ಪುಣಚಬೈಲು ಗೊತ್ತು ಕಿಶೋರ್ ಕಿಯಾರ ರಂಜಿತ್ ರೈಕಲ್ ಬಿಯರ್ಲೆನ ಪರವಾದೆ ಪುಣಚಬೈಲು ಗೊತ್ತುದಾರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ ಕಾರಿಂಜಕ್ಕ ಒಳಕಟ್ಟೆ ಸತೀಶ್ ಶೆಟ್ರಿ ಮರುಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ ಕಕ್ಕಬದ ಪೆರಂಗಾಲು ಬಾಬು ವೆಂಕಪ್ಪಗೌಡರು ಮರುಡಿ ಕೆಳಗಿನ ಮನೆ ಕ್ರಿಸಸ್ ಅನ್ನಿ ಪೂಜಾರಿನ ಬಿಯರ್ಲೆನ ಪರವಾದ ಮರುಡಿ ಕೆಳಗಿನ ಮನೆ ತಾರು ಪಳ್ಳಿಪ್ಪಾಡಿ ಗರಡಿ ಹೊಸಮನೆ ಅನ್ವರ್ ಸಾಹೇಬರು ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ರಿ ಸುಳ್ಯಕಾಂತಮಂಗಲ ಅನುದೀಪ್ ಕುಮಾರ್ ನಿಟ್ಟಪರಪಾಡಿ ವಿಹಾನ್ ಕೋಟ್ಯಾನ್ರು 14 ಜೊತೆಗಳಲ್ಲಿ ಯಜಮಾನರಂಗ್ ಬರೋಣ ಅಣ್ಣ ನಕ್ರೆ ಹರೀಶ್ ಇರ್ಲ ಕಲ್ಲಿರಿ ದಿಲೀಪ್ ಇರ್ಲ ಅಣ್ಣ ಬಲಿಡಿ ಹಾ ಹಲೋ ಈರ್ನ ಜನ ನಿಂಚೆ ಕಡಪಟ್ರ ಬಲ್ಲಿ ಆ ರಾಹುಲೆ ಉಂಟೋಡು ಬತ್ತಾರ ಚೀಟ್ ಮತ್ತೊಂದು ಬತ್ತೀರಿ ಅಣ್ಣ ಸಾಲದಾಗಲಿ ನೂಜಿ ಪಾಡಿದಾಗಲ ಮೂಡು ಬದ್ರೆ ಹೊಸ ಬಟ್ಟೆ ಏರಿ ಮಾರೋ ಬರ್ಕೆ ಹಲೋ ಈ ಮೇತೆ ರೆಫ್ರಿ ಕೌಂಟ್ ಆಡ್ದ ಎದುರ ಮೇಟ್ ಒಂಜಿ ಪೊಂಜನಗ್ಲಿಗೆ ಕಂಬಳ ತೂವರ ಬೋರ್ಡ್ ಅದು ಒಂಜಿ ವ್ಯವಸ್ಥೆ ಮಲ್ದಿರಿ ಮೀಸಲು ವ್ಯವಸ್ಥೆ ಆಗ್ಲಿಕ್ಕೆ ಅದು ಪ್ರತ್ಯೇಕ ವ್ಯವಸ್ಥೆ ಮಲ್ದಿರಿ ಐಟ್ ಆಂಜೆ ನಗ್ಲು ಉಲ್ಲಾರ ಆಗ್ಲಿ ರಪಕ್ಕ ಗೊತ್ತಾನು ಈತೆ ಟಕುಲ್ಲಾರ ನಿಗ್ಲಿಕ್ಕೆ ಅವಕಾಶ ಇತ್ತು ನನ್ನ ಇದ್ದೆ ಅಲ್ಪ ಆ ಜೋಕ್ಲಿ ಒಂಚೂರು ಪಲ್ಲೆ ಅಲ್ಪ ಆಂಜೆ ನಗ್ಲಿ ಕುಳುದು ನಗ್ಲನ ಜೋಕ್ಲಿ ನಿಗ್ಲಕ್ಲಿ ಅಲ್ಪ ಪೊಂಜನಗ್ಲಿ ಮಾತ್ರ ಅಣ್ಣ ನಿಗ್ಲು ಮಾತಾಡ್ಬಿಡ್ಬ ನಗ್ಲು ಉಡೆ ಬರ್ತಾರೆ ಕಡಂದಲ್ಲಿ ದಾಮಣ್ಣಿ ಮುಣ್ಕೂರು ದಿಲೀಪಿರು ನಕ್ರೆ ಹರೀಶರು ಕಲ್ಲಿರಿ ದಿಲೀಪು ನಿಗ್ಲಿ ಅಂಜವತ್ತ ಡೌಟ್ ಉಂಟಾ ನಿಗ್ಲಿ ಆರು ಪಿರಿಯ ಹುಡುಗಿ ನಿಗ್ಲಿ ತಿರ್ತಿ ಚಪ್ಪಡುತ್ತೇನೋ ಅಣ್ಣ ಒತ್ತೇಲಿ ಪೇರ್ ಮಲ್ಪಲ್ಲ ಒಂಚೂರು ಜಲ್ದಿ ಮಲ್ಪಡು ಅಂತ ಜಲ್ದಿ ಅವಡು ನಾರಾಬೇದಾಗಲಿ ಕೋಟಿ ಕರೆಕ್ಟ್ ಹಂಗಾರ್ ಜಾಲದಾಗಲಿ ಚೆನ್ನೈ ಕರೆಕ್ಟ್ ಅಣ್ಣ ಒತ್ತೇಲಿ ತಡ ಮಲ್ಪರಜಿ ಅಡಬಲದಾಗ್ಲಿ ನಿಗ್ಲಿ ತಿರ್ತಿ ಚಪ್ಪಲಿ ಅವು ಪಂಜನಗ್ಲಿ ಕುಲ್ಲರ ವ್ಯವಸ್ಥೆ ಅಂದ ಆ ಶಾಲು ಮುಂಡಾಸ್ ಕಟ್ಟದನ ಹುಡುಗಿ ನಿಗ್ಲ ತಿರ್ಚಲ್ಲಿ ಫೋನ್ ಬಾತೀರ್ ನಾನು ನಿಗ್ಲ ತಿರ್ತಿ ಬೋಲಿ ಅಲ್ಪ ಉಂತಾರೇಜಿ ಅಣ್ಣ ಒತ್ತೇಲಿ ತಡ ಮಲ್ಪರಜಿ ದುಮ್ಮಿ ಬಿರ ಮಲ್ಪರಜಿ ಒಂಚೂರು ಸಾಕಾರ ಕೊಡ್ಲಿ ದಯದಿದ್ದು ಒತ್ತೇಲಿ ನಂಗ್ಲಿ ಅಣ್ಣ ನೂಜಿ ಪಾಡಿದಾಗಲಿ ಬರ್ತಾರ ಈತ ಏರು ಒತ್ತಗಿಡವನಾಗ್ಲ ಆಗ್ಲಿ ಒತ್ತಗಿಡವ್ರ ಈತ ಹೊರ್ತು ಬೋಡ ಅಣ್ಣ ಒಂಚೂರು ಸಾಕಾರ ಕೊಡ್ಲಿ ದೇದಿ ಇದು ತಾಯಿಗೆ ಈತ ತಡದ ಮಲ್ಪೇರಿ ಒತ್ತ ಗಿಡ ನಗರ್ ಪಟಕ್ಕ ಗಿಡ ಅದಾವಡು ಕರೆಕ್ ಬತ್ತ ನೆರ್ಲಿನ ತಡ ಮಲ್ಪರ ಬಲ್ಯನ ಒತ್ತ ಗಿಡ ಒಂಜಿ ಅವಕಾಶ ಐನ ಸದುಪಯೋಗ ಮಲ್ತೊಲ್ಲಿ ಐನ್ ದುರುಪಯೋಗ ಮಲ್ತ ನೋಡ್ತಿ ಫೋಟೋಗ್ರಾಫರ್ ಎದುರು ಬೈದ ನರಿಪಿರ ಬೋಡ್ಗೆ ಬೊಕ್ಕ ಇರ್ಬೋಡು ಒಂಜಿ ಫಲ ಬತ್ತಿ ಫೋಟೋಗ್ರಾಫರ್ ಒತ್ತ ಗಿಡನಾಗ ಅಣ್ಣ ಏರ್ ಮಾತ ನಿಗ್ಲಿ ಎದುರು ಬತ್ತಿದ್ದಾರೆ ಒಂತೆ ಪಿರಬೋಲಿ ಇರ್ಲು ಪಾರೊಂದು ಬರ್ನಾಗ ಇರ್ಲೆಗೆ ಅಡಚನೆ ಅವರ ಬಲ್ಲಿ ಇರ್ಲೆಗೆ ಅಡಚನೆ ಅನ್ನ ನಿಗ್ಲಿ ಬಾರಿ ಮಲ್ಲ ತೊಂದರೆ ಊರ್ನು ಮಾತ್ರ ಹಲೋ ಪೊರ್ಲ ರೀತಿದ ಸಹಕಾರ ಮಾತಿರ್ಲ ಕೊರುಡು ಮಾತಿರ್ಲ ಸಹಕಾರ ಕರೆಗೆ ಜಪ್ಪರ 12 ಗಂಟೆಗೆ ಆಹ್ವಾನ ಕೊರ್ದಿತ್ತ ಕರೆಗೆ ಜಪ್ಪನ ಪೊರ್ತಿ ಎತ್ತು ಅರ್ಧ ಗಂಟೆ ಕರೆ ಹಿಡಿದು ಬೊಕ್ಕ ಕರೆಗೆ ಜತ್ತದೇರು ಅಪಕನ್ನ ಒಂಚೂರು ಆಲೋಚನೆ ಮಲ್ಪುಡು ನಮ್ಮತ್ತೆ ಸುದೀಪರ ಕಂಬಳ ತೂಪನಾಗ್ಲಿ ಆಲೋಚನೆ ಮಲ್ಪೇರು ಒಂದು ನನ್ನ ಇತ್ತ ಇಂಚೆನೆ ಇತೇ ಪೊರ್ತು ಮುಗಿಂದಾಗ್ಲಿಲ್ಲ ಲೆಕ್ಕಾಚಾರ ಮಲ್ ತಿಪ್ಪೇರು ಅವಳ ಮಗಳಿತ್ತ ನೇರ ಪ್ರಸಾರ ಶುರು ಮಲ್ತದುಂಡತ್ತೆ ಒಂದ್ ಅಣ್ಣ ಒತ್ತೇಲ್ಲ ರಟ್ಟು ಬಲ ಕೋಟಿ ಕರೆ ತಗ್ಲಿ ಈ ಕಮ್ಲಗು ಈ ಪ್ರದೇಶಕ್ಕೆ ಬತ್ತು ತೂಪನಾಗ್ಲಿ ಪೂರ ಇಲ್ಲಾಡ್ಗಳು ತೂಪೇರು ಅವಿಟ್ಲ ಐಟ್ ಬಾರಿ ಖುಷಿ ಆಗ್ಬಿಡತ್ತೆ ತುವಾರ ಮತ್ತೆ ಇಜ್ಜ ಈರ್ ಪಾತೆ ರೋಡಿ ಈರ್ ಹೆಚ್ಚಿನ ಅತ್ತೆ ಹಿಂಗೆ ಗೊತ್ತಿಲ್ಲ ಪಾತೆ ಏನು ಗೊತ್ತಿಲ್ಲ ಮೂಲ ಸಮಸ್ಯೆ ಎಲ್ಲ ಸಾವಿರ ಉಂಡು
ದಾದ ಸಮಸ್ಯೆ ಮೂಲ ಎರಡು ಫಾತಿರ್ ಮಲ್ಲಿ 25 ಜನ ಮೂಲ ಫಾತಿರ ಏನಂದು ಏನು ಸಮಸ್ಯೆ ಮಲ್ಲಿ ಸಮಸ್ಯೆ ದಾದ ಮಲ್ಲಿ ಒಬ್ಬಕ್ಕೆ ಏನೋಡೆ ಮೂಲತೆ ಉಂತುದಿನಲ್ಲಿ ಬಾರಿ ಪೋರ್ತುದು ಕುಲೊಂದು ಮುಲ್ಪೈತೆ ಹೌದಾ ಈಗ ಓಯ್ ಪಲಾಯ್ದಿರ್ಲು ಮುಳುಲ ಹೌದಾ ಇತ್ತ ಪೋಡಿ ಏ ಪಲಾಯ್ 10 ಬೇರೆ ಜನ ಪೋಡಿ ಆತ ನಿಂಗೆ ಆತ ವಿಷಯ ಆತಿ ಹಾ ಅಂಚ ಪಲೈ ಓಲ ಮೀನಿ ಮೇಲ್ ಬುಡ್ದು ರಂಪುಡು ತಿರ್ಗಿಣಂದ ಹಲೋ ಓ ಒತ್ತೇರ್ಲು ತಡಾಂಡು ಇಂಚೆನ ತಡ ಮಲ್ತೇರ್ದಂಡ ನನ್ನ ದುಮ್ಮದ ಕಮ್ಮಲಾಡು ಒತ್ತೆ ಖಂಡಿತ ಬದಲ ತಿಕ್ಕಂದು ನಾರಾವಿ ಯುವರಾಜ್ ಜೈನ ಅಡಬಲದ ಒತ್ತೇರ್ಲು ನಾರಾವಿ ಯುವರಾಜ್ ಚಂದ್ರನ ಅಡ್ಡಬಲದ ಒತ್ತೇರ್ಲು ಕೋಟಿ ಕರೆಕ್ಟೇ ನಾರಾವಿ ಯುವರಾಜ್ ಚಂದ್ರನ ಇತೇರ್ರಿ ಒತ್ತೆ ಹಂಕರ್ ಜಾಲದ ಉಜಿರ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೊಕ್ಕ ಬೋಳರ ತ್ರಿಶಾಲ್ ಕೆ ಬುಜಾರ್ನ ರಡನ್ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೋಳರ ತ್ರಿಶಾಲ್ ಕೆ ಬುಜಾರ್ನ ಒಂಜನೇ ನಂಬರ್ದ ಅಡ್ಡಪಲಯದ ಒತ್ತೇರ್ಲು ಕೋಟಿ ಕರೆಕ್ಟ್ ಉಳ್ಳೇರು ಹಂಗರ್ ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ ಒಂಜನೇ ನಂಬರ್ದ ಅಡ್ಡಪಲಯದ ಒತ್ತೇರ್ಲು ಚೆನ್ನೈ ಕರೆಕ್ಟ್ ಉಳ್ಳೇರು ನನ್ನ ಚೆನ್ನೈ ಕರೆಕ್ಟ್ ತಗ್ಲತ್ತ ಒಂದು ಜಲ್ದಿ ಅವಡು ಪೊತ್ತಾನು ಒತ್ತೇರು ನೀ ತಡಮಲ್ ಪಡ್ತೀನಿ ಚೂಟ್ ಸಾಕಾರ ಕೊಡ್ಲಿ ಪನೋಲಿ ಬೆಲ್ದಾರ್ ಬರಡು ಸುರತ್ಕಲ್ ಪಾಂಚಜನ್ಯದಾರ್ ಬರಡು ಪಳ್ಳಿಪ್ಪಾಡಿ ಗರೋಡಿದಾರ್ ಬರಡು ಮೂಜಿ ಬಾಲ್ದಾಗ್ಲಿ ಬರೋಡನ್ನ ಬೊಕ್ಕದಾಗ್ಲಿ ಮಾತೆಲ್ಲ ಬರ್ತಿದ್ದೀರಿ ನಾವೆಡ್ದ ಎಲ್ಲಿ ವಿಭಾಗದ 15 ಜೈತ ಕರೆ ನಿರ್ಣಯ ಮಲ್ಪರಲ್ಲ ಸಾಲ ನಿರ್ಣಯ ಮಲ್ಪರಲ್ಲ ಪತ್ತಿ ಒಂಚೂರು ಪತ್ತಿ ತೋಜು ನಮೂಲು ಓ ಬೋ ಚೂರು ಇಂಚು ತುಲಿ ಒಕ್ಕ ವೈರ್ ಪಾತ್ರ ಹೊಡ್ಕೊಂಡು ಬರು ಪಾತೆರ್ನಕ್ಕೆ ದಾನೆ ಅವಡು ಓ ಪಾತೆರ್ನಕ್ಕೆ ದಾನೆ ಅವಡು ಒಂದು ಪಿರಬಹುದು ಪಾತೆರ್ ನಾನು ಅದು ಜಾಗಿಜ್ಜೆ ಅಲ್ಪ ಜಾಗ ಉಂಡೆ ಇಜ್ಜೆ ಆಯ್ತು ಉಲೈ ಜಾಗುಂಡೆ ಇನ್ನಾಡಿ ಬರಂದವು ಐಕ್ ಪೊಡಿ ಹೊಡೊಂದಿಜ್ಜಿ ಪಳ್ಳಿಪಾಡಿದಾಗ್ಲ ಪನೋಲಿ ಬೈಲ್ದಾಗ್ಲ ಅಲ್ಲಿ ಬರೋಡನ ಬೊಕ್ಕದಾಗ್ಲ ಮಾತಾಡ ಬರ್ತೇರಿ ನಿಗ್ಲೈತ ಒಂಜಿ 2 ನಿಮಿಷ ಅಥವಾ 3 ನಿಮಿಷ ಕಾಪುವ ಬತ್ತಿ ಜಡ್ದ ಚೀಟಿ ಅಂಗ್ಲಿ ತೆಪ್ಪ ನಾನು ಒತ್ತೇರನಾಗಲಿ ಒಂದು ಜಲ್ದಿ ಮಲ್ಪಡ ಒಂದು ಚೂರು ಸಾಕಾರ ಕೊಡ್ಲಿ ದೇದಿ ಒಂಚೂರು ಸಾಕಾರ ಕೊಡ್ಲಿ ಬಲ್ಲದಲ್ಲಿ ಸಾಲದಲ್ಲೂ ಕರೆಕ್ಟ್ ಇಲ್ಲ ಹಂಕರ್ ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಒಂಜನೇ ನಂಬರ್ದ ಅಡ್ಡಬಲಯದ ಒತ್ತೇರ್ಲು ಹಂಕರ್ ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಅಡ್ಡಬಲಯದ ಒತ್ತೇರ್ಲು ಚೆನ್ನೈ ಕರೆಕ್ಟ್ ಬರಂದು ಇಪ್ಪಡ ಹಂಕರ್ ಜಾಲ್ ಎ ಊತಿ ಅವಳು ಸಾಲ್ದಾಗ್ಲ ಅಡ್ಡಬಲಯದ ಒತ್ತೇರ್ಲು ಉಲ್ಲಿರು ಅವರು ಆಡು ಹಲೋ ಓ ಅಡ್ಡಬಲಯದಾಗ್ಲ ಅಂಡ ಜೀಜಿ ಉಳ್ಳೇರು ಅಡ್ಡಬಲದಾಗಲು ಉಳ್ಳೇರು ಬಿಡ್ಬಲ್ ಬೇಗ ಬೇಗ ವಿಟ್ಲಕೊಂಡರ್ಕ ಮರುವಾಳ ಜಯಂತ ದಾಸರ್ನ ಅಡ್ಡಬಲಯದ ಒತ್ತೇರ್ಲು ಚೆನ್ನೈ ಕರೆಕ್ಟ್ ಬೋಳರ ತ್ರಿಶಾಲ್ ಕೆ ಬುಜಾರ್ನ ಒಂಜನೇ ನಂಬರ್ದ ಅಡ್ಡಬಲಯದ ಕೋಟಿ ಕರೆಕ್ಟ್
ತ್ರಿಶಾಲ್ ಕೆ ಪೂಜಾರನ ಒಂದನೇ ನಂಬರ್ದ ಅಡ್ಡಬಲದ ಒತ್ತೇ ಇರಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಅಡ್ಡಬಲದ ವಿಭಾಗದ ಏತೆ ಅನ್ನನ್ನು ಒಂದನೇ ನಂಬರ್ದ ಒತ್ತಿರಲು ಬೋಳಾರ ಬೋಳಾರ ಎ ಹಲೋ ಓ ನೆತ್ತ ಬೇರಿಕೆ ನಾವರದ ಮಲ ವಿಭಾಗದ ಸಾಲು ಅಂದು ದಯದೀದಿ ಗಮನಿಸವಡನ್ನ ವಾವಾ ಸಾಲು ವಾವಾ ಪೊರ್ತು ಪನ್ಪುಣ ಎನ್ನಿಗ್ಲಿಕ್ಕೆ ತೆರಿಪ ದೇಕಾಡು ಪಂತಡು ಬಲ್ಲು ದೆಲ್ಯ ನನ್ನ ಒರಿದಿನ ಮೂಜಿ ಸಾಲದ ಬೇರಿಕೆ ನಾವರದ ಮಲ ವಿಭಾಗದ ನಾಲ್ ಸಾಲು ನಾವರದ ಮಲ ವಿಭಾಗದ ಸಾಲದ ಬೇರಿಕೆ ನಾವೇರ್ ದೆಲ್ಲಿ ವಿಭಾಗದ ಇತ್ತ ಕರೆ ನಿರ್ಣಯ ಮಲ್ತೊಂದು ಉಳ್ಳೆರು ಅಗಲ ಸಾಲು ವಿಟ್ಲ ಕೊಂಡರ್ಕ ಮರವಾಳ ಜಯಂತ ದಾಸರನ ಅಡ್ಡಬಲದ ಒತ್ತೇ ಇರಲು ವಿಟ್ಲ ಕುನ್ನಡ್ಕ ಮರವಾಳ ಜಯಂತ ದಾಸರ್ನ ಅಡ್ಡಬಲದ ವಿಭಾಗದ ಒತ್ತೇ ಇರಲು ಚೆನ್ನೈ ಕರೆಕ್ಟ್ ಬರೋದಿಪ್ಪಣ ವಿಟ್ಲ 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 ಕುಂಡರ್ಕ ಮರವಾಳ ಅಣ್ಣ ಕರಿ ರಿಪೇರ್ ತಗಲ್ ಬಲೆ ಓಲರು ಓ ಕರೆ ರಿಪೇರ್ ಇದ್ದಾರೆ ಒಳ್ಳೆ ಇருந்து ಉಳ್ಳರ ಅಲ್ಪ ರೆಡಿ ಪಲೆ ಆಂಡ ಒತ್ತೇರ್ಲ ಅಂಡೆ ಒಂಜಿ ಬದಗಲು లేదు ಹಾ ಆಗ್ಲೇ ಬಿಡ್ಪಲೆ ಅಣ್ಣ ಒತ್ತೇ ಇಲ್ಲ ಒಂತ ಜಲ್ದಿ ಮಲ್ಪಲೆ ಅಂತರ್ಜಾಲ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಎರಡನೇ ನಂಬರ್ದ ಅಡ್ಡಬಲದ ಒತ್ತೇ ಇರಲು ಕೋಟಿ ಕೆರೆಟ್ ತಾರಾಂದು లేదు ಹಲೋ ಓ ಈತ ಕಮಲ ತಡಾಬ್ ನಾಯ್ಕ ನಾನು ದುಂಬುಗ್ ದಾದಂಡಲ್ಲ ಪರ್ಯಾಯ ವ್ಯವಸ್ಥೆ ಮಲ್ತಿದ್ದೇನೆ ನಾನು ಹಾ ನನ್ನ ಉರಿದಿನ ಕಮಲ ಅನಗೊಂಡತೆ ಜನಕ್ಕುಲ್ಲ ಬೇಕಾ ಸಾಧುವಪ್ಪ ಏರ್ಲ ಬೇಕಾ ಸಾಧುವಪ್ಪ ಅಣ್ಣ ಒತ್ತೇ ಇಲ್ಲ ಒಂತ ಜಲ್ದಿ ಮಲ್ಪಲೆ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಎರಡನೇ ನಂಬರ್ದ ಅಡ್ಡಬಲದ ಒತ್ತೇ ಇರಲು ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ರಡ ನಂಬರ್ದ ಒತ್ತೇರ್ಲು ಅಂಕರ್ಜಾಲ್ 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 ಬಿ ಇದು ಬಡ್ಡಿಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ನನಗೆ ಅಲ್ಪ ಇಜ್ಜರ ಮೂಲ ಎತ್ತೀರಿ ಪಿನಾಡು ಅಂದ ಕೂಡ ವಾಕಿಂಗ್ ಫೈರ್ ಅಂತ ಅತ್ತ ತುಯ್ಜಿ ಮೂಲು ನೂಜಿಪಾಡಿ ಅಂಬರ ನೆಲೆಯ ಪ್ರಣಮ್ ಕುಮಾರ್ ನೆಲ್ಲು ಕೋಟಿಕೆರೆಟ್ ಮೂಡಬದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನೀಲ್ರನ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕೆರೆಟ್ ಚೆನ್ನೈ ಕೆರೆ ಮೂಡಬದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನೀಲ್ರನ್ನ ಎರಡನೇ ನಂಬರ್ದಲ್ಲಿಗೆ ಕೋಟಿಕೆರೆ ನೂಜಿಪಾಡಿ ಅಂಬರ ನೆಲೆಯ ಪ್ರಣಮ್ ಕುಮಾರನ ಬಲ್ಲದಲ್ಲಿರಲಿ ಕರೆ ರಿಪೇರಿ ಮಲ್ತೋಣ ಬಾವೆ ಒಂದೊಂದು ಸಾಲ ಬಿಡೋಣ ಬಂದೆ ಅತ್ತ ಕರೆ ರಿಪೇರಿ ಮಲ್ತೋಣ ಬಾ ಅಲ್ತೋ ನೋಡೇನಾ ಮಲ್ತೋ ನೋಡಿ ಪಣ ಮಲ್ಪಲಿ ಹಾ ಹಲೋ ಓ ಒಂದೇ ಒಂದೊಂದು ಸಾಲ ಬಿಡಪ್ಪ ಪಾಠಕ್ಕೆ ಬಿಡ್ಪ ಅವಡು ಹಾ ಬಿಡಪ್ಪ ಅವನೇ ಸಾಲದಿರಲು ಒಂಜಿ ತಡ ಮಲ್ದನ ಗೊತ್ತುಂಡಿರಿಗೆ ಅವು ಗೊತ್ತೇ ಇಜ್ಜಪ್ಪ ಗೊತ್ತಿರ್ಲಿ ತಡ ಅಂಡೆ ಸಾಲದಿರ್ಲಿ ತಡ ಮಾಡ್ಪೂಜ ನೂಜಿಪಾಡಿ ದಕ್ಕಲ್ ಕೋಟಿ ಕೆರೆಟ್ ಮೂಡಿಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬಿ ಚೆನ್ನೈ ಕೆರೆಟ್ దానండి ಓ దాన్నే అండి ಬಲ್ಲಬಗರದ ಬರಾತಂಡು ಹೋಗಿತ್ತೆ ಬುಡ್ಪೇರಂದ್ ಬಂದಾರತ್ತ ಸಂದರ್ಭ ಒಳ್ಳೆರಿ
ಎಂಗ್ಲ ಕರೆ ರಿಪೇರ್ ಆತಂದ ಪನ್ನಾರಿಜ್ಜರೆ ಪನ್ಯಾರು ದೂರ ಬೈರಿ ಪಂಡಿನಾರು ಹೋದಾಂಡು ಲೆಪ್ಲರ್ ಓ ಲೆಪ್ಲೆ ಲೆಪ್ಪುಡೇನಾ ಲೆಪ್ಲೆ ದಾದಂತ ಕೇಳಿ ಬೊರ್ಚಿ ಮಲ್ಲತ್ ಎಲ್ಲ ತಪ್ಪುಗು ನಮ್ಮದಾಯ್ ನೆತ ಬೆರಿಕೆ ವಿಷ್ಣುಮೂರ್ತಿ ದೇವತ ಬಿಲಿಯೂರು ಮೇಗಡೆ ಮೇಲೆ ತಕ್ಲೆಗ್ಲ ಬೆಳವಾಯಿ ಪೇರೋಡಿಗೆ ಪುತ್ತಿ ಗೊತ್ತು ಬಿ ತೇರಲೆ ಆಯ್ತಾ ಬೆರಿಕೆ ಬೆಚ್ಚದ ಗೊತ್ತು ಸಾಗುವ ನೆಟ್ಟೆ ಪರಪಾಡಿ ಆಯ್ತಾ ಬೆರಿಕೆ ನಾಯರ್ದ ಮಲ್ಲ ಸಾಲ್ ಆತೆ ಹನ್ನೊಂದು ಅಕ್ಕಲ ತಯಾರಾಡು ಅಣ್ಣ ಬಲೆ ರಡ್ಡ ಬದಕಲ ಬಿಡ ಜಾಗ್ರತೆ ಮುಂದಲ್ಲೇ ರಡ್ಡ ಬದಕಲ ನೂಜುಪಾಡಿ ಅಂಬರನ ದಕ್ಕಲು ಕೋಟಿ ಕರಡು ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರ ಬುಷ ಬಿಟ್ಟು ಏರಿಮಾರು ಬರ್ಕೆ ದಕ್ಕಲು ಸುದರ್ಶನ್ ರೇ ಇಂಚು ಬಲಿಗೆ ಸುಧಣ್ಣ ಜರ ರಡ್ಡ ಬಾಲ್ ತಕ್ಕಲ ಬುಟ್ರಾಣಿ ರಡ್ಡ ಬಾಲ್ ತಕ್ಕಲ ಬುಟ್ರಾಣಿ ಜಾಗ್ರತೆ ಮಂತ್ ನೋಡು ಮೇಲಾಣೆ ಬಲಿ ತುಕ ಮೇಲಾಣೆ ಬಲಿ ಗಂತಡು ಉಂತಲೆ ರಡ್ಡ ಬಾಲ್ ತಕ್ಕಲ అడే ఉంతాడు పన్న ఉంతాడు దుమ్ముదాయి పోపారు ఓ ముక్కలు ఉంతాది జరా చిన్న గారి తక్కలు ರಡ್ಡ ಪಾತಕಲ ಸಾಕಾರ ಕೊಡು ರಡ್ಡ ಪಾತಕಲ ಬುಡ್ಡನೆ ಬರುಡು ಸಾಕಾರ ಕೊರ್ಲೆ ರಡ್ಡ ಪಾತಕಲ ಸಾಕಾರ ಕೊರ್ಲೆ ಬಲೆ ಬಲೆ ನೂಜುಪಾಡಿ ಅಂಬರನೆ ದಕ್ಕಲ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಬಿ
ಅವು ಜಾಹೀರಾತುದ ಕಟ್ಟದ ನಿಗ್ಲ ಐನ್ ಮಗಪ ರಡು ಜೋಕುಲು ಐನ್ ಪತೋ ಒಂದುಲ್ಲೇರು ನಿಪ್ಪಲ್ ಪಾಯಿಂಟ್ ದೈನ್ ಬುಡ್ಪ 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 ಲಕ್ಷಣ ಉಂಡು ಅಂದ ಅವು ಬುಡ್ಪುನ ಲಕ್ಷಣ ಗೊತ್ತಮ್ಮ ನಿಗ್ಲಿ ಕರೆ ರಿಪೇರಿ ಮಲ್ಪ ಬುಡ್ಜಾರು ಬೊಕ ನಿಗ್ಲಿ ಏಪ ಬುಡ್ಬು ನಿಗ್ಲಿ ನಾನು ಅದಕ್ಕೆ ರಿಪೇರಿ ಮಾಡ್ಬೋಗ ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರ್ ನೆರಳು ಕೋಟಿ ಕರೆಕ್ಟ್ ಮುಡಬಿದ್ರ ಹೊಸಪೇಟೆ ಏರಿ ಮರಬರ್ಕೆ ಚಂದ್ರಹಾಸ ಸಾಧು ಸಾನಿಲ್ರನ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ರಾಧೆ ಅಂದ ಅಂಡ ಪತೋನಿ ಪತೋನಿ ಬುಡೋರ್ಚಿ ಹತ್ತಲ್ಲೇ? ಪತೋನಿ ಅವು. ಪೊರ್ಂಬ ಪೊರ್ಂಬ ಪೊರ್ಂಬದು ಕಟ್ಬಾರ ಯಾ ನೆಕಡ್ ಬಂದೆ ಕಟ್ಲೆ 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 ಅದು ಯಾನು ಒಂದು ಬನ್ನಿ ಬಂದು ಮಲ್ದಾರ ಕೂತು ಒಂದು ನಿಮಿಷ ಪೋಯರಾಗ್ಲಿ ಹಾಂ ಬರ್ತಾರೆ ನೂಜಿಪ್ಪಾಡಿ ಅಂಬಾರ ನಿಲಯ ಪ್ರಣಮ್ ಕುಮಾರ್ ನೆರಳು ಕೋಟಿ ಕರೆಕ್ಟ್ ಮುಡಬಿದ್ರ ಹೊಸಪೇಟೆ ಏರಿ ಮರಬರ್ಕೆ ಚಂದ್ರಹಾಸ ಸಾಧು ಸಾನಿಲ್ರನ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ನೂಜಿಪ್ಪಾಡಿ ಅಂಬಾರ ನಿಲಯ ಪ್ರಣಮ್ ಕುಮಾರ್ ನೆರಳು ನೂಜಿಪ್ಪಾಡಿ ಅಂಬಾರ ನಿಲಯ ಪ್ರಣಮ್ ಕುಮಾರ್ 13.85 14.36 ಚೆನ್ನೈ ಕರೆತ್ತ ಹಲೋ ಓ ಅಡ್ಡಬಲೆ ತಗ ಬರ್ತಾರಾ ಅಡ್ಡಬಲೆ ದಾಖಲೆ ಒಂಜಿ ಬಾಲ್ ದಾಖಲೆ ಬತ್ತೇರು ಆಗ್ಲಿ ಮುಡ್ಪಲೆ 5 ಬಕ್ಕೆ ಕರೆ ರಿಪೇರಿ ಮಾಡ್ತಾರ ಮಾವೆ ಅಡ್ಡಬಲೆ ದಾಖಲೆ ಬಲೆ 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 ಸಾಲ್ ದಾಖಲೆ ಇರುತ್ತೆ ಬಲೆ ಅಣ್ಣ ನಿಕ್ಲಿ ಬಲೆ ವಿಷ್ಣುಮೂರ್ತಿ ದೇವತ ಬಿಲಿಯೂರು ಮೇಗಡ ಮನೆ ಆಯ್ತಪ್ಪ ಗಣಪ ಬಂಡಾರ ಒಂಜ ನಂಬರ್ ದೆಲ್ಲಿಗೆ ಇಲ್ಲ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟ ನಂಬರ್ ದಿರಲ್ಲ ಆಯ್ತಾ ಬೆರಿಕ್ ತಯಾರೋಡ್ ನಿಕ್ಲು ಅಡ್ಡ ಬಲೆದ ಬೆರಿಕ್ ಬಿಲಿಯೂರು ಮೇಗಡ ಮನೆಲ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ದಾಖಲು ತಯಾರೋ ನೆತ್ತ ಬೆರಿಕ್
ಅಣ್ಣ ನಿಖಲುಲ್ಲಾರ ಬೆಜ್ಜದ ಗೊತ್ತಲ್ಲ ನಿಟ್ಟೆಲ್ಲ ಬೆಜ್ಜದ ಗೊತ್ತು ಸಾಗು ಬೊಕ್ಕ ನಿಟ್ಟೆ ನಿಕ್ಲು ಬಲೆ ನಿಟ್ಟ ನಿಕ್ಲು ಬಲೆ ನೆತ್ತ ಬಿರಿಕ್ ಹಾ ಅಣ್ಣ ಬೆಲುವುದಕ್ಲತ್ತಿ ಹಿಂದೆ ನಿಕ್ಲು ಬಿರಂತಲೆ ಅಕ್ಲು ಬರಡು ಬೆಜ್ಜದ ಗೊತ್ತಲ್ಲ ನಿಟ್ಟೆಲ್ಲ ಬರಡು ಓಯ್ ನಿಕ್ಲು ಬಿರಂತಲೆ ಮೋರ್ಲಾ ಭವಿಷ್ ಗಿರ್ ಶಾಳುವೇರ್ ನಟ ಬಲೆದ ಒತ್ತೇರ್ಲು ಮೋರ್ಲಾ ಭವಿಷ್ ಗಿರೀಶ್ ಆಳ್ವೇರ್ಲ ಮೋರ್ಲಾ ಆಂಡೆ ಹಲೋ ಓ ಅಡ್ಡಬಲೆ ತಗ್ಲಾಂಡ ಅಡ್ಡಬಲೆ ತಕ್ಕಲಾಂಡ್ ಹಾ ಕರೆ ಪೇರು ಮಲ್ತೋರ್ವಾ ಹಾ ಕರಿ ಬರಲು ಒಂದು ಎಸ್ಮೆಂಟ್ ಇದ್ದ ನಿಕ್ಲೆಗೆ ನಿಕ್ಲ ಬಲೆ ನಿಟ್ಟ ತಕ್ಲ ಬಲೆ ನಿಕ್ಲು ಬೀರಂತಲ್ಲ ನಂಚೂರು ಆ ಗಿಡ ಒಂದು ಪೋಯಿನ ಹತ್ರಗೆ ಅಣ್ಣ ಬಲೆ ಆಟ ಆಡೋದು ಬಲೆ ಅಕ್ಲಿಪಾಡು ಬಲೆ ಹಲೋ ಓ ಸಸ್ಯರ ಓ ಒಂಜಿ ಪಾಲ್ ದಕ್ಲು ಇರುತ್ತೆ ಬೋಲರ್ ದಕ್ಲು ಅಂದು ಕರೆಕ್ಟ್ ಬತ್ತಾತಂಡು ಕರೆಕ್ಟ್ ಬತ್ತಾನೆ ಯಾನೆ ಕಡೆ ಕೇಂಜ ನೀರಡ ಅవి ಮುಲ್ಪೈ ಜನಿತ ಬತ್ತನಕಲು ಆಂಚಾನೆ ಒಂದು ಆಡು ಕರೆ ಪೇರು ಆಡು ಹಾ ತೋಜುನತಿ ಅಂದಂದು ಹಾ ಬುಕ್ಕ ಬಿಡ್ಪಲ್ಲಿ ಅಕಲ್ ಕರೆಕ್ಟ್ ಇಜ್ಜಂಡು ಅಂಡ ಇತ್ತೆ ಉಳ್ಳೇರು ಮೂಲು ಇತ್ತ ಬತ್ತೇರಿ ಕರೆ ರಿಪೇರಿ ಅವನಾಡು ಕರೆ ರಿಪೇರಿ ಆವದ್ದು ಹಾ ಬೊಕ್ಕ ಬಿಡ್ಪಲ್ಲಿ ಅಣ್ಣ ಬಿಲಿಯೂರ್ ದಕ್ಕಲ್ ಅಡಿಯಾಲಿ ನಿಖಲ್ ನೆತ್ತ ಬೇರೆ ಬಿಲಿಯೂರ್ ದಕ್ಕಲ್ ಅಡಿಯಾಲಿ ಬಲೆ ಅಕಲು ಉಳ್ಳಾರತ್ತ ಹಾ ಹಲೋ ಓ ನಾವೆಡದಲ್ಲಿ ಎಲ್ಲಿ ವಿಭಾಗಡೆ ನಿಂತು ಕೊಟ್ಟು 82 ಜೊತೆಗಳು ಭಾಗವಹಿಸದಿರಿ ಹಾ ನಾವೆಡದಲ್ಲಿ ವಿಭಾಗಡೆ 14 ಜೊತೆಗಳು ಕೂಟಲು ಬರಿದಿರಿ ಹಾ ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಎಂಚ ಮರೋಡಿ ಕೆಳಗಿನ ಮನೆ ಕೃತೇಶಾನ್ಯ ಪೂಜಾರನ ರಡನಮರದಲ್ಲಿಗಳ ಪಳ್ಳಿಪ್ಪಾಡಿ ಕರಡಿ ಹೊಸ ಮನೆ ಅನ್ವರ್ ಸಾಹೇಬರಿಗಳ ಹಾ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರ್ಯ ಪೂಜಾರಿಗಳ ಪುನಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಮುಂಜಿನ ನಂಬರ್ದಲ್ಲಿಗಳ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರಿಗಳ ಸುಳ್ಯಕಾಂತ ಮಂಗಳ ಅನುದೀಪ್ ಕುಮಾರ್ ರೆಗಳ ಹಾ ಬೆಳ್ಳಾರ ಕುಂಟಿಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿಗಳ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನ ರಡನ್ ನಂಬರ್ದಲ್ಲಿಗಳ ಹಾ ಪುನಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡನ್ ನಂಬರ್ದಲ್ಲಿಗಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರನ ಮುಂದಿನ ನಂಬರ್ದಲ್ಲಿಗಳ ಹಾ ಕಕ್ಕಬದೋ ಪರಿಂಗಾಳು ಬಾಬು ವೆಂಕಪ್ಪ ಗೌಡರಿಗಳ ಪನೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿಗಳ ಮರುಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರಿಗಳ ಪುತ್ತೂರು ಸರ್ವೆ ಬೋಟ್ಯಾಡಿ ಕಿಶೋರ್ ಭಂಡಾರಿಗಳ ಕಾರಂಜಕ್ಕ ಒಳಕಟ್ಟೆ ಸತೀಶ್ ಶೆಟ್ರಿಗಳ ನಿಟ್ಟೆಪರಪಾಡಿ ವಿಹಾನ್ ಕೋಟ್ಯಾಂಡ್ರಿಗಳ ಮರೋಡಿ ಕೆಳಗಿನ ಮನೆ ಬೀರ್ಲಿಗೆ ಚೆನ್ನೈಕರೆ ಪಳ್ಳಿಪಾಡಿ ಗರುಡಿ ಹೊಸಮನೆ ತಗ್ಲಿ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ತಗ್ಲಿಗೆ ಚೆನ್ನೈಕರೆ ಪುಣಚಬೈಲು ಗುತ್ತದ ಏರ್ಲಿಗೆ ಕೋಟಿಕರೆ ವೇಣೂರು ಮೂಡು ಕೋಟಿ ತಗ್ಲಿಗೆ ಕೋಟಿಕರೆ ಸುಳ್ಯಕಾಂತ ಮಂಗಲ ತಗ್ಲಿಗೆ ಚೆನ್ನೈಕರೆ ಬೆಳ್ಳಾರಿ ಕುಟುಂಬನ ಗುತ್ತದ ಏರ್ಲೆಗೆ ಚೆನ್ನೈಕರೆ ಅಳಿಯೂರು ಮಿತ್ತೊಟ್ಟದ ಬೀರ್ಲೆಗೆ ಕೋಟಿಕರೆ ಪುಣಚಬೈಲು ಗುತ್ತದ ಬೀರ್ಲೆಗೆ ಚೆನ್ನೈಕರೆ ಮರಡು ಕೆಳಗಿನ ಮಣ್ಣತ್ತ ಏರ್ಲೆಗೆ ಕೋಟಿಕರೆ ಕಕ್ಕಬದ ಪೆರಂಗಾಳ ತಗಲಿಗೆ ಚೆನ್ನೈಕರೆ ಪನೋಲಿ ಮೇಲು ಬೊಳ್ಳಾಯಿ ತಗಲಿಗೆ ಕೋಟಿಕರೆ ಮರಡಿ ಬಸವನ ತಗಲಿಗೆ ಕೋಟಿಕರೆ ಪುತ್ತೂರು ಸರ್ವೆ ತಗಲಿಗೆ ಚೆನ್ನೈಕರೆ ಕಾರಂಜಕ್ಕ ಅವಳಕಟ್ಟ ತಗಲಿಗೆ ಚೆನ್ನೈಕರೆ ನಿಟ್ಟೆ ಪರಪಾಟ ತಗಲಿಗೆ ಕೋಟಿಕರೆ ಸರಿ ಮೊಗಲಿಗೆ ಏತು ಪುಡ್ತುಕು ಸಾಲಂದು ಪಂಡ
ಇತ್ತೆ ನಾವೆರ್ದ ಮಲ್ಲ ಸಾಲದ ಬೆರಿಕ್ ಹಾ ಮೊಗಲು ತಯಾರವ್ರು ತಯಾರವ್ರು ಬಲ್ಲದಲ್ಲಿ ಸಾಲದ ಬೆರಿಕ್ ನಾವೆರ್ದ ಮಲ್ಲ ವಿಭಾಗದ ಸಾಲು ನಾವೆರ್ದ ಮಲ್ಲ ವಿಭಾಗದ ಸಾಲದ ಬೆರಿಕ್ ನಾವೆರ್ದಲ್ಲಿ ಸಾಲದಾಗ್ಲಿ ತಯಾರವ್ರು ತಯಾರವ್ರು ಆಯ್ತ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡ ಸಾಲು ಹ್ಮ್ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡ ಸಾಲದ ಬೆರಿಕ್ ಅಡ್ಡಬಲದ ವಿಭಾಗದ 4 ಸಾಲು ಹ್ಮ್ ಆ ಅಡ್ಡಬಲದ ವಿಭಾಗದ ಸಾಲದ ಬೆರಿಕ್ ಕೂಡ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡ ಸಾಲು ಹಾ ನೆನಪದಿಲ್ಲಿ ಓ ಓ ಓ ಗೊತ್ತಾನತ್ತೆ ಗೊತ್ತಾನ ಎಂತ ಮಲ್ನೆಗರ ಬಲ್ಲದ ಎಲ್ಲಿ ವಿಭಾಗದ ಸಾಲದ ಬೆರಿಕ್ ನಾಯರ್ದ ಮಲ್ಲ ಸಾಲು ಹಾ ನಾಯರ್ದ ಮಲ್ಲ ಸಾಲದ ಬೆರಿಕ್ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲು ಹಾ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ರಡ್ಡು ಸಾಲು ಹಾ ಬಲ್ಲದ ಮಲ್ಲ ರಡ್ಡು ಸಾಲದ ಬೆರಿಕ್ ಅಡ್ಡ ಬಲದ 4 ಸಾಲು ಹಾ ಅಡ್ಡ ಬಲದ ಸಾಲದ ಬೆರಿಕ್ ಬಲ್ಲದ ರಡ್ಡು ಮಲ್ಲ ಸಾಲು ಸರಿ ಅತ್ತ ಹಾ ಓ ಹೀರಿ ನೆನಪು ದಿನಕ್ಕೆ ಶರಣು ಓ ನೆನಪು ದಿನಕ್ಕೆ ಹಾ ಶರಣು ಅತ್ತೆ ನೆನಪು ದಿ ದಯನ್ ಬಂಡ ಈತ ಸಾಲ ರಿಜೆಸ್ಟ್ಮೆಂಟ್ ದಯಂದಕ್ಕೆ ಎಂಡ ಅಗಲ ಕೆಲವು ಸಮಸ್ಯೆಗಳು ಮಾತಲ್ಲ ಅಂದು ಐಕ್ಯ ಸಲುವಾದ ಆ ಬಲ್ಲದ ವಿಭಾಗದ ಮಧ್ಯಡು ಅಡ್ಡ ಅಡ್ಡ 4 ಅಡ್ಡ ಬಲದ ಸಾಲ ಮಲ್ತನೆ ಅಂದು ಆಂಡಲ ಕರೆಕ್ಟ್ ಬರ್ಬಜಿರುತ್ತೆ ದಯ ಅತ್ತೆ ದಯ ದಾ ಎಂದು ಏರೇ ಗೊತ್ತು ಹಾ ಬಿಡ್ಬಲಿ ಬಿಡುವಲ್ತೆ ಬಿಡ್ಬಲಿ ಈತ ಮಾತು ಬದಲಾವಣೆ ಮಲ್ತದೆ ಕಮಲ ಬೇಕೆ ಮುಗ್ಗೆಡು ಪನ್ಪುನಂಚಿನ ಒಂದು ಇರಾದೆ ನಿಧಿ ಬಂದು ವಾವಾ ಸಾಲನ ವಾವಾ ಪುರ್ತು ಮಲ್ತನ ನಂಡ ಕಮಲ ಮುಗಿಪೋಲಿ ಪನ್ಪುನ ಬಗ್ಗೆ ಆಲೋಚನೆ ಮಲ್ತದೆ ನಮ್ಮ ಲೆಪ್ಪುವ ಆಂಡಲ ತಯಾರಾದ ಬರ್ಬುಜೀರು ಬಿಡ್ಲಿ ಬಿಡ್ಲಿ ಬಲಿ ಬಲಿ ಹಾ ಸಂದರ್ಭ ಬಿಡುಲೇರು ಅಡ್ಡ ಬಲದ ಬಿಡಪ್ಪ ನಿಕ್ಲಿ ಬರ್ನಾಕ ಇನ್ನು 11 ಆಯ್ತನ ಹತ್ತ ಹಲೋ ಹಲೋ ಓ ದಾನೆ ಬಿಡ್ಪ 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 ಓ ಬಿಡ್ಪ ಏಪ ತೈ ಅಂದ ಹಾ ಒತ್ತಿರ್ಲಿಕ್ಕೆ ಒಂದು ಅವಕಾಶ ಕೊಡ್ಬಿಡತ್ತೆ ಅಂದು ನಿಮ್ಮ ಮಾತ ಒತ್ತಿರ್ಲಿಕ್ಕೆ ಅವಕಾಶ ಕೊಡ್ನಾಗ ಈತ ಪುರ್ತು ಪೂರ ಮಲ್ತೊಂದಿತ್ತಿದ್ದೀರಿ ರಫಕ್ಕ ಬರ್ಪನ ಗಿಡ ಒಂದು ಗೋಪಣ್ಣಿ ಅವಾಗ ಬೊಕ್ಕೊಂಜಿ ವಿಶೇಷ ಇತ್ತಂದಾಗ ಗೊತ್ತುಂಡೆ ಹಾ 14 ವಿಭಾಗದ ಸಾಲ ನಿರ್ಣಯ ನಡೆದ ಬೊಕ್ಕ ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲ ನಿರ್ಣಯ ನಡೆದ ಬೊಕ್ಕ ಒತ್ತೆ ಕೊರೊಂದಿತ್ತೀರಿ ಅಂದು ಆ ಒತ್ತೇರ್ಲೇನೆ ಕಣ್ಣು ಮುಚ್ಚಿದ್ದು ಬುಲಾರ ದುಮ್ಮು ಬಿಡೊಂತೀರಿ ಅತೆ ಪಟ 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 ಬಿಡೊಂತೀರಿ ಕಚ್ಚ ಪಾರ್ದೆ ಬರ್ಪುನ ಪತ ಬರ್ಪಣ್ಣಿ 5 ಬೊಕ್ಕ ದಾದ ಮಲ್ತೇರು ಬಂಡ ಒತ್ತೆದ ಅವಕಾಶ ಕೊರನು ನನ್ನ ದುಮ್ಮ ಪಿರ ಮಲ್ತೊಂದು ದಾನೆಕ್ಕು ದಾನ ಮಲ್ತಿದ್ದು ಏತೋ ಪೊರ್ತು ಮಲ್ತೀರಿ ಅತೆ ಐಕಿ ಆ ಅವಕಾಶನೇ ಬುಡ್ದು ಬಿಡಿಯ ಅಂದು ಐನ್ ಕಡಿತ ಮಲ್ತೀನಿ ಅಕಲೆ ಕಲೆ ಉಣ್ಣ ಅಂದು ಒತ್ತೆ ಕೊರ್ಪುನ ಅಂತ ಉದ್ದೇಶದಾದ ಅಂದ್ಕೆಂಡ ಇರ್ಲುವರ ವಾರ್ಮಪ್ಪ ಆವಡು ಪನ್ಪುನಂಚಿನ ಉದ್ದೇಶ ಆ ಇರ್ಲಿಗೆ ಒಂದು ಅಭ್ಯಾಸ ಅವರ ಬೋಡೋದು ಅಂದು ಮೈಪುರ ಸಡಿಲ ಅವರ ಬೋಡೋದು ಒತ್ತೆ ಅವಕಾಶ ಕೊರ್ಪುನು ಅಂದು ಒಂದು ಐನು ದುರುಪಯೋಗ ಮಲ್ತುನು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡ ಬಲದ 2 ನಂಬರ್ದ ಒತ್ತೆ ಇರ್ಲು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ ಅಡ್ಡ ಬಲದ 2 ನಂಬರ್ದ ಒತ್ತೆ ಇರ್ಲು ಚೆನ್ನೈ ಕರೆಕ್ಟ್ ಬೋಲಾರ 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 ಬಿ ಬಲೆ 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 ಏರ್ ಬರ್ಪಾರು ಬಿಲೂರು ಮೇಘನ ಅಂತಾಗ್ಲಿ ನಿಟ್ಟದಾಗ್ಲವ್ರು ಬರ ಏರಣ್ಣಲ್ಲಿ ಬಲತ್ತೆ 6 ಗಿಡವನ್ನ ರಜ್ಜೇರು ಅಣ್ಣ ಬಲೆ ಬೆಚ್ಚದ ಗೊತ್ತಾಗಲ್ಲ ಬಲೆ ಬಲೆ
ಹಲೋ ಓ 4ನೇ ಸಾಲವೇ ಹಾವು ಬೆಜ್ಜದ ಗುತ್ತು ಸಾಗು ಯಾಸಿಕ ಬಾಲಕೃಷ್ಣ ಶೆಟ್ಟಿ ನೆರಳು ಚೆನ್ನೈ ಕರೆಕ್ಟ್. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾರ್ ನೆರಳು ಕೋಟಿ ಕರೆಕ್ಟ್. ಕೋಟಿಕರೆ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾರ್ ನೆರಳಿಗೆ ಚೆನ್ನೈ ಕರೆ ಬೆಜ್ಜದ ಗುತ್ತು ಸಾಗು ಯಸಿಕ ಬಾಲಕೃಷ್ಣ ಶೆಟ್ಟಿ ನೆರಳಿಗೆ. ಬೆಜ್ಜದ ಗುತ್ತು ಸಾಗು ಯಸಿಕ ಬಾಲಕೃಷ್ಣ ಶೆಟ್ಟಿ ನೆರಳು ಚೆನ್ನೈ ಕರೆಕ್ಟ್. ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ ನೆರಳು ಕೋಟಿ ಕರೆಕ್ಟ್. ನೆತ್ತೆ ಬಿರಿದ ಸಾಲಿಗೆ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಒಂಜನ್ನ ಬರ್ದಿಲ್ಲ ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿಶೆಟ್ಟನ ರಡನ್ನ ಬರ್ದಲ್ಲ ತಯಾರವನ್ನ ಬಳುದಿಲ್ಲಿ ಭಾಗದ ಸಾಲದ ಬೇರೇಕ್ ನಾವರ್ದ ಮಲೈ ಭಾಗದ ಸಾಲದಾಗ್ಲಿ ತಯಾರಾಡು ಶ್ರೀ ಬಿ ಕೋಲ್ನಾಡು ಪಿಲ್ಲಡ್ಕ ನೂಜಿಪ್ಪಾಡಿ ಮೊಗರು ಗುತ್ತು ಬಿ ಹೊಸಮಾರ ಸುರೇಶ್ ಶ್ರೀ ಎ ಮಾಣಿಸಾಗು ಹೊಸಮನೆ ಎ ಪುತ್ತೂರು ಸರೋವರ ಬೆಳ್ಳಿಪ್ಪಾಡಿ ಕೈಪ ಎ. ಅಡಿಗೆ ಪಿರಬಲೆ ರಡ್ಡು ಪಲ್ದಕ್ಲ ಜಾಗ್ರತೆ ಬಿಟ್ರಾಣಿ ಬರಡು ರಡ್ಡು ಪಲ್ದಕ್ಲ. ಹಲೋ ಓ ನಾವರ್ದಿಲ್ಲಿ ಭಾಗದ ಸಾಲ ಮಾತ ಬದಲಾವಣೆ ಉಂಡು ಎಲ್ಲಿ ಪಕಡಿ ಅಂದಂದ ಐನು ಇರೆ ಕೊಡ್ತೀರಾ ಐಟಿ ಕೊಡು ತುಲೆ ಲಿಸ್ಟ್ ಬತ್ತಂడి ಐಟಿ ಉಂಡತೆ ಉಂಡು ಅವ ಅಂಚೆಲಿ ಉಂಡತೆ ಸಸರೆ ಓ ಬದಲಾವಣೆ ಜಂಚೆನುಂಡು ಅಂದ ಅಂದು ಬದಲಾವಣೆ ಮಂತೇರು ಏಳನೇ ಸಾಲ 5ನೇ ಸಾಲಕ್ಕೆ ಹಾ 5ನೇ ಸಾಲ 6ನೇ ಸಾಲಕ್ಕೆ ಹಾ 7ನೇ ಸಾಲ 8ನೇ ಸಾಲಕ್ಕೆ ಹಾ 8ನೇ ಸಾಲ 7ನೇ ಸಾಲಕ್ಕೆ ದೇ ಐಟಿ 7ನೇ ಸಾಲ ಉಂಡತೆ ಸಾರಿ 6ನೇ ಸಾಲ ಅಂದು 6ನೇ ಸಾಲನೆ ಅವು 8ನೇ ಸಾಲ ಮಲ್ದಿರ ಸರಿ ಇಲ್ಲಿ ಪಾಡು 8ನೇ ಸಾಲ ಅಡೆ ಉಂತಲೆ ರಡ್ಡು ಬದಕ್ಲೆ ಬೆಲೆ ಸಾಕಾರ ಕೊರ್ಲೆ ಬರ್ತಾನೆ ಬೆಜ್ಜದ ಗುತ್ತು ಸಾಗು ಯಸಿಕ ಬಾಲಕೃಷ್ಣ ಶೆಟ್ಟಿ ಎರಲು ಚೆನ್ನೈ ಕರೆಕ್ಟ್. ನಿಟ್ಟಪೆರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ ನೆರಳು ಕೋಟಿ ಕರೆಕ್ಟ್. ಬಲೆ ರಡ್ಡು ಬದಕ್ಲ ಸಾಕಾರ ಕೊರ್ಲೆ ರಡ್ಡು ಬದಕ್ಲ ಬರಡು ಬುಟ್ಟಾಣಿ ಬರಡು ಜಾಗ್ರತೆ ಮಾಡ್ಕೊಂಡು. ಹಲೋ ಓ ಐಟ 5ನೇ ಸಾಲ ಬರೆತು ನೋಡತ್ತೆ 7ನೇ ಸಾಲ ಉಂಡತೆ ಹಾ ಅಗ್ಲಿಂಗ್ ಸುರೂತು ಸಾಲಗಿಲ್ಲೆತ್ತು ನೋಡು ಅಂದ ಮರೋಡಿ ಕಾರಿಂಜ ಕಾವಲು ಕಟ್ಟದಕ್ಕಲ್ಲ ನಿಟ್ಟ ಬರಪಡ್ದಕ್ಕಲ್ಲ ಅವತ್ತು ಅವು ಆಬುಜಿ ಓ ಅವು ಆಬುಜಿ ಆಪುಜಿ ಅವು ಬುಡ್ಚ ಅವು ಎಂಚ ಸಾಲು ಉಂಡು ಅಂಚನೆ ಎಂಚೊಂಡು ಅಂಚನೆ ಬರಡು ಅಂಚನೆ ಮೂಲ ಬತ್ತದ ಅಕ್ಕಲೆಗೆ ಅಡ್ಜಸ್ಟ್ಮೆಂಟ್ ಇಜ್ಜಿ ಗೊತ್ತಾಂಡೆ ಗೊತ್ತಾನು ಹಾ ಕರೆಕ್ಟ್ ಅಡ್ಜಸ್ಟ್ಮೆಂಟ್ ಇಜ್ಜಿ ಅಕ್ಲೆಗೆ ಒರಿತ ಗಿಡವನಾಯ ಬರಡು ಗಿಡವನ್ನು ಪೋಯಿನ ಹತ್ರ ಅಡಿಗೆ ಉಂತಲ್ಲ
ಅಡೆ ಉಂತಲೆ ಅನ್ನಿಕ ಬೆಲೆ ಕೋಟಿ ಕರ್ತಕಲ್ ಬೆಲೆ ಮೇಲನ ಬೆಲೆ ಅಡೆ ಉಂತಲೆ ಅಣ್ಣ ನಾಯರ್ ತಮ್ಮಲ್ಲ ವಿಭಾಗದ ಸಾಲ ದಾಖಲೆ ಬರಡು ಓಡ್ತಾರೆ ಬೆಚ್ಚದ ಗುತ್ತು ಸಾಗು ಸಿಕ್ಕ ಬಾಲಕೃಷ್ಣ ಶೆಟ್ಟನರ್ಲು ಚೆನ್ನೈ ಕರೆಕ್ಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನರ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನರ್ಲು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 13.38 14.45 ಚೆನ್ನೈ ಕರೆತ್ತ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲಿಯೂರು ಮೇಘನ ಮನೆ ಐತಪ್ಪ ಗಣಪ ಭಂಡಾರ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟರ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಬಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟರ್ 2 ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲಿಯೂರು ಮೇಘನ ಮನೆ ಐತಪ್ಪ ಗಣಪ ಭಂಡಾರನ 1 ನಂಬರ್ದಲ್ಲಿ ಇತ್ತ ಬಿರಕ್ಕೆ ನಾಯರ್ತ ಮಲ್ಲ ವಿಭಾಗದ ಸಾಲು ಒಂಜೆ ಪಾದಕಲಿದ್ದಾರೆ ಬರೋ ನಿಕ್ಲು ಮಾರ್ನಾಡು ರಾಜೇಶ್ವರ್ ಬರೋಡು ಉಸ್ಮಾನ್ ಸೂರೇಶ್ ರತ್ನ ಸದಾಶಿವ ಶೆಟ್ನ 2 ನಂಬರ್ ತೆಲೆಗಳ ಕೋಲಾರ್ ಪಿಲಿಯರ್ಕ ಪುರುಷೋತ್ತಮ ಕೃಷ್ಣಗೌಡ ನಿರ್ಲೆಗಳ ನೂಜಿಪ್ಪಾಡಿ ಅಂಬಾರಿ ಪ್ರಣಮ್ ಕುಮಾರ್ ನಿರ್ಲೆಗಳ ಮುಗರಗುತ್ತು ರಿಷಿ ರಿಯಾನ್ ಶೆಟ್ನ 2 ನಂಬರ್ ತೆಲೆಗಳ ಉಸ್ಮಾನ್ ಸೂರೇಶ್ ರತ್ನ ಸದಾಶಿವ ಶೆಟ್ನ 1 ನಂಬರ್ ತೆಲೆಗಳ ಮಾನಿಸಾಗೋ ಸಮನೆ ಉಮೇಶ್ ಮಹಾಬಾಲ್ ಶೆಟ್ನ 1 ನಂಬರ್ ತೆಲೆಗಳ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನ ಇರ್ಲೆಗಳ ಬಿಲ್ಲಿಪಾಡಿ ಕೈಪ ಕೇಶವ ಮಾಂಕಮಂಡ 1 ನಂಬರ್ ತೆಲೆಗಳ ಉಸುಮಾರು ಸೂರಸಿ ತಕ್ಕಲ್ಲ ಕೊಲ್ನಾಡು ಪಿಲೆ ತಕ್ಕಲ್ಲ ಬರೋಡು ಬರೋಡಿ ಕರೆ ಖಾಲಿ ಆಪಣಿಚಿನ ಬಲೆ ನಾಯರ್ದ ಮಲ್ಲ ವಿಭಾಗ ತಕ್ಕಲ್ಲ ಪೂರ ಬರೋಡು ಕರೆ ಒಂಜಿ ಕಾಲಿದಿ ಬರ್ಚಿ ನಿಗ್ಲು ಬತ್ತದಂತೂ ಖಂಡಿತ ತಡ ಮಲ್ಪಾರು ಕರೆ ಕಾಲಿದಿದ್ದು ತಡ ಮಲ್ಪೊರ್ಚಿ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬಿಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಬಿಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದ ಬಿ ಇರ್ಲಿಗೆ ಚೆನ್ನೈ ಕರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಎ ಇರ್ಲಿಗೆ ನೆತ್ತ ಬಿರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲ ತಕ್ಕಲ ಬರೋಡು ಉಸ್ಮಾನ್ ಸೂರಶ್ರೀ ಬಿ ಕೋಲ್ನಾಡು ಪಿಲ್ಲೆ ಅರ್ಕ ನೂಜಿಪಾಡಿ ಅಂಬಾಣಿಯ ಮೊಗರಗುತ್ತು ಬಿ ಉಸ್ಮಾನ್ ಸೂರಶ್ರೀ ಎ ಮಾನಿಸಾಗುವ ಸಮನೆ ಎ ಪುತ್ತೂರು ಸರೋವರ ಬಿಲ್ಲಿಪಾಡಿ ಕೈಪ ಎ ಬಲೆ ಬರೋಡಿ ಏರು ಬತ್ತೆ ರಕ್ಲೆ ಮುಡುಪ ಉಂಡಿ ನೀವು ತೀರ್ಮಾನ ಕೋಡೆ ಆತಂದು ಸಮಿತಿತ ತೀರ್ಮಾನ ಆತನು ಸುಧಾರಣೆ ಬಂಡದ ಆತನು ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲಿಯೂರು ಮೇಘನ ಮನೆ ಐತಪ್ಪ ಗಣಪ ಭಂಡಾರನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಅಡ್ಡಪಾಲ್ ದಕ್ಕಲ್ಲ ಜಾಗ್ರತೆ ಮಂತ್ ಅಡ್ಡಪಾಲ್ ದಕ್ಕಲ್ಲ ಬಿಡ್ರನೆ ಬರೋಡು ಬಲಿ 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 ಅಣ್ಣ ನಾಯರ್ದ ಮಲ್ಲಾಕಲ ನಾಯರ್ದ ಮಲ್ಲ ವಿಭಾಗದ ಸಾಲ ದಾಖಲ ಒಂಜಿ ಪಾಲ್ ದಾಖಲ ಗೇಟ್ ದಲ್ಪ ಇದ್ದಾರೆ ನಿಕ್ಲೆ ಬರ್ಪರೆ ಬರೋಡಿ ಬಲೆ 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 ಸುರುತ್ತ ಸಾಲ ದಾಖಲ ಉಸ್ಮಾನ್ ಸೂರ್ಯಶ್ರೀ ಬಿ ಕೋಲ್ನಾಡು ಪಿಲ್ಲೆ ಅಡ್ಕ
ನೂಜಪಾಡಿ ಅಂಬರನಿಲಯ ಮೊಗರ ಗುತ್ತು ಬಿ ಬಲೆ ಏರ್ ಕಾಂಡೆ ವಾಕಿಂಗ್ ಓದಿತ್ತಾರೆ ಏರಿ ಅತ್ತೆ ಕಡೆ ಲೆಪ್ಪದರತಿ ಅಂದೆ ಅವ್ರು ವಾಕಿಂಗ್ ಹೋಯ್ನವ್ರು ಬರ್ತಾರೆ ಪೇಪರ್ ಅಡ್ಡು ಬಿಡ್ದೇರು ಪೇಪರ್ ಬುಡ್ದೆ ಪೇಪರ್ ಬೂಡ್ದೇರನ ಪೇಪರ್ ಓದೊಂದುಲ್ಲೇರು ಐನ ಅಂಚೆನೆ ಮಾಡೋಡು ಬೂಡ್ದೇರ್ ಮಂಡ ಐಟಿ ಮಗ್ನೆ ರಾತೇರು ಬೂಡ್ದೇರ್ ಮಂಡ ಅಪಾರ್ಥ ಅಮ್ಮನ್ ಗೊತ್ತುಂಡು ಅವು ಸುದ್ದಿಸಿರತಿ ಅಂದ ಆರುಂದಂಡಲ್ಲ ಏರಲ್ಲ ಅವಡು ದಾಯ್ತನ ಒಂಜಿ ಕೈ ಬಾಸ್ ಇಡ್ ಬಣಂದುಲ್ಲೇರು ಎಂಕ್ಲೆಗೆ ಅರ್ಥ ಆಪುಜವು ಅಂದ ಹಿರೇಗೆ ದಾಯ್ತನ ಪನ್ನೋಡು ಒಂದು ಕೈ ಭಾಷೆಡ ಅಂದಂದು ಕೈ ಭಾಷೆ ಅರ್ಥ ಜತ ಅರ್ಥ ಆಪುಜಿ ಬಾಯಿ ಭಾಷೆ ಇಡ್ ಬಂಡ ಆಪುಂಡು ಹಾ ಒಂತೆ ಅರ್ಥ ಮಲ್ತೋಲ್ ನೀ ಆಪುಜಿ ಅವು ವಾ ನಮ್ಮನೆ ಕೈ ಬೋಪುಣಿಂದ ಬಂಡ್ರ ಆಪುಜಿ ಅಣ್ಣ ಮೆಲ್ಲ ಮೆಲ್ಲ ಒಂಜಿ ಪಾಲ್ ದಕ್ಕಲು ಬತ್ತಾರೆ ಏರು ಕೋಲ್ನಾಡು ಪಿಲ್ಲಾಡ್ಕ ದಕ್ಕಲು ಬತ್ತೇರು ಉಸ್ಮಾನ್ ಸುರೇಶ್ ತಕ್ಕ ಬರುಡು ಕೈ ಭಾಷೆ ಅಂಚೆ ಮಲ್ತೋಲ್ ವಾಕಿಂಗ್ ಪಾಯಿನ ಜಾಸ್ತಿ ಅಂಡ ಆದಿಪ್ಪು ಇಂದೇ ಬಲೆ ಬಲೆ ಹಲೋ. ಒಂದು ಮಿನಿಟ್ ಬುಡ್ರನೆ ಬರೋದಿಲ್ಲ ಬುಡ್ರ ಬರೋಡ ಐಕಿದಾದ ಅವರು ಪಲ್ಲೆ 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 ಒಂದು ನೆತ್ತ ಬೆರಿಕೆ ನಾವಿಡ್ದ ಮಲ್ಲ ಸಾಲತೆ ಒಂಜಿ ಬಾಲ್ ದಕ್ಕಲು ಬತ್ತೇರು ಏರ್ ಬತ್ತೇರಿ ಕೋಲ್ನಾಡು ಪಿಲ್ಲಾಡ ದಕ್ಕಲು ಬತ್ತೇರು ಆಯ್ನ ಒಂಜಿ ಬಾಲ್ ಅಗಲ್ ಬುಧಾರೆ ಮನೋಡು ಉಸ್ಮಾನ್ ಸುರೇಶ್ ತಕ್ಕ ಬರೋದಿಲ್ಲ ಆಗ್ಲಿ ಬರೋದಿಲ್ಲೇರ ಬತ್ತೇರು ಬತ್ತೇರು ಬತ್ತೇರಾ ಹಾ ಆಯ್ತಾ ಬೆರೀತ ಸಾಲು ಆಯ್ತಾ ಬೆರಿಕ್ ನೂಜಿ ಪಾಡಿ ದಕ್ಕಲ್ಲ ಮಗರ ಗೊತ್ತು ದಕ್ಕಲ್ಲ ನಾವಿಡ್ದ ಮಲ್ಲ ಸಾಲದ ಬೆರೀಕೆ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡು ಸಾಲು ಬರ್ತಾರೆ. ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನ ಐತಪ್ಪ ಗಣಪ ಭಂಡಾರನ ಮಂಜಿನ ನಂಬರ್ ದರ್ಲು ಚೆನ್ನೈ ಕರೆಕ್ಟ್ ಬಿಳವಾಯ ಪೆರೋಡಿ ಪೆತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ರಡ ನಂಬರ್ ದರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಮಂಜಿನ ನಂಬರ್ ದರ್ಲು ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಒಂದನೇ ನಂಬರ್ದ 13.65 16.27 ಕೋಟಿ ಕರೆತ್ತ ಹಲೋ ಓ ಬಲ್ಲದ ಎಲ್ಲಿ ವಿಭಾಗ 20 ಜೊತೆಲು ಕೂಟೋಡು ಭಾಗವಹಿಸದಿದ್ದೀರಿ 4 ಜೊತೆಲು ಕೂಟೋಡು ಬರಿದಿರಿ ಹಾ ಸೆಮಿಫೈನಲ್ ಕರೆದೆಪ್ಪರ ಹಾ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನೆ ಎ ಬೊಕ್ಕ ಬಿ ಇರ್ಲೇನ ಪರವಾದ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರ ಹಾ ನೂಜಿಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರು ಹಾ 4 ಜೊತೆ ಇರಲಿ ಯಜಮಾನರಾಗಿ ಬಾಡೋಣ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಬಿ ನೂಜಿಪಾಡಿ ಅಂಬರ ನಿಲಯ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಎ ನಿಟ್ಟೆಪರಪಾಡಿ ಬರ್ಪರೆ ಉಸ್ಮಾನ್ ಸುರೇಶ್ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಲ್ನಾಡು ಪಿಲ್ಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡ ನೆರಳು ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಕೋಲ್ನಾಡು ಪಿಲ್ಲಡ್ಕಗೆ ಚೆನ್ನೈ ಕರೆ ಉಸ್ಮಾನ್ ಸುರೇಶ್ ಶ್ರೀ ಬೀಕ್ ಚೆನ್ನೈಕರೆ ಹೊಸಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಕೋಟಿಕರೆ ಕೊಲ್ನಾಡು ಪಿಲ್ಲರ್ಕ ಪುರುಷೋತ್ತಮ ಕೃಷ್ಣಗೌಡರ್ ನೆರ್ಲಿಕ್ ನೆತ್ತ ಬೆರೀಕ್ ಸಾಲ್ದಾಗ್ಲಿ ಬತ್ತೇರ ನೂಜಿಪಾಡಿ ಅಂಬರನೆ ದಕ್ಕಲ್ಲ ಮೊಗರು ಗುತ್ತು ದಕ್ಕಲ್ಲ ಬರಡು ಬತಿಜೇರಿ ಅಣ್ಣ ಬಲೆ ಸಾಲ್ ತಿರ್ಲಿಲ್ಲ ಪುಡಕ ತಯಾರಾದ ನಿಗ್ಲ ಬರೋಡು ತಯಾರಾದ ಬರಡು ಹೂವೇ ಕಾರಣಕ್ಕೂ ತಡ ಮಲ್ಪರ ಬಲ್ಲಿ ಅದೇ ಒಂಜೊಂಜಿ ಬಾಲ್ದಾಗ ತಡ ಮಲ್ತಿರ್ದಲ್ಲ ಇಡೀ ಕಂಬಳ ತಡ ಇಲೆಕ್ಕನೆ ಸತ್ಯರ ಓ ಕಲ್ಲಡ ಕಮಲಾರು ವಾಸ್ತವ ಪ್ರಭುಕುಲು ಹಾ ಎಕಾರ್ದಿಂಚಿ ಕಂಬಳನು ವೀಕ್ಷಣೆ ಮಂತನಲ್ಲೇರು ಹಾ ಒಂಜಿ ಪೊರ್ತುಡು ಹಲವು ಇರು ಗಿಡದ ಹಲವು ಬಹುಮಾನವನ್ನು ಪಡೆಯಿನಾರು ನಮ್ಮಡಪ್ಪ ಈ ಪೊರ್ತುಡು ವೀಕ್ಷಣೆ ಮಂತನಲ್ಲೂ ಅರಣ್ಯ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳದ ಪರವಾದ ಸೇರಿದಿನ ಸಮತ ಕಂಬಳಾಭಿನ ಪರವಾದ ಎರಲನೆ ಯಜಮಾನರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ ಹಲೋ ಓ ಓ ಕಂಬಳದ ಮೆತ್ತಿ ಪುನಂಚಿನ ಅಭಿಮಾನ ಕಂಬಳದ ಅನೇಕ ವರ್ಷದ ಬಗ್ಗೆ ಎರ್ಲಿನ ಗಿಡತನಕಲ್ಲ ಇನ್ನು ಕಂಬಳ ಕುಟ್ಟುಡು ಭಾಗವಹಿಸೋದಿಲ್ಲೇರಿ ಕಂಬಳನ ವೀಕ್ಷಣೆ ಮಲ್ಪೇರಿ ಹಾ ಐಟ್ಲ ಇಲ್ಲಡ್ಕೊಳ್ಳೋ ಅಂತ ಉಪೇರಿ ಪ್ರಶಾಂತನೇ ಕೂಡ ಬತ್ತೀರಿ ಹಾ ಹಲೋ ಕೋಡೆ ಬತ್ತಿತ್ತೀರಿ ಕೂಡ ನಿರ್ಮಲವಾದ ಕೂಡ ಬತ್ತೀರಿ ನೂಜಿಪಾಡಿ ಅಂಬಾರನೆ ದಕ್ಕಲ್ಲ ಮೊಗರ ಗುತ್ತು ದಕ್ಕಲ್ಲ ಬರಡು ಅದೇ ಹಾ ಆಯ್ತ ಬೇರೆಕೆ ಉಸ್ಮಾರ ಸುರೇಶ್ರೀಯೇ ಮಾನಿಸಾಗುವ ಸಮನೆಯೇ ಪುತ್ತೂರು ಸರೋವರ ಬಿಲ್ಲೆಕ್ಪಾಡಿ ಕೈಪಾಯೇ ಬರೋಡೆ ಬರೋಡಿ
ಹಾ ಹಲೋ ಓ ಪ್ರಶಾಂತ್ ಅನ್ನೆ ಬತ್ತೇರು ಪ್ರಶಾಂತ್ ಅನ್ನೆ ಬಂಡ ಪ್ರಶಾಂತ್ ರಾಯ್ಕುಲು ಕಂಬಳದ ಬರುವ ಕಬಡ್ಡಿದ ಒರಿ ದೈತ್ಯ ಆಟಗಾರಿ ನಮ್ಮ ಪಂಪ ವಜ್ರಕಾಯ ದೇಹದ ಬಲಿಷ್ಠ ಆಟಗಾರ ಪಂಪ ಹಾ. ಕಬಡ್ಡಿ ಅಂಚ ಮಲ್ಲ ಜೀವದ ಒರಿ ಕಬಡ್ಡಿದ ಒರಿ ಎಡ್ಡೆ ಆಟಗಾರೆ ಪ್ರಶಾಂತ್ ರೈ ಕೈಕಾರ ಇನಿ ಪ್ರೋ ಕಬಡ್ಡಿ ಪಂದ್ಯಾಕೂಟದ ಭಾಗವಹಿಸ ಒಂದು ಈ ಪುತ್ತೂರು ತಪ್ಪುದಾರಣೆ ಅಂತಾರಾಷ್ಟ್ರೀಯದ ಮಟ್ಟಗೂ ಬುಳೆಪಾಡಿಂಚಿನ ಒರಿ ಅದ್ಭುತ ಪ್ರತಿಭೆ ಪ್ರಶಾಂತ್ ರೈಕುಲು ಹಲೋ ಓ ಓ ಓ ಈ ಪ್ರೋ ಕಬಡ್ಡಿ ಶುರುವಾಯಿ ನಡೆದ ಬೊಕ್ಕ ಹ್ಮ್ ಗ್ರಾಮೀಣ ಭಾಗಡು ಇನಿ ಕಬಡ್ಡಿದ ಕಿಚ್ಚು ಹೆಚ್ಚಾತನು ಅವಂದು ಅಣ್ಣ ನೂಜುಪ್ಪಾಡಿ ಮೊಗರು ಗೊತ್ತು ಬರ್ಬಾರೆ ನೂಜುಪ್ಪಾಡಿ ದಕ್ಕಲ ಮೊಗರು ಗೊತ್ತಕ್ಕಲ ಬರಡು ಹಲೋ ಓ ನಾವೆಡ್ದ ಮಲ್ಲ ಸಾಲದ ಬೆರಿಕೆ ನಾವೆಡ್ದ ಎಲ್ಲಿ ವಿಭಾಗದ ಸಾಲು ಸಾಲು ಐತ ಬೆರಿಕೆ ಬಲದ ಮಲ್ಲ ವಿಭಾಗದ ರಡ್ಡು ಸಾಲು ರಡ್ಡು ಸಾಲು ಐತ ಬೆರಿಕೆ ಅಡ್ಡಬಲದ ವಿಭಾಗದ ಮೂಜಿ ಸಾಲು ಹಾ ಐತ ಬೆರಿಕೆ ಬಲದ ಮಲ್ಲ ವಿಭಾಗದ ಕೂಡ ರಡ್ಡು ಸಾಲು ಕೂಡ ರಡ್ಡು ಸಾಲು ನಕ್ಕರೆ ಹರಿಸೇರಿ ಬರಡು ಅಣ್ಣ ನೂಜಿಪಾಡಿದಾಗ್ಲಿ ಬರಡು ಸೆಮಿ ಅಣ್ಣ. ಫೈನಲ್ ದ ಕರ್ರೆ ಮಲ್ಪರ ನೂಜಿಪಾಡಿದಾಗ್ಲಿ ಬರಡು ನಕ್ಕರೆದ ಹರಿಸೇರಿ ಬಲಿ ಆರು ದೂರ ಬೈರಿ ಓ ದೂರ ಬೈರಿ ದೂರ ಪೋತಿರಂದೇರೆ ಗೊತ್ತು ಇದು ಎರಲು ಕರೆಕ್ ಬರ್ನ ಗೊತ್ತಾಬ್ ಜರೆಗೆ ಪುದರ್ ಪಣ್ಣಗ ಅಕ್ಲು ಬರಡು ಪುದಾರ್ ಪನ್ನೋಡ್ ನಿಜ ಎರುತ್ತ ಪುದಾರ್ ಹಾ. ಎರಲು ಕರೆಕ್ ಬರ್ನಾಗ ಆಗ್ಲಿ ಬತ್ತ ತಯಾರಾದಿಪ್ಪಡು ಎರುತ್ತ ಪುದರ್ ಪಣ್ಣಗ ಅಕ್ಲು ತಯಾರಿಪ್ಪಡು ಒಂದು ಅಂಚ ಅಂಚ ಆ ಬತ್ತೇರು ಬತ್ತೇರು ಬತ್ತೇರ ಹಾ ಬರುವೇರಪ್ಪ ಬರಂದೆ ಬಲಿ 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 ಅಣ್ಣ ನೂಜುಪಾಡಿ ದಕ್ಕಲು ಬರಡು ಮೊಗರು ಗೊತ್ತು ದಕ್ಕಲು ಲೇರು ನೂಜುಪಾಡಿ ಅಂಬಾರಿ ದಕ್ಕಲು ಬರಡು ಪಿರಬಲೆ ರಡ್ಡು ಬಾತಕಲ್ಲ ಪಿರಾಣ ಬಾಡು ರಡ್ಡು ಬಾತಕಲ್ಲ ಪಿರಾಣ ಬಾಡು ಓ ಬಳ್ಳದಲ್ಲಿ ಭಾಗದ ಸೆಮಿ ಫೈನಲ್ ದ ಸಾಲು ಎಂಚಂದ ಪಲ್ಲೆಗೆ ಇಂಚ ಪನ್ಪೆ ಕೇಳಿ ಹಾ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ರಡ ನಂಬರ್ದಲ್ಲಿಗಳ ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ಗಳ ಹಾ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಒಂಜನ ನಂಬರ್ದಲ್ಲಿಗಳ ನಿತ್ಯಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರೆಗಳ ಹಾ ಕೋಟಿಕರ ವಿಷ್ಣುಮೂರ್ತಿ ದೇವತೆ ಬಿಳಿಯೂರು ಮೇಗಿನ ಮನೆ ಬೀಗರ್ಲಿಗೆ ಚೆನ್ನೈಯಕರ ನೂಜಿಪಾಡಿ ಅಂಬರ ನಿಲಯದಾಗ್ಲಿಗೆ ಹ್ಮ್ ಕೋಟಿಕರ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬಿಳಿಯೂರು ಮೇಗಿನ ಮನೆ ಏರ್ಲಿಗೆ ಚೆನ್ನೈಕರ ನಿಟ್ಟ ಪರಪಾಡಿದಾಗ್ಲಿಗೆ ಹ್ಮ್
ಬಲಿ ಬಲಿ ರಡ್ಡು ಬಾತಕಲ ಬಲಿ ಅಣ್ಣ ನೂಜುಪಾಡಿ ತಕ್ಕಲು ಬರಡು ನೂಜುಪಾಡಿ ಅಂಬರ ನಿಲಯ ಮೊಗರು ಗೊತ್ತು ತಕ್ಕಲು ಕರೆಕ್ಟ್ ಉಳ್ಳೇರು ನಿಕಲ್ಲ ಬಲೆ ಆಯ್ತಾ ಬೇರೆಕ್ಕೆ ಉಸ್ಮಾರು ಸೂರ್ಯಸಿ ತಕ್ಕಲ್ಲ ಮಾನಿ ಸಾಗುವ ಸಮಯ ತಕ್ಕಲ್ಲ ಬರಡು ಪುತ್ತೂರು ಸರೋವರ ತಕ್ಕಲ ಬೆಲ್ಲಿಪಾಡಿ ಕೈಪೆ ತಕ್ಕಲ ತಯಾರಾದೆ ಪಡು ಬುಡಮನ ಅಂತಕ್ಕೆ ಬರ್ತಾರೆ ಉಡುಪನ ಅಂತ ಬತ್ತರೆ ಒಂಜೇರು ಉಂತರ ಕೇಂಜಿ ಉತ್ತರ ಕೇಳಿದ್ದ ಉಂತಾವಡು ಉಂತಾಡು ಉಂತಾಡು ಉಂತರ ಕೇಳಿದ್ ಬಂದು ಅವೇ ಒಳ್ಳೆ ಕಣ ಬಲಿ ಬಲಿ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಾಡು ಬಿಟ್ರಾನಿ ಹಲೋ ಓ ಓ ದಾನೆ ಕತೆ ಕತೆ ಒಂಜೇರು ಉಂತರ ಕೇಂಜಿ ಉಂತವನ ಪ್ರಯತ್ನ ಪಡು ನಿತ್ಯ ಬಿಡಣ ಬೇಡ ರಡ್ಡು ಬಾತಕಲ್ಲ ಬಲಿ ಕೊಂಚ ಸಂದರ್ಭ ಬಲಿ ಬಲಿ ಉಸ್ಮಾರ್ ಸೂರ್ಯಸಿ ತಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಲ್ನಾಡು ಪಿಲಿಯರ್ ಕದಕಲು ಕೋಟಿ ಕರೆಕ್ಟ್ ಆಯ್ತಾ ಬಿರಕ್ಕೆ ನೂಜುಪಾಡಿ ಅಂಬಾರಿ ದಕ್ಕಲಾಗಲ್ಲ ಮೊಗರು ಗುತ್ತು ದಕ್ಕಲ್ಲ ಅಣ್ಣ ನೂಜುಪಾಡಿ ದಕ್ಕಲ ಬೇಡು ನೂಜುಪಾಡಿ ಮೊಗರು ಗುತ್ತು ದಕ್ಕಲು ಕರೆಕ್ಟ್ ಒಳ್ಳೇರು ನೂಜುಪಾಡಿ ದಕ್ಕಲ ಬಲೆ ಅಡೆ ಉಂಟಲ್ಲ ಆಯಗ್ ಲೆತ್ತೊಂಡ್ರಾ ಪೂಜಾ ಅಡೇಗೆ ಲೆತ್ತೊಂಡ್ರಾ ಪೂಜಾ ಬಲಿ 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 ರಡ್ಡು ಪಾದಕಲ ಸಹಕಾರ ಕೊಡಲ್ಲ ರಡ್ಡು ಪಾದಕಲ ಸಹಕಾರ ಕೊಡು ಬುಟ್ಟಣ್ಣ ಪಡು ಬಲಿ ಬರ್ತಾನೆ ಹಲೋ ಓ ಓ ಓ ಜನಪರ ಸುರಾಂಡು ಅಂದಂದು ನಿಲಿಕಾಂಡು ನಿಖಿಲ್ದಾಂಡು ಬುಡು ಬುಜಾರು ಓ ಆಗ್ಲಿತ್ತೆ ಬೇಜಾರು ಪಿದಾಡಿದ್ದು ಕೆಲವು ಜನ ಪಿದಾಡಿಯರು ಒಂದು ಆಯ್ಜಿ ಮಗಳ ಬುಡ್ಬುಲ್ನ ಇಜ್ಜಿ
ಅಂಚಿರಿ ದಾಲ ಇದ್ದಿಲ್ಲ ದಾದ ಒಂದು అంటే గంతడే ఉంతలే దుంపొర్చి గంతడే ఉంతలే తే ఇరు ఉంతరకి ఎంజంది నూజిపాడి తక్కల బరడు ఉస్మారు సురేషి తక్కల ముళ్ళు లేనక్కల బరడు మానసాగు ఉస్మారు తక్కల బరడు ఓ ಇತ್ತೆ ಏರು ಉಳ್ಳೇರು ಕರೆಕ್ಟ್ ఉస్మారు సురేషి తక్కల కోళ్ళనాడ పిల్లాడు కదక్కల ನನ್ನ ಏರು ಬರೋಡಿದ್ದೆ ಇತ ನೆತ್ತ ಬೇರೆಕ್ ಮೊಗರ್ ಗುತ್ತಾಕಲು లేరు నూజిపాడి అంబరన్న తక్కల బరడు అయితే ಬೇರೆಕ್ ಪಿರಾ ఉస్మారు సురేషి ఏ మానసాగు వసమనే ఏ అయితే ಬೇರೆಕ್ పుత్తూరు సరోవర ಬೆಳ್ಳಿಪಾಡಿಗೆ అయిపోయే ಮಾತ ಬರೋಡಿದೆ ಉಲೈ ಬಲಿ ಬಲಿ ಬಿಡ್ರಾನೆ ಬಲಿ ಹಲೋ ಓ ಸುದರ್ಶನ್ ನೈಕೇರ್ ಬಣಂದುಲ್ಲೇರು ನನಗೆ ಇರ್ಲೇನೆ ಬತ್ತಿನ ಇರ್ಲೇನೆ ಬಿರ ಸಾಲ್ದಿರ್ಲಿ ಬತ್ತಿ ಚಂದನ ಕಾಪಾರಜ್ಜಿ ಕಾಪೆರಿಜ್ಜೆ ಕೋಡೆಗೆ ಕಾಂಡೆ ಇರ್ಲು ಜಪ್ಪನ ಪಂಟ ಅವು ಆರು ಪಂಡ್ಪುಣವು ಪಂಡ್ರ ಬಂಡೇರು ಅಂಚಾದಿ ಪುನಃ ಕಾಪಾರಜ್ಜಿ ಎರ್ಲು ಬರೋಡಿ ಸ್ಪರ್ಧೆ ಇರ್ಲು ರಡ್ಡು ಬಾಲ್ದಾಕಲ ಕರೆಕ್ಟ್ ಇಪ್ಪಡು ಒಂಜು ಬಾಲ್ದಾಕಲ ಕರೆಕ್ಟ್ ಇತ್ತು ಒಂಜು ಬಾಲ್ದಾಕ ಕರೆಕ್ಟ್ ಇಜ್ಜಿಂದ ಕರೆಕ್ಟ್ ಇತ್ತು ಇರ್ಲೇನು ರಡ್ಡು ನಿಮಿಷ ಕಾಪಾಬ ಬುಕ್ಕ ಬುಡ್ಪಣ್ಣೆ ಕೋಡಿರ್ದು ಒಕ್ಕ ಪ್ರಾರಂಭ ಆತದು ಆರು ಪಾತ್ರ ಲೆಕ್ಕ ಇಜ್ಜಿ ದಯಪಣ್ಣ ಸ್ವರ ಇಜ್ಜಿ ಎಂಕಲ್ನ ತುಂಬ ಇಜ್ಜಿ ಐದು ಬುಕ್ಕ ಆರ್ನಲ್ಲಿ ಇಜ್ಜಿ ಮೂಳು ಸಂಕಪಣ್ಣಗಳ ಸ್ವರಾಜಿ ಮೇಲೂರು ಭಾಗವತಿಗೆ ಮಲ್ದು ಬರ್ತೀನಿ ಅದ ಕತ್ತೆಂದೇ ಗೊತ್ತುಜ್ಜಿ ಸುಧಣ್ಣ ಗಂಡ ಅವಳು ಜನಕುಲಿಗೆ ಪಂಡು ಬಣ್ಣ ಸ್ವರ ಬೋದಿಪ್ಪು ಈ ಸಂಕಪ್ಪ 15 ದಿನ ಕೊರಪಾತಿರ್ನು ಈ ಸ್ವರ ಬೋಯ್ನೆ ಚಂದ್ ಅತೆ ಮೂಲ ಪಂಡು ಬುದ್ಧಿ ಬರ್ತಾವ್ ಬಚ್ಚಂಕಾಯಿ ಬಿನ್ ತಿಂತೀರಾ ಅಂದ್ರೆ ರಡ್ಡು ಬಾದಕಲ ಬುಡ್ಡನೆ ಬರೋಡು ಜಾಗ್ರತೆ ಆಯ್ತಾ ಒಂದು ಬುಡ್ರ ಇಜ್ಜ ಹಲೋ ಓ ಕೋಡೆ ಇರ್ಲು ಜಪ್ಪನಾಗ ಮಾತ ಇಂಚಿನ ಮಾತ ಈ ಕಂಬಳದ ವ್ಯವಸ್ಥೆದ ಬಗ್ಗೆ ಪಂಟ ಹಾ ವಾವ್ ವಿಭಾಗದ ಇರ್ಲಿಲ್ಲ ಒಂದ್ ಜೊತೆ ಇರ್ಲು ಕರೆಕ್ಟ್ ಬತ್ತನ ಒಂದ್ ಜೊತೆ ಬತ್ತು ಜೇರು ಬಂಡ ಸೀನಿಯರ್ ವಿಭಾಗದಾಗಲೇ 5 ನಿಮಿಷ ಕಾಪೆರೆ ಅಂದು ಜೂನಿಯರ್ ದಾಗಲೇ 3 ಮಿನಿಟ್ ಕಾಪೆರೆ ಕಾಪಾರೆ ಐದು ದುಮ್ ಬತ್ತು ಜೇರಡ ಕರೆಕ್ಟ್ ಏರು ಇರಕ್ಕೆ ಕೊಡ್ಬಾವ್ಡು ಅವಂದು ಐತ ವಿಷಯ ರಾಜೀಜಿ ಅವಂದು ನೇ ರಡ್ಡು ಕಂಬಳಡು ಕಂಬಳ ಬೇಗ ಮುಗಿಪೇರಿಗೋಸ್ಕರ ಹೊಸ ಪ್ರಯೋಗ ಮಲ್ದ ಅಂದಂದು ಅಣ್ಣ ಎರಡನೇಕಲ್ಲ ಬೇಡಿಕೆ ಇತ್ತಂದ ಬಂಡ ಜತ್ತಿ ಇರ್ನೇ ಚಾನ್ಸ್ ಕೊಡು
ಬುಡ್ಪು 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 ಉಡ್ಪೈತೆ ಪಾತಿ ತೊಂದರೆ ಬುಡ್ಪನೆ ಓ ಅವು ಅವು ಇತ್ತೆ ಯಾಕಡೆ ಪಾತಿರ ಕುಳ್ದ ಪಕ್ಕ ಬಿಡಿಯಾರ ಅಂತ ತಾ ಬೇಲೆ ಪಾತೆರಲ್ಲ ಬಲ್ಲಿ ಬುಡ್ರಲ್ಲ ಅವ್ರು ಬುಜೇರಿ ಅಬಕ ಮೊಕ್ಕಲ್ನ ಶೀಲ ಮತ್ತೆ ನಂಗೆ ಗೊತ್ತುಜ ಎಂಚೆಂಚಿನ ಅಂಚಾದು ಹಾ ನಮ್ಮ ಉದ್ದೇಶದ ಕೆಂಡ ಕಂಬಳ ಒಂದು 24 ಗಂಟೆ ಮುಗಿಯೋಡು ಪಂಪನ ಪ್ರಯತ್ನ ಅಂದು ಬೇತದಲ್ಲ ಎರಡಲ ವೈಯಕ್ತಿಕವಾದ ಎರಡಲ ನಂಗದಲ್ಲ ಪಗೇಜ್ಜಿ ಪಾಕಿ ಇಜ್ಜಪ್ಪ ಮುಗಿಪೆರೆ ಎಂಚೆಂಚಿನ ಸಾದಿಲ್ ಮಾತ ಉಂಡ ನಾಡ್ನು ಆತಿ ಎಡ್ಡೆ ಸಾದಿಗೆ ಪನ್ಪನ ಅತ್ತ ಆಳು ಸಾದಿಗೆ ನಮ್ಮ ಎಲ್ಲ ಪನ್ಪನ ಬಲೆ ಉಸ್ಮಾರು ಸೂರಜ್ ಟಿಬಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳ್ಳಾಂಡ್ ಪೀಳಿಯರ್ಕ ಉಸ್ಮಾರು ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ಟರ್ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಹಲೋ ಓ ಎಕಡೆ ಬಂಡಾರು ದಾದಿ ಪುಟ್ರ ಅನಗ ದಾನೆಗೆ ಅಡೇಗೆ ಉಂತಲೆ ಗಟ್ಟಿ ಉಂತಲೆ ಕಾಲೇಜಿ ಏರು ಒಂಚೂರು ಉಂತರಕ್ಕೆ ಏನ್ ಜಾತಿ ಉಂತರಕ್ಕೆ ನೀನು ಉಂತ ಹೊಡ್ಜೇನಿ ಉಂತರ ಪ್ರಯತ್ನ ನೋಡಲೇರು ಮಾತಾಯ್ತಾನೆ ಖುಷಿಯಾ ಓ ಇರುತ್ತಾನೆ ಖುಷಿಯಾ ಇರ್ತಾನೆ ಖುಷಿ ಆತ್ತೆ ಬೊಕ ದೂರ ಇರು ಓಟು ಕುಂತ್ಯಾರ ಏಣಿ ನೋಡಿ ನಮ್ಮ ಚಿಹ್ನೆ ನೋಡಿ ಹಾ ಬಲೆ ಎರಡು ಬದಕ್ಲ ಬಲೆ ಮೋಣಪ್ಪಣ್ಣಿ ಹ್ಮ್ ಒಂಜಿ ಕಾಲುಡು ಬಾರಿ ಪುತ್ತೂರು 2 ರೂಪಾಯಿನಾರು ಹಾ ಕಂಬಳ ಮುಗಿದು ಹ್ಮ್ ಈತದ ನಿದ್ರೆ ಕಜ್ಜೇರದಲ್ಲ ಇತ್ತದು 2 ದಿನದ ಬೊಕ್ಕ ಮೂಲು ಈ ಟೆಂಟ್ ಮಾತ ಗಿಚ್ಚನಾಗ ಆತರಿಟ್ಟು ನಮ್ಮ ಅಲ್ಲಿಪಾದ ಅಪ್ಪಣ್ಣ ಎಂಜಿನ ಮಲ್ಪೇರು ಅವೇ ಕ್ರಮಟ್ಟು ಒಂಜಿ ಏರ್ಲೈನ್ ಬಿಡ್ಪಾಯಿನ ಒಂಜಿ ಸಾಮಾಜಿಕ ಜಾಲತಾಣ ಬಾರಿ ಮಲ್ಲ ಸುದ್ದಿ ಆದಿತ್ತು ನಾವು ಅದೇ ಈ ಮೋನಪ್ಪಣ್ಣನ ಅವತಾರ ಆ ಉಮೇದಿಗೆ ಮೆಚ್ಚಿನೇನು ಅವಂದು ಮನುಷ್ಯಗೆ ಬಚ್ಚೆಯಲ್ಲಿ ಇಜ್ಜಿಂದ ಬಂಡ ಏಪ ಖುಷಿ ತಿಪ್ಪೋನ ಅಪ್ಪಗ ಬಚ್ಚೆಲ್ ಒಂತೆ ಕಮ್ಮಿ ಆಪುಂಡು ಹಾ ಏಪ ಸೋಕೊಡಿಪ್ಪೋನ ಹ್ಮ್ ಈ ಕೊಂಬುದ ಜೈನ್ ಅಂತುಲೆ ಪಾಪ ಹೊರ ಏಪ ಬುಡ್ಜೇರಿ ಮೂರು ದೊಂಬುಡು ಉಂತೇರ್ಲ ಪುಜಿ ಕೊಂಬು ಉರಿಪಂದೆ ಉಪಾಯ ಲಜ್ಜಿ ಅವಂದು ಈ ಉಭಯ ಸಂಕಟ ಅನ್ಪಂಡು ನೇನು ಅದೇ ಒಂಜಿ ಮೇಟ್ ದೊಂಬು ಅಂದು ಒಂಜಿ ಮೇಟು ಕೊಂಬು ಹ್ಮ್ ಬೋಡು ದಂಬು ಅಂದು ಈ ಮೆಟ್ಟು ಬುಡ್ಪುಜೇರು ಅಂದ್ ಅಕಲಿಗೆ ಇಂಬು ಕೊರಡು ಮಾತಲ ಸಹಿಸು ನೋಡು ಅಂಚ ಅದೇ ಇತ್ತೆ ಬುಡ್ಪುಜೇರಿ ನಲ್ಲ ಇಂದು ಕತೆ ಇಟ್ಟೇ ಉಂಡ ಅತ್ತ ಬುಡ್ಪೇರ ಇದು ಬಿಟ್ರಾನೆ ಬಲಿ ಎರಡು ಬದಕ್ಲ ಬಲಿ ಎಲ್ಲೇ ಜೋಕ್ಲಿನ ಪಡು ಬಾ ಬಾ ಹಾ. ಬಾ ಬಾ ಅಂಚಲ್ಲ ಬರ್ಪೇರ ತೂಕ ಅನ್ನ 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 ಅನ್ನ. ಬಲಿ ಮೆಲಾನೆ ಬಲಿ ಗಂತಡೆ ಉಂಟಲ್ಲವಾ ಹುಸ್ಮಾರದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೋಳ್ನಾಡು ಬೀಳ್ ಹಿಡ್ಕದಕ್ಕಲು ಬರ್ತಾರೆ ಹುಡ್ತಾರೆ ಹೊಸ್ಮಾರು ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ಟರ್ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳ್ನಾಡು ಬೀಳಿ ಹಿಡ್ಕ ಪುರುಷೋತ್ತಮ ಕೃಷ್ಣಗೌಡನೇರ್ಲು ಕೋಟಿ ಕರೆತ ಕೊಳ್ನಾಡು ಪೀಳಿ ಹಿಡ್ಕ ಪುರುಷೋತ್ತಮ ಕೃಷ್ಣಗೌಡನೇರ್ಲು 1380 1300 1383 ಅಣ್ಣ ಬಲಿ ನೂಚಿಪ್ಪಾಡಿ ಅಂಬಾನಿ ದಕ್ಕಲು ಬತ್ತಿಚಾರು ನೂಚಿಪ್ಪಾಡಿ ದಕ್ಕಲು ಬರಡು ಬತ್ತಾರ ಬಲೆ ಬಲಿ బుడిపోండి అదే ఎతో దగ్గరలో ఇచ్చాందంట నాయర పగారి అందంట 5 నిమిష కాపును ఒక బుడిపోండి భలే దాక్షిణ్యజ్జి
ಹಾ ಹಲೋ ಓ ಓ ಏರುಳ್ಳಿ ಕರೆಕ್ಟ್ ಬತ್ತೀರಿ ನೂಜಿಪ್ಪಾಡಿ ಅಂಬಾರಿನ ದಾಖಲೆ ಕೋಟೆ ಕರೆಕ್ಟ್ ಮೊಗರು ಗೊತ್ತು ದಾಖಲೆ ಚೆನ್ನೈ ಕರೆಕ್ಟ್ ನೆತ್ತ ಬೇರೆ ಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ ನೇರ್ಲು ಕೋಟಿ ಕರೆಕ್ಟುಲ್ಲ ಚೆನ್ನೈ ಕರೆಕ್ಟ್ ಮೊಗರುಗುತ್ತು ಋಷಿ ರಿಯಾನ್ ಸಿಟ್ನ 2ನೇ ನಂಬರ್ ದೇರ್ಲುಲ್ಲ ನೇತ ಬೆರೀಕಿ ಹೊಸಮಾರು ಸೂರ್ಯಶ್ರೀದ 1ನೇ ನಂಬರ್ ದೇರ್ಲುಲ್ಲ ಮಾಣಿ ಸಾಗು ಹೊಸ ಮನೆತ 1ನೇ ನಂಬರ್ ದೇರ್ಲು ತಯಾರವು ಹಾ అయితే ಬೇರೆ ಪುತ್ತೂರು ಸರೋವರ ದಕ್ಕಲ ಬೆಲ್ಲಿಪಾಡಿ ಕೈಪ ದಕ್ಕಲ ಬರೋಡು అయితే ಬೆರೀಕಿ ನಾಯರ್ ಎಲ್ಲಿ ತಯಾರಾವಡು ತಯಾರವಡು ಕಲ್ಲೇರು ದಿಲಿಪೇರು ದಾದ ಒಂದು ಮುಸ್ಲಿಂ ಭಾಷೆಯಲ್ಲಿ ಬಂಡ ಕಲ್ಲು ಏರಿನ ಬಂಡ ಕಲ್ಲು ದಕ್ಕಂದು ಅದೇ ಕಲ್ಲು ಏರಿ ದಿಲೀಪು ಪಂಡಂಚಿನ ಕಲ್ಲು ದಕ್ಕ ದಿಲೀಪು ಕಲ್ಲ ದಕ್ಕಡಿ ದಿಲಿಪು ನಮ್ಗೆ ಊರು ತಪ್ಪದಾರೆ ಕಲ್ಲೇರಿಂది ಅಂದ ಐಕ್ಯ ಬಂಡ್ಯ 10 ಜಿಂದ ಕಲ್ಲು ಏರಿ ಕಂದು ನೂಜಪಾಡಿ ಅಂಬಾರಿನ ಪ್ರಣಾಮ್ ಕುಮಾರ್ ನೆರಳು ಕೋಟಿ ಕರೆಕ್ಟ್ ಮುಗರ್ಗೊತ್ತು ರಿಷಿ ರಿಯಾನ್ ಶೆಟ್ಟನ 2ನೇ ನಂಬರ್ ತೆಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿಕರೆ ನೂಜಪಾಡಿ ಅಂಬಾರಿನದರ್ಲೆಗೆ ಚೆನ್ನೈ ಕರೆ ಮುಗರ್ಗೊತ್ತು ದಾಖಲೆ ಉಸ್ಮಾರ್ ಸೂರಸಿ ತಕ್ಕಲ್ಲ ಮಾನಿಸಾಗ ಹೊಸಮನೆ ತಕ್ಕಲ ಬರಡು ಪುತ್ತೂರು ಸರೋವರ ಬೆಲ್ಲುಪಾಡಿ ಕೈಪಯ್ಯೆ ಬರ್ಪಾರೆ ಐತ ಬೇರೆ ನಾಯರ್ ದೆಲ್ಲಿ ಹೋಗದ ಸಾಲು 12 ಓ ಕಲ್ಲೇರಿ ದಿಲಿಪೇರೆ ಹೊರ ಬರ್ಪಾರೆ ಹಲೋ ಓ ಆತ್ಮಾತ ಒತ್ತಾಯ ಇಡ್ಲಿಪ್ಪೇರ ಉಂಡು ಅದು ಲೆಪ್ಪರೆ ನಮಕ್ ಸ್ಪರ್ಧೆ ಮುಗ್ಪಡುತ್ತಾ ಅಂದು ಸ್ಪರ್ಧೆ ಮುಗಿಪೇರ ಯಾರು ಬತ್ತಿನ ಮುಗಿಪೇರ ಅಪ್ಪಜ ಯಾಕಡೆ ಹೊರಲೆತ್ತಿನತ್ತ ఇక్కడ ಲೆತ್ತ ಬೊಕ ಲೆಪ್ಪೇರ್ನ ಇಜ್ಜಿ ಲೆಪ್ಪರೆ ಖಂಡಿತ ಜಾನಕ ದಾಕ್ಷಿಣ ಗಾತಿ ಅಂದು ಏ ಸರ್ತಿ ದಾಕ್ಷಿಣ್ಯ ಇರ್ಲು ಕರೆಕ್ ಬಂದಾಗ ಈಗ ಏರು ಮತ್ತೆ ಬರೋಡ ಅಕ್ಲು ಬರೋಡಿ ಅಂಡ ಅನಿವಾರ್ಯ ಪರಿಸ್ಥಿತಿ ಅವ್ರ ಲೆಪ್ಪುಗ ಮೂಜಿವಾರ ಮಲ್ಪನ ಕೋರ್ಟ್ ಲೆತ್ತಬೇಕ ಅಕ್ಕಲ್ನ ಇರ್ಲು ಬಂದಾಗ ಅಕ್ಕಲ್ ಬರೋಡು ದಿಲೀಪ್ ಗಲ್ಲೇರಿ ಅಂಡ್ ಮೂಜಿ ಸರ್ತಿ ಲೆತ್ತ ಕೈದು ಮಾಡ್ಕೊಡು ಅಡೆ ಮುಗಿಂದು ಬಲೆ ಗಂಟೆ ಬಲೆ ನೇರ ಪಗರ್ಲೆ ಬಲೆ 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 ಅಣ್ಣ ಬಲೆ ನತ್ತ ಬೇರೆ ಉಸ್ಮಾರ್ ಸೂರಸಿ ತಕ್ಕಲ ಮಾನಿಸಾಗ ಹೊಸಮ ತಕ್ಕಲ ಬಲೆ ಮಾನಿಸಾಗ ಹೊಸಮ ತಕ್ಕಲ ಉಳ್ಳೇರು ಉಸ್ಮಾರ್ ಸೂರಸಿ ತಕ್ಕಲ ಬತ್ತೇರು ಬಲೆ ಪುತ್ತೂರು ಸರೋವರ ಬೆಲ್ಲಿಪಾಡಿ ಕೈಪಾಯೆ ನಿಕಲ ಬಲೆ ಹಲೋ ಓ ದಾನೆ ಬರ್ಪಿನಕ್ಲು ಮತ್ತೆ ಬತ್ತೇರಾ ಪತ್ತನ ಬರ್ಪಣಕಲ್ ಬತ್ತ ಆತನ ಒಂಜಿ ಪಾಲ್ದಾಕಲ್ ನಾಯರ್ ಪಗರ್ದಾತನ ಬೊಕೊಂಜಿ ಬಾಲ್ದಕ್ಲು ದಾನೆ ಮಲ್ತೊಂಡ್ಲೇರು ಬುಕ್ಕೊಂಜಿ ಪಾಲ್ದಾಕಲ್ನ ಸಂದರ್ಭ ಬಡುಲ್ಲೇರು ನಾಯರ್ ಪಗರ್ರನಿ ಮತ್ತೆ ಬೆರಿತ ಸಾಲ್ದಾಕಲ್ ತಯಾರುಳ್ಳೇರು ಐತ ಬೆರಿತ ಸಾಲ್ದಾಕಲ್ ಬರುಡು ಐತ ಬೆರಿತ ನಾಯರ್ದಲ್ಲಿ ಒಬ್ಬ ಸಾಲ್ದಾಕಲ್ ತಯಾರಾದ ಪಿದಾರುಡು ಒಲ್ತುಡ್ದು
ಟೆಂಟ್ ಇರೋದು ಹಾ ಹಾ ಈ ಪೊರ್ತುಡು ನೆನವರಿಕೆ ಮಲ್ತೊಂದು ಆನ ಸಹೋದರಿ ಶ್ರೀಯುತ ದಿವಾಕರ್ ರೈ ಸಣಂಗಳ ದೇರ್ಲ ಮೇರೆ ನಮ್ಮೊಟ್ಟಿಗೆ ಬತ್ತದು ಕೂಟೋಡು ಮಿತ್ತ ಚಾವಡು ಉಪಸ್ಥಿತರುಳ್ಳೇರು ನಂಗೆ ಮಾತ್ರ ಒಂದು ಪ್ರೀತಿ ಪಂಪುನ ಪ್ರೀತಿನ ಪಟ್ಟೊಣ್ಣಾರು ದಿವಾಕರ್ ರೈಕುಲು ಅದೆಲ್ಲ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮಾನ್ಯ ಚಂದ್ರಶೇಖರ್ ಅವರಿಗೆ ಶಾಲ್ದ ಮನಾದಿಗೆ ಮಲ್ಪೋಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ ಅಧ್ಯಕ್ಷರು ಅಂಚನೆ ಆರ್ ನಮ್ಮ ಪುತ್ರಿ ಶ್ರೀಯುತ ಶಿಶಿರ್ ರೈ ಕ್ಯಾಮರಾದಾರ್ ಒಂಚೂರು ಬರಿಕ್ ಬಳಿ ಕ್ಯಾಮರಾದಾರ್ ಸನಂಗಲ ನಮ್ಮೊಟ್ಟಿಗೆ Photographer. ಅವರೆಲ್ಲ ಈ ಸಂದರ್ಭ ಪ್ರೀತಿ ಸ್ವಲ್ಪ ಬದಿಗೆ ಹೋಗಿ. ತೊಂದರೆ ಕೋಟಿಕೆರೆಯಲ್ಲಿ ಬದಿಯಲ್ಲಿ ನೀವು ಬಿಡ್ಲಿಕ್ಕೆ ಎಷ್ಟು ಹೊತ್ತುಂಟು ಆಯ್ತಾ ಬಿಡ್ತೀರಾ ಈಗ ಬಿಡ್ಪುಣೆ, ತ ಬಿಡ್ಪುಣೆ. ಹಾ ಓ ಯಪ್ಪ ತೊರ ಗಂತು ಬತ್ತು ಅಂತ ಬೇರೆ ಶ್ರೀಯುತ ಗಂತು ಜಿತೇಂದ್ರ ಬತ್ತು ಅಂತ ಜೈನ್ ಕೂಡ್ಲಿ ಹಾ. ದಯಪಂಡ ಅಕ್ಕನ ಸಂದರ್ಭ ಮುಗಿಜತೆ ಓಟಗಾರ ನಮ್ಮೊಟ್ಟಿಗೆ ನಾಯರ್ ಕೊಟ್ಟು ಹೊರ ಗಂತು ಬತ್ತು ಅಂತ ಅರೋಂಡು. ಹಾ. ಐದು ಬಕ್ಕ ಸರಿ ನನ್ನ ಬಿಡ್ಪುಣ್ಣೆ ಕತೆ ಕೇನೇರ ಸೋಕಾಪುಂಡು ತತ್ತ ನಮ್ಮ ಪನ್ಪುಣ ಪಣತೆ ಉಂತ ಬೇರೆ ಉಂತ ಬೇರೆ ಹಿರಿಯ ವಕೀಲರು ಚೈತನ್ಯ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಐಚಾನೆಲ್ಲ ಉಂತ ನಂಜಿ ಶ್ರೀಯುತ ಕಂಬಳಂತೆ ಬೇಗ ಮುಗ್ಯಾತ ದಿನಕರ್ ರೈಕಲು ಮಿತ್ತು ಚಾವಡ್ ಉಪಸ್ಥಿತರು ಬೆಳ್ಳಿಪಾಡಿ ದಕ್ಕಲೆ ಬತ್ತೇರಿ ಪುತ್ತೂರು ಸರೋವರ ದಕ್ಕಲೆ ಬರೋಡು ಸ್ವಾಗತ ಮಲ್ತೊಂದುಲ್ಲ ಆತ ಬತ್ತದ ಉಂತುಲೆ ದಾಲ ದುಂಬಜ್ಜಿವ್ಲೈ ಹಲೋ ಓ ಕರೆ ರಿಪೇರಿ ಮಲ್ಪನ ಜವಾಬ್ದಾರಿದ ಜವಣಿರ್ ಮಾತ ಒಂಜಿ ಗಳಿಗೆ ಮಂಜುಟ್ಟು ತಟ್ಟಿ ಬರೋಡಣ್ಣ ಕರೆ ರಿಪೇರಿದ ವ್ಯವಸ್ಥೆದ ಜವಾಬ್ದಾರಿದ ಬಂಬಿಲ್ಲದಕುಳು ಹೊರ ಬಲ್ಲೆಗೆ ಒಂಜಿ ಕೈಟ್ ಬನ್ನಾಗ ಒಂಜಿ ಗೋಣಿಲ್ಲ ಪತ್ತೊಂಬಲ್ಲಿ ಹಾ ಗೋಣಿ ಉಂಡುಗೆ ಮೋಳು ನಿಕುಲ್ ಬಲ್ಲಿ ನೂಜಿಪಾಡಿ ಅಂಬಾನಿನ ಪ್ರಣಮ್ ಕುಮಾರ್ ನೆರಳು ಕೋಟಿ ಕರೆಕ್ಟ್ ಮೊಗರ ಗೊತ್ತು ರಿಷಿ ರಿಯಾನ್ ಶೆಟ್ನ ರೆಡ್ಡ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಹಾ ಮೊರಣಿ ಕುಡ್ಲದ ಕಂಬಳಾಡು ಈ ಜನಕುಲ್ ಮಾತ ಮಂಗಳೂರದ ನೀರು ಬಂಟರ ಪರ್ದೆ, ಸಂಘದ ವಲಯ ಅಲ್ಪದ ಬಾಟ್ಲಿ ನೀರು ಉಪಯೋಗ ಅಧ್ಯಕ್ಷರು ಮಲ್ಪುವೆರು. ಹಾ ನೀರು ಪರ್ದ ತಾಲೂಕು ಅಧ್ಯಕ್ಷರು ಮೋಕೆದ ಶ್ರೀಯುತ ಓಲ್ಪಾದಿ ರವಿರಾಜ್ ಶೆಟ್ಟಿ ಜಾಗೃತ ಹೋಗಿನಂಚೆ. ಮಿತ್ತು ಚಾವಡ್ ಉಪಸ್ಥಿತರುಳ್ಳ ಪ್ರೀತಿದ ಇದು ಕರೆ ರಿಪೇರಿದಾರ ಸ್ವಾಗತ ಮಲ್ತೊಂದುಲ್ಲ ಕರೆ ರಿಪೇರಿದಾರ ಶ್ರೀಯುತ ಬಲೆ ಬಲೆ ಬಲೆನಾ ಬಲೆ ನಿಕ್ಲಿ ಬಲೆ ಚೆನ್ನಾಗಿ ಕರೆಕ್ಟ್ ಬಲೆ ಹೊರ ಗಂತು ಉಂತುಲೆ ಶ್ರೀಯುತ ಜಯಶೀಲ ಸಂದರ್ಭ. ಎಂಕಲ ಪುತ್ತೂರು ಕುಡ್ಲದ ಒಂಜಿ ಸಮಾಜ ಸೇವೆ ಇತ್ತು ಎಂಕ್ಲೆ ಮಾತ ಮರ್ಗಿಡ್ಲ ಸಾಕಾರ ಮಲ್ತೊಂದು ಪುನಃ ಶ್ರೀಯುತ ಜಯಶೀಲ ಅಡ್ಡಿ ಅಂತ ಇರಲ್ಲ ಪೆರಮಡಿ ಕುಟಗು ಸ್ವಾಗತ ಮಲ್ತೊಂದುಲ್ಲೆ ಅರಾವಲಿ ಟಿವಿ ತೋರ್ತಿರ್ತೋಜು ಅಂತ ಕಂಡು ಯಾರು ಬತ್ತೀನಿ ಯಾರು ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಶ್ರೀಯುತ ಮಂಜಯ್ ಹೆಗ್ಡೆರ್ ನಮ್ಮೊಟ್ಟಿಗೆ ಮಿತ್ರ ಚಾವಡ್ ಪಿರಬಲೆ ರಡ್ಡ ಪದಕಲ ಪಿರಬಲೆ ರಡ್ಡ ಪದಕಲ ಬಿಟ್ಟನೆ ಬಲೆ ರಡ್ಡ ಪದಕಲ ಜಾಗೃತ ಮುತ್ತನೆ ರಡ್ಡ ಪದಕಲ ಬಿಟ್ಟನೆ ಬಲೆ ಉಪ್ಪಿನಂಗಡಿ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜಿದ ಪ್ರಾಂಶುಪಾಲರ ನಮ್ಮ ಮಾತ ಮೋಕೆದ ಶ್ರೀಯುತ ಸುಬ್ಬಪ್ಪೆರೆ ಮುರಣಿ ಮಲ್ಲ ಅಂತಾರಾಷ್ಟ್ರೀಯ ಮಟ್ಟದ ಶಟಲ್ ಬ್ಯಾಡ್ಮಿಂಟನ್ ಮಲ್ತದು ಉಪ್ಪಿನಂಗಡಿಲ ಒಂಜಿ ಮಲ್ಪೊಲಿ ಪನ್ಪುಣಿನ ಕೀರ್ತಿನ ಮಲ್ತನಾರು ಸುಬ್ಬಪ್ಪಣ್ಣೆ ಅದೆಲ್ಲ ಈ ಸಂದರ್ಭಡು ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ ಮೋರ್ಲ ಗಿರೀಶ್ ಆಲ್ವೇರೆ ಅರ್ಧಫಲಾಯದ ವಿಭಾಗದ ಎರಲೇನು ಕಟ್ಟೊಂದು ಇತ್ತಂಜಿ ನಮ್ಮ ಯುಟಿ ಖಾದರ್ ನರಿಂಗಾಣ ಗ್ರಾಮಡು ಒಂಜಿ ಕಮಲ ಮಲ್ಪೋಡು ಇಪ್ಪುನಾಗ ಐತೆ ಸಂಪೂರ್ಣ ಮಲ್ಪೋಡು ಈ ಕಮಲ ಇಂಚಾವಡು ಪನ್ಪುಣ ಮೇಲು ಮಲ್ತೊಂದು ಮಾರ್ಗದರ್ಶನ ಕೊರ್ಪುಣಾರು ಮೋರ್ಲ ಗಿರೀಶ್ ಆಲ್ವೇರೆ ರಡ್ಡ ಪದಕಲ ಉಂತಲೆ ರಡ್ಡ ಪದಕಲ ಸಾಕಾರ ಕೊರ್ಲೆ ಮಲ್ತೊಂದುಲ್ಲೆ ದಿನಕರ್ ರೇಖಲೆ ಪಂಡೆ ಅಡೆಗೆ ಉಂತಲೆ. ಪ್ರೀತಿಯ ಸ್ವಾಗತ ಅಡೆ ಉಂತಲೆ ಉಂತಲೆ ಅಣ್ಣ ದೂರ ಇರಿ ಇಂಚು ಇಂಚು ದೂರ ಓ ಶ್ರೀಯುತ ಜಿತೇಂದ್ರ ಜೈನ್ ರೇಗಲ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ ಅಲ್ಪ ಅಲ್ಪ ಪಿರಂತೇವೆ ಲೈಟ್ ಅಲ್ಪ ವಯರ್ ಮತ್ತೊಂದು ಐಕ್ ನನ್ನೊಂದು ಪಿರಪ ಹೊಡೀರಿ ಈತ ಜಾಗ ಉಂಡು ಅಲ್ಪ ಒಂಜೊಂದು ಒಂಜಿ ಒರಿಕ್ಕೋಡು ಕಂಬಳದು ಇರಾಬಜೇರಿ ಶ್ರೀಯುತ ನಿರಂಜನ್ ರೈಕಲು ಕುರ್ಲೆತ್ತಿ ಮಾರು ಬಾರಿ ಶೋಕದ ಸ್ವರ ಪಿರಾಳೆ ಏರ್ ಬಣ್ಣವು ನಿರಂಜನ್ ರೈಕ್ಲೇನ ಪ್ರೀತಿದ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಬುಡಿಯಾರು ರಾಧಾಕೃಷ್ಣ ರೈಕಲು ಎಪಿಎಂಸಿದ ಅಧ್ಯಕ್ಷರಾದ ಅನೇಕ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾದ ಪೆರುಮೆನ ಪುಟ್ಟಾದ ಒಂಜಾತ್ ಸಮಾಜ ಸೇವೆದ ಮೂಲಕ ಒಂಜಾತ್ ಜನಕ್ಕುಲಿಗೆ ಉಪಕಾರ ಮಲ್ತೊಂದು ಪುನಃ
ಈಗ ಮಾತೆಲ್ಲ ಮೋಕೆದ ಬುಡಿಯಾರು ರಾಧಾಕೃಷ್ಣ ರೈಕ್ಲೆ ಈ ಸಂದರ್ಭಡು ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲೇರು ಚಂದ್ರರಾಜ್ ಶೆಟ್ರೆ ಮೋಕೆದ ಸ್ವಾಗತ ಅಣ್ಣ ಏರಿಯೇ ಓ ಓ ಓ ಯಾಕಡೆ ಒಂಜಾರ ಬರಂಗೆ ಏಕಡೆ ಊದಿಯಾರ ಐತೆ ದಾಯ್ತಾ ಅಲ್ಲಿ ವಿಡಿಯೋಗ್ರಾಫರ್ ಅವರು ಇರ್ಲಿರ ಫೋಟೋಗ್ರಾಫರ್ ಅವರು ಪಿರಬಲಣ್ಣ ಅಂದ ಯಾರು ಪಿರಭೋಜನ ಬಿಡ್ತೀರ ಮಗಳು ರೈಕಲ ಮೋಕೆದ ಬಾಲಕೃಷ್ಣ ರೈಕಲು ಮಿತ್ತ ಚಾವಡಿ ಎಲ್ಲೂ ಸಮೇತ ಮಾತ್ರ ನೂಕೊಂದು ಪಾರುವ ನೀವು ವಿಡಿಯೋಗ್ರಾಫರ್ ತೂತಿ ಎರಲು ಉಂಟು ಅದೇ ಪ್ರೀತಿ ಸ್ವಾಗತ ಮಲ್ತು ಆರು ಬರಿಕ್ ಮಾಡು ಬೇತೆ ವಿಷಯ ಅಣ್ಣ ನೀವು ಬಿಡ್ಪುರ ಪರಿಸ್ಥಿತಿ ಉಳ್ಳಾರ ಇತ್ತ ಬಿಡ್ಪಪ್ಪ ಇತ್ತ ಬುಟ್ಟಣ ಬರ ರಟ್ಟು ಬಾತಕಲ ಅಂದೆ ಹಾ ಬಲೆ ರಟ್ಟು ಬಾತಕಲ ಬುಟ್ಟಣ ಬಲೆ ವಿಡಿಯೋಗ್ರಾಫರ್ ಒಡೆಯರು ಅಲ್ಲಿ ಬತ್ತಿರಕ್ಲಿ ಅರೆ ಒಂಚೂರು ಬರಿ ಕುಂತಿರ ಬಣ್ಣ ಉಂತುವೇರು ಖಾಲಿ ಅವು ಒಂದು ಕತೆ ಪಾತಿರೋ ಒಂದು ವಿಷಯ ಆಯ್ತು ವಿಡಿಯೋಗ್ರಾಫರ್ ಯಾರಣ್ಣ ಅದು ಸ್ವಲ್ಪ ಬದಿಗೆ ಹೋಗಿ ನೂಜಿಪ್ಪಾಡಿ ಅಂಬರ ನಿಲಯದಕ್ಕಳು ಕೋಟಿ ಕರಡಿ ಚೆನ್ನೈ ಕರಡಿ ಮೊಗರು ಗೊತ್ತದಕ್ಕಳು ಹಲೋ ಓ ಅರ್ಧ ಗಂಟೆ ಅಣ್ಣ ಕಮ್ಮಿ ಆಯ್ತು ರಟ್ಟು ಬಾತಕಲ ಅಣ್ಣ ರಟ್ಟು ಬಾತಕಲ ಬುಟ್ಟಣ ಬಲೆ ಅಡಿಗೆ ಉಂತಲೆ ಚೂರು ಜಾಗ್ರತೆ ಉಂತಲ್ಲಿ ದಾದ ಒಂದು ಪುರ್ತೆ ತಾಂಡು ಅಡೆ ಉಂತಲೆ ಇನ್ನು ಐತಾರದ ನಿಮ್ಮ ಆತಿರೆಗಳ ರಜೆ ಉಂಡು ಹಾ ಅಂಚ ಪುಲ್ಯ ಕಂಡಿಲಾಕೊಂದು ಕಂಬಳಗೇ ಬೋರ್ಡು ಪಡೆದು ನಿಗಾಂಟು ಬಲ್ತು ಬತ್ತನಗಳು ಸುಮಾರು ಜನ ಉಳ್ಳೇರು ಓರೋ ಓ ವರ್ಷಗ ಹೊರ ತಿಕ್ಕುನತ್ತೆ ಎಂಜಿನ ವರ್ಷಗ ಹೊರ ತಿಕ್ಕುನತ್ತೆ ಓ ಕಂಬಳ ಮುಲ್ಪ ಪುತ್ತೂರ್ದಾಗ್ಲೆಗೆ ಆ ಕಂಬಳನ ಏನ್ ಐತಾರ ವರ್ಷ ಹೊರತಿ ಕೂಡ ಒಂದು ಮಾಡ್ಲಿಕ್ಕೆ ಆ ನನಾಕ್ಲೆಗೆ ಜಾತ್ರೆ ಬಂಡ ಪುತ್ತೂರ್ದ ಇತ್ತೇ ಹ್ಮ್ ಕೋಡೆ ಪುತ್ತೂರು ತಾಲೂಕು ವೇದಿಕೆ ಸುಮಾರು ಜನ ಪಂಡೀರು ಮಂಟ್ರೆಯಾಣೆ ನಾಡವರ ಮಾತೃ ಸಂಘದ ತಾಲೂಕು ಚಿಕ್ಕಬಳ್ಳಾಪುರ ಬಾರಿ ಮಲ್ಲವಿ ಕಾರ್ಯಕ್ರಮ ಮೋಕೆದ ನೂಜಿಬೈಲು ಜಯಪ್ರಕಾಶ್ ರೈಕಲ್ ಸುಮಾರು ಜನ ಅದೇ ಮಾನ್ಯ ಜಯಪ್ರಕಾಶ್ ರೈಕಲ್ ಕೋಡೆ ಪುತ್ತೂರದ ಸಭೆ ತೂದು ಹ್ಮ್ ಐತ 10 ಪಟ್ಟು ಜನ ಮೂಲೂರು ಪಂಡ್ಪುಡು ಒಂಜಿ ಅಭಿಪ್ರಾಯ ಬತ್ತುಂಡು ಅದೇ ನಾನೊಂಜಿ ಪುತ್ತೂರದ ಜನಕ್ಕುಲೆಗೆ ದಾಯಿ ಒಂಜಿ ಸಲಾಂ ಪನ್ನೋಡು ಬಂಡ ಹಾ ಬಹುಮಾನ ವಿತರಣೆದ ಪೊರ್ತುಡು ಹ್ಮ್ ಇರ್ಲ ಸುಮಾರು ಕಂಬಳ ಮತ್ತೆ ಇತ್ತಾರೆ ಅಂದ್ ಕೆಲ ಸರ್ತಿ ಬೇಗ ಪೋಪರ್ ಹೋಗೈತೆ ಹೆಜ್ಜೆ ಪುತ್ತೂರ್ ತಟ್ಟು ಹೋತುಜಿ ಅಂದವೇ ಪುತ್ತೂರದ ಬಹುಮಾನ ವಿತರಣೆ ಸಮಾರಂಭಡ್ಲ ಹಾ ಒಂಜಾತು ಜನ ಕಂಬಳಾಭಿಮಾನಿ ಇತ್ತಿದ ಕಂಬಳದ ಒಂಜಿ ಬಹುಮಾನ ವಿತರಣೆ ಆಪನವು ವಿಶೇಷತೆ ಪುತ್ತೂರ್ದ ಅಂದ್ ನಾನು ಸುಮಾರು ಕಡಿಟ್ ಪಂತೆ ಹ್ಮ್ ಫೈನಲ್ ರೇಸ್ ಆದ ಪೂರಲಕ್ಕೊಂದು ಇಲ್ಲಡ ಪೋಪಿನಕಲು ಇಪ್ಪುನು ಅಂಡ ಪುತ್ತೂರುಡು ಕನಿಷ್ಠ ಒಂಜಿ 1000 ಜನ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಅದೇ ಇಲ್ಲಡೆ ಪೋಪನಕಲು ಇಪ್ಪುನು ಅವು ಪುತ್ತೂರದ ವಿಶೇಷತೆ ಅಂದ್ ಪುಟ್ಪ ಬಿಡ್ಬಾರ ಪನ್ನೋಡು ಚೇರ್ಡಲ್ಲ ಹಲೋ ಓ ಒಂದು ಬುಡ್ಪುನ ಕತೆನಾ ಅದೇ ಪೊಕ್ಕಲ್ಲ ಎರಡಕ್ಕೆ ಹೆಣ್ಣು ಹಾಕಲ್ರ ತಕೊಳ್ಳ ಇಂದು ಎರಡ ಮಳೆ ದಾದೇ ಪೊಕ್ಕಡ್ಲ ಮಳ್ಳೆಕ ತೋರ ಉಂತ ಬೇರೆ ಬಿರ ಬರ್ಪೇರಿ ದಾದ ಬುಡ್ರ ಉಂಡ ಇಜ್ಜ ದಾದ ಕಲ್ಯಾಣ ಚಿಂತನೆ ಉಂತಲ್ಲ ಅಡಿಗೆ ದಾದ ಪೊಕ್ಕಲ್ಲ ಅಡಿಗೆ ಬುಡ್ರೆ ಉಂಡೆ ಜಂದ್ ಕೇಳಲಿ ಇಜ್ಜಿನ ಬಣ್ಣ ನಮ್ಮ ಒಂಚೂರು ಮಣಿಪಾನ ಕುಲು ಉಳ್ಳೆತ್ತ ಅವಂದು ಓ ಮೂಲ ಮಂಜೊಟ್ಟಿ ಕುಳ್ದ ಜವಣ ಇರ್ಪಾರ ಪರಿಕೋಲಿ ಪಿರಪೋಲಿ ನೀನು ಪಣ್ಪಡಿ ತಲೆಪೂಜಿ ಮೂಲು ಅಕ್ಕಲಿಗೆಲ್ಲ ಕೊಕ್ಕರ ಕುಳ್ದು ಬಚ್ಚಿದ್ದೀನಿ ಪಾಪ ಕುಲ್ಲೆ ತೊಂದರೆ ಬರ್ತಾರೆ
ನೂಜಿಪ್ಪಾಡಿ ಅಂಬರ್ ನಿಲ್ಲಬೇಕು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮೊಗರು ಗೊತ್ತು ಬಿ ಚೆನ್ನೈ ಕರೆತ ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ಟರ್ 2ನೇ ನಂಬರ್ 1288 1382. ಹೊಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ 1 ನಂಬರ್ 2 ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ಮಾಣಿಸಾಗ್ ಹೊಸ ಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ 1 ನಂಬರ್ 2 ಅಣ್ಣ ನೆತ್ತ ಬೆರಿತ ಸಾಲ ದಾಖಲೆ ಪುತ್ತೂರು ಸರೋವರ ದಾಖಲ ಬೆಳ್ಳಿಪಾಡಿ ಕೆಪ್ಪ ದಾಖಲ ಪುತ್ತೂರು ಸರೋವರ ದಾಖಲೆ ಬರೋಡಣ್ಣ ತಡ ಮಲ್ಪರ ಬರಲಿ ಬೆಳ್ಳಿಪಾಡಿ ದಾಖಲೆ ಉಳ್ಳೇರು ಮೂಲು ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ 1 ನಂಬರ್ 2 ಕೋಟಿ ಕರೆಕ್ಟ್ ಉಳ್ಳ ಚೆನ್ನೈ ಕರೆಕ್ಟ್ ಮಾಣಿಸಾಗ್ ಹೊಸ ಮನೆ ನೆತ್ತ ಬೆರಿತ ಸಾಲ ದಾಖಲೆ ಬೆಳ್ಳಿಪಾಡಿ ಕೈಪ ದಾಖಲೆ ಉಳ್ಳೇರಿ ಪುತ್ತೂರು ಸರೋವರ ದಾಖಲೆ ಬರೋಡು ಅಣ್ಣ ತಡ ಮಲ್ಪರ ಬಲ್ಲಿ ಎರ್ಲೆ ಪತ್ತಂ ಬೆಲೆ ಕರೆಕ್ಟ್ ಬೆಲೆ ನಾಯರದ ಮಲ್ಲರ್ಲೆನ ಸಾಲದ ಬೆರಿಕೆ ನಾಯರದ ಎಲ್ಲಿರ್ಲೆನ ಸಾಲು ನಾಯರದ ಎಲ್ಲ ವಿಭಾಗದ ಇರ್ತಾ ಜಮಾನ ಗಮನಿಸಲಿ ನಿಖಲ್ನ ಸಾಲು ಎರಲೆ ಪತ್ತಂ ಬರೋಡು ಮರೋಡಿ ಕೆಳಗೆ ನಮ್ಮ ಕೃತೇಶ್ ಅನ್ನಿ ಪೂಜಾ ನಂಬರ್ ಗ್ರಾಮ ಪಂಚಾಯತದ ಮಾಜಿ ಅಧ್ಯಕ್ಷರೇ ಸದಸ್ಯರಾದಿತ್ತನ ಶಾಬೆಚ್ಚ ಈ ಒಂಜಿ ಸುರತ್ಕಲ್ ಪಂಚಾಯತ್ ಯೋಗೇಶ್ ಕರಿಯ ಪೂಜಾರಿಗಳ ಪುಣಚ ಬೈಲಗೊತ್ತು ಸ್ವಾಗತ ಕೊರೊಂದುಲ್ಲ ಕಿಯಾರ ರಂಜಿತ್ ರೈಗಳ ನಂಬರ್ ರೇಗಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರೇಗಲ ಸುಳ್ಳಕಾಂತ ಮಂಗಲ್ ಅನುದೀಪ್ ಕುಮಾರ್ ರೇಗಲ ಬೆಳ್ಳಾರ ಕುಂಡಮಣಿಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1 ನಂಬರ್ ರೇಗಲ ಅಳಿಯೂರು ಮಿತ್ತೋಡು ಸೀತಾರಾಮ ಆನಂದ ಶೆಟ್ಟರ್ನ 2 ನಂಬರ್ ರೇಗಲ ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜನ್ ರೇಗಲ ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಭಂಡಾರೇಗಲ ಪುಣಚ ಬಯಲ್ಗೊತ್ತು ಕಿಯಾರ ರಂಜಿತ್ ರೇಗಲ 2 ನಂಬರ್ ರೇಗಲ ಮರೋಡಿ ಕೆಳಗಮನೆ ಕೃತೇಶ್ ಅನ್ನಿ ಪೂಜಾರಿನ 1 ನಂಬರ್ ರೇಗಲ ಕಾರಿಂಜ ಕಾವಲ್ಕಟ್ಟೆ ಸತೀಶ್ ಶೆಟ್ರೇಗಲ ನಿಟ್ಟಪುರಪಾಡಿ ವಿಹಾನ್ ಕೋಟೆ ರೇಗಲ ಕಕ್ಕೆಪದ ಬೆಂಗಾಲು ಬಾಬು ವೆಂಕಪ್ಪ ಗೌಡ ರೇಗಲ ಪನೋಲಿ ಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರೇಗಲ ನಿಖಲ ತಯಾರಾದಿ ಪೋಡನ್ನ ಬರೋಡು ನಾಯರದ ಮಲ್ಲ ವಿಭಾಗಕ್ಕೆ 1 ಸಾಲ್ ಮಾತ್ರ ಬಾಕಿ ಐತ ಬೆರಿಕೆ ನಾಯರದ ಇಲ್ಲಿರ್ಲಿನ ಸಾಲು ಹಲೋ ಓ ಭಾರಿ ಆತು ಪ್ಲಾಸ್ಟಿಕ್ ನೀರದ ಬಾಟ್ಲಿಲು ಯಾನ್ ಮರಣಿ ಎಕಡೋರ್ ಪಂಡದು ಉಂತ ಏನು ಕುಡ್ಲದ ಕಂಬಳೋಡು ಪಂಡಿತ್ತೆ ಈ ಪ್ಲಾಸ್ಟಿಕ್ ತೊಟ್ಟೆಡ್ ಮಾತ್ರ ತಿನ್ಪಿನ ಫುಡ್ ಮಾತ್ರ ಪ್ಯಾಕ್ ಮಲ್ಪುವೇರು ನಾನ ಆ ಐಸ್ ಕ್ರೀಮ್ ದ ಕಾರ್ನ್ ಬರ್ಪಣತ್ತ ಅಂದೆ ಅಂಚೆನೆ ಪ್ಲಾಸ್ಟಿಕ್ ತಿನ್ಪುನ ಕಾರ್ಯಕ್ರಮ ಆವಡಾಯ್ತು ಅವ ಅಂಚ ಆಂಡ ಎಡ್ಡೆ ಈಜಿನ ಮೂಲ ಪ್ಲಾಸ್ಟಿಕ್ ಕಬಡ್ಡಿದ ಮೂಲಕ ಈ ಭಾಗದ ಅನೇಕ ತುಳುನಾಡದ ಜವನರೇ ಈ ಮಣ್ಣದ ಕಮ್ಮೆನಂಚನ್ನು ಈ ಮಣ್ಣದ ಕಂಬಂಚೊಂಡು ನಮ್ಮ ಇಂಥ ಕೂಟಗೂ ಬತ್ತ ಸೇರೋ ಬ್ಯಾಂಕ್ ಆಫ್ ಬರೋಡು ಕಬಡ್ಡಿದ ಮೂಲಕ ಉದ್ಯೋಗ ಮತ್ತೊಂದು ಪುನಃ ಆ ಪ್ಲಾಸ್ಟಿಕ್ ಪೆಜ್ಜಿದ್ದು ಕ್ಲೀನ್ ವರುಣ್ ಶೆಟ್ಟಿ ಸ್ವಯಂ ಸೇವಕರು ಮೇರೇನೆ ಪ್ರೀತಿಪೂರ್ವಕವಾದ ಅಕ್ಲೆಗೆ ಅವರ ಚಪ್ಪಾಳೆ ಕೊಡ ಆ ಕ್ಲೀನ್ ಮಲ್ಪೇರತ್ತ ಅಂದೆ ಅಕ್ಲೆಗೆ ಅವರ ಚಪ್ಪಾಳೆ ಕೊಡ ಕಬಡ್ಡಿದ ಮೂಲಕ ಬ್ಯಾಂಕ್ ಆಫ್ ಬರೋಡು ಪುನಃ ಒಣಸು ಪಾರ್ಟ್ನೆಟ್ ಸುಖಾಯ್ತಿ ಸ್ವಾಗತ ಮತ್ತೊಂದು ಸಂತರ್ಪಣೆ ಏರ್ಲ ಮಲ್ಪೊಲಿ ಆ ಸಂತರ್ಪಣೆ ಮಲ್ತದ ಮಡೇರೆ ದೆಪ್ಪು ಆಯ್ತಾ ಅವು ಪರಿಪೂರ್ಣವಾಯಿನ ಪುಣ್ಯ ದಿಕ್ಕುನ ಐಟ್ ಇನಿ ಏರೇರ ಪರ್ದ ದಕ್ಕದ ನಾ ಪ್ಲಾಸ್ಟಿಕ್ ಬಾಟ್ಲಿ ಏನ್ ಮಾತ ಪೆಜ್ಜಿದ ವ್ಯವಸ್ಥೆ ಮಲ್ತೊಂದು ಇರತ್ತ ಅಕುಲ್ ಪುಣ್ಯವಂತೇರು ಎಡ್ಡೆ ಪುಂಡ ಅಕುಲ ಯಾವಡತ್ತಿ ಪೋಯಿನಕುಲು ಹಾಲ ಅವಡು ಪಂಪಿನತ್ಯಾನ ಬಲ್ಲೆ ಬಲ್ಲಿ ಅಂಡ್ ಎಡ್ಡೆ ಪುಂಡ ಮುಕುಲ ಅವಡು ಅಕುಲ್ ಆಯ್ರ ಅಂತ ಕಷ್ಟ ಉಂಟು ಹೊಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ 1 ನಂಬರ್ ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ಮಾಣಿ ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ 1 ನಂಬರ್ ಅನ್ನ ನೆತ್ತ ಬೆರಿತ ಸಾಲ ದಾಖಲೆ ಬೆಳ್ಳಿಪಾಡಿ ದಾಖಲೆ ಉಳ್ಳೇರನ್ನ ಪುತ್ತೂರು ಸರೋವರ ದಾಖಲೆ ದಾನೆ ಬರ್ಪಜಾರಿ ಸಾಲ್ ಬರ್ತಾರ ಹಲೋ ಮೂಲಿ ಅಂಕಲ್ನ ಎದುರುಡು ಒಂದು ಪ್ರಾಯದಕ್ಕಲು ಮಾತ ಮಂಡೆ ಕೈ ಬತ್ತದ ಕಂಬಳ ತಗೊಂಡು ಅಕುಲೊಂಚೂರು ಆ ವೇದಿಕೆಗೆ ಬಂಡವಳು ವೇದಿಕೆ ಪಿರೋಡು ಕುಲ್ಲೊಂದು ಕಂಬಳ ತುಯ್ಯರ ಆಪುಂಡು ಹಲೋ ಓ ಅನ್ನ ಅಲ್ಪ ಪೂರಂತ ಬರಿಯ ಬೆಲೆವ
ಬಾಟ್ಲಿ ಮತ್ತೆ ಪ್ಲಾಸ್ಟಿಕ್ ಪುಚ್ಚಿನಕ್ಲು ಅಂತ ಬರೀ ಅವು ಬರಿಯ ಬರ್ಪೇರ ಇರ್ಲಿ ಬಿಡ್ಲಿ ಯಾಕಲೆ ಪಂತನು ಇರ್ಲಿ ಬುಡ್ಡ ಬರಿಕ್ ಬೋಲೆಂದು ಎರುತ್ತಕಲ್ ನಿಕುಲು ಬಾಕಿನ ಜಾಗ್ರತೆ ಮಲ್ಪ ಬುಡ್ಬಾರ ನಿಕುಲು ಎರುತ್ತಕಲ್ ಪನ್ನಗ ಎರುತ್ತಕಲೆ ಪಣ್ಣ ಅಕ್ಲೆ ಪಂತಿವಿ ಎರು ಬುಡ್ಡ ಬರಿಕ್ ಬೋಲೆಂದು ಪಂತ ನಿಕಲ ಅವು ಮತ್ ತೋಜುಂಡು ಎರು ಬೇಗ ಬಿಡೋಣ ತೋಜತ ಅನ್ನ ರಡ್ಡು ಪಲ್ಟಕಲ್ ಜಾಗ್ರತೆ ಅನ್ಕೊಡು ಉಂತ ಮಲ್ಪಲಿ ಅವು ಬಿಡ್ತು ಅಕ್ಕಲು ಬರಿಕ್ ಮಾಡು ಆ ವಿಡಿಯೋ ಬರಿಕ್ ಬೋಲಿ ದಾನೆ ಮೇಲ್ಗೆ ಬರುವಾರ ಅಕ್ಕಳು ಆ ಮಗ್ಲಂಜ ಅಭ್ಯಾಸ ಮತ್ತೆ ಪನ್ಪನ ಐದು ಮಾತ್ರ ತುಯರಾಪಣ ಅವಳು ಎರು ಸಮ ಗಂತು ಉಂತುರಾಜ ತುಯರಾಪ ಜಗ್ಲಿಗೆ ಇಂತು ಅಂದ್ರ ಅಪ್ಪ ಜಕ್ಲೆ ಕಾತೆ ನಿಕಲ್ನ ಅನ್ನ ರಡ್ಡು ಪಲ್ಟಕಲ್ ಜಾಗ್ರತೆ ಅನ್ಕೊಡು ಎರ ಉಂತವರ ಪನ್ನಲ್ಪ ಉಂತವಡು ಐಕಪುರ ಸೋತಿಜ್ಜಿ ಅಕ್ಕಳು ಬರಿಕ್ ಮಾಡು ಅವು ಪನ್ನರ ಸಮಯ ಉಂಡಕ್ಲೆಗೆ ಆತ ಬೇಲೆ ಮಲ್ತೊಂದುಲ್ಲೇರು ಅಕಲೆ ಪಂತುಂಡು ಎರು ಒಂಜೇಳಿ ಬುಂಡ ಎಂಗಲ ಉಮೇಶ್ ಕರ್ಕೇರು ಉಸ್ತುವಾರಿ ಉಳ್ಳೇರು ಆಯ್ತಾ ಅತ್ತೆ ಅರೆಗಾತ ಬಾಸೇಜ ಎರು ಬುಂಡ ಬರಿಕ್ ಬೇರೆ ಪಂಪುಜಾರು ಖಂಡಿತ ಎಡ್ಡೆ ಬೋಕ ಉಡುಪೇರೆ ಉಂತಲೆ ಅಡೆ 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 ಜನಕುಲ್ನ ಉಮೇದ್ ತೂಲೆ ಒಂಜಿ ಎಲ್ಪತ್ತೆರಡು ವರ್ಷಲ ಆಜಿ ತಿಂಗಳು ಆರು ಆ ಬ್ಯಾರಿಕೇಡ್ ಮಿತ್ತು ಬಡ್ತದ ಉಂತದ ಒಂಜಿ ಪೊರ್ಲು ತೂಲೆ ಕಂಬಳ ತೂಯರೆ ಅತ್ತೆ ಒಂಜಿ ಕ್ರಿಕೆಟ್ ಪ್ಲೇಯರ್ನ ವರ್ಷ ಪಂಡ್ಲೆಕ್ಕ ಪಂಡೇನು 72 ವರ್ಷ 6 ತಿಂಗಳು 22 ದಿನ ಅರ್ನ ಉಮೇದಿಗೆ ಮೆಚ್ಚೋಡು ಪಾಪ ಈ ನಮೂನೆ ದುಂಬುಳು ಜನ ಕಂಬಳ ತೂ ಒಂದು ಲೇರು ಪಂಡ ಎರ್ಲು ಪಾರ್ನ ಪೊರ್ಲು ತೂಯರ ಬೈದಿನತ್ತ ಮಕ್ಕಳು ಅತ್ತೆ ಕೊಡ್ಬೇರ ಅತ್ತ ನಿಖಿಲ್ನ ಕತ್ತ ದಾನೆ ಬನ್ನಿ ರಡ್ಡು ಪಲ್ಟಕಲ್ಲ ಬಲೆ ಪಿರ ಬಲೆ ಎರ್ಲು ಉಂತು ಬತ್ತ ಆತ ಬರ್ಲು ಆ ಕರೆತ ಬರಿಟ್ಟು ಕಜ ಉದೆತ್ತೊಂದು ಬರ್ಪಣಕ್ಲ ಆ ತರಗೆ ಎತ್ತದಾಂಡು ನಿಖಿಲ ಬೊಬ್ಬೆ ಎಕಡೆ ಎತ್ತಿನ ಮುಲು ಅತ್ತೆ ಬರಿಕ್ ಮಾಡು ಎರ್ಲು ಉಂತಲೆ ನಿಖಿಲ್ ಮಲ್ಪಣ ಬೇಲೇನು ಸುರುಕ್ ಮಲ್ಪಲಿ ಬೊಕ್ಕ ಅಕ್ಲೇನ್ ಮರಿ ಕುಂತಾಗ ಬಲೆ ಒಟ್ಟು ಬಲೆ ಉಂತವ್ರು ಪನ್ನಲ್ಪ ಉಂತವಳು ಎರ್ಲು ಉಂತು ಬಾಡಿ ಸಹಕಾರ ಮಾಡಿ ಲೆತ್ತ ಏತು ಪೊರ್ಲದ ವ್ಯವಸ್ಥೆ ತೂಲೆ ಅತ್ತೆ ಚೆನ್ನೈ ಕರಿತ ಬರಿಟ್ಟು ಇರ್ಲಿನ್ ಕಟ್ರೆ ಚಪ್ಪರ ಪಾಡುದು ವ್ಯವಸ್ಥೆ ಮಲ್ದಂಡು ಮರೊಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಮೂಲಾಂಡು ಅಕುಲು ಆ ಚಪ್ಪರೊಂದು ಎತ್ತುಜೀರು ಪಾಪ ಇನ್ನು ಎರು ಕಟ್ನಗಳಿಗೆ ಏತು ಅನುಕೂಲ ಅಂಡು ಅತ್ತೆ ಮಸ್ತ್ ಪೊರ್ಲುದ ನೀರೇಲು ಇತ್ತ ದಾನ ಆತಲ್ ಬನ್ನಿ ಬಲೆ ಒಟ್ಟು ಬಲೆ ಉಂತವ್ರ ಪನ್ನಗ ಉಂತವಳು ನಿಖಿಲ ಪಿರಾಮಲ್ ಪೆಡಿಗೆ ಪಿರಾಮಲ್ ಪ್ಲೇ ಹಲೋ ರಡ್ಡು ಪಲ್ಲಕ್ಲ ಒಟ್ಟಿಗೆ ಬರೋಳು ಅಂತೂ ಯಾಕಂದ್ರೆ ಕತೆ ಮಾತ್ರ ಬುಡ್ಪುಣೆ ಟೀಚರ್ ನಿಗಳು ಬಲೆ ಹೊಸ್ಮಾರು ಸುರಶ್ರೀ ಒಂಜನ ಎಂಬರ್ದಿರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾಡಿ ಸಾಗು ಹೊಸ ಮನೆಯೇ ಹಲೋ ಒಟ್ಟಿಗೆ ಬಲೆ ಹಲೋ ಬುಡ್ಬಾ ಹೊಡಿತೆ ಹಾ ಉಳ್ಪಾಗ ಜಾಗ್ರತೆ ಮಂತೋನಿ ತಲೆ
ಆಯ್ತಾ ಹಲೋ ಒಯ್ಯಿನ ಲೆಪ್ಪರ ಪನ್ಪೇರ ಆ ಎರುನು ಮಾತ್ರ ಲೆಪ್ಪೋಡು ಬೊಕ್ಕಂಜ ಎರು ಲೆಪ್ಪನತ್ತೆ ಒಂಜೆರು ಇಂಚಿನ ಎರು ಲೆಪ್ಪನ ಆ ಎರು ಲೆತ್ತು ಉಂತೋಡಲ್ಪ ಒಂಜೆರು ಲೆಪ್ಪನ ಬೊಕ್ಕಂಜ ಪಲ್ಲಕ ಬೊಕ್ಕಂಜ ಎರು ಲೆಪ್ಪನ ಇನ್ನಿಕಲಿ ಇಂಚಿದ ಎರು ಲೆಪ್ಪನ ದಾದೊಂದು ಮೊಕ್ಕಳಿಗೆ ಒಂದು ಖುಷಿ ಆವಡ್ ಬಂದು ಹಲೋ ಓ ಮೊಕ್ಕಲೊಂದು ಖುಷಿ ಆವಡ್ ಬಂದು ಭಾರಿ ಶೋಕದ ಮ್ಯೂಸಿಕ್ ಮಾಡಿದೆ ರಾಮೇಟ್ ಅನ್ನ ಒಂಜಿ ಅಜ್ಜೋಡ್ದು ಅಜ್ಜ ಬರ್ಪಲೇಕ ಒಳ್ಳೆ ತೂಲೆಗೆ ಇರ್ನ ಮೈಟೆ ಉಂಡವು ಈತಿ ವ್ಯವಸ್ಥೆ ಮಲ್ತನಲ್ಲ ಒಂಜಿ ಗಂತಕ್ಕೆ ಬರ್ಪಜಾರತಿ ಮಕ್ಕಳು ಅದೇ ಹಾ ಬಲೆ ಬಲೆ ಒಟ್ಟು ಬಲೆ ಲೆತ್ತನಿ ಅಮ್ಮ ಉಂತವನ್ನ ಬಿಡ್ತೀನಿ ನಾನು ಲೆತ್ತನಿ ಪಾತವನ್ನ ಬಿಡ್ತೀನಿ ಬಲೆ ಲೆತ್ತನಿ ಲೆತ್ತನಿ ಉಂತವ್ರ ಪಣ್ಣೆಲ್ ಬಂತಲ್ಲ ಹಾ ಕೋಡೆ ನಾಯರ್ದು ಎಲ್ಲಿ ಇರಲಿ ನೀವು ಸಾಲ ಆತಂಡು ಅದೇ ಏತು ಪೊರ್ಲು ಅಕ್ಕಲಿನ ಏತು ಪುಗಾರನಲ್ಲ ಯಾರಂದು ಖಂಡಿತ ನಾಯ ಬಂಡ ಕಂಬಳ ಕೂಟೋಡು ಮಲ್ಲ ಸಾಕಾರ ಕೊರ್ಪಿನಕ್ಕಲು ನಾಯರ್ದ ಎಲ್ಲಿ ಇರನಕ್ಕಲು ಕರೆಕ್ಕೆ ಸುರುಕು ಜಪ್ಪುನ್ಲ ಹಾಕುಲೆ ಫೈನಲ್ ಬತ್ತನ ಇರಲು ಕಡೆಗೆ ಗಿಡವನ್ನೆಲ್ಲ ಮಿತ್ ಬರ್ಪುನ್ಲ ಹಾಕುಲೆ ಅಂಡ ಕಂಬಳದ ವ್ಯವಸ್ಥೆಗೆ ಅವು ಎಣ್ಪ ಜೊತೆ ಇಪ್ಪಡು ನೂದು ಜೊತೆ ಇಪ್ಪಡು 152 ಜೊತೆ ಇಪ್ಪಡು ಬಾರಿ ಪುರ್ಲುದ ಸಾಕಾರ ಕೊರ್ಪಿನಕ್ಕಲು ನಾವಿರದ ಎಲ್ಲಿ ಇರನಕ್ಕಲು ಐತ ಅರ್ಥ ಬಾಕಿದಕ್ಕಲು ಸಾಕಾರ ಕೊರ್ಪು ಇರಂದತ್ತು ಒಂತೆ ಕಮ್ಮಿ ಉಂಡು ಆತ ಸತ್ಯ ಹೊಸ್ಮಾರದಕ್ಕಲು ಕೋಟೆ ಕರಡಿ ಚೆನ್ನೈ ಕರಡಿ ಮಾಡಿ ಸಾಗು ಹೊಸ ಮನೆ ತಗಲು ಚೆನ್ನೈ ಕರೆತ ಮಾಡಿ ಸಾಗು ಹೊಸ ಮನೆ ಉಮೇಶ್ ಮಹಾಬಲ್ ಶೆಟ್ರನ 1ನೇ ನಂಬರ್ 13:30 13:49 ಪುತ್ತೂರು ಸರೋವರ ಹರೀಶ್ ಅಂತೇನಲ್ಲ ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜ ನಂಬರ್ ದೆರ್ಲು ಕೋಟಿಕೆರೆ ಪುತ್ತೂರು ಸರೋವರ ದಕ್ಲೆ ಚೆನ್ನೈ ಕೆರೆ ಬೆಳ್ಳಿಪ್ಪಾಡಿ ಕೈಪ ದಕ್ಲೆ ಅಣ್ಣ ಈ ಸಾಲದ ಬೇರೆ ನಾಯರ್ದ ಎಲ್ಲಿರ್ಲಿನ ಸಾಲು ಅಣ್ಣ ನಾಯರ್ದ ಎಲ್ಲಿ ವಿಭಾಗದ ಇರ್ತದೆ ಮಂಡಾಕ್ಲೆ ಒಂಜ ಒಂದು ಪಾಲಕ್ ನೀವು ಬತ್ತೈಜಾರಣ್ಣ ಬಲೆ ಇರ್ಲಿಲ್ಲ ಬತ್ತಂಬಲೆ ಅಣ್ಣ ನಿಕ್ಲೇನು ಬಾರಿ ಎಡ್ಡೆಂದ್ರಗಳು ಬಣ್ಣದ ಒಂಜಿ 2 ನಿಮಿಷ ಆತಜಿ ಅತೆ ಅವು ನಿಜವಾಗ್ಲೂ ನಿಕ್ಲು ಎಡ್ಡೆಂದ್ರಕುಲೆ ಈತ ಪುಗರ್ದು ಪುಗಾರ್ನು ಪಕ್ಕಡೆ ಗತ್ತಿ ಇತ್ತಿನ ಸತ್ಯನ್ ಬಣ್ಣಿ ಆತ ಸಾಕಾರ ಕೊಡ್ತೇರೆ ಮರೋಡಿ ಕೆಳಗಿನ ಮನೆ ತಕುಲ್ಲ ಪಳ್ಳಿಪಾಡಿ ಗರೋಡಿ ತಕುಲ್ಲ ಸುರತ್ಕಲ್ ಪಾಂಚಜನ್ಯ ಪುಣಚ ಬಯಲುಗುತ್ತು ವೇಣೂರು 3 ಕೋಡಿ ಸುಳ್ಯಕಾಂತ ಮಂಗಲ ಬೆಳ್ಳಾರೆ ಕುಂಡಪಣಿ ಗುತ್ತು ಅಳಿಯೂರು ಮಿತ್ತೊಟ್ಟು ಮರೋಡಿ ಹೊಸಮನೆ ಪುತ್ತೂರು ಸರ್ವೆ ಪುಣಚ ಬಯಲುಗುತ್ತು ಮರೋಡಿ ಕೆಳಗಿನ ಮನೆ ಎ ಕಾರಿಂಜ ಕಾವಲುಗಟ್ಟೆ ನಿಟ್ಟೆ ಪರಪಾಡಿ ಕಕ್ಕೆಬದು ಪೆರಂಗಾಲು ಪಣೋಲಿ ಬಯಲು ಬರೋಡೆ ತಡಮಲ್ ಪರಬಲ್ಲಿ ಏರ್ಲ ತಡಮಲ್ ಪೆರಬಲ್ಲಿ ಅಣ್ಣ ಬಲ್ಲೇ ಬಲ್ಲಿ ಇಡೀ ಕಂಬಳದ ಕೂಟದ ವ್ಯವಸ್ಥೆ ಅದೇ ಒಂಜಿ ಕಂಬಳದ ವ್ಯವಸ್ಥಾಪಕರಿಗೆ ಸಾಕಾರ ಕೊರ್ಪಣಕುಲು ನಿಕುಲು ಖಂಡಿತ ಬುಡೋಡ್ಚಿಗೆ ಯಾವ ಹಲೋ ಓ ಬುಡ್ರೆ ಪಂಡಿ ಬಕ್ಕ ಬುಡ್ಪಲ್ಲಿ ಅವು ಅವು ರಡ್ಡು ಕರೆತ ಬರೀ ಇಟ್ಲ ಬಾರಿ ಪೊರ್ಲುದ ಒಂದು ಸ್ವಚ್ಛತೆದ ವ್ಯವಸ್ಥೆ ಅಂಡ್ ಕಂಬಳ ವ್ಯವಸ್ಥೆ ಎಂಚಾನ್ ಪಂಡ ಕಂಬಳ ಸುರು ಮಲ್ಪುನ ಹಿಡಿದು ಕಂಬಳ ಮುಗಿನಾಡಿ ಮುಟ್ಟ ಕಂಬಳದ ಪರಿಸರ ಸ್ವಚ್ಛತೆ ದೀಪನಲ್ಲೂ ಒಂದು ಬಾರಿ ಮಲ್ಲ ಕೆಲಸ ಖಂಡಿತ ಅವು ಜನ ಬರ್ಪೇರು ಅಕ್ಲಿ ಗೊತ್ತಿ ಪೂಜಿ ಪಾಪ ನಮ್ಮ ಪಂಡಲ ಅಕ್ಲಿ ಗೊತ್ತಿ ಪೂಜಿ ಅದೇ ಉಣೇರು ದುಂಬು ಇರೇನು 2 ಸರ್ತಿ ಒರೆಸದು ಉಣ್ಪಿನಕ್ಲು ಉಳ್ಳೇರು ಉಂಡುದಾಯ ಬೊಕ್ಕ ಒಣಸು ಪಾಡ್ನ ಎಡಕ್ಕೆ ಇರೇನು ಹೋಲ್ಕೊಳೋದು ಬಾಡೋಡು ಉಂಡುದಾಯ ಬೊಕ್ಕ ಇರೇನು ಅಂಕ ಅಗತ್ಯ ಇಜ್ಜಿ ಅದೇ ಅಂಚಂದು ಉಣೇರು ದುಂಬುದಾದ ಮೋಕೆ ಮಲ್ಪೋನ ಉಂಡುದಾಯ ಬೊಕ್ಕಲ್ಲ ಇರೇನು ಕೊಣದು ಓಡೆ ಪಾಡ್ನು ಅಲ್ಪ ಪಾಂಡ ಪಾಂಡ ಐಕೊಂದು ಸಾರ್ಥಕತೆ ಉಂಡು
ಅದೇ ಪ್ಲಾಸ್ಟಿಕ್ ನಿಗುಲು 11 ಬೋಲೇನ್ ಪಂಪಿನತ್ತು ಹಾ ಐಟ್ ನಮ್ಮಲ್ಲ ಒಂಜಿ ತಪ್ಪು ಉಂಡು ಎಂಚ ರಡ್ಡು ಕರೆತ ಬರೀಟ್ಲ ಹಾ ಕಸದ ಬುಟ್ಟಿ ಒಂಜಿ ವ್ಯವಸ್ಥೆ ಮಲ್ಪೋಡು ನಮ್ಮ ಅದೇ ಮುರಾಣಿ ಕುಡ್ಲದ ಕಂಬಳಲ್ಲ ಯಾನೇನು ಪಂತೆ ಮಾತ ಕಂಬಳದ ಕಲೆಗಳ ಒಂದು ಸಂದೇಶದಾದ ಕೆಂಡ ಹಾ ಕರೆತ ಬರಿಟ ಒಂದು 4 ತಿಂಗಳು ಒಂದು ಕಸದ ಬುಟ್ಟಿನ ಐಕೆ ಪಾಡ್ದು ಪೋಲೇನ್ ಪಣ ಪನ್ನೋಡು ಒಂದು ವೇಳೆ ಐಕೆ ಪಾಡ್ದು ಪೋಜಿರ್ನ ಅಕ್ಕಲಿಗೆ ನೇರಲಿ ನಮ್ಮ ಅದೇ ಐಕೆ ಬೋಡ್ತ ವ್ಯವಸ್ಥೆ ಮಲ್ತಣ್ಣ ಅಕ್ಲ ಐಕೆ ಕೊಂಡು ಪಾಡೋಡು ಪಾಡೋಡು ಪಾಡಿ ಜರ್ನ ಅಕ್ಲ ಎಂಚಲ ನೆರೋಲಿ ನೇರೋಲಿ ನೆರಳಿ ನಿಗುಲು ತಪ್ಪು ಮಲ್ತಾರ ಪಣೋಲಿ ನಮ್ಮ ವ್ಯವಸ್ಥೆ ಮಲ್ಪಂದ ಅಕ್ಲ ನೆರ್ರಾಪುಜಿ ಅತ್ತ ಅಂದ ಅಂಚ ಹಾ ಬರ್ಪುನ ವರ್ಷೋಡು ಬೊಕ್ಕ ಹಾ ಪುತ್ತೂರ್ದ ಕಂಬಳಡ್ಲ ಆ ವ್ಯವಸ್ಥೆ ಅವಡು ವ್ಯವಸ್ಥೆ ಆವಡು ಹೌದು ಕರೆತ ಬರಿಟ ಒಂದು 4 ಜಾಗೆಡ್ ಹಾ ಪಿರೋದ ಮೇಟ್ ಪ್ರೇಕ್ಷಕರ ಕುಲ್ನ ಪಿರೋದ ಮೇಟ್ ಕಸದ ಬುಟ್ಟಿಯಿಂದ ಒಂದು ವ್ಯವಸ್ಥೆ ಮಲ್ಪಡು ಹಾ ಜನಕುಲ್ ದಾನೆಲ್ಲ ತಿಂದದ ಪ್ಲಾಸ್ಟಿಕ್ ತಿಂದ್ರೆ ಎಡ್ಡೆ ಅಪ್ಪಜತ್ತ ಅದೇ ಅಣ್ಣ ಈ ಸಾಲದ ಬಗ್ಗೆ ನಾ ಇರ್ದೆ ಇಲ್ಲ ಹಲೋ. ನಾನೇ ಲೆತ್ತ ಮಾಡ್ತಾನೆ ಎಕ್ಕಡ್ದೊಕ್ಕ ಲೆತ್ತ ಮಾಡಿದ್ರು ನನ್ನಿಕ್ಲ ಸಾಲು ಮರೋಡಿ ಕೆಳಗೆ ಮಾಡ್ತಾಕಲ್ಲ ಪಳ್ಳಿಪಾಡಿ ಗರೋಡಿ ಹೊಸ ಮನೆ ತಾಕಲ್ಲ ಸುರತ್ಕಲ್ ಪಾಂಚಜನ್ಯಾಕಲ್ಲ ಪುಣಚ್ಚ ಬಯಲಗೊತ್ತದಾಕಲ್ಲ ವೇಣೂರು ಮುಡ್ಕೋಡ್ದಾಕಲ್ಲ ಸುಳ್ಯ ಕಾಂತಮಂಗಲದಾಕಲ್ಲ ಬೆಳ್ಳಾರೆ ಕುಟುಂಬ ಅಳಿಯೂರು ಮಿತ್ತೋಟದಾಕಲ್ಲ ಬರೋಡು ತಡಮಲ್ ಪರಬಲ್ಲಿ ಈ ಸಾಲದ ಬೇರೆ ನಿಕ್ಲಿನ ಸಾಲೆ ಹಲೋ ಓ ಬುಡ್ಪೋಲಿ ನಮ್ಮ ರೆಡಿ ಉಲ್ಲ ಅಂದ ಬಿಡ್ಪಾವ ಮತ್ತೆ ಯಾಕಡೆ ಬುಡ್ಪೋಡ್ಚಿ ಮಾಡ್ತೀನತಿ ಅಂದ ಎಕಡ್ ಬಿಡ್ ಬಂತಾರೆ ಅಂದ್ ಇತ್ತೆ ಬುಡ್ಪೋಲಿನ ಪಂಡಿನಿ ಅಂದೆ ಹಾ ಜಾಗ್ರತೆ ಮಾಡ್ತೇನೆ ಬಿಟ್ರಾಗೆ ಜಿಲ್ಲಾ ಪಂಪಿಜ. ಸಹಕಾರಿ ಯೂನಿಯನ್ದ ಮಾಜಿ ಅಧ್ಯಕ್ಷರು ಎನ್ ಚಂದ್ರಶೆಟ್ಟಿ ನಮ್ಮ ಅಧ್ಯಕ್ಷನ ಅತಿ ಆತ್ಮೀಯರು ನಮ್ಮ ಮಾತಿನ ಆತ್ಮೀಯರು ದಿವಕರಣ್ಣೆ ಬತ್ತಿ ಕೂಡಲೇ ಎರಡು ಪಾತೆರಿಯರ್ನ ಅಲ್ಪ ಕುಲ್ಲುದು ಮಾತಿರ್ದಲ್ಲ ಅದು ಅವಳ ಮುಳತ್ತು ಅವಳು ಎಂಕಲ್ದ ಮೂಲೆಂಚಲ ಪಾತೆರೊಳ್ಳಿ ಅವಳು ಒಂಜಿ ಎರಡು ಪಾತೆರಿಯರ್ನ ಎಂಗನಾತು ಒಂಜಿ ಶಕ್ತಿ ಬರ್ಪುಂಡು ಚೈತನ್ಯ ಬರ್ಪುಂಡು ಅವು ದಿವಾಕರನ ಪಾತೆರದ ಮಹಿಮೆ ಪಣ್ಣೊಂದು ದಿವಾಕರ ರೈಕ್ಲೇನು ಪ್ರೀತಿದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಚಂದ್ರ ಶೆಟ್ರು ಶಾಲ್ದ ಮನಾದಿಗೆ ಅಣ್ಣ ನಾ ಇರ್ದೆ ಎಲ್ಲೇ ವಿಭಾಗದಾಕಲ್ಲ ಒಂಜಿ ಪಾಲ್ದಾಕಲ್ಲ ಬತ್ತೈತೆ ನೆತ್ತ ಬೇರೆ ನಿಕ್ಲಿನ ಸಾಲು ಶ್ರೀಯುತ ಬರ್ಪರಾ? ಭಾಸ್ಕರ್ ರೈಕುಲ್ಲ ಮಿತ್ತು ಈತ ಸತ್ತಿಲ್ ಎತ್ತಲೆ? ಉಪಸ್ಥಿತರುಳ್ಳರು ಮತ್ತೆ ಸಹಕಾರ ಕೊಡ್ಲಿ. ಈತ ಪುಗಾರ್ ನಿಕ್ಲೆ. ಸ್ವಾಗತ ಮಲ್ತೊಂದುಲ್ಲ ಕಮಲ ಪಂಡ ಅಂಚ ಮತ್ತಲ್ಲಿ ಮಾತ ಬಿನ್ನರೆಲ್ಲ ಒಂಜಿ ಕೊಂಡಾಡೊಂದು ಪ್ರೀತಿ ಸ್ವಾಗತ ಮಲ್ತೊನ್ನವು ಅವು ಕಂಬಳದ ಮರ್ಯಾದೆ ಕಂಬಳದ ವಿಚಾರ ಸರಿ ಮಲ್ತೇವೆ ನಡಿಗೆ ಸರಿ ಮಲ್ತೇವೆ ಹಲೋ ತುಗಬಲ್ಲಿ ಓ ಓ ಕಂಬಳಡ್ ಮತ್ತೊಂದು ವಿಶೇಷದಾದ ಗೊತ್ತುಂಡ ದಾನೆ ಕೊಕ್ಕರ ಕುಲೊಂದು ನಿದ್ರೆ ಮಲ್ಪನ ಕುಳ್ಳೇರು ಶ್ರೀಯುತ ಉಮಾನಾಥ್ ಕುತ್ತೋದು ಶೆಟ್ಟಿ ನಿದ್ರೆ ಮಲ್ಪನ ಕಳೆಂಜ ಕುಳ್ಳೇರು ಅಂದೆ ಚೇರಡು ಕುಲ್ದು ನಿದ್ರೆ ಮಲ್ಪನ ಕುಳ್ಳೇರು ಪುರಾಣಿ ಕಾರ ಮತ್ತೆ ಕಳೆಂಜ ಕಾರವಾರ ದೇವಸ್ಥಾನದ ನಿದ್ರೆ ಬ್ರಹ್ಮಕಲಶೋತ್ಸವ ಮಲ್ತನ ಸಂತೃಪ್ತಿದೊಟ್ಟಿಗೆ ಅವಳು ಐಡ್ಲ. ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಲಾದಿದ್ದೇನೆ ಅಡುವೆ ನಂದಿ ಕೂರ್ದ ಉಮಾನಾಥ್ ಕಂಬಳಡ್ ಶೆಟ್ರು ಆ ಭಾಗವಹಿಸಲಿ ಮಾತ್ರ ಒಂಜಿ ಬೋಡಿತ್ತದ ಕರೆ ರಿಪೇರಿ ಮಲ್ಪನ ಉಮಾನಾಥ್ ರಮೇಶ್ ಶೆಟ್ಟಿ ಅಣ್ಣ. ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಆರು ಕುರ್ಸುಡುಗಳು ನಿದ್ರೆ ಮಲ್ತಿನಿ. ಮಲ್ತೊಂದುಲ್ಲ ಹಾ ಸುಮಾರು ಒಂಜಿ 2-3 ಗಂಟೆ ಕುರ್ಸುಡೆ ಕುಲ್ಲಂದಿರು ಹಾ ಒಂಜಿ ಚೂರ್ಲ ಅಂಚಿಂಚಿ ಮಾಲಂದೆ ಕುತ್ತ ಕುಲೊಂದು ನಿದ್ರೆ ಮಲ್ತನ ಒಂಜಿ ಪೊರ್ಲುಂಡು ಹಾ ಅವು ಕೆಲವು ದಕ್ಕಲಿಗೆ ಅಂಚೆ ಜೆತ್ತನಲ್ಲಿ ನಿದ್ರೆ ಬರ್ಪಿನಿ ಅತ್ತೆ ಸರಿ ನಮಲೆಕ ನರಮಣಿ ಜೆತ್ತಲಿಗೆ ಜೆತ್ತನ ನಿದ್ರೆ ಬರ್ಪಿಜಿ ಕೆಲವು ಜನ ಅಂಚನ್ ಬೇತರಿ ಅಂಚ ಹಾ ಹಾ ನಿದ್ರೆ ಪನ್ನರಜ್ಜಿ. ಮನುಷ್ಯಗೆ ಕನಿಷ್ಠ ಒಂದು 5 ಗಂಟೆ ನಿದ್ರೆ ಆವಡ್ಗೆ ಅವಡು ಆರೋಗ್ಯ ಗೆಡ್ಡೆ ಎಲ್ಲೇ ಬಾಲ್ಯಲೆಗತ್ತು ಅತ್ತೆ ಮಲ್ಲ ಒಂತೆ ಪ್ರಾಯ ಆಯ್ನಕಲಿ ಅಂದೆ 5 ಗಂಟೆ ನಿದ್ರೆ ಕನಿಷ್ಠ ಬೋಡು ಓಡು ಆ ಮನುಷ್ಯನ ಆರೋಗ್ಯ ಸರಿ ಇಪ್ಪುಂಡು ಒಂದು ಲೆಕ್ಕ ಖಂಡಿತವು ನಿದ್ರೆ ಕಮ್ಮಿ ಅಂಡ ಆರೋಗ್ಯ ಸರಿ ಜಿನರ್ತ ಡಯಾಬಿಟಿಸ್ ಬತ್ತದೆ ಅಂಡ್ ಅತ್ತೆ ಹಾ ಡಯಾಬಿಟಿಸ್ ಒಂಜಿ ಬತ್ತನ ಬಂಡ ಹಾ ಅವು ರೋಗಲೆದ ಮಹಾದ್ವಾರ ಅಂದೆ 5 ಬೊಕ್ಕ ಆ ದ್ವಾರಡು ಆ ರೋಗಲೆಗೆಲ್ಲ ಬರುಳಿ ಅತ್ತೆ ಅಂಚಾದು ನರಮಣಿ ಏತು ಜಾಗ್ರತೆ ಮಲ್ತೀರ ಆತ ಎಡ್ಡೆ ಹಾ ಆರೋಗ್ಯ ನಮ್ಮ ಕೈಟುಂಡು ಖಂಡಿತವು ನಮ್ಮ ತಿನ್ಪಿನ ಸೊತ್ತುಡು ಉಂಡು ಹಾ ಅಂಚ ಧರ್ಮವತಿ ಕುಣಂದು ಏತಲ ನಿಂಗುಣತ್ತು ಬಂಜಿ ನಮ್ಮನೆ ಅಂತ ಹಾ ಅದೊಟ್ಟು ಏತು ಬೊಡ ಆತಿ ತಿಂದಾಂಡ್ ರಾಜವಣ್ಣ ಓ ಅಣ್ಣ ಪತ್ಲೆ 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 ಈ ರೀತಿ ಬಾರಿ ಚೋಕಡು ಪಂಡರು ಒಂಜಿ ಕಜಾವದ ವಿಚಾರ ಹ್ಮ್ ಮೂಲು ನಮ್ಮ ಸ್ವಯಂ ಸೇವಕರ್ನಕಲು ಹ್ಮ್ ಪ್ರತಿ ಒಂಜಿ ಅಂಗಡಿಗಳ ಈ ಕಜಾವು ನಿಕಲ್ ನೆಟ್ಟೆ ಪಾಡ್ಲೆ ಬತ್ತನ ಗ್ರಾಹಕರ್ದಲ್ಲ ಪಲ್ಲೆ ಹ್ಮ್ ಕಜಾವು ಪಾಡ್ನ ಪ್ಲಾಸ್ಟಿಕ್ ತೊಟ್ಟಿ ಪಂಡದು ಮಾತ ಅಣ್ಣ ನಾ ಇರ್ದೆ ಎಲ್ಲ ಸಾಲದಾಕಲ್ಲ ಮಾತಾಡಲ್ಲ ಬಲಣ್ಣ ಹಾ ಕೊಡ್ತೇರೆ ಹ್ಮ್. ರಾಜವಣ್ಣ ಆಯ್ತ ಒಟ್ಟಿಗೆ ಹಾ ಅವಳು ಗೇಟ್ ದಲ್ಪಲ ಪಿರ ಒಂಜಿ 10 ತೊಟ್ಟಿ ದೀತಂಡು ಹ್ಮ್
ಮುಲ್ಪ ಒಂಜಿ ರಡ್ಡು ದಿಕ್ಕಡು ವೇದಿಕೆದ ಪಿರ ಉಳ್ಳ ರಡ್ಡು ತೊಟ್ಟಿ ಆಯ್ನಾತ್ ದಯಪಂಡ ಪ್ರಶಾಂತೇರೆ ಒಂಜಿ ಸ್ವಚ್ಛತೆ ಸಮಿತಿದಾರ ಇತ್ತ ಬಗ್ಗೆ ಸಮರ್ಪಕ ಕೆಲಸ ಮಲ್ದೇರಿ ಇದು ಪಣ್ಣಲ ಎಂಗ್ಲಿಗೆ ಅರ್ಥ ಆತಂದು ವಿಚಾರವನ್ನು ಏನು ಪಣ್ಣೆ ಆತಿ ಮಲ್ತದೇರು ವ್ಯವಸ್ಥೆ ಮಲ್ತದೇರು ಅಂತ ಪಣ್ಣೆ ಆತಿಯಾನ ಅಂದಪ್ಪ ಅಂದ ಅಂಡ ಈ ಕರೆತ ಬರಿಟ್ ಈ ಪ್ರೇಕ್ಷಕರು ನೀರದ ಬಾಟ್ಲೆ ಒಂದು ಮತ ದಕ್ಕುವಿರ ಅಕಲಿಗೆ ಓಲ್ ಜಾಗೆ ಎಂದು ನಿಗಂಟ ಆತು ಜತ್ತ ಅಲ್ಪ ದಿಯೋಡು ಒನ್ ಪಣೀರು ಈ ಕರೆತ ಬರಿಟ್ ದೀತಂದು ಪ್ರೇಕ್ಷಕರನ್ನ ಪಿರೋದ ಮೇಟ್ ಒಂಜಿ 4 ಟಿಕೆಟ್ ನಮ್ಮ ಒಂಜಿ ವ್ಯವಸ್ಥೆ ಮಲ್ಪೋಡು ಅಂದ ದಯಬಂಡ ಒಂತೆ ಮಾತಿರ್ಲ ಬೊಡ್ಚಂದ್ ನಕುಲತ್ತು ಅಂದಪ್ಪ ಸೊಣ್ಪ ಪಾಲ್ ಜನ ಎಡ್ಡೆನ್ ನಕುಲಿ ರಕ್ಲೆಗೆ ನೀನು ದಾನೆ ಮಲ್ಪೊಂದು ಪಂಡ್ರೆ ಆಪುಜಿ ಅಂದು ಆ ಪರಿಸ್ಥಿತಿ ರಕ್ಲೆ ನೀನು ಒಲನ್ಲ ಕೊಣದು ಪಾಡುಡತ್ತ ಅಂದ ಐಕೊಂಜಿ ನಮ್ಮ ವ್ಯವಸ್ಥೆ ಮಲ್ತು ಕೊರಂಡ ಅಂದು ಬೊಕ್ಕ ಮಾತಿರ್ಲ ಎಡ್ಡೆಂತ ನಕುಲಂಡ ಭೂಮಿ ಇಂಚ ಮಾತ ಇದ್ದು ಅಂದೆ ಆತ ಪೊಲೀಸ್ ತಕ್ಲು ಮತ್ತೆ ಬೊಡ್ಚಾಂಡ್ ದಾಯಗಿ ಒಂಜಿ 10% ಜನ ಬೊಡ್ಚಂದ್ ನಕಲು ಮತ್ತೆ ಉಳ್ಳೇರು ಅಕಲ್ಲ ಬೋರ್ಡ್ ಆಪುಂಡು ಇಜ್ಜಿನ ಎಡ್ಡೆಗೆ ವಿಲೇಜ್ ಈ ಭೂಮಿದ ಮಲ್ಲ ವಿದ್ಯಲ್ಲುಗೆ ಹಾಳಿಂದ ಪಂಪುಣ ಇಜ್ಜಾಂಡ ಭೂಮಿದ ಮಿತ್ತು ಎಡ್ಡೆಂದ ಪಂಪುಣಕ್ಕೆ ಒಂಜಿ ಮೌಲ್ಯನ ಇತ್ತು ಒಂದು ಗೌರವ ಇಜ್ಜಾಂಡ್ ಅಂದಪ್ಪ ಇತ್ತೆ ಕೈಪೇಜಿನ ಚೀಪೆ ಗೊತ್ತಾವಾ ಗಟ್ಟಿ ಮಾಡ್ಕೊಡು ಇತ್ತೆ ಬಡತನ ಆದ ಭಂಗ ಇತ್ತಂಡ ಶ್ರೀಮಂತಿಕೆ ಬೆಲೆ ಉಂಡು ಅಂದು ಮಾತೆಲ್ಲ ಶ್ರೀಮಂತರ ಬಡತನ ಪಂಪುಣ ಲೋಕಡೆ ಇಜ್ಜಿನ ಪಂಡ ಅಂದು ಅದಕ್ಕೆ ದಾಲ ಬೆಲೆನೇ ಇಜ್ಜತೆ ಆ ಬಡತನಗೂ ಮಾತಿನ ಕಿಲಗಟ್ಲೆ ಬಂಗಾರ ಚೀಲೋಡು ಪತ್ತೊಂದು ಪೋಯಿನ ಬಂಗಾರಗಳ ಮೌಲ್ಯ ಉಪ್ಪ ಏನೇ ಬೋಡಾವು ಬಂಗಾರ ಅತ್ತ ಅಂದು ಬಂಗಾರ ಖಾಲಿ ಐನ್ ಪಂಡ ಕೆಲವು ಪುಂಜ ನೋಗ್ಲಿ ಮತ್ತೆ ಬೇಜಾರವು ಅಜ್ಜ ಬೇಜಾರ ಮುಟ್ಟುದು ಅಣುವೇರಿ ಉಂಡ ಅಕುಲು ಸಭೆ ಸಮಾರಂಭ ಇಪ್ಪಡು ಕಂಬಳ ಇಪ್ಪಡು ಅಕುಲು ಬೊಕ್ಕೊರ್ತಿನ ಕೆಕ್ಕಿಳಿದಾದ ಉಂಡು ಅಲ್ಲ ನಾಲಿಡಿದಾದ ಉಂಡಿ ತೂಪನ ತಂದೆ ಅವಳ ಮಾತಾಡ್ಲತ್ತ ಅಂದು ಮಾತಿರ್ಲ ಪುಂಜನಕ್ಲೆ ಅವು ಎಂಕ್ಲಿಗೆ ಒಂಜಿ ಕನ್ನಡ ಪಂಡಿತ ನಿರಂಜನ ರೇಕ್ಲೆ ಆಂಜನೋಕ್ಲೆ ತೂನಕ ಒಂಜಿ ನೇರ ದೃಷ್ಟಿ ತೂಪಿರ್ಗೆ ಕೆಲವು ಜನ ಮುಗುಡೇರ್ ಲೆಕ್ಕ ಮಲ್ಪಿರು ತೆಲ್ಪಿಜರು ಜನ ಎದುರು ಮೋನೆ ತೂನ ತೆಲ್ಪುನಕ್ಲು ಮಸ್ತ್ ಜನ ಪೊಂಜನಕ್ಲು ಮತ್ತೆ ಬುಕ್ಕೊಂಜಿ ಪೊಂಜ ತೂನಗ ಒಂಜಿ ಕೋಕ ಹಿಡಿದು ಲೆಕ್ಕ ತೂಪುಣು ಬಲು ಓ ಸೀರೆ ಎಂಕು ಈತನ ಅಂಡೋಲ್ ತಿಕ್ಕಿಜಿ ಬಲೆ ಓಲ್ ತಿಕ್ಕಿಡು ಅಂಚ ಡಿಸ್ಟರ್ಬ್ ಮಲ್ಪಾನು ನಾಯರ್ದ ಇಲ್ಲೇ ಸಾಲು ಜಿಲ್ಲೆತ್ತು ಪಲ್ಲೆ ಮಾತೆಲ್ಲ ಬರೋಡು ಕರೆಕ್ಟ್ ಅಣ್ಣ ನಾಯರ್ದ ಎಲ್ಲಿ ಒರಿಲ್ಲ ಕರೆಕ್ಟ್ ಬೈಜರ್ಗೆ ಪಂಡದು 10 ಮಿನಿಟ್ ಆತು ನಿಕ್ಲು ಬಾರಿ ಎಡ್ಡೆ ಅಂತ ನಕಲು ಪಂಡ್ತೇನು ಎನ್ನೊಂಜಿ ಪಾತೆರದ ಮರ್ಯಾದೆ ಅಂಡ್ಲ ಒರಿಪುಲೇನು ಹೊರ ಪೋಲೆ ಕರೆಕ್ಟ್ ಬಾರಿ ಪುರ್ಲದು ಸಾಕಾರ ಕೊಡ್ತಾರ ಪಂಡ್ತೆ ಅವು ಅಂದಲ್ಲ ಇಟ್ಟದಲ್ಲ ಯಾನು ಕುಸಾಲ್ಗೆ ಪಣ್ಣಿ ಹತ್ತು ನಿಕ್ಲೇನು ಕುಸಾಲು ಕುಸಿ ಮಲ್ಪೇರೆ ಪಣ್ಣಿಲ್ಲ ಹತ್ತು ನನ್ನ ನಿಕ್ಲಿಗೆ ಸಾಲು ನಾಯರ್ದ ಎಲ್ಲಿ ನಕಲಿ ಸಾಲು ಒಂದ್ ಜೊತೆ ಇರಲಿ ನಕಲು ಪೋತಿಯರ್ ಗೇಡಿ 14 ಜೊತೆ ಇರಲಿನ ಸಾಲು ಉಂಡು ಸಾಲು ನಕಲು ತಯಾರಾವಡಬಹುದು ಭಾರಿ ಪ್ರಯತ್ನ ಬಿಡ್ದು ಪುತ್ತೂರು ಕಂಬಳ ಸಮಿತಿ ಅಧ್ಯಕ್ಷರು ಚಂದ್ರರಾಜ್ ಶೆಟ್ರು ಒಂದು 2-3 ಸರ್ತಿ ಮೀಟಿಂಗ್ ಮಲ್ತದ್ದು ಕಂಬಳ ನಮ್ಮ 24 ಗಂಟೆ ಮುಗಿಯೋಡು ಪಂಪನಕ್ಕೆ ಭಾರಿ ಆತು ವ್ಯವಸ್ಥೆ ಮತ್ತೆ ಮಲ್ತೊಂದ ನೀಕು ಸಾಕಾರ ನಿಕಲು ಕೊರಡು ಗಟ್ಟಿ ಕಂಬಳ ವ್ಯವಸ್ಥೆ ಮಲ್ಪಣದ ಬಂಡ ಎಲ್ಲಿ ಕೆಲಸ ಆತ ಕೊಡೆ ಅಶೋಕ್ ಕುಮಾರ್ ರೈಕುಲ್ಲ ಒಂಜಿ ಉಲ್ಲೇಖ ಮಲ್ತೀರು 2-3 ತಿಂಗಳು ಈ ಕಂಬಳದ ಪಿರವಡು ಇಪ್ಪಡು ಆಪಣಕುಲ್ ಪೂರ ಅಂಡ ಕಂಬಳ ಶುರುವಾದ ಮುಗಿನಾಡಿ ಮುಟ್ಟ ಕಂಬಳಗೆ ಇರಲು ಜತ್ತಿ ಬೊಕ್ಕ ಎರಡನಕಲ ಮಲ್ಲ ಸಾಕಾರ ಬೋಡು ಇಜ್ಜಿಂದ ಅಂಡ ಎಕಡೆ ಒಂಜಿಕಾಯಿ ತರಕಿದೀತೀರು ಇತ್ತೆ 2 ಕಾಯಿಲದಿ ಒಂದಿರು ಇಂಚಿನ ಪರಿಸ್ಥಿತಿ ಆಪುಂಡು ಅಗಲಿಗೆ ಪಂಡೆ ಒಂದು ಪ್ರಾಯ ಆತನಲ್ಪ ವೇದಿಕೆ ಕೂಲಿಬೋದು ಅಗಲಿಗೇನು ಜರ ಅಲ್ಲ ಸ್ವಲ್ಪ ಅಲ್ಲಿ ಹೋಗಿ ವೇದಿಕೆ ಮೇಲೆ ಕೂತ್ಕೊಳ್ಳಿ ನಿಮಗೆ ಹೇಳ್ತಾ ಇರೋದು ಏಯ್ ಏನರ್ದು ಬಲ್ಲಿ ನಾನು ಪಣಯನೇ ಪಣಯನ್ ಕುಂತುಲೆ ಹೇಳ್ಪಣೆ ಹಲೋ ಮೊಕಲ ಕತ್ತಿದ್ದಾನೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆಲ್ಲ ಕೋಟಿ ಕರೆಕ್ಟ್ ಚೆನ್ನಾಗಿ ಕರೆಕ್ಟ್ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಒಂದಿನ ನಂಬರ್ ಇರಲ್ಲ ನೆದ ಬೆಳಿಗ್ಗೆ ನಾವೆಲ್ಲ ಬರ್ತಾರ ಮರೋಡಿ ದಕ್ಕಲು ಬರ್ತೀರಿ ಪಂತನ ರಾಜವನ್ನ ದಾಲ್ 10 ಸರ್ತಿ ಎತ್ತೊಂದು ಈತ ಬೊಬ್ಬೆ ಆಡೋದಿಲ್ಲ ಒಂಜಿ 12 ಸರ್ತಿ ಲೆಪ್ಪುಗ ನಮ್ಮ ಗಂಟೆ ಇಂಚಿನ ಬೋಪುಂಡು ಕಾಣ್ಲ ಬರಡಾಕುಲು ಮರೋಡಿ ದಕ್ಕಲು ಬರ್ತಿರೋದು ಮಂಡ ಪಳ್ಳಿಪಾಡಿ ದಕ್ಕಲು ಬರೆಯರ ಉಳ್ಳೇರು ಬತ್ತೇರಿಗೆ ಸುರತ್ ಕಲ್ಲದಕ್ಕೂ ಬರೆಯರ ಬರುವೇರಿ ಬೈಲಗುತ್ತು ದಕ್ಕಲು ಬರೆಯರ ಬರೋಡಿ ವೇಣೂರು 3 ಕೋಟಿ ದಕ್ಕಲು ಬರೆಯರ ಬರೋಡಿ ಸುಳ್ಳೆ ಕಾಂತಮಂಗಲ ದಕ್ಕಲು ಬರೆಯರ ಬೆಳ್ಳಾರ ಕುಂಟುಮಣಿ ತಗೊಳ್ ಬರಾಯರ ಈತ ಬಂದಾಗ ಅಳಿಯೂರು ಮಿತ್ತೊಡ್ದಾರ ಬರನೆ ಕುಲ್ವೇರ
ಒಂತೆ ಒಂತೆ ಗಟ್ಟಿ ಮಲ್ಪ ಅಂತ ಸರಿ ಮಲ್ತ ನೀರು ಒಂತೆ ಸರಿ ಜಾಂಡ ಇರು ಉಲ್ಲಪ್ಪ ಆಂಡ ಅವತ್ತು ಒಂತೆ ಇರಲೊಂಚೂರು ಹ್ಮ್ ಸುದರ್ಶನ್ ರುಲ್ಲೇರು ಕರೆಕ್ಟೆ ಅರ್ನ ಸ್ವರ ಪೋತುಂಡಿ ಪಾಪ ಕೈ ಬಂಡ್ಲ ಭಾಷೆ ಉಂಡ ಪಾತ್ಯಾರ ಜನ ಕೈ ಟಣ್ಣಲಾರು ವ್ಯವಸ್ಥೆ ಮಾಡ್ತಾರೆ ಅರೆಗೆ ದೃಷ್ಟಿ ಅಣ್ಣ ಎರಡು ಮೂಜಿ ಕಂಬಳಕ್ಕೆ ಬತ್ತಿರಾರು ಆತ ಅಂದ ಅಂದ ಭಾರಿ ಜನ ಅಭಿಮಾನಿಗಳು ಮತ್ತೆ ಪುಟ್ಟಿರಾರೆ ಅಂದ ಅಂದ ಈ ಕೆಲಸ ಕಣ್ಣ ದಿಷ್ಟಿನ ಬಂದ್ಬಿಟ್ಟು ಪೊಕ್ಕಡೆತ್ತವು ವೈಕಲ್ ಆಪುನಾರೆ ಐತ ಅರ್ಥ ಆಯ್ತು ಓಡಕ್ಲ ಮೈಕೋಡ್ ಪಾತ್ರೆಲ್ಲ ಪಾತ್ಯಾರ ಬೇರೆ ಕತೆಲ್ಲ ಪಾತ್ಯಾರ ಬೇರೆ ಎರಲೆಲ್ಲ ದುಂಪಿರ ಮತ್ತೆ ಕೊಣ ದುಂತಾಲ ಬತ್ತ ಬೇರೆ ಹೊರತ ನಾಯರೆಲ್ಲ ಬತ್ತ ಬೇರೆ ಸವ್ಯ ಸಾಚಿ ಬುಡ್ಪೆರ ಅಂದ ಓ ಅಂದ ಎಂಚಿನ ಬನ್ನು ಬುಡ್ಪೆರ ನಾವಂತ ಜಾಗ್ರತೆ ಮಲ್ಪಿ ಒಂತ ಸಹಕಾರ ಕೊಡ್ಲೆ ಪ್ರತಿ ಸತ್ಯಗಳು ಪಣ್ಣೊಂದು ಇಪ್ಪನತ್ತ ಸಹಕಾರ ಕೊಡ್ಲಿ ನಿಖಿಲ ಆಲೋಚನೆ ಮಾಡಿ ಕೊಡಿ ಇರ್ಲಿ ಉಂಟ ಹಲೋ ಓ ನಾಯರದ ಮಲ್ಲ ಸಾಲದಕ್ಕೂ ಬಾರಿ ತಡ ಮಲ್ತೀರಿ ಅತೆ ನೇಡು ತುಂಬ ಮೂಜಿ ಸಾಲ ತಡ ಆತನು ಅಂದ ಬುಡ್ಪರ್ ಬುಡ್ಪ ಉಂತಲೆ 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 ಅಡಿ ಉಂತಲೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರನಿರಲು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂದಿನ ನಂಬರ್ ಇರಲಿಲ್ಲ ದಾದ ಕತೆ ಕತೆ ಆತ ಒಂದು ಪನ್ಪಣ ಅಂತ ಹೆಂಗಲು ನಿಖಿಲ ವ್ಯವಸ್ಥೆ ಮಲ್ಪಲೇನು ಸರಿ ಮಲ್ತೇನೆ ಲಡ್ಡು ನಿಖಿಲ ಬಿತ್ತೆ ಲೆತ್ತೇನೆ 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 ಒಟ್ಟಿಗೆ ಬರೋಡು ಉಂತಲ್ಲ ಎಡೆ ಉಂತವ್ರ ಪಣ್ಣೆಲ್ ಉಂತವಳು ಹಲೋ ಬುಡ್ಪೆರುತ್ತೆ ಸರಿ ಒಂದ ಎರಡು ಉಂತಲ್ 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 ಉಂತಲ್ಲಡಿ ಪನ್ನೊಟ್ಟು ಚೇರ್ಡಲ್ಲ ಪುತ್ತೂರದ ಕಂಬಳ ಕೊಡೆ ಸುಮಾರು ಜನ ವೇದಿಕೆ ಬೈದಿನ ವಿಶೇಷ ಭಿನ್ನಿರ್ಮಾತ ಪಂಡೇರು ಪೇಟದ ಮಧ್ಯುಡಾಪನ ಒಂಜಿ ಕಂಬಳ ಅವು ಪುತ್ತೂರ್ದಂಚಿನ ಊರುಡು ಮಾತ್ರ ಸಾಧ್ಯ ಆತನತ್ತನ್ನೇ ಬೇತಿ ತಿಗಡು ಮಾತ ಒಂದು ಹಳ್ಳಿಗೆ ಮಾತ ಪೋಡು ಸರಿ ಮಾಡ್ತೀನಿ ಇನಿ ನಿಖಿಲ್ ಬೆಲೆ ಆಯ್ಕಳದಂಚಿನ ಕಂಬಳಡು ಒಂಜಿ ಬತ್ತನಕ್ಲಿಗೆ ವ್ಯವಸ್ಥೆಗೆ ಉಲ್ ಬೋಡ್ತನತ್ತ ಇಲ್ಲುಲ್ ಮಾತ ಉಲ್ಲ ಅಂಡ ಇನಿ ಬೇತೆ ಬೇತೆ ಕಂಬಳಡು ಇನಿ ಪುತ್ತೂರದ ಕಂಬಳಡು ರಾಮ ಹೋಟೆಲ್ಗೂ ತುಂಬೆ ಡಿಮಾಂಡ್ ಇಪ್ಪುಂಡು ಎಂಕುಲಂಜಿ ಬರ್ಪ ಒಂಜಿ ರೂಮ್ ಬೋರ್ಡ್ ಒಂದು ಭಾರಿ ದೂರೋಡ್ದು ಬತ್ತನಕ್ಲು ಮನುಷ್ಯನ ಸಾಮಾಜಿಕವಾಯಿನ ಅತಂದ ದೈಹಿಕವಾಯಿನ ವ್ಯವಸ್ಥೆಗೆ ಮಾತ್ರ ಒಂದು ರೂಮ್ ಬೋರ್ಡ್ ಹಾಕೊಂಡು ಆ ವ್ಯವಸ್ಥೆ ಪುತ್ತೂರುಡು ಆನಿಡ್ದಿನಿ ಮುಟ್ಟಲು ಉಂಡು ಪುತ್ತೂರದ ಕಂಬಳಡು ಪ್ರೇಕ್ಷಕರಿನ ಕೊರತೆಯಿಂದ ಇವ್ಜಿ ರಾತ್ರಿ 3 ಗಂಟೆ ಹಿಡಿದು 5 ಗಂಟೆ ಮುಟ್ಟ ಜನವಂತೆ ಕಮ್ಮಿ ಇಪ್ಪುಂಡು ಬುಂಡ ಬೊಕ್ಕ ಏತು ಬರ್ತಲ್ಲ ಜನ ಇಪ್ಪುಂಡು ಓ ಮೂಲ್ ತೂಲೆ ಎಲ್ಲೆಲ್ಲೇ ಬಾಲ್ಯಲ್ಲಿ ಮಾತ್ರ ಪತ್ತೊಂದ ದುಂಬುಗು ಅಂತೊಂದುಲ್ಲೇರು ಒಂಚೂರು ನಿರೇಲ್ದು ಒಲ್ಲ ಉಂತೇರೆ ಬಲ್ಯ ನಿಕ್ಲೇಬಹುದು ಜಾಗ ಇದ್ದೇವಲ್ಲ ದಾಯ್ತ ಕತೆ ಎಂದು ಉಪಾಯ ಇದ್ದಿ ಪಾಪ ತೂಪುಣೆ ಒಳ್ಳೊಂದು ಪುತ್ತೂರು ನಮ್ಮ ಗೆಲ್ತನ ಇರಲಿ ಯಜಮಾನರನಾಗ್ಲಿಕ್ಕೆ ನಮ್ಮ ಬಹುಮಾನದೊಟ್ಟಿಗೆ ಕೋಟಿ ಚೆನ್ನೈಯ ಟ್ರೋಫಿಲ ಉಂಡು ಮುಲ್ಪ ವೇದಿಕೆ ದಲ್ಪ ಬಾರಿ ಮಲ್ಲ ಮಲ್ಲ ಟ್ರೋಫಿಲು ದೀತನಿ ಬಂಡ ನೆತ್ತ ಪಿರೋಡ್ ಒಂದಿ ವ್ಯಕ್ತಿ ಉಳ್ಳೇರು
ಪುತ್ತೂರ್ದ ಸ್ಪೋರ್ಟ್ಸ್ ವರ್ಲ್ಡ್ ದ ಮಾಲಕೇರಿ ಪುತ್ತೂರ್ದ ಕೂಟೋಡು ಒಂಜಿ ಬಹುಮಾನದೊಟ್ಟಿಗೆ ಬಂಗಾರದೊಟ್ಟಿಗೆ ನಮ್ಮ ಒಂಜಿ ಟ್ರೋಫಿನ ಕೊರಡೊಂದು ಕರಿ ವರ್ಷದ ಬೊಕ್ಕ ಶ್ರೀಯುತ ರಜಾಕ್ ಬುಕಾರ್ನ ತಂಡ ಈ ನೆನ್ನೆ ಕೊರ್ಪುನಲ್ಪ ನಂಗೆ ಮಾತ ಸಹಕಾರ ಕೊಡ್ತಾಕಲು ಟ್ರೋಫಿ ಕೊರ್ಪುನಲ್ಪ ರಜಾಕ್ ಬುಕಾರ್ನ ತಂಡದಕಲು ರಾಜಣ್ಣ ವಿಶೇಷವಾದ ಟ್ರೋಫಿ ಮಲ್ಲ ಮಲ್ಲ ಟ್ರೋಫಿ ಆವಡು ಯಾನ್ ತೂತೆ ಕೊಡೆ ಮಾಣಿ ಸಾಗುದ ಉಮೇಶ್ ಅನ್ನ ಬಂಡೆ ತೂಲಿ ನಿಕುಲ್ ಪವನ್ ಕೊರ್ನ ಕಿಸೆಟ್ ಬಾಡೊಂದು ಪೋಪರು ಇಂದೇನ್ ಮಾತ ಕೊನ್ನದು ಇಲ್ಲಲ್ ದೀವಡತೆ ಏಪಲ ಪಣಲೆ ತಂದು ಪುತ್ತೂರ್ದ ಕಂಬಳದ ಎಂಗ್ಲೈ ತಿಕ್ಕದಿನ ಬಹುಮಾನ ಅಂದು ಏಪಲ ಮಲ್ಲ ಒಂಜಿ ಶ್ರೀಮಂತಿಕೆ ಇತ್ತಿನಕಲು ಬಂಗಾರದ ಲೆಕ್ಕ ಮೌನ ಆದಿಪ್ಪುನಕಲು ಲೇರು ಅಂದು ಎಲ್ಲೇ ಶ್ರೀಮಂತಿಗೆ ಇತ್ತಿನಕಲು ಈ ಶೀಲ್ಡ್ ಲೆಕ್ಕ ಮಲ್ಲಾದಿಗೆ ಮಲ್ಪನಕಲು ಲೇರು ಮೌನ ಬಂಗಾರ ಮಾತು ಬೆಳ್ಳಿ ಇಂದು ಅಂದು ಅಪ್ಪಗ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೆಳ್ಳಿಪಾಡಿಕೆ ಕೇಶವ ಮಂಕಗೊಂಡಾರ ಒಂಜನ ನಂಬರ್ದೆಲ್ಲೋ ಕೋಟಿ ಕರೆತ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ಲು 1288 1339 ಹಲೋ 30 ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟೋಡು ಅಧ್ಯಕ್ಷರೇ ನಾಯರದ ಮಲ್ಲ ವಿಭಾಗಡು 32 ಜೊತೆ ಇರಲು ಕೂಟೋಡು ಭಾಗವಹಿಸದ 4 ಜೊತೆ ಇರಲು ಕೂಟೋಡು ವರಿದ ಸೆಮಿಫೈನಲ್ ಕರೆದೆಪ್ಪರೆ ಕೋಲಾರ ಪೀರಿಯಡ್ ಪುರುಷೋತ್ತಮ ಕೃಷ್ಣಗೌಡ್ರು ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ರಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರು ಮಾಣಿ ಸಾಗುವ ಸಮನ್ ಉಮೇಶ್ ಮಾಬಲ್ ಶೆಟ್ರಿ ಧೈರ್ಯ ಬರೋಡಣ್ಣ ಕೋಲಾರ ಪೀರಿಯಡ್ ಮೊಗರುಗುತ್ತು ಪುತ್ತೂರು ಸರೋವರ ಮಾಣಿ ಸಾಗುವ ಸಮನೆ ಶ್ರೀಯುತ ಪ್ರಸಾದ್ ಬಾಣಾಜಿ ಮೇರೆನೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಕಾಂಗ್ರೆಸ್ ಅಧ್ಯಕ್ಷರನ್ನು ಬಾರಿ ಕೊರ್ಲುದ ನಮ್ಮೊಟ್ಟಿಗೆ ಪುನಃ ಶ್ರೀ ಪ್ರಸಾದ್ ಬಾಣಾಜಿ ಮೇರೆಗೆ ಮೌಖಿಕ ಸ್ವಾಗತ ಅಣ್ಣ ಬರಡು ಬಲೆ ಬಹುಮುಖ ಪ್ರತಿಭೆದ ಶ್ರೀ ಹರ್ಷಕುಮಾರ್ ರೈ ಮಾಡೋ ಮೇರೆಲ್ಲ ಪುತ್ತೂರ್ದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟಗು ಸ್ವಾಗತ ಮಲ್ತೊಂದುಲ್ಲ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರಿಗಳ ಪುಣಚ ಬಯಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲಿಗಳ ಮರೋಡಿ ಕೆಳಗಿನ ಕೃತೇಶ್ ಅನ್ನ ಪೂಜಾರಿನ 1 ನಂಬರ್ದಲ್ಲಿಗಳ ಕಾರಿಂಜ ಕವಲ್ಕಟ್ಟೆ ಸತೀಶ್ ಶೆಟ್ಟಿಗಳ ನಿಟ್ಟಪರಪಾಡಿ ವಿಹಾನ್ ಕೋಟೆ ಅಂದ್ರಿಗಳ ಕಕ್ಕೆಪದ ಬೆಂಗಾಲು ಬಾಬು ವೆಂಕಪ್ಪ ಗೌಡರಿಗಳ ಪಣ್ಣೋಲಿ ಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿಗಳ ಬೇರೆ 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 ಅನ್ನ ಸಾಲಕ್ಕೆ ಬರೋಡು ವಾಪರ್ತು ಏರು ಸಾಲ್ ಮಾಡೋದು ಗೊತ್ತುಂಡು ಲೆಪ್ಪಲೆ ಕಮಲ್ ಪಡ್ಜೇರ್ಲೇನ್ ಪತದ ಕೇಡುದಲ್ಲ ಬಲೆ ತಯಾರ ದಿಪ್ಲೆ ನಾಯರ್ದಲ್ಲಿ ಸಾಲ ಬೆರಿಕ ಬಲ್ಲದ ಮಲ್ಲ ಸಾಲ ನಿಖಲ ತಯಾರ ದಿಪ್ಪಡು ಐತ ಬೆರಿಕ ಅಡ್ಡ ಫಲ ಇದಕ್ಕಲೆ ನಮ್ಮ ಕೂಟ ತಯಾರ ದಿಪ್ಪಡು ಗಣೇಶ್ ರೈಕ್ಲೇನೆ ಬೇರೆ ಸಾಲೆ ಬೊಕ್ಕ ಅತ್ಯಂತ ಮೋಕೆಡೆ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಒಂದು ಕಂಬಳ ಬೇತೆ ಬೇತೆ ಕಬಡ್ಡಿ ವಾಲಿಬಾಲ್ ಆದುಪ್ಪು ಕೃಷಿ ಚಟುವಟಿಕೆ ಆದುಪ್ಪು ಬೇತೆ ಬೇತೆ ವ್ಯಕ್ತಿಗಳು ಬರ್ತಂದ ಅನಗ ಅವು ಸಮುದ್ರಗೂ ಸುದೆತ್ತ ನೀರು ಸೇರ್ಲೇಕ ಕಂಬಳದ ಕೂಟಡು ಮಾತ ಬಹುಮುಖ ಪ್ರತಿಭೆದ ವ್ಯಕ್ತಿತ್ವದ ಜವನರು ಜನಕ್ಕಳು ಸೇರೊಂದು ಈ ಕೂಟ ಬಾರಿ ಪೊರ್ಲಾದ ಅರಳೊಂದು ಬರೋದು ಪಂಪುಣೇನು ಸಂತೋಷ ಪಣ್ಣೊಂದಿಲ್ಲ ಹಲೋ ಓ ನಾಯರ್ದಲ್ಲಿ ಸುರುತ್ತ ಸಾಲವೇ ಆವಿ ಮತ್ತೆ ಬತ್ತೀರಾ ಬತ್ತನ್ಕಂತ ಉಳ್ಳಿರುತ್ತೆ ನೈತು ಬೇರೆ ಸಾಲದಕ್ಕೂ ಬತ್ತೀರಾ ಉಳ್ಳೇರೆ ಹಾ ఒక ఎక్కడ బండారు అక్కడ బర్పు జీరో అని చేయించండి అక్కడ ఏత్ ಬೆಲೆ ಕರೆತ ಉಲಾಯ್ ಬೆಲೆ ಜಾಗುಂಡು ಬರ್ತನ ಜಾಗುಂಡು ಬೇರೆ ಬೇರೆ ಸಾಲದಾಗ ನಾಯರ್ದಲ್ಲಿ ಪೂರ ಸಾಲದಾಗಲ್ಲ ಕರೆತ ಉಲಾಯ್ ಪೋಡು ಅಜ್ಜ
ಏರಿ ಅಣ್ಣ ಅಣ್ಣ ನೀವು ಬರಿಯ ಕೋಟಿ ಕರೆತ ಬರಿಯ ಬರ್ಬೇಕಲ್ಲ ಅಣ್ಣ ಒಂಚೂರು ಬರಿ ಕುಂತಿಲ್ಲ ವಾ ಸಾಲದ ಏರ್ಬಿಡ್ಕೊಂಡು ಅಂತ ಬರಿ ಕುಂತಿಲೆ ಬರಿ ಕುಂತಿಲೆ ಬುಟ್ಟಗೆ ಜಾಗ್ರತೆ ಮಾಡ್ತೇನೆ. ವಾಟ್ ಹ್ಯಾಪಂಡ್? ಮರೋಡಿ ಕೆಳಗಿನ ಮನೆ ತಗಲು, ಚೆನ್ನೈ ಕರೆಕ್ಟ್, ಕೋಟಿ ಕರೆಕ್ಟ್, ಬಳ್ಳಿಪಾಡಿ ಕರೋಡಿ, ಹೊಸ ಮನೆ ತಗಲು. ನಾಯರ್ದಲ್ಲಿ ಶುರುವಾತ ಸಾಲು ಚೆನ್ನೈ ಕರಿತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಂಡಿ ಪೂಜಾರ 2ನೇ ನಂಬರ್ 14-15-15-43. ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನೆಲ್ಲ ಚೆನ್ನೈ ಕರೆಕ್ಟ್, ಕೋಟಿ ಕರೆಕ್ಟ್, ಪುಣಚ ಬಯಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ ಮಂಜ ನಂಬರ್ 2. ಹಲೋ ಓ ಯಾನ್ ಎಕಡೆ ಪಣ್ಣಕ್ಕೆ ಏತು ಪುರುಲ್ದ ಪ್ರತಿಫಲ ಕೊರಿಯರತಿ ಈತ್ ಬೇಗ ಏರ್ಲೈನ್ ಬುಡಿಯರತ್ತ ಅಂದೆ 152 ಜೊತೆ ಭಾಗವಹಿಸದನ ಕಾರ್ಕಳ ಮಿಯರ್ದ ಕಂಬಳಡ್ಲ ನಾವಿರ್ದ ಎಲ್ಲಿ ಇರ್ಲಿನ ಭಾರಿ ಮಲ್ಲ ಸಹಕಾರ ಐದು ಬೊಕ್ಕ ಸಂಖ್ಯೆಲು ಕಮ್ಮಿ ಒಂದು ಬರುವ ಅತೆ ಇನ್ನು 82 ಜೊತೆ ಪುತ್ತೂರ್ಲ ಕಂಬಳಡ್ ಭಾಗವಹಿಸದ್ರನ್ ಪಣ್ಣ ಪುರ್ತು ಕರೆ ತೊಲೈ ಬತ್ತದು ಅತೆ ಸಾಲಿಡ್ಲ ಒಂಜಿ ಓದುವರ ಅಂಟು ಮಲ್ಪಂದೆ ಕಣ್ಣು ಮುಚ್ಚಿದ್ದು ಬುಳ ಹೊಡಂಡು ಇರ್ಲಿನ ಬುಡುಪಿನ ಮಕ್ಕಳು ನಾವಿರ್ದ ಎಲ್ಲಿ ಇರೋ ಮಕ್ಕಳು ಅಂದ್ ಖಂಡಿತ ಇಡೀ ಬಾಕಿ ತಗಲಿಂದಲ್ಲ ನಿಮ್ಮಲ್ ದಿನತ್ತು ನಾಯಿರ್ದ ಇರುಕುಲು ಬಲ್ಲದ ಇರುಕುಲು ಒಂಚೂರು ಪರಾಕುಂಡು ಅವು ಖಂಡಿತ ಬಲ್ಲದ ಇರು ಒಂಜಿ ಅಜ್ಜೋಡೆ ಗಂತಿಡ್ದು ಪಿದಾರೋಡು ಅತೆ ಒಂಜಿ ಇರುತ್ತು ಅಜ್ಜ ತತ್ತಂಡ್ಲ ಒಂಜಿ ಐನಾಜಿ ಬಕ್ಕಾರ್ ಮುಟ್ಟ ಎರ್ಲು ಇಜ್ಜಿ ಸ್ಥಾಪುಜ ನಾಯಿರ್ದ ಇರ್ಲೆ ಗಂಡ ಅವು ಮರ ಇಜ್ಜನ್ ಹಿಡ್ದು ಎಜ್ಜಿಸ್ತಾದು ಪಾರ್ ರ್ಯಾಪುಂಡು ಅತೆ ಬಲ್ಲಗಿಲ್ಲ ನಾಯರಿಗೆಲ್ಲ ಪರಾಕುಂಡು ಉಂಡು ಅಂಡ ಪರಾಕ್ ಮಸ್ತ್ ಉಂಡು ಅಂಡ ಗಂತಡು ತಡಮಲ್ಪುಣಕ್ಕೆ ದಾಲ ಪರಾಕಿಜ್ಜಿ ಅವು ಖಂಡಿತ ಇಜ್ಜವು ಅತ್ತ ಅಮ್ಮಣ್ಣ ಬಲ್ಲಿ ಉಂತಲೆ ಗಂತಲು ಉಂತಲೆ ಅಣ್ಣ ಸುಳ್ಳೆಕಾಂತ ಮಂಗಳದ ವೇಣೂರು ಮುಡ್ಕೊಡಿ ಬಲೆ ಕರೆತ ಉಲೇ ಬೆಲೆ ಅಣ್ಣ ನಾಯರ್ದ ಎಲ್ಯ ಬಲೆ ತಡ ಮಲ್ಪೊಡ್ಚಿ ಬಲೆ ಕರೆತ ಉಲೇ ಬೆಲೆ ನಾಯರ್ದ ಎಲ್ಯ ಮಾತಾಡಲ ಉಲೇ ಬೆಲೆ ಸಾಲ ತಕ್ಕಲೆ ಹಲೋ ಓ ನಾಯರ್ದ ಎಲ್ಲಿ ಇರಲಿಲ್ಲ ಸಾಲದ ಬಿರಿ ಕೇರಿಗೆ ಸಾಲು ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ರಡ್ಡು ಸಾಲು ರಡ್ಡು ಸಾಲ್ ಅಕ್ಲೆ ಒಂದು ಲೆಪ್ಪಡತ್ತ ಲೆತ್ತ ಪನ್ಪ ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದಲ್ಲಿ 4 ಸಾಲ್ ಮಾತ್ರ ಬಾಕಿ ಆಯ್ತಾ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲಣ್ಣ ನಿಖಲ ತಯಾರಾದಿಪ್ಪೋಡು ಎರ್ಮಾಳ್ ರೋಹಿತ್ ಹೆಗ್ಡೆನ 2 ನಂಬರ್ದಲ್ಲಿಗಳ ಕೊಳೆಚೂರ್ಕೊಂಡು ಸುಮಾರು ಸೆಟ್ನ 2 ನಂಬರ್ದಲ್ಲಿಗಳ ಕೊರಂಗ್ರಪ್ಪಾರಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಮಿಜಾರು ಪ್ರಸಾದನಿಲ್ಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಸೆಟ್ನ 1 ನಂಬರ್ದಲ್ಲಿಗಳ ಒಂದು 10 ನಿಮಿಷದ ಸಮಯ ಆಯ್ತಾ ಬೆರಿಕ್ ಬಲ್ಲದ ಮಲ್ಲ 2 ಸಾಲು ತಯಾರಾದಿಪ್ಲನ್ನ ಹಲೋ ಓ ಬಲ್ಲದ ಮಲ್ಲ ಇರನಕಲು ಕರೆಕ್ಟ್ ಬಂದಾಗ ತಡಮಲ್ ಪೆರೆಜ್ಜಿ ಬಲ್ಲಿ ಬೇರೆ ಗಮನಿಸಲಿ ಕೋಡೆ ಕಂಬಳ ಶುರುವಾನಾಗ ಒಂಜಿ ವಿಷಯ ಪಂಟ ಕರೆಕೆ ಎರಲು ಬತ್ತಿ ಬೊಕ್ಕ ಕಾಪೆರೆಜ್ಜಿ ಬಲ್ಲಿ ಒಂಜಿ ಜೊತೆ ಎರಲು ಬತ್ತಂಡ ಬಲ್ಲದ ಮಲ್ಲ ಇರ್ಲಿಕ್ಕೆ 5 ನಿಮಿಷ ಕಾಪುವ ಆಯ್ತು ಉಲೈ ಕರೆಕ್ ಬತ್ತಿ ಎರಡ ಕರೆಕ್ಟ್ ಇತ್ತನ ಇರ್ಲೇನ್ ಬಿಡ್ಪವ ಖಂಡಿತವು ಬೇರೆ ಗಮನಿಸಲಿ ಎರಲು ಕರೆಕ್ ಬೊಕ್ಕ ಬತ್ತಿ ಬೊಕ್ಕ ತಡ ಹಾಪನು ಬೇತೆ ಕರೆಕ್ ಬಂದಂಗನೆ ತಡ ಮಲ್ ತರಂದು ಬಂಡ ಕರೆಕ್ಟ್ ಇತ್ತನ ಏನ್ ಬಿಡ್ಪವ ಇನ್ನು ಮಾತೆರೆಗ್ಲ ಅನ್ವಯ ಆಪುನು ನಾಯರ ಮಲ್ಲ ಇರೋ ಸೆಮಿಫೈನಲ್ ಕರೆದಿತ್ತೇರಿ ಎಂಚ ಕೋಲಾರ ಪೀಳಿಯಡಕ್ಕೆ ಪುರುಷೋತ್ತಮ ಗೌಡ್ರನಿರ್ಲಿಕ್ಕೆ ಚೆನ್ನೈ ಕರೆ ಕೋಟಿ ಕರೆ ಮೊಗರಗುತ್ತು ಋಷಿ ರಿಯಾನ್ ಶೆಟ್ರು 2ನೇ ನಂಬರ್ ಇರ್ಲಿಕ್ಕೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿ ಇರ್ಲಿಕ್ಕೆ ಚೆನ್ನೈ ಕರೆ ಕೋಟಿ ಕರೆ ವಾಣಿಸಾಗ್ ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ರು 1ನೇ ನಂಬರ್ ಇರ್ಲಿಕ್ಕೆ
ರಡ್ಡು ಪಾಲ್ದ ಇರಲು ಉಂತು ಬಣ್ಣ ಕ್ರಮಟ್ಟು ಉಂತು ಬಾ ಒಂತ ಸರಿ ಮಲ್ತೋನಿ ಸರಿ ಮಲ್ತೋನಿ ರಡ್ಡು ಪಾಲ್ ತಕ್ಕಲ್ಲ ತಡ ಮಲ್ಪಣ ಬಿಡ್ತೀನಮ್ಮ ಬಲೆ ಅಣ್ಣ ನಿಖಿಲ್ ಅವಳು ಪಿರಮಲ್ ಪಿರಮಲ್ ಬೇಡ ಪಿರಮಲ್ ಬೇಡ ತಗಲ್ ಕೋಟಿ ಕಡೆ ತಗಲ್ ಪಿರಮಲ್ ಪಿ ಬುಟ್ರಾಗೆ ಬಲೆ ರಡ್ಡು ಪಾಲ ಬುಟ್ರಾಗೆ ಜಾಗ್ರತೆ ಮಲ್ತೋನಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿ ಪೂಜಾರ್ ನೀರು ಚೆನ್ನಾಗಿ ಕರೆಕ್ಟಲ್ಲ ಕೋಟಿ ಕರೆಕ್ಟ್ ಪುಣಚ ಬೈಲು ಗೊತ್ತು ಕಿಯಾರ ವೇಣೂರು ಮೂಡ್ ಕೊಡ್ತಾಗ ಉಳ್ಳಾರ ಅಲ್ಪ ಉಲಾಯ್ ಬೆಲೆ ಕರೆಕ್ಟ್ ಉಲಾಯ್ ಬೆಲೆ ಬರ್ಪೇರಿ ಬರಂದುಲ್ಲರಿಗೆ ಮುಲ್ಪ ಪಂಡದ ಪೈರು ಪೋಂದುಲ್ಲ ಆತ ಜವಾಬ್ದಾರಿ ತುಲೆ ಅತ್ತೆ ಪಂಡದ ಆತಲ್ಲ ಪಂಡರತ್ತ ಆತ ಒಂದು ಸುದ್ದಿಲ ಪೂಜೆ ಕೆಲಸ ಸರ್ತಿ ಮನಿ ಪಂದಿಪ್ಪನಾಗ್ಲಿ ಎತ್ತ ಜನ ಉಳ್ಳೇರು ಇರ್ಲು ಬತ್ತ ಬರಂದುಲ್ಲ ಅಕ್ಲಂಚ ಪಂಡ ನಮ್ಮ ಮಕ್ಕಳು ಅಂತ ಗೊತ್ತಾಪ ನಾ ಬರಂದುಲ್ಲ ಪೈಸಲೆ ಬರ್ಪೇರ ಗೊತ್ತು ನಮ್ಮ ಕಾಪುನ ಇರಲ್ಲ ಆಪನ ಸಭೆಗೆ ಪಂಡ್ರೆ ಆಪನತೆ ಆಪುಂಡು ಇತ್ತೆ ಕಂಬಳದ ಇಂಚ ಅಂತ ಪಂಡ ನಮ್ಮ ಮಾತ್ರ ವಿಷಯ ಈತ 1000 ಜನ ಕಂಬಳ ತೂಪನಕ್ಲೆ ವಿಷಯ ನಮ್ಮ ಪನೋಡತ್ತ ಪನ್ಪ ವೀಕ್ಷಕ ವಿವರಣೆ ಅಂತ ಪಂಡ ಖಾಲಿ ಈತೆಟ್ಟಿ ನಡಪುಜಿ ರಡ್ಡೆ ಎರಲು ಕರೆಕ್ಟ್ ಉಲ್ಲ ಬುಡಿಯರು ಅವು ಆತೆತ್ತು ಎಂಪಿ ವೀಕ್ಷಕ ವಿವರಣೆ ಪಂಡ ವೀಕ್ಷಕರೇ ಇರಾಕುಲು ವಿವರಣೆ ಕೊರ್ಪನಕ್ಲೆ ನಮ್ಮ ಮಾನ್ಯ ಎಂಪಿ ಉಮ್ಮಾರೇನೆ ಪ್ರೀತಿಪೂರ್ವಕ ಆ ವಿವರಣೆ ಕೊರ್ನಿಕ್ ಈತ ಜನ ಪ್ರೇಕ್ಷಕರು ಕಂಬಳ ಉಳ್ಳೇರು ಈಜಿನ ಕುದಿ ಕಂಬಳದಲ್ಲಿ ಕಾಪುಜಿ ಕಂಬಳ ಆಪುಂಡು ಜನ ಬತ್ತು ಜರಡ ಕುದಿ ಗಿಡ ಇಲ್ಲ ಕನಪುಂಡು ಜನ ಇದ್ದೆರಡು ಏರೆ ಗಿಡ ಅವನು ಏರೆ ಗಿಡ ಅವನು ಏರೆ ತುವಾರ ಹಾ ಉಂತಾಡೆ ಆಪು ಜೆಂಡ ಪಿರಮಲ್ ಪೋಡಾಡಿಗೆ ಅವಳು ಕೊಡೋದು ಉಂತವನಾತ್ತೆ ಪಿರಮಲ್ ತೊಯ್ ಯಾವ ಜಾ ಬಲೆ ಲೆತ್ತೋನಿ ಅಣ್ಣ ಒಟ್ಟು ಬಲೆ ನಿಖಿಲ್ ಅಂತ ಹೊರ್ತು ಮಲ್ತಾರೆ ಅಂಚ ಅವರ ಬಲೆ ಲೆತ್ತೋನಿ ಉಂತಾರ ಪನ್ನ ಉಂತಲೆ ಹಲೋ ಬುಡ್ಪ ರಾಜು ಅಣ್ಣ ಅಂದ್ ನಿಕುಲ್ ಬುಡ್ಪರ್ ಅಂದ್ ಅಲ್ಪ ಕಜಾವ್ ಪೆಜ್ಜು ನಕಲ್ ಮತ್ತೆ ಇರ್ಲು ಬುಡ್ನಾಗ ಒಂಚೂರು ಬರೀಕ್ ಬೋಡಾಕ್ಲು ಮೋಲೋ ಬುಡಂದೆ ಮಿನಿಕುಲ್ ಓಡಾಕ್ಲು ನಿಖಲಿನ ದಾನೆ ಮಲ್ಪದು ನಿಖಲಿಗೆ ದಾನೆ ಮಲ್ಪದು ಬಿತ್ತಿ ಬುಡಿಯರ ಮೂಲ ಬುಡಿಯರ ತುಂಬ ಮೂಲ ಮಂಜೊಟ್ಟು ಉಂಟು ನಂಗೆ ಕತೆ ಗೊತ್ತು ನೈರಿಗೆ ದಾನೆ ಕಜ ಬಿಜ್ಜು ನಕಲು ಬರಿಕೆ ಬೇರೆ ಅವನ್ಲಿ ಉಮೇದು ಎಂದಪ್ಪ ಏತ್ ಪಿರ ಬಲೆ ಒಟ್ಟಿಗೆ ಬಲೆ ಪೊರ್ತಾನ ಒಂದೊಂದು ಸಾಲ ಬಾರಿ ಈತ್ ನಿಖಿಲಿನ ಪುಗಾರಂಡೆ ಸೂಮೆ ನನ್ನ ಪುಗಾರು ಜಗಳಿಲ್ಲ ನಿಖಿಲ್ ಕೊಡ್ಲಿ ಸಾಕಾರ ನಮ್ದು ಬಲೆ ಉಂತಲೆ ನಿಖಿಲ್ ಉಂತಲೆ ಬಲೆ ಅಡೆ ಉಂತಲೆ ಸುರತ್ಕಲ್ ಪಂಚಜನ್ಯದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪುಣ್ಯ ಬೈಲ ಗೊತ್ತದಕ್ಕಲು ಕೊಡ್ಬರ ಓ ಅಪ್ಪಜ ಹಲೋ ಓ ಇಂಜಪ್ಪದ ಕೆಲವು ವರ್ಷದ ಬೊಕ್ಕ ಎರ್ಲೆಗೆ ಮೀಂದರೆ ಸ್ವಿಮ್ಮಿಂಗ್ ಪೂಲು ಕಿದೆಟ್ಟು ಲೈಟ್ ಮ್ಯೂಸಿಕ್ ಸುಕೋಟು ಎರ್ಲು ಇಪ್ಪಡು ಪಂಡು ಇದು ಮಾತ್ರ ವ್ಯವಸ್ಥೆ ಮಲ್ತಾನೆ ಇರ್ತ ಯಜಮಾನ್ರನ್ನ ಉಳ್ಳೇರು ಇನಿ ಪುತ್ತೂರದ ಕಂಬಳಡು ಎರ್ಲು ಗಂತಕ್ಕೆ ಪೊರ್ಲುಡು ಬರಡು ಒಂಜಿ ಆಯಾಸದ ಅಂತಲಕ್ಕೆ ಬರಡು ಪಂಡು ಆ ತರ ಮ್ಯೂಸಿಕ್ ಪಾಡ್ಪದ
ಅದೇ ಅಂಡ್ಲ ನಿಕುಲ್ ಬರ್ಪುಜಾರೆ ಐಕೆ ಖರ್ಚೇ ತುಂಡು ಬಿಡ್ಪ ಇದಕ್ಕೇನು ಮ್ಯೂಸಿಕ್ ಕೇಳು ಬಿಡ್ಪ ಅವು ಸಾಲದ ಇರ್ಲಿಕ್ಕೋಸ್ಕರ ಪಾಡ್ಬೋದಿನ ಕಳ್ಳ ಪಾತೆರ ಗೊತ್ತಿಜ್ಜಿ ಸುರತ್ಕಲ್ ಪಾಂಚಜನ್ಯದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಪುಣಚ ಬಯಲು ಗೊತ್ತು ಏ ಚೆನ್ನೈ ಕರೆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ನರು 13-03 ಯಾನು ಪನೋಡ ನಿಕ್ಲಿದಾಲ ಅಂದಾಜಿ ಆತಿಜ 13-03 ಹೊರ ಚಪ್ಪಾಳೆ ಕೊರ್ಲೇನ ದಾಯಗನ್ ಪಂಡ ಇಂಚಿತನ ರೇಸ್ ದುಯರ್ ದಿಕ್ಕುಜಿ ಈತ ಪಂಡ ಅರ್ಥ ಅವಡು ಚಪ್ಪಾಳೆ ಕೊರ್ಲೇನ ಪನೋಡು ಒಂದಿಜ್ಜಿ ಇಸಿಲ್ ಕೊಡ್ಚಿ ಚಪ್ಪಾಳೆಯರು ಕನ್ನಡ ಕಡ್ದು ಇಜ್ಜಿ ಪೂರ ಚಂಡಿಯಾಣ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ನೇರ್ಲು ಕೋಟೆ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ಟು ಸುಳ್ಳೆಕಾಂತ ಮಂಗಳ ಅನುದೀಪ್ ಕುಮಾರ್ ನೇರ್ಲುಲ್ಲ ಬೆಳೆಸಲ್ದಾಗ್ಲ ಬೆಳ್ಳಾರಿ ಕುಂಟುಪಿನ ಗೊತ್ತದಾಗಲ ಅಲಿಯರು ಮಿತ್ತೊಟ್ಟದಾಗಲ ಯಾರು ಕೊಡಣ್ಣ ನಾರ್ಪಕರ್ಲಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ ನೆರಳು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟ್ ಸುಳ್ಳೆಕಾಂತ ಮಂಗಲ ಅನುದೀಪ್ ಕುಮಾರ್ ನೆರಳುಲ್ಲ ಒಂಜಿ ಕಾಲುಡು ಸುಳ್ಳೆಕಾಂತ ಮಂಗಲ ಅನ್ಪಂಡು ನಾಯರದ ಮಲ್ಲ ವಿಭಾಗಡು ಭಾರಿಯಾತ್ ಬಹುಮಾನ ಪಡೆಯಿನ ಎರಲಿನ ಪುದರ್ ಸ್ವರ್ಗೀಯ ದಿವಾಕರ್ ರೈಕಲು ತೀರ್ಪುಗಾರರಾದಿಪ್ಪುನಾಗ ಬಾರಿ ದೂರದ ಕಂಬಳಗೂ ತತ್ರ ಬಿತ್ತಿರಿ ಆದ ಮಕ್ಕಳು ಕಂಬಳದ ಮನದಾನಿ ಬೈದಿನಿ ದೇವ ನೀವೆಲ್ಲ ಅಲ್ಲಿ ನಿಲ್ಲುವ ಹಾಗಿಲ್ಲ ಕೋಣಗಳು ಬರ್ತವೆ ಮಗುವಿನ ಹಿಡ್ಕೊಂಡು ನೀವು ಎಲ್ಲಿ ಓಡ್ತೀರಾ ಕೋಣ ಬಂದ್ರೆ ಸ್ವಲ್ಪ ವೇದಿಕೆ ಹತ್ರ ಹೋಗಿ ಇಲ್ಲ ಅಂತಂದ್ರೆ ಅಲ್ಲಿ ಮಹಿಳೆಯರಿಗೆ ವಿಶೇಷ ವ್ಯವಸ್ಥೆ ಆಗಿದೆ ಆ ಮಕ್ಕಳನ್ನು ಹಿಡ್ಕೊಂಡು ಹಲೋ ಬಿಡ್ತೀರಾ ಇಜ್ಜಿ ಒಂಜಿ ಪದಗಳು ಸಂದರ್ಭ ಫೆಬ್ರವರಿ 21 ಹಿಡಿದು 23ನೇ ತಾರೀಕು ಮುಟ್ಟ ಸಪರಿವಾರ ಶ್ರೀ ವ್ಯಾಘ್ರ ಚಾಮುಂಡಿ ದೇವಸ್ಥಾನ ಕೊರತೆಕಟ್ಟೆ ಮಾಡುತ್ತಾರು ಪೆರ್ನೆ ಗ್ರಾಮ ವಿಶೇಷವಾದ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವ ಬೊಕ್ಕ ನೇಮೋತ್ಸವ ನಡುಪೆರುಂಡು ವಿಶೇಷವಾದ ಯಶವಂತರೇ ಮುರಾನಿ ಬ್ರಹ್ಮಾವರದಲ್ಪ ಒಂಜಿ ದೈವಲ್ನ ಕೋಲ್ ಐತಂಡು ಕಾಂತಾರ ಸಿನಿಮಾ ಆಯ್ಬೊಕ್ಕ ದೈವಲ್ನ ಬಗ್ಗೆ ಅಪಾರವಾಯಿನ ಒಂಜಿ ನಂಬಿಕೆ ಯುವ ಪೀಳಿಗೆಗೆ ಮಾತ್ರ ಬೈದಂಡು ಖಂಡಿತ ಸುಮಾರು ಒಂಜಿ 100 ಜನ ದಾವಣಗೆರೆದ ಅಂಚಿನ ಊರುಡ್ದು ಬ್ರಹ್ಮಾವರೆಗೂ ಕೋಲ ತುಯ್ಯರ ಬೈದೇರು ಅದೇ ಇನಿ ಪರವರುಡಿತ್ತಿನ ಜೋಕುಲು ಮಾತ ಒಂಜಿ ಕಾಲಡು ಭೂತದ ಕೋಲ ಅನ್ಪಂಡ ನಿಕುಲ್ ಮಲ್ಪುಲೆ ಬರ್ರೆ ಪುರ್ಸೊತ್ತಿ ಜೀನ್ ಪಂಪಣ ಕಾಲಗಟ್ಟೋಡು ಇನಿ ಊರುಡು ದೈವಲ್ನ ಕೋಲ ಆಪುನಂಡ ಇಂಕುಲ್ ಬರ್ಪ ಅಂತ ಪಂಪಿನಾಡೆ ಮುಟ್ಟ ಕಾಂತಾರ ಸಿನಿಮಾ ಒಂಜಿ ಜನಕುಳ್ಳ ಜಾಗೃತಿ ಮೂಡದಂಡು ಖಂಡಿತ ರಾಜು ಅಣ್ಣ ಓ ಮುಖ ಪಂಡಿಜಾರಿ ಓಣ್ಣ ಮಣದನಿ ಬತ್ತನಿ ಒಂಡರ ಕಂಬಳಗೆ ಏನಣ್ಣ ಏರು ಕೊಣತ್ತು ಮಣದನಿ ಬತ್ತನಿ ಕಂಬಳಗೆ ಕಂಬಳ ಕರಿನೇದ ಬೊಕ್ಕ ಏರು 11 ಮಕ್ಕಳು ಸುಳ್ಳೆಕಾಂತ ಮಂಗಲದಕ್ಕಳು ಅಂದ ಕಂಬಳ ದುಮ್ಮನ ಶುರು ಆತಂಡು ಅಂದಪ್ಪ ಮುಕ್ಲೆ ತತ್ರ ಬಿತ್ತಿರಿ ಅದು ಮನದನಿ ಬತ್ತೀರಿ ದೀವಣ್ಣ ಎದುರು ತಿಗೊಂಡೇರು
ದಿವಾಕರ್ ರೈಕುಲು ದಾದ ಪಂಡಿ ಪೇರಿನ ಮುಂಜೆ ಆಲೋಚನೆ ಮಲ್ಪುಗ ಆಲೋಚನೆ ಮಲ್ಪುಗ ಐನು ಪಣಿಯರೆಜ್ಜಿ ಅಂದು ಅಂಡ ಆ ಜಗ್ಗಂಡೆ ಪಾಪ ದಕ್ಕಲಿಗಿಲ್ಲ ದಿವಾಕರ್ ರೈಕಲ್ ಒಂಜಿ ಬಾರಿ ಬೇತನೆ ಒಂಜಿ ನಂಟಿತ್ತಂದು ಅವು ಏನಿಲ್ಲ ಸುಳ್ಳೆಕಾಂತ ಮಗಲ್ ಜಗ್ಗಂಡೆ ಇಪ್ಪು ಒಕ್ಕಲು ಪೂರ ಅಂದು ಕಂಬಳ ಕ್ಷೇತ್ರಗೂ ಒಂಜಿ ದಾದ ದಾಲ ಒಂಜಿ ಗರ್ವದ ಅಂತೆ ಪೊರ್ಲುಡು ತೆಲ್ತೊಂದೇ ಇತ್ತೊಂದು ಕಂಬಳ ಸುಧಾರಿತ ಪೋಪನೊಕ್ಕಲು ಅಂದು ದಿವಾಕರ್ ರೈಕಲಿಗೆ ಒಂಜಿ ಸೇವೆಗಿಂದೇ ಸೂರ್ಯಕಾಂತ ಮಂಗಳದಾರು ಒರಿಯಲ್ಲಿ ತೊಂದು ಅವು ದಿವಣ್ಣೆ ಪಂಪನ ಕ್ರಮ ಎಂಚಾತಿನ ಪಂಡ ಅಗಳ ಒಂಜಿ ಕಾಲೆಲ್ಲ ಒಂಜಿ ಕೆಂಚೆಲ್ಲ ಇರುತ್ತನತಿ ಕೆಂಚೆ ಕೆಂಚೆ ಅಂದು ಕೆಂಚೆ ಬಾರಿ ಬಹುಮಾನ ಮಲ್ದಿನ ಇರ್ಲು ಅಂದಪ್ಪ ಒಂದ್ ಸರ್ತಿ ಆ ಎರ್ಲಿನ ಮುಂಡಡು ಒಂಜಾತ ಕುಂಕುಮ ಐತಂಡು ಅದಕ್ಕೆ ದಿವಾಕರಣೆ ಪಂಪನು ನಮ್ಮರೆ ಆ ಎರ್ಲಿನ ತರಕ್ಕೆ ನೀರು ಮೈಪ್ಲೆ ತರೆ ಸಿಡ್ಪು ಆತ ಕುಂಕುಮ ಹೊಡೆದಾರ್ದ ಅಪ್ಪಗ ಹೌದಲ್ಲ ಗರ್ವೋಡು ಪಣ್ತಿನತ್ತು ಮೋಕೆಡ್ ಪಣ್ತೀನಿ ಆ ಜಗ್ಗಣ್ಣೆ ತೆಲ್ತೊಂದಿ ಬೋತೇರು ಅಂದಪ್ಪ ಓ ಪೊಂಡು ಜೇತು ಪಂಪಿನ ಬಾಲೆ చేతు పంపిన బాలేనా ఆన్ బాలేనా పొండు బాలేనా ಆನ್ ಬಾಲೆ అయితే ఏనండి అయితే పేరెంట్స్ బతుండ అరే నువ్వు ఎల్లే బల్లు ఎత్తుంది ಅಲ್ಲಿ ಪೊಂಜಿಗಲ್ಗೆ ಅರೇನು ಕಟ್ಟಬಾರ್ದು ಅవి ಬಾಲಿನ ಚಂದ್ರಾಸಿಗೆ ಏರ್ನ ಪೊಪ್ಪ ಚಂದ್ರಾಸಿಗೆ ಏರ್ನೊಟ್ಟು ಬತ್ತಿನಿಗೆ ಚಂದ್ರಾಸನ ಒಟ್ಟಿಗೆ ಬತ್ತಿನಿಗೆನಾ ಪೊಪ್ಪನೊಟ್ಟು ಬೈದಿನಿಗೆ ಏಪಲ ಕರಿನ ಕಂಬಳಾಡ್ ಬಂಟೆಯಾನು ಜೋಕಲ್ನ ಅಮ್ಮನೊಟ್ಟಿಗೆ ಜೋಕುಲೇನು ಕಡಪಡು ಜಾಯ್ ಕೆಬ್ಬಲ್ ತಂದು ಓಲಾ ಇಪ್ಪೆ ಪೊಂಡು ಅಪ್ಪೆ ಕೈ ಬಿಡ್ಪಿ ಅಲ್ಲಿಗೆ ಜೋಕಲ್ನ ಅವು ಗೊತ್ತು ನೀರಿಗೆ ಬುಡ್ಪಲ್ಲಿ ಆ ಬಾಲಿನ ಅಲ್ಪ ಪದ್ಧತಿ ಉಂಡ್ಲಿ ಚಂದ್ರಾಸಿ ಬರಡು ಬತ್ತಿ ಬೊಕ್ಕವರ ಮೈಕಡಿ ಅಂಕ್ 6 ಜಂಟ ಪಾತಿರೋಡು ಜೋಕುಲು ಪಂಪೆ ಅಂತೀರಿ eru ಬುಡ್ಪಲ್ಲಿ ಅಣ್ಣ ಬಲೆ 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 ಬುಡ್ರನೆ పొగ ఎక్కడ బుట్టిపేరు పండారు ಒಟ್ಟು ಬಲೆ వేణూరు 3 కోటి దక్కులు కోటి కరెక్ట్ చెన్నై కరెక్ట్ సుళ్ళేకాంత మంగళ దక్కులు ಬಲೆ ಒಟ್ಟು ಬಲೆ ಲೆತ್ತುನಿ ರಾಜವನ್ನ ಓ ಬಾಲೆನ್ ಬತ್ತಲೆ ತೊಂಪೋಯರು ಏರು ಬಾಲದ ಪುಪ್ಪ ಚಂದ್ರಾಸಿರ್ ಇರಿ ಯಾರು ಬತ್ತಿ ಕೊಡ್ಲಿ ನಮ್ಮ ಮೈಕ್ ಕೊರಡೋದು ಬಣ್ಣತೆ ಇತ್ತ ಆಜನ ಬಾಲ್ಯದ ಪಪ್ಪ ನಿಗಂಟ ಅಂಡ ಅಮ್ಮಲ ಉಳ್ಳಿಯರಿಗೆ ಬಚಾವ್ ಆ ರೀತಿನೇ ಕಾದು ಧನ್ಯೋಸ್ಮಿ ದಾಲ ಪಂಡೇಜಿ ಅತೆ ದಾಯ ಗೊತ್ತುಂಡು ಇರೆಗ್ ಇನಿ ಅಮ್ಮ ಅಂದ್ ಪಂಡ್ಪುಣ ಸೊತ್ತು ಉಂಡತಿ ಅವು ದೇವೇರು ದುಂಬು ಅಮ್ಮ ಅತೆ ಐಡ್ ಬೊಕ್ಕ ದೇವೇರು ಅವನ್ ಅಮ್ಮೆಯಿಂದ ಪಂಡ್ಪುಣ ಸೊತ್ತು ಉಂಡತಿ ಇಂಚ ಇನಿ ಸಾಮಾಜಿಕ ಜಾಲತಾಣ ಮತ್ತೆ ಬರ್ಪುಂಡು ಅಪ್ಪ ಹರಕಲು ಚಪ್ಪಲಿ ಹರಕಲು ಅಂಗಿ ಹೇಳಿಲ್ಲ ಕೊಟ್ಟ ತಾಂಕುವ ಪೂರಲಂದು ಈತ ಮಲ್ಲ ಸಬೆಟ್ ಕೈ ಬುಡ್ದು ಪೋಂಡವ ಅಂಗಿ ಚಪ್ಪಲಿ ಬುಡಿಯಾರ ಬುಡ್ರಿಗೆ ಬರೋದಿಲ್ಲ ಪ್ರತಿ ಸರ್ತಿ ಆಜಾಜ್ ಬಂಡ ಆಪನ ಆಪಿನಕ್ಕನೆ ಬರೋಡ್ಚ ವಿಜಯ ಐಕೆ ಪಂಪಿನಿ ಎಲ್ಲೇ ಜೋಕಲೇನು ಅಪಗ ಅಮ್ಮೆಯಿಂದ ಪಂಪನ ಕೈ ಕೊಡ್ದು ಜಾತ್ರೆ ಕಡ ಬರೋಡ್ಚಿ ವಿಜಯ ಬ್ಯಾಂಕದ ಜವಾಬ್ದಾರಿ ಇತ್ತನ ಅಪ್ಪಲ್ಲಿ ತುಂಬಲ್ಲಿ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಮ್ಮೆ ಕೈ ಬಿಡ್ದು ಗೋಪಿನೆ ಹರಿಯಡ್ಕ ಲಕ್ಷ್ಮಣ ಗೊತ್ತದಂತೆ ಕೋಕುನು ಬೋಡುಂದತ್ತು ಕೂಟು ಆಗಮಿಸಿದರೆ ಚಂದ್ರಸಣ್ಣೆ ಪುತ್ತಿರು ಪಂಡ ಸ್ವಾಗತ ಮಲ್ತಲ್ಲ ಅವು ತತ್ತರ ಪಿತ್ರಿ ಅದು ಎರಡನ ಪಾತಿರನಾಗ ಬಾಲೆ ಕೈಟಿದ್ದ ನೆನಪಿಜ್ಜಿ ಅವನ್ ಅಂಡ್ ಅಪ್ಪೇನ್ ಪಂಪನ ಒಂಜಿ ಸಂಗತಿ ಎಂಚ ಪಂಡ ಆಯ್ ಏತು ಮಲ್ಲ ಸಂಗತಿ ಅಂಡಲ ಅಮ್ಮ ಅಂದ್ ಪಂಪನಲ್ಲ ಕೈ ಬುಡು ಪೂಜೆ ಪಂಪನಕ್ಕೆ ಮಾತ ನಿದರ್ಶನಲು ಖಂಡಿತ ಎಂಕಲ್ ಪೂರಿ ஒரு மெக்கானிக் உள்ளே ಮಾತಿರ್ನ ಗಾಡಿ ನಮ್ಮ ಸಾಮಾನ್ಯ ಹೊತ್ತು ಅಮ್ಮ ಅಂದ್ ಬರೀದಿ ಪುಣ್ ಪಿರವಡು ನಂಬರ್ ಪ್ಲೇಟ್ ಒಲ್ಲಣ್ಣ ಆಯನ ನಂಬರ್ ಪ್ಲೇಟ್ ಅಪ್ಪ ಅಂದ್ ಬರೀದುಂಡು
ಯಾನ್ ಕೇಂಡೆ ಬುಡಪ್ಪ ಎಡ್ಡೆ ವಿಷಯ ಪಣ್ಣಗ ನಿಖಲಂದುವೆ ರಾಗ ಮಾರೆ ಬುಡು ಪೂಜಾರ್ ನಿಖಲು ಆಜಿಗತ ಬೊಕ್ಕ ಕೇಂದ್ರ ಇರು ಮೂಲು ಅಮ್ಮೆ ಬರೀತಿನತೆ ನಂಬರ್ ಬಿಟ್ಟು ಅಪ್ಪ ಅಂದ್ ಬರೀತಿ ಆಯ್ಡ ಕೇಂಡೆ ಅಪ್ಪ ಅಂದ್ ಬರೀತಿಂದ ಏನ್ ಮಾತಿರಲ್ಲ ಅಮ್ಮ ಅಂದ್ ಬರೀ ಅಪ್ಪ ಅಮ್ಮೆ ಇರಗ್ಲಜ್ಜ ಅಪ್ಪ ಅಂದ್ ಬರೀತೀನಿ ಅದೇ ವಿಷಯ ಸತ್ಯನೇ ಅವನ್ ಆಂಡಲ ಅಪ್ಪ ಅಂದ್ ಪಣ್ಪುಣ ಸಂಗತಿಯು ನಂಬಿಕೆ ಅಮ್ಮ ಅಂದ್ ಪಣ್ಪುಣ ನಿಘಾಂಟದ ಸಂಗತಿ ಅದೇ ಅಮ್ಮ ಪಂಡಿನ ಅತ್ತ ಒಲಾವು ನಿನ್ನ ಅಮ್ಮೆ ಲೆಪ್ಪು ಒಂದು ಅದೇ ತೂಪಾಯಿನಿ ಅಮ್ಮನ್ ಆಯ ನಂಬಿಕೆ ಖಂಡಿತ ಇನಿ ಪ್ರಪಂಚೋಡು ಒರಿದಿನ ನಂಬಿಕೆ ಅದೇ ದೈವಾರಾಧನೆಪ್ಪು ದೇವತಾರಾಧನೆಪ್ಪು ಪೂರ ಒರಿದಿನ ನಂಬಿಕೆದ ಮಿತ್ತು ನಮ್ಮ ಬದುಕೊಂದುಲ್ಲ ಖಂಡಿತ ಅಪ್ಪಗ ಒರಿಜಿನಲ್ ಬಂಡ ಅಮ್ಮ ಅದೇ ಐದು ಬುಕ್ಕದ ಪೂರ ನಂಬಿಕೆ ಈ ನಂಬಿಕೆನೇ ನಮ್ಮನ್ನು ಬದುಕದಿದೆ ಅವನ್ ಬಲೆ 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 ಉಂತಲೆ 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 ವಾ ಇಲ್ಲಲ್ಲ ದೀಪ ದೀವನ್ನ ಇಲ್ಲಿಜ್ಜಿ ಅದೇ ದೇವರನ್ನ ನಂಬುನು ದೇವರನ್ನ ಬೇತೆ ಬೇತೆ ಸ್ವರೂಪ ಓ ಈ ರಾಗ ಏಪಡ್ದು ಬೊಕ್ಕ ಕೇಂದೆ ಏಳೂರು 3 ಕೋಟಿ ದಕ್ಕಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಸುಳ್ಳೆಕಾಂತ ಮಂಗಲ ದಕ್ಕಲು ಪಣ್ಪುಜೆನೆ ಪಣ್ಪುಜೆ ಸಮ ಸಮ 13:53 ಸಮ ಸಮ ಓ ಹಲೋ ಹಲೋ ನಿಕಲ ಸುದ್ದಿಲ್ಲ ಜಿಮಾರೆ ಎಂಚ ಸಮ ಸಮತೆ ಕೇಂದ್ರ ಅಂದು ಯಾನಲ್ಲ ಕೇಂದ್ರ ಜಾ ಅಂದು ಏಜಪ್ಪ ಕೇಂದ್ರ ಬೆಳ್ಳಾರೆ ಕುಂಟೆಬೆನ್ನು ಉತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಉಂಜ ನಂಬರ್ದಿರ್ಲು ಚೆನ್ನೈ ಕೆರಟುಲ್ಲ ಕೋಟೆ ಕೆರಟೆ ಅಳಿಯೂರು ಬಿತ್ತೊಟ್ಟು ಸೀತಾರಾಮ್ ಆನಂದ ಶೆಟ್ಟರ್ನ 2ನೇ ನಂಬರ್ದಿರ್ಲಿಲ್ಲ ಹಲೋ ಹಲೋ ನಾಯರದಲ್ಲಿ ಸಾಲ್ದ ಬೇರಿಕೆ ಬಲ್ಲದ ಮಲ್ಲ ರಡ್ಡು ಸಾಲ್ದಿರ್ಲು ತಯಾರಾವಡಣ್ಣ ಎರ್ಮಾಳ್ ರೋಹಿತ ಗಡ್ರ 2ನೇ ನಂಬರ್ದಿರಲ್ಲ ಕೊಳಚೂರು ಕೊಂಡ ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಿರಲಿಲ್ಲ ಕೊರಂಗರಪಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ಲ ಮಿಜಾರು ಪ್ರಸಾದ್ ದಿಲ್ಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಿರಲಿಲ್ಲ 4 ಜೊತೆ ಇರ್ಲು 5 ಬುಕ್ಕ ಅಡ್ಡಪಲ 5 ಸಾಲ 5 ಬುಕ್ಕ ಬಲ್ಲದ ಮಲ್ಲ 2 ಸಾಲ ಬಲ್ಲದ ಮಲ್ಲ ಇರನಕ್ಲು ಬಲ್ಲದ ನಾವಿರದ ಎಲ್ಲಿ ಇರೇನ 4 ಸಾಲ ಬಾಕಿ ಉಂಡು 4 ಸಾಲ 20 ಮಿನಿಟ್ ರಾಪುಂಡು 20 ಮಿನಿಟ್ ದೊಲೆ ನಿಕುಲು ತಯಾರಾದ ಕರೆತವುಲ ಇಪ್ಪೋಡು ತುಕ ಪೆರಮಲ್ ಪ್ಲೇ ತುಕ ರೆಡ್ ಬಾಲ್ ತಗೊಳ್ಳೋರ ಪೆರಮಲ್ ಪ್ಲೇ ಪೆರಮಲ್ ರೆಡ್ ಬಾಲ್ ತಗೊಳ್ಳ ಒಟ್ಟು ಬಲೆ ತುಕ ಬಿಟ್ಟನೆ ಚೆನ್ನೈ ಕೆರಟು ಬೆಳ್ಳಾರಿ ಕುಂಟುಪುನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಉಂಜ ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ ಕೋಟೆ ಕೆರಟು ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ್ ಆನಂದ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ ಬರೀಕ ಮರುಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ಲ ಪುತ್ತೂರು ಸರ್ವೆ ಬುಟ್ಟಿಯೋಡಿ ಕಿಶೋರ್ ಬಂಡಾರ್ಲ ತಡೆದು ಪಡಣ್ಣ ಬೆಳ್ಳಾರಿ ಕುಂಟುಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ 1ನೇ ನಂಬರ್ದಿರಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ್ ಆನಂದ ಶೆಟ್ಟರ್ 2ನೇ ನಂಬರ್ದಿರಲಿಲ್ಲ ನೇತ ಬೆರಿತ ಸಾಲು ಮರೋಡಿ ಹೊಸಮನೆ ಪ್ರಸಾದ್ ಪ್ರಕಾಶ್ ಡಿಸೋಜರೆಗ್ಲ ಪುತ್ತೂರು ಸರ್ವೆ ಬುಟ್ಟಿಯಾಡಿ ಕಿಶೋರ್ ಬಂಡಾರೆಗ್ಲ ಪೆರಮಲ್ ಪ್ಲೇ ಪೆರಮಲ್ ರೆಡ್ ಬಾಲ್ ತಗೊಳ್ಳ ಬಿಟ್ಟನೆ ಲೆತ್ತು ಲೆತ್ತು ನೀ ಬಲೆ ಬಲೆ ಒಟ್ಟು ಬಲೆ ಬಿಟ್ಟನೆ ಹಲೋ ಹಲೋ ಕಂಬಳ ಶುರುವಾದ 24 ಗಂಟೆಲ 45 ನಿಮಿಷ ಅಂಡ್ ಅದೇ ಇತ್ತೆಲ್ಲ ನಮ್ಮ ಕಬಕ ಸೆಮಿಫೈನಲ್ಗೆ ಬೈದುಜ ಗೀತಾ ಬಾರ್ ಅಂಡ್ ರೆಸ್ಟೋರೆಂಟ್ ದ ಮಾಲಕೇರಿ ಶ್ರೀಯುತ ರಾಮಣ್ಣ ಪೂಜಾರ್ಲು
ಪುತ್ತೂರ್ದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಕೂಟು ಆಗಮಿಸಿದರು. ಶ್ರೀಯುತ ರಾಮಣ್ಣ ಪೂಜಾರ್ಲೇನೆ ಪ್ರೀತಿದೆ ಕೂಟకు ಸ್ವಾಗತ ಮಲ್ತೊಂದುಲ್ಲ. ಜಿನ್ನಪ್ಪಣ್ಣ ಇರಣಿಕೆ ಏನೊಂದುಲೇರು ಬಲೆ ಜಿನ್ನಪ್ಪ ಪೂಜಾರ್ಲು ಮುರ ಮುರ ಅಂತ ಹಾಕೊಂಡು ಜಿನ್ನಪ್ಪಣ್ಣ ಒಂಜಿ ಮರಪೆರೆ ಸಾಧ್ಯ ನಿಜ್ಜತ್ತ ಆತ ಆ ಓಲಾಂಡ್ಲ ಮದ್ಮೇಡಿ ಇತ್ತನೆಲ್ಲ ಪಾರ್ ಬರುವಿರು ಪಾತಿರ್ರೆ ಅದೇ ಅದುಮ್ಮುದನೇ ಒಂಜಿ ಸೌಜನ್ಯ ಪಂಡ ನರಮಣಿಯನ್ನು ಪ್ರೀತಿ ಮಲ್ಪುಡ್ಗೆ ನಿರಂಜನ್ ರೈಕ್ಲೆ ಅಂದತೆ ಬದುಕನ್ ಪಂಡ ಅವು ಕೆಲವು ಜನಕ್ಕೂ ದುಡ್ಡು ರಾಯಿ ಕೂಡಲೇ ತಿರ್ತಿನೆಲ್ಲ ತೋಜುನ ನೆಜ್ಜಿ ಅದೇ ಆ ಪ್ರೀತಿ ವಿಶ್ವಾಸನೇ ಒರಿಪುಜಿ ದುಡ್ಡು ಕ್ಷಣಿಕದ ಮನುಷ್ಯನ ಖರೀದಿ ಮಲ್ ಪೆರಬಲ್ಲಿ ದುಡ್ಡು ದೇವಿರ್ಲ ಏರೇನು ಪ್ರೀತಿ ಮಲ್ಪೇರು ಪಂಡ ಮನುಷ್ಯನ ಏರು ಮಸ್ತ್ ಪ್ರೀತಿ ಮಲ್ಪೇನ ఆయన దేవర్ల ప్రీతి మల్పేరు ಅದು ಮುಕ್ಕಳಕೇನು ನಿಖಿಲ್ ದೇವರೇನು ತೂತಾರ ಅಂದ್ಕೊಂಡೇರನ ತೂತಾರ ಅಂದ್ಕೊಂಡ ಆಟಗೇನು ನಿನ್ನ ಅಮ್ಮೇರಿನ ತೂತಾನಂದ ಹಲೋ ಬುಟ್ರಿಗೆ ಬರಂದುಲ್ಲೇರಿ ಅವು ಅಂದು ಮತ್ತೆ ನಿಷೇಧದ ಭೀತಿಯಲ್ಲಿ ಕಂಬಳ ಒಂಜಿ ಜನವರಿ 28ನೇ ತಾರೀಕದ ಪೇಪರ್ ಇಂಥ ಪೇಪರ್ ಬೈದಂಡು ಬೆಳ್ಳಾರಿ ಕುಂಟಪುಣಿ ಗುತ್ತದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಅಳಿಯೂರು ಮಿತ್ತೋಟದಕ್ಕಲು ಚೆನ್ನೈ ಕರೆತ ಬೆಳ್ಳಾರಿ ಕುಂಟಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ 13-11-15-57 ಕರ್ನಾಟಕ ಮಲ್ಲ ಬೊಂಬೈ ಒಂದು ಪೇಪರ್ ಉಂಟು ಕರ್ನಾಟಕ ಮಲ್ಲ ಆ ಪೇಪರ್ ಬೈದಿನ ಸುದ್ದಿ ಮತ್ತೆ ನಿಷೇಧದ ಭೀತಿಯಲ್ಲಿ ಕಂಬಳ ಕೋಡೆ ಸುಮಾರು ಜನ ಉಲ್ಲೇಖ ಮಲ್ತೇರೇನು ವೇದಿಕೆಡು ತೀರ್ಪು ಸುಪ್ರೀಂ ಕೋರ್ಟ್ ಪೆಂಡಿಂಗ್ ಉಂಡು ಅಂಡ್ ಈ ವರ್ಷದ ಕಂಬಳ ಅನೇಕ ಕಂಬಳ ಮಾತ್ರ ಇರ್ಲೆಗ್ ಕಂಬಳದ ಒಟಾರಡು ಹಾಕು ನಿನ್ ಮಾತ್ರ ವಿಡಿಯೋ ಕ್ಲಿಪ್ಪಿಂಗ್ ಮಲ್ತದ್ದು ಕಡಪುಡ್ದು ಅಂಚಿಂದ ವ್ಯವಸ್ಥೆ ಎಲ್ಲ ಗೊತ್ತುಂಡು ಅಂಚಾದು ಕಂಬಳ ಒರಿಪುನ ಒಂದು ಮಲ್ಲ ಜವಾಬ್ದಾರಿ ನಂಗೆ ಮಾತೆರೆಗ್ಲ ಉಂಡು ಪ್ರಾಮುಖ್ಯವಾದ ಎರಲನಕ್ಲೆಗ್ ಉಂಡು ಮರುಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ ನೇರ್ಲು ಕೋಟೆ ಕಿರೀಟುಲ್ಲ ಚೆನ್ನೈ ಕಿರೀಟ ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಬಂಡಾರ ನೇರ್ಲುಲ್ಲ ಪುಣಚ ಬೈಲು ಕುತ್ತು ಕೆಆರ್ ರಂಜಿತ್ ರೈಕಲ್ನ 2ನೇ ನಂಬರ್ದಿರಲು ಮರುಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ 1ನೇ ನಂಬರ್ದಲ್ಲಿ ತಾಯ್ದು ಪುಡನ ಅಂಚ ಅದು ಕಂಬಳ ಒರಿಪುನಲ್ಪ ಕಂಬಳ ನಿಷೇಧ ಅನಗ ನಂಗೆ ಏತ ಆತಂಕ ಆತನ ಇನಿ ಕಂಬಳದ ತೀರ್ಪುಲ ಒಂಜಿ ಉಮಿತ ಸೂತ ಲೆಕ್ಕ ಉಂಡು ನಂಗೆ ಕಂಬಳ ಮಲ್ಪೆರೆ ಮುಕ್ತ ಅವಕಾಶ ಬರ್ಪುನಂಚಿನ ತೀರ್ಪು ಬರಡು ನಮ್ಮ ನಂಬುದನ್ನ ದೇವೆರಡು ಮಾತ್ರ ಪ್ರಾರ್ಥನೆ ಮಲ್ತೊನ್ಗ ಅಂಡ ಕಂಬಳದ ನಮ್ಮ ಎಂಚ ನಡತೋಡು ಪಂಡ ನಮ್ಮನೆ ನಿಘಂಟು ಮಲ್ತೊನ್ಗ ಕಂಬಳ ಪರಿಸರ ಎಂಚ ಉಂಡ ಐತೆ ಮಿತ್ತು ನಮ್ಮ ಕಂಬಳ ಒರಿಯುನ ಕಂಬಳ ಉಂತುನ ತ್ರಾಸುಡು ಒಂದೇ ಲೆಕ್ಕ ಉಂಡಿತ್ತೆ ನಮ್ಮ ನಡವಳಿಕೆ ಮಿತ್ತು ನಂಗೆ ತೀರ್ಪು ಬರು ಅಂಚದ ಮಾತ ಎರ್ಲಿನ ಯಜಮಾನ್ರನಕ್ಲು ಎರ್ಲಿನ ಗಿಡವನಕ್ಲು ಬೊಕ್ಕ ಒಂತೆ ಜನ ಎರ್ಲಿನ ಪತ್ತನಕ್ಲು ಹೇಗೆ ಒಂಜಿ ಕೊರು ಒಂದು ಪಂಡ್ಪನಕ್ಲು ಮುಖದ ಬಳ್ಳ ಪತ್ತೊಂದು 2 ಗಿಡವನಕಲ್ಡ ಅವು ಅಲ್ಪ ಕೋಡೆ ರಾತ್ರಿ ಅಲ್ಪ 2 ಗಂಟೆ ರಾತ್ರಿಗೆ ಅಲ್ಪ ಟಾಂಕಿದಲ್ಪ 10 ದೀದ ಹಾಕೊಂಡಿತ್ತೀರಿ ನಾನು ಅವ್ಳು ರೂಮ್ ಹುಡ್ಕೊಳ್ಳಂತೂ ಒಂದಿತ್ತು ಎರ್ಲೋ ಒಂದು ತೋಜ್ಜೆ ಅಲ್ಪ ಒಂತ ಕತ್ತಲ ಇತ್ತು ನೇನು ಮಾತ ಮಲ್ಪುಡ್ಚಿದ ಹೇಗಂತ ಪಂಡ ಕಂಬಳ ಒಂದು ನಿರಾತಂಕವಾದ ನಡಪೇರು ನಂಗೆ ಅನುಮತಿ ತಿಕ್ಕಡು ಎರು ಕೆಲವು ಸರ್ತಿ ಅನ್ಯಾಯ ಮಲ್ತು ನಂಗೆ ಬೇಜಾರು ಆಪುಂಡು ಆಪುಜಿನ ಪಂಪು ಮತ್ಯಾನು ಅಂಡ ಕಂಬಳ ಪರಿಸರ ಐಕ್ ಬುದ್ಧಿ ಕಲ್ಪ ಅವನತ್ತು ಕುದಿ ಮಲ್ಪುನ ಸಂದರ್ಭಡು ಐನು ರಿಪೇರಿ ಮಲ್ಪರೆ ಪ್ರಯತ್ನ ಬರ್ಕ ಕಷ್ಟ ಬಿಡ್ಪಾರು ಎರ್ಲಿನ ಪಿರವಡು ಭಂಗ ಬರ್ಪಾರು ಆ ಎರು ಅನ್ಯಾಯ ಮಲ್ಪನಕ್ಕೆ ಬೇಜಾರು ಆಪುಣದು ಪೂರ ಮಾನಸಿಕವಾಯಿನ ಸಂಗತಿ ಗೊತ್ತುಂಡು ಅಂಡ ಕಂಬಳ ಅಂದು ಪಂಡ ವಿಶೇಷವಾಯಿನ ಒಂಜಿ ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ ನೆರ್ಲು ಕೋಟೆ ಕರೆಡು ಚೆನ್ನೈ ಕರೆಡು ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಬಂಡಾರ್ ನೆರ್ಲು ಚೆನ್ನೈ ಕರೆತ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಬಂಡಾರ್ ನೆರ್ಲು 13:34 14:43
ಪುಣಚಬೈಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲೂ ಚೆನ್ನೈ ಕಿರೀಟುಲ್ಲ ಕೋಟೆ ಕಿರೀಟ ಮರಡು ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ ಉಜ ನಂಬರ್ದಿರಲಿಲ್ಲ ಅಣ್ಣ ಅವಳು ಏರೆ ನಮ್ಮ ಮಂಜೊಟ್ಟಿ ನಿರ್ವಹಣೆ ದಕ್ಕಲೆ ಬ್ರೇಕ್ ಕಾರಂಜ ಕಾವಲ್ ಕಟ್ಟೆ ಸತೀಶ್ ಶೆಟ್ಲ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟೆ ಅಂಟಲ್ ತಾಯ್ದು ಪಡನ ಅವು ಗಣೇಶ್ ಬ್ರೇಕ್ ಕಕ್ಕಪದು ಪ್ರಿಂಗಲ್ ಬಾಪು ಎಂತ ಪಕೋಡ್ಲ ಪನೂಲಿ ಪೈಲು ಬೆಲ್ಲಾಯಿ ಚೇತನ್ ಚಂದ್ರಪ್ಪ ಪೂಜಾರ್ಲ ತಾಯ್ದು ಬೆಳ್ಳಿ ಪಾಡಿ ಪುರ ಒಳ್ಳೆ ರೈಟ್ ಓರ ಪುತ್ತೂರ್ದ ವಾಲಂಟಿಯರ್ಸ್ ತೋಜುನ ನಿಜ್ಜಾರ ಮಂಜೊಟ್ಟಿಡು ಆ ಪೊಂಜನಕ್ಲೆ ನುಂಚಿರ ಅಟ್ಟೊಳಿಗೆ ಕುಳ್ಳಲ್ಲಿ ಅಣ್ಣ ಬಲ್ಲದ ಮಲ್ಲ ಎರ್ಲ ನಿಜ ಮಾಡ್ರಾಗಲೆ ಎರ್ಲೆ ನಡಿಕೊಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೆನ 2 ನಂಬರ್ದಿರಲ್ಲ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ದಿರಲ್ಲ ಪುರಂಕರಪಾಡಿ ಪುರಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಇರಲ್ಲ ಮಿಜಾರು ಪ್ರಸಾದ್ ನಿಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಉಜ ನಂಬರ್ದಿರಲ್ಲ ಅಣ್ಣ ಬರೋಡು ವಾಲಂಟಿಯರ್ ನಕಲು ಮತ್ತೆ ಉಳ್ಳೇರು ಆ ಕೆಂಪು ಮುಂಡಾಸನ ಇಲ್ಲಡಿದ್ದು ವೈದ್ಯರು ಕಾಂಡೆ ಪೋಯಿ ನಕಲು ಕಾರಂಜೆ ಕಾವಲ್ ಕಟ್ಟ ಸತೀಶ್ ಶೆಟ್ಟರ್ ಇರಲ್ಲ ಬರೋಡಣ ಹಲೋ ಓ ಪುತ್ತೂರದ ಕಂಬಳಗ 30 ವರ್ಷ ಆಂಡು ಆಂಡ ಎನ್ನುನಗ 30 ವರ್ಷ ಎಂಚ ಕರೀನಿಂದ ಗೊತ್ತಾ ಒಂದಿಜ್ಜಿ ಅದೇ ಒಂಜಿ 2-3 ವರ್ಷಗೂ ದುಂಬು ಶುರುವಾಯಿನ ಲೆಕ್ಕ ಉಂಡು ದಾಯಗಂದ್ ಪಂಡ ದಾಯಿಗೆ 30 ವರ್ಷಗೂ ದುಂಬು ಶುರುವಾತಿನ ಕಂಬಳದ ದಾದ ದೇಕೆ ಉಂಡ ಅವು ಇನಿ 30 ವರ್ಷೋಡ್ಲ ಆ ದೇಕಿಗೆ ಕಮ್ಮಿ ಆವಂದೆ ನಡತೊಂದುಂಡು ಖಂಡಿತ ಈ ಸ್ಟ್ಯಾಂಡರ್ಡ್ ಒಂದು ಪಂಪನ ಒರಿತೊನ್ನಲು ಒಂಜಿ ಮಲ್ಲ ಸಂಗತಿಯೇ ಒಂಜಿ ವರ್ಷೋಡು ಎಡ್ಡೆ ಆಂಡ್ ಬೊಕೊಂಜಿ ವರ್ಷೋಡು ಚಲ್ಲ ಅಂಡ್ ಪಂಡ್ರೆ ಇಜ್ಜಿ ಅದೇ ಪ್ರತಿ ವರ್ಷಲ ವರ್ಷದ ವರ್ಷ ಕಂಬಳ ಹೊಸತನವನ್ನು ಆಧುನಿಕತೆಯನ್ನು ಕಾಣುತ್ತದೆ ಇನ್ನು ಅಟ್ಟಳಿಗೆ ಶುರುವಾದ ಒಂಜಿ 10 ವರ್ಷ ಆಂಡ್ ಅದೇ ಪೊಂಜನಕ್ಲೆ ಪ್ರತ್ಯೇಕವಾದ ಒಂಜಿ ಪೆಂಡಲ್ದ ವ್ಯವಸ್ಥೆ ಮಲ್ತದೆ ಆರಾಮುಡಕ್ಲು ಕಂಬಳ ತೋಡು ಪಣಪುನಕ್ಕೆ ಅಟ್ಟಳಿಗೆ ವ್ಯವಸ್ಥೆ ಆಂಡ್ ಇನ್ನು ಬೇತೆ ಬೇತೆ ರೀತಿಯಲ್ಲಿ ಪುತ್ತೂರದ ಕಂಬಳ ಆಧುನಿಕತೆದ ಸ್ಪರ್ಶ ಪಡೆಯೊಂದು ಆ ಒಂಜಿ ದೇಕಿನ ಒರಿತೊಂದು ಬೈದಿನಂಚಿನ ಕಂಬಳ ಸ್ವರ್ಗೀಯ ಜಯಂತ ರೈಕಲಿನಿ ಪುತ್ತೂರು ನಮ್ಮ ನೆನಪು ಮಲ್ಪೋಡು 30 ವರ್ಷಕ್ಕೂ ತುಂಬು ಪುತ್ತೂರದ ಈ ಒಂದು ದೇವರ ಬಾರ ಕಂಡೋಡು ಕಂಬಳ ಪ್ರಾರಂಭ ಮಲ್ಪುನಗ ಆ ಉದ್ದೇಶದಿ ಒಂದು ಮಲ್ದೇರ ಇನ್ನಿಲ್ಲ ನಮ್ಮ ಜಯಂತ ರೈಕಲ್ನ ಆತ್ಮಗೊಂದು ತೃಪ್ತಿ ಆ ಒಂದು ಎನ್ನು ದಯಾಗನ್ ಪಂಡ ಪರಂಪರೆಯನ್ನು ಒರಿತೊಂದು ಬತ್ತಿನ ಸುಮಾರು ಜನ ಅಧ್ಯಕ್ಷರನ್ನ ಕುಳ್ಳೇರು ಪ್ರವೀಣ್ ನಾಯ್ಕರಿ ಪರ್ಯಾರು ಸತೀಶ್ ನಾಯ್ಕರಿ ಪರ್ಯಾರು ಇನ್ನು ಚಂದ್ರಾಸಣ್ಣೆ ಸುಮಾರು ವರ್ಷದ ಬುಕ್ಕ ಈ ಕಂಬಳನ್ನು ನಡಪ ಒಂದು ಬತ್ತಿನಾರು ಓಲ ಕೊರತೆ ಆ ಒಂದು ಲೆಕ್ಕ ಕಂಬಳ ತೂಪುನ ಪ್ರೇಕ್ಷಕರು ಹಿಡಿದು ಬತ್ತದು ಪ್ರತಿ ವರಿಯಾಗ ತೀರ್ಪುಗಾರರಿಗಿಪ್ಪು ಅತನ ಇರ್ಲಿನ ಯಜಮಾನರಿಗಿಪ್ಪು ಅಕ್ಲಿಗೆ ದಾಲ ಒಂದು ಕೊರತೆ ಆ ಒಂದು ಲೆಕ್ಕ ಬಾರಿ ಆತು ಪ್ರಯತ್ನ ಬರ್ತದೆ ಈ ಕಂಬಳದ ದೇಕಿನ ಒರಿತೊಂದು ಪೋಪನಲ್ಪ ಚಂದ್ರಾ ಶೆಟ್ಟರ್ನೆಲ್ಲ ಮಲ್ಲ ಸೇವೆ ಉಂಡು ನೆಟ್ಟು ಜೊತೆ ಒಂದು 10 ಜನ ಸ್ವಯಂ ಸೇವಕರಿಂದ ಪಂಪನಮ್ಮ ಅಕುಲು ಈ ಕಂಬಳದ ಶಾಮಿಯಾನದ ಕಂಬೂಲಿ ಎಂಚ ಸರ್ತ ಉಂಟುದನ ಮಂಜುನಾಥ ಭಂಡಾರ್ಲು ಅಂಚಿತ್ತನ ಬಗ್ಗೆ 150-200 ಸ್ವಯಂ ಸೇವಕರು ಸರ್ತ ಉಂಟುದು ಈ ಕಂಬಳನ ಯಶಸ್ವಿ ಮಲ್ಪನ ಕಂಬಳ ಪಂಡ ಅವು ಜನಪದಿಯ ಸಂಸ್ಕೃತಿ ಪಂಡದು ಮಂಜುನಾಥ ಭಂಡಾರ್ಲು ನಮ್ಮ ಮಿತ್ತ ಚಾವಡಿಡೆ ಪುತ್ತೂರದ 30ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟದ ಈ ಸಂದರ್ಭಡು ನಮ್ಮೊಟ್ಟಿಗೆ ಮತ್ತು ಉಪಸ್ಥಿತರಿರುವ ಸನ್ಮಾನ್ಯ ಮಂಜುನಾಥ ಭಂಡಾರ್ಲು ವಿಧಾನ ಪರಿಷತ್ ಸದಸ್ಯರ ಒಂದು ಬೇತೆ ಬೇತೆ ಮರ್ಗದ ಶೈಕ್ಷಣಿಕ ಧಾರ್ಮಿಕ ಕ್ಷೇತ್ರಡು ಕೆಲಸ ಕಾರ್ಯ ಮಲ್ತೊಂದಿತ್ತದು ಒಂಜಾತು ಸಮಾಜ ಸೇವೆದ ಮೂಲಕವಾದ ನಂಗೆ ಮಾತೆರೆಗಳ ಮಾರ್ಗದರ್ಶನ ಕೊರೊಂದು ಪುನಃ ಸನ್ಮಾನ್ಯ ಮಂಜುನಾಥ ಭಂಡಾರ್ಲೇನು 30ನೇ ವರ್ಷದ ಅರ್ತಿ ಪಿಟ್ಟಿಡು ಸ್ವಾಗತ ಮಲ್ತೊಂದಿಲ್ಲ ಅಂದು ಪ್ರವೀಣ್ ಚಂದ್ರಾಲು ಕೋಡೆಲ್ಲ ಇಲ್ಲ ಬೈದಿರು ಭಾರಿ ಸಂತೋಷದ ಕಂಬಳ ಮಲ್ಪೋನಾರ ಮಾನ್ಯ ಪ್ರವೀಣ್ ಚಂದ್ರ ಆಲೂರಿನಲ್ಲಿ ಈ ಸಂದರ್ಭಡು ಮೋಕೆದ ಸ್ವಾಗತ ಮತ್ತು ಪ್ರವೀಣ್ ಚಂದ್ರ ಆಲೂರಿನಲ್ಲಿ ಈ ಸಂದರ್ಭಡು ಸ್ವಾಗತ ಮಾತೆಲ್ಲ ಸಹಕಾರ 10 ಗಂಟೆ ಕಂಬಳ ಮುಗಿತು ಖಂಡಿತ ಬಲ್ಲಕನ ಅಧ್ಯಕ್ಷರಾದ ಸನ್ಮಾನ್ಯ ಸುನೀಲ್ ಪೂಜಾರ್ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುವರು ಸುನೀಲ್ ಪೂಜಾರಿ ಸಂದರ್ಭಡು ಮೋಕೆದ ಸ್ವಾಗತ ಮಲ್ತೊಂದಿಲ್ಲ
ಆಪಿ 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 ಹಲೋ ಆ ಬಲ್ಲದ ಮಲ್ಲ ಒಂಜಿ ಸಾಲ ಅದು ಆ ಸುಧಣ್ಣ ಆ ಅಡ್ಡಪಲ ಇದು ಒಂಜಿ ಸಾಲ ಮಲ್ಪಡು ಗಿಡ ನಕ್ಕಲು ಇಟ್ಲ ಉರಿ ಆದಿತ್ಯ ಹಿಡ್ದಾದು ಆ ಅಡ್ಡಪಲ ಇದು ಒಂಜಿ ಸಾಲ ನಾರಾವಿದಕ್ಕಲು ಇಟ್ಲ ಕುಂಡಟಕದಕ್ಕಲು ಒಂದು ತಯಾರಾವಡು ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕ್ ಅಮೃತ್ ಕಿರಣ್ ರೈಕಲು ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕ್ ಎರ್ಮಾಲ್ದಕ್ಕಲ ಕೊಳಚೂರು ಕೊಂಡೋಡ ಸಾಲದ ಬೆರಿಕ್ ಅಡ್ಡಪಲ ಇದಕ್ಕಲು ನಾರಾವಿ ಯುವರಾಜ್ ಜೈನ್ರಲ್ಲ ವಿಟ್ಲ ಕುಂಡಟಕ ಮರವಾಳ ಜಯಂತ್ ಆಸೆಲ್ಲ ತಯಾರಾವಡಣ್ಣ ತಾನೂರಿ ಬರಬಲ್ಲಿ ಏಪಲ ಒಟ್ಟಿಗೆ ಪುನಾರು ಶ್ರೀಯುತ ಅಮೃತ ಕಿರಣ್ ರೈಕಲು ಶ್ರೀಯುತ ಅಮೃತ್ ಕಿರಣ್ ರೈಕ್ಲೇನ ಈ ಸಂದರ್ಭಡು ಉದ್ಯಮಿಲ ಒಂದು ಪುಣ ಅಮೃತ್ ಕಿರಣ್ ರೈಕ್ಲೇನ ಈ ಸಂದರ್ಭಡು ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲ ಪುತ್ತೂರ್ದ ಕೂಟಗು ದಾದಣ್ಣ ಹಲೋ ಓ ಓ ಉಡುಪೇರು ಆವು ಬರ್ತೇನಲ್ಲೇ ಓಡ್ತೀರಿ ಪುಣಚ ಬೈಲು ಗುತ್ತದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಎ ಚೆನ್ನೈ ಕರೆತ ಪುಣಚ ಬೈಲು ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2ನೇ ನಂಬರ್ ದೇರ್ಲು 13:27 13:39 ರಾಜವಣ್ಣ ಓ ಮಂಜುನಾಥ ಭಂಡಾರ್ಲಿನ ಬಗ್ಗೆ ಇದೇ ಗೊತ್ತಿತ್ತು ಅಂತ ಹೆಂಗ್ ಗೊತ್ತಪ್ಪ ಅಂದು ಬೈದೇರಿ ನಮ್ಮೊಟ್ಟಿಗೆ ಕಾರಂಜಿ ಕಾವಲ್ಕಟ್ಟ ಸತೀಶ್ ಶೆಟ್ಟರ್ ನಿರ್ಲು ಚೆನ್ನೈ ಕೆರಟುಲ್ಲ ಕೋಟೆ ಕೆರಟು ನಿಟ್ಟೆಪರಪಾಡಿ ವಿಹಾನ್ ಕೋಟೆ ಆಂಡ್ರ ನಿರ್ಲುಲ್ಲ ಪಳ್ಳೆ ರೈಕ್ಲೆ ಉಪಸ್ಥಿತರುಳ್ಳಿರ ಅರೇನೆ ತಾಯ ಪಂಡ ಚಂದ್ರನ ಮನಸ್ಸರಿತ್ತದೆ ಅರೆಗೆ ಪುತ್ತೂರ್ದ ಕೂಟೋಡು ನಂಗೆ ಅರೆ ಕಂಬಳಗೆ ಧ್ವನಿ ಮಾನಾದಿಗೆ ಮಲ್ಪೋಡು ಆರ್ನ ಮನಸ್ಸಿಂಚ ಪಂಡ ಪಾತೆರನೆ ಇಂಕ ಮಾನಾದಿಗೆ ಪ್ರೀತಿ ಎಂಕ ಮಾನಾದಿಗೆ ಮಮಕಾರ ಆ ಒಂಜಿ ಪ್ರೀತಿದ ಉಡ ಸ್ವಾಗತ ನುವೆ ಎಂಕ ಮಾನಾದಿಗೆ ಖಂಡಿತವಾದಲ್ಲ ಮಾನಾದಿಗೆ ಬುಡ್ಚಿ ಪಂಡದು ಪಂಡಿರು ನಿರಂಜನ್ ರೈಕ್ಲೆ ಓ ವಿಧಾನ ಪರಿಷತ್ ಸದಸ್ಯರಾದ ಅವಳು ಸುರೂಕು ಮಂಜುನಾಥ ಭಂಡಾರ ದಾನ ಪ್ರಸ್ತಾಪ ಮಲ್ದಿತ್ತಿರಂಡ ಅಂದು ಅವು ಕಂಬಳ ಕ್ಷೇತ್ರದ ಬಗ್ಗೆ ಮಂಜುನಾಥ ಭಂಡಾರ ಪ್ರಸ್ತಾಪ ಮಲ್ದಿನಿ ಹೊರ ಚಪ್ಪಾಳೆ ಕೊರಡು ಮಂಜುನಾಥ ಭಂಡಾರ ಕಂಬಳದ ಬಗ್ಗೆ ನಮ್ಮ ಕಂಬಳದ ಬಗ್ಗೆ ಅಂದು ಒಂದು ಪಾತಿರದು ಐಕ ಸರ್ಕಾರದ ಗಮನವನ್ನು ಕಂಬಳದ ಹಂಚಿಕೊಂಡತಿನಾರ ಮಂಜುನಾಥ ಭಂಡಾರ ಅಂದ ಭಾರಿ ಜನ ಐತ ಬಗ್ಗೆ ಪ್ರಶಂಸನೆ ಅದು ಪಾತಿರ್ದೇರು ಅಂದು ಪಾತಿರೋಡು ఆయన ವಿಷಯ ಅಂದು ಅಂಡ ಐನೇ ನಮ್ಮ ಪಣೊಂದಿಪ್ಪುಂದ ಅದನ್ನ ಪಂಡ ಈ ಕಂಬಳದ ಬಗ್ಗೆ ಗೊತ್ತಿಜ್ಜಾನೆ ಮಂಜುನಾಥ ಭಂಡಾರಿಗೆ ಕಂಬಳದ ಬಗ್ಗೆ ಈತ ಮಲ್ಲ ಒಲ ಉಂಡು ನಂಗೆ ಗೊತ್ತಿಜ್ಜಾಂಡು ಗೊತ್ತಿಜ್ಜ ನಮಗ್ ಗೊತ್ತಿಜ್ಜಾಂಡು ವಿಧಾನ ಪರಿಷತ್ ಸದಸ್ಯರಾದ ಸುರೂಕ ಉಲ್ಪೋದು ಪ್ರಸ್ತಾಪ ಮಲ್ತೀನಿ ಕಂಬಳದ ಬಗ್ಗೆನೆ ಅಪ್ಪಗ ಈ ಸುಪ್ತವಾಯಿನ ಮನಸ್ಸುಲು ಎಂಚ ಉಪ್ಪು ಅಂದ ಪಂಡ ಈ ಕಂಬಳದ ಬಗ್ಗೆ ಒಂಜಾತ ಒಲವು ದೀವನ್ನ ಒಂಜಾತ ಜನ ಉಳ್ಳೇರು ಅವು ನಮ್ಮ ಮಣ್ಣದ ಸಂಸ್ಕೃತಿ ಐನೇ ನಮ್ಮ ಪಣೊಂದಿಪ್ಪುಂದ ಆಯಗಂದು ಕೆಂಡ ಇನಿ ಕಂಬಳ ತುಯ್ಯರ ಬರ್ಪನಕುಲು ಪಂಡ ಹಾಕಲು ದಾಯಗಳ ದಾಂತನಕುಲು ದಾಯಗಳ ಬೊಡ್ಚಂದ್ ನಕುಲು ಹತ್ತಪ್ಪ ಕಂಬಳದ ಬಗ್ಗೆ ವಿಶೇಷವಾಯಿನ ಮೋಕೆ ಇತ್ತದು ಅಕ್ಲ ಕಂಬಳಕ್ಕೆ ಬರ್ಪನಕುಲು ಒಲ್ತೊಲ್ತಕ್ಲು ಬರ್ಪುಣೆ ಅತ್ತ ಅಂದು ಕೋಡೆ ವೇದಿಕೆ ಹಿಡಿತನ ಬ್ಯಾಂಗ್ಳೂರ್ದಂಚಿನ ಚಿತ್ರದುರ್ಗದಂಚಿನ ಜನಕುಲ್ ದಾದ ಪಂಡಿರ ಬಂಡ ಈತು ಜನ ಮುಕ್ಲಿನ ಒತ್ತಾಯ ಬರ್ರೆ ಪಣ್ಣೆ ಹತ್ತದೆ ಸಾಧ್ಯನೇ ಅಕಲ್ನ ಕುಸಿಟ್ಟು ಅಕಲ್ನ ಖರ್ಚಿ ಮಲ್ತೊಂದು ಕಂಬಳಕ್ಕೆ ಬರ್ಪೇರಂದು ಪಂಡ ಈ ಮಣ್ಣದ ಸಂಸ್ಕೃತಿ ದಾದ ಈ ಮಣ್ಣದ ಆರಾಧನೆ ದಾದ ಈ ಮಣ್ಣದ ಸಂಪ್ರದಾಯ ದಾದ ತೆರಿಯೊಂದು ಒಂದು ನಮ್ಮ ಯಾನ ಏಪಲ ಒಂಜಿ ಪಾತೆರ ಪನ್ನೀರ ಉಂಡು ಕಂಬಳ ಅಂದ ಪಂಡ ಒಂಜಿ ಜಾತ್ರೆ ಲೆಕ್ಕ ದೇವಸ್ಥಾನಕ್ಕೂ ಜಾತ್ರೆಗೆ ನಮ್ಮ ಪೂಜೆದ ಲೆಕ್ಕ ಅತ್ತ ಬುಡ್ಪರ ಬುಡ್ಪ ಉಂಡ ಇಂಕುಲ್ ಜಾತ್ರೆ ಬಕ್ಕ ಮಲ್ಪ ಅಧ್ಯಕ್ಷರು ಎಂ.ವಿ. ವಿಶ್ವನಾಥ್ ಕೋಡದಿಂದ ನಮ್ಮೊಟ್ಟಿಗೆ ಉಳ್ಳೇರು ಇನ್ನಿಲ್ಲ ಸ್ವಲ್ಪ ಬೈದೇರು ಪ್ರೀತಿದಾರೇನು ಕುಡುರ ಇಂದ ದಿನೊಟ್ಲ ಅರೇನು ಸ್ವಾಗತ ಮಲ್ತುಂದಲ್ಲ
ಮೋಕೆದ ಎಂಬಿ ವಿಶ್ವನಾಥ ರೈಕ್ಲಿಗೆ ಪಾಲ್ಯ ಪಾಲ್ಯ ಮೋಕೆದ ಸ್ವಾಗತ ನಮ್ಮ ವಿಶ್ವನಾಥ. ಹಲೋ ಓ ಬಿಡ್ತಾರ ಲೆತ್ತು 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 ನೀ ಅಲ್ಲ ಎತ್ತೊಂದೇ ಆತಜ ಲೆತ್ತೊಂದುಲ್ಲೇರಿ ಮೆಲಾನಿ ಬರೋಂದುಲ್ಲೇರಿ ಎಂಕುಳು ಜಾತ್ರೆನೇ ಉಂಟಾಯ ಆಯ್ತ ಮಾರೆ ನಿಖಲ್ನ ಬೇರೋಡು ಇಬ್ಬಡೋನು ರಾಜವನ್ನ ಬೊಕ್ಕ ಜಾತ್ರೆ ಶುರು ಮಲ್ಪನ ಅಂದು ಹಾ ಒಗಲಿಗೆ ಆಜಿಗೆತ್ತೆ ಎನ್ನ ಮಿತ್ತು ಸುಮಾರು ಜನದ ಕಂಪ್ಲೇಂಟ್ ಉಂಟು ಟಿವಿ ತೂಪನಕಲ್ನ ಎಂಚ ಒಂಜಿ ಕತೆ ಪಂಪಿನಿಗೆ ಅರ್ಧೋಡು ಉಂತ ಅವನು ರಡ್ಡಿ ಇರ್ಲೇನ್ ಬಿಡ್ಪಾರು ಬೊಕ್ಕ ನಂಗೆ ಕತೆ ಮರತ್ರ ಹೋಗ್ನು ಅದೇ ಅವು ಕಂಟಿನ್ಯೂ ಮಲ್ಪಜಾರ ಸುಮಾರು ಜನ ಅಂತ ಆಕ್ಷೇಪ ಉಂಟು ಬೇತ ಕತೆ ತುಪ್ಪ ನಮ್ಮ ಓ ಸಾಕರ ಕೊಡು ಅಂದಂದ ಇತ್ತೆ ಜಾತ್ರೆ ಇಡುಲ್ಲ ಒಂದೊಂದು ಬಿಡೋಣವಾ ಹಾ ರೆಡ್ ಬಾಲ್ದಾಗಲ್ಲ ಲೆತ್ತು ಲೆತ್ತು ನೀ ಒಟ್ಟು ಬಲಿ ಆಪಿನಕ್ಕನೆ ರೆಡ್ ಬಾಲ್ದಾಗಲ್ಲ సరే మల్పలే సరే అంచ పత్తో ఉందే పోండి ఆపండా హలో చూడు గట్టి మల్తోని హలో ఓ ఎక్కడ బుడిపోయింది రాక పోయితారు ఇತ್ತೆ పతో ఆజిగెత్త ఆజిది మన ఆపలే ఉంతోడ్చా ఉంతోడు బొక అన్న రెడ్ బాల్ తగిలితే ఆపినక్కనే బరుడు రెడ్ బాల్ తగిలి సాకర కోడన్న అంద బలి బలి మిలాని బలి ಚೆನ್ನೈ ಕರಿತ ಬರಿಟು ಉಂತುನ ಜನಕುಲೆ ಗೊಂಜಿ ಏತು ಪುರ್ಲುದ ತಿಂಗಲ್ದ ಒಲ್ಪತಿ ಅದೇ ದೊಂಬುಂದು ಪನ್ಪುಣ ಬಿಡ್ಚಿ ದಯವಂಡ ఆయన తింగులతో ఒల్పుంది ఏంటంటే కారం అంతే కమ్మి ఆపండు అదే దుమ్ముంది ఏంటంటే కారం జాస్తి ఆపండు అవును మనుషు ఎన్ను నెట్టిపోను అవును ಕೈಪೆ ತಿನ್ನಗಲ ಚೀಪೆಂದು ಎನ್ನು ತಿನ್ನೋಡು ಅದೇ ಈ ಆಟಿದ ಅಮಾವಾಸ್ಯೆಗೆ ಮತ್ತೆ ಪಾಲಿದ ಕೆತ್ತಿದ ಕಸಾಯ ಬರ್ಪಣತಿ ಅವಂದು ಸರ್ವರೋಗ ನಿವಾರಣೆಗೆ ಅವು ಮರದಿಗೆ ಆನಿ ಪೂರ ಆ ಪಾಲಿದ ಮರಟ್ಟು ಔಷಧೀಯ ಗುಣಕ್ಕಲು ಮಾತ್ರ ಬರ್ಪಣು ಪಂಡು ಪುಲ್ಯ ಕಾಂಡೆಲಕ್ಕದು ಪಾಲಿದ ಕೆತ್ತಿದ ಕಸಾಯ ಪರಡು ಇಪ್ಪುನು ಆಂಡ ನಮ್ಮ ಕತೆ ಹೆಂಚಿನ ಒಂಜಿ 20 ml ದಾತು ಪಾಲಿದ ಕೆತ್ತಿದ ಕಸಾಯ ಬರ್ರೇಪುನು ಅದೇ 4 ಕಿಲೋ ಬೆಲ್ಲ ಎದುರುದಿ ಒಂದು ಐನು ಪರ್ಪುನು ಅದೇ ಪಾಲಿದ ಕೆತ್ತಿದ ಕಸಾಯ ಕ್ರಮ ಎಂಚ ಗೊತ್ತುಂಡೇರೆಗೆ ಎಂಚ ಸುರುಕು ಬೆಲ್ಲ ತಿನ್ನೋಡು ಅಪ್ಪಗ ಬಂಜಿಡಿತ್ತಿನ ಪುರಿಕಲು ಮಾತ್ರ ಬಾಯಿ ಬಿಡುಪಗೆ ರಪಕ್ಕ ಅಂದ್ರೆ ಕೈಪದ ಕಸಾಯ ಬರೋಡು ಅದೇ ಅಕ್ಕಲ ಸಂತಾನಜಿ ಆ ಪುರಿಕಲ್ನ ನು ದಾಲಜಿ ಒಂಜಿ 20 ml ಪಾಲಿದ ಕೆತ್ತಿದ ಕಸಾಯ ಬರಂಡು 4 ಕಿಲೋ ಬೆಲ್ಲ ತಿಂದು ಅದೇ ಓಡಿ ರೋಗ ಬರಂದಿಲ್ಲ ಕುಳ್ಳುನು నిగిలుంతవరా అడే ఉంతలే నిగిలెత్తునే నిగిలెత్తునే బుడ్డనే రెడ్ పదగల ఉంతలే అంచు పత్తొందు పోండి ఆపన ಹಲೋ ಇಡೀ ಆಟಿದ ಅಮಾವಾಸ್ಯೆ ಅಂಡ್ ಮಾರೆ ಬಾಲ್ಯದ ಕೆತ್ತದ ಕಸಾಯ ಬರ್ದಾಂಡು ಅಂಡ ಇರ್ಲಿ ಏನ್ ಬಿಡ್ಪಾವ್ ಜಾರೆ ಜಾತ್ರೆನೇ ಉಂಟದನ್ ಅದೇ ಮೊಗಲೇ ಗೊತ್ತಾಗ್ಬಿಟ್ಟತಿ ಮೊಗಲಿನ ಪುಗರ್ನ ಹೆಚ್ಚಿಗೆ ಅಣ್ಣ ಅದೇ ಕೆಲವು ಸರ್ತಿ ಸುಧಣ್ಣ ಕಣ್ಣ ದೃಷ್ಟಿ ಆಯ್ಲೆಕ್ಕ ಎಡ್ಡೆಗೆ ಬಂಡಲ ಕೆಲವು ಸರ್ತಿ ದೃಷ್ಟಿ ಆಪು ನಿಂದುಂಡು ಅದೇ ಅಂಚೆ ನಾನುತ್ತೆ ಐಕ್ ಈ ಹಿರಿಯಕ್ಕಳು ಮಾತ್ರ ಮಲ್ದಿರ್ತುಲಿ ಎಲ್ಲಿ ಒಂದು ಕೊಂಡಾಟದ ಜೋಕ್ಲಿನ ಮಾತ್ರ ತುಂಡ ತರೇಡ್ದ ಕಾರ್ ಮುಟ್ಟ ಒಂದು ಈಸದು ನೆಟ್ಟಿದೆ ಇಪ್ಪು ಒಂದುಂಡು ಅದೇ ದಿಷ್ಟಿ ಆವನ್ ಲೆಕ್ಕ ಅವೇ ಘಟ್ಟದ ಮಿತ್ತು ಪೊಂಡ ನಾಯಿ ಕಣ್ಣು ನರಿ ಕಣ್ಣು ಇತ್ತಿನ ಪೂರ ಪೆದ ಮುನಿರ್ದು ಏನಿದ್ರು ಹೋಗ್ಲಿ ಬಂದು ನೆತ್ತಿದೆ ಇಪ್ಪು ಓ ಎಂಜಿನ ಸುರ್ತಿಟ್ಟು ಬಿಡ್ಪಣ ಶ್ರೀಯುತ ದಯಾನಂದರೈ ಮನವಳಿಕೆ ಗೊತ್ತು ಒಂಟರಿ ಆನೆ ನಾಡೋರ ಮಾತೃ ಸಂಘದ ಸನ್ಮಾನ್ಯ ದಯಾನಂದ ರೈಕಲೆಲ್ಲ ಪುತ್ತೂರದ ಕೂಟಗೂ ಪ್ರೀತಿ ಸ್ವಾಗತ ಮಲ್ತೊಂದಲ್ಲ
ಬಲೆ ಬಲೆ ಲೆತ್ತು ನೀ ಆಗಲು ಉಂತದೇರು ಮೊಕಲಂತ ತಡೆ ಮಲ್ತೀರಿ ತಡಾಂಡ್ ನುಕ್ಕು ಸಲತ್ತು ಕಾರಂಜಿ ಕಾವಲು ಕಟ್ಟದಕ್ಕಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನೀಟ ಪರಪಾಡಿದಕ್ಕಳು ನೀ ಎಕಡೆ ಕುಸಾಲ್ಗೆ ಬಂಡತಿ ಇತ್ತೆಂದು ಕುಸಾಲತ್ತು ಹಲೋ ಬಡುಟ್ರೆ ಬಡ್ರೊಂದುಲ್ಲೆ ಬುಡ್ಪಲ್ಲಿ ಸುಮಾರು ಜನದ ಮೊಬೈಲ್ದ ಬ್ಯಾಟ್ರಿ ವೀಕ್ ಆಂಡ್ ಏಪ ಬುಡ್ಪರಂದ ಅಂಚಿ ತೂದು ಮೊಬೈಲ್ ಆನ್ ಮಲ್ತದು ಈ ಸಾಲದ ಇರ್ಲೇನು ಒಂಜಿ ಮೊಬೈಲ್ ದೋಲೈ ಪಾಡೋಣ ಪಂಡು ಬಾರಿ ಪ್ರಯತ್ನ ಉಳ್ಳೇರು ಒಂಚೂರು ತರಿನಾಗ ಬರ್ಕೊಂಡು ಬ್ಯಾಟ್ರಿ ಲೋ ಒಂದು ಅಪ್ಪಗನೇ ಇರ್ಪೇರು ಮಕ್ಕಳನ್ನ ತೀಗಲೇ ಮಾರೆ 1 ಗಂಟೆ ಇಡ್ಬೇಕು ನೀನು ಆನ್ ಮಲ್ತದ್ದು ಬುಡ್ನೇ ಇಜ್ಜೇರು ರಾಜಣ್ಣ ಓ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪ್ರತಿ ಸಲ ತುಂಬಿ ಪರಕೊಂಡು ಆಪಡೋದು ಟೀಮ್ ಉಂಡು ಚಂದ್ರಸನ್ನೆ ಪಂಡದು ಓ ಅಣ್ಣ ರೂಪೆ ಪ್ರೈಮ್ ಇಂಡಿಯನ್ ವಾಲಿಬಾಲ್ ಲೀಗ್ ಪನ್ಪುಣ ಒಂಜಿ ಕಬಡ್ಡಿದ ಲೆಕ್ಕನೆ ಇಂಚ ಕಬಡ್ಡಿ ಇತ್ತೆ ಆಯೋಜನೆ ಆವೊಂದುಂಡ ಪ್ರೋ ಕಬಡ್ಡಿ ಲೆಕ್ಕ ಅಂಚನೆ ರೂಪೆ ಪ್ರೈಮ್ ವಾಲಿಬಾಲ್ ಇಂಡಿಯನ್ ವಾಲಿಬಾಲ್ ಓಲ್ಗೆವು ದೇ ಐತೆ ಟೀಮ್ ದ ಪೂರ ಜನಕ್ಕೂ ಇಡೀ ಬರ್ಪ ಬರೋದು ಅಕಲು ಕೋಲ್ಕತ್ತಾ ತಂಡ ಬೋಲ್ಟ್ಸ್ ಒಂದು ಕೋಲ್ಕತ್ತಾ ತಂಡರ್ ಸ್ಪೋರ್ಟ್ಸ್ ಬೋಲ್ಟ್ BOLTS ಬೋಟ್ಸ್ ಐತ ಸ್ಟೇಟ್ ಪ್ಲೇಯರ್ ಮೇರೆ ಮಲ್ಲ ಒಂಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ ದ ಪ್ಲೇಯರ್ ಅಶ್ವಾಲ್ ರೈ ಇಂದು ಈ ಅಶ್ವಾಲ್ ರೈಕ್ಲ ಪುತ್ತೂರು ಒಂಜಿ ಬಾರಿ ಮಲ್ಲ ಒಂಜಿ ನಿಕಟವಾಯಿನ ಒಂಜಿ ಸಂಬಂಧ ಉಂಡು ಈ ಅಶ್ವಾಲ್ ರೈಕ್ಲ್ ಪುತ್ತೂರ್ದಾರೆ ಮಲ್ಲ ಮೇರು ಒಂದು ದಾಯಪಂಡ ಬಾರಿ ಮಲ್ಲ ಮೇರು ಪ್ಲೇಯರ್ ಸ್ಟೇಟ್ ಪ್ಲೇಯರ್ ಅಶ್ವಾಲ್ ರೈಕಲ್ ಪುತ್ತೂರು ಬರೋಂದುಲ್ಲೇರು ಮೇರ್ನ ಕೋಚ್ ನಾರಾಯಣ ಆಳ್ವೇರು ಆರ್ಲ ಪುತ್ತೂರ್ದ ಪೊದ್ದುವೆ ಶ್ರೀಯುತ ಅಶ್ವಾಲ್ ರೈಕ್ಲೇನ ಅಂಚನೆ ರೂಪೆ ಪ್ರೈಮ್ ಇಂಡಿಯನ್ ವಾಲಿಬಾಲ್ ಟೀಮ್ ಲೀಗ್ ದ ಮಾತ ನಮ್ಮ ಇನಿತ ರಾಯಭಾರಿ ಲೆಕ್ಕ ಕಂಬುಲಾಗ ಒಂಜಿ ವಾಲಿಬಾಲ್ ದ ರಾಯಭಾರಿ ನಕ್ಲೆ ಬತ್ತೊಂದಿತ್ತು ಲೆಕ್ಕ ಪುತ್ತೂರ್ಗೆ ಬರೋಂದುಲ್ಲೇರು ತೂಯಾರ ಬಾರಿ ಅರ್ತಿ ಬಿಡ್ತಿರು ಬರೋಂದುಲ್ಲೇರು ಅವರನ್ನ ಪ್ರೀತಿಪೂರ್ವಕವಾಗಿ ಪುತ್ತೂರಿನ 30ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ ಕಾರಿಂಜ ಕಾವಲು ಕಟ್ಟಿದಕ್ಕಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಿಟ್ಟೆ ಪರಪಾಡಿದಕ್ಕಳು ಚೆನ್ನೈ ಕರೆತ ಕಾರಿಂಜ ಕಾವಲು ಕಟ್ಟೆ ಸತೀಶ್ ಶೆಟ್ಟರ್ಲು ಪ್ರೀತಿ 13 ನಾರಾಯಣ ಆಳ್ವೇರ್ಲ ಬರ್ತಾರೆ 14-04 ನಾರಾಯಣ ಆಳ್ವೇರ್ ಅಂಚನೆ ಪ್ಲೇಯರ್ ಅಶ್ವಾಲ್ ರೈಕಲ್ ರಾಜೋಣ್ಣ ಈ ನಾರಾಯಣ ಕಕ್ಕೆಪದ ಪೆರಂಗಾಲು ಬಾಬು ಎಂಕಪ್ಪಗೌಡ ನೇರ ಚೆನ್ನೈ ಕೆರೆಟುಲ್ಲ ಕೋಟೆ ಕೆರೆಟ ಪನ್ನೂಲಿ ಬೈಲು ಬುಳ್ಳಾಯಿ ಚೇತನ್ ಚಂದ್ರಪ್ಪ ಪೂಜಾರ್ ಅಂಚನೆ ಪೂರ ರೂಪೆ ಪ್ರೈಮ್ ಇಂಡಿಯನ್ ವಾಲಿಬಾಲ್ ಟೀಮ್ ದ ಮಾತೆರೆಲ್ಲ ಎಲ್ಲರನ್ನು ಕೂಡ ಪುತ್ತೂರಿಗೆ ಸ್ವಾಗತಿಸ್ತಾ ಇದ್ದೇವೆ ಕೂಟಕ್ಕೆ ಓ ಆಳ್ವೇರು ತಯಾರು ಮಲ್ತಿನ ಒಂಜಾತು ಜೋಕುಲು ನಾರಾಯಣ ಆಳ್ವೇರು ಒಂಜಿ ಕೋಚ್ ಆದ್ ಒಂಜಿ ವಾಲಿಬಾಲ್ ಪ್ಲೇಯರ್ ಆದ್ ಐದು ಬೊಕ್ಕ ಕೋಚ್ ಆದ್ ಸುಮಾರು ವಾಲಿಬಾಲ್ ದ ಮಾಣಿಕ್ಯಲೇನು ಪ್ರಪಂಚಗೂ ಇಂಟ್ರೊಡ್ಯೂಸ್ ಮಲ್ತಿನಾರು ಆಳ್ವೇರು ವಾಲಿಬಾಲ್ ದ ಮಾಣಿಕ್ಯಲೇನು ಆ ಮುಖಾಂತರ ಬೆಲೆ ಕಟ್ಟರೆ ಸಾಧ್ಯ ಜನ ಸಂಗತಿಯನ್ನು ಕೊಡ್ತಿನಾರು ನಾರಾಯಣ ಆಳ್ವೇರು ಇನಿ ಒಂಜಿ ಮನುಷ್ಯ ಒಂಜಾತು ಜೋಕ್ಲೇನು ಒಂಜಿ ಕ್ರೀಡೆಗೆ ಉತ್ತೇಜನ ಕೊಡ್ತು ತಯಾರು ಮಲ್ಪಡು ಬಂಡ ಆ ಕೋಚ್ ಒಂದು ನಮ್ಮ ದಾದ ಪಣ್ಪನ ಅಂದಪ್ಪ ಅಕಲ್ನ ಕಷ್ಟ ಅಕುಲ್ ಮಲ್ಪುನ ಖರ್ಚಿ ಅಂತ ಒಂದು ದಾಯಗಂದು ಪಂಡ ನೆನಪು ಮಲ್ಪಡು ದಾಯ ಪಂಡ ಇನಿ ನಮ್ಮೊಟ್ಟಿಗಿದ್ದೀರ ಆನಂದ್ ಶೆಟ್ರ್ ಮಾಣಿ ಆನಂದ್ ಶೆಟ್ರ್ ಆ ಕಾಲೋಡು ಎಂಕಲ್ನ PT ಮಾಸ್ ಇತ್ತೀರ ಹೈಸ್ಕೂಲ್ದ ನರೇಂದ್ರ ಕುಮಾರ್ ಅಂದ್ ಇನ್ನು ಇತ್ತೆಲ್ಲ ಉಳ್ಳೇರಾರು ಆ ಕಾಲೋಡು ಬಡಪತ್ತ ದಿನಕೊಲು ಮಾಣಿ ಆನಂದ್ ಶೆಟ್ರ್ 100 ಮೀಟರ್ ರೇಸ್ 100 ಮೀಟರ್ ರೇಸ್ ಆ ಕಾಲೋಡು ಆನಂದ ಶೆಟ್ರಿಗೆ ಆರ್ಥಿಕವಾದ ಒಂಜಿ ಬೆಂಬಲ ಕೊರ್ದು ಅರೇನು ಒಂಜಿ 100 ಮೀಟರ್ದ ಒಂಜಿ ಸಂಗತಿ ಮಲ್ತನಾರು SBN ಕುಮಾರ್ ನರೇಂದ್ರ ಕುಮಾರ್ ಐತ ಪಿರೌಡ ಆರ್ಥಿಕವಾದ ಮಸ್ತು ಸಹಾಯ ಮಲ್ದೇರು ಅಂದಪ್ಪ ಓಡಾಡ್ಲ ಪಿದಾಯಿ ಸ್ಪೋರ್ಟ್ಸ್ ಲೆತ್ತೊಂದು ಪೋನಾಗ ಡ್ರೆಸ್ ಹಿಡ್ದಿಂಚಿ ಪೊಲ್ಲಾದ ಕೊಡ್ತಿನಾರೆ ಎಂಕಲ್ಲ PT ಮಾಸ್ಟರ್ ಆ ಸಂದರ್ಭ ಅಂಚೆ ಇತ್ತಂಡು ಇನಿ ಆನಂದ್ ಶೆಟ್ರಿಗೆ ಪುದಾರ್ ಬತ್ತಂಡು ಒಟ್ಟಿಗೆ ಅರೆ ನೀತು ತಯಾರು ಮಲ್ತನ ಮಾಸ್ಟರ್ಗಳು ಒಂಜಿ ಪುದಾರ್ ಬರುಡ ತಂಚನೆ ನಾರಾಯಣ ಆಳ್ವೇರಿಗೆ ಬಾರಿ ಮಲ್ಲ ಪುದಾರ್ ಉಂಡಿ ದಾಯ ಮಂಡ ಆಯ್ತಾ ಪಿರೋಡು ನಾರಾಯಣ ಆಳ್ವೇರು ಉಲ್ಲೇರಿಂದ ಪಂಪಿನ ಒಂಜಿ ಪಾಪ ಹೋತೆವು ಬಾರಿ ಜನ ನಾರಾಯಣ ಬರುಡು ಅಂದು
ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ 2 ನಂಬರ್ ದೇರ್ಲ ಕೊಳಚೂರುಕೊಂಡುಟ್ಟು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ ದೇರ್ಲ ಇಂಚಿನ ಒಂಜಿ ಕ್ರೀಡಾಪಟುలను ತಯಾರು ಮಲ್ತೆ ಪನ್ಪುನ ಅಣ್ಣ ಕರೆತೊಲೆ ಬಲಿ ಕಳ್ಳಲ ಉಪ್ಪುಂಡು ಅಂಚ ಮಾತೆರಲ್ಲ ಈ ಪ್ರೀತಿ ಸ್ವಾಗತ ಮಲ್ತೆ ಬ್ರಿಕ್ ಸಮ ಸಮಯನಗಳು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತ್ ಇರ್ಲ ಸುಲ್ಯಕಾಂತ ಮಂಗಳ ಅನುದೀಪ್ ಕುಮಾರ್ಲ ಅಣ್ಣ ಬರುಡು ಅಡುಪಕ್ಕ ಅಡ್ಡಪಲದ ಒಂದು ಸಾಲು ನಾರಾವಿ ಯುವರಾಜ್ ಜನರಲ್ಲ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ ದಾಸ್ ಇರ್ಲ ಯಾರ್ದು ಪಡೋಣ ಅಶ್ವಥ್ ರೈಕಲಿ ಅಣ್ಣ ಬಲ್ಲದ ಮಲ್ಲ ಇರ್ಲ ಯಜಮಾನ್ರಾಗಲು ಅದು ಬರೀಕನಿಗೆಲ್ಲ ಸಾಲು ಭಾರತದ ಕರಕಾಲಿ ಅಪ್ಪನ ಬರುಡು ಕ್ರೀಡಾಪಟು ವಾಲಿಬಾಲ್ ಕ್ರೀಡಾಪಟು ಅಶ್ವಥ್ ರೈಕಲು ಕಕ್ಕೆಪದ ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡ ನೇರು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ಟಿ ಪಣೋಲಿ ಬೈಲಿ ಬುಳ್ಳಾಯಿ ಚೇತನ್ ಚಂದ ಪೂಜಾರ್ ನೇರ್ಲುಲ್ಲ ಬಲೆ ಲೆತ್ತು ಲೆತ್ತು ನೀ ಒಟ್ಟು ಬಲೆ ಎರಡು ಬಾಲ್ ತಗಲ ಹಲೋ ಓ ಜಾತ್ರೆ ಶುರು ಮಲ್ಪೋಡ ಬಿಡ್ಪವರ ಬಿಟ್ರೆ ಬರೋದಿಲ್ಲ ರೀ ಜಾತ್ರೆ ಜಾತ್ರೆ ಒಂದೊಂದು ಬಿಡೋಣ ಹಾ ಕಕ್ಕೆಪದ ಪೆರಂಗಾಲ್ದಕ್ಕಳು ಚೆನ್ನೈ ಕರೆಟ್ಟು ಕೋಟಿ ಕರೆಟ್ಟಿ ಪಣೋಲಿ ಬೈಲ್ದಕ್ಕಳು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಕಕ್ಕೆಪದ ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡ ನೇರ್ಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ಟು ಪಣೋಲಿ ಬೈಲಿ ಬುಳ್ಳಾಯಿ ಚೇತನ್ ಚಂದ ಪೂಜಾರ್ ನೇರ್ಲುಲ್ಲ ಕೋಟಿ ಕರೆತ ಪಣೋಲಿ ಬೈಲಿ ಬುಳ್ಳಾಯಿ ಚೇತನ್ ಚಂದ ಪೂಜಾರ್ ನೇರ್ಲು 13-19 15-29 ಅಣ್ಣ ಅವರ ಮಂಜೊಟ್ಟಿಗೆ ನಮ್ಮ ಒಂಜಿ ಸ್ವಯಂ ಸೇವಕರು ದಾನೆ ಈತೊಂಜಿ ಉದಾಸೀನ ಏನೇ ಬಲ್ಪಡ್ದು ಒಕ್ಕ ಹಲೋ ಮುಪ್ಪನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡಕರೆ ಕಂಬಳ ಕೊಟ್ಟೋಡು ನಾಯರ್ದ ಇಲ್ಲಿ ಭಾಗಗಳು 82 ಜೊತೆ ಇರಲು ಕೂಟೋಡು ಭಾಗವಹಿಸದ ರಾಜು ಅಣ್ಣ ಓ ಅಡಿ ಒಂದು ಸಮ ಸಮಯ ಅವರುಂಟು ಅಂದತ ನಾನು ಕ್ವಾರ್ಟರ್ ಫೈನಲ್ ಚೀಟಿಗೆ ಲೆಪ್ಪು ನೀಡಿದ್ದೆ ಇದು ನೆನಪೇ ಜೊತೆ ಓ ಥ್ಯಾಂಕ್ ಯು ಆಗಲೇ ನೇಬಲ್ ಲೆಪ್ಪರು ಬಲ್ಲದ ಮಳ ಒಂದು ಸಾಲದ ಬೆರಿಟ್ಟು ಒಂದೇ ಅವು ಐಟು ಅಡ್ಡಪಲದ ಒಂದು ಸಾಲ್ ಮಲ್ಪಡ ಬಲ್ಲದ ಒಂದು ಸಾಲದ ಬಿರಿಕ್ ಅಡ್ಡಪಲದ ಒಂದು ಸಾಲ್ ಮಲ್ಪಡು ಐದು ಪಕ್ಕ ಸಮ ಸಂಬತ್ತನಕ್ಲೆ ಲೆತ್ತೊಂಡ್ಲಿ ಅವು ಆ ಜೋಕ್ಲೇನ್ 11 ನಕ್ಲೇನ್ ಮಾತ ಒಂಜಿ ಸೇಫ್ಟಿದ ಜಾಗ ಕಡಪಡ್ಲಿ ಅಕಲು ಮಂಜೊಟ್ಟಿಡು ಉಂತುನ ಜಾಗ ಅತ್ತವು ಎರ್ಲು ಪಾರ್ ಬತ್ತನ ಜೋಕ್ಲೇನ್ 11 ಓಡೇ ಬಾರ ನಿಗಳು ಅಣ್ಣ ಎರ್ಮಾಲ್ ತಗಲೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 2 ನಂಬರ್ ಅಣ್ಣ ಬರೋಡು ಕೊಳಚೂರು ಕೊಂಡೋಟದಾಗಲಿ ಕರೆಕ್ಟ್ ಉಳ್ಳೇರಿ ಆ ಪಂಜನಕಲು ಜೋಕ್ಲು ಮತ್ತೆ ಮಂಜೊಟ್ಟಿ ಹಿಡಿತನಕ್ಲಿ ಮಾತ ಪಿದೆ ಕಡಪಡ್ಲಿ ಆಗಲಿ ಪಂಜನಕಲು ಪೂರ ಅವಳು ಅಟ್ಟೊಳಿಗೆ ಪೋಡು ಅವಳಂತೆ ಪಿದಾಡ್ ನಕಲು ಉಳ್ಳಿರಿ ಎಕಾಡು ಬಕ್ಕ ಬತ್ತು ಕುಲ್ದಿನಕಲು ಬ್ರಿಕ್ ನಾರಾವಿ ಯುವರಾಜ್ ಜನರಲ್ಲ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ ಸೇರ್ಲ ಬರೋಡು ಅದೇ ಬರೀಕ್ ಸಮ ಸಮಯನಗಳು ಬರೋಡಣ್ಣ ರಾಜು ಅಣ್ಣ ಓ ಮಂಜೊಟ್ಟಿ ಇರುವವನಿಗೆ ನಮ್ಮ ಒಂಜಿ ಆತು ಸ್ವಯಂ ಸೇವಕರು ಬತ್ತೇ ರಾಕಲಿ ಬತ್ತನ ಒಂಜಿ ಕತೆ ತುಲೆಗೆ ಅದು ಕಳಪಡ ಒಂದು ಉಳ್ಳೇರಿ ಗುಡಿಸಿ ಗುಂಡಂತರ ಮಾಡಿದ್ರು ಅಂದ ಅಣ್ಣ ಏರು 10 ನಕಲು ಉಂತಾಡವೆ ಅಕಲೆಲ್ಲ ಕಡಪಡೋಡ್ಜಿ ಅಣ್ಣ ಏರು 10 ನಕಲು ಉಂಟೋಳ ಅಲ್ಪ ಅಂದ ಬಾಕಿ ತಗಲಿ ಮೊಂಡ ಗಿಡಪಲಿ ಅಂದಂದು ಮುಖ ಅಕ್ಕಲ పోయి ಇರಬಹುದು ನೀರು ಮುಕ್ಕಲ ಬೇಲೇಡಿ ಮುಕ್ಕಲು ಪೋ ಪಿರಗ ಪಿದಾಯ ಕಡಪಡ ನೋಯ್ವಾಟಡು ಏರು 10 ನಕಲು ಜೇರು ಮಂಜೊಟ್ಟಿಡು ಅಂತ పోలేందా ಅಂಚಾವಂದು ಏನು 10 ನಕಲು ಉಂಟುಲೆ ಎರ್ಮಾಲ್ದಾಗಲೆ ಒಂದು ಪರಿಸ್ಥಿತಿ ಎಂಜಿನ ನಿರಂಜನ ರೇಖಲು ಗೊತ್ತು ನೈರೇಗ ದಾದಣ್ಣ ಈರ್ ಪಂಡಾರತ್ತ ವಾಲಂಟಿಯರ್ ನಕಲು ದಾನೆ ನಿಕ್ಲೆ ಉದಾಸೀನ ಕಾಂಡಿಡ್ ಬೊಕ್ಕ ಪಂಡಾರತ್ತ ಓರಾಣೆ ಅವು ಇಂಚಿನ ತಿಂದಿನ ಪೂರ ಬರ್ತನಕ್ಲಿ ಪೂರ ಬರ್ಪುಣತ್ ಊರ ಸೂತ ಕಟ್ಟಿ ಹೊರಕ್ಕೆ ಲೆಕ್ಕ ಮುಗಳಿಗೆ
ಅಕ್ಲೇಗೆ ಈ ನಮೂನೆ ಎಂಕುಲು ಎಂಕುಲಿನ ಉದಾಸೀನ ಅಂದ್ ಬಂಡೇರಿ ತುಕ ಮಂಜೊಟ್ಟಿ ಡಿಯರಲ್ಲ ಉಂತಾಡು ನಿನ್ನೆ ಬುಕ್ಕ ಮುಟ್ಟ ಮಲ್ತೊಂದು ಬರೋಡು ಅಕ್ಲಿಗೆ ಒಂಜಿ ಅಣ್ಣ ಆಯ್ತು ಬರೀ ಕಟ್ಟಪಲದಾಗಲ್ಲ ಪನ್ಪುನಿ ನಾರಾವಿ ಯುವರಾಜ್ಯ ಅಂಡ್ರಲ್ಲ ವಿಟ್ಲ ಉಂಡಾಡ್ಕದಾಗಲ್ಲ ಅಣ್ಣ ಬರೋಡು ಅದೇ ಬರೀ ಸಮ ಏನಾಗಲು ಬರೋಡು ಅಣ್ಣ ಹಲೋ ಕರೆ ಕಾಲಿಯ ಎರ್ಮಾಲ್ದಾಗಲು ಬರೋಡು ಏರಿಗೆ ಪನ್ಪಿನಿ ಪನ್ಲಿ ಅದೇ ದಾದ ಒಂದು ಕರೆ ಖಾಲಿಯ ರಾಜು ಅಣ್ಣ ಕೂಡ ಐನೇ ಪನ್ಪಿನಿ ಕೋಡೆ ಕಂಬಳ ಸುರುವಾಯಿನ ಹಿಡಿದ ಬೊಕ್ಕ ಇತ್ತೆ ಮುಟ್ಟಲ್ಲ ನಮ್ಮ ಪನೊಂದುಲ್ಲ ಕರೆ ಒಂಜಿ ಖಾಲಿ ಆವಂದಲೇಕ ಸಾಕಾರ ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲ ಮುಕ್ಕಳು ಕಂಬಳ ಬೇಗ ಮುಗಿಯೋದು ನನಗೆ ಪನ್ಪುಣ ಆಗ್ತದೆ ಮತ್ತೆ ಮಂಡ ಇಟ್ಟೆ ಬರ್ಬೋದು ಎಕಡೆ ಬರ್ಬಿಡ್ತಾರತ ಹೌದಾ ಈಗ ಅತ್ತ ಯಾನ್ ಪಾತಿರ್ನೆ ಕೊಲ್ಲ ಸೌಂಡ್ ಅಂಡ ಇಜ್ಜತ್ತ ಬತ್ತೀರಾ ಬತ್ತೀರಿ ನನ್ನ ಬೆರಿತಿ ಸಾಲದ ಕ್ಲಿಯರ್ ಪಣ್ಲಿ ಅಡ್ಡಪಲದ ಒಂದು ಸಾಲು ಅಕ್ಲಿ ತೊನ್ಲಿ ಅಣ್ಣ ಸಾಲದ ಇರ್ಲಿ ನಕಲು ದಯದಿ ಗಮನಿಸಲಿ ನಿಕಲ್ನ ಗರ್ವೋಡು ಪನೊಂದಿಜ್ಜ ಕರೆ ಕಾಲಿದಿ ಒಂದು ಈ ಪೊರ್ತುರು ನಮ್ಮ ಕಂಬಳ ಮಲ್ಪುನ ಹತ್ತು ಒಂಜಿ ಸಾಕಾರ ಕೊರಡುದು ನಿಕಲ್ನ ಉಡಲ್ಡು ಪುಟ್ಟೋಡು ಎಂಕಲ್ನ ಪನ್ಪ ಎರಬಲ್ಲಿ ನಿಕಲು ತಾನೇ ಬೈಜೇರು ಬರಡು ಓಲ್ನರು ನಿಕಲು ಬರಂದೇ ಕತ್ತ ಎಂಕುಲು ಪನ್ಪಿನಿ ನಿಕುಲ್ ನಿಖಲ್ನಾಥಿಗೆ ಬರ್ತಾನೆ ಎಂಕಲ್ಲ ಸುದ್ದಿ ಉಂಡ ಪಾಠ ಮಲ್ಪನ ಒಂಜಿ ಗುರು ಒಂಜಿ ಕೆಟ್ಟ ಶಿಷ್ಯನು ಪ್ರಪಂಚ ಕೊರ್ಪುನಂಚಿತನ ಗುರುಕುಲಾಪೇರು ಎಂಕುಲು ಏಪಲ ಪಣೀರ ಉಂಡು ರಾಜಣ್ಣ ಒಂಜಿ ಪೊರ್ತುಡು ಕಟ್ಟಾಯಿ ಜತ್ತ ಬಾರಿ ಪಾರೊಂದಿತ್ತಿನ ಒಂಜಿ ಪೆರ್ಮೆದ ಓಟಗಾರಿ ಕಲ್ಲಡ್ಕ ವಾಸುದೇವ ಪ್ರಭುಕ್ಕಲು ಕೂಟಗ ಆಗಮಿಸದ ನಮ್ಮ ಮಿತ್ತಚಾವಡು ಉಪಸ್ಥಿತಿರುಳ್ಳೇರೆ ಶ್ರೀಯುತ ವಾಸುದೇವ ಪ್ರಭುಕ್ಕಲು ಒಂಜಾತಿ ಇರ್ಲೆಗೆ ತನ್ನ ಪಾರಾಟಿಗೆ ಮೂಲಕವಾದ ಬಹುಮಾನದೆತ್ತು ಕೊರ್ನಾರ್ಲ ಅಂದು ಎರ್ಮಾಲ್ ರೋಹಿತ್ ರೆಡ್ಡ ನಂಬರ್ ಚೆನ್ನೈ ಕೆರಟುಲ್ಲ ಕೋಟಿ ಕೆರಟು ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ಟರ್ನ ರೆಡ್ನೇ ನಂಬರ್ ಇರಲಿಲ್ಲ ಬರೀಕ್ ನಾರಾವಿದಾಗಲ್ಲ ವಿಟ್ಲ ಕುಂಡಾಡ್ಕದಾಗಲ್ಲ ಅಣ್ಣ ಬರೋಡು ಅದೇ ಬರೀಕ್ ಸಮ ಏನಾಗಲು ಬರೋಡು ಅಣ್ಣ ನಿರಂಜನ್ ರೈಕ್ಲೆ ಹಲೋ ಓ ನಿರಂಜನ್ ರೈಕ್ಲೆ ಪ್ರಾಥಮಿಕ ಶಾಲೆಯನ್ನು ಪಂಡ ಜೋಕುಲೇನು ಪ್ರಪಂಚಗೂ ಒಂಜಿ ಎಡ್ಡೆ ವ್ಯಕ್ತಿ ಆದ ಬದುಕುಲೇಕ ನಿರ್ಮಾಣ ಮಲ್ಪುನ ಚಿತ್ರ ಒಂಜಿ ಫ್ಯಾಕ್ಟರಿ ಅವು ಐಟ್ಲ ಬಹಳ ಪ್ರಾಮುಖ್ಯವಾದ ಯಾನ್ ಪಂಪಿನ ತೀನಿ ಪ್ರಾಣೇಶ್ ಅವ್ರನ್ನ ಹಾಸ್ಯ ಭಾಷಣ ಮಾತ ಪಂಪೇರು ಇಂಗ್ಲಿಷ್ ಮೀಡಿಯಂದ ಒಂಜಿ ಬಾಲೆಡಲ್ಲಿ ಎತ್ತಿಕೊಂಡ ನೀನು ಒಡಿಸಿಯವ್ರ ನೇಮ್ ಒಂದು ಕೆಂಡ My name is Niranjan Rai. My father name is Anant Rai. I am in studying Sudhana school. ಒಂದೇ ವಾಕ್ಯಡು ಉತ್ತರ ಕೊರ್ಪೆಗೆ ಅವೇ ಕನ್ನಡ ಮೀಡಿಯಂ ಪೋಪನ ಒಂದು ಹುಡುಗನ ನಿನ್ನ ಪುದರೆ ಅಂಚೆ ಏನ ನಿನ್ನ ಹೆಸರು ಕೆಂಡ ಏನು ಯಾಕೆ ಎಂದು ಪ್ರಶ್ನೆ ಮಲ್ಪೆಗೆ ತಾಯಿ ಪಂಡ ಸ್ವಚ್ಛಂದವಾದ ಆ ಬಾಲೆ ಶಾರೀರಿಕವಾದ ಮಾನಸಿಕವಾದ ಬುಳೆವು ನಂಚಿತನ ಕೇಂದ್ರ ಇತ್ತಿಂದ ಅವು ಸರ್ಕಾರಿ ಶಾಲೆಲು ಮಾಧ್ಯಮನು ದೂಷಣೆ ಮಲ್ತೊಂದಿಜ್ಜ ನಮ್ಮ ಮಾಧ್ಯಮ ಬೋರ್ಡು ಅಂಡ ಆ ಜೋಕುಲು 4 ಗೋಡೆದ ಉಲೈಡು ಬಜಿ ಪಾಠ ಬಜಿ ಮಾರ್ಕ್ ಬಜಿ ಸಂಗತಿ ಡೈಪು ಹೊರತದೆ ಬಾಹ್ಯ ಪ್ರಪಂಚದ ಒಂಜಿ ಜ್ಞಾನ ಪೂಜೆ ಆ ಜೋಕುಲಿಗೆ ಅಂಚಾದು ಕೆಲವು ಜನ ಅಪ್ಪೆಮ್ಮೆ ಇತ್ತೆ ಮತ್ತೆ ಒಂಜಿ 2 ಜೋಕುಲಿಪ್ಪುನು ಅಕಲು ಮತ್ತೆ ಪಂಡ್ರೆಂಡು ಒಲ ಪಾರೋಡ್ಚಿ ಬೂರ್ವ ಮೆಲ್ಲನೆ ಪೋವು ಮೊರಂಪದ ಚೋಲಿ ಪೋವು ಇನ್ನು ಮಾತ ಪಂಪ ಜೋಕುಲಿನ ಸ್ವಚ್ಛಂದವಾದ ಬುಡೋಡು ಜೋಕುಲು ಪಾರಾಡು ಬೂರಾಡು ಒಂಚೂರು ತಾಗಾಡು ಅವು ಮತ್ತೆ ಜೋಕುಲಾಟಿಗೆ ಏನು ಪಣ್ಪುರ ಐನು ತುಕ ಐನೇ ಬುದ್ಧಿ ಪಣ್ಪಂಗ್ಳು ಪಾರದು ಬೂರ್ಲಿ ಆಪಣವು ಅಂಚ ಜೋಕುಲೇನು ಸ್ವಚ್ಛಂದವಾದ ಬಿಡೋಡು ನಮ್ಮ AC ಪಾರ್ಟ್ನರ್ ಗಾಡಿ ತಿರ್ಗೊಂದಿಪ್ಪನಾಗ ಮಾರ್ಗದ ಬರಿಟಿ ಕೆಲಸ ಮಲ್ಪನ ಆ ಕಾರ್ಮಿಕರನ್ನ ಜೋಕುಲು ಮತ್ತೆ ಧೂಳು ಪೊರೆಲು ಒಂದಿಪ್ಪ ಅಪ್ಪಗೆ AC ಕಾರ್ಡ್ ಪೋಪುನ ಅಪ್ಪೆಮ್ಮೆ ದಾದ ಪಣ್ಪಿನಿ ಗೊತ್ತುಂಡ ಇಂಡಿಯನ್ ವಾಲಿಬಾಲ್ ಲೀಗ್ದ ಅನೇಕ ಜನ ರಾಷ್ಟ್ರ ಮಟ್ಟದ ಕ್ರೀಡಾಪಟುಗಳು ಮತ್ತು ನಮ್ಮೊಟ್ಟಿಗೆ ಭಾಗವಹಿಸೋದನ್ನ ಇತ್ತ ಪಂಡ್ಲೆಗನೆ ಅಂತಾರಾಷ್ಟ್ರೀಯ ವಾಲಿಬಾಲ್ ಆಟಗಾರರು ಅಶ್ವಲ್ ರೈಕಲ್ ಮಾಜಿ ಭಾರತ ತಂಡದ ಕಪ್ತಾನಿರಾದಿತ್ತನ ವಿನೀತ್ ಕುಮಾರ್ ರವರು ಇವರನ್ನು ಕೂಡ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಿದ್ದಾರೆ. ಅವರು ಶಾಲನ್ನು ನೀಡಿ ಚಂದ್ರ ಶೆಟ್ಟಿ ಅವರನ್ನು ಸ್ವಾಗತಿಸುತ್ತಿದ್ದಾರೆ. ಶ್ರೀಯುತ ಜನ್ಸದ್ ರವರು ಅಂತಾರಾಷ್ಟ್ರೀಯ ಆಟಗಾರರು, ಹರಿಹರನ್ ರವರು ವಾಲಿಬಾಲ್ನ ಅಂತಾರಾಷ್ಟ್ರೀಯ ಆಟಗಾರರು, ರಾಹುಲ್ ರಾಷ್ಟ್ರೀಯ ಆಟಗಾರರು, ಶ್ರೀಯುತ ಅನುಷ್ ಅವರು
ಮೂಲತಃ ಸಮಯ ಮಂಗಳೂರಿನವರು, ರಾಷ್ಟ್ರೀಯ ಆಟಗಾರರು. ಶ್ರೀಯುತ ಸೂರ್ಯಾನ್ಸ್ರವರು ರಾಷ್ಟ್ರೀಯ ಆಟಗಾರರು. ಶ್ರೀಯುತ ರೈಸನ್ ರೆಬೆಲ್ಲೋ ವಾಲಿಬಾಲ್ನ ಅಂತಾರಾಷ್ಟ್ರೀಯ ಆಟಗಾರರು. ದೀಪೇಶ್ ಸಿನ್ಹಾ ಮಾಜಿ ಭಾರತ ತಂಡದ ಕಪ್ತಾನ್ರವರು. ಅದರೊಂದಿಗೆ ಕೋಚ್ ಅವರಾದಂತಹ ನಾರಾಯಣ್ ಆಳ್ವರ್ ಅವರು ಕೂಡ ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ಅವರೆಲ್ಲರನ್ನ ಈ ಸಂದರ್ಭದಲ್ಲಿ ಶಾಲನ ನೀಡುವ ಮುಖಾಂತರವಾಗಿ ನಾರಾಯಣ ಆಳ್ವರ್ ಅವರು ಕೋಚ್ ಮತ್ತೆ ಅಂತಾರಾಷ್ಟ್ರೀಯ ಆಟಗಾರ ಅಶ್ವಲ್ ರೈ ಮತ್ತು ಎಲ್ಲ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಆಟಗಾರರನ್ನ ಈ ಸಂದರ್ಭದಲ್ಲಿ ವಾಲಿಬಾಲ್ ತಂಡದವರನ್ನ ಪ್ರೀತಿಯಿಂದ ಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಇತ್ತೆ ಈ ಕಂಬಳಡಿ ವಾಲಿಬಾಲ್ದ ಪ್ರತಿಭೆಲು ಕಂಬಳದೊಟ್ಟಿಗೆ ವಾಲಿಬಾಲ್ ಈ ಜವಾನರಿನ ತುಣಗ ಅವಳ ಅಂತಾರಾಷ್ಟ್ರೀಯ ಮಟ್ಟದ ಆಟಗಾರರನ್ನ ನೋಡಿದಾಗ ಪುತ್ತೂರಿನ ಈ ಕಂಬಳಕೂಟದ ಸರ್ವಧರ್ಮದವರು ಸೇರಿ ಮಾಡುವಂತಹ ಈ ಕ್ರೀಡಾಕೂಟದಲ್ಲಿ, ಈ ಕಂಬಳಕೂಟದಲ್ಲಿ, ಈ ಕ್ರೀಡಾಕೂಟವನ್ನ ಅಂತಾರಾಷ್ಟ್ರೀಯ ಮಟ್ಟದ ಆಟಗಾರರ ಇರುವಿಕೆಯನ್ನ ನಾವು ಸ್ವಾದಿಷ್ಟಪೂರ್ಣವಾಗಿ ಆಸ್ವಾದಿಸುವಂತಹ ಸುಂದರವಾದ ಸಂದರ್ಭ. ಎಲ್ಲರನ್ನ ಮತ್ತೊಮ್ಮೆ ಮಗದೊಮ್ಮೆ ಮಂಜುನಾಥ ಭಂಡಾರಿ ಅವರು, ವಿಧಾನ ಪರಿಷತ್ತಿನ ಸದಸ್ಯರು, ಎಲ್ಲ ಆಟಗಾರರಿಗೆ ನಮ್ಮ ಹೆಮ್ಮೆಯ ಶಾಲನ್ನ ನೀಡುವ ಮುಖಾಂತರವಾಗಿ ತುಳುನಾಡಿನ ಈ ಜನಪದ ಕ್ರೀಡೆಯ ಈ ತುಳು ಮಣ್ಣಿನ ಚೈತನ್ಯದ ಈ ಕಂಬಳಕೂಟಕ್ಕೆ ಮತ್ತೊಮ್ಮೆ ಮಗದೊಮ್ಮೆ ಸ್ವಾಗತಿಸುತ್ತಿದ್ದೇವೆ. ಎಲ್ಲ ಕ್ರೀಡಾಪಟುಗಳಿಗೂ ಮುಂದೆ ಭವಿಷ್ಯ ಈ ದೇವರಲ್ಲಿ ಪ್ರಾರ್ಥಿಸುತ್ತಿದ್ದೇವೆ. ನಮಸ್ತೆ. ಕೊಳಚೂರ್ಕೊಂಡು ಸುಕುಮಾರ್ ಶೆಟ್ಟಿ ನೇರ್ಲು ಕೋಟಿ ಕರೆಟುಲ್ಲ, ಚೆನ್ನೈ ಕರೆಟು, ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನೇರ್ಲುಲ್ಲ. ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಸೂರತ್ ಸಾಲ್. ಹಲೋ ಹಲೋ, ದಾನೆ ಕತೆ ಅಂಡು ಗಂತು ಬಂತೀರಿ? ನಮ್ಮ ಕತೆ ಒಂದು ಅರ್ಧೋಡು ಉಂಟು. ನಿರಂಜನ ರೇಖಲು ವಾಲಿಬಾಲ್ದ ಪ್ಲೇಯರ್ಸ್ ಮತ್ತೆ ಬೈದಿರ ಅಕ್ಲಿನ್ ಮತ್ತೆ ಸ್ವಾಗತ ಮಲ್ತೊಂದು ಇತ್ತೀರ ಪಗ ಐಕ್ ತೊಂದರೆ ಯಾರ ಬಲ್ಲಿನ ಉಂಟಂಡು. ಅದೇ ಯಾಕಡೆ ಅಂದಾದ ಪಂಡೆ ಬಂಡ ಮಾರ್ಗದ ಬರಿಟ್ಟು ಕೆಲಸ ಮಲ್ಪುನ ಆ ಕಾರ್ಮಿಕರ ಜೋಕುಲು ಮಾತ್ರ ಧೂಳು ಪೊರೆಲ್ ಹೊಂದಿಪ್ಪುವ ಎಸಿ ಕಾರ್ಡ್ ಪೋಪಿನಕ್ಲು ಪಂಡ್ಪುನಲ್ಲ ಐಕಲೆಗೆ ಶೀತಲ ಮೀರುಜಿ ನಮ್ಮ ಜೋಕುಲೆಗೆ ಒಂಜಿ ಚೂರು ತಂಡೆ ಅಂಡ ಶೀತ ಆಪುಂಡು ಬೊಕ್ಕೊಂಜಿ ಆಪುಂಡು ಕುಡೊಂಜಿ ಆಪುಂಡು ಐಕಲೆಗೆ ದಾಲ ಆಪುಜಿನ್ ಪಂಡ್ಪೇರು. ಅದೇ ಅವು ಪ್ರಕೃತಿದ ಒಟ್ಟಿಗೆ ಬೇರೆ ಹೊಂದಿಪ್ಪುನ ಜೋಕುಲು. ಪ್ರಕೃತಿ ಬಂಡ ಮಣ್ಣು ಮಣ್ಣದ ಚಿಕಿತ್ಸೆಗಿಂದೇ ಒಲ್ಲ ಅಡ್ಮಿಟ್ ಆಪುನಕುಲು ಇಸ ಎಂಜಿನ ಕುಂಚದ ಮಣ್ಣು ಮೇಲೆಗೆ ತಾಗದು ಜಪಡವನು ಐಟೆ ಈ ಕೆಸಲ್ಡ್ ಪೊರ್ಮುಲೆಗೆ ಕೆಸಲ್ಡ್ ಪೊರ್ಮುನ ರೈತಗೆ ರೋಗ ಬಾಧೆಲು ಮಾತ್ರ ಕಮ್ಮಿ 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 ದಾಯಿಗೆ ಕೆಸಲ್ಡ್ ಅಂಚಿತ್ತನ ಔಷಧೀಯ ಗುಣಕುಲು ಉಲ್ಲ. ಈ ಕಂಬಳ ಕ್ಷೇತ್ರಕ್ಕೆ ಬತ್ತಿನಕುಲು ಪಿರ ಕಂಬಳದ ಪಿರ ಪೋಪುನ್ ಬಾರಿ ಕಮ್ಮಿ ದಾಯಿಗೆ ಆ ಕೆಸರದ ಮಣ್ಣು ಔಷಧಿ ಇಲ್ಲ ಉಂಡು, ಒಂಜಿ ಆಕರ್ಷಣೆ ಎಲ್ಲ ಉಂಡು. ಖಂಡಿತ ಸುಕುಮಾರ್ ಶೆಟ್ರು ಒಂಜಿ ಕತೆ ಬಂಡು ಪೆರಿಯಪ್ಪಲ್ಲ ಎಂಚ ಕಂಬಳದ ಕೆಸರ್ ನೀರು ಒಂಜಿ ಬೊಟ್ಟು ಮೇಯ್ಕಿರಾಟುಂಡ ಐದು ಬೊಕ್ಕ ಕಂಬಳದ ಅಂಚಿ ಪಿರ ಪೋಪುನೆಜ್ಜಿಗೆ ಅದೇ ವಾನಮುನೆ ಹಠ ಕಟ್ಟದ ಕುಲನೆಲ್ಲ ಅವರ ಕಂಬಳಕ್ಕೆ ಪೋಯಿಂದೆ ಆಪುಣಿಗೆ ಅಂಚಿತ್ತನ ಒಂಜಿ ಆಕರ್ಷಣೀಯವಾಯಿನ ಒಂಜಿ ಶಕ್ತಿ ಈ ಮಣ್ಣುಗುಂಡು ಈ ಕೆಸರುಗುಂಡು. ಅದೇ ಅಂಚ ಕೆಸರು ಪಂಡ ಕೆಸರು ಒರೆಂಕೊಂದು ಅದು ನಮ್ಮ ಮಾತ ಬಂಜಿಗೆ ತಿನ್ಪನ ಸೊತ್ತಲೇನು ತಯಾರು ಮಲ್ತ ನಂಗೆ ಕೊರ್ಪೆ ಅವು ತರಕಾರಿ ಪೆರೆಯಾರು ಅತನ ತಿನ್ಪಿನ ಗಂಜಿದ ಅರಿ ಪೆರೆಯಾರು ಒಂದು ಮಾತ ಮಣ್ಣು ಪುಂಚಿದು ರೈತಾಪಿ ವರ್ಗದ ಜನಕುಲು ಬೆಂದದು ಕೆಸರು ಒರೆಂಕೊಂದು ಮಲ್ತಿ ನಂಚಿ ನಿನ್ನ ಮೈನಿ ಪೇಟೆಡ್ ಕುಲ್ದು ತಿನ್ನೊಂದುಲ್ಲ. ಖಂಡಿತ ಕೆಸರದ ಏನು ತೂನಾಗ ನಂಗೆ ಆಪಣೆ ಬೇ ಕೆಸರ್ ಮೇರ್ಕೊಂದು ಮಾತ ಉಳ್ಳೇ ಪಣಿಯರ ಸುಲಭ ಆ ಕೆಸರದ ಪಿರೌಡು ಬೆಟ್ಟ ಈಶ್ವರ ಭಟ್ರು ಇದು ಮಾತ ಜನಕುಲಿಗೆ ಹೊಸರು ಬರ್ಕೊಂಡ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಇದು ಒಂದು ಮುಗಲ ಕತೆ ಇಂಜಿನ ಬಿಟ್ರಿ ಬಲೆ ಬಲೆ ಲೆತ್ತು ನಟ್ಟು ಬಲ್ದಾಗಲ್ಲ ಬಿಟ್ರಿ ಒಟ್ಟು ಬಲೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ ದೇರು, ಚೆನ್ನೈ ಕರೆಟುಲ್ಲ, ಕೋಟಿ ಕರೆಟಿ ಕೊಳಚೂರ್ಕೊಂಡು ಸುಕುಮಾರ್ ಶೆಟ್ರು 2ನೇ ನಂಬರ್ ದೇರುಲ್ಲ ಅಣ್ಣ ರಡ್ಡು ಬಾಲ್ದಕ್ಕುಲ್ಲ ಮಾತ ಇರ್ಲಿನಕುಲ್ಲ ಪುರ್ರದ ಸಹಕಾರ ಕೊಡ್ತಾರೆ. ವಿಶೇಷವಾದ ನಾಯರ್ದ ಎಲ್ಲಿ ಇರನಕುಲು ಮಸ್ತ್ ಸಹಕಾರ ಕೊಡ್ತೀರಿ ಆಯ್ತು ಅರ್ಥ ನಿಕುಲ್ ಮಾದ ಬಾಕಿ ತಕ್ಕಲು ಕೊರತು ಜರಂದ ಹತ್ತು ಯಾನ್ ಈ ಕಡೆ ಪಂಡೆ ನಾಯರ್ದ ಇರ್ಲಿನ ಒಂಜಿ ಕ್ರಮ ಬೇತೆ ಪಿರಮಲ್ ಪ್ಲೇ
ಬಲ್ಲದ ಇರಲಿ ಒಂಜಿ ಕ್ರಮ ಬೇತೆ ಅದೇ ಒಂಜಿ ಚೂರು ಪೊರ್ತು ನಾಯರ್ ದಾಖಲೆ ಹಿಡಿದು ಬಲ್ಲದಕ್ಲೆ ಹೆಚ್ಚ ಪೊರ್ತು ಬೋಡಾವು ಅಂಡ ಏತಲಾ ಪೊರ್ತತ್ತು ಅವನ್ ಅತ್ತ ಅನ್ನ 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 ತುಕ್ಕ ಪಿರಮಲ್ ತರ ಅಡ್ಡ ಬಾಲ್ದಗಳ ಬುಟ್ಟ ನೀತೆ ಪಿರಮಲ್ ಪ್ಲೇ ಅಣ್ಣ ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತ್ ದಾಸರ್ ನಟಪಲಾದಿ ಇರ್ಲಣ್ಣ ಬರಡು ನಾರಾಯಣ ಕರೆಕ್ಟ್ ವಿಚಾರ ಇಂಚ ಬಂಡ ಇಂಡಿಯನ್ ವಾಲಿಬಾಲ್ ಟೀಮ್ ಟೀಮ್ ಮ್ಯಾನೇಜರ್ ಶ್ರೀಯುತ ನಯನ್ ಕುಮಾರ್ ಮೇರೆ ಕುಡ್ಲದಾರ ಪಂಡ್ರ ಒಂಜಿ ಟೀಮ್ ಮ್ಯಾನೇಜರ್ ಆದಿ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟುಗಳಿಗೆ ಒಂಜಿ ಆತ್ ಶಕ್ತಿನ ಕೊರ್ಪು ನಾವು ಟೀಮ್ ಮ್ಯಾನೇಜರ್ ಕರ್ತವ್ಯ ಚೆನ್ನೈ ಕೆರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಅಡ್ಡ ನಂಬರ್ದ ಬಲ್ಲದ ಮಲ್ಲ ಕೋಟೆ ಕೆರೆಟ್ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ಟರ್ನ ಅಡ್ಡ ನಂಬರ್ದ ಬಲ್ಲದ ಮಲ್ಲ ಅದನ್ನ ಅಷ್ಟು ಪ್ರೀತಿ ಕೂಟಕ್ಕೆ ಸ್ವಾಗತ ಮಲ್ತಿಲ್ಲ ಅವರನ್ನ ಪ್ರೀತಿನ ಕುಡ್ಲದಾರಿಗೆ ಎಂಚ ತೊಲ್ಟು ಬಣ್ಣಿ ಆದ್ರೆ ಕುಡ್ಲದಾರೆ ಒಂದು ಸಂತೋಷದ ವಿಚಾರ ಲೆತ್ತಿನ ಒಟ್ಟು ಬಲೆ ನಾನು ನಿಗಳುಂತಲೆ ಪಿರಮಲ್ ಪ್ಲೇ ಗಂಟೆಡಂತಲೆ ಅದಕ್ಕೆ ಅಡ್ಡ ಬಾಲ್ದಾಗಲ್ಲ ಬಲೆ ಲೆತ್ತುನ್ ಒಟ್ಟು ಬಲೆ ಬಿಡ್ರಿ ಎರಡು ಬಾಲ್ದಾಗಲ್ಲ ಶ್ರೀಯುತ ಶ್ರೀಧರ್ ಎಸಿಎಫ್ ಮಂಗಳೂರು ಅರಣ್ಯ ಅಧಿಕಾರಿಗಳಾಗಿ ಪುತ್ತೂರಿನಲ್ಲಿದ್ದು ಈಗ ಮಂಗಳೂರಿನಲ್ಲಿ ಎಸಿಎಫ್ ಆಗಿ ಕಾರ್ಯವನ್ನು ನಿರ್ವಹಿಸುತ್ತಿರುವಂತಹ ಇಲ್ಲಿ ಅನೇಕ ಒಳ್ಳೆಯ ಅರಣ್ಯವನ್ನು ಬೆಳೆಸಿದ ಕೀರ್ತಿ ಅದು ಶ್ರೀಧರ್ ಅವರಿಗಿದೆ. ಅನೇಕ ಗಿಡಗಳನ್ನು ನೀಡುವ ಮುಖಾಂತರವಾಗಿ ಬೆಳೆಸುವ ಮುಖಾಂತರವಾಗಿ ಅನೇಕರಿಗೆ ಆದರ್ಶಪ್ರಾಯರಾಗಿದ್ದವರು ಶ್ರೀಯುತ ಶ್ರೀಧರ್ ಅವರು. ಇವರನ್ನ ಈ ಸಂದರ್ಭದಲ್ಲಿ ಅತ್ಯಂತ ಪ್ರೀತಿಯಿಂದ ಕಮಲಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಹಲೋ ಹಲೋ ಯಾಕಡ್ಲೆ ಪಿರ ತುಂಬೆ ಅವನು ಮತ್ತೆ ಬುಡ್ರೆ ಅಣ್ಣ ರಡ್ಡು ಬಾಲ್ದಾಗಲ್ಲ ಒಂದು ಪುರ್ಲದ ಸಾಕಾರ ಕೊರುಂಡಿಗಳು ನಂಕ ಅಪಾದ ಬರ್ರೇವಲ್ಲಿ ಬಲದಕ್ಕಲು ಬಾರಿ ತಡ ಮಲ್ತಿರಂದು ಲೋಕಾಪಾವದ ನಂಕ ಬರ್ರೇವಲ್ಲಿ ಅದೇ
ಎರ್ಮಾಳ್ ರೋಹಿತ್ ಹೆಗಡೆರ್ಲು ಉಳ್ಳೇರು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಲ ಉಳ್ಳೇರು ಅವಳು ಉಳ್ಳೇರು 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 ಉಳ್ಳೇರತ್ತ ಉಳ್ಳೇರು ಉಳ್ಳೇರು ಹಾ ಬಲ್ದಕ್ಲು ಬಾರಿ ತಡ ಮಲ್ತಿರೊಂದು ಜನ ಪಂಡ್ರೆ ಬಲ್ಲಿ ಆತೊಂದು ಉಪಕಾರ ಮಲ್ಪಡು ಕೊಳಚೂರು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟಿ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಇರಲಿಲ್ಲ ಎರ್ಮಾಳ್ ದಕ್ಲಿಗೆ ಚೆನ್ನೈ ಕರೆ ಕೋಟಿ ಕರೆ ಕೊಳಚೂರು ಕೊಂಡೋಡು ದಕ್ಲಿಗೆ ಒಡೆ ಬೋಡ ಅಡಿಗೆ 19 ಬನ್ನಾಗ ಒಟ್ಟು ಬಲಿ ಲೆತ್ತುನಿ ಬಿಡ್ರಿ ಬಲೆ ಉತ್ತೊಂಡ ಆಪನ ಬಲೆ ಲೆತ್ತುನಿ ವಿಟ್ಲ ಪಂಟಣ ಪಂಚಾಯತ್ ಮಾಜಿ ಅಧ್ಯಕ್ಷರೇ ಶ್ರೀಯುತ ರಮಾನಾಥ ವಿಟ್ಲ ಮೇರೆ ಪುತ್ತೂರದ ಕೂಟೋಗ ಆಗಮಿಸಿದಾರೇನ ಪ್ರೀತಿಲಿ ಕೂಟೋಗ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಈಶ್ವರ ಭಟ್ ಪಂಜಿಗುಡ್ಡೆ ಮೇರೆ ಶಾಲ್ದ ಕೋಶಾಧಿಕಾರಿಗಳು ಶಾಲ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ ಕೊಡ್ಪೇರಾ ಬುಟ್ರಿಗೆ ಬರೋಂದುಲ್ಲೇರಿ ಓ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಓ ಮುಲ್ಪ ಚೆನ್ನೈ ಕರಿತು ಬರೀಟ ಬ್ಯಾರಿಕೇಡ್ಗೆ ತಾಂಗ್ ಪಾಡದ ಐಟೆ ಉಂತದ ಒಂತೆ ಜನ ಎಂಕಲ್ನ ಎದುರುಡು ಮೂಲು ಅವು ಇಂಚಿ ಮಾಲ್ದಿನ ಒಲ್ಲ ಇಂಚಿ ಮಾಲ್ದ ಬೂರ್ನ ನಿಕಲ್ನ ಎದುರುದ ನಾಲ್ ಕೂಲಿ ಪೋ ಯಾನ್ ಜವಾಬ್ದಾರಿ ಅತ್ತೆ ಗಣೇಶ್ ಕೈಕೂರೆ ಇಂಗ್ಲೆ ಮಾತ್ರೆಗಳ ಬೋಡಿತನ ಮೊಕೆದ ಗಣೇಶ್ ಕೈಕೂರೆ ಹಲೋ ಮುಪ್ಪನೆ ಒಟ್ಟು ಆಗಮಿಸಿದರೆ ಬೇತೆ ಮರ್ಗಿಲ್ದ ಗಣೇಶ್ ಕೈಕೂರೆ ಮೇರೇನೆ ಪ್ರೀತಿದ ಸ್ವಾಗತ ಮಲ್ತೊಂದುಲ್ಲ ಅಣ್ಣ ನೀಗಳು ಚೂರು ಪಿರ ಉಂಟ್ಲೆ ಅಣ್ಣ ಜೋಕುಲ್ ಚೂರು ಪಿರ ಉಂಟ್ಲೆ ಬಲಿ ಲೆತ್ತನ್ ಬಿಟ್ರಿ ರೊಟ್ಟು ಬಾಲ್ದಾಕಲ್ಲ ಈ ಐಸ್ ಕ್ಯಾನ್ ಇದಕ್ಕೆ ಮಣಿ ಆಡ ಏರ್ ಪರ್ಮಿಷನ್ ಕೊರ್ ನಿಂದ ಅವಡು ಇಜ್ಜಿ ಆ ಮಣಿ ಕೊಂಚ ಗೌರವ ಉಂಡು ಗೊತ್ತಾಯ್ಜ ಎರ್ಮಾಳ್ ದಕ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಚೂರು ಕೊಂಡೋಡು ದಕ್ಲು ಬಲ್ಲದ ಮಲ್ಲ ಇರದ ಕ್ವಾರ್ಟರ್ ಫೈನಲ್ ದ ಸುರೂತ ಸಾಲು ಕೋಟಿ ಕರೆತ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ದೇರ್ಲು 13:42 13:85 ಕಲ್ಲೇರಿ ದಿಲೀಪ್ ಈ ಕರೆಕ್ಟ್ ಬರೋಣ ಮುನ್ಕೂರು ದಿಲೀಪ್ ಈ ಕರೆಕ್ಟ್ ಬರೋಣ ಮುನ್ಕೂರು ದಿಲೀಪ್ ಈ ಕರೆಕ್ಟ್ ಬರೋಣ ನಾರಾವಿ ಯುವರಾಜ್ ಜನರ ನಿರ್ಲು ಕೋಟಿ ಕೆರೆಟ್ಟುಲ್ಲ ಚೆನ್ನೈ ಕೆರೆಟ್ಟು ವಿಟ್ಲ ಕುಂಟಡ್ಕ ಮರುವಾಳ ಜಯಂತ್ ದಾಸಿಯರ್ ನಿರ್ಲುಲ್ಲ ಕೋಟಕೆರೆ ನಾರಾವಿ ಯುವರಾಜ್ ಜನರ ನಾಟಪಲಾದಿರ್ಲಿಗೆ ಚೆನ್ನೈ ಕೆರೆ ವಿಟ್ಲ ಕುಂಟಡ್ಕ ಮರುವಾಳ ಜಯಂತ್ ದಾಸಿಯರ್ ನಾಟಪಲಾದಿರ್ಲಿಕ್ಕೆ ಸೆನ್ಸರ್ ರೀಸೆಟ್ ಮಲ್ ಬರೋಣ್ಲಿ ಅಣ್ಣ ಸಮ ಏನಕ್ಕೆ ಬರೋಣ ಅಣ್ಣ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಸುಲ್ಯಕಾಂತ ಮಂಗಳ ಅನಂದೀಪ್ ಕುಮಾರ್ಲ
ಅಣ್ಣ ಬರೋಡು ಬರೀಕ್ ಕೊರಂಕ್ರಪಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗಡೆರ್ಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಶಸ್ತಿ ಒಂಜಿ ನಂಬರ್ ದಿರ್ಲ ಅಣ್ಣ ಬರೋಡಣ್ಣ ಅಡಬಲ ಇದೊಕ್ಲತಿ ಅಂದ್ ಕೋಟಿ ಕೆರೆಟ್ ನಾರಾವಿ ಯುವರಾಜ್ ಜಂಟ್ರ ನಟಪಲಾದಿ ಇರ್ಲಿಲ್ಲ ಚೆನ್ನೈ ಕೆರೆಟ್ ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ್ ದಾಸಿಯರ್ ನಟಪಲಾದಿ ಇರ್ಲಿಲ್ಲ ವಿಟ್ಲ ಕುನ್ನಡ್ಕ ಮರವಾಳ ಜಯಂತ್ ದಾಸರ್ ನಿರ್ಲಿಕ್ಕೆ ಚೆನ್ನೈ ಕೆರೆ ಕೋಟಿ ಕೆರೆ ನಾರಾವಿ ಯುವರಾಜ್ ಜೈನ್ರ ನಿರ್ಲಿಕ್ಕೆ ಇದು ಬೇರೆ ಸಮಾಜ ಸಂಪತ್ತು ಬರ್ತೀರಾ ಈಜಿ ಬರೋಡು ಅಣ್ಣ ಸಮಾಜ ಸಂಪತ್ತು ಹಾಕ್ಲು ಓಡುತ್ತೆ ಆ ತಾರೀಕು ವೇಣೂರು 3 ಕೋಟಿ ದಕ್ಕಲ್ಲ ಸುಳ್ಯಕಾಂತ ಮಂಗಲ ದಕ್ಕಲ್ಲ ಕೂಡಲೇ ಆ ತಾರೀಕು ಬೋಡು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಸುಲ್ಲಕಾಂತ ಮಂಗಳ ಅನುದೀಪ್ ಕುಮಾರ್ಲ ಅಣ್ಣ ಬರೋಡಣ್ಣ ಐದು ಬೇರೆ ಬಲ್ಲ ಮಲ್ಲ ಇರ್ಲು ಕೊರಂಗರಪಾಡಿ ಪಡುಮನೆ ತಕ್ಕಲ್ಲ ಮಿಜಾರು ಪ್ರಸಾದ್ ನಿಲಯ ತಕ್ಕಲ್ಲ ಪೆರುಮಲ್ಪ್ಲಿ ತುಕೋರ ಉಂತಲ ತುಕ ಪಲ ಉಂತು ಬಲ್ಲಿ ತುಕ ಗಂತು ಬಲ್ಲಿ ಬಿಟ್ರೆ ಬಲ ಹೊರ ಉಂತಲೆ ಒಟ್ಟು ಉಂತಲೆ ಬಲೆ ಲೆತ್ತೋನಿ ಪ್ರೇಮಲ್ ರಡ್ ಬಲ್ದಾಗ ಬಿಡ್ರಿ ನೀತೆ ಅಣ್ಣ ಸಮ ಏನಾಗಲು ಬರೋಡು ವೇಣೂರು 3 ಕೋಟಿದಾಗಲ್ಲ ಸುಲ್ಯಕಾಂತ ಮಂಗಳದಾಗಲ್ಲ
ಪಿರಿಮಲ್ ಪ್ಲೇ ಪಿರಿಮಲ್ ರಡ್ಡು ಬಾಲ್ ತಗಲ ಬುಡನೆ ಒಟ್ಟು ಬಲೆ ಪಲಾಟು ಒತ್ತು ಬಲೆ ಬುಡನೆ ರಡ್ಡು ಬಾಲ್ ತಗಲ ಲೆತ್ತನಿ ಕೋಲ್ಕತ್ತಾ ಥಂಡರ್ ಬೋಲ್ಟ್ ಎಂಗಳ ತಂಡನು ಇಡೀ ಲೆಪುಡಾದು ಎಂಗಳಿಗೆ ಮೋಕೆ ದಿಂಜಿನ ಸ್ವಾಗತ ಕೊರ್ನ ಈ ಮುಲ್ಪದ ಕಂಬಲ ಸಮಿತಿದ ಅಧ್ಯಕ್ಷರು ಎನ್ನ ಮಿತ್ರೆ ಚಂದ್ರ ಶೆಟ್ಟಿಗೆ ಉಡಲ್ದ ಎನ್ನ ಸೊಲ್ಮೇಲ್ ಅಂಜನೆ ಕಂಬಲ ಸಮಿತಿದ ಮಾತೆರೆಗಳ ಕೋಲ್ಕತ್ತಾ ತಂಡದ ಪರವಾದ ಸೊಲ್ಮೆ ಸಂದವೊಂದುಂಡುಲ ಅಂಚನೆ ಹಿರಿಯರ ನಾರಾವಿ ದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ವಿಟ್ಲ ಕುಂಡಡ್ಕ ಮರವಾಳ ದಕ್ಕಲು ಅಡ್ಡಪಲ ಇದೆ ಸಾಲ್ದಿರು ಅಂಚನೆ ಕೋಟಿ ಕರೆತ ನಾರಾವಿ ಯುವರಾಜ್ ಜೈನ್ ನೇರ್ಲು 13:42 14:58 ಅಂಚನೆ ತೀರ್ಪುಗಾರರ ಸಮಸಮಯನಾಗಲು ಬಲೆ ನಾವರ್ದಿಯಲ್ಲಿ ಸಮಸಮಯನಾಗಲು ಬೊಕ್ಕ ಅಗಲ ತಂಡಗಳ ಉಡಲ್ದ ಸೊಲ್ಮೇಲು ಮಾತೆರ್ಲ ಎಂಗ್ಲ ವೇಣೂರು ಮುಡ್ಕೊಡಿದಾಗಲ ಸೂರ್ಯಕಾಂತ ಮಂಗಳದಾಗಲ ಬಲೆ ಫೆಬ್ರವರಿ 4 ಬೆಂಗಳೂರು ನಡುಪುಣ ಪ್ರೈಮ್ ಲೀಗ್ ಪಂದ್ಯಾಟೋಗು ನಾವಿಡದಲ್ಲಿ ಸಮಸಮಯನಾಗಲು ಎಕ್ಕಡಿಂಜಿ ಮಾಡೋದಿಲ್ಲ ಅವಕಾಶ ಮಂತಿನ ಮಾತೆರೆಗಳ ಒಂದಿಸದ ಪಾತ್ರ ಜಯಕರ್ನ ಸಮಸಮಯನಾಗಲು ಕೋಲ್ಕತ್ತಾ ತಂಡ ಒಂದು ನಮ್ಮ ಆಟಗಾರನಕಲು ಈಗ ಒಂದು ಫೋಟೋ ಸೆಷನ್ ನಿಮ್ಮೊಂದಿಗೆ ನಮ್ಮ ಅಧ್ಯಕ್ಷರು ಮತ್ತು ನಾವೆಲ್ಲರೂ ನಿಂತುಕೊಂಡು ನಿಮ್ಮೊಂದಿಗೆ ಒಂದು ಫೋಟೋವನ್ನ ಒಂದು ಭಾವಚಿತ್ರವನ್ನ ತಂಡದವರಲ್ಲಿ ವಿನಂತಿಸಿದ್ದೇವೆ. ಮಾನ್ಯ ದಿನೇಶ್ ಪಿ ಅವರು ಶಿವರಾಮಲ್ವರೆ ಒಂದು ಫೋಟೋ ಬರಡು ಮಾತೆಲ್ಲರ ಉಂತುಡು ಎಂಚ ಉಂತುವರದು ಗೊತ್ತಿಜ್ಜಿ ಕೊಂಬುದಕ್ಕಲು ಬೋಡ ಓಡಿ ಇದೆ ಅಂದು ಪಟೋಕು ಭಾವಚಿತ್ರವು ಕೊಂಬುದಕ್ಕಲು ಓ ಇವರು ಪೆರೋರಿ ಕಟ್ಟಬಲ್ಲದ ಸಾಲ ಭಾರಿ ಸಂತೋಷ ಇಡೀ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಭವಿಷ್ ಗಿರೀಶ್ ಆಲ್ವೇರ್ಲ ಅಂಕರ್ಜಲ್ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಜವಾಬ್ದಾರಿ ಅಶ್ವಲ್ ರೈಕ್ ಲಂಚನೆ ಮಾತಿನೊಟ್ಟಿಗೆ ಫೋಟೋ ಸೆಷನ್ ಭಾವಚಿತ್ರ ಭಾವನೆಗಳಿಗೆ ಪೂರಕವಾಗಿ ನೆನಪಿಸಿಕೊಳ್ಳುವಂತ ಒಂದು ವಸ್ತು ಆಗಿರುತ್ತದೆ ಅದು. ಭಾವಚಿತ್ರ ಅನ್ನೋದು ಕನ್ನಡ ಶಬ್ದದಲ್ಲಿ ಇದ್ರೂ ಕೂಡ ಭಾವನೆಗಳ ಮಹಾಪೂರವನ್ನ ಬದುಕಿರುವವರೆಗೆ ನೆನಪಿಸಿಕೊಳ್ಳುವಂತ ಒಂದು ಭಾವಚಿತ್ರ ಅದು. ಏರ್ ಸಮಸಂಬತ್ತನಕುಲ ಇದು ಬಲ್ಲದಮಲ್ಲ ಸಮಸಂಬತ್ತನಕುಲ ದಾಡಿ ಬತ್ತಿದ್ದೀರಿ ಬರಟಾಗಲೇ ಅಣ್ಣ ಆರ್ಕೆದವರು ಎಲೆಕ್ಟ್ರಿಷಿಯನ್ ಬಲ್ಲ ಇಡಿ ಮಂಜೊಟ್ಟಿದಾಡಿ ಕೊರಂಕ್ರಪಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಚೆನ್ನೈ ಕೆರಟುಲ್ಲ ಕೋಟೆ ಕೆರಟು ಬಿಜಾರು ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜನ ಬರ್ತಿರಲಿಲ್ಲ ಪೂರ ರೆಡಿ ನಿಖರ ಸಮ ಸಮಯನಕಲನ ನಿಖರ ದಕ್ಕಲು ಒಳ್ಳೆರೆ ಸುದ್ದಿ ದಕ್ಕಲು ಒಳ್ಳೆರೆ ನಮ್ಮ ಕುಟ್ಲ ದಕ್ಕಲು ಒಳ್ಳೆರೆ ಪೂರ ನಮ್ಮ ಕಂಬಳದ ಛಾಯಾಚಿತ್ರಗಾರರ ಒಂದು ಅಪೂರ್ವವಾದ ಸಂಗಮ ಎಲ್ಲ ಪ್ಲೇಯರ್ಸ್ ನಮ್ಮೊಟ್ಟಿಗೆ ತಿಕ್ಕೆರ ಬಾರಿ ಬಂಗೊಂಡು ಪುತ್ತೂರದ ಕುಟ್ಟೋಗು ಒಂಜಿ ಬಾರಿ ಅರ್ತಿ ಪಿಡ್ತೀರಿ ಬತ್ತೇರಿ ನಮ್ಮೊಂಜಿ ಫೋಟೋ ಹಾಕಿ ನೋಡಿ ತೊಂದು ನಮ್ಮ ಜವಾಬ್ದಾರಿ ನಮ್ಮ ಪ್ರೀತಿ
ಒಂದು ನಿಮಿಷ ತೆಂಗ್ ತಾರಪ್ಪ ಅವೇ ಕುರಂಗ್ರಪ್ಪಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆ ನೀರು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ ದೇರ್ಲುಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ 2ನೇ ಸಾಲದೇರ್ಲು ಕರೆಟ್ ತಯಾರಾವೊಂದುಲ್ಲ ಕುರಂಗ್ರಪ್ಪಾಡಿ ಪಡುಮನ ತೆಕ್ಲಿ ಚೆನ್ನೈ ಕರೆ ಕೋಟಿ ಕರೆ ಮಿಜಾರ್ ಪ್ರಸಾದ್ ನಿಲಯದ 1ನೇ ನಂಬರ್ ದೇರ್ಲಿ ಆರ್ಕೆದವರಿ ಇಲೆಕ್ಟ್ರಿಷಿಯನ್ ಮಂಜುಟ್ಟಿ ದಡಿಬರಡು ಸೌನೂರ್ದ ವಿಶ್ವನಾಥೆ ರಂಚನೆ ಜಗ್ಗೇರೆ ಹೊರಡ ಇರೆ ವೇದಿಕೆ ಅಡೆಬರಡು ಮೂಳು ಪಮ್ಮಣ್ಣೆ ಕೇನೊಂದುಲ್ಲ ವಿಶ್ವನಾಥೆ ರಂಚನೆ ಜಗ್ಗೇರೆ ಸೌನೂರ್ದಕ್ಲೆ ಬಲೆ ಕೇನುಂಡು ನಾನೇ ಬಲಬಿಚ್ಚ ಕೊರ್ಲೆ ಚೆನ್ನೈ ಕೆರೆಟ್ ಕುರಂಕ್ರಪ್ಪಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಬಲ್ಲದ ಮಲ್ಲ ಇರಲಿಲ್ಲ ಕೋಟೆ ಕೆರೆಟ್ ಮಿಜಾರು ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರತಿಷ್ಠಾನ ವಿಜಯ ನಂಬರದ ಬಲ್ಲದ ಮಲ್ಲ ಇರಲಿಲ್ಲ ಒಂಜಿ ಭಾವಚಿತ್ರದ ತೋನಂಚಿನ ಒಂಜಿ ಅಪೂರ್ವವಾಯಿನ ಕ್ಷಣ ಉಂತಲೆ ಇದು ಬರೀ ಕಟ್ಟಬಲದೇರ್ ಸಾಲು ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ ವಿಜಯ ನಂಬರ್ ದೇರ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ವಿಜಯ ನಂಬರ್ ದೇರ್ಲ ಮೋರ್ಲ ಭವಿಷ್ ಗಿರೀಶ್ ಆಲ್ವೇರ್ಲ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ 2 ನಂಬರ್ ದೇರ್ಲ ಅನ್ನ ತಾರದಪ್ಪಡು ಹಲೋ ಜಿಲ್ಲಾ ಕಮಲ ಸಮಿತಿಯ ತೀರ್ಪುಗಾರನ ಸಂಚಾಲಕಿಯರು ಶ್ರೀಯುತ ಸುರೇಶ್ ಕೆ ಪೂಜಾರ್ ರೆಂಜಾಳ ಪುತ್ತೂರ್ಗ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಕಂಬೈದೇರು ಶ್ರೀಯುತ ಸುರೇಶ್ ಕೆ ಪೂಜಾರಿನ ಕಂಬಳ ಸಮಿತ ಪರವಾದ ಕಂಬಳದ ಎಲ್ಲ ಯಜಮಾನರಂಗಳ ಪರವಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಜನೆ ಮೂಡುಬಿದ್ರೆ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿಲು ಶ್ರೀ ರಂಜಿತ್ ಕೆ ಪೂಜಾರ್ ಮೇಲ್ಲ ಬೈದ್ಯರು ಶ್ರೀಯುತ ರಂಜಿತರನ್ನು ಕಂಬಳ ಸಮಿತ ಪರವಾದ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಪ್ರೇಮಲ್ ಪ್ಲೇ ತುಕ ಪ್ರೇಮಲ್ ಬಿಟ್ರೆ
ಭೈರವೇಶ್ವರ ಎಲೆಕ್ಟ್ರಿಕಲ್ಸ್ ಮಾಲಕೆರೆಯಿನ ಮಾಲಕರು, ಮಾನ್ಯ ಮಂಜುನಾಥ ಗೌಡರ ಆತ್ಮೀಯರು, ನಮ್ಮ ಕಮಲದ ಪ್ರೇಮಿಗಳಾದಂತಹ ಶ್ರೀಯುತ ಆನಂದರವರು ದಾವಣಗೆರೆಯಿಂದ ಇಲ್ಲಿ ಬಂದು ನಮ್ಮೊಂದಿಗೆ ವೇದಿಕೆಯನ್ನು ಹಂಚಿಕೊಂಡಿದ್ದಾರೆ. ಶ್ರೀಯುತ ಆನಂದರವರನ್ನು ಈ ಸಂದರ್ಭದಲ್ಲಿ ಮಾನ್ಯ ಚಂದ್ರ ಶೆಟ್ಟಿ ಅವರು ಪ್ರೀತಿಯಿಂದ ಕಂಬಳದ ಪ್ರತ್ಯೇಕವಾದ ಶಾಲನ್ನು ನೀಡುವ ಮುಖಾಂತರವಾಗಿ ಸ್ವಾಗತಿಸುತ್ತಿದ್ದಾರೆ. ಆನಂದರವರಿಗೆ ಪ್ರೀತಿಯ ಸ್ವಾಗತ. ಮಂಜುನಾಥ ಗೌಡ, ನೀವು ಕೂಡ ನಿಲ್ಬೇಕು. ಡಿಸಿಸಿ ಬ್ಯಾಂಕಿನ ನಿರ್ದೇಶಕರಾಗಿರುವಂತಹ ನಾಗರಾಜರವರು ಪುತ್ತೂರಿನ ಈ ಕೂಟಕ್ಕೆ ದಾವಣಗೆರೆಯಿಂದ ಬಂದು ಆಗಮಿಸಿದ್ದೀರಾ. ನಿಮ್ಮನ್ನ ಪ್ರೀತಿಯಿಂದ ಅತ್ಯಂತ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಈ ಮಂಜುನಾಥ ಗೌಡರು ನಮ್ಮ ಪುತ್ತೂರು ಕಂಬಳ ಸಮಿತಿಯ ಓರ್ವ ಸಕ್ರಿಯ ಸದಸ್ಯರು. ಇವರು ಮಂಜುನಾಥ ಆ ಊರಿನವರು ಈ ಊರಿನಲ್ಲಿ ಬಂದು ಕಂಬಳವನ್ನು ವೀಕ್ಷಿಸಬೇಕು. ನಮ್ಮ ತುಳುನಾಡಿನ ಅಳಿಯ ಮಂಜುನಾಥ ಗೌಡರಿಗೆ ಒಂದು ಪ್ರೀತಿ, ನಮ್ಮ ಕಂಬಳವನ್ನ ಎಲ್ಲರೂ ವೀಕ್ಷಿಸಬೇಕು. ಅನೇಕ ಜನರನ್ನ, ಅಭಿಮಾನಿಗಳನ್ನ, ಗೌರವಾನ್ವಿತರನ್ನ ದಾವಣಗೆರೆಯಿಂದ ಬರಮಾಡಿಕೊಳ್ಳುತ್ತಾ ಪುತ್ತೂರು ಕಂಬಳಕ್ಕೆ ಅಲ್ಲಿ ಅವರು ಇಲ್ಲಿಯ ಕಮಲವನ್ನು ವೀಕ್ಷಿಸಬೇಕೆಂಬ ವಿರಾದೆಯೊಂದಿಗೆ ಮಂಜುನಾಥ ಗೌಡರು ಅಭಿನಂದನರಾದರು ಎಂಬುದನ್ನು ಈ ಸಂದರ್ಭದಲ್ಲಿ ಅವರನ್ನು ಕೂಡ ಅತ್ಯಂತ ಗೌರವಯುತವಾಗಿ ಅವರ ಕೆಲಸ ಕಾರ್ಯವನ್ನು ಶ್ಲಾಘಿಸ್ತಾ ಇದ್ದೇವೆ. ಶ್ರೀಯುತ ಗೋವಿಂದರಾಜರವರು ಅವರು ಕೂಡ ದಾವಣಗೆರೆಯಿಂದ ಆಗಮಿಸಿದ್ದಾರೆ. ಶ್ರೀಯುತ ಗೋವಿಂದರಾಜರವರಿಗೆ ಪ್ರೀತಿಯಿಂದ ಕಂಬಳದ ಶಾಲನ್ನು ನೀಡುವ ಮುಖಾಂತರವಾಗಿ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಅತ್ಯಂತ ಆತ್ಮೀಯವಾದಂತಹ ಸ್ವಾಗತ ಸರ್. ಒಟ್ಟು ಬಲ್ಲಿ ಎರಡು ಬಲ್ ತಗಲ ಬಿಟ್ರಿ ಬಲಿ ಬಲಿ ಲೆತ್ತೋನಿ ನಿಗಲು ಅಂತಲೇ ಲೆತ್ತೋನೇನ ಬಲೆ ಬಲಿ ఉంతోడు పన్న ఉంత సహకార కొరుడు పతొందే పొండు ఆపండా ಹಲೋ ಓ ದಾನೆ ಪುರ್ತೇತಾಂಡ್ರೆ ಪುರ್ತಾನ್ ನಾನು ರೆಡ್ ಪಾಲ್ ತಗಲ ಬಿಟ್ರಿ ಚೆಕ್ ಎಚ್ಚರಿಕೆ ನಾ ಬರ್ತಾನ ಅಂದಿರಿಗೆ ಓ ಇರಿಗೆ ಎಚ್ಚರಿಕೆ ನಾ ಬರ್ತಾ ಇಲ್ಲ ಕಾಂಡ್ರಿ ಇಚ್ಚಪ್ಪ ಅಪ್ಪನ ಪೂಜೆ ಬಂದಿರೆ ನೋಡಿ ಜನಕ್ಕೆ ಏನ್ ಬೇರಾಕ್ಲು ಅವರಪ್ಪನ ಪೂಜೆ ಬಂದಿರೆ ಹಾ ಚೈತೆ ಪಿರಪೋದು ಬಿಡ್ರಿ ಕುರಂಗರ ಪಾಡಿದಗಳು ಚೆನ್ನೈ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲ ಏ ಕೋಟಿ ಕರೆಕ್ಟ್ ಬಲಿ ಬಲಿ ಲೆತ್ತನಿ
ಉಂತಲಿ ಉಂತಲಿ ಅಡಿಗೆ ಉಂತಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಒಂಜಿ ಪಜ್ಜೆ ಬನ್ನ ಒಂಜೇ ಪಜ್ಜೆಲೆತ್ತು ನೋಡು 11 ಪೌಂಡ್ ಆಪುಂಡ ತು ಗಂಟೆಡೆ ಉಂತಲೆ ತುಕ ಪುರ್ತಾನ್ ರೆಡ್ ಬಾಲ್ ತಗಲ ಸಾಕರ್ ಕೊರಡು ಒಟ್ಟು ಬಲೆ ಒಟ್ಟು ನೀ ಬಿಟ್ರೆ ರೆಡ್ ಬಾಲ್ ತಗಲ ಪ್ರತಿ ಸರ್ತಿ ಆಜಾಜಿ ಬಂಡ ಆಪುಂಡ ಪುರ್ತಾ ಜರಟ್ ಬಾಲ್ ತಗಲ ಕರೆಕ್ಟ್ ಬತ್ತು ಪುರ್ತಾಂಡು ದಾದ ಕತೆ ಎಂದು ಅಗಲಿ ದೊಂಬ ಕುಜಿ ಇದರಲ್ಲಿ ಉಂಡಲ್ಪ ಇಜ್ಜಿ ಜೊಂಬುಲ ಗೊತ್ತಾಪು ಜಗಲಿ ಓ ಅಡಿ ತಂಪುಂಡು ಅದೇ ಅಡಿಗೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಲೆತ್ತು ನೀ ಬಿರಮಲ್ ರೆಡ್ ಬಾಲ್ ತಗಲ ಬಿಡ್ರಿ ರೆಡ್ ಬಾಲ್ ತಗಲ ಸಾಕರ ಕೊಡೋಣ ಪುರ್ತಾನ್ ರೆಡ್ ಬಾಲ್ ತಗಲ ಬಿಡ್ರಿಜ್ಜ ಬಿರಮಲ್ ಪ್ಲೇ ಗಂಟೆ ಹೊಡಿತಲಿ ಲೆತ್ತು ಉಂತಲೆ 11 ಪೌಂಡ್ ಆಪುಂಡ ಬೊಕ್ಕ ಎದಕ ಆಪುಂಡು ರೆಡ್ ಬಾಲ್ ತಗಲಿಲ್ಲ ಪ್ರತಿ ಸರ್ತಿ ಆಜಾಜಿ ಬಂಡ ಆಪುಂಡ ಒಂದು ಬಿಡ್ರಿಜ್ಜ ಅಡಿಗೆ ಸರಿ ಮಲ್ತು ಉಂಟಲ್ಲ ಕಣಿಗಲ್
ಆರ್ಕೆದ ಮೋನಪಣ್ಣೆ ಒಲ್ಲದಿಯೇ ಒಂಜು ವೇಳೆಗೆ ಬರಡು ಹಲೋ ಹೊಸ ನಾಲ್ ಜವನ್ ಇರುವತ್ತಿರುವ ಆವಾಸ ಇಡುವತ್ತಿರೊಂದು ಅರ್ಥ ಆಪುಜಿ ಮಾರೆ ಅದೇ ತುಯ್ಯರ ಮೂಲಿ ಎನ್ಮೆನ್ ಫಿಟ್ದವುಲ್ಲ ತೊಲಗಿ ಈ ಮೇಕೆ ಎಂಗೆಲ್ಲ ಮರ್ಗಿಲ್ಗೆ ಅದೇ ಕೋಲ್ಕತ್ತಾ ಥಂಡರ್ ಬೋಲ್ಟ್ಸ್ ವಾಲಿಬಾಲ್ ಲೀಗ್ ದ ಟೀಮ್ ದೊಂಜಿ ಜವನೀರ್ ಅದೇ ಅಮೆರಿಕದ ಇಲ್ಲೇ ಸ್ಪೇನ್ ದ ಇಲ್ಲೇ ಸುಮಾರು ಜನ ಉಳ್ಳೇರು ಅಂದ ಆಯ್ತಾ ಒಟ್ಟೊಟ್ಟಿಗೂ ಈ ಪುತ್ತೂರದ ನೀರ್ದಾರ್ಲ ಉಳ್ಳೇರು ಒಂತೆ ಅಶ್ವಲ್ ರೈಕುಲು ಪೂರ ಒಟ್ಟಾತೀರ ಮಗ ಓ ಪೂರ ಒಟ್ಟಾತೀರಿ ಅಂದ ಬನ್ನಿ ಬನ್ನಿ ಲೆತ್ತನಿ ಒಂಜಿ ಸೆಕೆಂಡ್ ಉಂತ ಕೊರ್ರೆ ಬಂಡ ಆಪಜ ತನಿಗೆಲೆಗೆ ಹಲೋ ಹಲೋ ಅಕಲ ಬುಡ್ರೆ ಉಂಡಾಯ್ಚ ಕೇನ್ಲೆ ಅಣ್ಣ ರಟ್ಟು ಪಾಲ್ದಾಗಲ್ಲ ದಾದ ನಿನಗೆ ಅರ್ಥನೇ ಚನೇಕ್ ಪೊರ್ತಾಜ ಉಂತವರ ನೀರು ಉಂತವರ ಈತ್ ಕಂಬಳಡು ಒಂದೊಂದು ಗಂಟೆ ತಡ ಮಲ್ತನಗಳು ಬಲ್ಲ ಮಲ್ಲೇರ ನಕಲು ಮಾತಿರ್ಲತ್ತು ಆಯ್ತು ಒಂದೇ ಜನ ಉಲ್ಲಾರ ನಿಗಳು ಉಡುಪಿರಾ ಹಲೋ ಹಲೋ ರಡ್ಡು ಪಾಲ್ದಕ್ಲ ಕೇಣ್ಲೆ ಬುಡ್ಪೇರ ಇಜ್ಜ ಅಂದು ಒಂದು ಕೇಣ್ಲೆ ರಟ್ಟು ಪಾಲ್ದಾಗಲ್ಲ ಬಿಟ್ರಜ್ಜ ತುಂಬಾ ಬೋಂದೆಪ್ಪನ ದಾದ ಕತೆ ಏತ್ ಬರ್ತಾನೆ ಕರೆಗೆ ಬರ್ತದೆ ಈತ ಎರಲ ನಕಲು ಮಾತ ಬರಲು ಸಾಕಾರ ಕೊರದೆ ಎರಲ ಬೇಗ ಬಿಡ್ತೀರಿ ಉಂತವರ ಅಡೆಗೆ ಉಂತವರ ಪಿರಮಲ್ ಪ್ಲೇ ಗಂಟೆ ಅಂತೇಳಿ ಗಂಟೆ ಅಂತೇಳಿ ಒಂದು ಪುರ್ಲತ್ತಾನ ಒಂದು ಪುರ್ಲತ್ತು ಉಂತಲೆ ಪನ್ನ ಉಂತೋಡು ಪತ್ತೊಂದು ಪೌಂಡ್ ಆಪಣ
ಪ್ರತಿ ಸಲ ಆಜಿ ಆಜಿ ಬಂಡ ಆಪನ ಎದಗ ಆಪನ್ ಬಕನಿಗಳಿಗೆ ಇದು ಬಿಟ್ರೆ ನಡ್ಬಲ್ದ ಬಿಟ್ರೆ ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ಉಡುಪೇರಾ ಹಲೋ ಹಲೋ ఏ పాపడు కేಳలే నాకల అదే ఉంది నీకు కొంచెం అర్థం అయితే నీకు ಅಡಿಗೆ ಸರ್ ಮಲ್ಪ್ಲೆ ಅಡಿಗೆ ಸರ್ ಮಲ್ಪ್ಲೆ ಎರ್ಲು ಕರೆಕ್ಟ್ ಬರ್ತದೆ ಏದು ಬರ್ತಾಣ ನಾನು ಗೊತ್ತಿಪ್ಪಾಡು ನಿಗಲಿಗೆ మిజారు దక్కులు కోటికరెడ్డి చెన్నై కరెక్ట్ కొరంగపాడి దక్కులు ಕೋಟಿಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಒಂದಿನ ನಂಬರ್ ದೇರ್ಲು 13 81 14 20 ಬೇನೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್ ನಿರ್ಲು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟು ಸೂರ್ಯಕಾಂತ ಮಂಗಳ ಅನುದೀಪ್ ಕುಮಾರ್ ನಿರ್ಲುಲ್ಲ ವರ ಸಮಾಸಮ ಮತ್ತು ಗುಡರ ಸ್ಪರ್ಧೆಡುಲಿರು ಕೋಟಿ ಕೆರೆಟು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ನಾವರದಲ್ಲಿ ಇರ್ಲು ಚೆನ್ನೈ ಕೆರೆಟು ಸೂರ್ಯಕಾಂತ ಮಂಗಳ ಅನುದೀಪ್ ಕುಮಾರ್ನ ನಾವರದಲ್ಲಿ ಇರ್ಲು ಬರೀಕ ಅಂಕರ್ಜಲ್ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ ಮುಂಜಾನೆ ನಂಬರ್ದಿಲ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ಮುಂಜಾನೆ ನಂಬರ್ದಿಲ್ಲ ತಾಯ್ದು ಪುರಾಣ ಅಣ್ಣ ಹಂಕರ್ಜಾಲ್ದಾಗ ಬರೋಣ ಬರೀಕ್ ಮೋರ್ಲದಾಗೆಲ್ಲ ಹಂಕರ್ಜಾಲ್ ಬಿ ತಾಯ್ದು ಪುರಾಣ ಆಯ್ತು ಬರೀಕ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಮುಂಜಾನೆ ನಂಬರ್ದಿಲ್ಲ ಎರ್ಮಾಲ್ ರೋಹಿತ್ ತೆಗ್ಡರ್ ಮುಂಜಾನೆ ನಂಬರ್ದಿರಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರ ಮುಂಜಾನೆ ನಂಬರ್ದಿರಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರೆಡ್ಡ ನಂಬರ್ದಿರಲ್ಲ ತಾರ್ದಪ್ಪಡು ಕಲ್ಲೇರಿ ದಿಲೀಪ್ ಈ ಕರೆಗೆ ಬಿಡೋಣ ಲೆತ್ತುನಿ ವೇಣುಮೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್ ನೆರಲು ಕೋಟಿಕರೆಟ್ ಸುಳ್ಳಿಮಂಗಲ ಅನುದೀಪ್ ಕುಮಾರ್ ನೆರಲು ಚೆನ್ನೈ ಕರೆಟ್ ನವೆಲ್ಲೂ ಭಗ್ದ ಓ ಪಿರಮಲ್ಪ್ಲೆ ಸಮ ಅದು 2ನೇ ಸರ್ತಿ ಸ್ಪರ್ಧೆ ವೇಣೂರು ಮೂಡುಕೋಡಿ ದಕ್ಕುಲ್ಲ ಸುಳ್ಯ ಕಾಂತಮಂಗಲ ದಕ್ಕುಲ್ಲ
ಬರಿ ಬರಿ ಲೆತ್ತುನಿ ಬುಟ್ಟನೆ ಪೆರುಮಲ್ ರೆಡ್ ಬಾಲ್ ತಗೊಂಡು ಬಿಟ್ಟೇನೆ ಪೆರುಮಲ್ ಪ್ಲೇ ರೆಡ್ ಬಾಲ್ ತಗಲು ಉತ್ತೋಂಡ ಆಪುಂಡ ಬಿಟ್ಟೇನೆ ರೆಡ್ ಬಾಲ್ ತಗಲ್ಲ ಲೆತ್ತೋನಿ ಒಟ್ಟು ಬಲೆ ಕುಂತೋರ ಆಪಜಿ ಅಡಿಗೆ ಪಿರ ಮಲ್ಪಲಿ ತು ಗಂಟೆ ಅಂತಲ್ಲ ತುಕ ರೆಡ್ ಬಾಲ್ ತಗಲ್ಲ ಬಿಟ್ಟೆ ರೆಡ್ ಬಾಲ್ ತಗಲ್ಲ ಲೆತ್ತನಿ ಒಟ್ಟು ಬರೀ ಗಂಟೆ ಅಂತಲ್ಲ ರೆಡ್ ಬಾಲ್ ತಗಲ್ಲ ಗಂಟೆ ಅಂತಲೇ ಪಿರಮಲ್ ಪ್ಲೇ ಆಪಜಿ ಅಡಿಗೆ ಪಿರಮಲ್ ಪ್ಲೇ ಇದು ರೆಡ್ ಬಾಲ್ ತಗಲ್ಲ ಆಪಿನ ಕಡೆ ಮರಡು ವೇಣೂರು 3 ಕೋಟಿ ದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕಡೆ ಸುಳ್ಯ ಕಾಂತ ಮಂಗಲ ದಕ್ಕಲು
ಕೋಟಿಕರೆತ್ತ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನರ್ಲು 13731400. ಹಂಕರ್ಜಲ್ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ನ ವಿಜಯ ನಂಬರ್ ದೇರ್ಲು ಚೆನ್ನೈ ಕಿರೀಟುಲ್ಲ ಕೋಟೆ ಕಿರೀಟ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ ವಿಜಯ ನಂಬರ್ ದೇರ್ಲು. ಹಲೋ ಹಲೋ ನಾವಿರದಲ್ಲಿ ಒಬ್ಬಗಳು 82 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ 8 ಜೊತೆಯಲ್ಲೂ ಕೂಟೋಡೋರಿದ ಕ್ವಾರ್ಟರ್ ಫೈನಲ್ ಕಡೆಗೆ ಚಿಟ್ಟಿಗೆ ಪೆರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್, ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್, ಬೆಳ್ಳಾರೆ ಕೊಂಟಮಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ರ್, ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲು, ಪನೋಳಿ ಬೈಲು ಬೋಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್, ಪುತ್ತೂರು ಸರ್ವ ಬೊಟ್ಟಾಡಿ ಕಿಶೋರ್ ಭಂಡಾರ್, ಕಾರಿಂಜ ಕವಳಕಟ್ಟೆ ಸತೀಶ್ ಶೆಟ್ರ್ ಬರಡು. ಅಣ್ಣ ಮೋರ್ಲದಾಗ ಬರೋಣ. ಬರೀ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಉಂಜ ನಂಬರ್ದಿಲ್ಲ, ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ಉಂಜ ನಂಬರ್ದಿರಲ್ಲ, ನೊಂದಲಿಕೆ ಶ್ರೀಕಾಂತ ಭಟ್ರನ ಉಂಜ ನಂಬರ್ದಿರಲ್ಲ, ಮಿಜಾವರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಅಡ್ಡ ನಂಬರ್ದಿರಲ್ಲ. ಅಣ್ಣ ಬರಡು ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟರ್ ಒಂಜಿನ ನಂಬರ್ ದೆರ್ಲು, ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಒಂಜಿನ ನಂಬರ್ ದೆರ್ಲು. Primal play. Beli. Orang telah tu kah?
ಚೆನ್ನೈ ಕೆರೆಟ್ ಅಂಕರ್ಜಲ್ ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ ವಿಜಯ ನಂಬರ್ದ ಅಡ್ಡಪಲ ಇದಿರಲಿಲ್ಲ. ಕೋಟೆ ಕೆರೆಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ ವಿಜಯ ನಂಬರ್ದ ಅಡ್ಡಪಲ ಇದಿರಲಿಲ್ಲ. ಅಣ್ಣ ಮೋರ್ಲದಾಗ ಬರೋಡಣ್ಣ. ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ. ದಾನಂಡೆ ಬಲೆ ಬಲೆ ಲೆತ್ತು ಲೆತ್ತು ರಟ್ಟು ಬಲ್ದಾಗ ಒಟ್ಟು ಬಲೆ. ಬುಡ್ರಿಗೆ ಬರಡು ದನ ವಾಚಿಲ್ಲ ತೂವ ನೋಡಕ್ಕಲು ಉಂತಲೆ ಉಂತಲೆ ಎಡೆಗೆ ಉಂತಲೆ. ಪೆರುಮಲ್ ರಟ್ಟು ಬಲ್ದಾಗ ಒಟ್ಟು ಬಲೆ ತುಕ. ಬುಡ್ಡನೆ ಬುಡ್ಡನೆ ಬಲೆ ಲೆತ್ತನೆ ಲೆತ್ತನೆ ಒಟ್ಟು ಬಲೆ ಪಲಾಟು ಬಲೆ. ಮರೋಡಿ ದಕ್ಕುಲ್ಲ ವೇಣೂರು 3 ಕೋಟಿ ದಕ್ಕುಲ್ಲ ಬರೋಡನ್ನ ಕರೆಗೆ ಬೇರೆ ಚಿಟ್ಟಿಗೆ ಬೇರೆ ಪುತ್ತೂರು ಸರ್ವೆ ದಕ್ಕಲು ಒಟ್ಟು ಬಲೆ ಪಲಾಟು ಬಲೆ. ಬಲೆ ಬಲೆ ಲೆತ್ತನೆ ಲೆತ್ತನೆ ಬುಡ್ಡನೆ ಬುಡ್ಡನೆ. ಅಣ್ಣ ಮೋರ್ಲೋದಾಗಲು ಬರೋಡಣ್ಣ. ಆಪ್ ಜಡಾಡಿಗೆ ಪೆರುಮಲ್ ತಾಪಿನ ಕಡೆ ಬಲೆ ರಟ್ಟು ಬಲ್ದಾಗಲ್ಲ. ಬಲೆ ಒಟ್ಟು ಬಲೆ ರಟ್ಟು ಬಲ್ದಾಗಲ್ಲ. ಈ ಬಾಲಿಂಗೇಶ್ವರ ದೇವರನ್ನ ಅವರು ಸೇವೆ ಮಲ್ಪುಣಾರು ಒಂಜಿ ಸಂಗೀತ ಕಲೆ ಅವು ಸ್ಯಾಕ್ಸೋಫೋನ್ ಮೂಲಕ ಬೇತೆ ಬೇತೆ ಜನಕುಲ ನಾಡಿ ಮಿಣಿತು ತಕ್ಕ ಐದು ತಂತಿನ ಪತ್ರ ಆ ಸ್ಯಾಕ್ಸೋಫೋನ್ ಮಲ್ಪಡೆ ಪಂಡ ಮಾಲಿಂಗೇಶ್ವರ ದೇವರನ್ನ ಆ ಜಾತ್ರೆ ದಪ್ಪದ ಒಂಜಿ ಬಲಿಟ್ ಮೇರ್ನ ಸ್ಯಾಕ್ಸೋಫೋನ್ ಎಂಕ್ಲು ಭಾರಿ ಮಂತ್ರಮುಗ್ಧವಾದ ಒಂಜಾತು 1000 ಜನಕ್ಕೆ ಹೆಣ್ಮಕ್ಳು ಅವು ರಾಜ್ಯೋತ್ಸವ ಪುರಸ್ಕೃತ ಗಣೇಶ ನೆಲ್ಲಿಕಟ್ಟೆ ಗಣೇಶನ್ನೇ ಆ ಒಂದು ದೇವರಿಗೆ ಒಳಿದು ಬರ್ತೀರ ಮಾಲಿಂಗೇಶ್ವರ ದೇವರನ್ನ ಆ ಒಂದು ಸೇವೆ ಮಲ್ಪುಣ ಕಾರ್ಯ ಅವರಿಗೆ ತಿಕ್ಕದಂಡು ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ರಾಜ್ಯೋತ್ಸವದ ಪೊರ್ತುಳ್ಳ ಅರಿನ ಮಾರಿ ಪೊರ್ಲು ಮೆರವಣಿಗೆ ಮಲ್ತದು ಅರಿ ಸನ್ಮಾನ ಮಲ್ತ ನೆನಪು ಎಂಕ್ಲೆಗೊಂಡು
ದುಂಬುಲ ಉಜ್ವಲವಾಯಿನ ಮಲಮಲ್ಲ ಕೆಲಸ ಕಾರ್ಯ ಸೇವೆ ಯಾರಿದ್ದು ನಡಪಡನ್ನು ದೇವರ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ನಮಸ್ತೆ. ಉಂತಲೆ ಪಂಡ ಅಂಚ ಪತೋಂದೆ ಪಂಡ ಆಪಂಡ ಅಣ್ಣ ಮೋರ್ಲಾಗ ಬರೋಣ. ಮೋರ್ಲಾ ಭವಿಷ್ ಗಿರೀಶ್ ಆಲ್ವೇರ್ ನೀರ್ಲು ಅಣ್ಣ ವೇಣೂರು 3 ಕೋಡಿ ದಕ್ಕಲು ಕರಗೆಪ್ಪರೆ ಚಿಟ್ಕೆಪ್ಪರೆ ಬೈಜರ್ ದಾದ ಕಥಾಯ ಬಲೆ ಪುತ್ತೂರು ಸರೋವರ ದಕ್ಕಲು ಬಲೆ ಇದು ಸರೋವರದಾರ ಮಾರ್ನಾಡು ರಾಜಶೇರ್ ಹಲೋ ಓ ಓ 25 ಮಿನಿಟ್ ಕರೀಲಿ ದಾದ ಕತೆ ಎಂದು ಬುಟ್ರಿಗೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ఒక గంట దుమ్ముకొని ఆజాజి పంట ఆపడ ఉడిపిన లక్షణనా ಬಲೆ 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 ಒಟ್ಟು ಬಲೆ ಪಲ್ಲಾಡಿ ಹೊತ್ತು ಬಲೆ అన్న రడ్డపాలు తగలేకలా ఎదా కాపుండు బుట్రెజ్జ రడ్డపాలు తగల సాకర కూడా అన్న బలే బలే అగలు ఉంటది నిగిల బలే బలే లెత్తని
ಬಲೆ ಬಲೆ ಲೆತ್ತುನಿ ಆಗಲು ಉಂತದೇರು ಬಲೆ ಲೆತ್ತುನಿ ಗಂತು ಬಣ್ಣ ಒಡೆಬೋಡು ಅಡೆಗೆ ಪತ್ತೊಂಬಲ್ಲಿ ಪ್ರತಿ ಸರ್ತಿ ನಡುಕಾಂಡು ಬರಿಕಾಂಡು ದಾದೊಂದು ಬಲೆ ಬಲೆ ಲೆತ್ತು ಲೆತ್ತುನಿ ಅಣ್ಣ ಆಗಲುಂತದೆ ನಿಗಿಲ್ ಬಲೆ ಲೆತ್ತು ಲೆತ್ತುನಿ ಬಲೆ ಬಲೆ ಆಗಲು ಉಂತದೆ ರೇ ಲೆತ್ತುನಿ ಪಲಾಡುತ್ತು ಬಲೆ ಲೆತ್ತುನಿ ಮೆಲಾನೆ ಬಲೆ ಗಂಟು ಬನ್ನ ಚೂರು ಗಟ್ಟಿ ಮಲ್ತುನ್ನಿ నిగులుంటదరా అన్న బలే నా బలే అగలుంటది బలే లెత్తని బలడుతు బలే ఓతు బర్తోడు నుంచి లెత్తనున్నారు యజో అంటారే ముకుడు పక్క దాద దాదార్తే గంత బర్పిని పెరవపిని ఉందే అండ్ ಬಲೆ ತೂಪು ನಾಯಕಕ್ಕೆ ನಾಯಕಲು ತಾಳ್ಮೆ ಉಂಡತ ಈ ಸುತ್ತುಡು ಹಾಕಲು ಬುಡೋಡು ಇಜ್ಜಿನ ಹಾಕಲ್ಲ ಪುದಾರ್ನ ಬನೋಡಿ ಏರು 22 ಜನ 4 ಜನ ಅಂದು ಅವ ಅವು ವಿಜಯ ಬ್ಯಾಂಕ್ದ ಕಬಡ್ಡಿ ತಂಡೋಡು ಚಂದ್ರ ಸನ್ನೆಲ್ಲ ಇತ್ತೇರಿ ಬೇಬಿ ಕುಂದಾರ್ಲ ಇತ್ತೇರಿಗೆ ಅಂದು ಆ ಬಾರಿ ಆ ಈರ್ಲೊಂಜಿ ಮೋಕೆದ ಇಲ್ಲ ಇತ್ತರ ಕಬಡ್ಡಿಗೆ ಒಪ್ಪಿದಾರ ದಾದನ ಒಂಜಿ ತಪ್ಪ ಕಡಪ ತೂಣಗಿರೇನ ಗೊತ್ತಾಯ್ತು ಸುಧಣ್ಣ ಓ ಬೇಬಿ ಕುಂದಾರ ಬರ್ತೇವೆ ಪುತ್ತೂರದ ಕೂಟಗೂ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಚಂದ್ರಶೇಖರನ ಹಿತೈಸ್ಯ ಒಂದು ಪುತ್ತೂರದ ಕೂಟಗೂ ಮತ್ತೆ ಭಾಗವಹಿಸಾಯಿನ ಶ್ರೀಯುತ ಬೇಬಿ ಕುಂದಾರ್ ಮೇಲಿನ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ ಒಂಜಿ ದುಮ್ಮುದ ಸುಧಣ್ಣ ಅಲ್ಲೇ ಪರತ್ತೊಂಜಿ ಗೆಲೆ ತಿಕ್ಕನಾಗ ಆ ಗೆಳೆಯನೊಟ್ಟಿಗೆ ಒಂಜಿ ಮೆಲುಕು ಆ ಒಂಜಿ ದುಮ್ಮುದ ಕ್ಷಣಕುಲೇನ ನಮ್ಮ ಪಿರ ನೆನಪು ಮಲ್ತೊಂದು ಭಾರಿ ಸಂತೋಷದ ಸಂದರ್ಭ ಅತಿ ಪೊಡ್ತಾನ ರಟ್ಟಪಾಲ್ದಾಗಲ ಪೊಡ್ತಾನ ರಟ್ಟಪಾಲ್ದಾಗಲ ಸಾಕಾರ ಕೊಡೋಣ ಇತ ರಟ್ಟಪಾಲ್ದಾಗಲ ಬಿಟ್ರೇನೆ ಲೆತ್ತುನಿ ಬಲೆ ಆಗ್ಲು ಉಂಟದಿರ ಬಲೆ ನಿಗಿ ಲೆತ್ತುನಿ
ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟಿ ಒಂಜಿನ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೌಲರ್ ತ್ರಿಶಾಲ್ ಕೆ ಪೂಜಾರಿ ಒಂಜಿನ ನಂಬರ್ ದೇರ್ಲು ಕೋಟಿ ಕರೆತ್ತ ಬೌಲರ್ ತ್ರಿಶಾಲ್ ಕೆ ಪೂಜಾರಿ ಒಂಜಿನ ನಂಬರ್ ದೇರ್ಲು ಬೌಲರ್ ಎ 14-39 14-48 ಮೂರ್ಲ ಭವಿಷ್ ಗಿರೀಶ್ ಆಲ್ವೇರ್ ನೇರ್ಲು ಚೆನ್ನೈ ಕ್ರಿಕೆಟ್ ಕೋಟೆ ಕ್ರಿಕೆಟ್ ಅಂಕರ್ಜಲ್ ಶ್ರೀನಿವಾಸ ಬ್ರಹ್ಮಣ ಶೆಟ್ಟರ್ನ ಅಡ್ಡ ನಂಬರ್ ದೇರ್ಲೋಲ್ಲ ಹಲೋ ನಾವೆರ್ದಲ್ಲಿ ಕ್ವಾರ್ಟರ್ ಫೈನಲ್ ಸಾಲ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಪೂಜಾರನ್ನ 2 ನಂಬರ್ ದೇರ್ಲಿಗ್ಲ ಬೆಳ್ಳಾರೆ ಕುಂಟು ಪುಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ ಒಂಜಿನ ನಂಬರ್ ದೇರ್ಲಿಗ್ಲ ಕೋಟಿಕರೆ ಮರೋಡಿ ಬೀಗ್ ಚೆನ್ನೈಕರೆ ಬೆಳ್ಳಾರೆ ಕುಂಟು ಪುಣಿಗುತ್ತು ಏಗ್ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ರೆಗ್ಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರೆಗ್ಲ ಚೆನ್ನೈಕರೆ ಸುರತ್ಕಲ್ ಪಂಚಜನ್ಯಗೂ ಕೋಟಿಕರೆ ವೇಣೂರು 3 ಕೋಡಿಗೆ ಪಣೋಳಿ ಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ರೆಗ್ಲ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ರೆಗ್ಲ ಚೆನ್ನೈಕರೆ ಪುತ್ತೂರು ಸರ್ವೆ ದಕ್ಲೆ ಕೋಟಿಕರೆ ಪಣೋಳಿ ಬೈಲ್ ದಕ್ಲೆ ಕಾರಿಂಜ ಕಾವಳಕಟ್ಟೆ ಸತೀಶ್ ಶೆಟ್ರೆಗ್ಲ ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೇಖೆಲ್ಲ 2 ನಂಬರ್ ದೇರ್ಲೆಗ್ಲ ಚೆನ್ನೈಕರೆ ಪುಣಚ ಬೈಲುಗುತ್ತುಗೂ ಕೋಟಿಕರೆ ಕಾಳಿಂಜ ಕಾವಳ ಕಟ್ಟೆಗೆ ಹಲೋ ಅಡ್ಡಬಲಾಯ್ದ ಒಂಜಿ ಸಾಲು ಬಾಕಿ ಹೊರಿದ್ದೇನೆ ಆಯ್ತಾ ಬೆರೀಕ್ ಬಲ್ಲದ ಮಲ್ಲ 2 ಸಾಲು ಐನ ಬೆರೀಕ್ ನಾವೆರ್ದ ಎಲ್ಲಿರನ ಕ್ವಾರ್ಟರ್ ಫೈನಲ್ ಸಾಲು ನಾವೆರ್ದ ಎಲ್ಲಿರನ ಜಮಾಂಡಗಳು ತೈದೀರ್ಘ ಮನ್ಸವಡನ್ನ ಎರ್ಲೆನ್ ತಯಾರು ಮಲ್ತದ ಆ ತಾರೀಕು ಬೋರ್ಡ್ ನಿಕ್ಲು ತಡ ಮಲ್ಪನತ್ ಮೂರ್ಲ ಭವಿಷ್ ಗಿರೀಶ್ ಆಲ್ವೇರ್ನ ಅಡ್ಡಪ್ಪಲಾಯ್ದೇರ್ಲು ಚೆನ್ನೈ ಕ್ರಿಕೆಟ್ ಕೋಟೆ ಕ್ರಿಕೆಟ್ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಅಡ್ಡ ನಂಬರ್ದ ಅಡ್ಡಪ್ಪಲಾಯ್ದೇರ್ಲು ಅಣ್ಣ ಬೇರೆ ಸಾಲ್ದಾಗಲೇ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 1 ನಂಬರ್ ದಿರ್ಲ ಎರ್ಮಾಲ್ ರೋಹಿತ್ ದಗ್ಡರ್ನ 1 ನಂಬರ್ ದಿರ್ಲ ನಂದಲಿಕ ಶ್ರೀಕಾಂತ ಭಟ್ರನ 1 ನಂಬರ್ ದಿರ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ ದಿರ್ಲ ಅಣ್ಣ ಬರೋಡು ಅದೇ ಬೆರೀಕ ನಾವರದಲ್ಲಿ ಇರಲ ಸಾಲು ಅಣ್ಣ ನಾವರದಲ್ಲಿ ಇರಲ ಯಜಮಾನ್ರಾಗಲೇ ಅರ್ಧ ಗಂಟೆದ ಪುಸೋರ್ ತುಂಡನ ತಾರದುಪ್ಪಡು ಚೆನ್ನೈ ಕ್ರಿಕೆಟ್ ಮೋರ್ಲ ಭವಿಷ್ ಗಿರೀಶ್ ಆಲ್ವೇರ್ನ ಅಡ್ಡಪ್ಪಲಾಯ್ದಿರ್ಲಿಲ್ಲ ಕೋಟೆ ಕ್ರಿಕೆಟ್ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ 2 ನಂಬರ್ದ ಅಡ್ಡಪ್ಪಲಾಯ್ದಿರ್ಲಿಲ್ಲ ತುಕೋರ ಪಲಾಡ್ ಅಂತಿಲ್ಲ ತುಕ ಪಲಾಯ್ ಪತ್ತಿಲೆ
ಅಣ್ಣ ಕೊಳಚೂರು ಕೊಂಡೋದಾಗಲ ಎರ್ಮಾಲ್ದಾಗಲ ಎಂತ ಬೆರ್ತ ಸಾವಿಗೆ ತಾರದು ಪಡೋಣ ಬೆರಿಕ ನಂದಲಿಕೆ ಎ ಮಿಜಾರ ಪ್ರಸಾದ ನೆಲೆ ಬಿ ಬರಡು ಬಲೆ ಬಲೆ ಫಲ ಇಡುದು ಬಲೆ ಹೊರ ಗಂಟೆ ಉಂಟಲೆ ಒಟ್ಟು ಬಲೆ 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 ಫಲ ಇಡುತ್ತು ಬಲೆ ಹೊರ ಬಲೆ ಉತ್ತೊಂಡಾಪಣ ಬಲೆ ಒಟ್ಟು ಉಂತಲೆ ತುಕ ಹೊರಂತಲೆ ಬಲೆ ಬಲೆ ಲೆತ್ತನು ಗಂಟೆಗೆ ಉಂಟಲೆ ಬಲ್ಲ ಬಲ್ಲೇರ್ಲು ಬತ್ತೇರ ಬತ್ತೇರಿ ಬತ್ತೇರಿ ಏರು ಹೊರ ಫಲ ಓ ಓ ಸಾಲು ಇತ್ತ ಅಡ್ಡ ಬಲ ಸಾಲದಾಗಲೂ ಲೇರು ನೆತ್ತ ಬೆರಿಕ್ ಬಲ್ಲದ ಬಲ್ಲಾಗಲು ಏರು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ರ ಹೊಜೆ ನಂಬರ್ದಿಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ಹೊಜೆ ನಂಬರ್ದಿರಲ್ಲ ಕರೆಕ್ಟ್ ಉಳ್ಳೇರತ್ತ ಈಜು ಬರಡು ಬೊಕ್ಕ ಅಣ್ಣ ಬರಡು ಅಣ್ಣ ಕೊಳಚೂರು ಕೊಂಡೋದಾಗಲ್ಲ ಎರ್ಮಾಲ್ದಾಗಲ್ಲ ಇದು ಬೆರಿಕ್ ನಿಗಲೆ ಸಾಲು ವಿಜಯ ಬ್ಯಾಂಕ್ ಬ್ರೇಕ್ ನಂದಲಿಕೆ ಎ ವಿಜಾರ ಪ್ರಸಾದ ನೆಲೆ ಬಿ ತಾರದು ಪಡೋಣ ಕಬಡ್ಡಿ ತಂಡದ ಅದೇ ಬ್ರೇಕ್ ನಾವರ್ದಲ್ಲಿ ಸಾಲು ವಿಜಯ ಬ್ಯಾಂಕ್ ಉದ್ಯೋಗಿ ಆದಿತ್ಯನಾಥ್ ಕ್ರೀಡಾಪಟು ಶ್ರೀಯುತ ರಾಜು ಶೆಟ್ಟಿ ಬತ್ತೇರ ಅಲ್ಲ ಪುತ್ತೂರದ ಕೂಟ ಆಗಮಿಸಿದಾರೇನು ಬತ್ತೇರು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಇತ್ತ ಮಂಡಲ ಬರ್ತೀಯಾನು ಚಂದ್ರರಾಜ್ ಶೆಟ್ರು ರಾಜೀವ್ ಶೆಟ್ರು ಬೇಬಿ ಗುಂದಾರ್ ಪೂರ ಒಂದೇ ಟೈಮ್ ಉಡು ಅದೇ ಹಾ ಗೊಬ್ಬಂದಿತ್ತು ಅವೇ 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 ಈನ ತುಂಬುದ ನೆನಪು ಬಿಚ್ಚಿ ಮುಚ್ಚಿ ಬಿಚ್ಚಿ ಬಲೆ ಬಲೆ ಲೆತ್ತುನಿ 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 ಆಗಲು ಉಂತದ್ದೇರೆ ಬಿಟ್ರನೆ ಬಿಟ್ರನೆ ಬಲೆ ಅರೆಗೆ ಶಾಲದ ಮಾನದಿಗೆ ಮಲ್ಪಡ ಬಣ್ಣದು ಚಂದಾಸನಡ ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ತಾಲೂಕು ಇಂಟಕ್ ಅಧ್ಯಕ್ಷರಾಯಿನ ಶ್ರೀಯುತ ಜಯಪ್ರಕಾಶ್ ಬದಿನಾರು ಮೇರೆ ಮಿತ್ರ ಚಾವಡ್ ಉಪಸ್ಥಿತರುಳ್ಳೇರು ಶ್ರೀಯುತ ಜಯಪ್ರಕಾಶ್ ಬದಿನಾರು ಮೇರೆಲ್ಲ ಪ್ರೀತಿಡೆ 30ನೇ ವರ್ಷದ ಕೂಟಗೂ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದುಲ್ಲ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಬೇತೆ ಬೇತೆ ಮರ್ಗೆಲಿಡು ಜನಸೇವೆ ಮಲ್ತೊಂದು ಪುನಃ ಬಲೆ ಬಲೆ ಫಲ ಇಡುತ್ತು ಬಲೆ ಬದಿನಾರು ಮೇರೆಲ್ಲ ಇಪ್ಪತ್ತು ಪ್ರೀತಿಡೆ ಸ್ವಾಗತ ಮಲ್ತೊಂದುಲ್ಲ ಲೆತ್ತು ಲೆತ್ತುನಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಅಣ್ಣ ಎರ್ಮಾಲ್ದಾಗಲು ಬರೋಣ ಬಲೆ ಬಲೆ ಲೆತ್ತು ಲೆತ್ತುನಿ ಆಗ್ಲು ಉಂತದಿರ ಬಲೆ ಬಿಟ್ಟನೆ ನಡಬಲ್ದಾಗಲ್ಲ
ಪಿರನ್ ಲೆತ್ತು ನೀ ಪಿರಮಲ್ ರೆಡ್ ಬಾಲ್ ತಗಲ ಬಿಟ್ಟನೆ ಪೊರ್ತಾಂಡು ತುಕ ಒಟ್ಟು ಬಲ್ಲೆ ತುಕ ರೆಡ್ ಬಾಲ್ ತಗಲ ಒಟ್ಟು ಬಲ್ಲೆ ತುಕ మోర్ల భవిష్ గిరీష్ ఆళ్వర్నర్లు చెన్నై కరెక్ట్ కోటి కరెక్ట్ అంకర్జాలు శ్రీనివాస్ బిర్మణ శెట్టి నరడ ಬರ್ದರ್ಲು చెన్నై కరెక్ట మోర్ల ಭವಿಷ್ ಗಿರೀಶ್ ಆಳ್ವೆರ್ನರ್ಲು 13-30 14-31 ಹಲೋ ಓ ಅಡ್ಡಬಲ ಐದ ವಿಭಾಗಗಳು 7 ಜೊತೆರ್ಲು ಕೂಟೋಡು ಭಾಗವಹಿಸದ 4 ಜೊತೆರ್ಲು ಕೂಟೋಡೋರಿದ ಸೆಮಿಫೈನಲ್ ಕರೆಗೆ ಪೆರೆ ಚಿಟ್ಟಿಗೆ ಪೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಏವೊಕ್ಕ BL ಬರವಾದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನಾರಾವಿ ಯುವರಾಜ್ ಜೈನ್ ಮೋರ್ಲ ಭವಿಷ್ಯ ಗಿರೀಶ್ ಆಳ್ವೇರು ಬರಡು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ ಒಂದು ನಂಬರ್ ದರ್ಲು ಚೆನ್ನೈ ಕರೆಕ್ಟ್ ಹಲೋ ಓ ಒಂದು ಅಡ್ಡ ಬಲೆದ ಒತ್ತೆ ಇರಲಿಲ್ಲ ಕೋಟಿ ಕರೆಕ್ಟ್ ಅವು ಬರಡು ಮಕ್ಕಳು ಬರ್ತಾರಾ ಉಳ್ಳೇರು ಗೇಟ್ ಸ್ವಲ್ಪ ಉಳ್ಳೇರತ್ತ ಗೇಟ್ ಹುಲ ಒಂದು ಕೊಂಡೋಟು ದಾಖಲೆ ఒక ఇర్మాన్ ದಾಖಲೆ ಉಳೆ ಬಲೆ అన్న ఎర్మాల్ దగ్గర ఉన్నారా ఎర్మాల్ దగ్గర బరడు కొండోడు దగ్గర బయదేరు ಎರ್ಮಲ್ ದಾಖಲು ಬರ್ತಾರೆ ಕರೆಕ್ಕೆ ಎರ್ಮಾಲ್ ದಾಖಲೆ ಬರಡು ಕೊಂಡೋಡು ದಾಖಲೆ ಕರೆಗೆ ಬರ್ತಾರೆ ಗೇಟ್ ದಲ್ಲಿ ಬೊಳ್ಳೇರು ಬಂದಾರ ಇದು కొండోడు ದಾಖಲೆ ಉಳ್ಳಿ ಎನ್ಮನ್ನ ಅಂದ್ ಒಂಜಿ ಬಾಲ್ ದಾಖಲು ಒಂದು ಬಂದಾರ ಇದು ರೆಡ್ ಬಾಲ್ ದಾಖಲು ಬಂದಾರ ಲಕ್ಕಲ್ಲ ಇಪ್ಪಡು ಲೆಕ್ಕ 30 ಜೊತೆ ಒಂಚಾಪು ಜೊತೆ ಇಪ್ಪಡು ಒಂದು ಬಂದಾರೆ ಆಪುಜಿ ನಮ್ಮ ತೂವಡು ಬರಡು ಲಕ್ಕದುಂತದು ನಮ್ಮ ಅಂಚಿ ಇಂಚಿ ತೂದು ಎರ್ಲು ಉಲ್ಲ ನಂದು ನಮ್ಮ ಒಂಜಿ ನಿಘಂಟು ಬಲ್ತ ನೋಡತ್ತ ಇಜ್ಜೇರು ನನ್ನ ಕುಡಲ್ ಎಪ್ಪನ ಬೇಲೆ ಆಯ್ತಾ ಅತ್ತ ಹಾ ಬತ್ತೇರು ಮೂಲ್ಪಿ ತಡಿಯರು ಹಾ ಒತ್ತೇರ್ಲು ಒತ್ತೆ ಕೋಟಿ ಗಟ್ಟು ಬಿಡ್ಪೀರ ಒಂಚೂರು ಸಂದರ್ಭ ಹಲೋ ಓ ಎತ್ತಿರತ್ತ ಎರ್ಮಲ್ ದಾಖಲು ಬರ್ತಾರ ತಡೆ ಹಿಡ್ದಡೆ ದಾಖಲೆ ಹಿಡ್ದಡೆ ಎತ್ತಿಜರ ಬತ್ತೀಜಿ ಬತ್ತೇರ್ ಮೊಕ್ಲೇನ್ ಬಿಡ್ಬಲೆ ಬಿಡ್ಬ ಒತ್ತೇ ಇರ್ಲ ತಾ ಒತ್ತೆ ಇರ್ಲು ತಡ ಬರೇಜ್ ಒತ್ತೆ ಇರ್ಲೇನ ಅಡಿಗೆ ಸರಿ ಮತ್ತೆ ಬಿಡ್ಲೇನ
ಅಡೇಗೆ ಸರಿ ಬಂತು ಅಲ್ಲಿ ಸರಿ ಬಂತು ಆತ ತಂದೆ ಸಾಲದಿರಲಿಲ್ಲ ಬುಡೋಡು ದಾದ ಒತ್ತೇ ಇರಲಿ ಆತ ಬರ್ತು ಸರಿ ಮಂತು ನಡೆ ಈಗ ಉಂಟದು ಬುಡುಪುನತ್ತ ಬರ್ತೀರ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ ಅಡ್ಡಬಲ ಇದ್ದ 2 ನಂಬರ್ದ ಒತ್ತೇ ಇರಲು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲ ಇದ್ದ 2 ನಂಬರ್ದ ಒತ್ತೇ ಇರಲು ಬೋಲಾರ ಬಲೆ ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ನ 1 ನಂಬರ್ದ ಇರಲು ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಬಲದಮಲ್ಲ 1 ನಂಬರ್ದಲ್ಲಿ ಕೋಟಿಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲಿ ಚೆನ್ನೈಕರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಬಲದಮಲ್ಲ 1 ನಂಬರ್ದಲ್ಲಿ ಮತ್ತೆ ಬೇರೆಕ್ಕೆ ನಂದಲಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದಲ್ಲಿ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 2 ನಂಬರ್ದಲ್ಲಿ ಸುಧಣ್ಣ ಓ ಆಯ್ತಾ ಬೇರೆಕ್ಕೆ ನಾಯರ್ದಲ್ಲಿ ಜಾತಿ ಒಂದು ನಾಯರ್ದಲ್ಲಿ ಪಕ್ಕದಾಗ ತಯಾರಾಡು ಇತ್ತೆ ಏತು ಬರ್ತುಕು ತಯಾರಾಡು ಒಂದು ಬರಾಕ್ಲೇನ ಬಲ್ಲದ ಸಾಲದ ಬೇರೆಕ್ ಬಲ್ಲದ ಸಾಲ ಏತು ಬರ್ತು ಉಳ್ಪರ ಅದು ಏತು ಪೊರ್ತು ಒಂದಿಜ್ಜಿ ಹೌದಾ ಅಂಚ ಮತ್ತೆ ಒಂದು ಕ್ರಮ ಉಂಡೆ ರಪ್ಪಕ್ಕ ಬಿಡ್ಪ ಉಂಡೆ ಆತ ಬಿಡ್ಪಂಡ ಅಕ್ಲೇನ್ ಬನ್ಲೆ ಈತೇ ಬರ್ತುಡು ಬರೋಡು ಅಕುಲ್ ಪಾಪ ಗಂಟೆ ಗಟ್ಲೆ ಬತ್ತು ನಾನು ಅವ್ಳು ಕಾಪಾಡೋ ಬಕ್ಕ ಬಕ್ಕ ಅಕ್ಲೆ ನಂಜಿ ನೆಂಪು ಮಂತನ ಕಾನೂನು ಮಾತಾಡಗಳು ಒಂಜೆ 10-15 ನಿಮಿಷದ ಎಲ್ಲ ಬಿಡ್ಬೋದ ಅವಳು ಬುಡೋಡೆ ಕೊಳಚೂರು ಕೊಂಡೊಟ್ಟು ದಕ್ಕಲು ಚೆನ್ನೈ ಕೆರಟು ಕೋಟಿ ಕಾಟಿ ಎರ್ಮಾಲ್ ದಕ್ಕಲು ರಡ್ಡಪಾಲ್ ದಕ್ಕಲ ಸಾಕಾರ ಕೊರಡು ರಡ್ಡಪಾಲ್ ದಕ್ಕಲ ಪುಟ್ರಾಣಿ ಬರಡು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ ಶೆಟ್ಟನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಎರ್ಮಾಳ್
ರೋಹಿತ್ ಹೆಗ್ಡೆರ್ನ ಒಂಜಿನ ನಂಬರ್ ದೇರ್ಲು ಹಲೋ ಓ ರಡ್ಡು ಕರೆಕ್ಟ್ ಇಪ್ಪನಕಲ್ಲ ಭಾರಿ ಜವಾಬ್ದಾರಿದ ಸ್ಥಾನ ಇಪ್ಪನಕಲ್ಲ ಇರ್ಲು ಅಂದೆ ಅಡ್ವೆ ನಂದಿ ಕೂರುದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳದ ಅಧ್ಯಕ್ಷರು ಅಂದೆ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ಸುಕುಮಾರ ಶೆಟ್ರು ಹಾ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಶ್ರೀಯುತ ರೋಹಿತ್ ಹೆಗ್ಡೆರು ಹ್ಮ್ ಕಂಬಳನ ಎಂಚ ಮುಗಿಪೋಡು ಎರ್ಲಿನ ಎಂಚ ಬುಡ್ಪಾವಲಿಂದು ಅತ್ತೆ ಅಕಲ ನಮ್ಮ ಕಲ್ಪೋಡು ಅವಂದು ಅಕಲು ತೊಜಿಪಾಡು ಕೊರಡು ಮಾತಾರೆಗ್ಲ ಅವಂದು ಅದೇ ಹ್ಮ್ ಬಲೆ ಬಲೆ ಅಣ್ಣ ನಂದಲಿಕೆ ದಕ್ಕಲು ಬರಡು ಮಿಜಾರ್ ದಕ್ಕಲು ಬತ್ತೇರು ನಂದಲಿಕೆ ದಕ್ಕಲು ಬರಡು ತಗೋರ ಬಲೆ ಗಂತ ಬಲೆ ರಡ್ಡ ಬಾಲ್ದಕ್ಕಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಸಾಲದ ಬೇರಿಕೆ ನಾಯರ್ದಲ್ಲಿ ವಿಭಾಗದ ಸಾಲು ನಾಯರ್ದಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲಿ ಬಲ್ಲದ ಮಲ್ಲ ವಿಭಾಗದ ಸಾಲದ ಬೇರಿಕೆ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲು ಮರೋಡಿ ಕೆಳಗಿನ ಮನೆ ಬಿ ಬೆಲ್ಲಾರ ಕೊಂಟಿಪುತ್ತು ಎ ಸ್ವತ್ಕಲ್ ಪಾಂಚಜನ್ಯ ವೇಣೂರು ಮೂಡುಕೋಡಿ ಪನೋಳಿ ಬಯಲು ಬುಲ್ಲಾಯಿ ಪುತ್ತೂರು ಸರ್ವೆ ಬುಟ್ಟ್ಯಾಡಿ ಕಾರಿಂಜ ಕಾವಲ್ಕಟ್ಟೆ ಪುನಚ್ಚ ಬೈಲ ಗುತ್ತು ಬಿ ತಯಾರಾದಿಪ್ಪಡು పిరబలి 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 రెడ్ పదకల పిరబలి ಬಲೆ ಬಿಡ್ಬೇರ ಬಿಟ್ಟಿಗೆ ಅವ್ರು ಬನ್ನ ತಿತ್ತವರ ಗಂತಡು ಅಂತೀರು ನನ್ನ ಬಿಟ್ರನೆ ರಡ್ಡ ಪಾಲ್ದಕ್ಕಲ್ಲ ಸಾಕಾರ ಕೊರಡು ರಡ್ಡ ಪಾಲ್ದಕ್ಕಲ್ಲ 4 ಇಯರ್ಲೆಲ್ಲ ಸರಿ ಉಂಟು ಕೊರಡು ಕೊರಡು 4 ಇಯರ್ಲ ಪೊರಲು ಉಂಟು ಬೇರೆ ಉಂತ ಬೇರೆ ಅಂದಿಪ್ಪನು ಉಂಟು ಬೇರೆ ಇರ್ಲು ಉಂತು ಬಾ ಇರ್ಲು ಉಂತಂದೆ ದಾಲೇಜ್ ಉಂತಾವನಾಕ್ಲೆ ಎಂಚ ಉಂತ ಬೇರೆ ಪುನಾತೆ ತೀರ್ಪುಗಾರನ ಸಂಚಾಲಕರು ಒಂಜಿ 4 ಸತಿ ಫೋನ್ ಮಲ್ತ ಕೇನ್ವೇರು ಎಂಕೆಲ್ಲ ಕೇನೊಂದು ಸುರೇಶ್ ಪೂಜಾರ್ಲು ಎಕಡೆ ಪಂಡರ್ ಸುಧಾನ ಆರು ಮಿತ್ತ ಚಾವಡಿ ಬರ್ಪಣೆ ಬಾರಿ ಕಮ್ಮಿ ಅರೇನು ಅಕ್ಲೇರು ಕಟ್ನ ಇಲ್ಲದಕ್ಕಲ್ಲ ರೆಂಜಾಲ ಕಾರ್ಯ ಸುರೇಶ್ ಪೂಜಾರ್ಲೆ ನರು ವಕೀಲರ್ಲ ಅಂದಾತೆ ಅತ್ಯಂತ ಪ್ರೀತಿ ನಮ್ಮ ಪ್ರತಿಭಟನೆಯಿಂದ ಪೊಡ್ತೊಡ್ಲ ನಮ್ಮಲ ಆವಡದು ಪಂಡು ಉರಿಯರ ಜಾತ ಕೆಲಸ ಕಾರ್ಯ ಮಲ್ತನಾರು ಸುರೇಶ್ ಅನ್ನೆ ಅಪ್ಪಗ ಜಕ್ಕಡೆ ಜವನಿ ಇತರ ಜವನಿ ಅಂತ ತೂನಗತ್ತ ಜವನೇನಿ ಜವನಿ ತೂನಗ ಅಣ್ಣ ನಾವು ತೂನ ಈರ್ಲ ಜವನಿ ಮಧ್ಯಾಹ್ನ ಮಗರ್ನಾತೆ ಈರ್ಲ ಜವನಿ ಅಣ್ಣ ತೂನಗ ಬಲೆ
ಅಡ್ಡ ಬದಕಲ ಬೆಲೆ ಶ್ರೀಯುತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ ಬಲದ ಮಲ್ಲ ಒಂಜ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೂಟಕ್ಕೂ ಸ್ವಾಗತ ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ ಒಂಜ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಸುರೇಶ್ ಪೂಜಾರ್ಲೆಗೆ ಮೋಕೆತ ಸ್ವಾಗತ ಬಲೆ ಅಡ್ಡಬಲಾಯ್ದರ್ನ ಸೆಮಿಫೈನಲ್ ಸಾಲ್ ಎಂಚ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 2 ನಂಬರ್ ದರ್ಲೆಗಳ ಮೋರ್ಲ ಭವಿಷ್ ಗಿರೀಶ್ ಆಳ್ವರೆಗಳ ಹಾ ನಾರಾವಿ ಯುವರಾಜ್ ಜೈನ್ ರೆಗ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 1 ನಂಬರ್ ದರ್ಲೆಗಳ ಹಾ ಕೋಟಿಕರೆ ಬೋಳಾರ ಬೀಗು ಚೆನ್ನೈಕರೆ ಮೋರ್ಲಗು ಹ್ಮ್ ನಾರಾವಿ ಲಕ್ಲೆ ಚೆನ್ನೈಕರೆ ಕೋಟಿಕರೆ ಬೋಳಾರ ಏಗ್ ಶೆಟ್ರು ಹಂಚಿಪಾಯ್ರೆ ಎಂಗಲ್ನ ವಾಟರ್ ಸಪ್ಲೈ ಇದ ಪಿರಬಲೆ ಅಡ್ಡಬಲ್ದಕ್ಕಲ್ಲ ಸಂದರ್ಭ ಬರ ಮುಗಿಂಡು ಬುಡ್ಡಣ ಬೆಲೆ ಅಡ್ಡಬಲ್ದಕ್ಕಲ್ಲ ನಮ್ಮದು ವಾಲಂಟಿಯರ್ ಹಂಚಿಪಾಯ್ರೆ
ಹಲೋ ಓ ಒಂದು ಮೊಬೈಲ್ ತಕ್ಕದು ಬೋತನಿಗೆ ಸುಧಾರಣ పోడంచి మారి అవి ఇస్తుండత ఉపద్ర ఇల్ల దక్కల ఉపద్రం మాతరేలు ఉపద్రవం ತಿಕ್ಕನ ಹಕ್ಕಲು ಕೊನತ್ತ ಕೊರ್ಲೆ తిక్కండ ಎಡ್ಜ ಜಾ తిక్కనకలండ కొనత్తు కోరువేరు పతొందు కొనకలండ ಅವೇ ನಮ್ಮ ಮೊಬೈಲ್ಗೆ ನಮ್ಮ ಜವಾಬ್ದಾರಿ ಬೋಡಿ ಅಪ್ಪಲ್ಲ ఓ అత్త ಮೊಬೈಲೇ ಒಂಜಿ ದಕ್ಕಂದ ಬಣ್ಣಗ ಬಾಕಿದ ವಿಷಯ ಹಿಡಿದಾದ ಇಪ್ಪು ಬಾಕಿ దాని మండ ಅಕ್ಕಲ ಅಕ್ಕಲ ಕೆಕ್ಕಲೆ ಮೇಯ್ಟಿ ಬಂಗಾರ ಬರ ಇಪ್ಪುಜೆ ఓ దక్కదు పోయిలక ఇప్పందు కిసెట్ ఇప్పన అంచి పోల ఏరు బత్తనందు బలిపు నాకు అంబేర్పుడు ಒಂದು ಸಭೆ ಬಂಡ ಮಲ್ಲೆ ಉಂಡತ್ತೆ అంద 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 ಅಡಿಗೆ ಉಂತಲೆ హలో ಓ ಓ ಒಂಜಿ ಮಿನಿಟ್ ಬುಡಪ ಹೊಡ್ಚಿ ಬುಡ್ಪ ಹೊರ್ಚಿ ಅಪ್ಪಣ್ಣ ఎకాడి పంతేరారు ఇప్పుడు మూలు కండావిడ పాంతేలు రా ఉందుల్ల ಹಾ ಐದಾದ್ರೆ ಒಂಚಿ ಚೂರು ದಾಲ ಪ್ರಾಬ್ಲಮ್ ಇಜ್ಜಿ ಸರಿ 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 ಯಾವ హలో ಓ ಓ సరి ఆతను బరడు ಓ సరి ఆతను బుడబలే ಹಾ ಬಲಿ ಬಲಿ ನಿಖಿಲ್ ಪಣ್ಪಾರಿಂದ ಕಾಪು ನಾತೆ వా ఇంకొత్తే జాను కేందర్ నికులందు ಹೆಜ್ಜಿ ಪಣ್ಪ ಬಂಡರತೆ అంద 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 ಬಲಿ ಗಡ್ಡ ಬಲ್ತಕ್ಲ ಬಲಿ ಆತು ಸೋಕು ಉಂತುಂಡು ಅಂಚನೆ ಬತ್ತದು ಉಂತಲೆತೆ ದುಂಬುದು ಪುಕ್ಕು ನೋಡ್ಚಿ ಗಂತಲೆ ಉಂತಲೆ ತುಕ ದಾಯಿಗೆ ಗಂತಲೆ ಉಂತಲೆ ರೆಡ್ಡ ಬಾಲ್ದಕಲ ಬಲೆ ಪಿರಬಲೆ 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 ರೆಡ್ಡ ಬಾಲ್ದಕಲ హలో ಒಂಜಿ ನಿಮಿಷ ಬೊಡ್ಚಾ ಅಂಡೆ
ಬಿಡಲೆ ಬಿಡ್ಬಾಲೆ ಹಾ ಪೀರ ಬುಡ್ಪಾಲೆ ಎಂಗ್ಳೊಂದು ಬುಡ್ಪಣ ಲಕ್ಷಣ ಇತ್ತೇನೆ ಸುಧಾರ್ನ ಲೆತ್ತಲ್ಲಿ ಬಲಿ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಮುಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಮುಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ అన్న రడ్డు పాతకల పుట్టానికి బొరుడు సాకార కొరడు నీకు దాదా గంతలే ఉంతలేతే దుమ్ము పోర్చి కొಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ ಒಂಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಬಲದಮಲ ಒಂಜನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೃಷ್ಣಾಪುರದ ಸದಾಶಿವರ್ ತೆಂಟದಡೆ ಪೋಡು ಪೋಲೆ ಹಲೋ ಪುತ್ತೂರು ಕಂಬಲ ಕೂಟಗು ಸನತ್ ಮಲ್ಲೀರ್ ಬತ್ತದಿರು ಯಾರಿಗೂ ಅಧ್ಯಕ್ಷರಾಯಿನ ಚಂದ್ರ ಶೆಟ್ರು ಶಾಲ ಪಾಡ್ದು ಗೌರವಿಸೋಡನ್ ಬಂದದಕ್ಕೆ ಏನೊಂದಿಲ್ಲ ಅವೇ ರೀತಿ ಚೇತನ್ ಸಾಲ್ಯಾಂಡ್ರ ಉಳ್ಳೇರು ಸುಧೀರ್ ಬಂಡಾರ್ಲ ಉಳ್ಳೇರು ಅವೇ ರೀತಿ ರಾಜೇಶ್ವರಿಗೆ ಶಾಲ ಗೌರವಿಸೋಡ ಬಂದದಕ್ಕೆ ಏನೊಂದಿಲ್ಲ ದಾದೊಂದು ಏತು ಪುರ್ತುರ್ದೊಕ್ಕ ದುಂಬು ಪೀರಾ ಅಂದ್ ಬೂಪರ್ ನವದೀಪ್ ಗ್ಯಾಸ್ ಏಜೆನ್ಸಿದ ಶಾಲ ಪಾಡ್ದು ಗೌರವಿಸೋಡೊಂದು ಕೇಳೊಂದಿಲ್ಲ ಗಂತು ಉಂತಾಲೆ ದುಂಬು ಪೀರ ಎತ್ತಲೆ ತೊಂಡ್ ಬೇರೆ ಅಡಿಗೆ ಉಂತಾಲೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಒಂಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂಜನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಸಮ 13-3-0 ಇತ್ತಬತ್ತನ ಸಮತ ಸಮಯ
ನಂದಲಿಕೆ ಶ್ರೀಕಾಂತ ಭಟ್ನ ಒಂದನೇ ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್. ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ 1ನೇ ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್. ಚೆನ್ನೈ ಕರೆ ಮಿಜಾರು ದಗ್ಲೆಗೆ ಕೋಟಿ ಕರೆ ನಂದಲಿಕೆ ದಗ್ಲೆಗೆ. ಒಪ್ಪನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗು ಗೌರವಾನ್ವಿತ ಶ್ರೀ ಉದಯ ರವಿ ಉದ್ಯಮಿಲು ಮಂಗಳೂರು ಮೇರೆ ಪಾಲು ಪಡೆತಿರಿ ಕಂಬಳ ಸಮಿತಿದ ಪರವಾದಿ ಮರೋಡಿ ಬೆಲ್ಲಾರೆ ಕೊಂಡ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ನ 1ನೇ ನಂಬರ್ದಲ್ಲ ಸುರತ್ ಕಲ್ಪಾಂಚಜನ್ಯ ಯೋಗೀಶ್ ಕರಿಯಪ್ಪಜರನಿಲ್ಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನಿಲ್ಲ ಪನೋಲಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜನಿಲ್ಲ ಪುತ್ತೂರು ಸರ್ವ ಬಟ್ಟಾಡಿ ಕಿಶೋರ್ ಭಂಡಾರಿಗಳ ಕಾರಿಂಜ ಕಾವಲಕಟ್ಟೆ ಸತೀಶ್ ಶೆಟ್ಟಿ ನಿರ್ಲಗಲ ಪುನಚ್ಚ ಬೈಲ ಗುತ್ತು ಕಿಯಾರ ರಂಜಿತ್ ನಾಯ್ಕಲ್ 2ನೇ ನಂಬರ್ದಲ್ಲ ಈ ಸಾಲದ ಬೇರೆ ಕಣಿಕಲು ತಯಾರಾದ ಬರೋಡು ನಾಯರ್ದ ಎಲ್ಲಿಯ ಸಾಲು ನಿಖಲ್ ತಯಾರಾದ ಬರೋಡು ಮರುಡಿ ಕೆಳಗಡೆ ಮನೆ ಬಿ ಬೆಲ್ಲಾರ ಕೊಂಡಿ ಪುತ್ತುವೆ ಸುರತ್ಕಲ್ ಪಾಂಚಜನ್ಯ ವೇಣೂರು 3 ಕೋಡಿ ಪನೋಲಿ ಬೈಲು ಬೊಲ್ಲಾಯಿ ಪುತ್ತೂರು ಸರ್ವ ಬಟ್ಟಾಡಿ ಕಾರಿಂಜ ಕಾವಲಕಟ್ಟೆ ಪುನಃ ಅಚ್ಚ ಬೈಲ ಗುತ್ತು ಬಿ ಬರ್ಬರೇ. ಅಣ್ಣ ஒரு ವಾಲಂಟಿಯರ್ ಬಲ್ಲೆನ ಅಣ್ಣ ಕರೆ ರಿಪೇರಿ ತಗಲ್ ಬಲೆ ಕರೆ ರಿಪೇರಿ ತಗಲ್ ಬರೋಡು ಒರಿ ವಾಲಂಟಿಯರ್ ಇಡೇ ಬರೋಡಣ್ಣ ಈ ಲಿಸ್ಟಿನವ್ರ ಅಡೆಗೆ ಎತ್ತ ಹೊಡತ್ತೆ ಆ ತಾರೀಕು ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ 1ನೇ ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್. ನೆತ್ತ ಬೆರೀಕೆ ನಾವರ್ದಲ್ಲಿ ವಿಭಾಗದ ಸಾಲತೆ ಅಂದಂದೆ ಮರುಡಿ ಕೆಳಗಿನ ಮನೆ ಬೀಂಗ್ ಬೆಳ್ಳಾರೆ ಕುಂಟೆ ಗೊತ್ತು ಎ ಸುರತ್ಕಲ್ ಪಾಂಚಜನ್ಯ ವೇಣೂರು 3 ಕೋಡಿ ಪನೋಲಿ ಬೈಲು ಬೊಳ್ಳಾಯಿ ಪುತ್ತೂರು ಸರ್ವೆ ಬೊಟ್ಯಾಡಿ ಕಾರಂಜ ಕಾವಲಕಟ್ಟೆ ಪುಣಚ್ಚ ಬೈಲು ಗೊತ್ತದಾಗಲಿ ತಯಾರಾದ ಬೋರ್ಡನ್ನ ಆಯ್ತಾ ಬೆರೀಕೆ ಸೆಮಿಫೈನಲ್ದ ಬಳದಲ್ಲಿ ವಿಭಾಗದಲ್ಲಿ ತಯಾರಾದ ಪಡು. ಹಲೋ ಓ ಸಮಾಸಮಾಯನಾಕ್ಲೆ ನಾವೆಡ್ದ ಎಲ್ಲಿ ಸಾಲದ ಬೆರೀಕೆ ತಯಾರಾದ ಪಡು ತಯಾರಾದ ಬರೋಡಾಕ್ಲೆ ಅಣ್ಣ ಬಲ್ಲದ ಬಲ್ಲ ವಿಭಾಗ ಸಮಾಸಮಾಯನಾಕ್ಲೆ ನಾಯರ್ದಲ್ಲಿ ವಿಭಾಗದ ಸಾಲದ ಬೆರೀಕೆ ಬರೋಡ್ ನಿಕ್ಲೆ ಹಲೋ ಓ ನಾಯರ್ದಿಲ್ಲ ಸಾಲದ ಬೇರಿಕ್ ಬಲ್ಲದಿಲ್ಲ ಶಾಲೆ ಅಂದೆ ಬಲ್ಲು ಎಲ್ಲ 2 ಸಾಲದ ಬೇರಿಕ್ ಸಮ ಏನಕ್ಕೆ ಬರೋದು ಅಂಚ ಬಂಡೇರಾ ಹಾ ಏರ್ ಬನ್ನಿ ಸುಕುಮಾರ್ ಅನ್ನೆ ಬಂಡೇರು ಸರಿ ಅವೇ ಹಾ ನಾವರ್ದಲ್ಲಿ ಸಾಲದ ಬೇರಿಕೆ ಬಲದಲ್ಲಿ ವಿಭಾಗದ 2 ಸಾಲದಾಗಲಿ ತಯಾರಾಡು ಸೆಮಿಫೈನಲ್ ಬತ್ತನಾಗಲಿ ಐತೆ ಬೇರಿಕೆ ಬಲದ ಮಲ ವಿಭಾಗದ ಸಮ ಬತ್ತನಾಗಲಿ ತಯಾರಾಡು ಅದಾಗಿ ಲೆತ್ತನ ಬಂಡೆ ಕಡೆ ಆಗ್ಲೆಗೆ ಕೂಡ ಸೆಮಿಫೈನಲ್ ಎಂಟ್ರಿ ಅವರುಂಡು ಐಕೆ ಸಾಲ ಬದಲು ಎತ್ತಿನ ಆವಾಗಲೇ ತಯಾರಾದ ಆ ಪೊರ್ತು ಬರ್ಪೇರ ಆ ಪೊರ್ತುಕು ಬರಡೆ ಪರಬಲ್ಲಿ ಮಾತ್ರ ಸರಿ ಸರಿ ಸರಿ
ಅಣ್ಣ ಬಲೆ ರಡ್ಡ ಬದಕಲ ಬಲೆ ಗಂತ ಬಲೆ ಹಲೋ ಓ ಇನಿ ಐತಾರತ್ತೆ ಅಂದು ಅಂಚದ ಶಾಲೆಗೆ ಮಾತ ರಜೆ ಜೋಕುಲ್ ಮಾತ ಬತ್ತದಿರಿ ಬೇಲೆಗ್ ರಜೆ ಅಂಚ ಬೇಲೆಗ್ ನಗಲ ಮಾತ ಕಂಬಳತ್ತು ಹೊರ ಬತ್ತದಿರಿ ದುಂಬುಡ್ಲ ಬಾರಿ ಆತ ಜನ ಈ ದುಮ್ಮನ್ನು ಲೆಕ್ಕಿಸಂದೆ ಕಮಲನ್ ವೀಕ್ಷಣೆ ಮಲ್ ತುಂದುಲಿರಿ ಅವೆಟ್ಲ ಮಂಜುಟಿ ತೂತಾರೀರಿ ಓ 5 ಮಿನಿಟ್ ಏನಾಂಡು ಮಂಜುಟಿ ವರಾಬ್ಜ ಓ ಹಲೋ ಓ ಇತ್ತೆ ಬಲ್ಲದಲ್ಲಿ ಎಟ್ಲ ಗಿಡ ನಕ್ಲು ಹಾಕ್ಲೆ 2 ಜನ ಹಾ ಅಂಚಾದಿಪ್ಪನಾಗ ಹಾ ಎಂಚಾದ ಒಂದು ನಿರ್ಧಾರ ಎಂಚಾದ ನಾ ಹೇಳ್ದ ಎಲ್ಲ 4 ಸಾಲ ಆದ ಸಮಾಸಮಾಯನಕ್ಲು ಬರಡು ಬಳದ ಮಲ್ಲ ಆಯ್ತ ಬೇರಿಕೆ ಆಯ್ತ ಬೇರಿಕೆ ನಾ ಹೇಳ್ದ ಮಲ್ಲ 2 ಸಾಲ್ ಹಾ ಆಯ್ತ ಬೇರಿಕೆ ಬಲ್ಲದ ಎಲ್ಲಿ 2 ಸಾಲ್ ಬಲ್ಲದ ಮಲ್ಲಕ್ಲು ಬರ್ಪೇರತ್ತೆ ಆ ಪೊರ್ತಗು ಬರ್ಪೇರಿಗೆ ಹಾ ಅವನ್ನ ಗಿಡವನಕ್ಲ ಒಂದು ಅಡ್ಜಸ್ಟ್ಮೆಂಟ್ ಅಂಚ ಮಂತನೈತೆ ಸರಿ ಬಲ್ಲದ ಎಲ್ಲೇ ಸಾಲನೆ ನಾ ಹೇಳ್ದ ಮಲ್ಲ ಸಾಲದ ಬೇರಿಕೆ ಬಳ್ಳದ ಮಲ್ಲ ಭಾಗದ ಈ ಒಂಜಿ ಸಾಲ ಬೇರಿಕೆ ನಾವಿಡ್ದ ಎಲಿ ಭಾಗದ 4 ಸಾಲ ಉಂಡು ಆಯ್ತ ಬೇರಿಕೆ ಬಳ್ಳದ ಮಲ್ಲ ಸಮಾಸಮಾಯನಗ್ಲ ಬರಡು ಕೊಂದೊಟ್ಟುದಗ್ಲ ಎರ್ಮಲದಗ್ಲ ಬರಡನ್ನು ಅಂದಂದಂದು ಬಲಿ ಪಿರಬಲಿ ಹಲೋ ಓ ತಡಮಲ್ ಪರಬಲ್ಲಿ ಓ ತಡಮಲ್ ಪರಬಲ್ಲಿ ತಡಮಲ್ ಪರಚಿ ಪಿರಬಲಿ ಬೇಗ ಬಿಡೋಡು ಬೇಗನೆ ಬಿಡ್ಪೇರಿ ಹಾ ಬಲೆ 2 ಬಾದಕಲ ಬುಟ್ಟನೆ ಬಾಡು ಜಾಗ್ರತ ಮಂತನಡು 2 ಬಾದಕಲ ಜಾಗ್ರತ ಮಂತನೆ 2 ಬಾದಕಲ ಬುಟ್ಟನೆ ಬಲೆ ನಂದಲಿಕ ಶ್ರೀಕಾಂತ ಭಟ್ 1 ನಂಬರ್ ದೆಲ್ಲು ಕೋಟಿ ಕ್ಯಾರೆಟ್ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ 2 ನಂಬರ್ ದೆಲ್ಲು ಚೆನ್ನೈ ಕ್ಯಾರೆಟ್ ಬಲಿ ಕುಟುಂಬನಂತಕ್ಕೆ ಬರ್ತೀರಾ ಗಂತು ಬತ್ತು ಉಂತೀರಿ ಬುಡ್ರಾ ಅವರ ಉಂತು ಬೇರೆ ಬೊಕ್ಕ ನನ್ನವರಕ್ಕೂ ಬುಡ್ರನೆ ಬರೋಡು ಎರ್ಲು ಬಾರಿ ಪೊರ್ಲು ಉಂತುವ ಉಂತಂದ ಅಲೆಜ್ ಅಂಚನೆ ಕೊಣತು ಉಂತಲೆಗೆ ಕೋಟೆ ರಾತ್ರಿ ಉಂಡತಿ ಓ ಮಂಜುಟ್ಟಿಟಿ ಪಿರಪೋಲೆ ಮಣ್ಣ ಪಿರಪ ಹೊಂದಿದ್ದಾನು ಇತ್ತೆ ತುಲೆಗೆ ಓಪುನ ಪರಿಸ್ಥಿತಿ ಅಂಚ ಉಂಡು ಇತ್ತೆ ಹೆರಾರ್ಗೆ ಉಂಡು ಅದೇ ಪಿರಪೋಲೆ ಎಂದು ಪಂಡ್ರಲ್ಲಿಜ್ಜಿ ಎದುರು ಬಲ್ಲೆ ಎಂದು ಪಂಡ್ರಜ್ಜಿ
ಎದುರು ಬಾಲೆ ಬಂಡಾಗ್ಲಿ ಬರ್ಬುಲ್ ನೆಂಜಿತ್ತೆ ಬರ್ರಲ್ಲಗೇನೆ ಯಾರು ಓಟೆ ಬರ್ಬುನು ಈ ದುಂಬುಗು ಚೆನ್ನೈ ಕರ್ತ ಬರಿಟೊಂಜಿ ಭಯಂಕರ ದುಂಬಿ ಅಂದ ಹಿರೇ ನೀರೆಲ್ಲ ಉಂಡಾತ ಎಂಕ್ಲೆ ಒಂತ ನೀರೆಲ್ಲ ಬತ್ತನಿತ್ತೆ ಹಾ ಹಾ ಕೋಟಿ ಕರ್ತಾಕ್ಲಿಕ್ಕೆ ನೀರಲ್ಲಿ ಅಂದ ಓ ಬಲೆ ಅಂಚರಿಗೆ ಉಳತ್ತಲೆ ಕಿಚ್ಚಾಪನ ಅಂದಂದು ಅಂದ ಅವಿಪರ ಬಲಿ ಮನುಷ್ಯಡ ಬೆಚ್ಚ ಬಂಡ ಪುರ್ಪುನ ಲಕ್ಷಣ ಉಂಡು ಅಡೆಗೆ ಉಂತಲೆ ಅಣ್ಣ ಪೇರೆ ಬಲೆ ರಡ್ಡ ಬತ್ತಕ್ಲೆ ಪೇರೆ ಬಲೆ ರಡ್ಡ ಬತ್ತಕ್ಲೆ ಬಿಟ್ರೆ ಬಲೆ ರಡ್ಡ ಬತ್ತಕ್ಲೆ ಜಾಗ್ರತೆ ಮೊದಲು ಬಿಟ್ರೆ ಬರಡು ಪುರ್ತಾಂಡ ದೊಂಬುಗು ಉಂತರ ಆಪಜಿ ನಿಕ್ಲಿ ಎಂಚ ಉಂತು ಬರ ಆಗ್ಲೇದ ನರಿಟ್ ತಂಡ ಆತನತ್ತೆ ಅವು ನೀರ್ಲ ಬೆಚ್ಚಾತಜ ಓಡೆ ಬೆಚ್ಚಾವನು ಓ ಅವೆಂಚ ಬೆಚ್ಚಾವನು ಇಜ್ಜ ಇಜ್ಜಪ್ಪ ನೀರಿಡ ಅಂಚಿಂಚಿ ನಡತೊಂದಿತ್ತನೆ ನೀರು ತಂಡ ನೆಪ್ಪುಂಡು ಐಟ್ ದಾಲ ನಮ್ಮ ಸ್ಪರ್ಶದ ಅಂತ ಅವು ಬೆಚ್ಚ ಇಪ್ಪುಂಡು ಆತಿ ಬುಂಡ ಸ್ಪರ್ಶ ಇತ್ತಂದ ಅವು ತಂಡ ನೆಪ್ಪುಂಡು ಅವೆ ಆಂಡಲ ಬೊಕ್ಕದಾನೆ ಆಂಡಲ ಸರ್ರೋಗು ತಾಗುನಂಚಿನ ದೊಂಬುದ ಆ ಕಾರ ಉಂಡತ್ತಿ ಹಾ ನರಮಣಿ ಆಯ ಉಂತಾಯ ಮಾತ್ರ ಬೊಕ್ಕಾಗ್ಲಿ ನರಮಣಿ ಅತ್ತ ಪಟ ಆನೆಂದ ಪನ್ಪುನ ಪಲ್ಲಿ ಅಡಿಗೆ ಪಡ್ಲಿನ ಸರಿ ಮಂಪ್ಲಿ ಅಡಿಗೆ ಸರಿ ಮಂಪ್ಲಿ ಸಂದರ್ಭ ತುಂಬುನು ತಡೆತೊನ್ನ ಶಕ್ತಿ ಆಗ್ಲ ಉಂಡು ಅಂಚ ತಗ್ಲಿ ಓತೊಂದುಲ್ಲಿರಿ ಅಂಚ ಅಂದ ತಡಮಲ್ಪರೆ ಜಲೋ ಓ ಓ ಓ ಓ ತುಂಬ ಬೇರೆ ಬಾರೇಜ್ ನನ್ನ ಐತ ಬುಡ್ರಾನೆ ಬರೋಡು ಅಂದಂದಂದಂದು ಅಪ್ಪನ ಸಂದರ್ಭ ಐತಂದ್ರೆ ಒಂಜಿ ಬಾದಕಲ್ಲ ಅಂದು ಬಲೆ ಬಲೆ ಅಣ್ಣ ನಾ ಹೇಳ್ದ ನಿಲ್ಲ ಬದ ಸಾಲ್ ದಾಖಲೆ ತೋಜೊಂದು ಜಾರು ಬರಡು ನಾ ಹೇಳ್ದ ಎಲ್ಲಿ ಬದ ಸಾಲ್ ದಾಖಲೆ ಬಲೆ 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 ಪುಟ್ಟಾಣ ಬಲೆ ಜಾಗ್ರತ ಮಂತಲ್ಲಿ ರಡ್ಡ ಬಲ್ದಕ್ಕಲ್ಲ ನಂದಲಿಕೆ ತಗ್ಲಿ ಕೋಟಿ ಕರೆಕ್ಟ್ ಮಿಜಾವರ ಪ್ರಸಾದ್ ನಿಲಯದಾಗ್ಲಿ ಚೆನ್ನೈ ಕರೆಕ್ಟ್ ಅಲೋ ಓ ಓ ನಾನೈತೆ ಬುಡ್ರಾನೆ ಪುಟ್ಟಾಣಿ ಪುಟ್ಟಾಣಿ ಬುಬೆ ಕಾರಣಕ್ಕೂ ತುಂಬ ಬೇರೆ ಬಾರಜ್ಜಿ ಹೆಜ್ಜೆ ಹೆಜ್ಜಿ ದುಮ್ಮಂಡಲ ಬತ್ತದ ಇರ್ಲಿ ಉಂತಾವಲ್ಲಿ ಉಂತಾವಡೆ ಪಿರಭಾರಣಿಜ್ಜಿ ಆತ ದುಂಬೊಂಡ ಆಪುಂಡ ದಾಯಿಗೆ ದುಂಬು ಕೊಣಪ್ಪಾರ ಗಂತಲೆ ಉಂತರತ್ತೆ ಗಂತಲೆ ಉಂತಳು ಗಂತಲೆ ಕೊರ್ಲಿರ್ಲೇನು
ನಂದಲಿಕ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ನೆತ್ತೆ ಬೆರಿತ ಸಾಲಾಗಿ ಬರ್ತೀರೆ ನಾಯರ್ ದೇಜ ಸಾಲ ದಾಖಲೆ ಬರಡು ಮುಂಜೆ ಒಂಜಿ ಪಾದ ದಾಖಲೆ ಬೈಜೇರಿ ಬೊಕದ ನೀರು ಮಣಿಪಂದು ಕುಲುದುನು ಹೊರಲೆತ್ತ ಕುಡೋರ್ ಲೆಪ್ಪಲಿಗೆ ಅಣ್ಣ ಬಲೆ ಮರೋಡಿ ಕೆಳಗಡೆ ಮನೆ ಬಿ ಬೆಲ್ಲಾರಿ ಕೊಂಟೆ ಪುಣ್ಯಗುತ್ತಿಯೇ ಸುರತ್ಕಲ್ ಪಾಂಚಜನ್ಯ ವೇಣೂರು ಮೂಡುಕೋಡಿ ಪನೋಳಿ ಬಯಲು ಬೊಲ್ಲಾಯಿ ಪುತ್ತೂರು ಸರ್ವೆ ಬಟ್ಟಾಡಿ ಕಾರಿಂಜ ಕಾವಲ್ ಕಟ್ಟೆ ಪುನಚ್ಚ ಬಯಲು ಗುತ್ತು ಬಿ ಬರ್ಪಾರೆ ಎಕಾರಿಂಚಲ್ ಎತ್ತ ಬಣದುಂಡು ಬಲದ ಮಲೆ ವಿಭಾಗ ಸಾಲ ಬೇರೆಕ ನಾಯರ್ದ ಇಲ್ಲಿ ವಿಭಾಗದ ಸಾಲ ನಾಯರ್ದ ವಿಭಾಗ ಸಾಲ ಬೇರೆಕ ಬಲ್ಲದ ಮಲೆ ವಿಭಾಗದ ಸಮಾಯಿನ ಸಾಲು ಬಲಿ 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 ಹಲೋ ಓ ದಾನಿಗೆ ಬಲಿ ಬಿಡ್ರಣ ಬಲಿ ಬಿಡ್ರಣ ಅವಳಿತ ದಾದ ಮತ್ ಬಾರಿ ಪಡ್ತಾನ ದಾದ ಒಂದು ದಾದ ನಡತೊಂದುಂಡು ದಾದತ್ತೊಂದು ದಾದ ದುಂಬು ಪೇರು ಬಿರಾರ್ ಪೇರು ಕತೆ ಆತಿ ಹೌದಾನಿತ್ತು ಎರಲು ಉತ್ತರಕ್ಕೆ ನುಜ ದಾದ ಸಮಸ್ಯೆ ಎರ್ಲು ಉಂತು ಬನೆ ಒಕ್ಕೇರು ಉಂತು ಜೀರು ಎರ್ಲು ಉಂತಂದ ದಾಲೆ ಜೆರ್ಲು ಉಂತು ಬಡೆಗೆ ಕೊಂತು ಉಂತನ ದಾಲಾಪುಜಿ ನಂದಲಿಕ ಶ್ರೀಕಾಂತ ಭಟ್ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. నేను రెడ్డ పల్లకల బుడ్డన పడు జాగ్రత్త మంతాలు నుంచురు దాదా బుడ్రెజ్జా కొంచెం రేచలు మంతాలని రెడ్డ పల్లకల బలి ಹಲೋ ಓ ಓ ದಾದ ಕತೆ ಇಂಚಿನ ಕತೆ ಅಂದ್ರೆ ಏಡಕ್ಕೆ ಸಸ್ಯರ ಪಲ್ಲಗೆ ಎರಡು ಅಲ್ಪ ಐತಿನಾಗ್ಲಕ್ಕೆ ಎಲ್ಲಿ ಬೇತಾಡಕ್ಕೆನ್ನು ಆಗ್ಲೇ ಏನ ಸಮಸ್ಯೆ ಏನಿತ್ತೆ
ದಾದ ಸಮಸ್ಯೆ ಅಂದೇ ಗೊತ್ತಾಗ್ಬೋದು ಒಂಜಿ ಬಾಲ್ದಾಗಲು ತುಂಬ ಪೇರು ಒಂಜಿ ಬಾಲ್ದಾಗಲು ಪೇರ ಆರ್ಪಿ ಒಂಜಿ ಎರ್ಲೇನ ಕೊನತ್ತದ ಗಂತಲು ಉಂತಾರಾಪುಜಿಂದಂಡ ಎಂಚಿನ ಬುಕ್ಕಲ್ಲ ಈತ ಜನ ತಾಳ್ಮೆಡು ಉತ್ತೊಂದು ತೂಂದುಲಿರುತ್ತೆ ಮಗಳು ಪ್ರೇಕ್ಷಕರು ಎಂಚಿನ ಬುಕ್ಕಲ್ಲ ಆಗ್ಲ ತಾಳ್ಮೆನ ಪರೀಕ್ಷೆ ಮಲ್ಪರ ಪಾರಬಲ್ಲಿ ಎರ್ಲಿಗೆ ಸ್ಪರ್ಧೆ ಉಂಡು ತೀವ್ರತೆ ಉಂಡು ಮಾತಲ್ಲ ಅಂದು ಐಟ್ಲ ದಿಂಜ ಪೊರ್ತು ಮಲ್ತನ ತೀರ್ಲು ಕಮ್ಮಿ ಬಾರ್ನು ಬೇಗ ಬಿಡೋಡ್ಗೆ ಅಂದು ಇರ್ಲು ಸ್ಪೀಡ್ ಬಾರ್ ಜನ ಆ ಒತ್ತಿರ್ಲೇನ ಪೂರ ಟೈಮಿಂಗ್ಸ್ ತುಳಿ ನಿಖಿಲಾತ್ಗೆ ಬರ್ಪ ನಿಖಿಲಾತ್ಗೆ ತುಂಬೋಪಾರು ಅರ್ಥ ಉಂಡ ನನಕ್ಕೆ ನಂದಲಿಕೆ ತಗಲಿ ಕೋಟಿ ಕರೆಕ್ಟ್ ಮಿಜಾವರ ಪ್ರಸಾದ ನಿಲಯದಾಗಲಿ ಚೆನ್ನೈ ಕರೆಕ್ಟ್ ಅಲೋ ಸಂದರ್ಭ ಅಂದ ಸಂದರ್ಭ ಅಂದ ತಾನೆ ಈತ ಬರ್ತಾನಕ ಸಂದರ್ಭ ಆವಂದನ ಲಾವು ಬಲಿ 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 ಜನಕ್ಕುಲು ಎಕ್ಕಲ್ನ ತುಂಡ ಓ ದೇವರೇ ಇತ್ತೆ ಬಿಡ್ಪೇರು ಪಾಪ ಆ ವಿಷಯ ಮುಗ್ಲೇ ಗೊತ್ತುಂಡ ಅಕಲ್ನ ಕೆಕ್ಕಲಿ ಎತ್ತು ಬೇನೆ ಹಾಪುಂಡು ಅಕ್ಕಲ್ನ ಕೆಕ್ಕಲಿಗೆ ಬೇನೆ ಹಾಪುಂಡು ಒಂಜಿ ವಿಚಾರ ಇಪ್ಪಾಡು ಬೊಕ್ಕೊಂಜಿ ದಾದ ಗೊತ್ತುಂಡೆ ಆ ಗಿಡವನಾರ್ಲ ಬಲ್ಲು ಪತ್ತೊಂದು ಏತು ಪೊರ್ತುಂಡು ಎಲ್ಲೊಂದು ಉತ್ತೊಲಿ ಬಲ್ಲಾಡು ನಾವೇರು ಪತ್ತೊಂದು ಅಕ್ಕಲ ಪರಿಸ್ಥಿತಿಲ ಮಕ್ಕಳು ಅರ್ಥ ಮಲ್ತೊಂಜರತ್ತೆ ಮತ್ತೆ ಎಂಚ ಉಂತು ಬಾರ ನಿಖಲ ಎಂಚ ಪಣ್ಪಣ ಮಾರ ನಿಖಲ ಅಂಚ ಮಂತಂದಾಂಡ ಎಂಚಿನ ಒಂದು ಹಲೋ ಓ ಬಯ್ಯಡು ಒವೇ ಕಾರಣಕ್ಕೆ ಲೈಟ್ ಬಾಡ್ರಜ್ಜಿ ಅಡೆ ಉಂತಲೆ ಗೊತ್ತಂಡೆ ಓ ಬಯ್ಯದ ಬರ್ತು ಲೈಟ್ ಬಾಡ್ರಜ್ಜಿ ಎಜ್ಜಿ ಜನರೇಟರ್ ಕೊನದಾನಿಗೆ ಲೈಟ್ ದಾರಿ ಗಿಚ್ಚದಾತನ ಕೆಲವು ಆ ಮೆತ್ತ ಪೂರ ಅಂತ ಕರೆತ ಮಾತ್ರ ಇಪ್ಪುನ ಕರೆಕ್ಟ್ ಆಯ್ಕಲ್ಲ ಬಾಡ್ರಜ್ಜಿಗೆ ಅವು ಜನರೇಟರ್ ಕೊನದಾನಿಗೆ ಬುಡ್ಪ ನಮ್ಮ ಭಾತ್ಯರೆಲ್ಲ ಬರಲಿ ಹಾ దాదా అండి దాదా ఆపున్ దాదా బొకదాయి ఆండంದ್ పనిదాయి అలే ఇసిల్ పాట శురువాత్ నతి అగ్ల తాళమే కలే ఉండేరు ఇసిల్ దాయే పాటన పడద నికల్ తెరి ನೋಡಾತಿ ಅವಾಗಲೇ ಬಿಡ್ತು ಬರ್ತು ಜಬುಡ್ಲಿ పిరబలి విజిల్ పాడడు తాటి బొట్టాడు ఇంజిన బొట్టంలో మళ్తున్నాడు అగ్లి బుడుపున బొర్తుకే బుడుపును ನಾಯರ್ದ ಸಾಧಕಲು ಬೆಲೆ ನಾಯರ್ದ ಸಾಧಕಲು ಬೆಲೆ ಅಡೆ ಉಂತಲೆ
బుడ్ర బరుందులేరా పుట్రాని నల్లా పుట్టు చిన్నది అదే ನವರದಲ್ಲಿ ಸಾಲಾಗಿ ಬರ್ತೀರಾ ಬೈಜೇರು ಬರೋಡು ಬರೀತಾ ಅಣ್ಣ ಬಲೆ ಮರೋಡು ತಕಲ್ಲ ಬೆಲ್ಲಾರೆ ದಾರುಳ್ಳೇರು ಅಗಲ್ ದಾಯ ಬೈಜೇರು ಮರೋಡಿ ತಕಲ್ ಬರೋಡು ಬೆಲ್ಲಾರೆ ತಕಲ್ ಬರೋಡು ಅಗಲ್ ದಾಯ ಬೈಜೇರು ದಾಯ ಬೈಜೇರು ಬಂದು ಅಕ್ಕಲ ಒಂದು ಸಮಸ್ಯೆ ಅಕ್ಕಲ ಬಲ್ಲದ ಇತ್ತ ಬಿಡ್ಪುಜೇರಿ ಬೇಗ ಬಿಡ್ಪುಜೇರಿ ಅಕ್ಕಲ ಅಗಲಲ್ಲ ಒಂಜಿ ಲೆಕ್ಕಾಚಾರ ಲೆಕ್ಕಾಚಾರ ಉಂಡತಿ ಈತ ಬೇಗ ಬಿಡ್ಪುಜೇರಿ ಅಗಲೇಗ್ಲ ಗೊತ್ತು ಅಂದು ನಮ್ಮ ಧರ್ಮ ಬಹುದು ದಾಯ ಅಲ್ಪ ದಾದೆ ಒಂದು ಏತು ಪೊಡ್ತಾನವ್ರು ಎರಲು ಕರೆಕ ಬರ್ತದೆ ಬುಡ್ಪ ಎಕರ್ದ ಕಬೈನ ಬನ್ನಿಯತ್ತ ಸಂದರ್ಭలు ಪುರ ಪ್ರಾರಂಭ ಆಪುಂಡು ನಂದಲಿಕೆ ತಗಲು ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ತಗಲಿ ಚೆನ್ನೈ ಕರೆಕ್ಟ್ ಅಣ್ಣ ಬಳಿ ಮರೋಡು ಕೆಳಗೆ ಮತ್ತೆ ಬರೋಡು ಬೆಲ್ಲಾರೆ ಕೊಂಟು ತಕ್ಕಲೆ ಬರ್ತಾರೆ ಆಯ್ತಾ ಬೆರಕ್ಕೆ ಸುರತ್ಕಲ್ ಪಾಂಚಜನ್ಯದಕ್ಕೆಲ್ಲ ವೇಣೂರು ಮೂಡಿಕೋಡಿದಕ್ಕೆಲ್ಲ ಬರಡು ಪನೋಲಿ ಬಯಲು ಬಲ್ಲಾಯಿ ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಾರಿಂಜ ಕವಲ್ ಕಟ್ಟೆ ಪುಣಚ್ಚ ಬಯಲು ಗೊತ್ತು ಬೇ ಬಲೆ ಮುಪ್ಪನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೊಟ್ಟಗು ಗೌರವಾನ್ವಿತ ಪುರುಷೋತ್ತಮ ಪೂಜಾರಿ ದೈಹಿಕ ಶಿಕ್ಷಕರೇ ಜಿಲ್ಲಾ ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ಕಾರ್ಯದರ್ಶಿ ಈ ಕಂಬಳ ಕೂಟಡು ಪಾಲ್ಪಡುತ್ತಾರೆ ಅರೆಗೆ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲ್ಲ ಹಲೋ ಓ ದಾನೆ ದೇ ರಡ್ಡು ಪಾದಗಳ ಗಂತಲೆ ಉಂತಲೆ ಮರೆ ದಾಯ ತುಂಬು ಪೋಪಾರು ಅಗ್ಲೇನ್ ದುಮ್ಮು ಪಾರ ಏರ್ ಬನ್ನಿ ಆಪುಜಿ ನನ್ನ ಪಿರಬಲೆ ಎಂಚಿನವ ಒಂದು ತೂಪು ನಗಲಿಗೆ ಪೊರ್ಲುಂದಲ ಅವಡು ಅಡಿಗೆ ಗಂತಿಗೆ ಅಂತಲ್ಲ ಇದುಕ ಗಂತರ ತುಂಬೋಡ್ಚಿ ಕೋಟೆ ಕರಿತಾಗಲಿ ಗಂತರ ತುಂಬೋಡ್ಚಿ ಅಡಿಗೆ ಅಂತಲಿ ನಿಕಲ್ಲ ಚೆನ್ನಾಗಿ ಕರಿತಾಗಲ್ಲ ಅಡಿಗೆ ಅಂತಲಿ
ಅತ್ತೆ ಅದು ಸರಿ ಬಂತಲ್ಲತ್ತೆ ದಾಯಗ ಆಪುಜಿ ಚಲಕ್ಕುಲೆ ಅಂತ ನಿಖಲ್ ಹಲೋ ಓ ಪೊರ್ತದ ಲೆಕ್ಕ ಇಪ್ಪಂದು ಅವಂದು ಪೊರ್ತು ಪೋವಂದು ಇಪ್ಪುಂಡು ಒಂದು ಏತು ಪೊರ್ತುಗ ಆವಡಿತ್ತಿನ ಸಾಲ ಏತು ಪೊರ್ತುಗ ಆವೊಂದು ಒಂಚೂರು ಆಲೋಚನೆ ಮಲ್ಪಲಿ ಬುಡ್ಪ ಎಕಡ್ದಕ್ಕ ಬುಡ್ಪನೆ ಏತು ಪೊರ್ತುಗ ಬುಡ್ಪ ಹಲೋ ಓ ದುಮ್ಮಬಿರ ಬೋಂದೆ ಪುಣ ದಾಯ್ತಂದ ನಮ್ಮ ಪಾತ್ರ ದಾಲ ಫಲ ಇಜ್ಜಿ ಹಲೋ ಓ ನೆತ್ ಮೊಗಲಿನ ಪಿರ ಉತ್ತಲೆ ನೆತ್ತ ಬರೀ ಸಾಲದಾಗಲಿ ಎಂಬುಡ್ಪಲ್ಲಿ ನಾಯಿ ದಕ್ಲ ಬಲೆ ದಾದನಕ್ಕೆ ಮೊಗಲ್ ಬುರ್ಸತ್ತ ಅನ್ನಕ ಬರಡು ನಂದಲಿಕೆ ತಗಲಿ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯದಾಗಲಿ ಚೆನ್ನೈ ಕರೆಕ್ಟ್ నే అక్కడికి ఏ పాపన పాప పుడాడు ఈర్ల కుళ్ళే నమ్మల కుళ్ళు కాను ఇప్పడావు వతాండి అక్కడ ఏతు పొడుతా అప్పుడు ఆత పొడుతూ ఉంటాడు అది బుడిపడాలి నరమని ఎత్తామారి ఉంచి బగ్గోడు లక్కోడు ఉంచి పెట్టి తుమ్ముతా పెట్టి ಹಲೋ ಪ್ರತಿ ಒಂದು ಪರಿಸ್ಥಿತಿಯಲ್ಲಿ ನಮ್ಮ ಅರ್ಥ ಮಾಡ್ತೋ ನೋಡಣ್ಣ ಆ ಎರುಕುಲ ಪರಿಸ್ಥಿತಿ ಯಾವು ನಿಖಲ್ ಬಿಡ್ಲೆ ನರಮಣಿ ಬಲೆ ಉಂಟಲ್ಲ ಬಲೆ ಕಂತ ಬಲೆ ಅಣ್ಣ ಮರೋಡಿ ತಕ್ಕಲೆ ಬರಡು ಬಲೆ ಮರೋಡಿ ಆಗ್ಲಿತ್ತೆ ಬರ್ಬುಣ್ ಬರ್ಚು ಮಗಳು ಬುರ್ದಾಡು ಬೊಕ್ಕ ಬರಡಾಗಲಿ ಅವೇ ಅವೇ ಅಗಲ್ದೆ ಬತ್ತು ಮೂಲ ಕಾಪುನು
ಇಂತಣ್ಣ ಇರ್ಲಿ ಇತ್ತ ಇಜ್ಜಾಂದಜ್ಜಿ ಒಂಜಿ ಬರ್ತುಡು ಚೆನ್ನೆ ಉಂತೆ ಜಾಂಡಲ ಆತ ಬೇಗ ಸಾಲ ಬಿಡ್ಪವೇದ ಒಂಜಿ ಬರ್ತುಡು ಕುದುರಾಡಿ ಉಂತಾವೆಜ್ಜಿ ಬಿಡ್ಪವೇದ ಇರ್ಲು ಉಂತು ಬತ್ತೆ ಬಲೆ ರಡ್ಡ ಬದಕಲ್ಲ ದೇ ಕಂಬ್ಲಡ್ ಎರ್ಲು ಉಂತು ಜಾಪನ್ ಪ್ರಮುಖಡಿ ಇಂತ ಬಲೆ. ಉತ್ತವನ ಸಾಮರ್ಥ್ಯ ಮಗಳಿಜ್ಜ ಬೊಕ್ಕ ಅವು ಎಂಚಿನ ತಾಕತ್ ಎಂಚಿನ ಇರುವಂಡಲ ಉತ್ತವ ಮಗಳು ಹ್ಮ್ ವಾಣಮಂದ ಇರುವಂಡಲ ಉತ್ತವನ ಹತ್ತ ಮಗಳೇಟ ಸಾಮರ್ಥ್ಯ ಉಂಡು ಒಂದು ಪಕ್ಕಡೆ ಜಿನ ಅರ್ಗಂಟು ಬಂತಿಲ್ಲ ಕಣ್ಣಿ ನಾದೆ ಒಂಜಿ ಎಡ್ಡೆ ಮನಸ್ಸು ಮಲ್ತದ ಒಂಜಿ ಬೇಗ ಬುಡ್ಲೆನ ನಂದಲಿಕೆ ತಗಲು ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ತಗಲಿ ಚೆನ್ನೈ ಕರೆಕ್ಟ್ ಒಂದು ಮದತ್ ಪೋಪನ ಇಕ್ ಪನ್ಪುಡವೆ ಗಂಟೆ ಒಂಜ ಒಂದು ಬತ್ತು ನಗಲಿ ಕರೆಕ್ಟ್ ಬರ್ತದೆ ಹ್ಮ್ ನಿಖಿಲ್ ಬೊಬ್ಬೆ ಬಾಲ್ಲ ಮಿನಿ ಎದುರು ಲಾಗ್ಯೋರ್ಚಿ ಮಾರ ಪುಣ್ಯಾತ್ಮೇರೆ ನಂದಲಿಕ ಶ್ರೀಕಾಂತ್ ಭಟ್ಟ ಮಂಜ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ತಗಲೆ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡನೆ ನಂಬರ್ದಲ್ಲೂ ಮಿಜಾರು ಪ್ರಸಾದ ನಿಲಯ ಬಿ 13.15 13.58 ಕೋಟಿ ಕರೆತ್ತ ಅಣ್ಣ ಮರೋಡದಾಗಲಿ ಬಲೆ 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 ಅಣ್ಣ ಮರೋಡಿ ಕೆಳಗೆ ಮನೆ ತಗಲಿ ಅಣ್ಣ ಬಲೆ ನಿಗಲಿ ಗಂತ ಬಲೆ ಒಂದು ದಾದ ಒಂದು ಬಲೆ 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 ಗಂತ ಬಲೆ ನಟ ಬಲೆ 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 ಮರೋಡಿ ಕೆಳಗೆ ನಮ್ಮ ಕೃತೇಶ್ ಸಣ್ಣಿ ಪೂಜಾರನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಬೆಳ್ಳಾರ ಕುಂಟು ಬಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಉಂಜಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆ ಬೆಳ್ಳಾರ ಕುಂಟು ಬಣಿ ಗೊತ್ತು ತಗಲಿ ಕೋಟಿ ಕರೆ ಮರೋಡಿ ಕೆಳಗೆ ನಮ್ಮ ತಗಲಿ ಅಣ್ಣ ಬಲೆ ನಾರ್ಬಾಗಲಿ ನಟ ಬಲೆ ಬಲೆ ಅಣ್ಣ ನೇತೆ ಬೆರೆತ ಸಾಲಗೆ ಸುರತ್ಕಲ್ ಪಾಂಚಜನ್ಯ ತಗಲ ವೇಣೂರು ಮೂಡುಕೋಡಿ ತಗಲಿ ಪನೋಲಿ ಬಯಲು ಬೊಳ್ಳಾಯಿ ತಗಲಿ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ತಗಲಿ ಕಾರಂಜ ಕಾವಳ ಕಟ್ಟ ತಗಲಿ ಪುಣಚ ಬಯಲು ಗೊತ್ತು ತಗಲಿ ಅಣ್ಣ ಬಲೆ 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 ತಲೆ ಬಲೆ ಬಲೆ ಅಣ್ಣ ನೇತೆ ಬೆರೆತ ಸಾಲಗಲಿ ಕರಿತಲೆ ಬಲೆ ಸುರತ್ಕಲ್ ಪಾಂಚಜನ್ಯ ತಗಲ ವೇಣೂರು ಮೂಡುಕೋಡಿ ತಗಲಿ ಅಣ್ಣ ತಲೆ ಮಲ್ ಪುಡ್ಚಿ ಬಲೆ
ಮರೋಡಿ ಕೆಳಗಿನ ಮನೆ ತಗಲ ಬೆಳ್ಳಾರ ತಗಲತೆ ಅನ್ನ ಮರೋಡಿ ಕೆಳಗಿನ ಮನೆ ಕ್ರಿತೇಶ್ ಅನ್ನಿ ಪೂಜಾರನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೆಳ್ಳಾರೆ ಕುಂಟೆ ಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮತ್ತೆ ಬಿರಿಸ್ ಸಾಲಿಗೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಇರಲು ತಯಾರವಡು ಆಯ್ತ ಬೆರೀಕೆ ಪನೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ಲ ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡಿ ಕಿಶೋರ್ ಭಂಡಾರ್ಲ ಕಾರಿಂಜ ಕಾವಳಕಟ್ಟೆ ಸತೀಶ್ ಶೆಟ್ರಲ ಪುನಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ ನಂಬರ್ದಲ್ಲೂ ತಯಾರವಡು ಆಯ್ತ ಬೆರೀಕೆ ಸಮಾಸಮ ಬತ್ತನಗಲಿ ಬಲದ ಮಲ ವಿಭಾಗದಲ್ಲಿ ತಯಾರಾವಡನ್ನ ಕೊಳಚೂರು ಕೊಂಡೋಡು ತಗಲ ಎರಮಳ ತಗಲ ತಯಾರಾದ ಗೇಡ್ದಾಡಿ ಪೋಡ್ನಿಗೆ ನೆತ್ತೆ ಬಿರುದು ಸಾಲಾಗಲು ಸುರತ್ಕಲ್ ಪಾಂಚಜನ್ಯ ತಗಲ ವೇಣೂರು ಮೂಡುಕೋಟಿ ತಗಲ ಅಣ್ಣ ಬಲೆ ಕರೆತೊಲೆ ಬಲೆ ತಡಮಲ್ ಪಡ್ಚಿ ಬಲೆ ಅಣ್ಣ ನಿಖಿಲ್ ನೇರ್ಪಗಲಿ ಅಣ್ಣ ನೇರ್ಪಗಲಿ ತಡಮಲ್ ಪಡ್ಚಿ ಮರೋಡಿ ಕೆಳಗಿನ ಮನೆ ಕ್ರಿತೇಶ್ ಅನ್ನಿ ಪೂಜಾರಿನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೆಳ್ಳಾರಿ ಕುಂಟೆ ಮನೆ ಗೊತ್ತು ಓ ಚೆನ್ನೈ ಕರೆಕ್ಟ್ ಆ ತರ ನಡು ಕರೆಕ್ಟ್ ಒಂಜಿ ಪ್ಲಾಸ್ಟಿಕ್ ಉಂಡು ಅಂದ ಒಂಜಿ ಸ್ವಯಂ ಸೇವಕರು ದೆಪ್ಪ ಹೊಡತೆ ಅವಿ ತಾಲ್ಪಾರ್ದು ಮತ್ತೆ ದೆಪ್ಪ ಇರಾಗ್ಲಿ ಇಜ್ಜಿ ವಾತಾರೆಟ್ ಉಂಡು ಅಂದ ಒಂಜಿ ದೆಪ್ಪ ತಗೊಂಡ ಒರಿ ಜವನಿ ಬಲೆ ವಾ ಕರೆಕ್ಟ್ ಚೆನ್ನೈ ಕರೆಕ್ಟಾ ಅಣ್ಣ ಚೆನ್ನೈ ಕರೆಕ್ಟ್ ಆಗ್ಲಿ ಚೆನ್ನೈ ಕರೆಕ್ಟ ಒರಿ ಆ ಪ್ಲಾಸ್ಟಿಕ್ ಒಂದು ದೆಪ್ಪಲಿಗೆ ಆಮೇಲೆ ಬರ್ತದೆ ಅಣ್ಣ ನೇರ್ಪಗಲಿ ಅಣ್ಣ ನತ್ತೆ ಬೆರೆತ ಸಾಲದಗಲ ನನ್ನ ಬಲೆ ಕರೆತರ ಬಲೆ ಸುರತ್ಕಲ್ದಗಲ ವೇಣೂರ್ದಗಲ ಬಿರಮಲ್ ಒಟ್ಟಿಗೆ ಬೆಲೆ ಮರೋಡಿ ಕೆಳಗೆ ನಮ್ಮನೆ ಕ್ರಿತೇಶ್ ಅನ್ನಿ ಪೂಜಾರನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಬೆಳ್ಳಾರ ಕುಂಟೆ ಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ ಒಂಜನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಅಣ್ಣ ಬಲೆ ಎರಡು ಪಾದಗಳು ಬಿಡ್ರಿ ಬಲೆ ಲೆತ್ತನ ಬಲೆ ಅಣ್ಣ ಕರೆ ರಿಪೇರ್ ತಗಲಿ ಓಲಾರ ಕರೆ ರಿಪೇರ್ ತಗಲಿ ಲೆತ್ತೊಂದಿಲ್ಲ ಎಕಡ್ದೊಕ್ಕ ಕರೆ ರಿಪೇರಿ ತಗಲಿ ಅಣ್ಣ ನೆತ್ತೆ ಬಿರಿತ ಸಾಲಗ ವೇಣು ತಗಲಿ ಸುರತ್ಕಲ್ ಪಾಂಚಜನ್ಯ ತಗಲಿ ಬತ್ತೇರಿ ಅಣ್ಣ ವೇಣು ಮೂಡುಕೋಟಿ ತಗಲಿ ಬಲೆ ಕರೆತಲೆ ಬಲೆ ನಿಗ್ಲೇನಾ ಒಂದೊಂದು ಸಾಲ ಬರೋಣ ಅನ್ಬೇಕು ಬಲೆ ಲೆತ್ತನ ಬಲೆ ಎರಡು ಪಾದಗಳು ಬಲೆ ಮರೋಡಿ ಕೆಳಗಿನ ಮನೆ ತಗಲಿ ಕೋಟಿ ಕರೆಕ್ಟ್ ಬೆಳ್ಳಾರೆ ಕುಂಟೆ ಮನೆ ಗೊತ್ತು ತಗಲಿ ಚೆನ್ನೈ ಕರೆಕ್ಟ್ ಮಗಳ ನೇರ ಬರ್ಬೇಕಾರ್ದಾಂಡೆ ಅಣ್ಣ ನಾನು ಚೂರು ಒಂಜಿ ಬಲ್ಲು ಬೀದಿದ್ರಿ ಕಟ್ಟದುಲ್ಲಿರಿ ಅಂದ ಅಣ್ಣ ವೇಣೂರು ಮೂಡುಕೋಟಿ ತಗಲಿ ಬಲೆ ಸುರತ್ಕಲ್ ಪಾಂಚಜನ್ಯ ತಗಲಿ ಕರೆಕ್ಟ್ ಉಳ್ಳಿ ನೆತ್ತ ಬಿರಿತ ಸಾಲ್ಗೆ ಅಣ್ಣ ವೇಣೂರು ಮೂಡುಕೋಟಿ ತಗಲಿ ಬಲೆ ಎಂಗ್ಳು ಕರೆ ರಿಪೇರಿ ಮಲ್ತರು ಅಣ್ಣ ಕರೆ ರಿಪೇರಿ ತಗಲಿ ಬಲೆ ಹಾ ಇದು ಒಂದೊಂದು ಸಾಲ ಬಿಡೋಣ ಬೊಕ್ಕ ಬಲ್ಲೋಗಿದ್ದರೆ ನೀತಿ ಬೊಕ್ಕ ಇಜಿ ಒಂದೊಂದು ಸಾಲ ಬಿಡೋಣ ಬಿಡ್ಬಾರ ಹಾ ಬಲೆ ಗಂತ ಬಲೆ ಬಿಡ್ರನೆ ಎರಡು ಪಾದಗಳು ಬಿಡ್ರನೆ
ಬಲೆ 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 ಬಿಟ್ರೆ ಬರೋದಿಲ್ಲರ ಫಿರಬಲೆ ಫಿರಬಲೆ ನಡಬಲೆ ಫಿರಬಲೆ ಗಿಚಿತನಪುರ ಕಟ್ಟದಾಂಡ ಓ ಅನ್ನೊಂದು ಬ್ರಾಂಡ್ ಫಿರಬಲೆ ನಡಬಲೆ ಫಿರಬಲೆ ಒಟ್ಟಿಗೆ ಬಲೆ ಅಣ್ಣ ನಿಮಗೆ ಫಿರಬಲೆ ಬಲೆ ತರಬಲೆ ಬರ್ಜಿ ಬಲೆ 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 ಲತ್ತನ್ ಬಲೆ ಬಿಡ್ರನಿ ಬಲೆ ಮರೋಡಿ ಕೆಳಗಿನ ಮಣ್ಣ ತಗಲು ಕೋಟಿ ಕೆರೆಟ್ ಬೆಳ್ಳಾರ ಕೊಂಡು ಪುಣಿ ಗುತ್ತು ತಗಲು ಚೆನ್ನೈ ಕೆರೆಟ್ ಅಣ್ಣ ಬಿಡ್ರನಿ ಬಲೆ ಬುಡ್ಪವರ್ಚಿ ಒಂದು ನಿಮಿಷ ರತ್ನಾಕರ್ ಬುಡ್ಪವರ್ಚಿ ಬುಡ್ಬಲೆ ಬಿಡ್ಬಲ್ಲ ಅಜಿದ್ದಾರೆ ಬುಡ್ಬಲೆ ಬುಡ್ಬಲೆ ಮರೋಡಿ ಕೆಳಗಿನ ಮನೆ ತಗಲಿ ಕೋಟಿ ಕರೆಕ್ಟ್ ಬಳ್ಳಾರಿ ಕುಂಟಿ ಬಣ ಗುತ್ತು ತಗಲಿ ಚೆನ್ನೈ ಕರೆಕ್ಟ್ ಬಿಟ್ರೆ ಬರೋದಿಲ್ಲ ಇರತ್ತೆ ನನ್ನೊಂದು ಸಂದರ್ಭ ಬಲೆ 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 ಬಿಡ್ರನೆ ಎರಡು ಬಲೆ ಬಿಡ್ರನೆ ಉಂತಲೆ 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 ನಡಪಡ್ಚುತ್ತಲೆ ಉಂತಲೆ ಸರಿ ಮಲ್ಪಲೆ ಹಲೋ ಓ ಓ ಕೂಡ ಗಂತ ಬತ್ತಿ ಪಿರ ಬೈನಾ ಗಂತು ಮತ್ತೆ ಫಿರ ಆ ಕೋಟಿ ಕರೆತ ಒಂಜಿ ಪ್ಲಾಸ್ಟಿಕ್ ಒಂಜಿ ಬುಡ್ತೀನಿ ಒಂಚೂರು ಪ್ಲಾಸ್ಟಿಕ್ ಒಂಜಿ ಅವಸ್ಥೆ ಈ ಮಗಳು ತಿನ್ನದು ಪೂರ ದಯ ಕರೆತ ಬರಿಟ್ಟು ದಕ್ಕುವಿರಂದು ಗೊತ್ತಾಬಿ ಸ್ವಚ್ಛ ಭಾರತ ಆಂದೋಲನದ ಕಾರ್ಯಕ್ರಮ ಪ್ರತಿ ಒಂಜಿ ಕಡೆ ಇಟ್ಟಾತಂಡು ತುಕಣ ಒಂಜಿ ರಪ್ಪದೆ ಬಲೆ ನಮ್ಮ ಮೇ ನಿಲಿಕ್ಕೆ ಎಂಚ ಸ್ವಚ್ಛ ದೀಪನ ಮನಸ್ಸು ಎಂಚ ಸ್ವಚ್ಛ ಬೋಡ ಈ ಭೂಮಿಲಿ ಅಂಚೆನ ಸ್ವಚ್ಛ ದೀಪೋಡ ಅಂತ ಅರ್ಥ ಬಲೆ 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 ಲೆತ್ತನೆ ಬಲೆ ಮರೋಡ ಕೆಳಗಿನ ಮನೆ ತಗಲು ಕೋಟಿ ಕರೆಕ್ಟ್ ಬಳ್ಳಾರಿ ಕುಂಟೆ ಬಣ ಗೊತ್ತದಾಗಲೇ ಚೆನ್ನೈ ಕರೆಕ್ಟ್ ಉಂತಲೆ ಸರಿ ಮಲ್ಪಲೆ ಸರ್ತಿಗೆಲ್ಲ ಆಪೂಜಿ ಬಂದ ಸರಿ ಮಲ್ಪೆಟಿಗೆ ಬಲೆ ಹಲೋ ಓ ಓ ಒಂಜಂಜಿ ಸ್ಪರ್ಧೆಗೆ ಈತೀತ ಸಮಯ ದೆತೊಂಡ ಬುರ ಎಂಚ ಕರಿಕಟ್ಟಿನ ಇರ್ಲಿಗನ ಒಂತ ತಡಾಬುಡು ಈ ನಾವೆಡ್ದ ವಿಭಾಗದಾಗ್ಲಿಗೆ ದಾದ ಈತ ಪೊರ್ತು ಬಲೆ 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 ಅಣ್ಣ ನಾವಿಡ್ದೆಲ್ಲ ಸಾಲದ ಬರೀಕೆ ಬಲ್ಲದ ಬಲ್ಲ ಸಮ ಬತ್ತನಾಗಲಿ ಕೊಳಚೂರು ಕೊಂಡೋಡ್ದಾಗಲ್ಲ ಏರ್ಮಾಲ್ದಾಗಲ್ಲ ಅಣ್ಣ ನಾವಿಡ್ದೆಲ್ಲ ಸಾಲದ ಬರೀಕೆ ತಾರದ ಬರೋಡು
ಅಡ ತಡಮಲ್ ಪಡ್ಚಿ ಅನ್ನ ಬಲದ ಮಲ ಸಮ ಬತ್ತನಗ್ಲಿ ನಾವಿರ್ದ ಇಲ್ಲೇ ಸಾಲದ ಬ್ರೇಕನಿಗೆ ಸಾಲಿಗೆ ತಯಾರಾದ ಬರೋಡು ಬಲೆ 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 ನಿಗ್ಲು ಬಲೆ ಒಂಜಿ ಜೋರು ಗಟ್ಟಿ ಮಲ್ಪಲೆ ಹಲೋ ಒಂದು ದಾದ ಒಂದು ನಿಗಲು ಪತ್ತನೇ ಇರಲು ಒಂಜಿ ಇರಲು ಒಂತು ನಿಜ ಹಲೋ ಓ ಮನುಷ್ಯಡ ಒಂಜಿ ಸಮಾನವಾಯಿನ ಗುಣಬೋಡಿಗೆ ಐಕೆ ಸಮಾಶಯ ಎಂದು ಬಂತೀರಿ ಏನ ನೀರು ಸಮಭಾವನೆ ಇಡ್ತೂಪುನ ಈರು ಏನನ್ನು ಸಮಭಾವನೆ ಇಡ್ತೂಪುನ ಐಕೆ ಸಮಾಶಯ ಎಂದೇ ಪುದರ್ ಅಂಚ ಇನ್ ಸಮಾನವಾಯಿನ ನಮ್ಮ ಮನಸ್ಸು ಬೋಡು ಗುಣಬೋಡು ಆನೆಯರು ಎಂಚ ಉತ್ತುಂಡು ಐತ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪನೆ ನಮ್ಮ ಏರು ನಮ್ಮ ಸರಿ ಉತ್ತದ ಬುಡ್ಪನಂಚಿನ ವ್ಯವಸ್ಥೆ ಬರ್ಕ ಬಲೆ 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 ನಿಗಲು ಬಲೆ ಅಣ್ಣ ನಿಗಲು ಉತ್ತ ಬರ ಅಣ್ಣ ಬಲೆ ಕೋಟೆ ಕರ್ತಗಲೇ ತೋರಿ ಬಲೆ ಹೋಗ್ತಾರೆ ಮರೋಡಿ ಕೆಳಗೆ ನಮ್ಮನ್ನ ತಗಲು ಕೋಟೆ ಕರೆಕ್ಟ್ ಬೆಳ್ಳಾರ ಕೊಟ್ಟ ಮನೆ ಗೊತ್ತು ತಗಲಿ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಬೆಳ್ಳಾರ ಕೊಂಟೆ ಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ವಂಜನೆ ನಂಬರ್ದರ್ಲು ಬೆಳ್ಳಾರ ಕೊಂಟೆ ಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ವಂಜನೆ ನಂಬರ್ದ 12.99 1436 ಕೋಟಿ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ ನೆಲ್ಲು ಚೆನ್ನೈ ಕರೆಕ್ಟ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ನೆಲ್ಲು ಕೋಟಿ ಕರೆಕ್ಟ್ ಕೋಟಿಕರೆ ವೇಣೂರು ಮೂಡುಕೋಡಿ ತಗಲಿ ಚೆನ್ನೈ ಕರೆ ಸುರತ್ಕಲ್ ಪಾಂಚಜನ್ಯ ತಗಲಿ ಹಲೋ ಓ ಪುತ್ತೂರದ ಕಂಬಳ ಏತ್ ಜತೆ ಇರಲು ಭಾಗವಹಿಸಂಡಲ ಒಂದು ಮಧ್ಯಾಹ್ನ ರಡ್ಡು ತತ್ತನ ಮೂಜಿ 4 ಗಂಟೆದಲ್ಲಿ ಮುಗಿಪೋಡು ಪಂಪಿನ ಅಭಿಲಾಷೆಲ್ ಮತ್ತೆ ಇತ್ತ ಅಪೇಕ್ಷೆ ಎಲ್ಲ ಇತ್ತ ಅಂದು ಕಂಬಳ ಏತು ಬರ್ತಾ ಆಪಣ ಪಡ್ಪಲ್ಲ ಕಂಬಳ ಅನಿವಾರ್ಯತೆಯಲ್ಲಿ ಮತ್ತೆ ಬರ್ಪ ಅಂದು ಈ ಸಮಾಸಮ ಬರ್ಪ ಪಂಡು ಒಂದು ಅರ್ಧ ಮುಕ್ಕಾಲು ಗಂಟೆ ಈಗ ಹೋಗ್ಪಣು ಅಂದು ಅವು ಮತ್ತೆ ಅಣ್ಣ ಕರೆ ರಿಪೇರ್ ತಗೊಳ್ಳಿ ಉಮೇಶ ಕರೆ ರಿಪೇರ್ ಹಲೋ ಒಬ್ಬ ಕರೆ ರಿಪೇರ್ ಮಲ್ತೊಂದುಲ್ಲ ಅವ ಅನಿವಾರ್ಯ ಪರಿಸ್ಥಿತಿ ಕಂಬಳಡು ಒಟ್ಟಿಗೆ ಆಪಣು ಗೊತ್ತಾಪಜವು ಅಂದು ಇನ್ನು ನಾಯರದ ಎಲ್ಲೇ ವಿಭಾಗಗಳು ಸಮಾಸಮ ಬತ್ತ ಬಲ್ಲದ ಮಲ್ಲ ವಿಭಾಗಗಳು ಸಮಾಸಮ ಬತ್ತ ಅಪ್ಪ ಗೊತ್ತದ ಅಂತೇನೆ ಒಂಚೂರು ತಡ ಆಪನೊಂದು ಉಂಡು ಅಂದು ಆಣ ನಮ್ಮ ಪ್ರಯತ್ನದ ಪಂಡ ಉದ್ದೇಶಪೂರ್ವಕ ತಡ ಮಲ್ಪುನಕ್ಕೆ ಅರ್ಥ ಇಜ್ಜಿನ್ ಬಂಡ್ಬಿನಿ ಖಂಡಿತ ಅರ್ಥ ಜೇಕಿ ಕೋಡೆಡ್ದು ಇದ ಮುಟ್ಟಲ ಬಣಂದುಲ್ಲ ನಮ್ಮ ಎರ್ಲು ಕರೆಕ್ ಬರಡು ಕರೆಕ್ ಬತ್ತಿ ಕೊಂಚ 5 ನಿಮಿಷ ವ್ಯತ್ಯಾಸ ಅನ್ನೋ ವಿಷಯ ಹತ್ತು ಅಂದು ಎರ್ಲು ಕರೆಕೆ ಬತ್ತು ಜಡ ಕರೆ ಕಾಲಿದಿ ಒಂದು ನಮ್ಮ ಕಮಲ ಮಲ್ಪನೊಂದು ಬಂಡ ಒಂದು ಅರ್ಥದ ಅಂತನ ವಿಷಯ ಆಯ್ತಾ ಈ ಪುತ್ತೂರದ ಕಂಬಳಡು ಈ ಪೊರ್ತುಡು ಇದು ಜನ ಉಳ್ಳೇರು ಬಂಡ ಒಂಜಿ ಐತಾರ ಆಂಡಲ ಐತಾರ ಅಂದ್ ಬಂಡ ಕಂಬಳಗೆ ಬರಡು ಅಂದಲ್ಲ ಇತ್ತಿದೆ ನಿಜಪ್ಪ ಕಂಬಳಗೆ ಬತ್ತಿರ್ದಾಯಿ ಕಂಬಳ ತೂಕ ಅಂದ್ ಬತ್ತೇನತ್ತ ಕಂಬಳ ತೂಕ ಅಂದ್ ಬಂದಾಗ ನಮ್ಮ ಮಕ್ಕಳಿಗೆ ದಾದ ನ್ಯಾಯ ಕೊರಲಿ ಎರ್ಲಿ ಪುರ್ಲೋಡು ಬುಡ್ಪದು ಅಂದು ಎರ್ಲು ಪುರ್ಲೋಡು ಬರೋಂದಿತ್ತಂಡ ಕಂಬಳ ತೂಪನಕ್ಕಳಿಗೆ ಒಂಜಿ ಕುಶೀಲ ಹಾಕೊಂಡು ನಾನು ಒಂಜಿ ಅಭಿಪ್ರಾಯ ಪಣ್ಣಗ ಆ ನೂಲುಡ್ದು ಉಲ್ಲೈ ಬರಿಬಲ್ಲಿ ಅಂದ ಹಲೋ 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 ಆಯ್ತು ಪಣ್ಣು ಅವು ಸರ್ತ ಕಟ್ಟಿಂಗ್ ಸರಿ ಅವಳು ಆ ಕಂಬಳಗೆ ಈರಾಣ್ಲ ದಾಯ ಪೋಪುನ ಒಂದು ಪಂಡ್ರೆ ಬಲ್ಲಿ ಅತ್ತ ಛೇ ಕಂಬಳ ಅಂದ್ ಪಂಡ ಅಡೆ ನಮ್ಮ ಪೋಡು ಕಂಬಳ ಅಂದ್ ಪಂಡ ನಮ್ಮ ತೂವಡು ಚಿತ್ತನ ಅಭಿಪ್ರಾಯ ಬರೋಡು ಬರಿತಿ ಇಲ್ಲದ ಪೊಂಜೆವೇ ಒಂದು ನೆಕ್ಲೆಸ್ ಕಾಣತ್ತಂಡ ಐತೆ ವಿಷಯಡು 1000 ಜನ ಪಾತಿರೋರಿಗೆ ಐಟ್ಲ ಈತ ಅಪ್ಪೇನೊಕ್ಲು ಮಾತ್ರ ಕಂಬಳ ತೂ ಒಂದು ಉಳ್ಳೇರು ದಾನ ಎಂಡ್ಲ ಗುಟ್ಟದ ವಿಷಯ ಪನ್ಪಣ್ಣ ಪೊಂಜೆ ನೊಕ್ಲ ಪನ್ನೋಡ್ಗೆ ಅದೇ
ಏರ್ದಲ್ಲ ಪನುಡ್ಜಿ ಹಾ ಪಂಡ ಜಾಗಿರ್ತೆ ಹಾ ಗುಟ್ಟುಡು ಪನುಡ್ಗೆ ಅದೇ ಅವು ಪ್ರಚಾರ ಆಪನ ಪೆಟ್ಟಿ ಎಂಚನ್ಪಂಡ ಇನ್ನಿತ ಸಾಮಾಜಿಕ ಜಾಲತಾಣತ್ ಹಾ ಆತ ಫಾಸ್ಟ್ ಪ್ರಚಾರ ಆಪುಣ್ಗೆ ಅತ ಒಂದು ಯಾನ್ ಪಂಡಿನತ್ ಅಂದಪ್ಪ ಏರೋ ಎನ್ನ ಹಿರಿಯಕ್ಕಳು ಮತ್ತೆ ಪಂಡಿನ ಕತೆ ಹಾ ಅಂಚ ಕುಂತಿಗೆ ಶಾಪ ಕೊರನ ಉದ್ದೇಶ ಅಲ್ಲ ಅವೇ ಹಾ ಕರ್ಣೆ ಜನ ನಿನ್ನ ಪಣಂದೆ ಕುಲ್ದಿನೇಕ್ ಹಾ ಕಡೆಗೆ ಮಹಾಭಾರತ ಯುದ್ಧಡು ಮೆಗ್ಗಿಪಲೇನೆ ಎದುರೆದುರು ಬೂರ್ನ ಒಂದು ಸಂದರ್ಭಡು ಹಾ ಆನಿದ ಕಾಲೋಡು ಪೊಂಜೇನಕಲ್ನ ಬಾಯಿಡು ಗುಟ್ಟು ಒರಿಯರೆ ಬಲ್ಲಿ ಇಂದ ಪಂಡ್ತೇನೆ ಒಂದು ಸಂಗತಿಗೆ ಅವು ಹಾ ಒಂದು ಅಕಲ್ನ ತಪ್ಪತ್ತು ಹಾ ಆ ಕಾಲೋಡು ದೇವರನ್ನು ನಂಬುದನಕಲು ಆ ಕಾಲದ ಮಹಾಭಾರತ ಚರಿತ್ರೆ ಹಿಡಿತಿನ ಸಂಗತಿ ಅಂಚ ಇನ್ನಿಲ್ಲ ಐಕ ಒಂದು ಕೆಲವು ತಮಾಷೆಗೆ ಪಣ್ಪೇರು ಪಣಿಯರ್ನೇ ಸಾಧ್ಯ ಜಂದನ ಕಥೆನಿಗೆ ಭೂಮಿದಲ್ಲಿ ಒಂಜಿ ಎಲ್ಲೆ ಗುಂಡಿ ಮಲ್ತದ ಇಟ್ಟು ಪಣ್ಪುಣ್ಗೆ ಇಂಚೆಂಚ ಉಂಡು ಎರಡೆಲ್ಲ ಪಣುಡ್ಚಿ ಪಣಂದಿ ತಡಿಪು ಜಂಚ ಅವು ಶಾಪ ಆನಿದ ಪೊಂಜೋನಕಲ ಬಾಯಿಡು ಗುಟ್ಟು ಒರಿಯರೆ ಬಲ್ಲಿ ಇಂದು ದಾಯಿ ಕುಂತಿ ಗುಟ್ಟುಡ್ದಿನ ಒಂದು ಸಂಗತಿಗಾಯಿನ ನಿಕ್ಲ ಏರ್ಲ ಆರೋಪಿಲತ್ತು ಕುಂತಿಗೆ ಪಣ್ತಿನ ಒಂದು ಸಂಗತಿ ಇಂದು ಪಣ್ಪುಣೆ ಅನ್ನ ಅಪ್ಪಗ ಚರಿತ್ರೆ ಮಾತ ನಮ್ಮ ಅನುಕರಣೆ ಮಲ್ಪುವ ಅನುಸಾರ ಮಲ್ಪುವ ಇನ್ನು ರಾಮಾಯಣನ ಮಹಾಭಾರತನ ನೇನು ಮಾತ ತಿರಿಯೊಂದು ಐತ ಕಷ್ಟ ಸುಖ ಸಮಸ್ಯೆಲು ಒಂದು ಮಾತ ಜೀವನಗೂ ನಂಗೆ ಸಂಗತಿಲು ಆತ ಅಂಚ ಈತ ಮಾತ ಕತೆ ದಾಯಗಂದು ಪಂಡ ಕಂಬಳ ಒಂದು 4 ಜನ ಎಡ್ಡೆ ಅಂತ ಪನ್ನೋಡೈನ್ ಕಡಂದಲ ದಾಮಂಡಿ ಒಲ್ಲರಿ ಓಲ್ಲರಂದು ಪಂಡ ಈಗ ಬಲೆ ಅಣ್ಣ ಬಲೆ ಭನರಾಪುಂಡ ಈಗ ಓಲರಿ ಎಂದಕೇನು ಓಲ್ಲರಿ ಎಂದಕ್ಕೇನೋಡು ನನ್ನಲ್ಲ ಏನು ಪಣ್ಣೆತ್ತು ಓಲ್ಲರಿ ಎಂದಕ್ಕೇನು ವಿಷಯ ನಿಜತ್ತ ಅದ ಓಲ್ ಉಲ್ಲೇಂದ ಆ ಮನುಷ್ಯ ಗೊತ್ತು ಬಿಡತ್ತ ಅತ್ತ ಸುಧಾಕರ್ ಶೆಟ್ರೆ ಓ ಕರೆಡ್ದು ಮಿತ್ತು ಬತ್ತಿ ಬೊಕ್ಕ ದಾಮಣ್ಣ ನಡ್ತಿ ಕೊಡಿರಿ ನನಗೆ ಕೇನೊಡಿರಿ ನಾನೆಂದ ಅತಿ ಏಕಡ ತಳಮಲ್ದಿಂದ ಏನು ಯಾನು ಹೋಲ್ ತಡಮಲ್ತದೆ ನಲಿಕ್ಕೇನೆ ಕೀಲು ಕುದುರೆಲ್ಲ ಆ ನಮನೆ ಬಿಂಟು ಆ ನಮನೆ ಬಿಂಟು ಬೇರಾರು ಎಂಕ್ ಮುಕ್ಕಳ ಮಾತ ಮೋಕೆ ಉಂಡು ಖಂಡಿತ ಏರ್ದ ಮೋಕೆ ಜನ ನಂಗೆ ಆಂಡ ವ್ಯವಸ್ಥೆದ ದೃಷ್ಟಿಡು ಒಂಜಿ ರಡ್ಡ ಪಾತೆರ ಬಾ ಅತ್ತ ಅಕ್ಲೆಗೆ ನೆರ್ಪುನತ್ತವು ಅತ್ತ ಯಾನು ಇತ್ತೆಲ್ಲ ಪಣೊಂದಿಪ್ಪುಂದಾದ ಪಂಡ ಓ ಈ ಪ್ರೇಕ್ಷಕರಿನ ಪಂಪನ ಕಂಬಳ ಉಳ್ಳೇರತಿ ಅಂದ ಆ ಪ್ರೇಕ್ಷಕರಿಗೆ ನಮ್ಮದ ದುಡ್ಡು ಕೊಡ್ತಾ ರೂಪಾಯಿನ ಎತ್ತ ಅಂದ ಅಕುಲ್ ದಾಯ್ ಬೈದಿನಿ ಕಂಬಳಕ್ಕೆ ಬೈದಿನಿ ಒಂಜಿ ನಮ್ಮ ಜನಪದ ಕಲೆ ನಿನ್ ತೂಕ ಖುಷಿ ಪಡೆಕ ಐನ ಆರಾಧನೆ ಮಲ್ಪುಗ ಅಂದ ಯಾಕಡೆ ಒಂದು ಪಾತೆರ ಪಂಡ ಜನ ಉಂದಿದ್ದೆ ಜಾತ್ರೆ ಅಂತ ಪಂಡದಾದ ಜಾತ್ರೆ ದಪ್ಪಗನೆ ದೇವಸ್ಥಾನಕ್ಕೆ ಜನ ದಾಯ ಪೋಪಿನಿ ಅದ ಬೇತ ಟೈಮ್ ಬೈರಾಪಜ ದೇವಸ್ಥಾನಕ್ಕೂ ಬಲ್ಯ ಜಾತ್ರೆದ ಪೊರ್ತುಡು ದೇವರು ಕುಸಿ ಟಿಪ್ಪುವರಿಗೆ ದಾಯ ಕುಸಿ ಟಿಪ್ಪುವರು ಪಂಡ ಈ ಅಂಗಡಿ ಮತ್ತೆ ಬಲಿಗಲ್ಲು ಮತ್ತೆ ಇಪ್ಪುವತಿ ಅಂದ ದೇವರ ಪಿದೇದ ಅಂಗಡಿಗೆ ಬತ್ತು ಬಲಿ ಉತ್ಸವ ಮತ ಆಪುಡು ಅಕುಲ್ ಮತ ಕ್ಷೇತ್ರಪಾಲೆ ಮತ ಒಂಜಿ ಪುದರ ಉಂಡಾಯ್ತು ಅಂದ ಅಕುಲ್ನ ಮತ ಯೋಗಕ್ಷೇಮ ಕೇಂದ್ರ ದೇವಿಯರ್ ಬರ್ಪುಣಿಗೆ ನಿಗುಲ್ ಮತ ಎಂಚೋಲ್ಲರು ವರ್ಷಗೋರ ಬಲಿತ ಜಾತ್ರೆ ಸಂದರ್ಭಡು ಅಪ್ಪಗ ದೇವಿಯರು ಪ್ರಸನ್ನರಾದಿಪ್ಪವರಿಗೆ ಖುಷಿ ಟಿಪ್ಪವರಿಗೆ ಅಪ್ಪಗ ನಮ್ಮ ದಾದ ಪೋದು ಒಂಜಿ ಪ್ರಾರ್ಥನೆ ಮಲ್ತೊಂಡ ಐಟ್ ದಾನ ಪ್ರತಿಫಲ ಬರುವುದು ಪಣ್ಪುಣಕ್ಕೆ ಆ ಪೊರ್ತುಡು ಪೋದು ದೇವಸ್ಥಾನಕ್ಕೂ ಜಾತ್ರೆದ ಪೊರ್ತುಡು ಜನ ಸೇರ್ನು ನನ್ನ ಒಂಜಿ ದೇವಸ್ಥಾನ ಕೈ ಮುಗಿದು ಒಂಜಿ ಗಲಿಗೆ ಅಲ್ಪ ಕುಲ್ಲುದು ಬರಡು ಅಂಗನೋಡು ಒಂಜಿ ಅಟ್ಟೆ ಮುಟ್ಟ ಕೊಯ್ದು ಅಂಚ ಕುಲ್ಲೋಡು ದಾಯಿ ಪಲ್ಲೆ ದೇವರ ಪ್ರಾರ್ಥನೆ ಮಲ್ದಿಪ್ಪ ಓ ದೇವರೇ ಮತ್ತೊಂದು ಸಂಗತಿ ಮಲ್ತೊಂದೆ ನಮ್ಮ ಮಗಳಿಗೆ ಒಂದು ಮದ್ಮೆ ಉಂಡು ಅತ್ತೊಂದು ಬಕ್ಕ ಒಂದು ಸಂಗತಿ ಉಂಡು ಎಂಚ ನಾನು ಸಮಸ್ಯೆ ಇಲ್ಲ ಎಂಕ ಅನುಗ್ರಹ ಮಲ್ಪಡು ಅಂತ ಕೇಳೊಂದಿಪ್ಪ ಇದು ರಾಮ ಕರೇರಿ ಪೇರಿ ಆತು ಜತ ಕರೇರಿ ಪೇರಿ ಆತುಜಿ ಪ್ಲಾಸ್ಟಿಕ್ ನಿಷೇಧ ಎಲ್ಲ ಆತುಜಿ ಅಂಚ ಒಂಜಿ ಗೆಲಿಗೆ ಅವಳು ಕುಲ್ಲು ಉಂದಾಯಗನ್ ಬಂಡ ದೇವರೇ ಇಟ್ಟು ಮಾತ ಕೇಳೊಂದೆ ಕೊರ್ಲಿ ಸೀದಾ ಬರ್ರೆ ಬಲ್ಲಿ ಇತ್ತ ಹಿಡಿದಲ್ಲ ಗಮ್ಮತ್ಗೇನ್ ಬರ ಈ ಎರುಬತ್ತನೋಗ್ಲಿ ಪ್ರತಿ ವಾರ ನಿಗ್ಲು ದೇವಸ್ಥಾನ ಹೋಗ್ಬೋದು ಹಂಗ ನೋಡು ಅಟ್ಟೆ ಮುಟ್ಟೆ ಕೊಯ್ದು ಕುಲ್ಲೋಡು ದೇವರಿಡ ಕೇನೋಡು ಎಂಕ್ಲೆಗೆ ಸರೀತ ಎರುಬತ್ತದ ಬುಡ್ಪುನಂಚಿನ ಆರೋಗ್ಯ ಸದ್ಬುದ್ಧಿ ನೆನ್ಕೊರ್ಲಿ ಪ್ರತಿ ಒಂದು ಒಂಜಿಲ ಇಡೀ ವರ್ಷೋಡು ಬೋತು ಜಮ್ಮಕ್ಕಳು ಒರಿಲ್ಲ ದೇವಸ್ಥಾನ
ತಮಾಷೆಗೆ ಬಂದ ಎಲ್ಲ ಬೇಜಾರು ಮಲ್ತು ನೋಡ್ಚಿ ಬೇಜಾರು ಮಲ್ತಿನಲ್ಲ ಮಲ್ಪಡ ಗಡಿಬಿಡಿಜ್ಜಿ ಓ ಮಲ್ಪಡ ಗಡಿಬಿಡಿಜ್ಜಿ ಯಾರು ಪಡ್ಬಿನಿ ಓ ದೇವಸ್ಥಾನಕ್ಕೆ ಪೋದೆ ಕೈ ಮುಗಿಯೋಡು ಅಂಚ ಪ್ರಶ್ನೆ ಎತ್ತವು ಹಾ ದೇವಸ್ಥಾನಕ್ಕೆ ದಾಯ ಪೋಡು ಬಂಡ ಹಾ 10 ಇತ್ತಿನಲ್ಪ ಮುತ್ತು ಉಂದುಂಡು ಸುಧಾಕರ್ ಶೆಟ್ಟಿ ಅಂದಿಗೆ ಅವಲಿ ನೀ ಬ್ರಹ್ಮಕಲಶನ ಬೊಕ್ಕೊಂಜಿ ಕೊಡೊಂಜಿ ದೇವಸ್ಥಾನ ಮತ್ತೆ ಆಪುಡು ಹಾ ದಾದ ಆ ಜಾಗೆಗೆ ಒಂಜಿ ಸಾನ್ನಿಧ್ಯ ವೃದ್ಧಿ ಇಂದು ಪಂಪಿರೇನು ಕರೆಕ್ಟ್ ಆ ಜಾಗೆಗೆ ಒಂಜಿ ಶಕ್ತಿ ಕೊರ್ಪು ನಾವು ಅಂದ್ ದೇವರೇನು ತೂತ ನಮ್ಮ ಹಾ ತೂತುಜ ಇಜ್ಜಿ ಚಿತ್ರಡು ತೂತ ಉಲ್ಲರ್ಗೆ ಈಶ್ವರಿ ಬಂಡ ಇಂಚ ಹಾ ಗಣಪತಿ ಬಂಡ ಅಂಚ ಹಾ ಮಹಾಲಕ್ಷ್ಮಿ ಬಂಡ ಇಂಚ ಹಾ ದುರ್ಗಾ ಪರಮೇಶ್ವರ ಬಂಡ ಇಂಚ ಹಾ ದೇವರ ನಕಲಿನ ಫಟೋಟು ಕಲ್ಪನೆ ಮಲ್ತು ನಮ್ಮ ತೂತ ಅಂದ್ ಒಟ್ಟಾರೆ ನೆತ್ತ ಕತೆ ಇಂಚ ನಾನು ಪಂಡ ಎಂಚ ನಮ್ಮ ಮಾನಸಿಕವಾದ ಒಂದು ಶಕ್ತಿ ನಂಬುವತ್ತ ಅಂದ್ ನಂಬಿಕೆನೇ ಪ್ರಾಧಾನ್ಯ ಅಂದ ಖಂಡಿತ ಖಂಡಿತ ಆಯ್ತು ಅರ್ಥ ದೇವಸ್ಥಾನಕ್ಕೆ ಎಲ್ಲ ಪೋಡ್ತೀನಿ ಅಂತ ಪಣೊಂದಿಜ್ಜಿ ದೇವಸ್ಥಾನಕ್ಕೆ ಪೋಡು ಹೌದು. ದಾಯ ಪೋಡು ಪಂಡ ಆ ಸಂಪ್ರದಾಯ ನಮ್ಮನ್ನು ಬುಳೆದು ಬರೋಡು ಅಂದ್ ಪ್ರಾರ್ಥನೆ ಮಲ್ಪುನಾಂಡ ಈ ಸರ್ತ ಉಂಟೊಂದು ಜಾಗೆಟ್ ಪ್ರಾರ್ಥನೆ ಮಲ್ತಾನೆ ದೇವರು ಒಲಿವುನಾಂಡ ಒಲಿವೇರು ಖಂಡಿತ ಖಂಡಿತ ಒಂದು ಚರ್ಚೆಗೆ ವಿಷಯ ಲತ್ತು ಅತ್ತ ಬೇಡರ ಕಣ್ಣಪ್ಪ ಲೆಕ್ಕಂತನಾಯೇ ಹಾ ಶಿವಲಿಂಗದ ಎದುರು ಮಾಸಕೊಂಡದ್ದು ಪೂಜೆ ಮಲ್ತಿದ್ದೇನ ಅತ್ತ ಹೇಗೆ ಒಲಿದಿದ್ದೀರ ದೇವರು ಒಲಿದಿದ್ದೀರ ಅತ್ತ ಆಯ್ತಾ ಅರ್ಥ ನೋನೇಜ್ ಉಪಯೋಗ ಮಲ್ಪಲೇನು ಪಣೊಂದಿಜ್ಜಾನ ಅರ್ಥ ಮಲ್ತೊಲ್ಲೇನೇನೆ ಹಾ ಪ್ರಾಮಾಣಿಕ ಭಕ್ತಿಗೆ ಭಕ್ತಿ ಓ ಅಂತ ಅಂದ್ ಪ್ರಾಮಾಣಿಕ ಭಕ್ತಿಗೆ ಓ ವಾ ದೇವರ್ಲ ಒಲಿವೇರು ಓ ವಾ ದೇವರ್ಲ ಒಲಿಬೇರು ಅಂತ ಪಂಡ ಬರೋಡಿ ಬರೋಡಾಯ್ತ ಹಾ ಬತ್ತು ಎಂದು ಪಂಡ ಹಾ ದೇವರಿಗೆಲ್ಲ ಚಾಲೆಂಜ್ ಮಲ್ಪನ ತಾಕತ್ತು ಮೇಡಬೋಡು ಅತ್ತ ಹೌದಾದಕ್ಕೆ ಪಂಡ ಓ ನಮ್ಮ ಊರ್ದನೇ ದೇವಸ್ಥಾನ ಹಾ ಬುಡ್ಪುಜಾರತಿ ಹಾ ಇಜ್ಜಪ್ಪ ಹಾ. ಬಿಟ್ರೆ ನಿಖುಲ್ ಅಲ್ಪ ಬರ್ತಾ ಹೊಡಕ್ಲಿ ಹಾ ಅಂದ ಹಾ ಅಷ್ಟಮಂಗಲ ಪ್ರಶ್ನೆ ಇಡು ಹಾ ಮೂಲ ಬಿಂಬೋಡು ಒಡಕೊಂಡು ಒಂದಾಂಡು ಹಾ ಅವು ಎಂಚ ಅಷ್ಟಮಂಗಲ ಪ್ರಶ್ನೆ ದೀನಾಗ ಹಾ ಆ ಮಂಡಲ ಒಂಜಿ ಒಟ್ಟು ಉಂಟದು ಒಂಜಿ ಅಂಗ ಮುಟ್ಟ ಉಂಡ್ರೆ ಉಂಡು ಹಾ ಅಪ್ಪಗ ಆ ಒಟ್ಟು ಮೂಂಕದ ಮಿತ್ತು ಕೈದಿಂಡು ಹಾ ಅಲ್ಪಡ್ದು ಪ್ರಶ್ನೆ ಅಷ್ಟಮಂಗಲ ಸುರು ಮೂಲ ಬಿಂಬೋಡು ತೊಡಕೊಂಡು ಒಂದು ಹಾ ಐದು ವಿಮರ್ಶೆ ಅಂಡು ಹಾ ವಿಮರ್ಶೆ ಮಲ್ಪನಾಗ ಅವು ದಾದಾ ಅಂಡ್ ಪಂಡ ಅವಳು ಪೂಜೆ ಮಲ್ತೊಂದಿತ್ತಿನ ಪಡಂತಾಯರನ್ನು ಪಂಪನೊಂಜಿ ಭಟ್ರು ಹಾ ಭೂಮಸುದೆ ಕಾನೂನು ಬಂದಾಗ ಹಾ ತೀರ್ಥ ಮಂಟಪಗಾರೇನು ಕಟ್ಟಪಾಡ್ದು ಆ ಪಡಂತ್ರ ಕೋಡಿ ಪಂಪನ ಭೂಮಿನ ಬರೆಪ ಉಂಡಿರಿಗೆ ಹಾ ಹಾ ಅಪ್ಪಗ ಒಂದು ಆತನ ಒಂಜಿ ಮಧ್ಯಾಹ್ನ ಘಟನೆ ಆತದು ಅಂದ್ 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 ರಾತ್ರಿ ಪೂಜೆಗೆ ಹಾ ಬೇರೆ ಗಂಧ ಅರೆತೊಂದಿತ್ತೀರಿ ಇತ್ತೆಲ್ಲ ಗಂಧದ ಉಂಡೆ ತಿಕ್ಕುಜಿ ಅಪ್ಪಗ ಹಾ ಗಂಧ ಅರೆತೊಂದಿತ್ತೀರಿಗೆ ಹಾ ಅರೆತೊಂದಿಪ್ಪನಾಗ ಹಾ ನಿನ್ನ ಈತ ವರ್ಷ ಏನು ಪೂಜೆ ಮಲ್ತೆ ಹಾ ನಿನ್ನ ಎದುರುಡೆ ನನ್ನ ಕಟ್ಟಪಾಡ್ದು ಭೂಮಿ ಬರೆಪವಣ್ಣಾಗ ನಿಕ್ಕೆ ದಾಲ ಮಲ್ಪೆರೆ ಆಯ್ಜತ್ತ ಅಂತ ಬಂದು ಗಂಧದ ಕೊರಡನ್ನು ಒಂದೇ ಪೆಟ್ಟು ಮೂರ್ತಿಗೆ ಪತ್ತದ ನಿನಗೆ ಹಾ ಅವು ಮುಂಕು ಕೊಡಕಾಯಿನಿ ಹಾ ಇನ್ನಿಲ್ಲ ಸುಧಾಕರ್ ಶೆಟ್ರೆ ಓ ಪಡಂತಾಯರನ್ನು ಪ್ರೇತ ಉಚ್ಚಾಟನೆ ಮಲ್ಪೆರೆ ಆತಜಿ ಹಾ ಅದನ್ನ ಲೆಕ್ಕೊಡು ಸೋಣದ ಅಮಾವಾಸ್ಯೆಗೆ ಒಂಜಿ ಸಂದರ್ಪಣೆ ಮಲ್ತೊಂದುಂಡು ಅವಳು ಹಾ, ಆ ದೇವಸ್ಥಾನ ನೋಡು ಈ ಉಲ್ಲೇಖ ದಾಯ ಮಲ್ತೆ ಪಂಡ ವಾ ಭಕ್ತಿ ಬೊಕ್ಕೊಂಜಿ ಕೊಡೊಂಜಿ ಬುಡೋಲಿಯಾ ದಾನೆ ಬುಡಂದಿ ಅಂಡ ಅಂಡ ಬುಡೋಲಿಯಾ ಆ ಬುಡಲಿ ಹಾ ಬುಡೋಲಿಗೆ ಬುಡ್ಬಲೆ ಕಲ್ಲಾಪು ಬುಡಲಿ ಅತ್ತು ಓ ಅಂಚ ಓ ಭಕ್ತಿಯಿಂದ ಪಂಪನು ನಮ್ಮ ಮನಸ್ಸು ಶುದ್ಧ ಮನಸ್ಸುಡು ಹಾ ದೇವರನ್ನು ಪ್ರಾರ್ಥನೆ ಒಂದು ನಿಮಿಷ ಬಿಡೋಡ್ಚಿ ಹಾ ಬುಡೋಡ್ಸ ಹಾ ಹಾ ಎಸ್ ಬಿಡೋಲಿ ಬುಡ್ಬಲೆ ಮೆಲ್ಲ ಜೋಡ್ದ ಬಲೆ ಶುದ್ಧ ಮನಸ್ಸದ ಪ್ರಾರ್ಥನೆ ಹಾ ಅವು ಓಡೆಗಾಂಡ್ಲ ಒಂದು ಕಡೆಗೆ ಪೋದು ಎತ್ತುಂಡು ಹಾ ಮನಸ್ಸು ಒಂಜಾತ ದೀವೊಂದು ಹಾ ದೇವಸ್ಥಾನ ಬೋದು ಹಾ ನೀಟಪ್ಪ ಅಡ್ಡ ಬೂರ್ನುಕ ತರೆತೀರ್ಥ ಕಾರ್ಮಿತ್ತು ಮಲ್ತನಲ್ಲ ದೇವೇರು ದಾಲ ಪೂಜೆರು ದಾಲವದಗವೈರ್ ಹಾ ಐಕ್ ದೇವಸ್ಥಾನ ಪೋನಗ ಪೋಡಿಗೆ ಅವಳು ಭಯವೇ ಭಕ್ತಿಯ ಮೂಲ ಅಂತ ಪಂತೀನಿ ಶರಣೇರ್ ಮಾತು ಪೊಕ್ಕಡೆಗತ್ತು ಹಾ ದೇವಸ್ಥಾನಗೂ ಭಯೊಟ್ಟು ಪೋಡುಗೆ ಅದೇ ಆಯಡ ಭಕ್ತಿ ಉಣ್ಣುದು ಲೆಕ್ಕ ಅಂದ್ ಸಂತೆ ತಿರ್ಗೆರೆ ದೇವಸ್ಥಾನ ಬೋಪಣತ್ತು ರಾಮಕ್ಲೇನ್ ಬಿಡೋನ್ಗ ಹಾವು ಬಲೆ ಬಿಟ್ಟಾಗಿ ಬಲೆ ಒಂದು ಫ್ರೈಡೆಗೆ ಪೆರುಮಲ್ಪುರ
ಕಡಂದಲ್ಲ ದಾಮಂಡೆ ಮುಂಚೆ ಬಾರಿ ಇಂಚು ಬರೋಡಿಗೆ ಈ ತರಕ್ಕೆ ಆ ರೀತಿ ಒಲ್ಪಾಂಡ್ಲ ಮೂಲೆ ತಾರ್ತುಗುಲ್ಲೆ ಕಕ್ಕುಲ್ಲ ದಿಪ್ಪೇರು ಕೇಂದ್ರ ಬರ್ಪೇರಾರು ಪೊಡಿ ಪೊಡಿ ಸಿಡಿಕುಲು ಕೇಂದ್ರನತ್ತು ಕೇಂಡಲ ಕೆಲವು ಸತಿ ಬರ್ಪುಜೇರಿ ಅಂದ ಅಂದ ನಾನೇ ವಿಷಯ ಉಂಡಾಯ್ತು ಪಲ್ಲೆಗೆ ಪಂಪುಜೇರಿ ಪಂದ್ರಲ್ಲಿ ಗುಟ್ಟು ಅವು ಮುರೊಂದು ಕುಸಾಲು ಪಂಡದು ಐನ್ ಟ್ರಾಲ್ ಮಲ್ತೀರು ಯಾನೊಂದು ಕುಸಾಲು ಪಂಡು ಏರೋ ಬರಂದಿನಕ್ಕೆ ನನ್ನ ಒಂಚೂರು ಸೆಟ್ಲ್ಮೆಂಟ್ ಐನು ಮಾರ ಎಂಕುಲು ಈತ ಲಕ್ಷ ಖರ್ಚು ಮಲ್ಪದ ಆದ ಯಾನು ಅಕ್ಲಿಂದಾನೆ ಮಾನಹಾನಿ ಮಲ್ತೇನ ಅತ್ತ ಕುಸಾಲು ಗೊಂಜಿ ಪಾತೆರ ಬಂಡಿನಿ ಆತೆ ಬಾಯಿ ಪಾತೆರೋಗು ಆತೆ ಉಂತಲೆ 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 ಹಲೋ ಅದೇ ಅಡೆ ಮುಟ್ಟ ಸರಿಪ್ಪ ಅಲ್ಪ ಕೈದೇರ್ತು ಉಂಟೋಡು ಉಂಟೋಡು ನಾಳೆಲ್ಲ ಉಂಟೋಡು ಮನ್ನ ನಿಕ್ಲದಾನೆ ಅಲ್ಕದು ಬರ್ನು ನಿಕ್ಲು ಪೂರ ಅದ ಸರಿ ಪೋರ ನಾ ಇರ್ದ ಕಂಜಿಲ್ ಒಂಜಿ ಸಾಲ ಈ ನಮ್ಮನೆ ಪೊರ್ತು ಮಲ್ತಾರಂದ ಕೋಡ್ ಹಿಡ್ದಿಂತಿ ಏತ್ ಬಚ್ಚಿ ಆ ಕಂಜುಲು ಏತ್ ಸರ್ತಿ ಬಾರಿ ಮಲ್ಲೆರ್ಲಿಲ್ಲಕ ನಾವು ಯಪ್ಪ ನಿಕ್ಕಲು ಸುಧಾರಣೆ ಯಾನ್ ಏಪಲ ಪಂಪೆ ಸುಧಾಕರ್ ಶೆಟ್ರೆ ಮಾದ ಬುಡುಪನಕ್ಲು ಸುಧಾರಣೆ ಆಯ್ತಾನೆ ಆ ಪಚ್ಚ ಹಂಗಿದೆ ಒಂದು ನರಮಣಿ ನೋಡಿ ಡಿಮ್ ಡಿಪು ವಾ ಎರುನು ಪತ್ತಳ ಏರು ಪಣ್ಣಕ್ಕೆ ಎಣ್ಣು ಜೊತೆ ಅದೇ ಎಂಚಿನದು ಬೊಕ್ಕ ಬುಡ್ನ ಕೈತೆ ಆತನು ಒಂದು ಚರ್ಮ ಹದ ಮಲ್ತನ ಕತೆ ಮೊಕಲ್ ಮಾತ ಮೊಕಲ್ನ ಮಂಡಿ ಇಡು ಎಂಕುಲ್ ಬಾರಿ ಮಲ್ಲ ಬಿರುಸೇರಿಂದು ಕೆಲವರ್ನ ಅಂದಂದು ಕೆಲವರ್ನ ಏರು ಬಿರ್ಸಾದಿಗೆ ಮಲ್ಪಾರ ಅಕಲೇ ಬಂಡ್ಯಾನು ಬಿರ್ಸಾದಿಗೆ 4 ಜನ ಬಿದ ಹಿಡಿದು ನೋಡು ಆರು ಉಂಟಲ್ಲ ನಿಗುಲು ಮುಡ್ಪ ಬರ ನಿಗುಲು ಅವೇ ಬರ್ತು ಮುಡ್ಪ ಬಂದ ನಿಗುಲು ಬಾತೇನು ಉಂತಬ ಖಂಡಿತ ಉಂತಬ ಎಂಕುಲು ಈತ ಜನ ತೂವೊಂದುಲ್ಲೇರು ನಿಗುಲು ಗಂಟೆ ಎಡ್ಲ ಮಲ್ಪರು ಎಂಕುಲು ದಾನೆ ಮಲ್ಪಡು ಪ್ರೇಕ್ಷಕರೇ ದಾನೆ ಬನ್ನೋಡು ಎಂಕುಲು ಪಲ್ಲೆ ನಿಗುಲು ಎಂಕುಲು ನೆರ್ಪುನತ್ ಎಂಕುಲು ಪಾತರ್ನ ಖಂಡಿತ ಉಂತಬ ರಟ್ಟು ಮೂಜಿ 4 ಸುತ್ತುಡು ಮುಡ್ಪಾರ್ನಂಡ ಎಂಕುಲು ಪಾತರು ಇದು ಎಂಕುಲು ಪಾತರ್ನ ಹಿಡಿದು ತಡಾಪುಂದ ಎಂಕುಲು ಉಂತಗತ್ತ ತಾನೇರುಂಡು ಎಂಗ್ಲ ಪಾತರ್ನ ತೊಡು ಉಂಡ ಮೂಲು ಪಂಡಿನ ಏರ್ಪಣ ಅವು ಇಪ್ಪಡು ಎರ ಒಂಜಿ ಮೂಲು ದಾನೆಗೆ ಕರೆಕ್ಟ್ ದಾನೆಗೆ ಪಾತರ್ನ ಉಂತವಡು ಉಂತಗ ನೀಲೇ ಅವರ ಎರು ಉಂತಲೇ ನಿಗುಲು ಪಾತೆರ್ನ ಉಂತಾರೆ ಎಂಗ್ಲು ಬ್ರೇಕ್ ಮಾಡ್ರೆ ನಿಕುಲು ಹತ್ತು ಜನಕುಲು ಎಲ್ಲೇನು ಉಂತಲೆ ಸುರುಕು ಪಾತೆರ್ನ ಉಂತವ್ರು ಏರ ಉಂತವನಾಯೇ ನಿಕಲ್ನ ಕೋಮಟ್ಟಿಗೆ ಅರ್ಧ ಗಂಟೆ 3/4 ಗಂಟೆ ಮೂಲಕ ಪಾತೆರ್ನ ಉಂತಾರೆ ಜನ ಉಳ್ಳೇ ರಕಲೆ ಪಣ್ಲೆ ನಿಕುಲು ಪಾತೆರ್ನ ಉಂತಾರೆ ಬಣ್ಪಾರು ಮಾತ ಒಂದು ನಿಕ್ಲೆ ಅಭ್ಯಾಸ ಆತನ್ರಿ ಪಣ್ಣೇನು ಮಾತ ಕೇಳುವೇರಂದು ಬಂದು ಏರ್ನಲ್ಲ ಜನಕ್ಕುಲ ತಣ್ಣ ತಿರಿಯೋನ್ಲೆ ನೀನು ಕಂಬಳ ಅಂದ್ ಬಂಡ ನಮ್ಮ ಮಾತೆರ್ಲ ಒಟ್ಟಿಗೆ ಇತ್ತಿನ ಕಂಬಳ ನೈಕ ತೀತ ಮೂಲ ತಗೊಂಡ್ಬಿಡ್ತಲ್ಲ ನೀವು 1 ಗಂಟೆ 1.5 ಗಂಟೆ ಕರೆಕ್ಟ್ ಇರ್ಲೇನು ತಿರ್ಗವರು ಈತು ಲಕ್ಷಗಟ್ಟಲೆ ಜನ ಕಂಬಳ ತೂವೊಂದುಲ್ಲೇರು ಅಕುಲ್ ತಾನೆ 3 ಕೇರಿದೇನೆ ಯಾರ ನಿಕುಲು 1 ಗಂಟೆ ಮುನ್ನ ಅಡ್ಡೂರ ಕಂಬಳಾಡಿ ಇರಲು ಬೈಜ ಕರೆಕ್ ಅಂಡ್ ಪ್ರೇಕ್ಷಕರು ಒಂಜಿ ಜನಲ ಒಂಜಿ ಅಂಚಿಜಿ ಪೋವಂದು ಲೆಕ್ಕ ಅಕ್ಲೇನು ಮನೋರಂಜನೆ ಮಲ್ತ ವೀಕ್ಷಕ ವಿವರಣೆ ಬಂಡವು ಖಾಲಿ ನಿಕಲ್ನ ಕಥೆನೆ ಬಂಡ ಎಂಜನ ಉಂಡು ಈತ ಬಣ್ಪಾತ ತುಕ ಬುಡಿಯಾರ ನಿಕುಲು ఇక్కడ పాతేర్రి బల్లి ಬಿಡ್ತಾರೆ ಸುರತ್ಕಲ್ ಪಾಂಚ ಜನ ದಾಖಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ 703 ಕೋಟಿ ದಾಖಲು ನಾಯರ್ನ ಎಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ 2 ಸಾಲು ಚೆನ್ನೈ ಕರೆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ನರ್ಲು 13:34 13:56 ಹೊರ ಚಪ್ಪಾಳೆ ಕೊರಡು 4 ಬಾರಿ ಪೊರ್ಲು ಪಾರ್ದ ನಮಕ್ ಖುಷಿದಾದ
ಪ್ರೇಕ್ಷಕರಿಗೆ ದಾದ ಖುಷಿ ಬಂಡ ಮೆಡ್ಲ್ ಬಹುಮಾನ ಏರೆಗೆ ಆಪಣ ಪ್ರಶ್ನೆ ಇತ್ತು ಅಂಡ ಆ ಎರ್ಲು ಪಾರ್ವತ ನಮ್ಮ ಖುಷಿ ಮಲ್ಪೆರೆ ಬತ್ತನೋಕ್ಲು ನಮ್ಮ ಕಂಬಳ ತುಯ್ಯರೆ ಬತ್ತನೋಕ್ಲು ಆಯ್ಕೆ ಪೊರ್ಲದ ಚಪ್ಪಾಳೆ ದಾದ ಬಂಡ ಒಂದು ಸ್ಪೋರ್ಟ್ಸ್ ಮ್ಯಾನ್ ಇಪ್ಪಾಡು ಇತ್ತೊಂದು ಎರುಕು ಇಪ್ಪಾಡು ನಮ್ಮ ಕೊರ್ಪುನ ಚಪ್ಪಾಳೆ ಅಕಲಿಗೆ ಸ್ಫೂರ್ತಿದ ಚಪ್ಪಾಳೆ ಆವಡು ಗಂಟೆ ಗಟ್ಟಲೆ ಕಾಪುವರು ಏಪ ಉಡುಪಿருந்து ಕಾಪುವರು ಅಂಡ ಪಾರನಪ್ಪಗ ಆ ಮರತ್ತಿನ ಬೇನೆ ಆಯ್ನ ಪೂರ ಮರದತ್ ಬೋದು ಖುಷಿ ಪಡೆ ಓಡ್ ನಮ್ಮ ಏರ್ ಬತ್ತೀರಿ ಕರಿಕ್ ಹಲೋ ಓ ಎರಡ್ಲ ಪಾತೇರ್ ಬೇರೆ ಅಂತೂ ಅಂಚ ದೀದಿತ್ತೆ ಮೈಕ್ಕ ಅಂಚ ಅಂಚ ಅಕಲ ಆ ಪಣ್ಣರೆಲ್ಲ ಪಾತೇರ್ ಅಂದ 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 ಅವು ನಾಳೆ ಮಗುಡತೆ ಮೈಕೋಡ್ ಅಂಚ ಪಾತೇರ್ ಅಂಚ ಪಾತೇರ್ ಮಾತಾಡ್ಲ ಪಾತೇರ್ ಜರ ಮುಕ್ಕುಲ್ ದಾದಂದೇನಿದ್ದೀರಿ ಅಂದ ಮಾರಾಯರೆ ಇದು ಈತ ಜನ ಕೊಂಚ ಉರುವಾಯರ ಬಲ್ಲಿಂದ ದಾದನ ಒಂಜಿ ಲೋಕಾಭಿರಾಮ ಪಾತೇರ್ನು ಎರುಮೂಲ ಒಂಜಿ ನಿಕ್ಕಲು ಬುಡ್ಪುಣ ಒಂಜಿ ಕಾಲ್ ಒಂಜಿ 5 ನಿಮಿಷ ಲೇಟ್ ಖಂಡಿತ ಆಪುಣ ಇಂಕ್ಲೆ ಗೊತ್ತಾಪುಣ ಅವು ಅಪ್ಪ ನಮ್ಮ ಬಾಗಿದಾಗ ಉರುವಾಯರ ಬಲ್ಲಿ ಅವು ಗೊತ್ತಾಯರ ಬಲ್ಲಿ ಇಂದು ಪನ್ಪುನ ದೃಷ್ಟಿ ಇತ್ತು ಮಾತ ಮಲ್ಪುನು ಬೊಕ ಪಾತೇರ್ನ ತೊಡುಳು ನಂಡ ಎಂಕಂತೂ 4,000 ಜೋಕುಲೆನ ಕ್ಯಾಂಪಸ್ ಯಾನು ಬೀಡಿ ಮಾಸ್ಟವ್ಲು ಎಂಗ ಒಂಜೊಂಜಿ ಜೋಕುಳ ದಿನಕ್ಕೆ ಒಂಜೊಂಜಿ ವರ್ಡ್ ಪಾತಂಡ 4,000 ವರ್ಡ್ ಯಾನ್ ಪಾತೇರ್ ಲೆಕ್ಕಂಡ್ ಅಂದಾಗ್ತದ ರಾಜವಣ್ಣ ಎಂಕ್ಲೆ ಮೂಲ ಬತ್ತ ಮಾತಾಡೋಡ ఆయన ಅರ್ಥ ಮಲ್ತೋಡು ಮನುಷ್ಯ ಒಂಜಿ ಮನುಷ್ಯ ಅರ್ಥ ಮಲ್ತೊಂಡು ಅತ್ತಣ್ಣ ಯಾನು ಸುಧಾಕರ್ ಶೆಟ್ರೆ ಇರೇಕ್ ಬನ್ಪೆ ಓ ಕಂಬಳದ ಎರ್ಲಿನ ಪುದರಿ ಪುನು ಯಜಮಾನ ಪುದರ್ಡು ಅತ ಅತ್ತ ಅಂದು ಆ ಯಜಮಾನ ಪುದರ್ ಏಲ ಮಾಯರ ಬಲ್ಲಿ ಖಂಡಿತ ಅರೆಗೆ ಗೌರವ ತಿಕ್ಕೋಡು ಒಂದು ಪಂಡದ ನಮ್ಮ ಬಾಕಿದ ವಿಷಯನ ಪಾತಿರ್ನು ಆತೆ ಬಗತಾದ ಏರವರು ಯಾರನ್ನ ಒಟ್ಟಿಗೆ ಸಂಬಳ ಬರ್ಪನೆ ಪಾತಿರ್ನ ಕೇಂದ್ರ ನಮ್ಮ ಜನಕುಲ ಅತ್ತಿ ಅದ ಎರ್ಲಿನ ಯಜಮಾನರಕ್ಲೆ ಅಪಮಾನ ಮಲ್ತನ ಕೇನಾಡಕಲು ಅದ ದಾಯ ಪಣ್ಪುಜ ನಮ್ಮ ಒಟ್ಟಿಗೆ ತನಕಲ ಪೂರ ಪುದಾರಿಪ್ಪುಜಿ ಮೂಲು ಅಂದ್ ಎರ್ಲಿನ ಯಜಮಾನರಕಲ ಪುದಾರಿಪ್ಪನು ಪುದಾರಿಪ್ಪನು ಈತ ಮಲ್ಲ ಸಬಿಟ್ ಹಾಕಲಿ ಮತ್ತೆ ಎಲ್ಲಿ ಮಲ್ಪೇರ್ ನಂಗೆ ಇಷ್ಟ ಇಜ್ಜಿ ಅದೇ ಅವಳು ಕರೆಕ್ಟ್ ತಡಾನಾಗ ಈ ಪ್ರೇಕ್ಷಕರಿಗೆ ನಮ್ಮ ಮಕ್ಕಳಿಗೆ ನ್ಯಾಯ ಕೊರಡು ಆ ಪ್ರೇಕ್ಷಕರನ್ನ ಬಾಯಿಡಿ ದಾದ ಬರ್ಪುಂಡು ಒಂಜೊಂಜಿ ಬರಡು ಮಕ್ಕಳು ಎಂಚೆಂಚಿನ ಬರ್ಪುಡ ಐನೇ ಬಂಡಿ ಮಕ್ಕಳು ಐನು ಕೇಂದ್ರ ಮಕ್ಕಳು ಓಲ್ಪದು ಮರ ಕಟ್ಟೋಡು ಮಕ್ಕಳು ಗೊತ್ತುನ ಮಕ್ಕಳು ಅದೇ ಆಂಡ ನಮ್ಮ ಪನ್ಪುಜ ದಯ ಗೊತ್ತುಂಡೆ ಮಾಡಿದವರ ಪಾಪ ಆಡಿದವರ ತಲೆ ಮೇಲೆ ಯಾಕೆ ಪಾಪ ಮಾಡೋರು ಮಾಡ್ತಾ ಇರ್ತಾರೆ ಪಲ್ಲದ ಮಲ್ಲೇರ್ಲು ಬಲೆ ಸಮ ಸಮವತ್ತನಕ್ಲು ಕೊಳಚೂರು ಕೊಂಡೋಡ್ತಕ್ಲ ಏರ್ ಮಾಡ್ಬೇಕಲ್ಲ ಬಲೆ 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 ಅಂಚ ಏರ್ಲ ಏರಿನ್ಲ ಹದ್ದು ಬಸುಡು ದಿವನ್ ಮುಂಚಿನ ಪರಿಸ್ಥಿತಿ ಇಜ್ಜಿ ಖಂಡಿತ ರಾಜವಣ್ಣ ನಮ್ಮ ಒಂಜಿ ಎರು ಬತ್ತುನ ಎಳ್ಳುದ 7 ಭಾಗದೊತ್ತ ನಂಗೆ ಬತ್ತಾರೆ ಸಾಧ್ಯ ಇಜ್ಜಿ ಖಂಡಿತ ಹೊತ್ತನ ಬಕ್ಲೆ ಸೆಲ್ಯೂಟ್ ಹಾಕುಬಾ ಅಕ್ಲಾಗ್ಲ ಆತೆ ಮರ್ಯಾದೆ ಅಕುಲ್ಲ ಆ ಮರ್ಯಾದಿನ ತಿಯುವ ನೋಡು ಕೊರ್ಪುನಗ್ಲೆಗ ಅಕುಲ್ಲ ಕೊರಡು ಮರ್ಯಾದೆ ಅತ್ತ ಅವು ಇತ್ತನ್ನ ಮಾತ್ರ ಲೋಕ ನಡಪು ನಂದತ್ತೆ ಅವು ಖಂಡಿತವಾದಲ ಓ ಯಾನು ಒಂಜಿ ಪಣ್ಪುನು ಸುಧಾಕರ್ ಶೆಟ್ಟಿ ಪಲ್ಲೆ ನೇ ಒಂಜಿ ಕಾಲ ಇತ್ತಂದು ಇರು ಗುರುಕುಲು ಬನ್ನ ಮಾಸ್ಟರ್ ಪಣ್ಣ ಒಂಜಿ ಸ್ಟೂಡೆಂಟ್ ಪಣ್ಪುನ ಒಂಜಿ ಬರಿಯ ಪೋವೆ ಅತ್ತೆ ಇನಿ ஒரு ಸ್ಟೂಡೆಂಟ್ ವಿದ್ಯಾರ್ಥಿ ಪಣ್ಪುನಾಯೆ ಒಂಜಿ ಮಾಸ್ಟರ್ ಲೆಕ್ಚರ್ ಹಗ್ಗ ಮಲ್ಪನಾಡಿ ತರ್ಕದ ಬತ್ತ ನಾಡೆ ಮುಟ್ಟೆ ಇತ್ತದೆ ಅದೇ ದಾಯ ಪಂಡ ಓ ಕಾಲಚಕ್ರ ತಿರ್ಗೊಂದಿ ಪುನಗ ಆ ಸುಧಾರಣೆ ಮಾತ ಆ ಒಂದು ಬರ್ಪ ಆ ಒಂದು ಬರೋಡೆ ಆಯ್ತು ಅರ್ಥದಾದ ಕೆಂಡ ಗುರುಕುಲ ಶಿಷ್ಯ ಗೌರವ ಕೊರಪುಜಿ ಎಂದತ್ತು ಖಂಡಿತ ಗುರುಕುಲದ ಶಿಕ್ಷಣ ಬೇತೆ ಇನಿದ 2023 ಇಸವಿಡು ನಮ್ಮ ಬದುಕೊಂದಿ ಪುನಃ ಶಿಕ್ಷಣ ಬೇತೆ ಅತ್ತ ಇದು ಅಲ್ಪ ಎಕಡೆ ಆ ವಾಲಿಬಾಲ್ ಕಲ್ಕತ್ತಾದ ಥಂಡರ್ ಬೋಲ್ಟ್ ಒಂಜಿ ಟೀಮ್ ಬತ್ತಂಡು ನಮ್ಮ ಇಂಡಿಯಾಗ ಒಂಜಿ ಕ್ಯಾಪ್ಟನ್ ಆತನ ಹುಡುಗಿ ನಮ್ಮ ಊರ್ದಾಯಿ ಆಯಲ ಎಂಕೊಂಜಿ ಸ್ಟೂಡೆಂಟ್ ఆయన బయట ఉంటుంది ఇలా అనుష్ఠందు బొక్కొంజి ಹುಡುಗಿಯಲ್ಲಿ ಆಯ್ಲ ಇಂಕ ಸ್ಟೂಡೆಂಟ್ ಅಕುಲ್ ದಾಯ ಅಲ್ಪ ಮುಂಡು ಬುರ್ದು ಕುಲ್ಲು ದೀತೇರು ಎಂಗ ಮರ್ಯಾದೆ ಕೊರಂದೇನಾ ఆయన తెత్తం ನಾವು ನಮ್ಮಡ ಇಪ್ಪನು ಅತ್ತ ಗೌರವ ನಮ್ಮ ಗೌರವ ಬರೋಡು ಏನಾರ ಬಲ್ಲಿ ಗೌರವ ಎಂಚ ಬರ್ಪುಂದು ನಂಗೆ ಗೊತ್ತಾ ಒಂದು ಲೆಕ್ಕ ಗೌರವ ಬರೋಡು ಅವು ನಿಜವಾಯಿನ ಗೌರವ ಜನ ಇನಿ 10 ಜನಟ ಮುರಿಯ ತುಂಬೇರೆ ಬಲ್ಲಿ ಇನ್ನೊಂಜಿ ಕತೆ ಇಪ್ಪುನು ಲೋಕೋಡು ಕರೆಕ್ಟ್ ಎರುಲಿருந்து ಒಂಜಿ ಪಂಡ್ರು ಬಂದ ಅವು ಅವು ಪಣೋಲಿ ಬೈಲ್ ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ್ನೆಲ್ಲ ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಬಂಡಾರನೆರ್ಲು ಒಂದು ಈತ ಪಂಡ್ರೆ ದಾಯ ಕಾರಣ ಬಂಡ ಓ ಬಲ್ಲೆ ಮೈಕಡ್ ಪಾತೆರೆ ಬಲ್ಲಿ ಇಂದ ಪಣ್ಪನವು ಬಾರಿ ಸಮಯದ ಬೊಕ್ಕ ಮಾತ ಆ ಒಂದುಂಡು ಅಂದ್ ಮೈಕ್ ಎಂಕುಲ್ ದಾಲ ಲೋಕೋಗ ಆವಂದನ ಕಥೆಯನ್ನು ಪಾತಿರು ಜಮೂಲು ಮೈಕ್ ದಾದ ಅಂದಕೇಂದ್ರ ಜನಕುಲಿಗೆ ಮಾಹಿತಿ ಕೊರಪನ ಒಂದು ಕೇಂದ್ರ ಅಂದ್ ಬಂಡ ಕಂಬಳ ನಮ್ಮ ಎಂಚದಿ ಒಂದ ಅಂದ್ ಬಂಡ ಅದೇ ಕಂಬಳ ಈತ ಜನ ಉಳ್ಳೇರು ಅತ್ತ ರಾಜು ನಾವು ಮಾತ್ರ ನಮ್ಮ ವರ್ಷಲ ಎಲ್ಲರೂ ತಾಕಾಲೆ ಅವು ಎನ್ಪನೇ ದಶಕ ಸೊನ್ಪನೇ ದಶಕ ಅವಿನೇ ಬಂದೊಂದುಕೊಳ್ಳುಂಡ ಏತ್ ತಾಸಕೊಲೆ ಏನೋಲಿ
ಅಯ್ಯೋ ಅವು ಕೇಂದ್ರ ಬೋರ್ ಅವ್ವೇತ ನೇ ಜನ ದಾದ ಅಪೇಕ್ಷೆ ಮಲ್ಪಿರ್ಕೊಂಡ ಪೊಸತ್ ದಾದ ಉಂಡು ಒಂದು ಅದೇ ಕಂಬಳದ ಸುದ್ದಿನ ನಮ್ಮ ಪನೋಡಿ ಖಂಡಿತ ಕಂಬಳದ ಸುದ್ದಿನ ಮನಂದೆ ಬೇತೆ ಪನ್ನರಾಪುಜಿ ಅಲ್ಲ ಒಂಜಿ ಕಂಬಳಡು 25 ಸರ್ತಿ ದಾಖಲೆ ಪನ್ನರಾಪುಜತೆ ಆಪು ಜತೆ ಇತ್ತ ಬಿಡ್ಪೇರು ಅವು ಇತ್ತೆ ಬಿಡ್ತಾರ ಒಂಜಿ ಲಕ್ಷಣ ಉಂಡು ಪಣೋಲಿ ಬೈಲು ಬುಳ್ಳ ಆಯ್ತು ಬಲ್ಲೆ ಇನ್ನಿಲ್ಲ ಈ ಟಿವಿ ಮತ್ತೆ ಆಡ್ ಬರ್ಪಣತೆ ಆನ್ಲೈನ್ ಮತ್ತೆ ಬುಕ್ ಮಲ್ಪಣಕ್ಕೆ 8 ಜನ ಇದ್ದೀರಿ ಅಂದು ಆ ಆನ್ಲೈನ್ ಬತ್ತನ ಮತ್ತೆ ಸಮಯ ಪುಂಡ ಉಂಡ ಅಣ್ಣ ಜನಕುಲ ಕ್ರೇಜ್ ಉಂಟುದುಂಡ ಮೊಬೈಲ್ ಇಂದ ಬಂದದ ಬೈದಿಂಜಾದ ಬರ್ಪುಜ ಬೇಟಿಗೆ ಬರ್ಪುಜ ಅಪ್ಪಗ ಜನಕ್ಕೆ ಕ್ರೇಜ್ ಬಣ್ಣ ಒಂಜಿ ಆಯಾ ಸಮಯ ಬೋಡಿತ್ತು ಲೆಕ್ಕ ಮಾರ್ಲಿ ಅದೇ ಅಪ್ಪಗ ಕಾಲದ ಒಟ್ಟಿಗೂ ನಮ್ಮ ತಂದೆ ಅಂದು ಬಿರುಗಾಳಿದ ಎದುರು ಪೋಯರ ಆಪುಂಡ ಆಪುಂಡ ಬೊಳ್ಳ ಬಣ್ಣ ಕೈకి ವಿರುದ್ಧ ಮಿಂದರೆ ಆಪುಂಡ ಆಪುಂಡ ಬೊಳ್ಳದ ಒಟ್ಟಿಗೆ ಬೋಡು ಅಂದು ಒಲಣ್ಣ ಕರೆ ಒಂದುಂಡ ಸೇರು ನೋಡು ಖಂಡಿತ ಒಂದು ಮನುಷ್ಯನ ಬದುಕು ಅಂದು ಈ 4 ದಿನೊಟ್ಟು ಮಾತ ಪಣ್ಪೆರದೆ 4 ದಿನೊಟ್ಟು ನಮ್ಮ ದಾದ ಮಲ್ಪ ಊರಿವನು ಖಂಡಿತ ಮಾಸ್ಟರ್ ಹಿರಣ್ಯ ಒಂಜಿ ಕಡೆ ಇಟ್ಟು ಪಣ್ತೀರಿ ವೀಕೆಂಡ್ ವಿತ್ ರಮೇಶ್ ಕಾರ್ಯಕ್ರಮಗಳು ಮಾಸ್ಟರ್ ಹಿರಣ್ಯ ಪಂಡೇರಿ ನಾನು ಸತ್ತ ಮೇಲೂ ಬದುಕಬೇಕು ಒಂದು ಆಯ್ತು ಅರ್ಥ ಇಂಚಿನ ಅತ್ತೆ ಯಾನ್ ಜೀವನೋಡು ದಾನ ಎಲ್ಲ ಪುದರ್ ಮಲ್ದಿಂದ ಅವು ಉರಿಯೋಡು ಯಾನ್ ತೈತಿ ಬಕಲ ಇಂಜನ ಪಾತಿರೋಡು ಅತೆ ನಾನು ಸತ್ತ ಮೇಲೂ ಬದುಕಬೇಕು ಅಂತ ಪಂಡೇರಿ ಅಂಚಾದಿನ ಹಿರಣ್ಯನ ಪುದರ್ ಇನಿಕಲ ನಾನಲ್ಲ ಪನೊಂದಿಪ್ಪ ಇರಾಗ ಐದರ ಸ್ವಾರಸ್ಯದ ಕತೆ ಗೊತ್ತುಂಡಿರಾಗ ಪಲ್ಲೆ ಎಸ್ ನಿಜಲಿಂಗ ಪೇರು ಮುಖ್ಯಮಂತ್ರಿಗಳು ಆದಿಪೋನ ಕರ್ನಾಟಕದ ಬೇರೆ ನಾಟಕ ಬ್ಯಾನ್ ಮಲ್ತಿರಿಗೆ ಪಂಡ ಇಟ್ಟು ಲಂಚ ಅವತಾರನ ಇಂಜಿನ ಮತ್ತ ಹಿರಣ್ಯ ನಾಟಕ ಮಂಡವು ಡೈರೆಕ್ಟ್ ಅಟ್ಯಾಕ್ ಮಲ್ಪನ ಜನ ನಾಟಕಗಳು ಅಪ್ಪಗ ನಾಟಕ ಬ್ಯಾನ್ ಅಂಡು ಬಿಡ್ಪೇರ ಐಜಾತ ಚೂರು ಲಕ್ಷಣ ಉಂಟು ನಾಟಕ ಪಕ್ಕ ಮಲ್ಪ ಪಣೋಲು ಬಲಿ ಬಳ್ಳಾಯಿ ಚೇತನ್ ಚಂದ ಪೂಜಾರ್ ನೆರಳು ಕೋಟಿ ಕರೆಟುಲ ಚೆನ್ನೈ ಕರೆಟು ಪುತ್ತೂರು ಸರ್ವೆ ಬಟ್ಟಾಡಿ ಕಿಶೋರ್ ಭಂಡಾರ್ ನೆರಳುಲ್ಲ ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ ನೆಲು ಕೋಟಿ ಕ್ಯಾರೆಟ್ ಪುತ್ತೂರು ಸರ್ವೆ ಬಟ್ಟಾಡಿ ಕಿಶೋರ್ ಭಂಡಾರ್ ನೆಲು ಚೆನ್ನೈ ಕ್ಯಾರೆಟ್ ಓ ದಾದಾ ಬಿಡಪ್ಪ ಅಂದ ಪಣ್ಪುಣ್ ಬಿಡ್ಚಿ ಗುಟ್ಟು ಡಿಪ್ಪಾಡು ಅಂಡ ಮಂಜೊಟ್ಟಿಡ್ತುಲು ಏತು ಪೊರ್ಲುಡು ಪೀರಪೋಲೇನ್ ಪಂಡ್ರೆಜ್ಜಿ ಅದೇ ಏತು ಪಿರಕುಲ್ಲೋಡ ಆತು ಪಿರ ಉಂತದಿರ ಮಾತಿರ್ಲ ಅದೇ ನಿಕ್ಲೆಗೆ ಹಾಕನ್ನ ಸಲಾಮ್ ದಾಯಿ ಯಾಕಂಡ್ ಮೊಟ್ಟ ಮೂಲಿತ್ತೀರಿ ಇತ್ತೆ ನಿಕುಲ್ ಕುಲ್ದಿನ ನಗಲ ಬಾರಿ ಬಿರ್ಸೇರ್ನ ತವಳು ನಿರೇಲು ಉಂಡೊಂದು ಮೂಲ್ ದೊಂಬು ಉಂಡುದು ಎಂಕ್ ಗೊತ್ತಿಜಂದೆ ಅದಲ್ಲ ಬಣ್ಣೆ ಅತ್ಯಾನ ಅಂಡಲ್ಲ ಇಪ್ಪಡು ಅಲ್ಪ ಕುಲ್ಲುಂಡಲ್ಲ ಎದುರು ಬತ್ತು ಕುಲ್ಲುಂಡಲ್ಲ ವ್ಯತ್ಯಾಸದಲ್ಲ ಇದ್ದ ನಿರೇಲಿ ಇತ್ತಿನೇ ಕುಲ್ದಾರತ್ತ ಆ ನಿರೇಲಿ ದಾಂತನ ಬಗ್ಗೆ ರಾತ್ರಿ ಮುಲ್ಪನೆ ಕಪಾರ ಬರು ಹೊರತ ಹೌದಾಯಿ ಈ ಶಿಸ್ತುಲು ಮತ್ತೆ ಕಂಬಳಡು ಗೊತ್ತುದ ಅಂತ ಆಯ್ತು ಉಮೇದದ ಅವು ಒಟ್ಟಿಗೆ ಬರ್ಪುನ ಆ ತಂಡ ಮಾತ ಉಂಡತ್ತ ಐಟು ಉಮೇದ ಜವಣೀರ್ ಮಾತ ಉಳ್ಳೇರು ಅಕುಲ್ ದಾಲ ಅಪೇಕ್ಷೆಗೆ ಬರ್ಪುನ ಅಕುಲತ್ತು ನಮ್ಮೂರದ ಏರು ಒಂದು ಬರ್ಪುನ ಅಕುಲು ಉಳ್ಳೇರು ಆ ಉಮೇದ್ ಎದುರು ಅಕ್ಲಿಗೆ ದಾಲ ಪಂಡ್ರೆಗಿಜ್ಜಿ ಆಂಡ ಒಂಜಿ ಸಭೆತ ಚೌಕಟ್ಟು నేను ಮಾತ ಒಂಜಿ ಸರಿಕಟ್ಟು ಮಲ್ತು ನೋಡಂಡ ಕೆಲವು ಸರ್ತಿ ಜೋರದ ಸೊರಟು ಪನೋಡ ಪೊಲೆ ಪಿರ ಅಂತ ಐನ ಏರ್ಲ ವೈಯಕ್ತಿಕಗೆ ತೊಂದ್ರೆ ಇಜ್ಜಿ ಅವು ಸಾರ್ವಜನಿಕವಾದ ಪಂಪನ ಸಂಗತಿಲು ದೂರ ನೀರು ಓ ಬ್ಯಾಟ್ರಿ ಎಂಕಲ್ ಎದುರು ಪುನಃ ನೋಡತ್ತ ಹಲೋ ದಾದಾಗೆ ಬಿಡ್ತಾರೆ గంతుడు ఉంతలెందే పన్పులెంకులు గంతుడు ఉంతలే ముగినడే
ಯಾಕಡೆ 16 ಗಂಟೆಗೆ ಪೂರ ಕರೆತ್ತ ಸೈಡ್ದ ಬಾಟ್ಲಿನ ಪ್ಲಾಸ್ಟಿಕ್ ಪೂರ ಪೆಜ್ಜು ಸ್ವಚ್ಛ ಮಲ್ತ ಅಪಗ ಒಂಜಿ ಪಾತೆರ ಪಂಡಿತ್ತ ನೀರು ಬಾಟ್ಲಿ ಇಡೇ ತಿಕ್ಕೊಂಡು ಬರಲಿ ಅಂಡ ಇನ್ನು ಒಂಚೂರು ಜಾಗೃತಿ ಅಲ್ಪ ಬರೀಟಿ ದೀವನ್ಲಿ ಪ್ಲಾಸ್ಟಿಕ್ ತೊಟ್ಟೆಲಿ ಮತ್ತೆ ಫುಡ್ ತಿಕ್ಕೊಂಡು ಇನ್ನು ತಿನ್ಲಿ ಆ ಪ್ಲಾಸ್ಟಿಕ್ ಒಂಜಿ ಬರೀಟಿ ದೀವನ್ಲಿ ಇಂಚೆ ದಕ್ಕೊಡ್ಚಿ ದಾಯ ಮುಂಡ ಕರೆಕ್ ಬರ್ಕೊಂಡು ಬಾರಿ ಪೊರ್ಲುಡು ಸ್ವಚ್ಛತೆ ಮಲ್ತೇರು ಕಂಬಳದ ಸ್ವಯಂ ಸೇವಕರು ಒಂಜೊಂಜಿ ತುಂಡು ಪ್ಲಾಸ್ಟಿಕ್ ಬುರ್ನಲ್ಲ ಅವರ ಕರೆಕ್ಟ್ ಎರಲು ಪುನಗ ಇನ್ನು ಪೆಜ್ಜರೆ ಬಲಿಪುನ ಕುಲ್ಲೇರು ಒಂಜಿ ಮೇಟ್ ಸೆನ್ಸಾರ್ ಉಂಡು ಎರಲೇನು ಬುಡಿಯರು ಒರಿ ಸೆನ್ಸಾರ್ ಗೊತ್ತಿಜ್ಜಿ ಪ್ಲಾಸ್ಟಿಕ್ ಉಂಡು ಪೋಯಂಡ ಆ ರಿಸಲ್ಟ್ ಬಂದ್ರೆ ಆಪುಜಿ ಒಂದು ಮಾತ್ರ ಕಷ್ಟಲು ಇಲ್ಲ ಏನು ಮಾತ್ರ ಅರ್ಥ ಮಲ್ತೊಂದು ಪ್ರೇಕ್ಷಕರೆಲ್ಲ ಕಮಲದ ವ್ಯವಸ್ಥೆದೊಟ್ಟಿಗೂ ಸಹಕಾರ ಮಲ್ಪೊಡು ನಿಕ್ಲೆಗ್ಲ ಜವಾಬ್ದಾರಿ ಉಂಡು. ಹಲೋ ಓ ದಾದಗೆ ಬಡಪೇರು ಒಂಜಿ ನಿಮಿಷ ಕೊಡ್ತೇರೆ ಪಣೋಲಿ ಬಯಲು ಬೊಳ್ಳಾಯಿ ಚೇತನ್ ಚಂದ ಪೂಜಾರ್ನೆಲ್ಲ ಕೋಟಿ ಕರಡಿ ಚೆನ್ನೈ ಕರಡಿ ಪುತ್ತೂರು ಸರ್ವೆ ಒಟ್ಟಾಡಿ ಕಿಶೋರ್ ಭಂಡಾರ್ನೆಲ್ಲು ಚೆನ್ನೈ ಕರೆತ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ನೆಲ್ಲು 1287 1339 ಏರ್ ಬತ್ತಿರ ಕರೆಕ್ ಕಾರಿಂಜ ಕಾವಳಕಟ್ಟೆ ಸತೀಶ್ ಶೆಟ್ಟರ್ನೆಲ್ಲ ಕೋಟಿ ಕರೆಕ್ಟ್ ಪುಣಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಅಣ್ಣ ನೆತ್ತಿ ಬಿರಿಕು ಬಲ್ಲದ ಮಲ್ಲ ಸಮ ಬತ್ತನಾಗ್ಲಿ ಅಲ್ಲ ಸಮ ಬತ್ತನಾಗ್ಲಿ ಕೊಳಚೂರು ಕೊಂಡು ಹೊಡ್ದಾಗಲ್ಲ ಎರ್ಮಾಲ್ದಾಗಲ್ಲ ಅಣ್ಣ ಬಲೆ ಕರೆಕ್ತಲ್ಲ ಬಲಿ ಕೊಳಚೂರು ಕೊಂಡು ಹೊಡ್ದಾಗಲ್ಲ ಎರ್ಮಾಲ್ದಾಗಲ್ಲ ಅಣ್ಣ ನೆತ್ತ ಬೆರಿತ ಸಾಲಿಗೆ ಅಣ್ಣ ಕರೆ ರಿಪೇರಿದ ಜವನ ಬರುಡು ಉಮೇಶ್ ಅನ್ನೆ ಕೆನೊಂದುಲೇರು ನಾರ್ಬಗರ್ಲಿ ಕಾರಿಂಜೆ ಕಾವಳಕಟ್ಟೆ ಸತೀಶ್ ಶೆಟ್ಟರ್ನೆರಲು ಕೋಟಿ ಕರೆಕ್ಟ್ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಅಣ್ಣ ನೆತ್ತ ಬಿರಿಕು ಸಮ ಬತ್ತನಾಗ್ಲಿ ಬಲೆ ಹಲೋ ಓ ನೆತ್ತ ಬೇರೆ ಬಲದ ಮಲ ಒಂಜಿ ಸಮ ಬತ್ತನ ಕೊಳಚೂರು ಕೊಂಡೋಟದಾಗ್ಲ ಎರ್ಮಾಳದಾಗ್ಲ ಆಯ್ತು ಬೇರೆ ನಾವ್ರದ್ದು ಮಲ ಸಾಲತ್ತೆ ಆಯ್ತ ಬೇರೆ ಬಲದಿಲ್ಲ ಬಲದಲ್ಲಿ ಸಾಲ ಅಂದ್ ಪಂತ್ರತೆ ಕಡೆ ಬಲದಲ್ಲಿ ಸೆಮಿಫೈನಲ್ ದ ಸಾಲು ಆಯ್ತ ಬೇರೆ ನಾವರ್ದ ಮಲ್ಲ ಒಂಜಿ ಸಾಲು ಆಯ್ತ ಬೇರೆ ಅಡ್ಡಬಲದ ಒಂಜಿ ಸಾಲು ಆಯ್ತ ಬೇರೆ ಇತ್ತ ನಾವರ್ದಲ್ಲಿ ಒಂಜಿ ಸಾಲು ಮಲ್ಪಡಾಮುಡು ಆಯ್ತ ಬೇರೆ ಕುಡೊಂಜಿ ನಾವರ್ದ ಮಲ್ಲ ಸಾಲು ಆಯ್ತ ಬೇರೆ ಕುಡೊಂಜಿ ಅಡ್ಡಬಲದ ಸಾಲು ಆಯ್ತು ಬೊಕ್ಕ ಬಲ್ಲದ ಮಲ್ಲ ಸೆಮಿಫೈನಲ್ ದ ಸಾಲು
ಅಣ್ಣ ಗಂತದಲ್ಲ ಹಾಕೊಡ್ಚಿ ದಾಯಿಗೆ ಬಲೆ ಐನು ಪೂರ ಮದತ್ ಬಿಡ್ತೀರಿ. ಹಲೋ ಅವರತ್ತ ಅವರಕ್ಕೆ ಬಲೆ ಅಲ್ಲ ಒಟ್ಟಿಗೆ ಬಲೆ ಕಾರಂಜ ಕಾವಳ ಕಟ್ಟದಾಗಲಿ ಕೋಟೆ ಕೆರೆಟ್ ಪುಣಚ ಬಯಲು ಗುತ್ತದಾಗಲಿ ಚೆನ್ನೈ ಕೆರೆಟ್ ಅಣ್ಣ ಬಲ್ಲದ ಬಲ್ಲ ಸಮ ಸಮವತ್ತನಾಗಲಿ ಎರ್ಮಾಲ್ದಾಗಲ ಕೊಳಚೂರು ಕೊಂಡೋಡ್ದಾಗಲ ಅಣ್ಣ ಬಲೆ ಎರ್ಮಾಲ್ದಾಗಲ ಕೊಳಚೂರು ಕೊಂಡೋಡ್ದಾಗಲ ನಿಗ್ಲಿಕ್ಕೆ ಪೋತಿ ಜಾರ್ಗಣ್ಣ ಗೆರ್ದಡೆ ನಿಗ್ಲಿಗೆ ಸಾಲು ನೆತ್ತ ಬೆರೇಕ್ ನಿಗ್ಲಿಗೆ ತಯಾರಾದ ಬೋಡು ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲಿರನ ಸಾಲು ಅಣ್ಣ ಬಲ್ಲದ ಎಲ್ಲಿರನಾಗಲಿ ನಿಗಲ ತಾರಿಪಡು ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಐತಪ್ಪ ಗಣಪ ಭಂಡಾರನ ರಡ ನಂಬರ್ದಿಲ್ಲ ನೂಜಿಪ್ಪಾಡಿ ಅಂಬರನೆಲೆಯ ಪ್ರಣಮ್ ಕುಮಾರ್ಲ ಅತಿ ಬೇರೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಒಂಜನೇ ನಂಬರ್ದಿಲ್ಲ ನಿಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರಲ್ಲ ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಖ್ಯಾತ ಗಾಯಕಿರ್ಲ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟದ ಪ್ರಚಾರದ ಕ್ಯಾಸೆಟ್ ರೆಕಾರ್ಡಿಂಗ್ ಮಲ್ತನಂಚಿನ ಗೌರವಾನ್ವಿತ ಮಿಥುನ್ ರಾಜ್ ಮೇರೆ ಈ ವೇದಿಕೆ ಅರೆಗೆ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕವಾದ ಅಭಿನಂದನೆಯನ್ನು ಸಲ್ಲಿಸಬಂದುಲ್ಲ. ಮೊಗಲ ಕತ್ತೆ ತಾನೆ ಅಂಡಿ ಇತ್ತ ಬಿಡ್ರನಿ ಅಂದೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಪುತ್ತೂರು ಎಪಿಎಂಸಿದ ಮಾಜಿ ನಿರ್ದೇಶಕರಾಯನ ಶ್ರೀ ತೀರ್ಥಾನಂದ ದುಗಳ ಮೇರೆ ಪಾಲ್ಪಡೆತೇರಿ ಆರೆಗೆ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಂಚನೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಡು ಪಾಲುಪಡೆಯಿನ ಎರ್ಕುಲ್ನ ಜಮಾನಿ ಶ್ರೀ ಕಿಶೋರ್ ಬಟ್ಯಾಡಿ ಮಿರ್ಲ ಪಾಲುಪಡೆಯೊಂದುಲೇರಿ ಆರೆಗ್ಲ ಪ್ರೀತಿಪೂರ್ವಕ ಕಾರಂಜ ಕಾವಳ ಕಟ್ಟ ಸತೀಶ್ ಶೆಟ್ಟರ್ನರ್ಲು ಕೋಟಿ ಕರೆಕ್ಟ್ ಪುಣಚ ಬೈಲ ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಪುಣಚ ಬೈಲ ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡನೆ ನಂಬರ್ದಿರ್ಲು ಪುಣಚ ಬೈಲ ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡನೆ ನಂಬರ್ದ 13.50 14-20 ಕೋಟಿ ಕರೆತ್ತ ಅಣ್ಣ ಬಲದ ಮಲ್ಲೆರ್ಲು ಬಲೆ ಕರೆಕ್ಕ ಬಲೆ ಕೊಳತೂರು ಕೊಂಡೋಡ್ದಕ್ಕಲ್ಲ ಏನ್ ಮಾಡ್ದಕ್ಕಲ್ಲ ಬಲೆ ಹಲೋ ಓ ಬಲ್ಲದ ಮಲ್ಲೆರ್ಲ ಒಂಜಿ ಆಮೆ ಹಿಡಿದು ಕಡಪುಡ್ಲಾಗೆ ಅವಳುಳ್ಳೇರಾ ಅವಳಿಗೆ ರಾಮೇಟಿ ಹಾಕಲಿಕ್ಕೆ ಮತ್ತೆ ವ್ಯವಸ್ಥೆ ಮಾಡ್ತಾ ಕೊಡ್ತಾನತ್ತ ಕೊಳಚೂರು ಕೊಂಡೋಡ್ದಕ್ಕಲ್ಲ ಏನ್ ಮಾಡ್ದಕ್ಕಲ್ಲ ಅಣ್ಣ ಬಲೆ ಸಮ ಸಮವರ್ತನಕ್ಕಲು
ಬಲೆ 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 ಪೂರಕಲೆಗೆ ಓ ಸೈಟ್ ಮಲ್ತು ಕೊಡ್ತಾನೆ 20/40 20/30 ಇಂಚ ಮಾತ್ರ ಮಲ್ತು ಕೊಡ್ತಾನೆ ಆಮೆ ಇಟ್ಟೆ ಪೂರ ಅವಲೇ ಉಳ್ಳಿ ರಕುಳು ಬಾರಿ ರೇಟ್ ಜಾಗ ಮಲ್ತು ಕೊಡ್ತಾನೆ ಅತ್ತ ಎಡ್ಡೆ ರೇಟ್ದ ಜಯಪುರಗಳು ಜಾಗನು ಇತ್ತ ಬಿಡೋಲಿ ಬೇರೆ ಮಲ್ಪನ ಹಾಕ್ಲಿಗೆ ಒಂಜಿ ಐನ ಅಂಗಡಿ ಮಲ್ಪನ ಜಾಗನ ನಮ್ಮ ಎರ್ಲಿನ ಹಾಕಲ್ ನಮ್ಮ ಕೆಡೆ ಹಾಕಲಿನ ಬೇರೆ ದೆಪ್ಪದು ಎರ್ಲಿನ ಕಟ್ಟ ಜಾಗ ಮಲ್ತು ಕೊಡ್ತಾನು ಬಾರಿ ಸೋಗುಡ ಅತ್ತ ಅಕ್ಲು ಕರೆಕ್ ಬರ್ದಕ್ಕೆ ಹೋಯ್ತು ಕೈತಲ್ಲ ಅವಡು ಆರಾಮದ ಜಾಗ ಇಪ್ಪಾಡು ಮಲ್ತು ಕೊಡ್ತೀನತ್ತವು ಬಲ್ಲದ ಒಂಜಿ ಪಾಲಕರು ಕೈ ಸೇರ್ತೇನೆ ಬರೋದಿಲ್ಲ ಅಂದು ನಾನು ಈ ಜವಾಬ್ದಾರಿ ಇತ್ತ ವ್ಯಕ್ತಿ ಜಿಲ್ಲಾ ಕಮಲದ ಅಧ್ಯಕ್ಷರು ನಿರ್ಮಲ್ ರೋಹಿತ್ ಆರು ದುಪ್ಪು ಮತ್ತು ಕಾರ್ಯಕ್ರಮ ಪಡಿತಾರೆ ಆರು ಎಲ್ಲರೂ ಮತ್ತೊಂದು ಬರಳಿತನು 6 ಬಂದ ದಾದ ಗೊತ್ತುಂಟು ನಾನು ಜಿಲ್ಲಾ ಕಮಲದ ಅಧ್ಯಕ್ಷ ಹೋಗೈತೆ ಕಮಲ ಬಣ್ಣ ರೋಹಿತ್ ಹೆಗಡೆ ಮಾತ್ರ ಇಕ್ಕಳಿಗೆ ರೋಹಿತ್ ಅಣ್ಣೆ ಪುತ್ತೂರದ ಕಮಲಗೆ ಭಾರಿ ಆ ಕಾಲಡಿಗಳೊಟ್ಟಿಗೆ ಭಾರಿ ಸಹಕಾರ ಮಾಡ್ತಾರೆ ಜನ ಕೊಡ್ಚೂರ್ದ ಸುಕುಮಾರ್ ಶೆಟ್ಟರ ಜನ ಕಂಬಳ ವ್ಯವಸ್ಥಿತವಾದ ಮಲ್ಪಣರು ಕಂಬಳದ ಆ ಭಾರಿ ಭಾರಿ ಪ್ರಯೋಗಗಳನ್ನು ಪ್ರಾರಂಭ ಮಾಡ್ತಾರೆ ಕೊಡ್ಚೂರು ಕೊಂಡೊಟ್ಟು ಸುಕುಮಾರ ಶೆಟ್ಟರು ಜೊತೆ ಇರ್ಲಿಕ್ಕೆ ಚಾನ್ಸ್ ಮಲ್ತಿನ ಉದ್ದೇಶ ಸುಕುಮಾರ್ ಶೆಟ್ಟರ್ ದಾಯಕ ಬಂಡ ಕಂಬಳ ತಡಾಪುನಂತೆ ಬೇಗ ಮಲ್ಪರ ಆಪುಣ ಅಂದ್ ಒಂಜಿ ಪ್ರಯತ್ನ ಬರ್ತೀನಿ ಒಂಜಿ ಬಾರಿ ಮಲ್ಲ ಪ್ರಯತ್ನ ಮಲ್ತೇನೆ ಐಟದಾಲ ಫಲ ತಿಕ್ಕಿಜಿಂದ ಬಂಡ ಇರೆಗ್ಲ ಗೊತ್ತು ಇರ್ಲ ಬತ್ತಿ ಇತ್ತಾರೆ ಒಂಜಿ ಪೊರ್ತರು 1 ಗಂಟೆ ಇರ್ಲು ಕರೆಕೆ ಬೈಜ ಈತ ಪ್ರಯತ್ನ ಬರ್ತದೆ 1 ಗಂಟೆ ಕರೆ ಕಾಲಿದೀವಿ ಒಂದು ಕಂಬಳ ಬೇಗ ಮುಗಿಪೋಡೊಂದು ಪಂಪನ ಉಮೇದಿಗೆ ಒಂಜಿ ಚೌಳ್ ನೀರು ಪಾಡ್ಲೆ ಕಾಂಡ ಇಜ್ಜ ಅಪ್ಪಗ 5 ಬುಕ್ಕದ ಕಂಬಳ ಕುಡ್ಲದ ಕಂಬಳ ಅವೇ ಕ್ರಮ ಮಲ್ತ ಪರಿಣಾಮ ದಾಲ ಆಯ್ಜಿ ಇನಿ ಪುತ್ತೂರ್ದ ಕಂಬಳಡು ದುಂಬದ ಲೆಕ್ಕನೆ ಮಲ್ತ ಸಾಕಾರ ಕೊರ್ಲೆ ಏನ್ ಬಂಡ ಕೇಂಡ ನಟ್ಟೊಂಡ ಎರ್ಲು ಕರೆಕ್ ಬಲೆ ಬತ್ತಿ ಬುಕ್ಕದ ಕತೆ ಬೇತೆ ಕರೆಕ್ ಬನ್ನಗ ತಡ ಮಲ್ಪೊಡ್ಚು ಇನ್ ಪಂಡ ಬತ್ತಿ ಬುಕ್ಕ ಎರ್ಲು ಬೇತೆ ಬೇತೆ ಕಾರಣ ಲಿಪ್ಪ ಅಂಡ ಎರ್ಲು ಕರೆಕ್ಟೇ ಇದ್ದಂದೆ ಕರೆ ಕಾಲಿದಿ ಒಂದು ಕಂಬಳ ಮಲ್ಪಣಕ್ಕೆ ಅದ ಅರ್ಥ ಉಂಡು ಅರ್ಥ ಅನರ್ಥ ಆದ್ಬೋಡು ಅತ್ತ ಐಕೆ ಏರ್ ಇತ್ತ ಬಲ್ಲದ ರಡ್ಡು ಪಾಲ್ದಕಲ್ಲ ಜವಾಬ್ದಾರಿತವಾಯಿನ ಜನಕಲು ಏರು ದುಂಬು ಬತ್ತದ ಮೂಲು ಬಲ್ಲ ಬಗರಿಯರ 10 ನಿಮಿಷ ಕರೆಕ್ಟ್ ಇತ್ತ ಬಿಡ್ಬಾರ್ದು ಸರಿ ಇದು ಇಡೀ ಜಿಲ್ಲೆಗೆ ಇಡೀ ಓಳು ಮಾತ್ರ ನಮ್ಮ ಕಂಬಳದಕ್ಕಲು ಓಳು ಪೂರ ತೂಪೇನ ಮಕ್ಕಳಿಗೆ ಕಂಬಳದ ಬಿತ್ತಿ ಪ್ರೀತಿ ಮಾಡೋದ್ರಲ್ಲಿ ಹೆಚ್ಚಿನ ಒಂದು ವ್ಯವಸ್ಥೆ ಆಗಿಲ್ಲ ಇದು ಕಂಬಳನೇ ಹತ್ತದ ಖಂಡಿತ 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 ಅವು ಕೋಡೆ ಕಂಬಳ ಶುರುವಾನಕ್ ಬಂಟ ಮಾತಾ ವಿಭಾಗದ ದಕ್ಕಲೆಗೆಲ್ಲ ಒಂದೇ ಸೂಚನೆ ಜೂನಿಯರ್ ದಕ್ಕಲೆ 3 ನಿಮಿಷ ಸೀನಿಯರ್ ದಕ್ಕಲೆ 5 ನಿಮಿಷ ಕಾಪುವ ಕರೆಕ್ಟ್ ಬತ್ತನ ಇತ್ತನ ಇರ್ಲೇನು ಬಿಡ್ಬಾವ ಇಂದು ಮಾಲಿಂಗೇಶ್ವರ ದೇವರನ್ನ ಎದುರು ಪಡೊಂದು ಇಪ್ಪನ ಪಾತೆರ ಮಾತೆರಗಿಲ್ಲ ಬೊಕ್ಕ ಇರಲಿ ಬೇಜಾರು ಮಲ್ತೊಂಡ್ರೆ ಬಲ್ಲಿ ರಾಜವಣ್ಣ ಬಾರಿ ಆತ ಸಮಯ ನಮ್ಮ ಕಂಬಳದ ಬಗ್ಗೆ ಬೇತೆ ಬೇತೆ ವಿಚಾರ ಮತ ಮಾತೇನು ಪುತ್ತೂರ್ದ ಇತಿಹಾಸ ತೆರಿಯಂದನ ಒಂಜಿ ತೆರಿಪೋಣ ನಮ್ಮ ಧರ್ಮ ಇಡೀ ಜಿಲ್ಲೆಡು ರಡ್ಡು ಪೂಕರ ಇತ್ತನ ಕಂಡ ಇತ್ತನ ಈ ದೇವರ ಮಾಲ ಕಂಡನೆ ರಡ್ಡು ಪೂಕರ ಇಡಿಕ್ಕಲ ಆಪುಡು ಮೂಲು ರಡ್ಡು ನಾಗಗ ತಮ್ಮಿಲವಡು ನಾಗಣಿಪುಣ ಮಲ್ಪಣ ದುಂಬುದಾಗಲ ಒಂಜಿ ಕ್ರಮ ಮಾತುಂಡು ಇಡಿಕ್ಕಲ ಬೆಲ್ಲಿ ಜನ ಆ ಜಾಗೆಡು ಪೂಕರೆ ಮಾಡಿ ಇತ್ತಗಲ ಸಾಕ್ಷಿ ಎದುರುಡೆ ತೋಜುನಲ್ಲ ಅಂದು ಅಜ್ಜನ ರಟ್ಟು ಪೂಕರೆ ಸಾಂಕೇತಿಕವಾದ ಪಾಡೋಡೆ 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 ಅಷ್ಟಮಂಗಳ ಪ್ರಶ್ನೆ ತೋಜಿದ್ರು ಆ ಕ್ರಮನ ಮಲ್ತಿದ್ದಿತ್ತನ ದೇವರಿಗೆ ಸಮಾಧಾನ ಇದ್ದಿದ್ದು ಅಂದ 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 ಮೂಲು ಕಂಬಳ ನಡಪುಣೈಕಲ ಅಷ್ಟಮಂಗಳ ಪ್ರಶ್ನೆ ಕಂಬಳ ಆವೊಂದು ಬರಡುದು ನಡತೋದು ಬರಡುದು ಮಲ್ಪಣೆ ಎಲ್ಲ ತೆರಿಪಾದು ಕೊಡ್ತೇನೆ ಅಂದ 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 ಅಜ್ಜದ ಈ ಮಣ್ಣದ ಭಾರಿ ಕಾರ್ಣಿಕದ ಮಣ್ಣು ಮುಲ್ಪ ಬಹುಮಾನನೇ ಅತ್ತಪ್ಪ ಮುಲ್ಪ ಪಾಲು ಪಡೆಪುಣವೇ ಪ್ರಸಾದ ಅವು ಪಾಲು ಪಡೆಪುಣ ಒಂಜಿ ಪ್ರಸಾದ ಪ್ರಾಮಾಣಿಕವಾದ ಪಾಲು ಪಡೆಪುಣಲ್ಲ ಒಂಜಿ ಪ್ರಸಾದ ಅಂದ್ ಮಹಾಪ್ರಸಾದವು ದಾನ ಮಕ್ಕಳು ತೋಜರತ್ತ ಪುತ್ತೂರ್ದ
ಅಸ್ತಮಂಗಲದ ಪ್ರಶ್ನೆ ಪ್ರತಿ ದಿನ ಅಲ್ತ ವಿಷಯ ಮಾತ ಪೇಪರ್ ಬರೋಂದಿತ್ತ ಎಂಚೆಂಚ ವಿಧಿ ವಿಧಾನಗಳು ಮಾತ ಅವಡು ಒಲ್ ತತ್ವ ಪೋತುನ ಪಂಪನೇನ್ ಮಾತ ವೈದಿಕ ವಿದ್ವಾಂಸರು ಮಾತ ಪ್ರಶ್ನೆ ಪಂಡ್ತೀರಿ ಕ್ರಮಕ್ಕೂ ಮಾತ ಅನುಷ್ಠಾನಗೂ ಬತ್ತಿಪ್ಪು ಅಂದು ಎನ್ನುವ ನಮ್ಮ ಅದಾಯಂಡ ಅಷ್ಟಮಂಗಲನ ಈ ಬಳಿಮೇಕೆ ಹೆಣ್ಣು ಐಕೆ ಅಷ್ಟಮಂಗಲ ನೇರ ಪ್ರಶ್ನೆ ಜನ ಬಂಡ ಬಳಿಮೇಕೆ ಏನ್ರೆ ಮನಸ್ಸಿತ್ತನೇ ಆ ಬಲಿಮೆಗೆ ಪಣ್ಣ ಪಿರಿ ಮಲ್ಪೆರೆ ಯೋಗ್ಯತೆ ಇತ್ತನೆ ಮಾತ್ರ ಬಲಿಮೆಗೆ ನೋಡು ಇದನ್ನ ಬಲಿಮೆಗೆ ಏನ್ರೆ ಬಲ್ಲಿ ಇನ್ನೊಂದು ಶಾಸ್ತ್ರ ಉಂಡು ಐಕೆ ಪಿರಿ ಮಲ್ಪೆರೆ ತಾಕತ್ತಿತ್ತನೆ ಯೋಗ್ಯತೆ ಇತ್ತನೆ ಬಲಿಮೆಗೆ ನೋಡು ಇದನ್ನ ಬಲಿಮೆಗೆ ಏನಂತೆ ಪೋಯರ್ನೆ ಬಲ್ಲಿ ಅಂಚ ಯಾನ್ ಎಕಡೊಂಜಿ ಪಾತಿರ ಮಂಡೆ ಅಷ್ಟಮಂಗಲದ ಕತೆ ಇಂಚ ಉಂಡು ಒಂದೊಂಜಿ ಘಟನೆ ಇಲ್ಲ ದೇವರನ್ನ ಎದುರುಡು ಕುಲ್ದವಲ್ ಪಾಡ್ದು ಇಂಚ ಇಂಚ ಮತ ಆವುಡು ಪಂಡು ವೈದಿಕ ವಿದ್ವಾಂಸರು ಮಾತ ಪಂಡ್ಪೇರು ಒಟ್ಟಾರೆ ಎಂಚಿನ ಅಂದ್ ಪಂಡ ಮಾಲಿಂಗೇಶ್ವರನ ಆ ಜಾಗ ಎಂಚ ಅಂದ್ ಪಂಡ ಅವಳು ಸಾನ್ನಿಧ್ಯ ವೃದ್ಧಿಯಾತನ ಜಾಗ ಒಂಜಾತು ಜನ ಅವಳು ಅಡ್ಡ ಬರುದು ದೇವರೇಂದ ಪಣ್ಣ ಜಾಗ ದೇವಸ್ಥಾನವೇ ಬರೋದು ಪಂಪನ ಉದ್ದೇಶ ಅವು ಈಜಿನ ಅಲ್ಪ ಮಾರ್ಗೋಡ್ ಬರೋದು ಅಡ್ಡ ಬರೋಲ್ಲತೆ ಸಾನ್ನಿಧ್ಯ ಓಲು ನಿಜವಾಗ್ಲೂ ಇಲ್ಲದ ತುಳಸಿ ಕಟ್ಟಿದ ಪಾವಿತ್ರ್ಯತೆ ದಾದ ಊರಿಗೊಂದು ದೇವಸ್ಥಾನ ಮನೆಗೊಂದು ದೇವಸ್ಥಾನ ಅಂದ್ಬಿಡ ತುಳಸಿ ಕಟ್ಟೆ ಹಾಗೆ ದೇವಸ್ಥಾನಕ್ಕೆ ದಿನಾಲು ಪೋಯರ ಅಪ್ಪುಜಿ ಕನಿಷ್ಠ ಕಾಂಡೆ ತುಳಸಿಗೊಂದು ನೀರು ಮೈತ ಬಯ್ಯಡ ಒಂದು ದೀಪ ದೀದ ಈಗ ಸುತ್ತು ಬತ್ತದ ಪ್ರಾರ್ಥನೆ ಮಲ್ತಂಡ ಹಾಗೆ ದೇವಸ್ಥಾನ ಪೋಯಿನ ಪುಣ್ಯ ಫಲ ಉಂಡಿಗೆ ರಾಜವಣ್ಣ ಓ ಈ ಅಷ್ಟಮಂಗಳ ಪ್ರಶ್ನೆ ಬಲ್ಪಣಕಲ್ಲ ಇತ್ತ ಮಾತೇನು ಅಲ್ಪ ಅಲ್ಪ ಪ್ರಶ್ನೆ ಬರುದಿಪ್ಪೇನು ಈ ಅಷ್ಟಮಂಗಳ ಅವಡು ಒಂಜಿ ದಿನ ಆರೂಢ ಪ್ರಶ್ನೆ ಅವಡು ಸ್ಥಳ ಪ್ರಶ್ನೆ ಅವಡು ತಾಂಬೂಲ ಪ್ರಶ್ನೆ ಅವಡು ಅಷ್ಟಮಂಗಳ ಸ್ವರ್ಣ ಪ್ರಶ್ನೆ ಅಂತ ಸುಮಾರು ವಿಭಾಗಗಳು ಉಂಟಾಯ್ತು ಉಂಡು ಆಯ್ತು ಒಂಜೊಂಜಿ ವಿಭಾಗ ಬೇತೆ ಬೇತೆ ರೀತಿಯ ಚಿಂತನೆಲ್ಲ ಇದು eru ಬರುಳು ಮುಖಲ್ಲ ಅಣ್ಣ ಎರಲೇನಕ್ಕಲ್ಲ ಕರೆಕ್ಟ್ ಬರುಳು ಎರಮಾಲದಕ್ಕಲ್ಲ ಕೊಳತೂರು ಕೊಂಡೋದಕ್ಕಲ್ಲ ನಮ್ಮ ಸ್ವರ್ಣ ಪ್ರಶ್ನೆ ಈಡಿ ಮುಖ ಬರ್ಬಲ ಗೆಜ್ಜಿಬುಗಳು ಬಲ್ಲದ ಎಳ್ಳು ಎಲ್ಲಿ ಅಕ್ಕಲು ಒಳಗೆ ಬತ್ತ ಬರಡು ಬೆಲೆ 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 ಬುಡ್ಡೆಲ್ಲ ಬತ್ತನಾಗ್ಲಿ ಬಿಡ್ಬಾಗ ಇದಣ್ಣ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟೋಡು ನಾಯರದಲ್ಲಿ ವಿಭಾಗಗಳು 82 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ 4 ಜೊತೆಯಲ್ಲೂ ಕೂಟೋಡು ಹೊರಿದ ಸೆಮಿಫೈನಲ್ ಕರೆದಿಪ್ಪರೆ ಬೆಳ್ಳಾರೆ ಕುಂಟುಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ಲ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ್ಲ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕುಲ್ಲ ದಯವಿಟ್ಟು ಬರೋಣ ಬೆಳ್ಳಾರೆ ಕುಂಟುಪಣಿ ಗೊತ್ತು ಸುರತ್ಕಲ್ ಪಾಂಚಜನ್ಯ ಪುತ್ತೂರು ಸರ್ವೆ ಪುಣಚ ಬೈಲ್ ಗೊತ್ತು ಲೂಜು ಪಾಡಿದ ಮತ್ತೆ ಬಲ್ಲದ ಎಲ್ಲಿಯ ಬೆಳೂರು ಮೇಗಿನ ತಕ್ಕಲು ಬರಡು ಎನ್ನ ಸ್ವರ ಸ್ಪಷ್ಟ ಕೇಳುದುಂಡ ರಾಜವಣ್ಣ ಸ್ವರ ಕೇಳುದುಂಡು ಅಂಡ ಡಬ್ಬಿಗೆ ಕಲ್ಲು ಮಾಡಿದ ಹಣ ಎಲ್ಲ ಹೌದುಂಡು ಅವು ಎಂಚ ಗೊತ್ತುಂಡಿದೆ ಒಂದು ಕೇಳುದುಂಡು ಡಬ್ಬಿಗೆ ಕಲ್ಲು ಪಾಡಲಿಕ್ಕೆ ಆಡದ ಕೇಳ ಭಾಷೆ ಹೋಗುತ್ತುಂಡ ಮಲಯಾಳ ಭಾಷೆ ಉಂಡತಿ ಅವು ಎಂಚ ಅಂದ್ ಬಂಡೆ ಈ ಮಲ್ಲ ಚೆಂಬುದ ಮಂಡೆ ಒಂಜಿ ಐತೆ ಉಲಾಯ್ಡು ಒಂಜಿ ಮೀಪುನ ಒಂಜಿ ರಂಕ ಪಾಡುವತ್ತ ಅವು ಆಡನಾಗ ಎಂಚಕೆಂಡು ಮಲಯಾಳದ ಅಕ್ಷರ ಅಕ್ಷರ ಮಂಡ ಜಿಲೇಬಿ ತುಂಡು ಮಲ್ತದಿ ಕೈಲಿ ಜಿಲೇಬಿ ಲೆಕ್ಕಣೆ ಜಿಲೇಬಿಲ ಮಲಯಾಳ ಅಕ್ಷರ ಒಂಜೆ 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 ಕೊಳಚೂರು ಕುಂಡೋಟು ದಾಖಲೆ ಕರೆಕ್ಟ್ ಬರ್ತೇನೆ ಹಲೋ ಓ ಕೊಳಚೂರು ದಾಖಲೆ ಬರ್ತೇನೆ ಎರ್ಮಾಲ್ ದಾಖಲೆ ಬರೋಡು 5 ನಿಮಿಷ 5 ನಿಮಿಷ
ಹಲೋ ಹಲೋ ಓ ಏನ್ ಮಾಡ್ದಕ್ಲು ಬರ್ತಾರ ಇಜ್ಜಿ ಕೊಳಚೂರು ದಾಖಲು ಬರ್ತಾರೆ ಬಲ್ಲದ ಎಲ್ಲಿಯ ಒಂಜಿ ಬಾಲ್ ದಾಖಲು ಬರ್ತಾರೆ ನೂಜಿಪಾಡಿ ದಾಖಲು ಬೈದೇರು ಅಣ್ಣ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆತ್ತ ಬಿಯರ್ಲು ನಿಗುಲ್ಲ ಬರಡು నువ్వే పరిస్థితి ఆపను ಒಂಜು ಜೊತೆ ಇರಲಿನಕ್ಲು ಬರ್ಪುನು ಬೊಕ್ಕೊಂದು ಜೊತೆ ಇರಲಿನಕ್ಲು ಬರ್ರೆ ಇಜ್ಜಿ ಕಂಬಳ ಸುಧಾರಿಪುನು ಬಂಡ ಇಂಚ ಇತ್ತೆ ಎರ್ಮಾಳ್ ರೋಹಿತ ಗಿಡರಿಗೆ ಜವಾಬ್ದಾರಿ ಇಜ್ಜ ಇಜ್ಜ ಇಪ್ಪಡತ ಒಂಜಿ ಎರುತ್ತ ಯಜಮಾನಿಯ ಜವಾಬ್ದಾರಿ ನಾನು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಜವಾಬ್ದಾರಿ ಮೂಲ ಚಂದ್ರಣ್ಣೆ ಪಣಂದುಲ್ಲೇರು ಪುತ್ತೂರು ಕಂಬಳದ ಅಧ್ಯಕ್ಷ ಅರೆಗೆ ಡಬಲ್ ಜವಾಬ್ದಾರಿ ಉಂಡು ಎರ್ಲು ಕರೆಕ್ಟ್ ಬಂದಂಗನೆ ತಡೆ ಮಲ್ತಂಡ ಕಂಬಳ ಬೇಗ ಸುಧಾರಿಪನಕ್ಲು ಏರಿ ಒಂದು ಕಂಬಳ ಇಂಚಾತನು ಸುಧಾಕರಿಸಿದ್ರೆ ಗೊತ್ತುಂಡ ಓ ಓಹೋ ಓಹೋ ಹೋ ಹೋ ಓ ನೀವು ಕರೆ ಮಾಡಿತ್ತಿರೋ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದಿಂದ ಹೊರಗಿಲ್ಲ ಅಂಡ ಮೂಲಿತೆ ಒಂಜಿ ಬಾಲ್ದಾಕ್ಲು ಬತ್ತೇರು ಬೊಕ್ಕೊಂಜಿ ಬಾಲ್ದಾಕ್ಲು ಬಲ್ಲದ ಎಲ್ಲಿ ಹಾಕಲು ಅಕನ ಏಬಿ ಉಂಡು ಬತ್ತೇರು ನಾಕ್ಲೇನು ಬುಡ್ಪ ಬೈಂಕಲು ಹಲೋ ಓ ಏರ್ ಬತ್ತೀರಣ್ಣ ಓ ಏರ್ ಬತ್ತೀರಿ ಕೊಳಚೂರ್ದಾಕ್ಲು ಕರೆಕ್ಟುಲ್ಲೇರು ಏರ್ ಮಾಡ್ದಾಕ್ಲು ಗಿಡದಲ್ಲಿ ಬತ್ತೇರು ಬಲೆ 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 5 ಮಿನಿಟ್ ಆತು ಜಾತ ಓ 5 ಮಿನಿಟ್ ಆತು ಜಾತ ಇಜ್ಜಿ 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 ರಾಜವಣ್ಣ ಓ ಸಮ ಬತ್ತನಗಳು ಬತ್ತದ ಕಾಂತೋಡು ಉಂತದೇರು ಒಂಜಿ ಬಾಲ್ದ ಬಲ್ಲದ ಎಲ್ಲಿ ಹಾಕೋದು ಕಟ್ಟದ ಬತ್ತದ ಉಂತದೇರು ಇತ್ತ ಏರು ಗಿಡವನ ರಡ್ಡು ಜನಲ ಆ ಬಲ್ಲದ ಎಲ್ಲಿ ಹಾಕ್ಲಿಕ್ಕೆ ಅಕ್ಕುಲೇ ರಡ್ಡು ಜನ ಬರೋಡು ಆತ್ನೇತ ಈ ಬಲ್ಲದ ಎಲ್ಲಿ ಹಾಕಲು ಉಂತೋಡು ಎಂಗ್ಳು ಗಿಡ ಒಂದು ಪೋಡ ಬೊಕ್ಕ ಬರೋಡ ಅಂತ ಕೇಳಿದೆ ಗಿಡ ಒಂದು ಬರೋಡು ಬರಡಾ ಸುಧಾಕರ್ ಶೆಟ್ರೆ ಓ ಸುಧಾರಣೆ ಮಲ್ಪನ ವಿಷಯಡು ಖಂಡಿತ ನಮ್ಮ ದಾಲ ಆಕ್ಷೇಪಣೆ ಇಜ್ಜಿ ಖಂಡಿತ ಇಜ್ಜಿ ಮಾತ್ರ ಬೊಕ್ಕ ತಡ ಮಲ್ಪರೆ ಬಲ್ಲಿ ಐನಾಕುಲ ಆಲೋಚನೆ ಮಲ್ಪೋಡು ಬಾರಿ ತಡ ಮೂಜಿ ನೆತ್ತ ಬೆರಿಕ್ ಸಾಲು ಉಂಡು ನೆತ್ತ ಬೆರಿಕ್ ಎರಡು ಸಾಲು ಉಂಡತ್ತ ನೆತ್ತ ಬೆರಿಕ್ ನಿಕ್ಲು ಬಲೆ ಎರ್ಲಿನ ಕಲೆಗೆ ಅನುಕೂಲ ಮಲ್ತು ಕೋರ್ಪನಂಚಿನ ಸಾವಿರ ಸಾದಿ ನಾಡ್ಗ ಐಟ್ ದಾಲ ತರಬೇತಿ ಇಜ್ಜಿ ಆಂಡ ಎರ್ಲು ಕರೆಕ್ ಬರ್ಪನ ಪೊರ್ತುಗು ಬತ್ತಿರ್ನ ಜಪ್ಪನ ಪೊರ್ತುಗು ಜತ್ತೆರ್ಡ ಕಂಬಳನ ಹರಿವ ನಡೆದಿದ್ದ ಆರತಿ ಮಲ್ತಲೆಗೆ ಮಲ್ಪರೆ ಅಪ್ಪುಜಿ ಸುರತ್ ಕಲ್ನಕ್ಲು ಪಂಚಜನ್ಯಕಲು ಬೈಜರ ಸುರತ್ಕಲ್ ಪಾಂಚಜನ್ಯದಕಲು ಸೆಮಿಫೈನಲ್ ಕರೆದೆ ಪೆರೆ ಬರೋಡಣ್ಣ ರಾಜವಣ್ಣ ಅವ್ರು ಬಂತಾರೆ ಬಲ್ಲದಲ್ಲಿ ಹಾಕಲ್ನದಾಲ ಸಮಸ್ಯೆ ಮೂಲದಾಲ ಪಂಚಜೇರು ಎಕಡು
ಓ ಅಂದಂದು ಪಂದರ ಪಂತಿರು ಹಾ ಅವು ಒಂಜಿ ಸಾಲು ಗ್ಯಾಪ್ ತಿಕ್ಕೊಂಡು ಬಂಡದು ನಮ್ಮ ನಾರ್ಮಲ್ ಅದಿತ್ತ ಹಾ ಅವು ಸಮ ಬತ್ತನತ್ತೆ ಅಂದ ಅಂಚಾದ ನನ್ನ ತೆಂಜಿನ ಮಲ್ಪಡು ಈ ಆಲೋಚನೆ ಮಲ್ಪಡು ಇತ್ತೆ ಮೊಕ್ಕಲು ತಡ ಮಲ್ಪ ಜೇರಿಗೆ ಸಮ ಬತ್ತನಕಲು ಆಂಡಲ ಗಿಡವನಕಲು ಅಕ್ಲೆ ಬರಡತ್ತ ಕೂಡ ಅಂದು ಐಕಿತೆ ಓ ಇತ್ತೆ ಕರೆಕ್ಟ್ ಎಲ್ಲೇ ಏರಿಪ್ಪುನು ಓ ಮಲ್ಲೆ ಕರೆಕ್ಟ್ ಒಂಜೊತೆ ನೂಜಿ ಪಾಡ್ದಕ್ಲು ಬತ್ತು ಉಂಟು ನೂಜಿ ಪಾಡ್ದಕ್ಲು ಬತ್ತು ಉಂತೇರು ನೂಜಿ ಪಾಡ್ದಕ್ಲು ಗಿಡ ಒಂದು ಬರಡು ಹಾ ಐದು ಪಕ್ಕ ನಮ್ಮ ಒಂಜಿ ಕೆಲಸ ಮಲ್ಪುಗ ಓ ನಾವಿರದ ಮಲ್ಲ ಸಾಲ್ ಮಲ್ಪುಗ ಹೌ ನಾಯಿರದ ಮಲ್ಲ ಒಂಜಿ ಸಾಲ್ ಮಲ್ತದು ಹಾ ಬಲ್ದ ಎಲ್ಲಿ ಒಂಜಿ ಸಾಲ್ ಮಲ್ಪುಗ ನಾವಿರು ಮಲ್ಲೆಟ್ಲ ಗಿಡ ಉರಿ ತೊಲೆಗೆ ಬೋಡ್ನ ಅಡ್ಡ ಬಲ ಇದಕ್ಲಿ ಒಂಜಿ ಬಾಲ್ ದಕ್ಲಿ ಎತ್ತೊಂದು ಅಕ್ಕುಲ್ಲಾರ ಅಡ್ಡ ಜತೆ ಉಲ್ಲತ ಇತ್ತೆ ಓ ನಾಯಿರದ ಮಲ್ಲ ಒಂಜಿ ಸಾಲ್ ಮಲ್ಪುಗ ಹಾ ಆಯ್ತು ಬೆರಿಕ ಬಲ್ದ ಎಲ್ಲಿ ಮಲ್ಪುಗ ಅಕ್ಲಿತ್ತ ಗಿಡ ಒಂದು ಪೋಯರ್ಂಡ ಅಗ್ಲು ಕೂಡ ಇನ್ನು ಕಡಿಮೆ ಅದು ಕೂಡ ಕರಿಗಟ್ಟದ ಬಣ್ಣ ತಡಾ ಪೂಜ ಹತ್ತು ರಡ್ನೇ ಸಾಲ್ ಮಲ್ಪುಗಣ್ಣ ಓ ಇತ್ತೆ ನಿತ್ಯ ಪರಪಾಡಿದಕ್ಕಲ್ಲ ವಿಷ್ಣುಮೂರ್ತಿ ದೇವತ ಏ ತಯಾರಾವಲಿ ಅತ್ತ ಹಾ ಕಟ್ಟದ ನಕುಲ್ ತಯಾರಾವಲಿ ಅತ್ತ ಇತ್ತೆ ಮಾತೆಲ್ಲ ನಮ್ಮ ಮಲ್ಪೇರೆ ಆಪುಜೆ ಒಯ್ನು ಮಾತ ಅಡ್ಜಸ್ಟ್ಮೆಂಟ್ ಮಲ್ಬೋಲಿ ಅದು ಅಡ್ಡ ಬಲ ಇದೆ ಒಂಜಿ ಜೊತೆ ಸಾಲ ಲೆತ್ತೊನ್ಗ ಅಂದ್ರೆ ಲೆತ್ತೊಂದ ಸಮಸ್ಯೆ ಬಗೆಹರಿ ಉಂಡಲ್ಲ ಲೆತ್ತೊನ್ಗ ಅಲ್ಬಾರ ಅಡ್ಡ ಕರೆತ ಬರಿಟ್ಲ ಹೊರ ಒಂಜಿ ವಾಲಂಟಿಯರ್ ಬತ್ತ ಆ ತೊಟ್ಟೆಲು ಬೂರ್ದರ ಜೋಣ್ಣ ಇನ್ನು ಒಂಜಿ ಪದನೆಡ್ಡೆ ಇತ್ತು ಅಂದ ನಾನು ಒಯ್ನು ಮಾತ ಮಲ್ಪಡು ಓ ಉಮೇಶ ಉಮೇಶ್ ಕರ್ಕರೆ ಮುಲ್ ಸುಮಾರು ಜನ ಉಮೇಶ್ ಅನಕುಲಿರು ಮಾಣಿಸ್ ಆಗುದರಲ್ಲೂ ಉಮೇಶ್ ಅಣ್ಣೆ ಉಮೇಶ್ ಕರ್ಕೇರ್ ರಡ್ಡು ಕರಿತ ಬರೀಟ್ಲ ಬಾರಿ ಪೊರ್ಲದ ವ್ಯವಸ್ಥೆ ಮಾಡ್ತಾರ ಅಣ್ಣ ಹೊರ ಕರಿತ ಬರೀಟ್ ಪ್ಲಾಸ್ಟಿಕ್ ಬುರುದುನಿಗೆ ಈರ್ನ ಜನಕುಲಿನ ಮಾತಲ್ಲಿ ಎತ್ತಂಬೋದ ಇನ್ನೊಂದು ಕ್ಲಿಯರ್ ಮಲ್ಪೋಡು ಅಪ್ಪ ನಂದೇನು ಬಿಡ್ಪಲ್ಲೆ ತೂಕ ಹಲೋ ಸುಧಾಕರ್ ಶೆಟ್ರೆ ಸೆಮಿಫೈನಲ್ ಹಂತಕ್ಕೆ ಬತ್ತನ ಮಾತಾ ಇರಲ್ಲ ಸ್ವಲ್ಪ ತಯಾರಿ ಪೋಡು ಒಂದು ಏರ್ ಗಿಡವನಕ್ಲು ಅವು ಅಡ್ಜಸ್ಟ್ಮೆಂಟ್ ನಮ್ಮ ಮಾತ ಮೈಕೊಟ್ಟು ಪಂಡ್ಲಕ್ಕೆ ಇಜ್ಜಿ ಇರ್ಲು ಕರೆಕ್ ಬತ್ತ ಗಿಡ ಅನುಕೂಲ ಮಲ್ತೊಂದ ಅಕುಲ ವ್ಯವಸ್ಥೆ ಮಲ್ತ ನೋಡು ನಮ್ಮ ತೀರ್ನಾಥ ಅಡ್ಜಸ್ಟ್ಮೆಂಟ್ ಮಲ್ಬೋಲಿ ಅತ್ತ ಉಡುಪಜಾರತ್ತ ಜಪ್ಪ ಆತ ಪಕ್ಕ ನಾವರದಲ್ಲಿ ಸೆಮಿಫೈನಲ್ ಕರೆದೆತ್ತೀರಿ ಅಂದ ಬೆಳ್ಳಾರಿ ಕಂಡುಬಿಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿ ಒಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆ ಕೋಟಿಕೆರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನರ್ಲಿಗೆ ಪುತ್ತೂರು ಸರ್ವೆ ಬೊಟ್ಟಿಯಾಡಿ ಕಿಶೋರ್ ಭಂಡಾರನರ್ಲಿಗೆ ಚೆನ್ನೈ ಕರೆ ಕೋಟಿಕೆರೆ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ ನಂಬರ್ದಲ್ಲಿ ಹಲೋ ಓ ಓ ಸೆಮಿಫೈನಲ್ಸ್ ಬತ್ತಿ ಬೊಕ್ಕ ಗಿಡವ ನಕಲ ಸಮಸ್ಯೆ ಗೊತ್ತಿದ್ದಂದೇನೆ ಸಮಸ್ಯೆ ಲಾಪ ಅಂದ ಐಕ ಪರಿಹಾರ ದಾದ ಒಂತ ಅಡ್ಜಸ್ಟ್ಮೆಂಟ್ ಮಲ್ತು ನೋಡಕ್ ಮಾತೆರ್ಲ ಮಲ್ತು ನೋಡು ಅಂದ ಬಲ್ದ ಇರ್ಲಿಕ್ಕೆ ಸಮಸ್ಯೆ ಇಂಚ ಬಂಡ ಮರ ಸುತ್ತೋಡು ಅವೇ ಮರ ಸುತ್ತದ ಇಂಜ ಕಾಪಾಯರ ಆಪುಜಿ ಆಪುಜಿ ನೀನ್ ಎದುರುದಾಕಲ್ಲ ಅರ್ಥ ಮಲ್ತು ನೋಡತ್ತ ಇತ್ತೆ ನಾವಿರ್ದ ಮಲ್ಲೆ ಇರ್ಲಿಲ್ಲ ಒಂಜಿ ಸಾಲ ಲೆಪ್ಪುಗ ಆಯ್ತು ಬೇರೆ ಕಟ್ಟಬಲ ಇದಕ್ಲೆ ಒಂಜಿ ಸಾಲ ಲೆಪ್ಪುಗ ಇದು ಎಂಚ ಬಣ್ಪರ ಅಂಚ ಇರೆಗೆ ಸಂಪೂರ್ಣ ಒಂಜಿ ಜವಾಬ್ದಾರಿ ಕೊಡ್ತೇನೆ ಅತ್ತ ಓ ಇರೆಗೆ ಒಂಜಿ ಸಂಪೂರ್ಣ ಜವಾಬ್ದಾರಿ ಕೊಡ್ತೇನೆ ಎಂಚ ಮಣ್ಪರ ಅಂಚ ಮಣ್ಪಿಂದು ಹಲೋ ಓ ಬರ್ಪುನು ಶನಿವಾರ 4ನೇ ತಾರೀಕು ತಾನೇ ಐಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕೊರೆ ಕಂಬಳ ಐಕಳ ಉತ್ಸವ ಆಯ್ತು ಮಿತ್ತು ಶನಿವಾರ 11ನೇ ತಾರೀಕು ದಾನಿ ವಾಮಂಜೂರು ತಿರುವೆಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಆಯ್ತು ಮಿತ್ತ ಶನಿವಾರ 18ನೇ ತಾರೀಕು ದಾನಿ ಜಪ್ಪಿನ ಮುಗುರದ ಜಯ ವಿಜಯ ಜೋಡುಕರೆ ಕಂಬಳ ಕಂಬಳ ಆಯ್ತು ಮಿತ್ತ ಶನಿವಾರ 25ನೇ ತಾರೀಕು ದಾನಿ ಕಟ್ಪಾಡಿದ ದೇವರನ ಕಂಬಳ
అడే ఉంతగనా ಅದು ಅದೇ ಉಂತಗ ದಾಯಂಡಾವು మురని జప్పుడు ఉంటదా ಅಂದು ఇని కట్పడ్డు ఉంతగా ಕಟ್ಪಟ್ಟು ಉಂತಗ ఆయన దాయే ದೇವೇರ್ನ ಕಂಬಳದ ಬಂಡೆ ರೋಹಿತ್ ಅಕ್ಕಡ್ರಿ ಎಂಚಿನ ಸಮಸ್ಯೆ ಅಂಡ್ಲವು ದೇವೇರ್ನ ಕಂಬಳನ್ ಅಂದು ಐನೊಂಜಿ ಬಾರಿ ಪೊರ್ಲುಡು ನಿಜವಾದ್ಲ ಅಂದವು ಕಟ್ಪಾಡಿ ಬುಡ್ದ ಕಂಬಳಗ ಸುಧಾಕರ್ ಶೆಟ್ರೆ ಇರ್ಲ ತೂತರಿ ಅಂಕಲ್ಲ ತೂತ ಕರಿ ವರ್ಷದ ಬೊಕ್ಕ ಬೂಡು ಅಭಿವೃದ್ಧಿ ಆಂಡು ವೇದಿಕೆ ಅಭಿವೃದ್ಧಿ ಆಂಡು ಇದಕ್ಕೆ ಏನದು ನೇರ ಬಣ್ಣ పన్న మూల అడ్జస్ట్మెంట్ 1 మినిట్ ಆವು ಇದು ಈ ಸಾಲದ ಬೆರಿಕೆ ಏರೇನ್ ಲೆತ್ತನ್ನು ಈಗ ಎಂಚ ಮಾಡ್ಬಾರ ಎನ್ನದಲ್ಲ ಆಕ್ಷೇಪ ಏನೇನು ಲೆತ್ತಂಡಲ್ಲ ರಾಜವಣ್ಣ ನಾವೇರ್ದ ಮಲ್ಲರ್ಲ ನಿಂಗೆ ಕಡಪಡು ಬರ ಕೊಳ್ನಾಡು ಪೀಳಿಯರ್ ಕಲ್ಲ ಮೊಗರು ಗೊತ್ತದಾಕ್ಲೇನ ಅಣ್ಣ ಕೊಳ್ನಾಡು ಪೀಳಿಯರ್ ಮೊಗರು ಗೊತ್ತದಾಕಲ್ಲ ಈ ಸಾಲದ ಬೆರಿಕೆ ಮೊಗಲು ಬಿಡ್ಪೇರಿತ್ತೆ ಬಲ್ಲದ ಮಲ್ಲೇರ ಸಾಲದ ಬೆರಿಕೆ ನಿಕ್ಲಿಕ್ಕೆ ಸಾಲ ನಿಕ್ಕಲು ತಯಾರಾವಡು ಒಂದು ತಯಾರಾಪನ ಉದ್ದೇಶದ ಬಂಡ ಗಿಡವ ನಕ್ಕಲ ಅಡ್ಜಸ್ಟ್ಮೆಂಟ್ಗೋಸ್ಕರ ನಿಕ್ಲೇನು ಪಡೊಂದಿಲ್ಲ ಮೊಗರು ಗೊತ್ತದಾಕಲ್ಲ ಕೊಳ್ನಾಡು ಪೀಳಿಯರ್ ಕದಕಲ್ಲ ದಯದೀದ್ ಬಲೆ ದಯಬಂಡ ಅಡ್ಜಸ್ಟ್ಮೆಂಟ್ ದಾಲ ಮಲ್ಪಲೆ ಕಜ್ಜಿ ನಿಕ್ಲೆಗ್ ಮಾತ ಬೋಡದ ನಿಕ್ಲೆಗ್ಲ ತಾಪತ್ರಯಾರ ಬಲ್ಲಿ ಇತ್ತನಕ್ಲೆಗ್ಲ ತಾಪತ್ರಯಾರ ಬಲ್ಲಿ ಅಂಚ ಒಂಜಿ ಬತ್ತಾರನ ಎಡ್ಡೆ ಕೊಳ್ನಾಡು ಪೀಳಿಯರ್ ಕಲ ಮೊಗರು ಗೊತ್ತದಾಕಲು ಐನ ಬೆರೀಕ್ ಇತ್ತ ಗಿಡ ಒಂದು ಪೋಪನ ವಿಶ್ವನಾಥರು ಬರೋಡು ಬಲದಲ್ಲಿ ಏನ್ ಬಿಡ್ರೆ ನಾವೇರ್ದ ಮಲ್ಲೇರನ ಒಂಜಿ ಸಾಲ ಬೆರೀಕ ಬಲ್ಲದ ಎಲ್ಲಿ ಇರ್ಲು ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆಲ ನೂಜಿಪಾಡಿ ಅಂಬರ ನಿಲಯ ದಕುಲ್ಲ ಸುಧಾಕರ್ ಶೆಟ್ರೆ ಓ ಬಂದೆ ಎಕಡೆ ಬಣ್ಣ ಲೆಕ್ಕ ಸೆಮಿಫೈನಲ್ ಬತ್ತಿ ಬಕ್ಕ ಮಾತ ಇರ ನಕಲ ಒಂಚೂರು ಎಲ್ಲ ಅದಿಪೋಡು ಏಪ ಲೆಪ್ಪೇರು ಏಪ ಬಣ್ಪೇರು ಗೊತ್ತು ಕಾಪುಕುಲ್ಲೇರ್ ಬಲ್ಲಿ ಮೂಜಿನ ಸಾಲಿಗೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಏ ನಿತ್ಯ ಪರಪಾಡಿ ದಕುಲು ತಯಾರಾವಡು ಆಯ್ತ ನಡುಕು 4ನೇ ಸಾಲಿಗೆ ಬೋಳಾರ ದಕುಲ್ಲ ಮೋರ್ಲ ದಕುಲ್ಲ ತಯಾರಾವಡು ಇರು ನಂಬರ್ ಬರೇ ಉಂಡರ ಬರೇ ಒಂದುಲ್ಲ 503 ಪಣ್ಣೋಡು ಅಂದ 3 ಕ್ಲಾರ್ಕ್ ನಕಲು ಮತ್ತೆ ಸಮಾಜ್ಯರು 5ನೇ ಸಾಲಿಗೆ ಪುತ್ತೂರು ಸರೋವರ ದಕುಲ್ಲ ಮಾಣಿ ಸಾಗೋ ಸಮಯ ದಕುಲ್ಲ ತಯಾರಾವಡು ಐತ ಬೆರೀಕ್ ಅಡ್ಡಬಲ ಐದ ಕುಡು ಇನ್ಸಾಲ್ ನಾರಾವಿದ ಕುಲ್ಲ ಬೋಳಾರದ ಕುಲ್ಲ ತಯಾರಾವಡು ಅಣ್ಣ ಬಂಬಿಲ ಜವಣೇರು ಕರೆ ರಿಪೇರಿ ಬೊಕ್ಕ ಸ್ವಚ್ಛತೆ ಬಗ್ಗೆ ಬಾರಿ ಕೆಲಸ ಮಾಡ್ತೇನೆ ಕುಳ್ಳಿಗಳು ಕುಡವರ ಮುಲ್ಪ ಪ್ಲಾಸ್ಟಿಕ್ ಬಾಟ್ಲಿಲ್ ಮಾತ್ರ ಉಲ್ಲ ಹೊರ ಕ್ಲೀನ್ ಮಲ್ಪಡೋಣ ಅವು ಕರೆಕ್ಟ್ ಬೂರೊಂದುಂಡು ಎರ್ಲಿ ತೊಂದರೆ ಹಾಕೊಂಡವು ಹೊರ ಬಲೆ ಬಂಬಿಲದ ಕುಲು ಉಸ್ಮಾನ ಬಲೆ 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 ರಡ್ಡು ಬಾಲ್ದ ಕುಲ್ಲ ಬಲೆ ಏರ್ ಮತ್ತ ಅಪ್ಪಣ್ಣ ಚಾಪರಿ ಏರೆ ಬೋತನ ಕುಲ್ದ ಅವಳು ದಿಕ್ಕೆಲ್ಲ ಸುಮಾರು ಚಾಪರ್ ತೋರ್ಪಣ ಆತ ನೀನು ಬರ ತೋರ್ಪಣ ಇತ್ತು ಅಲ್ಲ ಅಲ್ಪ ನನೊಂಜಿ ಉಂಡನ್ನ ತೊಟ್ಟೆ ಬುರ್ದುನ್ ತುಲೆ ಅಲ್ಪ ನೀರು ಬರ್ಪಣ ಅಲ್ಪ ತುಲೆ ಸುಧಾಕರ್ ಶೆಟ್ರೆ ಕರೆಕ್ಟ್ ಕರೆಕ್ಟ್ ಬುರ್ದುನ್ ತುಲೆಗೆ ಬರೀ ಬತ್ತ ಹಲೋ ಓ ಓ ಓ ಒಂದು ನಂಬರ್ ವಯಸ್ಸಿರಿ ಅಂತ ಬರೀ ಅವರ ಪಣ್ಣಲಿ ಸುರುಡ್ದು ರಡ್ನೇದ ಸುರೂತ ಸಾಲು ಕೊಳ್ನಾಡು ಪೀಳಿಯರ್ಕ ಮೊಗರು ಗುತ್ತುಬ್ಬಿ ರಡ್ನೇ ಸಾಲಿಗೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಬಿ ನೂಜಿಪಾಡಿ ಮೂಜಿನ ಸಾಲಿಗೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮಗಿನ ಮನೆ ಎ ನಿಟ್ಟೆ ಪರಪಾಡಿ 4ನೇ ಸಾಲಿಗೆ ಬೋಳಾರ ಬಿ ಮೋರ್ಲ 5ನೇ ಸಾಲಿಗೆ ನಾವೆರ್ದ ಎಲ್ಯ ಪುತ್ತೂರು ಸರೋವರ ನಾವೆರ್ದ ಮಲ್ಲ ಸರ್ ಪುತ್ತೂರು ಸರೋವರ ಮಾಣಿಸ್ ಆಗುವ ಸಮನೆ 6ನೇ ಸಾಲಿಗೆ ನಾರಾವಿಲ ಬೋಳಾರ ಎ 5 ಬೊಕ್ಕ ನಾವೆರ್ದ ಎಲ್ಯ ಬಲ್ಲದ ಮಲ್ಲ ಬಲೆ ಈತ ಮಾತ ಅಡ್ಜಸ್ಟ್ಮೆಂಟ್ ಮಲ್ತ ಕೋರಿ ನನ್ನ ನಿಖಲ್ ನಾಗ ಐಟಿಪ್ಪನು ಬುಡ್ರೆಗೆ ರಡ್ಡು ಬಲ್ದ ಕುಲ್ಲ ಪಿರಮಲ್ಪಿ ಪಿರಮಲ್ತದ ಬುಡ್ರೆಗೆಂದೇ ಲೇತು ಮಲ್ಲ ಮನಸ್ಸು ಮಲ್ಪಿ ರಡ್ಡು ಬಾಲ್ದಕುಲ್ಲ 4 ಜನ ಪತ್ತುನಕುಲ್ಲ 2 ಜನ ಗಿಡಪ್ಪನಕುಲ್ಲ ಮಲ್ಲ ಮನಸ್ಸು ಮಲ್ಪಿ ಕಂಬಳ ತಡ ಹೊಡೊಂದು ನಂಗೆ ಏರೆಗ್ಲ ಉದ್ದೇಶ ಇಜ್ಜಿ ಪೊರ್ಲುಡು ಕಂಬಳ ಮುಗ್ಯೋಡು ಖಂಡಿತ ಮಾತೆರೆಗ್ಲ ಮೆಡ್ಲಾವಡು
ಹಲೋ ಓ ಸಮ ಸಂಬತ್ತನ ಉಕ್ಲತ್ತ ಅಂದಂದ ಗುಡ್ಡಗೆ ಬರ್ಪನು ಇಂತರ ಬಣ್ಣ ಕುಂತಲ್ಲಿ ಕೊಳಚೂರು ಕೊಂಡೊಡ್ದಕ್ಲು ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ದಕ್ಲು ಕೋಟಿ ಕರೆಕ್ಟ್ ಅಣ್ಣ ನಿಕ್ಲೊಂಚೂರು ಪೆರಪ ಹೊರಡು ಅಂದ ಎರುಬುಡ್ನಾಗ ಉಮೇಶರ್ ನಕಲು ಎರುಬುಡಿಯರ್ನ ಪಣಿ ಪೆರಪ ಹೊರಡೊಂದು ಪೆರಪ್ಪ ಅಣ್ಣದ ಆಯ್ತಾತಿರ್ನೆ ಇಡಿಗೆ ಉಂತಲೆ ಗಂತ ಕುಂತಲೆ ರಟ್ಟು ಬಾಲ್ದಕ್ಕಲ್ಲ ಗಂತ ಕುಂತಲೆ ಮೂಲ್ ಬುಡ್ಕ ಅಡೆ ಮುಟ್ಟ ಬೋದು ಬಕ್ಕ ಐಜಿನ್ ಬಂದ್ಬಿಡಂತ ಮೂಲೆ ಉಂತಾಗ ಬಲೆ ಫಿರಮಲ್ಪಿ ನಲ್ಲಂತೆ ಗಂತಿಗೆ ದತ್ತಲ್ಲಿ ಅವರ ಸಮ ಬತ್ತದು ಕೂಡ ಅವರ ಸ್ಪರ್ಧೆ ಎರ್ಮಾಳ್ದಕ್ಲೆಗಿಲ್ಲ ಕೊಳಚೂರು ಕೊಂಡೊಡ್ದಕ್ಲೆಗಿಲ್ಲ ಇರ್ಲು ಯಾನ್ ದುಂಬು ಒಂದು ಪಾರ್ನಲ್ಲಿ ಒಂಜಿ ಪಂತ ಕಂಬಳದ ಪಂತ ಇಂಚ ಅಂತ ಪಂಡ ಎರ್ಲಿನ ಉಲಾಯಿಡಿ ಎರ್ಲು ಅರ್ಥ ಮಲ್ತೊಂದು ಪಾರ್ನವು ಎರ್ಲೆಗೆ ಬಾಯಿ ಬರ್ಪುಜಿಂದ ಒಂದು ಸಂಗತಿ ಬುಡ ಎಂದು ಪಂಪುನ ಛಲತ ಇರ್ಲಿಲ್ಲ ಅದೇ ದೂರ ಓ ಇರ್ಮಾಳ್ದಕ್ಲು ಕೋಟಿ ಕರೆಕ್ಟ್ ಕೊಳಚೂರ್ದಕ್ಲು ಚೆನ್ನೈ ಕರೆಕ್ಟ್ ಫಿರಮಲ್ಪಿ ನಿಖಲ ಫಿರಮಲ್ಪಿ ಗಂತಿಗೆ ಉಂತಾಗ ಬಲಿ ಫಿರಮಲ್ಪಿ ಸುಧಾಕರ್ ಶೆಟ್ರೆ ಓ ಒಂದು 5 ಗಂಟೆ ಗಂಡ್ಲ ಫೈನಲ್ ಅದು ಅಂದ್ ಕೈದೆಪ್ಪುಲ ಕಾವುಡು ಅತ್ತ ಮಕ್ಕಳು ಮನಸ್ಸು ಬಲ್ತನ ಎತ್ತು ಹೊರ್ತು ಬೋಡು ಬನ್ಲೆ ಅತ್ತ ಅಂದ್ ಉಂತಲಿ ಒಂತರ ಬನ್ನ ಉಂತಲೆ ರಡ್ಡು ಬಂದಕ್ಕಲ್ಲ ಮಾಣಿ ಸಾಗದು ಉಮೇಶ್ ಅಣ್ಣೆ ಮೂಲ ಪಣ್ಪುನು ಓ ಏತ್ ಪೊರ್ತುಗೆ ಪಣ್ಪರ್ ಎಂಕಲ್ ನೀರ್ಲು ಅವಲೇ ಉಲ್ಲ ನಿಕುಲ್ ಲೆಪ್ಪುನು ಬಾಯ್ದು ಬೂರು ನಾನು ಎಂಕಲ್ ನೀರ್ಲು ಕರೆಕ್ಟ್ ಬತ್ತಾಂಡ್ ಇಂಚಿತ್ತನ ಉಮೇದಕ್ಲು ಬೋಡದೆ ನಮ್ಮ ಒಟ್ಟಿಗೂ ಅತ್ತ ಫಿರಮಲ್ಪಿ ಹಲೋ ಓ ದಾದಾಂಡಿಗೆ ಆಯ್ಚಿ ಸಮಪಂತ ಒಂದು ಬಂಡಿ ಬೊಕ್ಕ ಅಲ್ಪನೆ ಗಂತನೆ ಉಂತಲಿ ಮದುವನ ಉಂತಲಿ ಆ ಸ್ಪರ್ಧೆದ ಅಲ್ಪನೆ ಗಂತಿಗೆ ಉಂತಗ ತೀವ್ರತೆ ಅಂಚೆ ಇಪ್ಪುಂಡು ಫಿರಮಲ್ತ ಗಂತನೆ ಉಂತಾಡ್ತುಗ ಎರ್ಲು ಎದುರುಲೆತ್ತೊಂದು ಪ್ರಶ್ನೆ ಬಿಡ್ಚಿ ಏತಲ ಜಾಗ ಉಂಡವಲು ಅತ್ತೆ ಗಂತನೆ ಉಂತಲಿ ಹಾಕಲು ಸುಧರ್ಣ ಒಂಚೂರು ಫಿರಬಲಿ
ಏತು ಪೊರ್ಲು ಉಂತುದ ಪನ್ಪುಜ ಅಂದ ಬಂದಾಗ ಅಪ್ಪಂಡ ಏರ್ನ ತಪ್ಪು ನಮ್ಮ ಆಲೋಚನೆ ಮಲ್ಪಗಾಗೆ. ಹಲೋ ಓ ಇದು ನಂಗೆ ಗೊತ್ತಿದ್ದ ಸತ್ಯ ಉಳ್ದಲ್ಲ ಅತ್ತು ಅಂದು ನಂಗೆ ಗೊತ್ತಿತ್ತಿನ ಸತ್ಯ ಅತ್ತೆ ಹಾ ಏರ್ಲೇನು ಏರ್ಲ ದೂರದ ಪ್ರಯೋಜನಜ್ಜಿ ಬಲೆ ಬಲೆ ನೀಗುಲ್ಲ ತೋನಿ ಉಂತ ಬೆರ್ಗೆ ಬಲೆ ಇರ್ಲೆಗನ್ಲ ಅರ್ಥ ಆಪುಂಡು ಅಂದು ನರಮ್ಮನೆಗೆ ಅರ್ಥ ಆಪುಜೆ ಅವೇ ಎರ್ಮಾಳದಗಲು ಕೋಟಿ ಕರೆಟ್ ಕೊಳಚೂರು ಕೊಂಡೋಡದಗಲು ಚೆನ್ನೈ ಕರೆಟ್ ಬಲ್ಲದ ಮಲ್ಲ ವಿಭಾಗಗಳು ಹೊರ ಸಮಬತ ಕೂಡ ಸ್ಪರ್ಧೆ ಇಡಲೇರಿ ಕೋಟಿ ಕರೆತ ಎರ್ಮಾಳ್ ರೋಹಿತ್ ಹೆಗಡರ್ನ 1ನೇ ನಂಬರ್ ದೇರ್ಲು ಎರ್ಮಾಳ್ 13-27 13-48 ಬಲೆ ನಾವಿರದ ಮಲ್ಲಕುಲ್ ಬಲೆ ಏರು ನಿಗುಲಿತೆ ಕರೆ ತೌಲಾಯಿ ಬಾತದಾರು ಒಂಜಿ ಚೂರು ಎದುರು ಪಿರ ಮಲ್ಪನ್ನೆ ಅಡೆಗೆ ಫಲ ಇಡುಂತೂ ಸೀದಾ ಬೋಡು ಏರು ಬತ್ತದ ಆತನ ದಾನೆ ಮಲ್ಪನು ಎಂಕುಲು ತೂನ ತುಂಬ ಬತ್ತದ ಆತನ ಅಕುಲು ಏರು ಅಡ್ಡಬಲ ಹೋಗ್ಲ ಅಂದು ಕೆಂಪು ಬನ್ನಿ ಅಂತ ಒಜ್ಜೇರಿಗೆ ಅಂದು ಅಂದು ಇಂಚ ಬುಡಿಯಾರ್ನ ಎಂಕ್ಲೆಗಿಲ್ಲ ಒಂಜ ಆಗ ಅರ್ಜೆಂಟ್ ಕೊಂಚ ಬುಡ್ಕ ಅಂದ ಆಪುಂಡು ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗಡು ಹಾ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಕೋಟೋಡು ಹಾ 18 ಜೊತೆ ಇರಲು ಕೋಟೋಡು ಭಾಗವಹಿಸದ ಹಾ 4 ಜೊತೆ ಇರಲು ಕೋಟೋಡು ಒರಿದ ಹಾ ಸೆಮಿಫೈನಲ್ ದ ಕರೆದೆಪ್ಪರೆ ಕೊಳಚೂರು ಕೊಂಡಡು ಸುಕುಮಾರ್ ಶೆಟ್ರು ಮಿಜಾರು ಪ್ರಸಾದ್ ನಿಲಯ ಎ ಬಿ ಎರ್ನ ಪರವಾದ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರು ಎರ್ಮಾಳ್ ರೋಹಿತ ಗಡ್ರು ನದೀದು ಬರೋಣ ಕೊಳಚೂರು ಕೊಂಡಟ್ಟು ಬಿ ಮಿಜಾರು ಪ್ರಸಾದ್ ನಿಲಯ ಎ ಎರ್ಮಾಳ್ ಎ ಮಿಜಾರು ಪ್ರಸಾದ್ ನಿಲಯ ಬಿ ಅಣ್ಣ ನಾವೇದ ಮಲ್ಲಕ್ ಓಲ್ಲಾರೆ ಕೊಲ್ನಾಡು ಪೀಡಿ ಅಡ್ಕದಕ್ಕಲ್ಲ ಮಗರು ಗುತ್ತದಕ್ಕಲ್ಲ ಓಲ್ಲಾರೆ ನಾವೆರ್ದ ಮಲ್ಲ ಒಂಜಿ ಸಾಲು ಕೊಲ್ನಾಡು ಪಿಲ್ಲಡ್ಕಲ್ಲ ಮೊಗರು ಗೊತ್ತುಲ ಐತ ಬೇರೆಕಿ ಬಲ್ಲುದಿಲ್ಲ 2 ಸಾಲು ಬಿಳಿಯೂರು ಮೇಗಿನ ಮನೆ ಬಿ ನೂಜಿಪ್ಪಾಡಿ ಬಿಳಿಯೂರು ಮೇಗಿನ ಮನೆ ಎ ನಿಟ್ಟೆಪರಪಾಡಿ ಮುಪ್ಪನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟೋಡು ರೈತ ಸಂಘದ ಜಿಲ್ಲಾ ಸಂಚಾಲಕರೈನ ರೂಪೇಶ್ ರೈ ಅಲಿಮಾರ ಮೇರೆ ಪಾಲು ಪಡೆತಿರು ಆರೆಗೆ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ ಅಣ್ಣ ನಾವೇದ ಮಲ್ಲರ್ಲು ಓಲ್ಲಾರೆ ಬಲೆ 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 ನಾವೇದ ಮಲ್ಲರ್ಲು ಬಲೆ ಅಲ್ಪ ನಾಯದ ಮಲ್ಲ ಸಾಲದಕ್ಕಲ ಬರಡು ಅಲ್ಪ ಗೇಟ್ ಬಿಡ್ಲವೇ ಗೇಟ್ ಮಾತ ಉಂತಾರತ
ಕೋಲ್ನಾಡು ಪಿಲಾಡ್ಕೆ ತಕ್ಕಲೆ ಮುಗರು ಗುತ್ತು ತಕ್ಕಲೆ ಬಲೆ ಅಣ್ಣ ನಾವ್ರದ ಮಲ್ಲಾರ್ಲು ಬಲೆ ಹಲೋ ಓ ಏರ್ ಬತ್ತೀರಿ ಏರ್ಲ ಬಾ ಇದ್ದೇರು 1 ಮಿನಿಟ್ ದಾಲ ಇದ್ದಿ ಕಡೆ నావెరద మల్లేర్లు బల్లే నావెరద మల్లేర్లు ఉందే బల్లు కరి కಟ್ಟದ ಕಂಜಿಲು ಮೂಲು ಏತ್ ಬರ್ತೋರು ಇಂಚು ಉಂತುದ ಎಂಗ್ಲಂದೇನೆ ಮಲ್ತೊಂದು ಕುಲ್ಲ ಉಂಡಾವಂದು ಬಲೆ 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 ಕೊಲ್ನಾಡು ಪೀಲೇರ್ ಕದ ಕುಲ್ಲ ಮಗರು ಗುತ್ತುದ ಕುಲ್ಲ ಒಲ್ಲರು ಕರೆಕ್ ಬಲೆ ಅಣ್ಣ ಕೋಲಾರ ಪಿಲ್ಲರ್ ಕದಗಲ ಮೊಗರು ಗೊತ್ತಾಗಲ್ಲ ಕರೆಕ್ಟ್ ವೈದ್ಯರ್ ನಿಖಿಲ್ ಬರಡು ಈ ಪೊರ್ತಕ್ಕೂ ಕೆಲವು ಬದಲಾವಣೆ ಮಾತಲ್ಲ ಈಗ ನಿಖಿಲ್ ಮಾತಿರಲ್ಲ ತಯಾರಾದ ಸೆಮಿಫೈನಲ್ ಪ್ರವೇಶ ಮಲ್ದನಗಳು ಅಣ್ಣ ಅಲ್ಪ ನಾಯರ್ದ ಎಲ್ಲೇನ್ ಬರ್ರೆ ಬಿಡ್ಲಿ ನಮ್ಮ ಇಂಜಿನಿಯರ್ ಬರೀ ಕುಂತು ನಾಯರ್ದ ಎಲ್ಲೂ ಬರಡು ಬಲೆ ಬಲೆ ನಾಯರ್ದ ಮಲ್ಲ ಬಲೆ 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 ಕೊಲ್ನಾಡದ ಕುಲ್ಲ ಮೊಗರು ಗುತ್ತದ ಕುಲ್ಲ ಬಲೆ ಕರೆಕ್ಟ್ ಬಲೆ ಅಲ್ಲ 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 ಮೆಲ್ಲ ಮೆಲ್ಲ ಪತ್ತೋನಿ ಅಂತೆಲ್ಲ ಕೈ ಹಿಡಿದು ಬಿಡ್ಪುಣ್ಣ ಬಲೆ ಕೋಲ್ನಾಡು ಪಿಲ್ಲರ್ ಕದಾಗ ಬರ್ತಿರದೆ ಒಂಜಿ ಬಾಲ್ದಕ್ಕಳು ಬತ್ತೇರು ನನಗೆ ಬಾಲ್ದಕ್ಕಳು ಬರಡು ಬಲೆ ಮೊಗರು ಗುತ್ತದಕ್ಕಳು ಬಲೆ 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 ಅಣ್ಣ ಮೊಗರು ಗುತ್ತದಕ್ಕಳು ಮತ್ತಾರ ಬಲೆ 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 ಬೊಡ್ಜಿ ಬೊಡ್ಚಿ ಬೊಡ್ಚಿ ಬೊಡ್ಚಿ
ಅಣ್ಣ ಮಿಜಾರ್ ತಗ್ಲು ಬರೋಡು ಅಣ್ಣ ಮಿಜಾರು ಪ್ರಸಾದ ನಿಲಯ ತಗ್ಲು ಬರೋಡು. ಹಲೋ ಓ ನನಗೆ ಏರ್ಲ ಹಾ ಗೇಟ್ ದಕ್ಲಿನ್ ಕೇನಂದೆ ಹುಲೈ ಪೊಕ್ಕೇರ್ನ ಇಜ್ಜಿ ಗೇಟ್ ತೊಲೈ ಫೈನಲ್ ಆನೇಟ ದಯವಿಟ್ಟು ಗಮನಿಸಲ್ಲ ಇರ್ಲಿ ನಕ್ಲು. ಹಲೋ ಪುತ್ತೂರದ ಗೇಟ್ಗೆ ಒಂದು ಗೌರವ ಉಂಡು ಖಂಡಿತ. ಪುತ್ತೂರದ ಗೇಟ್ದ ಆನಿ 21 ವರ್ಷಕ್ಕೆ ತುಂಬ ಸುರುಮಲ್ದಿನ ಗೇಟ್ದ ಜವಾಬ್ದಾರಿ ದಕ್ಲು ಇನಿಲ ನಿಯತ್ತದವಳು ಗೇಟ್ದ ಜವಾಬ್ದಾರಿ ನಿರ್ವಹಣೆ ಮಾಡ್ತೊಂದುಳ್ಳೇರು. ಖಂಡಿತ ಖಂಡಿತ ಅಲ್ಪಡದ ಏರ್ಲ ಗೇಟ್ ಜನ ಜಿಂದು ಬೇತ ಕಂಬಳ ಮಾತ ಪನ್ಪನಮ್ಮ ಅಂದ ಪುತ್ತೂರದ ಕಂಬಳ ಗೇಟ್ ಜನ ಜಿಂದು ಪಂತು ಜದಾಯಿ ಆತ ನಿಯತ್ತಡು ಉಳ್ಳೇರು ಶೆಟ್ರೆ ಅಂದ ನೀರು ಬೋಡು ಎಂಕಲ್ಲ ಚಂದ್ರಶೇಖರ್ ಶೆಟ್ಟಿ ಈ ಮಧ್ಯೋಡು ಬತ್ತೀರು ಚಾ ಕಾಪಿ ನೀರು ಆರು ರೈಲ್ವೆ ಸ್ಟೇಷನ್ ಮೀನು ಇತ್ತು ಬಾರಿ ಬೇರಾತು ಅಂಚ ಪುತ್ತೂರದ ಗೇಟ್ಗೆ ಜವಾಬ್ದಾರಿ ಉಂಡು ಕಿಟ್ಟದ ಪುತ್ತೂರದ ಗೇಟ್ ಇತ್ತನ ಅಕ್ಕಳಿಗೆ ಜವಾಬ್ದಾರಿ ಉಂಡು ಅಂಚ ಅದು ಕೇಟಿಗೆ ಇಲ್ದ ಅಂತ ಲೆಕ್ಕ ಪುತ್ತೂರದ ಕಂಬಳ ಉಂಜ ಆಪುಜಿ ನಮ್ಮ ಬೇತ ಕಂಬಳ ಪಂಪ ಪುತ್ತೂರದ ಗೇಟ್ ಅವು ಫಾರೆಸ್ಟ್ ಗೇಟ್ ಇರಲ್ಲ ಬಲಿಷ್ಠವಾಯಿನ ಗೇಟ್ ಆಯ್ತು ಅರ್ಥ ಫಾರೆಸ್ಟ್ ಗೇಟ್ ದುರ್ಬಲ ಅಂತ ಪಣೊಂದಿದ್ಯ ಅದೇ ಮಾರ್ನಾಡ್ ರಾಜೇಶ್ವರಿ ತೆರಿಗೆ ಬರೋದು ಹೆಂಗ ಬಣ್ಣ ಮಗಿ ಕೊಲ್ನಾಡು ಪೀಳಿಯರ್ಕ ಪುರುಷೋತ್ತಮ ಗೌಡ್ರನೆಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ್ನ ರಡಲ್ ನಂಬರ್ ದೆಲ್ಲೂ ನೆತ್ತ ಬರೀಕೆ ನೂಜಿಪಾಡಿದ ಉಳ್ಳೇರು ಕರೆಕ್ಟ್ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಬಿ ಅಣ್ಣ ಬರೋಡು ನಿಖುಲ್ ಕರೆಗೆ ಬರೋಡು ಬಲೆ ಕೊಲ್ನಾಡು ಪೀಳಿಯಡ್ಕ ಪುರುಷೋತ್ತಮ ಗೌಡ್ರನೇರ್ಲು ಚೆನ್ನೈ ಕರೆಡ್ಲ ಕೋಟಿ ಕರೆಕ್ಟ್ ಮಗರು ಗೊತ್ತು ಋಷಿ ರಿಯಾನ್ ಶೆಟ್ರ್ 2ನೇ ನಂಬರ್ ದೇರ್ಲಲ್ಲ ಬಲೆ ಗಂತಕ ಬಲೆ ನಿಖುಲ ಬಲೆ ನಾಯರ್ ಬಗರ್ಲೆ ಬಲೆ ಕೊಲ್ನಾಡು ಪೀಳಿಯಡ್ಕ ಪುರುಷೋತ್ತಮ ಗೌಡ್ರನ ನಾಯರ್ ಮಲ್ಲೇರನ ಗಿಡವಿರಿ ನಕ್ರೆ ಪವನ್ ಮಡಿವಾಳ್ರಿ ಮಗರು ಗೊತ್ತು ಋಷಿ ರಿಯಾನ್ ಶೆಟ್ರ್ನ 2ನೇ ನಂಬರ್ ದೇರ್ಲ ಗಿಡವಿರಿ. ಹಲೋ ಬಲ್ಲದ ಮಲ್ಲೇರನ್ನ ಸೆಮಿಫೈನಲ್ ಕರೆದಿತ್ತೀರಿ ಅಂದ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ರ್ 2ನೇ ನಂಬರ್ ದಿಲ್ಲ ಕೋಟಿ ಕರೆ ಚೆನ್ನೈ ಕರೆ ಮಿಜಾರು ಪ್ರಸಾದ್ ದಿಲ್ಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರ್ನ 1ನೇ ನಂಬರ್ ದಿಲ್ಲಿಗೆ ಕೋಟಿ ಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ್ನ 2ನೇ ನಂಬರ್ ದಿಲ್ಲಿಗೆ ಚೆನ್ನೈ ಕರೆ ಯರ್ಮಾಳ್ ರೋಹಿತ್ ಹೆಗ್ಡೆನ 1ನೇ ನಂಬರ್ ದಿಲ್ಲಿಗೆ. ಹಲೋ ಓ ಬಲ್ಲೆ ಕೋಡೆ ಹಿಡ್ದತ್ತು ಒಂದು 4 ದಿನಕ್ಕೂ ದುಂಬೆ ಬೈದಿರಿ ಎಂಕಲ್ನ ಚಂದ್ರಶೇಖರ್ ಶೆಟ್ರ್ ಇರಾಗ ಚಾ ಕಾಪಿ ನೀರು ಅವು ನೀರು ಪತ್ತೊಂದು ಬರ್ಪನ ಕ್ರಮ ಎಂಚಂಡ ಬಂಡದ ಏರ್ ಕತೆಗೆ ಹೆಂಗೊರ ಬೆಚ್ಚ ನೀರು ಬೋರ್ಡ್ ಬಂಡೆ ಪೋಯರು ಅರ್ಧ ಲೋಟೆ ಹೋಟೆಲ್ ಹಿಡ್ದು ಅರ್ಧ ಲೋಟೆ ಬೆಚ್ಚ ನೀರು ಕೊದಿ ಪಾಪ ತೋತೇರು ಅರ್ಧ ಲೋಟೆಲ್ಲ ಹೋಗೋಣ ಪೇರು ಯಾನು ಪಂಡಿ ಏತು ಕೊಣಕರೆ ಪರಿಮಾಣ ಅತ್ತು ನಿಯತ್ತಿಗೆ ಬೆಲೆ ಉಂಟೈತೆ ಖಂಡಿತ ಖಂಡಿತ ಏತು ವರ್ಷದಿಂಚಿ ವಾಲಂಟಿಯರ್ಸ್ ಗೇಟ್ ಮಾತ ಪೊಲಿಪೆರೆ ಬಾರಿ ಸುಲಭ ಐತಿ ಬಂಟ್ರೋಳ ಕಂಬಳಕ್ಕೆ ಅರೇನ್ ಬರ್ರೆ ಬಂದ್ಬಿಟ್ಟು ಅದೇ ದಾಯಕ್ ಬಂಡ
ಒಂಜಿ ಜವಾಬ್ದಾರಿ ಯಾನು ಮುರಣಿ ಕಂಬಳದ ಈರ್ನ ವಿಷಯ ಒಂಜಿ ಪಾತಿರಿ ಏನು ಒಂಜಿ ಜವಾಬ್ದಾರಿ ಕೊರೋನಾ ಜವಾಬ್ದಾರಿ ಏರಿಗೆ ಅಂದು ಒಂಜಿ ಜವಾಬ್ದಾರಿ ಒರಿಯ ಕುರಿಬೊಕ್ಕ ಕುಡೋರು ಆಯನ ಲೆತ್ತು ಪಂಟ್ರಿಜ್ಜಿ ಸುಧಾಕರ್ ಶೆಟ್ಟಿ ಒಂದು ದೇವಸ್ಥಾನದ 23 ವರ್ಷ ಕೆಲಸ ಮಲ್ದ ಅಂದು ಒಂಜೇ ಒಂಜಿ ದೇವಸ್ಥಾನದ ಜಾತ್ರೆ ಇಪ್ಪಡು ಓಯ್ ಮಲ್ಲ ಕಾರ್ಯಕ್ರಮ ಇಪ್ಪಡು ಒಂಜೇ ಒಂಜಿ ಸ್ವಯಂ ಸೇವಕರಿಗೆ ಮೈಕಳು ಆರ್ಡರ್ ಕೊಡ್ತೀನಿ ಇಜ್ಜಿ ನಿಖಲಿಗೆ ಪಣ್ಣ ಬೇಲೆ ನಿಯಂತ್ರಣ ಮಲ್ಪಡು ವಾಲಂಟಿಯರ್ ಲೆಪ್ಪರೆಜ್ಜಿ ಅವು ಸಂಘಟನೆದ ಒಂದು ಸಿಸ್ಟಮ್ ಕರೆಕ್ಟ್ ಆ ಜವಾಬ್ದಾರಿ ದಕ್ಕಲು ಅಡೆಬೋಲಿ ಈ ಜವಾಬ್ದಾರಿ ದಕ್ಕಲು ಇಡೆ ಬರೇ ಪಂಡ್ರೆಜ್ಜಿ ಆ ಜವಾಬ್ದಾರಿ ದಕ್ಕಲು ಜವಾಬ್ದಾರಿ ನಿರ್ವಹಣೆ ಮಲ್ತಂಡ ಇಂಚಿತ್ತಿನ ಕಾರ್ಯಕ್ರಮದಲ್ಲಿ ಮಾತ ಬಾರಿ ಪೊರ್ಲುಡು ಮಲ್ಪರೆ ಅಪ್ಪು ಐ ಕೊಂಚ ಗನಸ್ತಿಕೆಲ್ಲ ಬರ್ಪುಡು ಅಂದು ಅಣ್ಣ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ 2 ನಂಬರ್ ದೇರ್ಲು ಬಲೆ ಗೇಟು ತೊಲೆ ಬಲೆ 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 ಈ ಕಕ್ಕಿಲು ಮತ್ತು ಅಗತ್ಯ ಉದಿ ಕುಜಿ ಇತ್ತೆ ಬುಡ್ಚಂದಪ್ಪ ಈ ಸೆನ್ಸರ್ ದುಡ್ಡು ಮತ್ತು ರಾಪ ಓ ಹಲೋ ಕೋಡೆ ರೆಡ್ ಡ್ರೋನ್ ಕ್ಯಾಮರಾನು ಮಿತ್ತು ಬಿಡ್ತೀನಿ ಮಸ್ತ್ ಹೈಟೆಡ್ ಡ್ರೋನ್ ಕ್ಯಾಮರಾ ಐತೆ ಒಟ್ಟಿಗೆ ಒಂಜಿ ಪಕ್ಕಿಲ ಒಂದು ಅವೇ ಪಕ್ಕಿಲ ಜಾತಿ ಪಂಡದು ಐತೆ ಒಟ್ಟಿಗೆ ರಾ ಒಂದಿತ್ತು ಏರ್ಲ ತೂತು ಜೇರ ಇತ್ತೆ ಒಂಜಿ ಕಕ್ಕೆ ಮುಲ್ಪ 4 ಸುತ್ತು ಪಾಂಡು ಬೋಡ್ತ ನಲ್ಪ ಕಕ್ಕೆಲ್ಲ ಐತಿ ಕುಜಿತ್ತೆ ಅಂಚಿನ ಪರಿಸ್ಥಿತಿ ಉಂಡು ಶಾಮ್ಯಾನ ವಿವೇಕ್ ಹೊಡಿಲಿಕ್ಕಿಲ್ಲ ಯಾರದು ಗಂತಲ್ಲಿ ಇಲ್ಲ ಗಂತಲ್ಲಿ ನಮ್ಮ ಗತ್ತು ಮಾತ್ರ ನಿನಗೆ ವಿವೇಕ ಅಂತ ಹೆಸರಿಟ್ಟದ್ದು ಅದಕ್ಕೆ ಅಲ್ವಾ ವಿವೇಚನೆಯಿಂದ ಕೆಲಸ ಮಾಡುವ ವಿವೇಕ ಸುಮ್ಮನೆ ಸುಂದರ ಅಂದ ಬಂಡ ಮಾತೆಲ್ಲ ಪೊರ್ಲಿದ್ದೀರಿ ಸುಂದರ ಪುದರ್ ದಿನ ಓ ಬಲೆ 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 ತೊಲ್ಲೆ ಬಲೆ ಗಂತಕ್ಕೆ ಬಲೆ ಅವರು ಮಾರಪ್ಪ ಎಂದು ಪುದರ್ದಿಂದ ಪೂರ ಮಾರುನೇನ ಅತ್ತ ಸುಂದರದಿಂದ ಪುದರ್ ದಿನ ಪೂರ ಪುರ್ಲೇನ ಬಾಲ ಜೋಕುಲು ಮತ್ತೆ ಪುರ್ಲಿಪ್ಪ ಅಪ್ಪಗ ದೀತಿ ಮಲ್ಲಯ್ಯ ಬಕ ಎಂಚಾಪಿ ಏರೇ ಗೊತ್ತುಂಡು ಅತ್ತ ಅಣ್ಣ ಒಂಚೂರು ಪ್ರೇಕ್ಷಕರನ್ನ ಗಮನಗಲ್ಲ ನಿಗುಲ ತಿಂದದು ಮತ್ತೆ ಅಲ್ಪ ರಾಶಿ ಪಾಡೋಡ್ಚಿ ಒಂಚೂರು ಕರೆಕ್ಟ್ ಬರು ನಾವು ಗಮನ ಡಿಪಾರ್ಟ್ ನಿಕಲ್ಲಲ್ಲ ಅಂದಂದು ಜೀರ್ಣ ಆಪಣ ಪ್ಲಾಸ್ಟಿಕ್ ತಿನ್ಲಿ ಬೇಜಾರಿಜ್ಜಿ ಆತೆ ఆయన ಒಟ್ಟಾರೆ ದಕ್ಕೊಡ್ಚಿ ನಿಕ್ಲೆಗ್ಲ ಜವಾಬ್ದಾರಿ ಉಂಡು ನಿಕ್ಲು ಎಂಕಲ್ನ ಬಾರಿ ಮೋಕೆದ ಪ್ರೇಕ್ಷಕರು ಖಂಡಿತ ನಿಕ್ಲ ಮೋಕೆ ಉಂಡು ದಾನೆಲ್ಲ ಬಾಯಿ ತೊಡುವ ಪುಂಡ ಕಣ ತಿನ್ಲೆ ಬೇಜಾರಿಜ್ಜಿ ಪ್ಲಾಸ್ಟಿಕ್ ಆಪುಂಡ ತಿನ್ಲೆ ಇಜಿನ ಕಿಸೆಟ್ ಮಾಡೋನ್ಲೆ ಕೈಟ್ ಬತ್ತೊಂಡ್ಲೆಪ್ಪ ಅವಪ್ಪ ಕೈಟ್ ಬತ್ತೊಂಡ್ರೆ ಬಲಿಪುನಗ ತಾಟಿ ಬಿಟ್ಟಾರೆ ಬೊಕ ಮೂಲು ಈ ತರಟಂತೂ ಇನ್ನು ಪಂಡದ ಬೇರೆ ಜನಜ್ಜಿ ಅವು ತಿನ್ಪುನ ಕ್ರಮ ಮತ್ತು ತೂಡಿರೆಗಿ ಓ ಲಿಫ್ಟಿಗೆ ಪೋಪುಣತೆ ಅಂದೆ ಈಗ 4-5 ಕಡೇಟ್ ದಿದು ನಿಂಗುಣಂಜಿ ಬುಳುಂಕಂದ್ ಮೂಲು ಕೆಲವು ಇರ್ನ ಎರು ಬುಡ್ನಗ ಕತೆ ತೂಡಿರ್ ಬಾಯಿಡ್ ಪಾನ್ ಪರಾಗ ಬಚ್ಚರ ಬುಲ ಇಂಚರ ಪಾಡೋನು ಎರು ಬುಡುಪೇರಿಂದ ಆನಗ ಈ ಗ್ರೈಂಡರ್ ತಿರುಗುಜ 5 ಫಾಸ್ಟ್ ಮಕ್ಕಳ ಬಾಯಿ ఆయన తూడిరా పొర్లును తూడు అవు ఏం చెప్పు ఆయన పండగ ఉండు ಒಂದು ಬಾಯಿಡ ನಿಲಿಕೆ ಒಂದು ಪಣ್ಪುನು ಉಂಕ ಅಂತ ಗೊತ್ತಾಗ್ತ ఉంటలే నిగులు నడుటు ಒಂಚೂರು ಪಿರಪುಲೆ ಬಲೆ ಬರಕ್ ಬಲೆ ಕೊಳನಾಡು ಫೀಲ್ಡ್ ಎಡಕದಕ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಗರು ಗುತ್ತದಕ್ಲು ಬಲೆ ಉಂಟಲೆ ಉಂಟಾರ ಬಣ್ಣಗ ಅಜ್ಜೋರ್ದ ಅಜ್ಜ ಬರಡು ಆ ಜೋಡ್ದ ಅಜ್ಜ ಅಂದ ಪನ್ನಗ ಓಹೋ ಸೀನಣ್ಣ ನೆನಪಾಪ ಪೊರ್ಲು ಆ ಒಂಜಿ ಸ್ವರ ಅಜೋಡ್ದ ಅಜ್ಜ ಬರಡು ಪನ್ನಗ ಒಂಜಿ ಮೇರ್ಮೇನ ಆಯ್ಲೆ ಕಾಪಡು ಸೀನಣ್ಣೆ ಪಾಪ ಕೋಡೆಲ ಪುತ್ತೂರು ಕಂಬಳಗ್ಲರಿಗಳ ಎಂಕಲ್ನ ಪಮ್ಮಣ್ಣೆ ಪ್ರವೀಣ್ ನಾಯ್ಕರು ಏರೆಗೆ ಹೇಳಿಕೆ ಮಲ್ತಿಜನಲ್ಲ ಸೀನಣ್ಣ ಗೊಂಜಿ ಪೊದೆ ಹೇಳಿಕೆ ಮಲ್ಪೆರೆ ಉಂಡಾರು ಪುತ್ತೂರದ ಕಂಬಳಗೆ ಬಾರಿ 95 ವರ್ಷ ಪ್ರಾಯದಾರಲ್ಲ ಕೋಡೆ ಬತ್ತದ ಒಂತೆ ಪೊರ್ತು ಕಂಬಳ ತೂದು ಪೋತೀರು ನಾನು ಹೋಲ್ಕೊಂಡು ದಕ್ಕೋ ಆಯ್ನು ಪಾಪ ಪೋದ ಪೇಜ್ ಒಂದು ಬತ್ತಂಡು
ಚೆನ್ನೈ ಕರೆಕ್ಟ್ ಕೊಲ್ನಾಡು ಪೀಡಿಯರ್ಕ ಪುರುಷೋತ್ತಮ ಗೌಡನೆರ್ಲು ನಿನ್ನ ಗಿಡವನಾರು ಬೈಂದೂರು ವಿವೇಕ್ ಪೂಜಾರ್ ಕೋಟಿ ಕರೆಕ್ಟ್ ದಾರ ಒಂದು ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ರ್ 2 ನಂಬರ್ ದೇರ್ಲು ನಿನ್ನ ಗಿಡವನಾರು ನಕ್ರೆ ಪವನ್ ಮಡಿವಾಳ್ರು ಹೊಸ ಜವಣಿ ಪುದರ್ಲ ದೀತಿರಿಂಚ ಅದ ಪವನ್ ಪವನ್ ರೇಟ್ ದಿನ ಜಾಸ್ತಿ ಆವಂದೇ ಉಂಡತ್ತ ಅತ್ತ ಅವಡು ಹೊಸ ಜವಣಿರಿಗೆ ಅಂದ ಪವನ್ ದಾತ ರೇಟ್ ಜಾಸ್ತಿ ಅವಡು ಆವಡು ಸುಧಾಕರ್ ಶೆಟ್ರೆ ಕಂಬಳಡಿ ಏರಿ ಎಡ್ಡೆಂಡಲ್ ನಂಗದಲ್ಲ ಗರ್ವ ಉಂಡ ಖಂಡಿತ ಇದ್ದಪ್ಪ ಮೆಡ್ಲು ಮಾತೆಲ್ಲ ಮತ್ತೊಂದು ಬೋಡು ನಮ ಕಾಪನು ಅಂದ್ ಅದೃಷ್ಟ ಒಂಜಿ ಮೇಟ್ ಬೋಡು ಇತ್ತ ಹೊರ ಬಿಡೋಣ ಕೋಲ್ನಾಡು ಬೀಳ್ ಎಡ್ಕದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೊಗರು ಗುತ್ತದಕ್ಕಲು ಬಲೆ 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 ಪನ್ನಲ್ಪನೆ ಉಂತಲೆ ಅಣ್ಣ ಇರ್ಲು ಬುಂಡ ಇರುವಂತ ಬರೆಯಬೋಡು ಅಂದೆ ಬಿಡಿಬಕ್ಕ ಇತ್ತೆ ಬೋಲೆ ನನ್ನ ಈಗ ತಾಂಟೋಡು ಜೊತೆ ಅಲ್ಲಬಹುದು ಉಂತಲೆ ಅಡಿಗುಂತಲೆ ಎಕಡೆ ಮಂಜುಟ್ಟಿಟ್ಟು ದೊಂಬು ಪುನಗ ಮಾತ ಪಿರಾಯ್ತೀರಿ ಇರು 10 ನಕಲು ಮಾತ ನಿರೇಲಿ ಇಕರೆ ಬತ್ತನು ಮಕ್ಕಳು ನಿರೇಲಿಗೆ ಬತ್ತ ಲೆಕ್ಕನೆ ಎದುರು ಬತ್ತೀರು ಎಕಡೆ ಎನ್ನೆ ಬಾರಿ ಶಿಸ್ತು ಉಳ್ಳೇರು ಮಕ್ಕಳೊಂದು ಶಿಸ್ತುದ ವಿಷಯಜ್ಜಿ ದೊಂಬುದ ವಿಷಯ ಐತಿ ನಪ್ಪಗ ಎಂಕಲ್ ಒಂಜಿ ಬಾಲ್ಯನ ಕಡಪುಡ್ದ ಜಾಗ್ರತೆ ಉಂತಲೆ ಬೈಜಿ దాయింది తట ఉంతర పన్న ఉంతలే ఓములు గంతడు బుడుకత దాయ ఆత ఎదురుపోతు బొక్క ఆత జిన్నేమనుకున్నా తనికులు ಆತ ಏನು ಪಂಪಣ್ಣ ಆತ ಎದುರು ಬರ್ಪುಂದಾಯ್ ಅವೇ ಒಂಜಿ ಚೂರು ಅಡ್ಜಸ್ಟ್ಮೆಂಟ್ ಮಲ್ದು ಬುಡ್ಕ ಎಲ್ಲೂ ಸಮ ಆವಡದು ಪಂಡು ಎದುರ್ಲೆತ್ತೊಂದು ಅಂತ ಎದುರ್ಲೆತ್ತೊಂದು ಬುಕ್ಕ ಒಂಜಿ ಗಂತರು ಉಂತ ಅವಡತ್ತ ಬಲ್ಲದ ಎಲ್ಲಿಯಾಗ್ಲು ಬತ್ತೇರ್ ಉಂತಲೆ ಹಲೋ ಓ ದಾನಿ ಸುದ್ದಿಜ್ಜಿ ಪನ್ನೆರಡು ಎದುರು ಬೋದ್ಬೋಕ ಅಪ್ಪಣ್ಣ ಪಣ ಅಂದ ಎಂಚಿನ ಅಪ್ಪಣ ಸಂಕಪ್ಪಣ್ಣ ಅತ್ತ ಕೋಲ್ನಾಡು ಪೀರಿಯಡ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೊಗರು ಗುತ್ತದಕ್ಕಲು ಜನಕ್ಕಲಿ ಮರತ್ರ ಬೋಪನಿಗೆ ಪಣ್ಣೆ ಅತ್ತೆ
ಬಲೆ ಲೆತ್ತು ನೀ ರಡ್ಡು ಬಾಲ್ ತಗೊಳ್ಳ ದಾಕ್ಷಿಣ್ಯ ಮಲ್ಪೊಡ್ಚಿ ಬಲೆ ಉಂತಲೆ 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 ಸರಿ ಮಲ್ತು ಉಂತಲೆ ಎಂಕುಲು ಆತರಿಗೆ ತೂಪುನೇಜಿ దాయింది ఎంకులు కొమ్ముదారు ఏం తూపును నాది వచ్చింది రగలిట్ల జన లెక్క లేరు అందు ಹಲೋ ಓ ಉಮೇಶ್ ಅಣ್ಣರು ಕೂಡಲೇ ಬರ್ತೀರಿಗೆ ಯಾರು ಉಮೇಶ್ ಅಣ್ಣರು ಹಾ ಇಲ್ಲೇ ಬರ್ತೀರಿ ಬದ್ದಾರ ಏಪಲ ಬಣ್ಣ ಚಿತ್ತುಪುಳಿಯ ಎಂಜಿನೆಲ್ಲ ಪತ್ತ ಮರುಂತೀರಿ ಕೈತಲ್ಲ ಇತ್ತೆ ಕಾಲಿಗೆ ಐಟು ಬರ್ಪುನ್ ಪೋ ಅಂದು ಅರೆಗ್ಲ ಅಭ್ಯಾಸ ಕುರ್ದುಲ್ಲ ಸುಖ ಹೆಚ್ಚಿ ಅಂದು ಐದು ಕೊರಂದೆ ಪುಣ ಎಡ್ಡೆತ್ತ ಅಂದು ಅಡೆ ಮುಟ್ಟ ಒಂಜಿ ಫರ್ಲಾಂಗ್ ತುಂಬು పోయారు ಕೂಡ ರಡ್ಡು ಬಾಲ್ ತಗೊಳ್ಳ ಆತ ಚೀಂದು ಡೈರೆಕ್ಟ್ ಆಟ ಮಲ್ಪುನ್ ನಿಗಲು ನೇ ಮೂಲ ಉಂಟಾಯ ರಾಬಿಜ ಉಂತದ್ ಬಿಟ್ರೆ ರಾಬಿಜ ಆ ಜೋಕುಲೇನು ಮತ್ತೆ ಮಂಜುಟ್ಟಿದಂಜಿ ಪಿರಗಡ ಪುಡ್ಲಂತೆ ಎರ್ಲು ಬರ್ಪ ಐಕ್ಲೆ ಗೊತ್ತುಜಿ ಪಾಪ ಈರು ಪತ್ತೊಂದ ರೀತಿ ಎರ್ಲು ಬಣ್ಣಗ ಈರು ಬಾಲೆ ಅನ್ಬಿಟ್ಟು ಬರ ಕೈ ಹಿಡಿದು ಇರ್ನ ಏಕರೆಗೆ ಕೊಳನಾಡು ಪೀಳಿಯಡ್ಕ ಪುರುಷೋತ್ತಮ ಗೌಡ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮುಗರು ಗೊತ್ತು ಋಷಿ ರಿಯಾನ್ ಶೆಟ್ರ್ ನಡ್ಡೆ ನಂಬರ್ ಇರಲಿಲ್ಲ ಬುಡ್ರಿಗೆ ಬರಬಿಡುತ್ತೆ ಈತ ಜನ ಕಂಬಳುಂಡು ಕೊಳನಾಡು ಪೀಳಿಯಡ್ಕದಗಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮುಗರು ಗೊತ್ತದಕ್ಲು ನಾಯರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ನ ಸಾಲ್ದಿರ್ಲು ಕೋಟಿ ಕರೆತ ಮುಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ರ್ನ 2ನೇ ನಂಬರ್ ಇರ್ಲು 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೂಟುಡು ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸದ್ರ 32 ಎತ್ತೇರ್ಲಿಡಿ ಸುರೂತ್ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರಿ ಮುಗರು ಗೊತ್ತು ಋಷಿ ರಿಯಾನ್ ಶೆಟ್ರ್ 2ನೇ ನಂಬರ್ ಇರ್ಲು 1292 1331 ಬಲೆನಾ ಬಲದ ಎಲ್ಲಿ ಕುಲ್ ಬಲೆ ಬಿಳಿಯೂರ್ ದಾಕುಲ್ಲ ನೂಜಿಪಾಡಿ ದಾಕುಲ್ಲ ఆయన ಬರೀಕ್ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರಿನ 1ನೇ ನಂಬರ್ ದೌರ್ಲ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅನ್ರಲ್ಲ ಬಲೆ ನಿಗುಲ ಬಲೆ ಕರೆಕ್ ಬತ್ತು ಅಂತಾರೆ ಹಲೋ ಓ ಮುರಳಿ ಕುಡ್ಲದ ಕಂಬಳಡು ಓ ನಿಪ್ಪಾನ್ ಪೇಂಟ್ಸ್ ದಕ್ಲು ಹಾ ವಿಶೇಷವಾಗಿ ಬಹುಮಾನ ಘೋಷಣೆ ಮಲ್ದಿತ್ತೀರಿ ಅಂದ್ ಕಂಬಳಡು ಪಾಲ್ ಪಡೆದಿನ
ರಂಗು ರಂಗಿನ ತಂಡ ಅಂದ್ ಮೂಲಂಗಲ್ನ ಸಂಚಾಲಕರು ಸುಧಾಕರ್ ಶೆಟ್ಟರ್ ಒಂಜಿ ಪಾತೆರ ಇತ್ತಂದು ದಾನೆ ತಲಕು ಬಳಕದ ಕಂಬಳ ಅಂತ ಆ ಅಂಚ ರಂಗು ರಂಗಿನ ಒಂಜಿ ಕಂಬಳದ ಎರ್ಲೆನ ಒಟ್ಟಿಗೆ ಇಪ್ಪುನಕಲೆಗೆ ಒಂದು ವಿಶೇಷವಾಯಿನ ಬಹುಮಾನ ಘೋಷಣೆ ಮಲ್ದಿತ್ತೇರು ಆ ಅಂಚ ನಿರಂಜನ್ ರೈ ಕುಲ್ಲ ಪೊಸತ್ ಇಲ್ಲು ಕಟ್ಟೊಂದುರ್ಲೇರು ಓ ಅಂಚ ನಿಪ್ಪಾನ್ ಪೈಂಟ್ಸ್ ದಾಕಲ ಪಣ್ತನು ದಾಕಲ ಒಂಜಿ ಪಾತೆರ್ಲಿ ಪೇಂಟ್ ಮಾತ ಒಂಜಿ ಕಮ್ಮಿಟ್ ಕೊರಿಯರ್ನ ಅತೆ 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 ಈ ಇಲ್ಲು ಕಟ್ಟನಾಗ ಎಂಚ ಗೊತ್ತನು ಸುಧಾಕರ್ ಶೆಟ್ರೆ ಓ ಸುರೋಕು ಚೀರ ಉಡು ದುಡ್ಡು ಕೊಂಡದು ಲಾರಿ ಸಾಮಾನು ಕೊಂಡಪ್ಪನು ಅಂದ್ ಇಲ್ಲು ಫಿನಿಶ್ ಆ ಒಂದು ಬಂದಾಗ ಓ ಲಾರಿ ದುಡ್ಡು ಕೊಂಡದು ಚೀರ ಉಡು ಸಾಮಾನು ಕಣಪ್ಪ ಅವ್ರ ಸಾಮಾನು ಕೊನಪ್ಪ ಅಂಚಿತನ ಕತೆ ಅಂದ್ ಬಲ್ಲೆ ಆಂಡ ಬಲ್ಲೆ ನೀಗುಲ್ಲ ಈ ರೀತಿ ಬಲದ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಬಿ ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನೋಜಿಪಾಡಿ ಅಂಬರ್ ನಿಲಯ ಪ್ರಣಾಮ್ ಕುಮಾರ್ನೇ ರೋತೆ ಅಂದ್ ಗಿಡವನ್ನ ಪುದರ್ ಬರಿತೀರಿ ಅಲ್ಪ ಗೊಂತಾಪುಂಡದಲ್ಲ ಪಣೀರ ಆಪುಂಡ ಪನ್ಪತ ಕೋಟಿ ಕರೆಟಿಪ್ಪನ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ರಡರ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ್ ನಾಯ್ಕರ್ ವಿಶ್ವನಾಥ್ ದೇವಾಡಿಗೇರ್ ಬಾಯ್ ತಪ್ಪು ನಿದ್ರೆ ಆತನ ಅಂಚ ಹಲೋ ಓ ಪುತ್ತೂರು ಕಂಬಳದ ಅಧ್ಯಕ್ಷರೇ ಚಂದ್ರಾಜ್ ಶೆಟ್ಟರ್ನ ಸುಪುತ್ರಿ ಶೌರ್ಯ ಶೆಟ್ರ್ ಕಂಬಳದ 30ನೇ ವರ್ಷದ ಕಂಬಳಕ್ಕೆ ಬತ್ತು ನಮ್ಮ ಒಟ್ಟಿಗೂ ಜೊತೆ ಒಂದು ಶೌರ್ಯ ಶೆಟ್ರನ್ನ ಈ ಸಂದರ್ಭಡು ಅಧ್ಯಕ್ಷರನ ಪರವಾದತ್ತು ಕಂಬಳ ಸಮಿತಿ ಪರವಾದ ಗೌರವಾದ ಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ ಒಂದು ಡಾಕ್ಟರ್ ಆದ ಕಂಬಳದ ಪಾಲ್ಪಡೆ ಒಂದು ಪುನಃ ನಮಕ್ ಮಾತಾಡಲು ಒಂದು ಹೆಮ್ಮೆದ ವಿಚಾರ ಖಂಡಿತ ಇನ್ನು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನಮಗೆ ಡಾಕ್ಟರ್ ಚಿಂತನ್ ಅಂದ್ ಕೋಡೆಲ್ಲ ಪೋದು ಒಂಜಿ ಆಪರೇಷನ್ ಮಲ್ದು ಬತ್ತೇರಿಗೆ ಅಂದಂದು ಅಂದು ದಾಯಗನ್ ಪಂಡ ಕಂಬಳಗೆ ಇರ್ಲೇನ್ ಜಪ್ಪಡಾದು ಈ ಮಧ್ಯ ಉಡ್ಲದ ನನ್ನ ವೃತ್ತಿದಾದ ಉಂಡ ಅಯ್ಯನ್ ಮಲ್ಪುನ ಚಿತ್ತನ ಮಲ್ಲ ಡಾಕ್ಟರ್ಗೆ ಏನ್ ಪಂಡ ಬುರ್ಚಿ ಬುರ್ಚಿ ಗಂತಡ ಹಾಕ್ಯಾರಜ್ಜಿ ಓ ಅತಾತ್ ಬೇತೆ ಬನ್ಲೇರಿ ಅತಾತ್ ಮೂಲು ದಬ್ಬು ಮಾತಾಡ್ನಲ್ಲ ಫರಕ್ಕೆ ಬಿಟ್ಟುದಾಂಡ್ ಆವಂದ ಆಯ್ತು ಪರಿಸ್ಥಿತಿ ಬೇತೆ ಆಪುಂಡು ಬರೀ ಟಿತ್ತನಗಲಿ ರಗಳೆ ಆಪುಂಡು ಕೊಂಬು ಉರಿಪುಣ ತಾಕತ್ತು ಬೋಡು ಒಂದು ವೇಳೆ ಹೆಚ್ಚು ಕಮ್ಮಿ ಅಂಡ ಬರೀ ಟಿತ್ತನಗಳಿಗೆ ಸಮಸ್ಯೆ ಆಪುಂಡು ಕೊಂಬು ಉರಿಪುಣ ಮಲ್ಲ ಸಂಗತಿ ಅತ್ತು ಅಂಡ ಕೊಂಬು ಉರಿಪೇರೆ ಕಲ್ಪನ ಮಲ್ಲ ಸಂಗತಿ ಅಂಚ ಹೊರಲ್ಲ ಕುಶಾಲತ್ ಸುಧಾಕರ್ ಶೆಟ್ರೆ ಓ ಯಾನ್ ಮುರಂಡ್ಲ ಕಂಬಳ ಪಂಟಿ ಇನ್ಲ ಏನು ಕುಡೋರ ಪನ್ನೊಂದುಲ್ಲೆ ದನೆ ವೃತ್ತಿ ಮಲ್ಪುನ ಕಲೆಗೆ ಜೀವಮಾನ ಪೂರ್ತಿ ಒಂದು ಮಾಸ್ಟರ್ ಒಂದು ಬಂಡ ಜೀವಮಾನ ಪೂರ್ತಿ ಯಾರು ಮಾಸ್ಟರ್ ஒரு டாக்டருக்கு மல்பனக்கு அந்த ஒரு வைத்தியாதிகாரி அந்த அத்தனை வைத்தியே ச்சே ತಿರ್ಕಾರೆ ಇತ್ತಂಡ ತಿರ್ಕಾವನ ಓಡಕ್ಕೆ ನಿಕ್ಲು ದಾದಾ ಮನ್ ಪನ್ನಿಕ್ಲೆಗೆ ಅಕುಲ್ ಡಾಕ್ಟರ್ ತಿಕ್ಕನ ಕೇಂದ್ರ ಹೊಸತ್ತೊಂಜಿ ಪಾಠ ಕಲ್ಪವನು ಬಲ್ಲಿ ನಿಕ್ಲು ತಿಕ್ಕನ ಕೇಂದ್ರ ಮಾಸ್ಟರೇ ಅವ್ರು ರಿಟೈರ್ಮೆಂಟ್ ಆದ 5 ವರ್ಷ ಆದಿಪ್ಪಡು ಜೀವಿತಾವಧಿ ಕಾಲ ಮುಟ್ಟ ರಡ್ಡು ವೃತ್ತಿಗೆ ಇತ್ತಿನಾಥ ಗೌರವ ಒಂಜಿ ವಿದ್ಯೆ ಕೊರ್ತನ ಗುರು ನಾನೊಂದು ಜೀವ ಕೊರ್ತನ ಡಾಕ್ಟರ್ ನರಮಣಿ ಈತ ಮಾತ ಪ್ರಯತ್ನ ಬರ್ಪಿಂದಾಯಿ ಸ್ವಲ್ಪ 100 ವರ್ಷ ಕರಿನೋಕಲ್ಲ ಪಣ್ಪುನು ಎಂಚೊಲ್ಲರು ಉಲ್ಲೇನೆ ಉಲ್ಲಿನ ಮದ್ಮೆ ಒಂಜಿ ನಿಗಂಟ ಆತನು ಓ ಅವಳ ಬಕ್ಕಲ ಆಸೆ ಬಿಡ್ಬುಜಿ ಅದೇ ಒಂದು ಮನುಷ್ಯನ ಬದುಕಿಡು ತೈಪುನೊಂದು ಪಣ್ಪುನ ದಿನ ಏಪ ಅಂದು ನಿಗಂಟ ಆತಜಿ ಅಂಚ ಆಸೆ ಅಂದ್ ಪಣ್ಪುನ ದೇವಿಯರು ದೀತಿರು ಆಸೆ ಅಂದ್ ಪಣ್ಪುನ ಮನುಷ್ಯ ಇಜ್ಜಿಂಡ ಈತ ಮಾತ ಬೆಳವಣಿಗೆ ಮಾತ ಆಯ್ರೆ ಸಾಧ್ಯ ಇಜ್ಜಿ ಐನೇ ಶರಣೀರ್ ಮತ ಪಂಡಿರ ಆಸಿ ದುಃಖಕ್ಕೆ ಮೂಲ ಅಂದ್ ದೈ
ಬೋಡ್ತುನಾದ ಬ್ಯಾಂಕ್ ದುಡ್ಡು ಇತ್ತನಲ್ಲ ಕೂಡ ದುಡ್ಡು ಅವಡೊಂದು ಆಸೆ ಅಂದ ದಾಯಿಂದ ಒಡೆ ಅತ್ತ ಅಂದು ಹೊರ ಈ ಸಾಮಾಜಿಕ ಜಾಲತಾಣ ತೂಯಿನಿ ನಾನೇ ಒರಿ ಬಾರಿ ಮಲ್ಲ ಶ್ರೀಮಂತಿ ತೈತೀನಿ ಹಾ ಗುಂಡಿ ತೋಡ್ದು ಹಾ ಏತೋ ಕೋಟಿ ಕಟ್ಲಿದ ಕಾರನ್ಲ ಗುಂಡಿದೊಲ ಇಲ್ಲ ಒಟ್ಟಿಗೆ ಕೌಂತೀನಿ ಹಾ ತಾನೆಡ್ಲ ಪ್ರಯೋಜನ ಉಂಟು ಆ ಕಾರ್ ಮಾರ್ದಿ ಏರ್ಲ ಪಾಪದೊಗ್ಲೆ ಕೊರ್ತುಂಡ ಅತ್ತ ಏನ್ ಯುದ್ಧರತಾಯನ ಉದ್ಧಾರ ಆತ್ವೇನ ಈ ಆಸೆನ್ ದೇವಿರ ಒಂಜಿ ದೀದು ಜನಕುಲೇನು ಸ್ವಾರ್ಥಿಲು ಮಲ್ತೀರಿ ಎಂದು ಒಂಜಿ ಕಡೆಟ್ ಪಂಡಲ ದುಡ್ಡು ಮಲ್ತಿರೋಕ್ಲು ಮಾತಿರ್ಲ ಸ್ವಾರ್ಥಿಲು ಹೊತ್ತು ಅತ್ತೆ ಒಂದ ಜನ ದುಡ್ಡು ಪಟ್ಟದು ವಿದ್ಯಾಭ್ಯಾಸಕ್ಕೆ ಇಪ್ಪು ಜೋಕುಲ್ನ ಮದ್ಮೆಗೆ ಇಪ್ಪರೆ ಯಾರು ಬಡವೇರ್ನ ಇಲ್ಲು ಕಟ್ಟರೆ ಇಪ್ಪರೆ ಯಾರು ಇಂಚುತ್ತಿನ ಕೊರ್ತನ ಮಸ್ತ್ ದಾನಿಲ್ಲ ಒಂಜಿ ಆದರ್ಶ ನಂಕ್ ಒಂಜಿ ಊರುಡು ರೀತಿಯರು ಎಂಕುಲ್ ಮಾತ ಎಲ್ಲಿಪ್ಪನಗ ಆ ಕಾಲುಡು ಬಡ್ಡಿಗೆ ದುಡ್ಡು ಕೊರಂತೆರಿಗೆ ಒಂಜಿ ಸರ್ತಿ ಬಂಗಾರ ಮತದ ತುಂದೈಕ್ಲ ಮತ ದುಡ್ಡು ಕೊರಂತೀರು ಒಂಜಿ ಸರ್ತಿ ಮಹಾ ಬುದ್ಧಿವಂತೆ ಇತ್ತೆ ಈ ರೋಲ್ಡ್ ಗೋಲ್ಡ್ ಮತ ತಿಕ್ಕೊಂಡತೆ ಅಂಚಿತ್ತಿನ ರೆಡ್ ಕಾಜಿಕೊಂಡು ದುಡ್ಡುಗೆ ತೊಂಡಿಗೆ ಅಪ್ಪಗ ತರೆಪುಣ ಕಲ್ಲು ಮತ ಇಜ್ಜಾಂಡು ಮೇರು ಬಂಗಾರಂದ ಏನು ದುಡ್ಡು ಕೊರಿಯರು ಒಂಜಿ 2 ತಿಂಗಳು ಕರೀದು ಪೋಯಿರು ಬೇರು ಅಪ್ಪಗ ಇತ್ತದ ಲೆಕ್ಕ 1 ವರ್ಷ ಗ್ಯಾರಂಟಿದ ರೋಲ್ಡ್ ಗೋಲ್ಡ್ ತಿಕ್ಕುಜಿ ಒಂಜಿ 2 ತಿಂಗಳು ಐತ ಕಲರ್ ಪೂರ ಪೇಡ ಹಾಕೊಂಡು 2 ತಿಂಗಳು ಬಿಡುದು ದುಡ್ಡು ಮಾತ್ರ ಸುಟಾರ್ನೆ ಮಲ್ತೊಂದು ಪೋಯಿರಿ ನಾವು ಕಾಜಿ ಕೊರ್ಲೆ ದುಡ್ಡು ಬುಡ್ಪಾಯಿರ ಬೈದು ದುಡ್ಡು 19 ಎಂದು ಮೇರು ಧೈರ್ಯ ಹೊಡಕಬಹುದು ಕಾಜಿ ಕಾಣತೀರು ಆಯ್ತಾ ಕಲರ್ ಪೂರ ಬೋತುನು ಎನ್ನ ಕಾಜಿಂದು ಅತ್ತೆ ಎನ್ನ ಬಂಗಾರದ ಕಾಜಿಂದು ಅಂಚ ಕಡೆ ಕಾರು ತೈತಿನ ಅಂದ್ಬೇಡ ಪಿಕ್ಕಾಸ್ ಬಾಡೊಂದು ಇಪ್ಪನಾಗ ಬರೆ ಜಾರಿದ್ದು ಪಿಕ್ಕಾಸಲ್ಲಿ ಒಟ್ಟಿಗೆ ಕಂತದ್ದು ಬಣ್ಣದ ಅಡಿಕೆ ಬುರುಸಾಯ್ತೀನಿ ಮುರಾನಿ ಒಂಜಿ ಕಿರೀಟ ದಿಯದಿ ಎಂಕುಲೊಂಜಿ ಕುಡ್ಲಾಡ ಒಂಜನಕ್ಕೂ ಒಂಜಿ ಬೊಳ್ಳಿದ ಕಿರೀಟ ಆ ಬೊಳ್ಳಿದ ಕಿರೀಟಗೂ 1 ಲಕ್ಷ ರೂಪಾಯಿ ಎಂಚಿನ ಪುದರ್ ಒಂಜಿ ನೆನಪು ಬರೋದು ಅರ್ಸಿಕೆರೆದಾರು ಹೆಸರು ಬೇಡ ತೆಯ್ಯಂಕ ಮರತಂದು ಒಂಜಿ ಭಟ್ರು ಆರೇನು ತಗೊಂಡ ಒಂಜಿ ಎಲ್ಲಿಯ ಕಾಕಿದ ಚೀರವು ಅರ್ಸಿಗೆರೆ ಹಿಡಿದು ಬತ್ತದೇರು ಬಸ್ ಹಿಡ್ಗುಲೊಂದು ಆ ಕಿರೀಟ ಒಂದು ಬತ್ತೊಂದಿ ಒಂಜಿ ಅಕ್ಲೆಗೆ ಏರೆಗೆ ಮಾತ ಮಾಲೆ ಬಾಡ್ರೆ ಇತ್ತಂಡ ಅಕ್ಲೆ ಪೂರ ಎನುಮ್ಮ ಏಲಕ್ಕಿದ ಮಾಲೆ ಸಕಲೇಶ್ವರ ಹೊಡೆದು ಮನದಾನಿ ಒಂಜಿ ಕಾರು ಮಲ್ತದ ಅಲ್ತ ತಟ್ಪುಡ ಅಲ್ಲ ದುಡ್ಡು ಎತ್ತಿಪ್ಪ ದೇವರೇ ಗೊತ್ತು ಇಂದು ಏತನೇ ಕಿರೀಟ ಗೊತ್ತುಂಡೇರಿಗೆ ನೂದನೇ ಕಿರೀಟ ಅಂದಿಗೆ ಏನು ಸುದ್ದಿಗೆ ಏನ್ದೇವು ಸೊನ್ಪತ್ತ ವರ್ಮ ಕಿರೀಟ ಆದಿತ್ತು ಮುರಂದ ನೂದನೇ ಕಿರೀಟ ಕಿರೀಟ ದೀನ್ದಾಯಗ ರೋಟರಿಯನ್ ನೋವೆಲ್ ಮೇವಾಡ ಅಣ್ಣ ತೊಟ್ಟೆ ಬೋರ್ನೇನು ಒಂಚೂರು ಪೆಜ್ಜಿಲೆ ವಾಲಂಟಿಯರ್ಸ್ ಪ್ರೀತಿಪೂರ್ವಕ ಒಂದು ಆರಿಗೆ ಅನ್ನಲ್ಲ ಬೊಕ್ಕ ಕತೆ ಗೊತ್ತಾ ನಿಂಗೆ ಆರ್ನ ಅಮ್ಮೆರ ಸೈನಗ ನೀನು ಏರ್ಲ ಮುಟ್ಟೆರ ಬಲ್ಲಿಂದು ಅದಕ್ಕೆ ಬೋಡಿತ್ತಿನ ವ್ಯವಸ್ಥೆ ಮಾಡ್ತು 120 ಕೋಟಿ ರೂಪಾಯಿ ಬ್ಯಾಂಕ್ ಹಿಡಿತೀರಿಗೆ ಅಮ್ಮೆ ಇತ್ತನ ಅರೆಗೆ ಅಮ್ಮೆ ಇತ್ತನು ಅಂದು 120 ಕೋಟಿ ಇತ್ತೆ 6 ಎತ್ತದ ಜೋಕ್ಲೆ ಖರ್ಚು ಮಲ್ಪಲೆಲ್ಲ ಇಜ್ಜವು ಪರಿಸ್ಥಿತಿ ಅಂಚ ನೂದು ಇತ್ತೆ ಬರ್ಪುನ ನೆಟ್ಗೆ ಏರಾ ಒಂಜಿ ವಿನ್ನ ಅಂಡಗೆ ಅವು ನಮ್ಮ ರಾಜಕೀಯ ಪಾತ್ರ ಜೈಕ್ ಪನೊಂದಿಪ್ಪು ನಾನು ಬಂಗಾರದ ಕಿರೀಟ ಒಪ್ಪಿ ಸೇರಗೆ ಆಡೆ ಮುಟ್ಟದ ಬರಬ್ಬೆ ಒಂಜಿ ಜಾಸ್ತಿ ಹಚ್ಕೊಂಡ ಸಂಗಪಣ್ಣನ ತುದ್ದಾವು ಅಂದ ಐತು ಉದ್ದ ಅಂದಪ್ಪ ರಾಮಚಂದ್ರ ಅಂಚಿನ ಕತೆ ಅವೇ ಈ ಓ ಸಂಪತ್ತು ಪಂಪು ನಾವು ವಿನಿಯೋಗ ತಿಕ್ಕೊಂಡ ಮಾತ್ರ ಅವು ಸಂಪತ್ತು 120 ಕೋಟಿ ಪಂಡ ಅಯ್ನು ಉಂತಲಿ ಎರಡತ್ತು ಕುಟುಂಬ ಸಂಸಾರ ಮಾತ ವಿನಿಯೋಗ ಮಲ್ಪರೆ ಅವಕಾಶದ ಅಂತಿನ ಸಂಪತ್ತು ಎಂಚ ಮಾತ ಪೋಲ ಒಂದೊಂದು ತುಳಿ ಅತ್ತೆ ಅಪ್ಪಗ ಆರಡ ಕೇನಾಗ ಬಂದಿರ್ತಾದ ಗೊತ್ತುಂಡೆ ನಿಮ್ಗೆ ಈಗ ವ್ಯವಹಾರ ಏನು ಅನ್ಕೊಂಡಾಗ ನಾನು ಬರೇ ಸಣ್ಣ ರೈತ 50 ಲಕ್ಷ ತೆಂಗಿನಕಾಯಿ ವರ್ಷಕ್ಕೆ ಮಾರ್ತೇನೆ ಎಷ್ಟು 5 ಲಕ್ಷ 5 ಲಕ್ಷ ತಾರಾಯಿ ಮಾರ್ಬೇರಿಗೆ ವರ್ಷಗೂ ಸಣ್ಣ ರೈತ 10 ರೂಪಾಯಿದ ಲೆಕ್ಕಲ್ಲ 5 ಕೋಟಿ ರೂಪಾಯಿ ಮಾರೇನೆ ಅವತ್ತಪ್ಪ ಓ
ಆ ಮಲ್ಲದಿಗೆ ತೂಲೆ 5 ಲಕ್ಷ ತಾರಾಯಿ ಆಪುನಾರು ಯಾನ್ ಸಣ್ಣ ರೈತ ಅಂತ ಪಂಪಿರತ್ತ ಆತ ಎಂಕ 500 ತಾರಾಯಿ ಇಲ್ಲ ಆಪುಜಿ ಯಾನ್ ದೊಡ್ಡ ರೈತಿ ಅಪ್ಪಗ ಈ ಲಕ್ಷ್ಮಿ ದುಡ್ಡು ಲಕ್ಷ್ಮೀನ್ ಪಂಪನತ್ತೆ ಲಕ್ಷ್ಮೀನ್ ಬಂಡ ಕೆಲವು ಸರ್ತಿ ಸೊಂಟ ಪೊಲಿದುವಲ್ಲ ಬೂರ್ನುಗೆ ದುಡ್ಡು ದಾನೆ ಮಲ್ಪೊಂದು ಗೊತ್ತಾಪುಜಿ ಅತ್ತ ಇಜ್ಜಿಂದ ಆರ್ನ ಕೆಕ್ಕಿಲ್ಲ ಒಂಜಿ ಬಂಗಾರ ಇಜ್ಜಿ ಒಂಜಿ ಕೈಟ್ ಒಂಜಿ ಉಂಗಿಲ ಇಜ್ಜಿ ಅಂಚಿನ ಒಂಜಿ ಪ್ರಾಯದಾರ ಇತ್ತೆ ಎನ್ನಡ ಇತ್ತೆ ನಿನ್ ದೆಪ್ಪಡು ಅನ್ಪಣ ಇರು ಅಂಚತ್ತು ಬನ್ನಿ ಅನ್ನ ನಮ್ಮ ದೊಡ್ಡ ರೈತ ಆತ ಇರ್ ಪಂಡರತ್ತ ಐತೆ ಅಂದ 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 ದಯದೇದೆ ಮಂಜೊಟ್ಟಿಡಿತರಂಚಿನ ಕಂಬಲಾಭಿಮಾನಿ ಬಲೆ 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 ಇಂಕುಲ್ಲ ಕತೆಕ್ಕೆ ಬಿಗರೊಡ್ಚಿ ನಿಕಲು ನಮ್ಮ ಕಾರ್ಯಕ್ರಮ ಅವಂದೇ ಇಪ್ಪಡು ಬಲೆ ಬಲೆ ಬುಡ್ರೆಗೆ ಎರಡು ಬಲ್ದಕುಲ್ಲ ಅಗ್ಲು ಉಂತದ್ದೇರು ಬಲೆ ನಿಕಲು ಅಣ್ಣ ನಿಕಲು ಎರ್ಲೆ ನಕಲು ಕುಲ್ಲೆ ಒಂದೆ ಪಿರಪೊಲೆ ಕುಲ್ಲೆ ಒಂದೆ ಪಿರಪೊಲೆ ಬೊಕ್ಕದಕಲು ಮಾತ ಅಣ್ಣ ಏರು ಎರ್ಲೆನ 10 ನಕಲು ಮಾತ್ರ ಮಂಜೊಟ್ಟಿಡು ಬೊಕ್ಕದಕಲು ಮಾತ್ರ ಬರೀಟಿ ಎತ್ಲ ಜಾಗುಂಡು ಮಾತ ಬೊಕ್ಕದಕಲು ಮಾತ ಎಲ್ರು ಕೋಣ ಹಿಡಿಯುವವರು ಮಾತ್ರ ಮಂಜೊಟ್ಟಿಯಲ್ಲಿ ಇರಬೇಕು ಮತ್ತೆ ಎಲ್ಲರೂ ಕೂಡ ದಯವಿಟ್ಟು ಆ ಮಂಜೊಟ್ಟಿ ಅನ್ನುವಂತ ಸ್ಥಳದಿಂದ ಹೊರಗೆ ಆ ಬ್ಯಾರಿಕೇಡ್ ಹಾಕಿದಾರಲ್ಲ ಅದಕ್ಕಿಂತ ಹೊರಗೆ ಹೋಗ್ಬೇಕು. ನೀವು ಮಗು ಇಟ್ಕೊಂಡವ್ರು ನೀವು ಸಮೇತ ನಿಮ್ಮನ್ನು ಸೇರಿಸಿ ಹೇಳಿದ್ ನಾವು ದಯವಿಟ್ಟು ಹೊರಗೆ ಹೋಗಿ. ಪಡ್ಡಾಯ್ದ ಮೇತ ಗಾಳಿ ಬರ್ರೆ ಶುರುವಾಂಡು ಪ್ಲಾಸ್ಟಿಕ್ ತೊಟ್ಟಿಲ್ ಮತ್ತ ಕರೆಕ್ಕೆ ಬೂರ್ರೆ ಶುರುವಾಯ ಪಾಪ ಬ್ಯಾರಿಕೇಡ್ ಬಲೊಟ್ಟೆ ಉಂತಿನ ಸುಮಾರು ಜನ ಉಳ್ಳೇರು ಬ್ಯಾರಿಕೇಡ್ ಇಂಚಿನ ಮೇಕೆ ಬೂರ್ನ ಎದುರದ 4 ಕೂಲಿ ಇಜ್ಜಂದ ಲೆಕ್ಕ ಅವು ಜಾಗ್ರತೆ ಮಲ್ಪಳಿ. ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಹೊರಬಣ್ಣ ಪನ್ಪುಜೇರಿಂದ ಪನ್ಪೇರ ನೀಕ್ಲ ಉಂತದ ನೀರು ಬಾಡ್ನ ಒಂದು ಅಭ್ಯಾಸ ಮಲ್ಪಲಿ ಎರ್ಲು ಉಂತು ಬಾ ಹೊಡಿ ಪಾಪ ಅಂತ ತನುವ ಅವಡ ಐಕ್ಲೆ ಜೋಡುಕರೆ ಕಂಬಳಾಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸೊಂದುಲ್ಲ. ಎಂಚ ನೇಮಾಕ್ಷರನ ಒಂಜಿ ಸ್ವಾಗತ ಎಂಚ ಅನ್ಪಂಡ ಪುಸ್ತಕಡು ಕನ್ನಡ ಬರೆಯಲೇಕ ಈ ಹುಬ್ಳಿ ಧಾರವಾಡ ಅಂಚು ಮಾತ ಪೋಂಡ ಸುಧಾಕರ್ ಶೆಟ್ರೆ ಇತ್ತರತೆ ಹುಬ್ಳಿ ಧಾರವಾಡ ಮೇಟ್ ಮಾತ ಕನ್ನಡ ಎಂಚೆ ಇಪ್ಪುಂಡು ಮಂಜುನಾಥ ಕಂಗನ ಶಾಪ ಅಂದು ಕೋತಂಬರಿ ಸೈನ್ಸ್ ಕಾಲೇಜ ಇಂಚಿತನ ಮಾತ ಪುದರ್ಲು ಒಂಜಿ ಸೈಕಲ್ ಶಾಪ ಇಲ್ಲಿ ಸ್ಕ್ರೂಸ ನೆಟ್ಸ ಬೋಲ್ಡ್ಸ ಸಿಗ್ತದ ಇಂಚ ಮಾತ ಕನ್ನಡ ಅದೇ ಈ ನಮ್ಮ ಕರಾವಳಿ ಜಿಲ್ಲೆದ ಹೋದವಳು ಕನ್ನಡ ಪಾತ್ರ ನಕಲು ಎಂಚ ಉಂಟು ಗೊತ್ತುಂಡ ಏನ್ ಸಾರ್ ಬುಕ್ಕಲ್ಲಿ ಬರೆಯುತ್ತಾರೆ ಮಾತಾಡ್ತೀರಾ ಅಂತ ನಮ್ಮ ಕನ್ನಡ ಅಂಚನೆ ಇಪ್ಪುಣತ್ತ ನಾನು ಬೆಳಿಗ್ಗೆ ಹೋದೆನು ಅವು ಪ್ರಾಣೇಶ್ ಪಂತನ ಹಿಂದಿ ಜರ ಕೆಲವು ಕೊಟ್ಟು ಅಂದ ಅದೇ ಪ್ರಾಣೇಶ್ ಪಂಪನ ದುಂಬು ಎರ ಬ್ಯಾಂಕ್ ದಾರಿಗೆ ಒಂಜಿ ನೆರ್ತೆರಿಗೆ ಬ್ಯಾಂಕ್ ದಾರ ಮತ್ತೆ ಹೋದು ನಗದ್ವಾ ಅವತ್ತು ಬೇರೆ ಪೋದುದನ್ನ ಸುಮಾರು ಪುರ್ತು ಕುಲ್ಲಿಯರಿಗೆ ಅಕುಲ್ ಮಣಿತಜೇರಿಗೆ ಆತನಗ ಯಾನ್ ನೆರ್ಪೆ ಹಿಂಗ ಗೊಬ್ಬರ ಒಂಡೇರಿಗೆ ನೆರ್ಲೆಗೆ ತೂಕ ಅನ್ಬಂಡೆಗೆ ಎಂತದ ನಿನಗೆ ಭಾಷೆ ಇಲ್ಲವಾ ಮುಲ್ತಾರೆ ಬಂಡೇರಿ ಅವೇ ಪ್ರಾಣೇಶ್ ಬಂದ್ಬಿಡು ಅವೇ ಎಂಕಲ ಮೀಟರ್ ನೆರ್ರೆ ಬಂಡ ನೋಡು ನಾನು ಹುಚ್ಚು ಸೂಮಗೆ ಇದ್ದೇನೆ ಆಗ ಆಯ್ನೆ ನೆರವರ್ಲೆಕ್ಕ ತಲೆ ಕೆಟ್ಟರೆ ಡಬಲ್ ಹುಚ್ಚಿಸುವ ಮಗ ನಾನು ಏನಾದ್ರು ಅಪ್ಪಿತ ನಾನು ಮತ್ತೆ ನನ್ನಷ್ಟು ಕೆಟ್ಟವನು ಯಾರು ಇಲ್ಲ ಅವು ಪುರ್ಲು ಎತ್ತ ಬಿಡ್ತಾರೆ ಒಂಜಿ ಮಿನಿಟ್ ಮಕ್ಕಳಿಗೆ ನೆರ್ಕೊಂಡು ಬಿಡ್ಚ ತಪ್ಪಗ విక్రమిరి గణేష్ రాజురి జిన్నప్ప పూజారులు నేమాక్షరి ఆజిర్ సార్ ಅಂದು ದಾಯಗುತ್ತನು ಆಜಿರಿ ರಾಜು ಅಣ್ಣ ಮಂಜುಟ್ಟಿದ್ದು ಲಕ್ಕ ಬರೋದು ಪುಣ ಇಂಕಲ ಮಲ್ಲ ಯಂಗ್ ಬ್ರಿಗೇಡ್ ಮಂಜುಟ್ಟಿದ ಜವಾಬ್ದಾರಿ ಮಂಡ ಅಂಚ ಒಂಜಿ ಖಾಲಿ ಪಂಡನೆ ಅವಳು ಮಂಜೋಟಿ ಜನ ಜಾಸ್ತಿ ಇತ್ತಲೆಗ ತೋಜುನು ಒಂದು ಪಂಬನ್ನೆ ಬನ್ನೆ ಆತನ ಮುಕ್ಕಲು ಹೋದಾನೆ ಆರು ಪಂತನೆಲ್ಲ ಇರ್ಬೋದು ಲಕ್ಕಲ್ಲಿ ಲಕ್ಕ ದಾಂಡ ಲಕ್ಕ ಅವಡತಿ ಅಣ್ಣ ಇರು 10 ನಕಲೆ ಲಕ್ಕ ಅವಡ್ಚಿ ಇರು 10 ನಕಲು ಬೋಡು ಬೊಕ್ಕದಕಲು ಮಾತ ಕಂಬಳ ತೂಪ ನಕಲು ಅವಳು ಉಂತೆರೆಜ್ಜಿ ಅಂದ ಅವು ತೂಪನಲ್ಲಿ ಉಂತೆರೆಜಿ ಆಗಿಲ್ಲ ಅತ್ತ ಕೃಷ್ಣೇರ್ಲ ಒಳ್ಳೇರು
ಬಡು ಜರ್ಪೋಡ್ತಿ ಕೃಷ್ಣರೇ ಟಿವಿಡ್ ತೋಯೊಂದುಂಡು ಟಿವಿಡ್ ಬಡ್ಡು ತೋಯೊಂದುಂಡು ಆಕೆರೆಜ್ಜಿ ಸರಿ ಬಾಯ್ಡ್ ಮಾತ್ರ ಓ ಓ ಓ ನನಗೆ ಗೇಟದ ಊರ್ಲೆ ಉಳ್ಳೇರನ್ನ ಬೆರಿತ ಸಾಲ್ ದಕ್ಕಲು ಒಂಜಿ ಬಾಲ್ ದಕ್ಕಲು ಹಾಕುಲೆ ನಾನು ಈ ಬಾಲ್ ದಕ್ಕಲು ಉಳ್ಳೇರಲ್ಪ ಅಣ್ಣ ಬರ್ತಾರ ಗೇಟ್ ತಲೆ ಬರ್ತಾರ ನನ್ನ ಬಲ್ಲದಲ್ಲಿ ಹಾಕಲು ನನ್ನ ಸಾಲ್ ದಕ್ಕಲು ಬಲೆ ಬರ್ತಾರ 2 ಬಾಲ್ ದಕ್ಕಲ್ಲ ಏತು ಖುಷಿಯಿಂದ ಬಂಡ ಈ ಕಂಬಳಡು ಉಳ್ಳೇರಿಗೆ ಹಾಕುಲ್ಲ ಉಳ್ಳೇರಿಗೆ ಬಂಡೇರು ಬರ್ಪೇರು ಜನ ಏತು ಖುಷಿ ಪಡಪೇರು ಪಂಡ ಓ ಎಲ್ಲೆಲ್ಲೇ ಬಾಲ್ಯಲ್ಲಿ ಮಾತ ಪತ್ತೊಂದು ಕಂಬಳ ತೂಯರ್ ಬೈದೇರು ಅಂದು ಇರೋ ತರೇಳು ತಾರೆ ತೂಲೆಗೆ ನಾನೇ ಆ ಜೋಕುಲು ಮಾತ ಬ್ಯಾರಿ ಕೆಟ್ಟದೂಲ ಇಂಚಿನ ವೇಕ್ಲ ಬರ್ರೆ ಹಾಕೊಂಡು ಅದೇ ಅವು ಪುಸ್ಕ 100 ರೂಪಾಯಿ ಅವು ಮಕ್ಕಳು ಈ ಮೌನಪ್ಪನಗಳು ಮಲ್ತನ ಹೋದ್ರವು ಅಂದ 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 ಆ ಬ್ಯಾರಿಕೇಡ್ ಒಂಚೂರು ಸಪುರ ಮಲ್ದಿವನ್ನ ಸರಲ್ ನನ್ನ ಅಲ್ಲ ಸಪ್ರದ ಜೋಕುಲು ಉಳ್ಳತಿ ಅದೇ ಅಲ್ಲ ಅಲ್ಲ ಪನ್ಪುಜಿ ಬಂದಾಗ ಸರಿ ಉಂಟು ಐತಪ್ಪ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲು ಕುಲ್ಲಿ ರಕ್ಷಣನ್ನ ಒಂದು ಎರು ಕಟ್ಟದು ಬಡ್ಡಪಲಾಯದ ವಿಭಾಗದ ಎರು ಕಟ್ಟದು ಇತ್ತೆ ಬಹುಮಾನಲ ಅಂತೆ ಪಡೆ ಹೊಂದಿತ್ತದು ಅರ್ನ ಪೊಪ್ಪನೆ ನಾರಾವಿ ಯುವರಾಜ್ ಏನ್ರ ಪಂಡ 2 ಕೈಟ್ಲ ಬಡು ಪತ್ತದು ಎರುಗಡ ತೋದಿತ್ತಿನಾರು ಆ ಸಂದರ್ಭನ ಈಗ ಅತಿ ಸಂತೋಷಡು ಈ ಪೊರ್ತುಡು ನೆನವರಿಕೆ ಮಲ್ತೊಂದಿಲ್ಲ ಇತ್ತೆಲ್ಲ ಯುವರಾಜ್ ಏನೇರು ಇದೆ ಬತ್ತಿರ್ನಾಡ ಮಾತ್ರ ಒಂದು ಪ್ರೀತಿನ ಪಾತಿರ್ನಾರು ಬೇರೆ ಪೊಪ್ಪಲ ಮೇರೆ ಅರ್ನ ಮಗೆ ಅದು ಒಂಜಿ ಬೆಂಗಳೂರು ಹೈಕೋರ್ಟ್ ವಕೀಲರಾದ ಇತ್ತದು ಕಂಬಳದ ಮಿತ್ತು ಕಂಬಳ ಉಂತುಂದು ಬಂದಾಗ ಒಂಜಿ ಲಕ್ಕದ ಉಂಟು ಮಾತ ವಕೀಲ ನಕ್ಲಿನ ಸೇರ್ಸದ ಒಂಜಿ ಆತೈಕೆ ನ್ಯಾಯ ಕೊರನಾರು ರಕ್ಷಿತ್ ಜೈನ್ರು ಇನಿ ಪ್ರಧಾನ ಕಾರ್ಯದರ್ಶಿಲಾದ ಕಂಬಳದ ಪ್ರೇಮಿಯಾದ ಪುತ್ತೂರದ ಒಂಜಿ ಅತಿಥಿ ಆದ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು ಶ್ರೀಯುತ ರಕ್ಷಿತ್ ಜೈನ್ರೇನು ಚಂದ್ರಾಸಣ್ಣೆ ಪ್ರೀತಿದ ಸ್ವಾಗತ ಮಲ್ತುಂದು ಶಾಲ್ದ ಮಾನಾದಿಗೆ ನಿರಂಜನ್ ರೈಕ್ಲೆ ಅಣ್ಣ ಪಲ್ಲೆ ಐಡದಲ್ಲಿ ಎಡ್ಡೆ ವಿಷಯ ಅದು ಗೊತ್ತು ನೀರಿಗೆ ಪಲ್ಲೆ ಕಂಬಳ ನಿಷೇಧ ಆಯ್ನಪ್ಪಗ ಅಂದು ಬ್ಯಾಂಗ್ಳೂರ್ ಒಂದು ಸಭೆ ಮಲ್ತದು ಅಂದು ಆ ಸಭೆಟ್ ಜಪ ಬುಡ್ಪುಜೇರಿ ಬೆಂಗಳೂರು ಸಭೆ ಕ್ಯಾನ್ಸಲ್ ಮಲ್ಪುಗನ ಸಭೆ ಇತ್ತೆ ಬೋಂಡ ಕ್ಯಾನ್ಸಲ್ ಮಲ್ಪುಗ ಬುಡ್ಪೇರ್ನ ಕ್ಯಾನ್ಸಲ್ ಮಲ್ಪುಗ ಬುಡೋಡು ಮಾತ್ರ ಅಂದು ಬುಡ್ಪೇರ ಅಲ್ಲೇ ಅಂಡೆ ಇದು ಮಾತ ಕಾತದಲ್ಲ ಬೊಕ್ಕ ಟಾಟಾ ಮಲ್ತನ ದಾದ ಪ್ರಯೋಜನ ಕೆಲವು ಕಂಬಳಡು ನಿಗಲು ಏರು ಪತ್ತನಗಳು ನೆಟ್ಟು ಒಂಜಿ ಬಾಲ್ಡು ಓರಿ ಉಳ್ಳೇರು ಒಂಜಿ ಬಾಲ್ಡು ಓರಿ ಒಂಜಿ ಬಾಲ್ಡು 2 ಜನ ಉಳ್ಳೇರು ಬೊಕೊಂಜಿ ಬಾಲ್ಡು ಓರಿ ಉಳ್ಳೇರು ಮೊಗಲೇ ಕೆಲವು 2 ಕಂಬಳದ ಜವಾಬ್ದಾರಿ ಕೊರ್ದಿತ್ತ ಎಂಕುಲು ಕರೆಕ್ಟ್ ಅಕ್ಕಲ್ನ ಏರು ಕೈಕ್ ತಿಕ್ಕನಾಗ ಜವಾಬ್ದಾರಿದ ಸಂತಾನ ಜಗ್ಲೆಗೆ ನಕ್ಕನಿಕ್ಕಲ್ಲ ನಿಜಿಂದ ಉಂತಲೆಯ ಬುಡ್ಲೆಯ ದೀಲೆಯ ದೆಪ್ಪಲ ಇವನ್ ಅಂತೇರು ಮುರಾನಿ ಅಂಚಾಡೆ ಮೂಲ ರಕ್ಷಿತಣ್ಣನ ವಿಷಯಕ್ಕೆ ಬರ್ಕ ಇದನ್ನ ನಾನೂರ ಬುಡ್ಜಾರ್ನ ಬುದರೆ ಬನ್ಪೆ ನಾರಾವಿ ರಕ್ಷಿತ್ ಜೈನ್ರ ಹೈಕೋರ್ಟ್ ವಕೀಲರಾದ ಕಂಬಳ ನಿಷೇಧ ಆಯ್ನಪ್ಪಗ ಬ್ಯಾಂಗ್ಳೂರ್ ಮಲ್ಲ ಸಭೆ ಎಂಕ್ಲೆಲ್ಲ ಬರ್ರೆ ಬಂದಿತ್ತೀರು ಪೋಯರ ಆತ ಬೇತೆ ಅಂಡ ಆ ಸಭೆಟ್ ಈ ವಕೀಲರು ಒಂಜಿ ಘೋಷಣೆ ಮಲ್ತಿಂದಾದ ಗೊತ್ತುಂಡ ಯಾನಿನಿ ಹೈಕೋರ್ಟ್ ಒಂಜಿ ವಕೀಲ ಯಾವಡಂಡ ಎನ್ನ ಪೊಪ್ಪ ಕಂಬಳದ ಗಿಡದ ಕಣತಿನ ಸಂಪಾದನೆ ಯಾನಿನ ವಕೀಲ ಯಾತೇನು ಪಡ್ಪೊಂಜಿ ಮಲ್ಲ ಮಲ್ಲ ಪಾತೆರ ಪಣ್ತೀರು ಆ ಕಂಬಳದ ಒಂಜಿ ಸಂಗತಿ ಎಂಚೈಪು ನಮ್ಮ ಆಲೋಚನೆ ಮಲ್ಪೋಡು ದಾಲ ದಾಕ್ಷಿಣ್ಯ ಜಂದೆ ಈ ಕಂಬಳದ ಬಗ್ಗೆ ಆತ ಪಿರಮಿಡ್ ಪಣ್ತಿನ ರಕ್ಷಿತ್ ಜೈನ್ರಿ ಇನ್ನು ಜಿಲ್ಲಾ ಕಂಬಳ ಸಮಿತಿದ ಒಂಜಿ ಪ್ರಧಾನ ಕಾರ್ಯದರ್ಶಿಲಾದ ಕೆಲಸ ನಿರ್ವಹಣೆ ಮಲ್ತೊಂದುಲ್ಲೇರು ಕೋರ್ಟ್ಗೆ ಪೋಪಿನ ಓ ಕಾರ್ಯಕ್ರಮ ಇತ್ತನಲ್ಲ ಒಂಜೇ ರೂಪಾಯಿದ ಅಪೇಕ್ಷಿತ ಅಂತೆ ಆ ಕೋರ್ಟ್ದ ಕಲಾಪಲೆಗೆ ಪೂರ ಬೋಡ್ತನ ದಾಖಲೆಯನ್ನು ಮಾತ್ರ ಕೊಡ್ತನಾರು ರಕ್ಷಿತ್ ಜೈನ್ರು ವಕೀಲರ ನಕಲು ಬಂಡ ಪಾತೇರ್ನ ದುಡ್ಡು ಕೊರಡು ವಕೀಲರ ನಕಲ ಪಾತೇರ್ನೇ ದುಡ್ಡು ಕೊರಡು ಅಂದ ಅಬ್ಬಕ ಅವತ್ತಪ್ಪ ಐಜಾತ ಮೊಟ್ರೆ ಆನಗ ಪನ್ಪೇನ ಡಾಕ್ಟರ್ ನಕಲು ಕೆಲವು ಮಲ್ಲ ಮಲ್ಲ ಡಾಕ್ಟರ್ ನಕಲು ಉಂಡತಿ ಓ ಒಂಜಿ ಸರ್ತಿ ಯಾರೋ ಪೋದು ಮಾತ ಪಾತೇರ್ದು ಮಾತಾಂಡು ಸ್ಕ್ರಿಪ್ಟ್ ಬರೆದು ಕೊರಿಯರು
ಕೊರ್ದು ಮೇರೆ ಕನ್ಫ್ಯೂಸ್ ಆಂಡ್ ಕೂಡ ಬೋದು ಅರ್ಡ ಕೇಣ್ಣಗ ಅವು ಟ್ಯಾಬ್ಲೆಟ್ ಗೆತ್ತೊಂಡ ಕ್ರಮ ಇಂಚ ಅಂತ ಕೇಣ್ಣಗ ಪಂಡೇರಿಗೆ ಪಂಡದ ಪಿದಾಡ್ನಾಗ 100 ರೂಪಾಯಿ ಕೊರ್ದು ಬೋಲೆ ಎಂದು ಮಾತೆರ್ಲ 100 ರೂಪಾಯಿ ಕೊರ್ದು ಬೋಲೆ ಮಾತೆರ್ಲಾತ ಎಡ್ಡೆನ್ನಕಲ್ಲ ಒಳ್ಳೆ ಒಂದು ರಾಸಿಗೆ ಪೊಲಿಯತ್ತು ಮಲ್ತನಾಯಕ ಪಂಪಿನ ಅಂಚ ಕೂಡ ಎಂಚ ದೆತ್ತೊಂಡಿನ ಕೇಂದ್ರಕ್ಕೆ ಕೂಡ 100 ರೂಪಾಯಿ ಫೀಸ್ ಎಂದು ಅಂಚ ಆ ವೃತ್ತಿ ಮಲ್ಪನಕ್ಕಳು ಮಾತಿರ್ಲ ಅಂಚ ಹತ್ತು ಎಡ್ಡೆಂತನಕ್ಕಳು ಭಾರಿ ಎಡ್ಡೆಂತನಕ್ಕಳು ಒಳ್ಳೇರು ಏತೋ ಜನ ಡಾಕ್ಟರ್ ನಕ್ಲು ಪಾಪದ ಕಲೆಗೆ ದುಡ್ಡು ಬುಡಿಸಿ ಪೋಲೇನ್ ಪಣ್ತಿನಕ್ಕಳು ಒಳ್ಳೇರು ನಮ್ಮ ಮಾತ ಆದರ್ಶ ಒಯ್ನು ಪಣ್ಪನ ಅವು ವಿಷ್ಣುಮೂರ್ತಿ ದೇವತ ಬೆಳಿಯೂರು ಮೇಗಿನ ಮನೆ ತಕ್ಕಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಪಾಡಿ ಅಂಬರಿಲ್ಲ ದಾನೆ ಆಗಿ ದಾನೆ ಆಯ್ತಿಂದ ಕಳ್ಳಗಿ ನೋಡತ್ತೆ ಟಾಟಾ ಫೇರ್ ಪಾತೇರ್ನಾಗ ಒಂಜಿ ಉಂತಲೆಯಿಂದ ಬನ್ನಗ ಉಂತ ರಾವಂದನ ವಾನರ ಮನೆಯರಿ ನಡಪ್ಪ ಒಂದು ಪೋಪನಪ್ಪ ದಾನೆಯಿಂದ ಬನ್ನೋಡು ನಡಪಲ್ಲ ಕುಲ ವಿಷ್ಣುಮೂರ್ತಿ ದೇವತ ಬೆಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣ್ಣಪ್ಪಣ್ಣ ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನೋಜಿಪಾಡಿ ಅಮರ್ ನಿಲಯ ಪ್ರಣಾಮ್ ಕುಮಾರ್ ರೇರು ಸಾಲ್ದೇರ್ಲು ಚೆನ್ನೈ ಕರೆತ ನೂಜಿಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ ನೇರ್ಲು 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೂಟೋಡು ಬಲ್ಲದಲ್ಲಿ ವಿಭಾಗಗಳು ಭಾಗವಹಿಸಾದನ ಇರುವ ಜೊತೆಯಲ್ಲಿ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ 14:27 15:36 ಯಾಕಟ್ಲ ಅರ್ನ ಗಿಡಪನಾರ್ನ ಪುದರ್ ಬಂತು ಜ್ವರ ಪಂಡ್ರಲಿ ಅಲ್ಪ ರಾಜವಣ್ಣ ಫೈನಲ್ ಪ್ರವೇಶ ಮಲ್ತನ ಇರು ಗಿಡ ಇನ್ನಾರು ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಹೊರ ಚಪ್ಪಾಳೆ ಕೊಡೋಣ ಬಾರಿ ತಡಾದ ಬಣ್ಣೆ ಕುಂದು ಎನ್ನಲೆ ಕೊಡು ಅಂದ ಹಲೋ ಓ ಆರ್ಕದ ಮೋನಪ್ಪಣ್ಣನ ಬಿಲ್ಲೆತ್ತರ ಇಜ್ಜಿ ಬಾರಿ ಬೋರ್ಲಾದ ಮೂಲ ಅಂತೊಂದುಂಡು ಪನ್ಲೆ ಹೊಂಡೇರು ಅರಿಗಿಲತ್ತ ಪ್ರಚಾರದ ಒಂಜಿ ಅಭಿಲಾಷೆ ಉಂಡು ಮರ್ಲು ಆನಂದ್ ವಿಶೇಷ ಮರ್ಲು ಪಂಡ ಇನಿ ಯಾರು ಲೆಪ್ಪಲೆಗ ಮಲ್ದಿಜೇರ್ ನಮ್ಮನ್ನು ಹೊರಲ್ಲ ಕಾಂತಾರ ಸಿನಿಮಾ ಏನಪ್ಪಗ ಓ ಸುಮಾರು ಜನ ಬಂಡೇರಿ ಲಾನೆ ಐಟು ಬೇವರ್ಸಿ ಪಂಡ್ಪುಣ ಶಬ್ದ ಜಾಸ್ತಿ ಉಂಡು ಒಂದು ಇನಿ ಆ ಶಬ್ದದಲ್ಲಿ ನೆರಳಿದ ಶಬ್ದ ಅತ್ತು ಖಂಡಿತ ಅತ್ತವು ஒரு 8 ದೋಸ್ತಿ 2 ದಿನ ತಿಕ್ಕಿಜೆಂಡ ಎದುರು ತಿಕ್ಕನ ಕೇಣ್ಣು ಕೋಲ್ಮೆ ಬೇವರ್ಸಿನ ಸುದ್ದಿ ಹೆಜ್ಜಿ ನಿನ್ನ ಅದ ಅವ್ನು ನೆರಡೆಂದತ್ತು ಅವು ಒಂಜಿಲೆ ಕೊಡು ಅನಾಥ ಅಂಚಿನ ಶಬ್ದದ ಅರ್ಥ ಆಯ್ತಾ ಹಿಡ್ದಲ್ಲ ಎಂಕ್ ಬಾರಿ ಖುಷಿಯಿಂದ ಆದ ಪಂಡ ಕಾಸರಗೋಡದ ಒಂದು ಹಿರಿಯ ಕಾದಂಬರಿಗಾರ್ತಿ ವೈದೇಹಿ ಕಾಸರಗೋಡದಾರ ಕಾಸರಗೋಡ ಅಂದ ಕುಂದಾಪುರ ವೈದೇಹಿ ಹತ್ತು ಆರು ಕಾದಂಬರಿಗಾರ್ತಿ ಏರ ಟಿವಿ ದಕ್ಕಲು ಇಂಟರ್ವ್ಯೂ ಮಲ್ಪನಾಗ ಒಂದು ಪಾತೆರ ಪಂಡೇರು ಆರು ಶಾಲೆಗೆ ಪೋಂದಿ ಪುನಗ ಆರ್ನ ಇಲ್ಲಲ್ಲಿ ಮಸ್ತು ತೋಟಕ್ಕೆ ತಿಂಡಿಗೆ ಅನ್ನ ಬೆಳೂರು ದಕ್ಕಲು ಬರೋಡು ನೆತನಡು ಹೋಯ್ತ ನಡು ತೋಟದ ನಡು ಅಂದ ಅಪ್ಪಗ ಆ ಬೇಲಿಗೆ ಬರ್ಪಿನಕ್ಲು ಮಾತ್ರ ಈ ಭಾಷೆಯನ್ನು ಮಾತ್ರ ಉಪಯೋಗ ಮಲ್ತೊಂದು ಇತ್ತಿರಿಗೆ ಆರ್ಲ ಪಂಪಿನಿಂದ ಪಂಡ ಅವು ನೆರಡೆಂದತ್ತು ಒರಿ ಅನಾಥೆಯಿಂದ ಪಣ್ಣಲ್ಲಿ ಕಾಪಂಡವು ಬೇವು ಅರಸಿ
ಅರಸು ದನ್ನ ತಿನ್ಪುನ ಎಂದ್ಲ ಆಪುಡು ಅದೇ ಅಂಚ ಅವು ನೆರಡೆಂದ ಆಪುಜಿ ಅಂಚ ಅರ್ಜೆಂಟ್ಗೆ ಇರಂಗಲ್ಲ ಸ್ವಾಮಿ ನಕಲು ದೇವ ಋಷಿಗಳು ಒಂದು ಬಂಡಿ ಬಿಟ್ಟಿಗೆ ನಾಮ ಅರ್ಥ ಮಲ್ತೋನಾಗ ಕೊಂಚ ಮಲ್ತೋನುಳ್ಳಿ ಇರಗ ಅವತ್ತು ಒಂದು ಭಕ್ತಿ ಗೀತೆ ಉಂಟು ಕೇಂದ್ರ ಇರು ಎಂಚ ದೇವ ಶ್ರೀ ಗಣೇಶ ದೇವ ಶ್ರೀ ಗಣೇಶ ಎಂಚ ಅರ್ಥ ಮಲ್ತೋನೋಡ ಇನ್ನು ಅರ್ಜೆಂಟ್ಗೆ ದೂರ ಹೊರತು ಕೆಪಿಗೆ ಉರ್ಲಿ ಅದೇ ಎಂಚ ಕೆಂಡು ಒಂದು ವಾಸ್ತವ ಸತ್ಯ ಪನೊಂದಿಪ್ಪುನಿ ಅಂದಲ್ಲ ಕುಶಾಲ್ಗೆ ಬಣೊಂದಿಪ್ಪುನ ಅತ್ತು ದೇವ ಶ್ರೀ ಗಣೇಶ ಅಂದೇ ಪದ್ಯ ಇಪ್ಪು ನಾವು 1 ಕಿಲೋಮೀಟರ್ ಅಗಲು ಇತ್ತ ಪೋಯಿನದು ಓಡಿಗೆ ಅನ್ಲೆತ್ತು ಕೊಟ್ಟು ನಕ್ಲಿ ನಂಚ ಐತೆ ಅಗಲು ಹೋದು ಪತ್ತೊಂದು ಬರೋಡು ಕಟ್ಟದ ಆತಂದು ಪಂತೇರ್ am I right ಓ 1 ಕಿಲೋಮೀಟರ್ ದೂರ ಹೊಡೆದ ಪದ್ಯ ಕೇಳಿದಾಗ ಐತೆ ಪ್ರೊನೌನ್ಸಿಯೇಷನ್ ಬೇತೆ ಕೇಳೊಂದಿಪ್ಪು ಒಂದು ಐತೆ ಅರ್ಥ ಓ ಐನ್ ಮಲ್ಪೆರೆ ಬಲ್ಲಿ ದೇವರನ್ನ ಭಕ್ತಿ ಗೀತೆ ಆಯ್ತವು ಹತ್ತ ನೆರಡುಲು ಮಾತ ಓ ಅವೇ ಆ ಕಡೆ ಪ್ರಾಣೇಶನ ಸುದ್ದಿ ಪಣ್ಣಾಗ ಬಂಡಾರತ್ತೀರಿ ಓ ಹುಚ್ಚು ಸುಳೆ ಮಗ ನಾನು ನೆರಣ್ಣು ಆಯಗೆ ಅಂದು ತಲೆ ಕೆಟ್ಟ ಡಬ್ಬಲ್ ಹುಚ್ಚು ಸುಳೆ ಮಗ ನಾನು ಹೌದು ಆಯಗೆ ನೆರಣ್ಣು ಹಾಗೆ ನೀರನ್ನು ನಮ್ಮ ಮಕ್ಕಳು ಹೆಚ್ಚ ಪಂಡ ಎಂಚಿನ ನೀರುವೇರು ಅದೇ ಎನ್ನ ಕಾಂತಾರಡಿ ಎನ್ನನೇ ದೇಲಾಗುಂಡು ಏ ಸುಮ್ಮನಿರ ಮಂಗ ಜಾತಿ ಅವಳು ನಮ್ಮದಲ್ಲ ಜಾತಿ ಮಂಗೇನ್ ಬಂತು ಜಾಯ್ತು ಅತ್ತ ಮಂಗ ಜಾತಿ ಇನ್ ಬಂತನ ಮಂಗ ಜಾತಿ ಇಂದ ಬಣ್ಣೆ ಅಂದ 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 ಒಂಜಿ ಪುಟ್ಟನಾಗ ಆಯ್ತಾ ಸಂತತಿ ಮತ ನಮ್ಮ ಮಂಗನಿಂದ ಮಾನವ ಒಂದು ನಂಗೆ ಪಣ್ತಿರತ್ತೆ ಮಂಗೆ ಪೊರ್ಲು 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 ಆದ ಈ ನರಮಣ್ ಲೆಕ್ಕ ಏನಿ ಅಂದ ಆತ ಅಣ್ಣ ಬಿಳಿಯೂರು ಮೇಗಿನ ಮನದಗಳು ಬಲೆ ಮಂಗೆ ಬಿಡ್ಚ ಓ ಅತ್ತತ್ತು ಅಗಲು ಕರೆಕ್ಟ್ ಬತ್ತು ಜರಿತ ಇರ್ಲಿ ಇತ್ತ ಅಕಲ್ನ ಕಟ್ಟದ ಪುರ ಆತನ ಮತ್ತೊಂದು ಬರ್ಪ ಫಂಡೇರು ಬಲೆ ಬಿಳಿಯೂರು ದಕ್ಕಲು ಬಲೆ ತುಣ ಗೊತ್ತಾಪು ಜನಕ್ಕೆ ಮಂಗನೆ ಪೊರ್ಲಾದ ಮಾನವ ಆಯ್ನೆ ಅಂದು ಅಂದ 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 ಅಂಡ ಕಪಿ చేస్తే ಅಂದು ಎಲಿಮೆಂಟರಿ ಸ್ಕೂಲ್ ಮಾತ ಮಾಸ್ ನಕ್ಲು ಇತ್ತರ ಮಾಡ್ಬೇಡ ನೀನು ಕಪಿ చేస్తే ಮಾಡಬೇಡ ಅಂತ ಅಪ್ಪಗ ನಂಗೆ ಗೊತ್ತಿಜಾಣ ಇತ್ತೆ ಮಲ್ಲಾಯ ಬೊಕ್ಕ ಪಣ್ತುಂಡ ಪಣ್ತು ನೀವು ದೊಡ್ಡ ಕಪಿ ನಾವು ಒಂದು ಸಣ್ಣ ಕಪಿ ಇಂದು ಅಂಚೆ ಪಂಡ್ರ ಬಲ್ಲಿ ಅತ್ತ ಬಲ್ಲಿ ಗುರುಕುಲೆ ಪಂಡ್ರೆ ಬಲ್ಲಿ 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 ಐನೇ ಪಣ್ಯತ ದಾಸಿರನ ಪದೊಟ್ಟು ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದೆ ಅನ್ನ ಮೂಗುತಿಂದು ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದನ್ನ ಮೂಗುತಿಂದು ಅಂದ ವಿರಳ ವಿರಳವಾದ ಮೇಲೆ ಕಣ್ಣೀರು ಎಂಚ ಲಾಸ್ಟ್ ವರ್ಡನ್ ಎಂಚಿನ ಮೂಗುತಿ ಮುಕ್ತಿ ಮುಕ್ತಿ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದನ್ನ ಮುಗುತಿ ಎಂದು ಅಂಚ ಅವು ಇತ್ತಿರಿಗೆ ಓ ವಿಟ್ಲನ ಇಟ್ಟಿಲಿಂದ ಪಣೊಂದಿತ್ತನ ಕಾಲ ಇತ್ತಂದು ಅಂದಂದಂದಂದು ಅತ್ತ ಖಂಡಿತ ಇನಿಕ್ಕೆಲ್ಲ ತುಂಬ ಪ್ರಾಯದಕ್ಕಲು ಮತ್ತ ನಮ್ಮ ಸೀನನ್ನೇ ಮತ್ತೆ ಇಟ್ಟೆಲ್ದೆ ಅನ್ಬಿಡತ್ತ ಇಟ್ಟಿಲಿಂದೇ ಪಣ್ಪುನು ಬುಕ್ಕ ಇನ್ನಿಲ್ಲ ಅವ್ರು ಕಾಲೇಜಿನ ಮತ್ತೆ ಪುತ್ರ ವಿಟ್ಟಲಂದೇ ಇಪ್ಪುನು ವಿಟ್ಟಲ ಈಗ ದೂರ போயினே ಏನಿ ಇಟ್ಟೆಲ್ಗೆ போயினே ಇಟ್ಟೆಲ್ போயினே ಅಂಚ ಅಂಚ ಕೂಲಿಡು ಸೆರೆ ಇತ್ತು ನಕ್ಲೆಲ್ಲ ಪನೊಂದಿಜ್ಜಾಂಡ ದಾನೆಂದು ಇಟ್ಟೆಲ್ಗೆ ಮನದುಂಬೆರೆ போயிನ ಇಂದು ಅಂದ ಸಾದಿ ಮಲ್ತೇರು ಇಟ್ಟೆಲ್ಗೆ ಮನದುಂಬೆರೆ ಅಂದು ವಾ ಹಾ ಗೊತ್ತು ಜಾಣಕ್ಕೆ ಅಂದ ಅಂದು ಭಾಷಾವಾರು ಮುರಣಿ ಒಲವನ್ ಜಿಜ್ಞಾಸಿಲ್ ಮತ ಬತ್ತ ಅಮೆರಿಕ USA ಇಂಗ್ಲಿಷ್ ಭಾಷೆ ಆಂಗ್ಲ ಭಾಷೆ ಅವಳು ಆಂಡಗೆ ನಮ್ಮ ಉಡುಪಿ ತುಳು ಕುಡ್ಲದ ತುಳು ಪುತ್ತೂರದ ತುಳು ಸುಳ್ಯದ ತುಳು ಕಾಸರಗೋಡದ ತುಳು ಇಂಚ ಆ ತುಳುಕು ನಮ್ಮ ಹೊಂದಾಣಿಕೆ ಮಲ್ತೊಂದು ಪೋನಾಗ USA ಇಂಗ್ಲಿಷ್ ಬೇತೆ ಬೇತೆ ಪ್ರಾಂತ್ಯಗಳು ಬೇತೆ ಬೇತೆ ಟೈಪ್ ಉಂಡಿಗೆ ಅವು ಇಪ್ಪಪ್ಪ ಖಂಡಿತ ಉಪ್ಪತ್ತ ನಂಕೊಂಜಿ ಮೂಲು ನಮ್ಮಲ್ಪದ ಆಂಗ್ಲ ಭಾಷಾ ಪ್ರಾಧ್ಯಾಪಕರು ಮಾತಾ ಇದ್ದಾರ ಅಯ್ಯೋ ಈಸ್ ವಾಸ್ ಇನ್ನು ಆನ್ ಅಂದೇನ್ ಮಾತಾ ಬುಡ್ದು ಬಂಡ ಜೋಕ್ಲ ನಿನ್ನ ಗ್ರಾಮರ್ ಮಿಸ್ಟೇಕ್ ಆಯ್ತು ಸೊನ್ನೆ ಬಡ್ನಿ ಮಾರ್ಕೆ ಗೊರ್ರೆಜ್ಜಿ ಅಂಡ್ ಆవులు ಈಸ್ ವಾಸ್ ಐನ್ ಮಾತಾ ಲೆಕ್ಕ ಹೋಗಿದೆ ಪೂಜಾರಿ ಇಜ್ಜಪ್ಪ ಕೋಡೆ ಅಮೆರಿಕದ ಒಂದು ಪೊಂಜೆ ಹೋಯ್ತಿರದೆ ಮೂಲು ಓ ಬಲ್ಲೆ ಅಮೆರಿಕದ ಒಂದು ಪೊಂಜೆ ಬತ್ತಿತ್ತೀರು ಕೋಡೆ ಯಾನ್ ತೂಯಿಜಿ ಈರ್ ತೂತು ಜರ ಯಾನ್ ತೂತೆ ಅಣ್ಣ ಪುತ್ತೂರು ಸರ್ವಕಲ್ಲ ಮಾಣಿ ಸಾಗುದಕ್ಕಲ್ಲ ಬಲೆ ನಾವಿರ್ದಮಲ್ಲ ನನಗೆ ಸಾಲ ದಕ್ಕಲು ಬಲೆ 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 ಅಕಲ್ ಬತ್ತು ಜನ ಅಮೆರಿಕದಾರ ಅಮೆರಿಕ ಪೋಪೇರು ಆರು ವೇದಿಕೆ ಹಿಡಿತ್ಪುನಾಗ ನಿರಂಜನ್ ರೈಕುಲು ಇಂಟ್ರೊಡ್ಯೂಸ್ ಮಲ್ದಿರು ಕಾಂತಾರ ಸಿನಿಮಾದ ಕ್ಷಮಿಸವುಡು ಬೋಳಾರದ ಕುಲ್ಲ ಮೋರ್ಲದ ಕುಲ್ಲ ಸುರುತ ಸಾಲಕ್ಕೆ ಅಡಬಲ ಇದಕ್ಕಲು ಬಲೆ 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 ಬನ್ಲೆ ನಿರಂಜನ್ ರೈಕುಲು ಕಾಂತಾರ ಸಿನಿಮಾದ ಇಂಟ್ರೊಡ್ಯೂಸ್ ಮಲ್ತೆ ನನ್ನ ಗುರುತ ಮಲ್ತು ಕೊರಿಯರು ಆ ಪೊಂಜವು
ರಿಷಬ್ ಶೆಟ್ಟರ್ನ ಗುಳಿಗನ ಒಂದು ಆಕ್ಟಿಂಗ್ ಉಂಡತ್ತ ಅಂದು ಐನು ಮಲ್ತ ತೂಪ ಇರು ಹಾ ಅಪ್ಪಗ ಅಡಿಮುಟ್ಟ ಒಂಜಕ್ಲೆಗೆ ಅಮೆರಿಕದ ಲೆಕ್ಕಂದ್ರೆ ಊರುಡು ಆ ಪೊಂಜೋ ದಾದ ಬಂದ್ಮ ಖಂಟಾರ ಆಯ್ಸೋ ಖಂಟಾರ ಕಾಂತಾರ ಅಂತ ಬಂದ್ಬಿಜೋರಲ್ಲ ಖಂಟಾರ ಅಂತ ಅಂದು ತತ್ತದ ಕವಂತಾರ ಅಂದ್ಗೆ ನಿಜರ್ನೇ ಅವು ನಮಕ್ ಸಾಧ್ಯ ಇಜ್ಜಿಂದ ಏತೋ ಜನ ಸಿನಿಮಾ ಶೂಟಿಂಗ್ ಪೋನಕ್ಕೆ ಏನಂತೀರಿ ಇಂಜಿನ ಸಿನಿಮಾಂದು ಕಾಂತಾರ ಅಂತ ಬಂದಾಗ ಕಾಂತಾರ ಅಂದು ಆಯ್ತು ಅರ್ಥನೇ ಗೊತ್ತಿಜಂಡಿ ಎರಗಿಲ್ಲ ಅತೆ ಯಕ್ಷಗಾನ ತೂಯಿನಕ್ಲೆ ಗೊತ್ತಿತ್ತು ನೀರು ತೂತಾರೆ ಆಟ ಯಕ್ಷಗಾನ ಪೋಯಿನಕ್ಲೆ ಗೊತ್ತಿತ್ತು ಬಹಳ ಪ್ರಾಮುಖ್ಯವಾದ ದೇವಿ ಮಹಾತ್ಮೆ ಆಟ ತೂಯಿನಕ್ಲೆ ಗೊತ್ತಿತ್ತು ಈ ದಟ್ಟವಾದ ಕಾಂತಾರದಲ್ಲಿ ದೇವಿನ ವರ್ಣನೆ ಮಲ್ಪನ ರಕ್ಕ ಸೇರಿತ್ತೀರಿ ಕಾಂತಾರ ಅಂದ್ಕೊಂಡ ದಟ್ಟವಾದ ಅರಣ್ಯ ಅಂತ ಅಂಚ ಆ ಸಿನಿಮಾದ ಕಾನ್ಸೆಪ್ಟ್ ದಾದ ಅಂದ ಕೆಂಡ ಮನುಷ್ಯ ಮತ್ತು ಪ್ರಕೃತಿಯ ಸಂಘರ್ಷ ಅಂದಿ ಪುನಃ ಆ ಸಂಘರ್ಷದ ಮಿತ್ತು ಪ್ರಕೃತಿಗಳ ಮನುಷ್ಯಗಳ ಸಂಘರ್ಷದ ಮಿತ್ತು ಆ ಸಿನಿಮಾ ನಡತೀನಿ ಇನಿ ಕಂಬಳ ದೈವಾರಾಧನೆ ಮಾತ ಬತ್ತನಾಯ್ತು ಇಡೀ ಪ್ರಪಂಚಡು ಕಾಂತಾರ ಅಂದ ಪಣ್ಪಣ ಒಂಜಿ ಸಂಗತಿ ಅಂಡ್ ಸಿನಿಮಾ ನಾಟಕ ನೈಟ್ ಮಾತ ನೀತಿ ಬೋಧನೆಲ್ಲ ಪಾಠೋಲಿ ಇಪ್ಪುವ ಅಂಡ ಜನಜೀವನ ಕೊಂಚ ಅರ್ಥ ಆಪುನ ಅಂಚಿತ್ತನ ನಮ್ಮ ನಮ್ಮೂರ ದೈವಲಿನ ಮಾತ ಆರಾಧನೆ ಮಲ್ಪುನ ಅಂಚಿತ್ತನ ಒಂದು ಸಿಸ್ಟಮ್ ಇನಿ US ಲೆಕ್ಕಂತ ನಕಲು ಕಂಬಳಕ್ಕೆ ಬರೋಡು ಅಂಡ ಐಕ್ ಪ್ರೇರಣೆ ಕಾಂತಾರ ಆಯ್ನಿ ಪನ್ಪೆ ನಮ್ಮ ಕಾಂತಾರ ಹೊಡಿತ ತಂಚದ ಗೊತ್ತಾಯ್ತು ಅಂತ ಇಟ್ಟು ಪಿತಾಯ್ ಬಲ್ಲಿ ಶೋ ಮುಗಿಡು ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ 1 ನಂಬರ್ ತೆರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅನ್ನರ್ಲು ಕೋಟಿ ಕರೆಕ್ಟ್ ಇಪ್ಪನ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರಿನ 1 ನಂಬರ್ ದಲ್ಲಿ ಇಡ ಬೇರೆ ಬಜಗೋಳಿ ಜೋಗಬೆಟ್ಟು ನಿಶಾಂತ್ ಶೆಟ್ಟರ್ ಚೆನ್ನೈ ಕರೆಕ್ಟ್ ಇಪ್ಪನ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅನ್ನರ್ಲಿ ಇಡ ಬೇರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಉಪ್ಪಿನಂಗಡಿನ ಕಾರ್ಯಾಧ್ಯಕ್ಷರಾಯಿನ ಗೌರವಾನ್ವಿತ ಅಶೋಕ್ ರೈ ಅರ್ಪಣೆಗುತ್ತು ಮೇರೆ ಕಂಬಳ ಕೂಟದ ಪರವಾದ ಬಲೆ ಬೋಳಾರದ ಕುಲ್ಲ ಮೋರ್ಲದ ಕುಲ್ಲ ಐನ ಬರೀಕ್ ಪುತ್ತೂರು ಸರೋವರದ ಕುಲ್ಲ ಮಾಣಿ ಸಾಗುದ ಕುಲ್ಲ ಬರಡು ಸುಧಾಕರ್ ಶೆಟ್ರೆ ಓ ಇರೆ ಕಡೆ ಒಂಜಿ ಪಂಡರತೆ ಸುಂದರ ಬುದರ್ದಕ್ಲು ಮಾತ ಪೊರ್ಲಿಪ್ಪೇರ ಅಂದ್ ಆರ್ನ ಮಗಲ್ ಔರಂಗಾಬಾದ್ ಹಿಡ್ದು ಫೋನ್ ಮಲ್ ತಂದುಲ್ಲೇರು ಎಗ್ಗಲ್ ಎನ್ನ ಅಮ್ಮೇರೆಗ್ಲ ತಮಸೆ ಮಲ್ಪುಡ್ಲೇನ ಅಂದ್ ಅಮ್ಮೇರೆಗೆ ತಮಸೆ ಆರು ಪೊರ್ಲು ಇಜ್ಜಿಂದ ಪಣ್ಣೋಡಾಲು ಆರು ಪೊರ್ಲು ಉಳ್ಳೇರತ್ತ ಅಲ್ಲ ಸುಧಾಕರ್ ಶೆಟ್ರೆ ಓ ಬಲ್ಲದ ಮಲ್ಲ ಇರಲಿಲ್ಲ ಒಂದು ಗಿಡ ಒಂದಕ್ಕೆ ಅಡ್ಜಸ್ಟ್ಮೆಂಟ್ ಉಂಡು ಈಗ ಆ ಕಡೆ ಒಂದ್ ನಂಬರ್ ಕೊಡ್ತಾರತಿ ಐನ್ಲವರ ತೂಲೆಗೆ ಮಿಜಾರದಕ್ಲೆ ಗಿಡ ಇರುವರಿಗೆ ಅಂಚ ಮಧ್ಯಡು ಸಾಲ್ ಪಾಡೋಲಿ ಏರೆಗೆ ಬದಲಾವಣೆ ಮೂಡಿತ್ತನ ಮಿಜಾರ್ ಪ್ರಸಾದ್ ನಿಲಯಗೆ ಅಂದಂದು ಭಾರಿ ಬದಲಾವಣೆ ಮಲ್ಪುನಲ್ಲ ಸ್ಥಿತಿ ನಮ್ಮ ಇಜ್ಜ ಇತ್ತ ಗಿಡವನಾರ್ಲಾರೆ ఆయన బెరికి నావెరదే ఇల్లే మినింజి దాల మల్పలి అతే ఓ హలో సెన్సార్ దాల ప్రాబ్లమ్ అని ఇచ్చాడు ఓ సెన్సార్ రీసెట్ మల్పడు అండు అండతా బలే అయితే బల్ల మల్లేర్ల ఇంచాండ్ల ఇటు ಬೇತೆ ಸಾಲ ಬುಕ್ ಪೈರ ಅಪಣದುಲೆ ಮಧ್ಯೆ ಒಂಜಿ ಎರಡು ನಾವರ್ದೆ ಎಲ್ಲಿರ್ಲಿ ಮಲ್ಪುಗತ್ತ ಮಲ್ಪುಗ ಅಂದೆ ಒಂಜಿ ಸಾಲ ಅದು ಓಬೋ ನಾವರ್ದೆ ಎಲ್ಲಿ ಆತ ಜತ್ತ ಒಂಜಿಲ್ಲ ಇಜ್ಜಿ
ನಾವಿರ್ದ ಮಲ್ಲ ಒಂಜಿ ಆತನ ಇತ್ತ ಈ ಸಾಲದ ಬೆರೀಕ್ ಅಡ್ಡಬಲಾಯ್ದ ಉಂಡು ಒಂಜಿ ಅಯ್ನ ಬೆರೀಕ್ ನಾವಿರ್ದ ಮಲ್ಲ ಕುಡೊಂಜಿ ಸಾಲ ಅಯ್ನ ಬೆರೀಕ್ ಕುಡೊಂಜಿ ಅಡ್ಡಬಲಾಯಿ ಉಂಡು ನಾವಿರ್ದ ಎಲ್ಲಿರದು ಮಲ್ಪ ಆತ್ ಅಡ್ಡಬಲಾಯ್ದ ಕುಡೊಂಜಿ ಆದ್ ಬಲ್ಲದ ಮಲ್ಲ ಒಂಜಿ ಮಲ್ಪುಗ ಐದು ಪಕ್ಕ ನಾವಿರ್ದ ಎಲ್ಲಿರದು ಮಲ್ಪುಗ ಐದು ಜಾಸ್ತಿ ಆಗ್ಲಿಕ್ಕೆ ಗ್ಯಾಪ್ ಕೊಡ್ರೆ ನಮ್ಮ ಎರಳು ಇಜ್ಜೈತೆ ಕಮ್ಮಿ ಆಂಡು ಕೋಡೆಂಡ ನೂತ 14 ಇತ್ತ ನೀ ನನ್ನ 4 ಇತ್ತವ್ರಿನ ಇತ್ತೆ ಒಂಜಿ ನಂಬರ್ ಪಣ್ಣ ಯಾಕಡೆ 7 ಮುಟ್ಟ ಬರೀತಾನಂತೆ ಮೂಳು 7 ಬೆಳ್ಳಾರಿ ಕುಂಡು ಪುಡಿ ಗೊತ್ತಲ್ಲ ಸುರತ್ಕಲ್ ಪಂಚಜನ್ಯ ಅಂತ ಬರೀತಾ ಓ ಪನ್ಪೆ ಅಡ್ಜಸ್ಟ್ಮೆಂಟ್ ಹಲೋ ಆಗ್ಲಿ ತಯಾರಪ್ಪರ್ನ ಬಲ್ಲದ ಮಲ್ಲ ಸುರುತ ಸಾಲ್ ಮಲ್ಪುಗ ಅಂದ್ ಏತ್ ಬರ್ತಗು ಆಜಿ ಸಾಲ್ ಆಯ್ ಪೆಟ್ಟುಕಕ್ಲು ಇತ್ತ ಏತ್ ಅಡ್ಡಬಲ ಇರ್ಲೇನ ಕೇರಿದ ಸಾಲು ಉಂಡು ಐದು ತುಂಬು ಬಲ್ಲದ ಎಲ್ಲೆ ಒಂಜಿ ಆವೊಂದುಂಡು ಐತ ಬೆರಿಕ ನಾವಿರದ ಮಲ್ಲ ಒಂಜಿ ಉಂಡು ಅಡ್ಡಬಲ ಆಯ್ತ ಒಂಜಿ ಸಾಲು ಉಂಡು ಐತ ಬೆರೀಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲು ಮಲ್ಪುಗ ಅವು ಅದೇ ಅಡ್ಡಪಲಾಯ್ದ ಇರ್ಲಿನ ಸಾಲದ ಬೆರೀಕ್ ಕೊಳಚೂರು ಕೊಂಡೋಡ್ದಾರ 2ನೇ ನಂಬರ್ ಇರಲ್ಲ ಮಿಜಾರು ಪ್ರಸಾದ್ ನಿಲಯದಕ್ಕೆಲ್ಲ ತಯಾರಾವಡಣ್ಣ ಅಂದು ಬಿಡುತ್ತೇರೆ ಆಯ್ತ ಬೆರೀಕ್ ನಾವಿರ್ದ ಎಲ್ಲಿಯ 2 ಸಾಲು 8 9 ಬೊಕ್ಕ ಆಕೆಯರಿಗೆ ಬಲ್ಲದ ಮಲ್ಲ ಕುಡೊಂದು ಸಾಲು 10ನೇ ಸಾಲು ಅಪ್ಪ ಅಂತ ಗ್ಯಾಪ್ ತಿಕ್ಕೊಂಡು 8 9 ವರೆಗೆ ಹಲೋ ಓ ವೀರಕಂಬ ಜಯಂತ್ ಶೆಟ್ರು ಓ ವೀರಕಂಬ ಜಯಂತ್ ಶೆಟ್ರು ಕೋಡೆಲ್ಲ ಕಂಬಳ ಹಿಡಿತೀರಿ ಇಲ್ಲ ಉಳ್ಳಿರಿ ಬರ್ತಾರ ಬರಂದೆ ಬೇರೆ ಮತ ಉಳ್ಳಿ ಕೈತಲತ್ತ ಪೆರುಮಲ್ ಬಿತ್ತಲತ್ತನಿ ಬುಡ್ರೆಗೆ ಬೆಲೆ ಮೂಲ ಗಂತರು ಅಂತಲ್ಲ ಈಗಾರ ಹಚ್ಚಿದ್ದಾರೆ ಮೂಲಿ ಬುಡ್ಕ ಗಂತರು ಅಂತ
ಪಿರಮಲ್ಪಿ ನಲ್ಲ ಪಿರಮಲ್ಪಿ ಗಂತ್ರೆ ಬುಡ್ಕ ಮಾರ್ನಾಡ್ ರಾಜೇಶ್ವರಿ ತರಕ್ ಬರೋಡ್ಗೆ ಮುಂತಲೆ ಮುಂತಾರೆ ಬನ್ನ ಮುಂತಲೆ ಹಲೋ ಓ ದಾನಿಗೆ ಬಡಪೇರು ನಿಂಟೆ ಪಡಪಾಡಿ ಸುರೇಶ್ ಕೋಟಿ ಅಂತ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಒಂದಿನ ನಂಬರ್ ಇರೋಲ್ಲ ಆಯ್ಜಿ ಬಲ್ಲ ಆಯ್ಜ ಆಯ್ಜಿ ದಾನೆ ಆಯ್ಜಿ ದಾನೆ ಆಯ್ಜ ಗೊತ್ತಿಜ್ಜಿ ಇಂಕಪ್ಪ ಈರ್ಲಂಚೂರು ಸೋತಾರ ಅಂತ ಆ ತುಳುಟು ಒಂಜಿ ಗೊತ್ತಿದೆ ನೈರೆಗೆ ಸೋತಿ ಕಡೆ ಈ ಸೋತನ್ನು ದುಮ್ಮೊಂಜಿ ತಮಾಷೆ ಮಲ್ತು ಶಬ್ದ ಇತ್ತನತಿ ಹಲೋ ಓ ಓ ಓ ಓ ಈ ಮಲ್ಲಿಗೆದ ಉಪದ್ರ ಎಂಟಿಗ ಅವು ಪರಿಮಳ ಬರ್ಪನಿಟ್ಟು ಮುಲ್ಪ ಅಂಚ ದುಂಬು ಓ ನಮ್ಮ ಮತ್ತೆ ಬಜಿ ಎಲ್ಲಿ ಪುನಗ ತುಳುಟು ಒಂಜಿ ಸೋತು ನಕಲಿ ತಮಾಷೆ ಮಲ್ಪೊಂಜಿ ಹೊರಡಿತ್ತಿನತ್ತ ಅದೇ ಸೋತಿ ಕಡೆ ಅಮ್ಮಿದ ಮತ್ತೆ ಗುಳುಂಕು ನಾರಾಯಣ ಅಂತ ಈ ಹಳ್ಳಿದ ಬಿಡ್ತೀರಿ ಅಂದ ಬುಡಾಡು ಬುಡ್ನ ಗೊತ್ತಾಪುಂಡೆ ಕೊಂಬುದಾರು ಕಡೆಂಚೂರು ವರಸೇರು ಒಂತಲೆ ಇರ್ಲೇನ ಮುಪ್ಪತ್ತ ಒಂಜಿ ಗಂಟೆದ ಕಂಬಳಾಡಿ ಇತ್ತನೇಟ ಅದೇ ನನಗೆ ಎತ್ತು ಗಂಟೆ ಒಂದು ಇಪ್ಪನು ಕ್ವೆಶ್ಚನ್ ಮಾರ್ಕ್ ಅವು ಈ ನಮೂನೆ ಅಂಡ ಇಂಚ ಅಂಡ ಕಂಬಳ ಬೋಡ ಬೋಡ ಇತ ಈ ಎರು ಪತ್ತನಕ್ಳು ಮತ್ತೆ ಒಳ್ಳೆರತಿ ಮಾತೇರಂದತ್ತು ಕೆಲವರು ಎನ್ಮೆನ್ ಪತ್ತು ಜೊತೆ ಪತ್ತು ಬಿಡ್ಪೇರತಿ ದಾನೆ ಅಲ್ಬಿರಕ್ಲು ಆಗ್ಲಿಕ್ಕೆ ಕೋಡೆ ಬುಲ್ಪುಡ್ದ ಬೊಕ್ಕ ಒಂಜಿ ಬೊಟ್ಟು ನಿದ್ರೆಲ್ಲ ಮಲ್ಪೇರಜ್ಜಿ ಐಟ್ ತೊಂದರೆ ಆಪಣ ಒಂಜಿ ಮೂಂಕುದ ಉಲಾಯಿಗೆ ಏತು ಧೂಳು ಹೋದಿಪ್ಪು ಅಂದಪ್ಪ ದಾದಾಂಡ್ಲ ಆಲೋಚನೆ ಮಲ್ಪರ ನಿಕುಲು ಚಪ್ಪ ಜಲ್ಲೆ ನಮ್ಮ ಕೈ ಕಾರ್ಡ್ ಬೋರ್ನ ಏರು ಏರ್ಲ ಜಿರಾಂಡ ಒಂಜಿ ಸಂಗತಿ ಆದ ಪಂಡ ಓ ಬಂಗಾಡಿ ಕುದ್ಮಾನ್ ಲೋಕಾಯ ಗೌಡ್ರು ಹಾ ಅಂದು ಪಕ್ಷವಾತ ಅದು ಇಲ್ಲಡು ಉಳ್ಳೇರು ಅದೇ ಮುರಣಿ ಹಾ ಕುಡ್ಲದ ಕಂಬಳಡು ಹಾ ವಾಟ್ಸಪ್ ಗ್ರೂಪ್ದ ಒಂದು ಜವಣಿರು ಅಂದು ಅಕಲೊಂದು 25,000 ಒಟ್ಟು ಮಲ್ತದು ಅಂದ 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 ಬಂಗಾಡಿ ಕುದ್ಮಾನ್ ಲೋಕಾಯ ಗೌಡ್ರಿಗೆ ಕೊಡ್ತೀರು ಹಾ ಕಂಬಳಡೂರಿ ಎರು ಗಿಡ ಒಂದಿತ್ತು ನಾರೇನು ಹಾ ಇನಿ ಜವಣಿರು ಸೇರೊಂದು ಒಂದು 25,000 ರೂಪಾಯಿ ಕೊರ್ಪುಣ್ ಬಂದು ಎಲ್ಲಿ ಕೆಲಸತ್ತ ಆ ಜೋಗ್ಲಿಗೆ ಆ ಮನಸ್ಸು ಬೈದಿನತ್ತ ಅಂದ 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 ಅಂದು ಹೊರ ಸೇರಿದ ಚಪ್ಪಾಳೆ ಜನಕ್ಕಳು ಮಾತಾಕ್ಲಿಗ ಚಪ್ಪಾಳೆ ಕೊಡೋಣ ಖಂಡಿತ ನರಮಣಿ ಗೆಲ್ತದಿ ಪುನಗ ಏರ್ಲ ಕೈತಲ್ ಬೋಡೊಂದಿಜ್ಜಿ ಅಂಡ ಸೋತನ ಮನುಷ್ಯನ ಒಂಜಿ ಗುರ್ತ ಮಲ್ತದು ಅವಲೈ ಕಂಬಳಡು ಬರ್ಪುನ ಜವಣಿರು ಅವು ಮಾತಂದ ನಿಗುಲ್ ಮೂಲು ಸೇರ್ದ ಜರ ಏರು ಅದೇ ಕೆಲವು ತಾಟಿಯ ಒಟ್ಟು ಸೇರು ಅಕಲು ಸೇರ್ತೀಯ ಮೂಲು ಸೇರ್ದಿನಗಳು ಮಾತ್ರ ತಾಟಿ ಒಟ್ಟೋಡು ಬನ್ನ ಇತ್ತೆ ಏರು ಚಪ್ಪಾಳೆ ಬೊಟ್ಟು ಅಕಲ್ನಾಥ್ ಕುರೆ ಪಟ್ಟಲು ನನ್ನ ಪ್ರಪಂಚೋಡು ಏರ್ಲ ಬೊಟ್ಟುಲು ಯಜನಿಗಳು ಕುರೆ ಪಟ್ಲು ದಾಯ ಗೊತ್ತು ನೀರಿಗೆ ದುಡ್ಡು ಕೊರದೆ ತೀರ್ಜಿಲ್ಲ ಮಲ್ಲೆಜ್ಜಿ ಬುಟ್ಟಿಯರು ಬುಟ್ಟಿಯರು ಬಿಡ್ಪೇರ ಇತ್ತ ಬಿಡ್ತಾರೆ ಅಣ್ಣ ಕೊರೋನಾ ವಿಷಯ ಸಂತೋಷ ಪಡೆಯೋಡು ನಮ್ಮ ಮತ್ತೆ ಅಣ್ಣ ನನ್ನ ಆಯ್ಜಿಂದು ನಿಗಲ ಕಥೆ ಹೆಂಚಿನ ಬುಡ್ಪು ಜರ ರಡ್ಡು ಬಾಲ್ದಕ್ಕಲ್ಲ ಆಯ್ಜಿ ಹೋಯಿ ನಡಪ ಒಂದು ಹೆಂಚಿನ ಕಥೆಂದು ಪಕಾಡ ದಾಯಿ ನಲಿಪ ಬರ ಇನಿ ಸಾಮಾಜಿಕ ಜಾಲತಾಣ ಸೋಷಿಯಲ್ ಮೀಡಿಯಾ ಅಂದು ನೇತ ಉಪಯೋಗ ಎಡ್ಡೆ ರೀತಿ ಮಲ್ತಂಡ ಅವು ಪ್ರಪಂಚ ಗೊತ್ತಿಂದ ಸಮಾಜಕ್ಕೆ ಎಡ್ಡೆ ಕೆಲಸ ಮಲ್ಪಣ ಪಣಪಣಕ್ಕೆ ಮಾತು ಉದಾಹರಣೆಲು ಬುಡ್ಚನ್ನ ಘಟನೆ ಮಾತು ತೂಪ ಆತ ಇಂಚಿನಗೆ ಫೇಸ್ಬುಕ್ ಲವ್ ಅಂಚ
ಇಂಚಿನ ಮಾತ ಕಾರ್ಯಕ್ರಮ ಅದು ವಾವಾ ಜೋಕುಲು ಮಾತ ಓಲೋಲ್ ಮಣ್ಣು ತಿಂದ್ರು ಪೋಯ ಹಾಗೆ ಎಂಚ ಅರ್ಥ ಕಟ್ಟುನಿ ಅತ್ತ ಮೋನೆ ಪುಸ್ತಕದ ಪ್ರೀತಿ ಅತ್ತ ಅದೇ ಆ ಏರಿಂದ ಗೊತ್ತು ಜಿಂಬಲಿ ಏರಿಂದ ಗೊತ್ತುಜಿ ಈ ಹೃದಯದ ಬರಪುನ ಪ್ರೀತಿ ಎಂದು ಕೇಂದನಮ್ಮ ಹ ಈ ಪುಸ್ತಕದ ಪ್ರೀತಿ ಇಂಜಿನ ಸಾವದ ಪ್ರೀತಿಯ ಮಗಳು ಮಂಡೆ ಸಮಾಜಿನ ಪಂಡ ಓ ಈ ಜೋಕ್ಲಿನ ಕೊಂಡಾಟೋಡು ಬುಳೆಪೈನ ಒಂಜಿ ದೋಸ ಒಂದು ಅಂದ್ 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 ಎತ್ತ ಬಿಡ್ತಾರೆ ವರ ಒಂಜಿ ಮಿನಿಟ್ ಬುಡ್ಜಿರ್ನೈತೆ ಫೇಸ್ಬುಕ್ ಕೂಡ ಬರ್ಪುಣುತ್ತೆ ಹಲೋ ಬಿಡ್ತಾರ ಪ್ರಯತ್ನ ಆಯ್ಜಿ ಬಲ್ಲೆ ಮುರಾಣಿ ಕಾರ್ಕಳದ ಕೈತಲ್ದ ಸಾಣೂರು ಹಾ ಪ್ರವೀಣ್ ಶೆಟ್ರು ಉಳ್ಳೇರು ಕಂಬಳಾಡು ಹಾ ಅಕಲೊಂದು ಯುವಕ ಮಂಡಲ ಹಾ ಸ್ವಲ್ಪ ಜನ ಯುವಕರ ಯುವಕ ಮಂಡಲ ಉಳ್ಳೇರು ಹಾ 59ನೇ ವರ್ಷದ ಕಾರ್ಯಕ್ರಮ ಅಂದಪ್ಪ 59 ವರ್ಷ ನಿರಂತರವಾದ ಯುವಕ ಮಂಡಲದ ಸಂಘಟನೆ ನಿಪುಣ ಜವಣೇರು ಹಾ ವಿದ್ಯಾನಿಧಿಯಿಂದ ಮಲ್ತದು ಹೌದು ಸರ್ಕಾರಿ ಶಾಲೆಗೆ ಪೋಪನ ಜೋಕುಲೆಗೆ ಹಾ ಬಡತನ ರೇಖೆ ತಿನ್ನಕ್ಲೆಗೆ ಕಲ್ಪರೆಗೆ ಅವಕಾಶ ಮಲ್ತು ಕೊರ್ರೆ ಅಂದ್ರೆ ವಿದ್ಯಾನಿಧಿ ಯೋಜನೆ ಎಂದು ಮಲ್ತೀರು ಮತ್ತೆ ಒಂಜಿ ವಾಟ್ಸಪ್ ಒಂಜಿ ಅಕಲ್ನೇ ಒಂಜಿ ಗ್ರೂಪ್ ಪಾಡ್ದು ಸುಮಾರು 10 ಲಕ್ಷ ಮಿತ್ತು ಮಲ್ತದು ಹಾ ಈರೊಂದು ಎಡ್ಡೆ ಬೇಲೆ ವಾಟ್ಸಪ್ ಆಪಣದ ಪಣಪನಕ್ಕೆ ನಾನು ಉದಾಹರಣೆ ಪಂಡಿನಿ ನೇನು ಒಂಜಿ ವಿದ್ಯಾನಿಧಿಗೆ 10 ಲಕ್ಷ ರೂಪಾಯಿ ಒಟ್ಟು ಮಲ್ತದು ಆ ಊರದ ಜೋಕಲಿಗೆ ವಿದ್ಯಾಭ್ಯಾಸ ಕೊರಪು ನಂಚಿತನ ಮಲ್ಲ ಆಲೋಚನೆ ಮಲ್ದೇರು ಐನ್ ಮಾತ ಮಲ್ಪುಲೆ ಕಾಂಡೆಲಾಕದು ನಮ್ಮಂಜಿ ಬುಡೋನ್ಗ ನನ್ನ ಬೊಕ್ಕ ಬರ್ತಾರೆ ಇಲ್ಲ ಅಂದ್ರೆ ಆಕಳು ಬುಡ್ಪಜಾರತೆ ಅತಿ ಈ ಒಂಜಿ ಸುತ್ತು ನಮ್ಮ ಮಣಿಪಂದ ಕುಲ್ಲದು ತೂಕ ಅಂದ್ ಅಂಚನ ಆ ವಾ ಒಂಜಿ ಪ್ರಯತ್ನ ಬರ್ಕ ತೂಕ ಆ ವಾ ವಾ ಹಲೋ ಓ ಮಣಿಪಾದ ಕುಲ್ಲು ಬಿಡ್ಪಾಯರ ಎಂಕುಲು 5 ಬೊಕ್ಕ 2 ಸರ್ತಿ ಎದುರು ಫಿರಬಹುದು ಬರ್ತಾರಣ್ಣ ಎಂಕುಲು ಮನೀ ಪಂದ ಕುಲ್ಲುದು ಇತ್ತ ಎಲ್ಲ ಉಂಟಾಯ್ ಜನ ನಿಪ್ಪಂದೆ ಕುಲ್ಲೋಡು ಇದು ಬಿಡ್ಪೇರಿ ಪ್ರಯತ್ನ ನೋಡೋಲ್ಲೇರು ಒಂಜಿಯರು ಪನ್ನಕ್ಕೆ ಹೆಂಚಿ ಚೂರು ನರಮಂಡ್ಲೆಕ್ಕ ನೆವುಲ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆದಗಳು ಕೋಟಿಕರಡಿ ಚೆನ್ನೈಕರಡಿ ನಿಂತ ಪರಪಾಡಿದಗಳು ಬಲ್ಲದ ಎಲ್ಲಿ ವಿಭಾಗದ ನಾನು ಸೆಮಿಫೈನಲ್ ಸಾಲದಿರಲು ಚೆನ್ನೈ ಕರೆತ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರನೇರ್ಲು 1384 1685 ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರೇರ್ಲು 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೂಟೋಡು ಭಾಗವಹಿಸದ ಬಲ್ಲದ ಇಲ್ಲಿ ವಿಭಾಗಡು 20 ಜೊತೆ ಇರಲೇಡೆ ನಾನು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಫೈನಲ್ ಪ್ರವೇಶ ಮಲ್ದಿನ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ಬಲ್ಲದಲ್ಲಿ ಗಿಡ ಏನಾರು
ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು. ಅಣ್ಣ ದಯದೀತ ಮಂಜೊಟ್ಟಿಡ್ದು ಬ್ಯಾರಿಕೇಡ್ದ ಪಿರವು ಬರೋಡು ನಿಗಲು ಕಂಬಲಾಭಿಮಾನಿಲ್ಟ ವಿನಂತಿ ಬ್ಯಾರಿಕೇಡ್ದ ಪಿರವಂತದು ತುಪ್ಪುಣಗ್ಲೆಗೆ ನಿಗಲ ಬೆರಿ ಮಾತ್ರ ತೋಜುನೆ ದಯದೀತ ಪಿರೈ ಬರೋಡು ನಿಗಲ ಎರುಮಿನಿ ಪತ್ಯರೆತ್ತನ ಉಂತಲೆ ಇಜನ ಪೂರ ಮಾರ್ನಾಡು ರಾಜೇಶರ್ ಮುಳಿಕಾರು ಕೆವಡೇಲು ಅಣ್ಣಿ ದೇವಾಡಿಗೆ 2 ಜನ ಇತರಕ್ಕೆ ಬರೋಣ. ಬಲ್ಲದಲ್ಲಿ ಭಾಗದ ಫೈನಲ್ ಕರೆದ ಪರ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರಲ ನುಜಿಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರ್ಲ ಬರೋಣ. ಕರೆಡ್ತಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 2 ನಂಬರ್ದಲ್ಲ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮೋರ್ಲ ಭವಿಷ್ಯ ಗಿರೀಶ್ ಆಳ್ವೇರ್ನರ್ಲು ಕೋಟಿ ಕರೆಕ್ಟ್ ಇಪ್ಪನ ಬೋಳಾರದ ಇರ್ಲಿನ ಗಿಡ ಬೇರೆ ಬೈಂದೂರು ಮಹೇಶ್ ಪೂಜಾರ್ ಚೆನ್ನೈ ಕರೆಕ್ಟ್ ಇಪ್ಪನ ಮೋರ್ಲದ ಇರ್ಲಿನ ಗಿಡ ಬೇರೆ ಉಳ್ಳೂರು ಕಂದಾವರ ಗಣೇಶರ್ ಭಾಗವಹಿಸಿನ ಅಡ್ಡಪಾಳ್ಯದ ವಿಭಾಗದ 7 ಜೊತೆಯಲ್ಲಿ ಫೈನಲ್ ಪ್ರವೇಶ ಸೆಮಿಫೈನಲ್ ಪ್ರವೇಶ ಮಲ್ತಿದೆ. ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರ ಒಂದುಲೇರಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 2 ನಂಬರ್ದಿರಲು ಕೋಟಿ ಕರೆಕ್ಟ್ ಮೋರ್ಲ ಭವಿಷ್ಯ ಗಿರೀಶ್ ಆಳ್ವೇರ್ನೆರ್ಲು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆ ಮೋರ್ಲ ತಗ್ಲಿಗೆ ಕೋಟಿ ಕರೆ ಬೋಳಾರ ತಗ್ಲಿಗೆ ಇಡವನಾಗ್ಲಿ ರೀ ಸಂಕಪಣ್ಣ ಬರೀತಿದ್ದಾರೆ ಹೊಸ ಪುದಾರೊಂದಿ ಪಲ್ಲಿ ಚೆನ್ನೈ ಕರೆತಾರು ಉಳ್ಳೂರು ಕಂದಾವರ ಗಣೇಶ್ ಮೋರ್ಲದರ್ಲಿನ ಗಿಡ ಅವನಾರು ಉಳ್ಳೂರು ಕಂದಾವರ ಗಣೇಶರು ಬೋಳಾರದರ್ಲಿನ ಗಿಡ ಬೇರೆ ಬೈಂದೂರು ಮಹೇಶ್ ಪೂಜಾರ್ 2 ವರ್ಷ ಪ್ರಚಾರ ಆಂಡ್ ನನ್ನ ಬೆರೀಗ ಅಣ್ಣ ನಾವರದ ಮಲ್ಲೆರ್ಲು ಪುತ್ತೂರು ಸರೋವರ ಅವಿಷ ಹರೀಶ್ ಶಾಂತಿ ಇರ್ಲ ಮಾಣಿ ಸಾಗೋಸ್ ಮನೆ ಉಮೇಶ್ ಮಹಾಬಲ ಶೆಟ್ಟನ ಒಂಜಿನ ನಂಬರ್ದರ್ಲುಲ್ಲ ಕರೆಕ್ ಬಲೆಗೆ ನಿಕ್ಲು ಕರೆಕ್ ಬಲೆ ಸರ್ ರತ್ನಾಕರ್ ಸರ್ ಪುತ್ತೂರು ಸರೋವರದ ಕುಲ್ಲ ಮಾಣಿ ಸಾಗುದ ಕುಲ್ಲ ಒಲ್ಲ ಬಲೆ ಕೇಳ್ತೋಲ್ಲ ಈ ಗೋಪಾಲನ್ನೇ ಬರ್ನಾಗ ಸುಮಾರು ಬರ್ತಾನೆ ಇಡೀ ಬೋಳಾರದಾಗಲೂ ಕೋಟಿ ಕರೆಕ್ಟ್
ಮೋರ್ಲ ತಗಲಿ ಚೆನ್ನೈ ಕರೆಕ್ಟ್ ಸೆಮಿಫೈನಲ್ ದ ಸಾಲ್ ನಾವಿರ್ದ ಮಲ್ಲರು ಬರಡು ಸತೀಶ ರಂಜಿತ ಕಡ ಪಡ್ಕೊರ್ಲೆ ಇಂಚಿದ ಪನ್ಪೆ ಆಗ್ಲಿ ಬರೋದು ಅಣ್ಣ ನಾವಿರ್ದ ಮಲ್ಲ ಸಾಲ್ದಾಗ್ಲಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ಲ ಮಾಣಿಸಾಕು ಹೊಸಮನೆ ಉಮೇಶ್ ಮಾಬಳ ಶೆಟ್ಟನ ಒಂಜನ ನಂಬರ್ ದಿರಲ್ಲ ಅಣ್ಣ ನಿಗ್ಲಿ ಕೂಡ್ಲೆ ಆ ತಾರೀಕು ಪೋಡು ನೆತ್ತೆ ಬ್ರೇಕ್ ನಿಗ್ಲಿ ಸಾಲ್ ಆಯ್ತಾ ಬ್ರೇಕ್ ಕೊಡೊಂಜಿ ಅಡ್ಡಪಾಲದ ಸಾಲ್ದಾಗ್ಲಿ ತಯಾರವ್ರು ಪುತ್ತೂರು ಮುಲ್ಪನೆ ಉಳ್ಳೇರಿಗೆ ಬತ್ತೇರಾಗ್ಲಿ ಪುತ್ತೂರು ಮುಲ್ಪನೆ ಬೆರಿಟ್ಟು ಉಳ್ಳೇರಿಗೆ ಮಾಣಿಸಾಗದಕ್ಕೂ ಉಳ್ಳೇರ ಮಾಣಿಸಾಕು ಹೊಸ ಮನೆ ತಗ್ಲಿ ಕೂಡ್ಲೆ ನಿಗ್ಲ ಆ ತಾರೀಕು ಕಿರ್ಲೇನು ಪತ್ತೊಂದು ಪೋಡು ಬತ್ತದಿಪ್ಪೇರು ನಂಗೆ ಗೊತ್ತಾಪ ಸ್ವಲ್ಪ ಜನ ಜಂಗುಲಿ ಆತ್ಮೀಯ ಕಂಬಲಾಭಿಮಾನಿಲೆ ಪುತ್ತೂರದ 30ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಡಾಕ್ಟರ್ ವಿಶ್ವಕುಮಾರ್ ಪಂಜಾ ಕೃಷಿ ವಿಜ್ಞಾನಿ ಮೇರೆ ಪಾಲು ಪಡೆತೀರಿ ಅವರಿಗೆ ಪುತ್ತೂರು ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಸುಧರ್ಣ ಓ ನಮ್ಮ ನಿರೀಕ್ಷೆಗೆ ತಕ್ಕಂತೆ ಸಾಲು ಆಯ್ಜಿ ಈ ಪರ್ತಗೂ ಒಂಜಿ ಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ದ ಸ್ಪರ್ಧೆ ಅದು ಬಹುಮಾನ ಕೊರಪ ಅಂದ ನಮ್ಮ ಲೆಕ್ಕಾಚಾರ ಇತ್ತನದೆ ಮುರಾನಿ ಕೈದೆಕ್ಕದು ಹೋತ ಅಂದ್ ಮುರಾನಿ ಹಿಡಿದು 4 ಜೊತೆ ಅಂಚ ಒಂಜಿ ಅರ್ಧ ಗಂಟೆ ಜಾಸ್ತಿ ಅವಲಿ ಅದು ಜಾಸ್ತಿ ಆದ್ರೆ ಬಲ್ಲಿತ್ತಿನ್ರಿ ಅಣ್ಣ ಮಲ್ಲೇಶ ಭಾರಿ ದಲ ತಡ ಅಂದ ಆತಜಿ ಭಾರಿ ತರಂದತ್ ತಡನೆ ಭಾರಿಯಿಂದ ಆತಜಿ ಈ ಎರು ಬತ್ತನಗಳು ಬರತ್ತಲು ಬಲಿಪು ಇಂಚಿ ಇಂಚಿ ತೂದು ಕುರುಬರು ಅಡ್ಡು ಜನ 4 ಜನ ಸರಿ ಇತ್ತು ಕಂಬಳ ಬಲ್ಬು 10 ಗಂಟೆ ಮುಗಿ ಪೂಜಾ ಖಂಡಿತವಾದಲ್ಲ ಅದೇ ಮುತ್ತಪ್ಪಣ್ಣ ಅಂದು ಅನ್ಪೇರ ಅದ ಆಗ್ಲೆಲ್ಲ ಗೊತ್ತುಂಡು ಅಂದು ಕೆಲವು ಎಲ್ಲೋ ಪನ್ನಕ್ಕೆ ಏನ್ ಜನ ಅಂಕಲ ಗೊತ್ತಾಪುಂಡು ಅಂಡಲ್ ದನಿಕ್ಲಾಗ್ಲೆಗೆ ಒಂದು ನ್ಯಾಯ ಕೊರಡು ಅಗ್ಲ ಒಂಜಿ ಪೊರ್ಬಾಟ ಅತ್ತೆ ಅಂಡಲ ತಡವರ ಬಲ್ಲಿ ಈ ಭಾಷೆ ಎಂದು ಬಂದ ಉಂತಲೆ ಎಂದು ಬಂದ ಉಂತೌಡು ಅಂಚಿನ ಮಾತಾಡು ಒಂದು ಬಂದ భలే ఫలైడు భలే గంతులు ఉంటారు బన్నల్పు ఉంతలే సరిమల్ తొంబర్ సరిమల్ పిజర్ ఉంతలేలే ఉంతలే అడిగి ఉంతలే ಸುಧನ ಈ ಸಾಲದ ಬೆರಿಕೆ ನಾವೆಡ್ದ ಮಲ್ಲ ಒಂಜಿ ಸಾಲ ಐತೆ ಅಂದ ಐತ ಬೆರಿಕೆ ಬಳ್ಳದ ಮಲ್ಲಾಗಲಿ ಒಂಜಿ ಬಾಲ್ದಾಗಲಿ ಬತ್ ಮಿಜಾರ್ದಾಗಲಿ ಬತ್ ಪಣ್ಣೊಂದುಲೇರು ಐತ ಬೆರಿಕೆ ಎಂಗ್ಲು ತಯಾರಾದ ಬರ್ಪ ಅಂದ್ ಆಯ್ತ ಬೆರಿಕೆ ಮಿಜಾರಿ ಎಲ್ಲ ಕೊಳಚೂರ್ಕೊಂಡೊಟ್ಟು ಬೀಲ
ಅಂದ ಅಂಚನೆ ಬಂತನತನಮ್ಮ ಅಡ್ಡಬಲದ ಒಂದು ಸಾಲು ಉಂಡತೆ ಅಡ್ಡಬಲದ ಸಾಲು ಉಡ್ದು ಎಂಗ್ಳು ಬರ್ಪ ಎಂಗ್ಲೆ ಬೊಕ್ಕುಡೊಂಜಿ ಸಾಲು ಉಂಡು ಅಕೇರಿಗೆ ತಯಾರಾದ ಬರ್ಪ ಅಂದಕ್ಕೆ ಪನ್ನೊಂದುಲ್ಲೇರಿ ಎದುರ್ದಾಗ ಒಪ್ಪೇರ್ನಂದ ನಮರ್ದಲ್ಲ ಅಭ್ಯಂತರ ಇದ್ದು ಆತೆ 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 ನೋಡ್ತಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮೋರ್ಲ ಭವಿಷ್ಯ ಗಿರೀಶಾಳ್ವರ್ ನೆರಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದಲ್ಲೂ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲ ಕೊಟ್ಟಡ ಭಾಗವಹಿಸನ ಅಡ್ಡಪಲಾದಿ ವಿಭಾಗದ 7 ಜತೆರ್ಲೆಡೆ ಸುರೂತ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದಿರ್ಲು ಅವರ ಪುರ್ಸೋತಿತ್ತಿನ ಚಪ್ಪಾಲಿ ಬಟ್ಲಿಗೆ ಫೈನಲ್ ಪ್ರವೇಶ ಮಲ್ದನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದಲ್ಲಿ ಎನ್ಗಿಡನಾರೆ ಬೈಂದೂರು ಮಹೇಶ್ ಪೂಜಾರ್ ಇಂಬೇರೆಗಳನ್ನು ತಾಟಿ ಬಟ್ಲಿ ಪುತ್ತೂರ್ದಾಕುಲ್ಲ ಮಾನಿದಾಕುಲ್ಲ ಬಲೆ ದಾಯ ಕರೆ ಕಾಲಿತಿ ಓಡುಂದ ಆಸೆನ ನಂಗೆ ಬಲೆ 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 ಮಾನಿ ಸಾಗದಾಕುಲ್ಲ ಪುತ್ತೂರ್ದಾಕುಲ್ಲ ಯಾಕಾರು ಬಂತೇರಿಗೆ ಮಾನಿ ಸಾಗದಾಕುಲ್ಲ ಇಂಕುಲ್ ತಯಾರು ಲೆಪ್ಪಲಿಂದ ಒಲ್ಲಾರ ಬಲೆ ಹಾ ಬತ್ತೇರು ಮಾನಿ ಸಾಗದಾಕುಲ್ಲ ಬತ್ತೇರು ಬಲೆಂದು ಬಂಡ ಪಾರ್ಪ ಒಂದೇ ಬಲೆಯಿಂದ ಹತ್ತು ಬಲೆ ಪುತ್ತೂರು ಸರೋವರದ ಕುಲ ಬಲೆ ಕರೆಕ್ ಬಲೆ ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಗೌರವಾನ್ವಿತ ಸುಶಾಂತ್ ಶೆಟ್ಟಿ ಸುಜಾತಾ ಬಾರ್ ಅಂಡ್ ರೆಸ್ಟೋರೆಂಟ್ ನನ್ನ ಮಾಲಕಿರು ಪಾಲು ಪಡೆತೀರಿ ಆರೇನೆ ಶ್ರೀ ನಿರಂಜನ್ ರೈಕುಲು ಗೌರವಿಸೋಡು ಪಂಡದೆ ವಿನಂತಿ ಮಲ್ತೊಂದುಲ್ಲ ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಗೌರವಾನ್ವಿತ ಅತಿಥಿಲಾದ ಪಾಲು ಪಡೆಯಿನಾರು ಶ್ರೀ ಆದರ್ಶ ಶೆಟ್ಟಿ ಎಕ್ಕಾರ್ ಕಟೀಲಂಬೆರೆ ಪಾಲು ಪಡೆತೀರಿ ಆರೆಗೆ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ ಬತ್ತಿರುತ್ತೆ ನಾವರ್ದ ಮಲಗ್ಲಿ ಸುಧನ ಹಲೋ ನಾವರ್ದ ಮಲಗ್ಲಿ ಬತ್ತಿರುತ್ತೆ ಪುತ್ತೂರು ಸರೋವರ ಅವಿಶ ಹರೀಶ್ ಅಂತೀರ್ನಿರಲು ಚೆನ್ನೈ ಕರೆಕ್ಟ್ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ 1ನೇ ನಂಬರ್ದಿರಲು ಕೋಟಿ ಕರೆಕ್ಟ್ ನಾವೆರ್ದ ಮಲ್ಲ ವಿಭಾಗದ ಭಾಗವಹಿಸನ 32 ಜತೆರ್ಲಿಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಡಿತಾರ ಒಂದು ಲೇರಿ ಪುತ್ತೂರು ಸರೋವರದಾಗಲ ಮಾಣಿಸಾಗುವ ಸಮನೆ ತಗಲ ಬೈಂದೂರು ವಿವೇಕ್ ಪೂಜಾರ್ರೆ ಪುತ್ತೂರು ಸರೋವರ ಅವಿಶ್ ಹರೀಶ್ ಅಂತೀರ್ನ ಎರಲಿಂಗಿಡವೇರಿ ಪಟ್ಟೆ ಗುರುಚರಣ್ ರೇ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಎಂಗಿಡವೇರಿ ನನ್ನಿದ ಬೆರಿಕೆ ನಾರಾವಿದಾಗಲ ಬೋಳೋರ ತ್ರಿಶಾಲ್ ಕೆ ಪೂಜಾರ್ 1 ನಂಬರ್ದವ್ರಲ್ಲ 1 ನಿಮಿಷ ಪನ್ಪೈತ ಆಹಾ ಚೆನ್ನೈ ಕೆರೆಟ್ ಪುತ್ತೂರು ಸರೋವರ ಹರೀಶ್ ಅಂತೀರ್ನ ನಾವರ್ದ ಮಲ್ಲ ಇರಲಿಲ್ಲ ಕೋಟಿ ಕೆರೆಟ್ ಮಾನಿ ಸಾಗುವ ಸಮನಿ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ 1 ನಂಬರ್ದ ಇರಲಿಲ್ಲ ಚೆನ್ನೈ ಕೆಟ್ಟದವರಪ್ಪನ
ಪುತ್ತೂರು ಸೌರವರ ಹರೀಶ್ ಶಾಂತಿಯರ ನಾವರದ ಮಲ್ಲೇರ್ಲಿಂಗಿನವರು ಬೈಂದೂರು ವಿವೇಕ್ ಪೂಜಾರ್ ಕೋಟಿಕೆರೆಟ್ಟು ತರಪುನ ಮಾನ್ಯ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ ವಿಜಯನಂಬರದ ನಾವರದ ಮಲ್ಲೇರ್ಲಿಂಗಿನವರು ಪಟ್ಟ ಗುರುಚರಣ್ ಅಣ್ಣ ಬೋಲ್ ಹೊಡೆದಾಗಲು ಬರೋಣ. ಹಲೋ ಓ ನೆತ್ತ ಬರೀ ಕಟ್ಟಬಲ ಇದ್ದಾಗಲೇ ತೊಲ್ಲೆ ಆಯ್ತಾ ಬರೀ ಬಳದು ಮಲ್ಕೊಡು ಸಾಲ್ ಸರಿ ಅಣ್ಣ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ನೀರ್ಲು ಬರೋಣ. ನಾರು ಪಕಡ್ಲಿ ಪುತ್ತೂರು ಸರೋವರದಾಗಲೇ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಾಣಿ ಸಾಗುವ ಸಮನ ತನಿ ಹಲೋ ಎಕಡೆ ಅಡ್ಡಪಾಳ್ಯದ ಸಮಯ ಬಂತಿದ್ದಾನೆ. ಅಡ್ಡಪಾಳ್ಯದ ಸಮಯ 13:42 ಕೋಟಿ ಕರೆತ್ತ 13:88 ಚೆನ್ನೈ ಕರೆತ್ತ. ಚೆನ್ನೈ ಗೆಟ್ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ನಾವರದ ಮಲ್ಲ ಇರಲಿಲ್ಲ. ಕೋಟಿ ಕೆರೆಟ್ ಮಾನ್ಯ ಸಾಗು ಹೊಸಮನಿ ಉಮೇಶ್ ಮಹಾಬಲ ಶೆಟ್ಟರ್ನ ವಿಜಯ ನಂಬರದ ನಾವರದ ಮಲ್ಲ ಇರಲಿಲ್ಲ. ಗಂತಕ್ಕೆ ಬರ್ತಾರೆ ಒಂಜಿ ನಾರ್ ಪಗರೊಂದುಲ್ಲೇರು ನಾರ್ ಪಗರ ದಾತಜ ಒಂಜಿ ಪಾಲ್ದಾಗಲ ಆತನ ಸಂದರ್ಭ ಬಿಡುತ್ತಿರಿದ ಮಟ ನೆತ್ತ ಬರೀ ಕಟ್ಟಬಲದ ಒಂಜಿ ಸಾಲು ಅಂದ್ ಆಯ್ತ ಬರೀ ಬಲದ ಮಲ್ಲ ಒಂಜಿ ಸಾಲು ಅಂದ್ ಬಲದ ಮಲ್ಲ ಸಾಲದ ಬರೀ ನಾವಡದಲ್ಲಿ 2 ಸಾಲು ಆಯ್ತ ಬರೀ ಕೊಡೊಂಜಿ ಬಲದ ಮಲ್ಲ ಸಾಲು ಕೇರಿದ ಸಾಲು ಒಂದೊಂದು ಅಣ್ಣ ಬೋಲ್ ಹೊಡೆದಾಗಲು ಬರೋಣ. దయదీర్ద మంజొట్టు టిప్పుడంచిన కంబలాభిమానిలో నిగ్లంత దయదీర్ద బ్యారికేడ్ పిదై బరుడు పಣದ ಕುಡರ ವಿನಂತಿ ಮಲ್ತೊಂದುಲ್ಲ ನಿಗ್ಲು ಬತ್ತಜರನ್ನ ಕಂಬಳ ಸಮಿತಿದ ಸದಸ್ಯರು ಬೈಂದೂರು ವಿವೇಕ್ ಪೂಜಾರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ನಾವರದ ಮಲ್ಲ ಸಹಕಾರ ಮಾತ್ರ ನಿಗ್ಲ ಪಟ್ಟೆ ಗುರುಚರಣರು ಮಾನಿ ಸಾಗು ಹೊಸಮನಿ ಉಮೇಶ್ ಮಹಾಬಲ ಶೆಟ್ಟರ್ನ ವಿಜಯ ನಂಬರ್ದ ನಾವರದ ಮಲ್ಲ ತೆಂಗಿಡಪ್ಪೇರಿ ನನ್ನೊಂಜು ಸೆಮಿಫೈನಲ್ ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪೆರೆ ಸ್ಪರ್ಧೆಡು ಕರಡು ತಾರೊಂದುಲೆರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ನಾವರದ ಮಲ್ಲ ಇರಲಿಲ್ಲ. ಕೋಟಿ ಕೆರೆಟ್ಟು ಮಾನಿ ಸಾಗು ಹೊಸಮನಿ ಉಮೇಶ್ ಮಹಾಬಲ ಶೆಟ್ಟರ್ನ ವಿಜಯ ನಂಬರ್ದ ನಾವರದ ಮಲ್ಲ ಇರಲಿಲ್ಲ. ಬಲಿ ಹೊರ ಉಂತೆಳೆತು ಕರಡು ಬಲ್ದಾಗಲ ಹೊರ ಗಂತ ಉಂತೆಳೆತುಕ
ವಿಜೇತೆಯರ್ಲೆಗ್ ಪವನ್ದೊಟ್ಟಿಗೆ ಒಂಜಿ ಟ್ರೋಫಿ ದೀತ ಮುಲ್ಪ ಅವು ಕೋಟಿ ಚೆನ್ನೈ ಟ್ರೋಫಿ ಪುತ್ತೂರದ ವಿಶೇಷವಾಯಿನ ಟ್ರೋಫಿ ಬಲ್ಲಿ ದಿಲೀಪೇರೆ ಈ ಟ್ರೋಫಿನ ನಂಗೆ ಕೊಡುಗೆ ಮಲ್ತ ನಕಲು ಶ್ರೀಯುತ ರಜಾಕೇರೆ ಬುಕಾರ್ನ ತಂಡ ಸ್ಪೋರ್ಟ್ಸ್ ವರ್ಲ್ಡ್ ಪುತ್ತೂರ್ದ ಒಂಜಿ ಅಂಗಡಿದ ಮಾಲಕೇರಾದ ಈ ಪುತ್ತೂರ್ದ ಕಂಬಳ ಕೊಡುಗೆ ಕೊಡ್ತುನಾರು ಶ್ರೀಯುತ ರಜಾಕೇರ್ ಈ ಸಂದರ್ಭಡು ಅವನ ಭಾರಿ ಸಹಕಾರವನ್ನು ನಮ್ಮ ಗೌರವಪೂರ್ವಕವಾದ ನೆನವರಿಕೆ ಮಾಡ್ತಾರೆ ಬುಟ್ಟಿಗೆ ಬರೊಂದುಲ್ಲೇರಿ ಅಣ್ಣ ಪಿರಬಲ್ ರೆಡ್ ಬಾಲ್ ತಗಲ ಬಿಟ್ಟನೆ ಬಲಿ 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 ರೆಡ್ ಬಾಲ್ ತಗಲ ಒಟ್ಟು ಬಲಿ ತುಕ ಲೆತ್ತೊನ್ ಪೊರ್ತೆಂತು ಮೀರೊಂದುಂಡು ನನ್ನ ಪೊರ್ತು ಮಲ್ ಪರಬಲಿ ಒಂತ ಸಹಕಾರ ಕೊಡೋಣ ಮಾತಾ ವಿಭಾಗದಲ್ಲಿ ಯಜಮಾನರಾಗಲಿ ಒಟ್ಟು ಬಲಿ ರೆಡ್ ಬಾಲ್ ಸರೋವರ ತಗಲಿ ಚೆನ್ನೈ ಕರೆಕ್ಟ್ ಮಾಣಿಸಾಗುವ ಸಮನೆ ತಗಲಿ ಕೋಟಿ ಕರೆಕ್ಟ್ ಬಿಟ್ರೇನೆ ರೆಡ್ ಬಾಲ್ ತಗಲ ಗಂಟು ಬನ್ನಗ ಚೂರಿಯರ್ಲಿ ಗಟ್ಟಿ ಮಲ್ತ ನೋಡು ಹಲೋ ಓ ಧನ್ಯವಾದ ಅನ್ರಿ ಹಲೋ ಶರ್ಷರ ಓ ಪರ್ಪಿನ ನೀರ್ದು ಒಂದು ವ್ಯವಸ್ಥೆ ಈ ಕರೆ ಕಾವಡು ಏರೆಗೆ ನಮಕ್ ಇರೇಗ ಇತ್ತ ಪಿತಾಡಿ ಇರ್ತುಲ್ಲ ಶೆಟ್ರ್ ಈರ ಪಂಡಿದ ಬಾಯಿ ಮುಚ್ಚೋಡ ಅನ್ನಗ ಪಿತಾರ್ದ ಕೈದಿ ಮೂಲ ಮಸ್ತ್ ಜನಕ್ಕೆ ಏನೊಂದು ಉಲ್ಲೇರಿ ಬಲಿ ಬಲಿ ರೆಡ್ ಬಾಲ್ ಒಟ್ಟು ಬಲಿ ಬಿಟ್ರೇನೆ ತಾಯಿ ಪೊಡ್ತು ಮಲ್ಪೋರ್ ಅಣ್ಣ ಬೋಳೋಡದಾಗ ಬರೋಣ ಪುತ್ತೂರು ಸರೋವರ ಅವಿಶಾ ಹರೀಶ್ ಅಂತೀರ್ನರ್ಲು ಚೆನ್ನೈ ಕರೆಕ್ಟ್ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಾಲ್ ಶೆಟ್ಟರ್ನ ವಜನ ನಂಬರ್ ದರ್ಲು ಕೋಟಿ ಕರೆಕ್ಟ್ ಹಲೋ ಇತ್ತದ ಬುಟ್ರೆ ಬರೊಂದುಲ್ಲೇರಿ ಸುತ್ತೂರು ಬುಡೋಡೆ ಚೂರ್ ಗಟ್ಟಿ ಮಲ್ತೊನ್ನಿ ಚೂರತ್ ಗಟ್ಟಿ ಹೇಳ್ಕೊಡೇನಿ ಅದೇ ಹಾ ತಿರ್ಗಾರಣ್ಣಿ ಬಿಡ್ರ ಅಲ್ಲಿ ಹಾ ರಥಗಾರ ಆರು ವ್ಯಾರ್ದ ಮಿತಿನೆಲ್ಲ ಇರತ್ತ ಅದು ವ್ಯಾರ್ದಾರ ಇರ್ನ ಅರ್ಕೆದ ಬುರು ಮೀನು ಒಯ್ತಿರ್ದ ಬಲಿ ಬಲಿ ಒಟ್ಟು ಬಲಿ ಲೆತ್ತು ನೀ
ಹಲೋ ಬುಟ್ರಿಗೆ ಬರೊಂದುಲ್ಲೇರಿ ಅಂದ ಬಡ ಬುರ್ಪೇರು ಹೊರ ಬುಡಡು ಕೊಡ್ತೇರೆ ಪುತ್ತೂರು ಸರೋವರ ಹರೀಶ್ ಅಂತ ನೆರಳು ಚೆನ್ನೈ ಕರೆಕ್ಟ್ ಮಾಣಿಸಾಗ ಹೊಸವನೆ ಉಮೇಶ್ ಬಾಬಲ್ ಶೆಟ್ಟನ ಒಂಜನ ನಂಬರ್ ತೆರಲು ಕೋಟಿ ಕರೆಕ್ಟ್ ಚೆನ್ನೈಯಕ್ಕರೆತ್ತ ಪುತ್ತೂರು ಸರೋವರ ಅವಿಶ ಹರೀಶ್ ಅಂತೇರ್ನೆರ್ಲು ಭಾಗವಹಿಸನ ನಾವರ್ಧಮಲ ವಿಭಾಗದ 32 ಜತೆರಲಿಡೆ ಇಣಿತ ಕೊಟ್ಟಡು ಕುಡಂಜಿ ಸೆಮಿಫೈನಲ್ ಪ್ರವೇಶ ಮಲ್ದಿರೆ ಪುತ್ತೂರು ಸರೋವರ ಅವಿಶ ಹರೀಶ್ ಅಂತೇರ್ನೆರ್ಲು ಫೈನಲ್ ಪ್ರವೇಶ ಮಲ್ದನ ಪುತ್ತೂರು ಸರೋವರ ಅವಿಶ ಹರೀಶ್ ಅಂತೇರ್ನ ಎರಡನೇ ಗಿಡ ಏನಾರೆ ಬೈಂದೂರು ವಿವೇಕ್ ಪೂಜಾರ್ ನಿಗಲಿ ಮನೆ ಪಂದು ಒತ್ತೊಂದುಲ್ಲರ್ತವರ ತಾಟಿ ಒಟ್ಟುವಾರ ಆಗ್ಲೇ ಕೊಂಚ ಅಭಿನಂದನೆ ಕೊರೋಡು ನಿಗಲಿ ಪನ್ನೋಡ ಟೈಮಿಂಗ್ಸ್ 13:07 13:83 ತಾಟಿ ನನ್ನ ಆರೋಗ್ಯ ದೃಷ್ಟಿ ಬಾರಿ ಅಡ್ಡೆ ಹೃದಯ ಸಂಬಂಧಿ ಕಾಯಿಲೆಗಳು ಮಾತ ದೂರಪ ಪನ್ಪುರವೇನು ಒಂಜಿ ವೈದ್ಯರು ತೆರಿಪಾದು ಕೊಡ್ತೇರು ಅಂಚೆ ತಾಟಿ ಬೊಟ್ಟೋಡು ನಾವು ಅಣ್ಣ ಬೋಳೋರದಾಗ್ಲು ಬರೋಡಣ್ಣ ಬೋಳೋರ ತ್ರಿಶಾಲ್ ಕೆ ಪೂಜಾ ಹುಂಜಿ ನಂಬರ್ ಇರ್ಲು ಅಣ್ಣ ಬರೋಡು ನಾವರ್ಧಮಲ ವಿಭಾಗದ ಫೈನಲ್ ಕರೆದಪ್ಪರೆ ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ರಲ ಪುತ್ತೂರು ಸರೋವರ ಅವಿಶ ಹರೀಶ್ ಶಾಂತಿ ಇರಲ ಬರೋಣ ಮೊಗರುಗುತ್ತದಗಲ ಪುತ್ತೂರು ಸರೋವರದಗಲ ಫೈನಲ್ ಕರೆದಪ್ಪರೆ ಬರೋಡು ಅಣ್ಣ ಕೊಳಚೂರು ಕೊಂಡೋಟದಾಗಲ್ಲ ಮಿಜಾವರ ಪ್ರಸಾದ ನೀಡಿದಾಗಲ್ಲ ಬರೋಣ ಹಲೋ ಅಡ್ಡಬಲದಾಗಲ ಬತ್ತೇರೆ ಬತ್ತೀರಿ ನಾರಾವಿ ಯುವರಾಜ್ ಜೈನ್ ನೆರಳು ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಒಂಜನ ನಂಬರ್ ತೆರಳು ಕೋಟಿ ಕರೆಕ್ಟ್ ಅಡ್ಡಬಲದಿ ಭಾಗಡೆ ಕೊಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರ ಒಂದು ನಾರಾವಿದಾಗಲ್ಲ ಬೋಳಾರದಾಗಲ್ಲ ಒಂಜಿ ಗಿಡವನಾಗಲ್ಲ ಒಂಜಿ ಪುದಾರ ಪನ್ನೋಡವೆ ಪಲ್ಲೆ ಬಡ್ಕಲ್ ಹರೀಶರು ನಾರಾವಿ ಯುವರಾಜ್ ಜೈನ್ ಇರ್ಲೇನು ಗಿಡವಿರು ಅದೇ ಬೋಳಾರದ ಇರ್ಲೇನು ಸಾವ್ಯನಾ ಬೈಂದೂರು ಮಹೇಶ್ ಪೂಜಾರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನ ನಂಬರ್ದಲ್ಲಿ ಏನು ಗಿಡವಿರು ಚೆನ್ನೈ ಕೆರೆಟ್ ನಾರಾವಿ ಯುವರಾಜ್ ಚಂದ್ರನ ಅಡ್ಡಪ್ಪಲಾಯ್ದಿರ್ಲಿಲ್ಲ ಕೋಟಿ ಕೆರೆಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ವಿಜಯನಂಬರದ ಅಡ್ಡಪ್ಪಲಾಯ್ದಿರ್ಲಿಲ್ಲ ಚೆನ್ನೈ ಕಡತಪ್ಪನ ನಾರಾವಿ ಯುವರಾಜ್ ಚಂದ್ರನ ಅಡ್ಡಪ್ಪಲಾಯ್ದಿರ್ಲಿನ ಪಲಾಯಿ ಮುಟ್ಟುವಿರು ಬಡ್ಕಳ ಹರೀಶರು ಕೋಟಿ ಕೆಡತರಪ್ಪನ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ವಿಜಯನಂಬರದ ಅಡ್ಡಪ್ಪಲಾಯ್ದಿರ್ಲಿನ ಪಲಾಯಿ ಮುಟ್ಟುವಿರು ಬೈಂದೂರು ಮಹೇಶ್ ಪೂಜಾರ್ ಹಲೋ ಓ ಗಂತಕ್ಕೆ ಬತ್ತೇರೆ ಬತ್ತೀರ ಈತ ಬುಡ್ಪೇರೆ ಇಜ್ಜಿ ಸಂದರ್ಭ ಬಿಡಲಿ ಒಂಜಿ ಪಾಲ್ದಾಗಲ್ಲ ಹಾ
ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ಟರ್ನ ಅಡ್ಡ ನಂಬರ್ ದಿರ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಮುಂಜಿ ನಂಬರ್ ದಿರ್ಲ ಬರೋಣ ಇದು ಬ್ರೇಕ್ ನಾವಿರದಲ್ಲಿ ಇರಲ್ಲ ಸಾಲ ಬೆಳ್ಳರೆ ಕುಂಟು ಪಿಡುಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಮುಂಜಿ ನಂಬರ್ ದಿರ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ್ಲ ಪುತ್ತೂರು ಸರ್ವೆ ಒಟ್ಟಾಡಿ ಕಿಶೋರ್ ಬಂಡಾರ್ಲ ಪುನಚ್ಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಅಡ್ಡ ನಂಬರ್ ದಿರ್ಲ ಹಲೋ ನೆತ್ತಬೆರಿಕೆ ಬಲದಮಲ ವಿಭಾಗದಲ್ಲಿ ತಯಾರಾದ ಗೆರ್ದಡೆ ಬೋರ್ಡ್ ಅನ್ನ ಸಹಕಾರ ಕೊರಡು ಸೆಮಿಫೈನಲ್ ದ ಸಾಲ್ದಿರ್ಲು ತಯಾರಾವಡು ಕೊಳಚೂರು ಕೊಂಡೋಡು ತಗ್ಲ ಮಿಜಾರು ತಯಾರಾವಡು ಅಣ್ಣ ಪುತ್ತೂರು ಸರೋವರದ ಬರಡು ನಾವಿಡದ ವಿಭಾಗದ ಫೈನಲ್ ದ ಕರೆದಿಪ್ಪಾರೆ ತುಕ ಹೊರನಾಟ ಬಲ್ದಾಗ ಗಂತು ಅಂತೇಳಿ ತುಕ ಬಲೆ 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 ಒಟ್ಟು ಬಲೆ ಹಲೋ ಓ ನಾವರ್ದ ಮಲ ವಿಭಾಗದ ಫೈನಲ್ ನ ಕರೆದೆತ್ತರು ಎಂಚ ಕೋಟಿಕರ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಸಾಂತಿಯರ್ನರ್ಲೆಗ್ ಚೆನ್ನೈಕರ ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ಟನೆರ್ಲೆಗ್ ಪಲ್ಲೆಡುತ್ತು ಬಲೆ ನಾರಾವಿ ಯುವರಾಜ್ ಜೈಂಡ್ರ ನೆರಲು ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ವಂಜನ ನಂಬರ್ ದಿರ್ಲು ಕೋಟಿ ಕರೆಕ್ಟ್ ನಾ ಅಡ್ಡಪಲದಿ ಭಾಗದ ಕುಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕರೆಕ್ಟ್ ತಯಾರಾವಂದುಲೇರು ಹಲೋ ಇತ್ತೆದ ಸುತ್ತು ಬುಡ್ರಾಪಿಲ ಕನೆ ಬರಡು ಬುಡೋಡಿ ಬುಡ್ರನೆ ಲೆತ್ತನಿ
ಆಪೋಸಿಟ್ ಅಡಿಗೆ ಪಿರಮಲ್ಪಲೆ ರೆಡ್ ಬಾಲ್ ತಗಲ್ಲ ಪಿರಮಲ್ ರೆಡ್ ಬಾಲ್ ತಗಲ್ಲ ಆಪಿನ ಬರೋಡು. ಹಲೋ ಹಲೋ ಇತ್ತ ಪಂಡಾರಿ ಇತ್ತೊಂದು ಸುತ್ತೂರು ಎಂಗ್ಳು ಬಿಟ್ಟು ಪಂದ್ ಪಂಡಾರು ಆಚಿಗೆತಿ ಹೌದಾನೆ ಅಬುಜಿಗೆ ಗಂತರು ತುಂಬಕೊಂಡು ಆಪಣಿ ಬೇಕಾ ಗಂತರು ತುಂಬ ಬತ್ತದ ಬಿಡ್ರ ಆಪುಂಡ ಬುಡ್ಬುಜಾರ ಬುಡ್ಪುಜಾರ ಎಂಚೆ ಬುಡ್ಪಿನಿ ಆಬುಜಾ ಅಂಚನದ ಗಂತರು ತುಂಬ ಬರ್ಬುಣು ಗಂಟೆ ತೋಡು ರೆಡ್ ಬಾಲ್ ತಗಲನ ಬಲಿ ಬಲಿ ಲೆತ್ತುನಿ ಬಲಿ ಅಣ್ಣ ಕೊಳಚೂರು ಕೊಂಡೋದಕ್ಕಲ್ಲ ಮಿಜಾರ ಪ್ರಸಾದ ನೀಡದಕ್ಕಲ್ಲ ನೋಡಣ್ಣ ಗಂಟೆಡಿ ಉಂಟಲೆ ದಾಯಿ ದುಂಪ ತುಂಬೋಪರು ಆಪುಜಿ ಅಡಿಗೆ ಪಿರ ಮಲ್ಪಲೆ ಉತ್ತುಕೊಂಡು ಆಪುಂಡ ಪಿರಮಲ್ಪಲೆ ರೆಡ್ ಬಾಲ್ ತಗಲ್ಲ ಬುಟ್ಟನೆ ಪರೋಡಣ. ಹಲೋ ಹಲೋ ಪೊರ್ತಾಂಡು ರೆಡ್ ಬಾಲ್ ತಗಲ್ಲ ಪೊರ್ತಾನು ಸಾಕಾರ ಕೊಡು ಬಯ್ಯದ ಪೊರ್ತುಲ್ಲ ಅಂದ್ರೆ ಬೊಕ್ಕ ಮೊಗಲ ಬತ್ತದ ಪೊರ್ತಾನು ಅದೇ నీళ్ళు ఉంతావరా అడిగి ఉంతావరా నీళ్ళు బలి లెత్తు మిలానే బలి ಹಲೋ హలో ಒಂದೊಂದು ಸಾಲು ಬತ್ತನ ಬೊಕ್ಕಲ್ಲ 4 ಸಾಲು ಸೆಮಿಫೈನಲ್ ಸಾಲು ಉಂಡು ಅದೇ ಅಂದತೆ ಉಂಡು ನಾರವಿ ತಗಲಿ ಚೆನ್ನೈ ಕರೆಕ್ಟ್ ಬೋಳಾರ ತಗಲಿ ಕೋಟಿ ಕರೆಕ್ಟ್ ನಡ್ಪಾಲ್ ತಗಲಿಲ್ಲ ಎದಗಾಪುನಿಗೆ ಎದಾಲ ಚೂರು ಗಂಟು ಬಂದಾಗ ಚೂರು ಗಟ್ಟಿ ಮತ್ತದು ನೀರ್ಲೇನಿ ತಾಯಿ ಪತ್ತೋಂದಿ ಪೋಪಿನಿ ಒಂಜಿ ಪಜ್ಜ ಬಂಡ ಒಂಜೇ ಪಜ್ಜ ಬರೋಡು ಬಲಿ ನೀಗುಂತವರಾ ಪಿರಮಲ್ಪಲೆ ಗಂಟೆ ಅಂತೇಳಿ ತಕ ಪಿರಮಲ್ಪಲೆ ಗಂಟೆ ಅಂತೇಳಿ ನಡ್ಬಾಲ್ದಾಗ ಪುಡ್ತಾಂಡು
ಬಲೆ ಬುಟ್ಟನೆ ಲೆತ್ತು ಲೆತ್ತು ಹಲೋ ದಾದ ಸಮಸ್ಯೆ ಇರಲಿರು ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಉದ್ಯಮಿಲೈನಂಚಿನ ಶ್ರೀಯುತ ಸುದರ್ಶನ್ ಶೆಟ್ಟಿ ಸಾಮೆದಡಕ ಮೇರೆ ಪಾಲಪಡೆತೇರೆ ಅರೆಗೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದುಲ್ಲ ರಟ್ಟಪಾಲದಲ್ಲ ಪೊಡ್ತಾನ ರಟ್ಟಪಾಲದಲ್ಲ ಸಾಕರ ಕೊಡೋಣ ಇದು ಬುಟ್ಟನೆ ರಟ್ಟಪಾಲದಲ್ಲ ಬುಟ್ಟನೆ ಹಲೋ ಓ ಓ ಒಂದೊಂದು ಸಾಲಿಗೆ ಈತಿತ್ತು ಪೊರ್ತು ಮಲ್ತಂದ ಏತು ಪೊರ್ತುಗು ಮುಗ್ಗಿ ಅಡೆ ಉಂತಲೆ ಉಂತವರ ಉಂತಲೆ ನಿಗಿಲ್ ಬಲ್ಲ ನಿಗಿಲ್ ಇರ್ತೀನಿ ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟೋಡು ಉದ್ಯಮಿಲು ಶ್ರೀ ಸುರೇಂದ್ರ ರೈ ನೇಸರ ಮೇಲೆ ಪಾಲ್ಪಡುತ್ತೀರಿ ಅರೆಗೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ ನಾರವಿದಾಗಲು ಚೆನ್ನೈ ಕರೆಕ್ಟ್ ಬೋಳಾರದಾಗಲು ಕೋಟಿ ಕರೆಕ್ಟ್ ನಾರಾವಿ ಇವರ ಜನರಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಅಡ್ಡಬಲ ವಿಭಾಗದ ಕುರಂಜಿ ಸೆಮಿಫೈನಲ್ ದ ಸಾಲೆ ಚೆನ್ನೈ ಕರೆತ್ತ ನಾರಾವಿ ಯುವರಾಜ್ ಚೈಂದ್ರನೆರ್ಲು ಭಾಗವಹಿಸಿನ ಅಡ್ಡಬಲ ವಿಭಾಗದ 7 ಜತೆರಲಿಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ನಾರಾವಿ ಯುವರಾಜ್ ಚೈಂದ್ರನ್ ಅಡ್ಡಬಲ ವಿಭಾಗದೆರ್ಲು ತಾಟಿ ಭಟ್ರ ಬನ್ನಿ ಮದತ್ತೆ ಬೈನ ನಿಗಳಿಗೆ ಫೈನಲ್ ಪ್ರವೇಶ ಮಲ್ದನ ನಾರಾವಿ ಯುವರಾಜ್ ಚೈಂದ್ರನ ಅಡ್ಡಬಲದೆರ್ಲಿನ ಗಿಡ ಏನಾರು ಬಡ್ಕಳ ಹರೀಶರು ಬೇರೆಗಳನ್ನು ತಾಟಿ ಬೊಟ್ಲಿದ ಅಲ್ಲ ಒಂದು 13:77 ಚೆನ್ನೈ ಕರೆತ 14:44 ಕೋಟಿ ಕರೆತ ಅಡ್ಡಬಲ ವಿಭಾಗದ ಫೈನಲ್ ಕರೆದಪ್ಪರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ನಾರಾವಿ ಯುವರಾಜ್ ಜನರಲ್ ಬರೋಣ ಅಣ್ಣ ಕೊಳಚೂರ್ಕೊಂಡು ನೋಡಿದಾಗಲ್ಲ ಬಲಿ ಇತ್ತು ಏರ್ ಬತ್ತೀರಿ
ಮಿಜಾರ್ದಾಗ್ಲೂ ಕೊಳಚೂರು ಕೊಂಡೋಡ್ದಾಗ್ಲು ಬರೋಣ ಕೊಳಚೂರು ಕೊಂಡೋಡ್ದಾಗ್ಲಿ ಕೂಡಲೇ ಪೋಡನ್ನಿಗ್ಲಿ ಅಣ್ಣ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ ನೇರ್ಲು ಬರೋಡು ಬರ್ತಾರೆ ಬರ್ತೀರ ಆತ್ಮೀಯ ಕಂಬಲಾಭಿಮಾನಿಗಳೇ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಶ್ರೀಯುತ ಜಬ್ಬಾರ್ ಮ್ಯಾಂಗ್ಳೂರ್ ಫರ್ನಿಚರ್ ಎನ್ನ ಮಾಲಕರು ಈ ಕಂಬಲ ಕೂಟಡು ಪಾಲು ಪಡೆತೇರು ಅವರಿಗೆ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಅಂಚಿನ ಸ್ವಾಗತವನ್ನು ಬಯಸೊಂದಲ್ಲ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ದಿರಲು ಕೋಟಿ ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಿರಲು ಚೆನ್ನೈ ಕರೆಕ್ಟ್. ಬಲದಮಲ್ಲಿ ಭಾಗವಹಿಸಿನ 18 ಜೊತೆರ್ಲೆಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರ ಹೊಂದಲೇರಿ ಕೊಳಚೂರು ಕೊಂಡೊಟ್ಟು ತಗಲ ಮಿಜಾರು ಪ್ರಸಾದ ನಿಲಯದಿರಲಿಲ್ಲ. ಕೋಟಿ ಕರೆಕ್ಟ್ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಎನ್ಗಡೆ ಅವನಾರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್. ಚೆನ್ನೈ ಕರೆಕ್ಟಿಪ್ನ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಎನ್ಗಡೆ ಅವನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ್. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕೆರೆಟುಲ್ಲ. ಚೆನ್ನೈ ಕೆರೆಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಿರಲಿಲ್ಲ. ಕೋಟಿ ಕೆರೆತ ತರಪುನ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲರ್ಲಿಂಗಿಡವೇರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್. ಚೆನ್ನೈ ಕೆರೆತ ತರಪುನ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದ ಬಲದ ಮಲ್ಲರ್ಲಿಂಗಿಡವೇರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ದಿರಲು ಕೋಟಿ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಿರಲಿಲ್ಲ ಚೆನ್ನೈ ಕರೆಕ್ಟ್.
ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ 2ನೇ ನಂಬರ್ದಲ್ಲಿಗೆ ಚೆನ್ನೈ ಕೆರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 1ನೇ ನಂಬರ್ದಲ್ಲಿ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಕೊಳಚೂರು ಕೊಂಡೊಟ್ಟದಕ್ಕಲ್ಲ ಮಿಜಾರು ಪ್ರಸಾದ್ ನಿಲಯದಕ್ಕಲ್ಲ ಬಜಗೋಲು ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ರು ಕೊಳಚೂರು ಕೊಂಡೊಡ್ದ ಸುಕುಮಾರ್ ಶೆಟ್ನ ಬಲದಮಲ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಬಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದಮಲ್ಲ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡು ಕುಟೋಡು ನಾಯರ್ದಲ್ಲಿ ವಿಭಾಗದ ಪವನ್ ಸಾಲಿಯಾನ್ ಬೆಲ್ಲಾರ ಕೊಂಡಪುಡಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯಾಧ್ಯಕ್ಷರು ಪಾಲ್ಗೊಂಡಿದ್ದಾರೆ. ಅವರಿಗೆ ಕಂಬಳ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ಪುತ್ತೂರು ಸರ್ವೆ ಬಟ್ಟಿಯಾಡಿ ಕಿಶೋರ್ ಭಂಡಾರನಿರುಳ್ಳ ಪುನಚ ಬಯಲಗುತ್ತು ಕಿಯಾರ ರಂಜಿತ್ ರೈಕುಲ 2ನೇ ನಂಬರ್ದಿರುಳ್ಳ ಇಂಗಲ ಮೋಕೆದರ ತೀರ್ಪುಗಾರರು ಪ್ರಧಾನ ತೀರ್ಪುಗಾರರು ಶ್ರೀಯುತ ಸುಧಾರಕರ ಶೆಟ್ಟಿ ಮೊಗೆರೋಡಿ ಮೇರೆ ಮಿತ್ತ ಚಾವಡ್ ಉಪಸ್ಥಿತರುಳ್ಳೇರು ಬಾರಿ ಪೊರ್ಲದ ವ್ಯವಸ್ಥೆಯನ್ನು ಮಲ್ತು ಕೊರತು ನಂಗೆ ಮಾತ ಸರ್ವ ರೀತಿಯ ಸಹಕಾರ ಕೊರನ ಮಾನ್ಯ ಮೊಗೆರೋಡಿ ಸುಧಾಕರ್ ಶೆಟ್ರಿಗೆ ಕಂಬಳದ ಅಧ್ಯಕ್ಷರಾಯ ಎನ್ ಚಂದ್ರರಾಜ್ ಶೆಟ್ಟಿ ಶಾಲದ ಮಾನಾದಿಗೆ ಮಲ್ತೊಂದುರ್ಲೇರು ಬಲೆ ಪಿರಬಲೆ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲ ದಾಖಲೆ ಸೆಮಿಫೈನಲ್ ಸಾಲ ದಾಖಲೆ ಬರೋಡು ಕರೆ ತೊಲೆ ಬಲೆ 2 ಬಾಲ್ ದಾಖಲ ಕೊಳಚೂರು ಕೊಂಡೊಡ್ದಾಗಲೇ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ ನಿಲಯದಾಗಲೇ ಚೆನ್ನೈ ಕರೆಕ್ಟ್ ವೀರಕಂಬ ಜಯಂತ ಶೆಟ್ಟಿ ಕೋಡೆಲ್ಲ ಇತ್ತ ಚಂದ್ರನ ನಂಗೊಂಚೂರು ಪಾತೆ ನಾಡೋನು ಉಳ್ಳೇರು ಜಯಂತಣ್ಣ ಈ ಭಾಗೋಡಿತವರ ಮಿತ್ತ ಚಾವಡಿಗಿರಿ ಬರಡು ವೀರಕಂಬ ಜಯಂತ ಶೆಟ್ಟಿ ಈ ಭಾಗೋಡಿತ್ತರ ನಾಡ ಅವರ ಎಂಕೆಲ ಮೋಕೆಡಿ ಅವರ ಮಿತ್ತ ಚಾವಡಿ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಬಲೆ 2 ಬಾಲ್ ದಾಖಲೆ ಬಲೆ ಗಂತ ಬಲೆ ಅವರ 2 ಬಾಲ್ ದಾಖಲೆ ಬುಡಬನ ಅಂತ ಬರ್ತಾರೆ
ಓ ಬುಡ್ಮನ್ ಹಂತಕ್ಕೆ ಬತ್ತೇರೆ ರಡ್ಡ ಪಾದಕಲ ಬಲ್ಲ ಕೊಡ್ದಾದು ಅವರ ಗಂತ ಬತ್ತೇರಿ ಹಾ ಒಂಜಿ ಪಾದಕಲ ಸಂದರ್ಭ ಒಳ್ಳೆಯದು ಅಂದ ಕೂಡ್ಲೆ ಅವರ ಗಂತ ಬತ್ತ ಉಂತಾರ ಉಂಡು ಹಾ ಒಂಜಿ ಕ್ರಮ ಉಂಡತೆ ಉಂತುನ ನಾಲೇರ್ಲ ಅಂದ ಇದು ಬೊಕ್ಕ ಬುಟ್ರನೆ ಬರುಡು ಅಕಲ್ ಸಾಕಾರ ಕೊರುಡು ರಡ್ಡ ಪಾದಕಲ್ಲ ಬುಟ್ರನೆ ಬರುಡು ಹೊರ ಬಲಿ ರಡ್ಡ ಪಾದಕಲ ಹೊರ ಬಲಿ ಗಂತ ಬಲಿ ರಡ್ಡ ಪಾದಕಲ ಅಣ್ಣ ನಾಯದಲ್ಲಿ ಬಗದ ಸಾಲ್ ದಾಖಲೆ ಸೆಮಿಫೈನಲ್ ಸಾಲ್ ದಾಖಲೆ ಬೆಲ್ಲಾರೆ ಕೊಂಟಪುಣಿ ಗುತ್ತಿಗೆ ಸುರತ್ಕಲ್ ಪಾಂಚಜನ್ಯ ಪುತ್ತೂರು ಸರ್ವೆ ಬಟ್ಟಾಡಿ ಪುಣಚ್ಚ ಬೈಲ ಗುತ್ತು ಬರ್ಬಾರೆ ಹಲೋ ಓ ಅಡ್ಡಪಲ್ಲದೆ ಭಾಗದ ಫೈನಲ್ ಕರೆದಿತ್ತೇರಿ ಎಂಚ ಕೋಟಿಕರೆ ಏರೆಗೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರ್ಲೆಗೆ ಚೆನ್ನಯ್ಯ ಕರೆ ನಾರಾವಿ ಯುವರಾಜ್ ಶೇಂಡ್ರನ ಅಡ್ಡಪಲ್ಲದೆ ಭಾಗದಿರ್ಲಿ ಆರ್ಕೆ ದಕ್ಕಲವರ ಪ್ಲಾಸ್ಟಿಕ್ ಫ್ಯಾನ್ ಪಾಡನ್ನ ಆರ್ಕೆ ಮೊನಪಣ್ಣ ಒಂಜಿ ವೇದಿಕೆದ ಫ್ಯಾನ್ ಪಾಡ್ಲವರ ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ನ ಮಧ್ಯದಲ್ಲಿ ಕೋಟಿ ಕರೆಟ್ ಬಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜನ ನಂಬದಲ್ಲೂ ಚೆನ್ನೈ ಕರೆಟ್ ಸುರೂತ ಸೆಮಿಫೈನಲ್ ದ ಸಾಲು ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡ್ ಕೊಳಚೂರು ಕೊಂಡೋಟು ತಕಲ್ಲ ಮಿಜಾರು ಪ್ರಸಾದ ನಿಲಯ ತಕಲ್ಲ ಹಲೋ ಓ ಪೂರ ಲೈಟ್ ಪೊತ್ತಡ ಇದಕ್ಕೆ ಬಿಡ್ಬಲೆ ಹಾ ಹಲೋ ಓ ಹಾ ನನ್ನ ಬುಡ್ಬಲೆ ಬುಟ್ರಾಣಿ ಬಲಿ ಬಲಿ ರಡ್ಡ ಬದಕ ಬಲಿ ಹೊರಗಂತ ಉಂತಲೆ ಬಲಿ ನಾಯರ್ದಲ್ಲಿ ಭಗತ ಸಾರ್ದಕ್ಕಲು ಬರಡು ಬೆಲ್ಲಾರೆ ಕೊಂಟಪುಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ನ ಒಂಜನ ನಂಬದಿರುಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯಪ್ಪ ಚಾರಣೆರುಳ ಪುತ್ತೂರು ಸರ್ವೆ ಬಟ್ಟಾಡಿ ಕಿಶೋರ್ ಭಂಡಾರುಳ ಪುಣಚ ಬೈಲ ಗುತ್ತು ಕಿಯಾರ ರಂಜಿತ್ ರಾಯ್ಕುಲ್ನ ರಡೇ ನಂಬರ್ ದೇರುಳ ಬಲೆ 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 ದುಮ್ಮದ ವಿಚಾರವನ್ನು ಪ್ರಸಾದ ನಿಲಯದಾಗಲಿ ಚೆನ್ನೈ ಕರೆಕ್ಟ್ ಈ ಒಂದು ಪ್ಲಾಸ್ಟಿಕ್ ಬಾರಿ ತುಂಬ ಗೊತ್ತೈತೆ ನಮಗೆ ಗೊತ್ತು ಅವು ಐಟೆ ದಾಖಲೆ ರಂಚೆ ಪೂರ್ತಿ ರೆಕಾರ್ಡ್ నుంచి ಬಂದುಂಡು
ಡೀಲ ಒಂಜಿ ಕಂಬಳ ಅಡಿತ್ತಂದು ಈ ಸಾಲು ಪಾಡ್ನೊಗ್ಲಿ ಬಾರಿ ಮಲ್ಲ ಬಂಗ ಆಂಡಲ ಆ ಒಂಜಿ ಕಂಬಳದ ಮಿತ್ತ ಪೆರ್ಮೆಡ್ ಕಂಬಳ ಕ್ಷೇತ್ರ ಒಂಜಿ ಬಾರಿ ಮಲ್ಲ ಸಾಧನೆ ಇರು ಕಟ್ಟಣದ ಮೂಲಕಲ ಒಂಜಿ ಕಂಬಳ ಕಟ್ಟಪಾಡಿದ ಕಂಬಳ ಮುಖಾಂತರ ಒಂಜಿ ಸಾಧನೆ ಮಲ್ತನಾರು ಇತ್ತೆ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರ ಇರ್ಮಾರ್ ರೋಹಿತ್ ಹೆಗ್ಡೇರ್ ದಾಯ ನೆನವರಿಕೆ ಮಲ್ತೊಂದುಲ್ಲೆ ಪಂಡ ಆರ್ನ ಒಂಜನ್ ನಂಬರ್ದ ಪಾರು ಇತ್ತಿನಾರು ನಮ್ಮ ಒಂಜಿ ವೀರ ಕಂಬದ ಕಲೆಗೆಲ್ಲ ಈ ಪುತ್ತೂರು ಕಂಬಳ ಒಂಜಿ ಭಾರಿ ಮಲ್ಲ ಅವಿನಾಭಾವ ಸಂಬಂಧ ಅವು ವೀರಕಂಬ ಎಂಕಲ ಹಿರಿಯರ ನಿತ್ಯ ಫೋನ್ ಮಲ್ತೀರು ಸೀನನ್ನದ ದುಪ್ಪು ಅತನ ತಿಮ್ಮಪ್ಪಣ್ಣೆ ದುಪ್ಪು ಮುಕ್ಕಳು ಮಾತ ವೀರಕಂಬದ ಆ ಒಂಜಿ ಕಂಬಳದ ಪರಂಪರೆದ ಇಲ್ಲವು ಅಲ್ಪ ಜನ್ಮ ಪಡೆಯಿನಾರು ಎಂಕಲ ವೀರಕಂಬ ಜಯಂತ ಶೆಟ್ರು ಒಂಜಿ ಉದ್ಯಮಿಲ ಒಂದು ಅಪಗ ಎರುತೊಟ್ಟಿಗೆ ಪಾರೋಣ ಒಂಜಿ ಮಲ್ಲ ದೇಕಿದ ಓಟಗಾರರ ಒಂದು ಎಂಕಲೊಟ್ಟಿಗೆ ಪುತ್ತೂರು ಕೂಟಗಳು ಅನೇಕ ಸಹಕಾರ ಕೊಡ್తున్నారు ವೀರಕಂಬ ಜಯಂತ ಶೆಟ್ರೇನು ಚಂದ್ರಾ ಶೆಟ್ರು ಪ್ರೀತಿಡು ಎರ್ಮಾಲ್ ರೋಹಿತ್ ಹೆಗ್ಡೇರಿನ ಇರ್ಲೆಗೆ 13 ವರ್ಷ ಗೆಡತದ ಭಾರಿ ಬಹುಮಾನ ಪಡೆದು ಕೊಡ್తున్నారు ಪಡೆಯರ ಒಂಜಿ ಓಟಗಾರರಾದ ನೇತೃತ್ವ ಮಲ್ತನಾರು ವೀರಕಂಬ ಜಯಂತ್ ಶೆಟ್ಟರಂದ್ರೆ ಈ ಸಂದರ್ಭಡು ನೆನಪು ಮಲ್ತೊಂದುಲ್ಲೆ ಅರೆಗೆ ಚಂದಾಸಣ್ಣೆ ಕಂಬಳದ ಅಧ್ಯಕ್ಷರು ಶಾಲು ಪಾರ್ದು ಪೊರ್ಲೋಡು ಮೋಕೆಡು ಸ್ವಾಗತ ಮಲ್ತೊಂದು ಮಾತೆರ ಪರವಾದ ವಿನಂತಿ ಮಲ್ತೊಂದುಲ್ಲೆ ದಾಯಪಂಡ ದುಂಬುದ ಆ ನೆನಪು ನನಾದು ವರ್ಷ ಈ ಪುತ್ತೂರದ ಕೂಟೋಡು ಒರಿದು ಬರೋಡು ಪನ್ಪುಣ ದೃಷ್ಟಿಕೋನ ನೆನ್ನೆ ಮಲ್ತೊಂದುಲ್ಲಣ್ಣ ಹಲೋ ಓ ಓ ದುಮ್ಮಪಿರಾಣಿ ಪೋಂದಿ ಪುನತ್ ಅತ್ತವರ ಒಂಥರ ಪಂಡು ನಾನಿತ್ತ ರೆಡ್ ಪಾಲ್ದಕ್ಕೆಲ್ಲ ಪಿರ ಬತ್ತದ ಪುಟ್ರನೇ ಬರ್ರ ಬಲಿ ತಡ ಅಪ್ಪನಾತ ಆತಂಡು ನನ್ನ ತಡ ಆಯರಜ್ಜಿ ರೆಡ್ ಪಾಲ್ದಕ್ಕೆಲ್ಲ ಸಾಕಾರ ಕುರುಡು ಬಲಿ ಬುಟ್ರಾಣಿ ಜಾಗತ ಮಂತ ಲಾಟ ಬಾಲ್ದಕ್ಕಲ್ಲ ಪೆರಬಲಿ ಲಾಟ ಬಾಲ್ದಕ್ಕಲ್ಲ ಬುಟ್ರಾಣಿ ಬರಡು ಲಾಟ ಬಾಲ್ದಕ್ಕಲ್ಲ ಬಲೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ ರೆಡ್ಡ ನಂಬರ್ ತೆರಲು ಕೋಟಿ ಕರೆಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂದೇ ನಂಬರ್ ತೆರಲು ಚೆನ್ನೈ ಕರೆಟ್ ಬಲದ ಮಲ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸಾಲ್ ಬಲಿ ಪೆರಬಲಿ ಹಲೋ ಓ ಓ ಪುಟ್ರಾಣಿ ಬರೋಂದುಳ್ಳೇರು ಕೊಳಚೂರು ಕೊಂಡೊಡ್ದಾಗ್ಲಿ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ ನಿಲಯದಾಗ್ಲಿ ಚೆನ್ನೈ ಕರೆಕ್ಟ್ ಬಲದ ಮಲ ವಿಭಾಗದ ಸುರುತ ಸೆಮಿಫೈನಲ್ ಸಾಲ್ದೆರ್ಲು ಹಲೋ
ಗಂತಡೆ ಉಂತಲೆ ಗಂತಡೆ ಸರಿ ಮಂತೊಲ್ಲೆತ್ತ ದುಮ್ಮು ದುಮ್ಮು ಪೋಣಂದ ಏರ್ಲೇನ್ ಲೆತ್ತೊಂಡ್ರ ಪುಂಡ ರಡ್ಡು ಪಲ್ದಕ್ಕಲ್ಲ ಗಂತಡೆ ಉಂತಲೆ ತಡ ಮನ್ಪೋರ್ಚಿ ಎರ್ಲು ಉಂತುಬ ಉಂತಂದಾಲೆಜ್ಜಿ ಅಡೆಗೆ ಸರಿ ಮಂತ ಉಂತಲೆ ರಡ್ಡು ಪಲ್ದಕ್ಕೆ ನಾಯಕದಲ್ಲಿ ಭಾಗದಕ್ಕಲೆ ಒಳ್ಳೆ ಬೆಲೆ ಸಾಲ ದಕ್ಕಲೆ ಬೆಲ್ಲಾರೆ ಕೊಂಡಿ ಗೊತ್ತು ಸುರತ್ಕಲ್ ಪಾಂಚಜನ್ಯ ಪುತ್ತೂರು ಸರ್ವೆ ಬುಟ್ಟಾಡಿ ಪುನಚ್ಚ ಬೈಲ ಬ್ಯಾರಿಗೇಟ್ ಉಲೈ ಬೈದಿನ ಜೋಕ್ಲೆ ಒಂತೆ ಪಿದಾಲಿ ಪುಲಿ ಓ ಆ ಜೋಕ್ಲೆ ಬ್ಯಾರಿಗೇಟ್ ಉಲೈ ಬೈದ ನಿಗೆ ಲಂಚ ಬೋಲೆ ಒಂತೆ ಪಿದೆ ಬುಲಿ ಪಿರ ಬುಲಿ ಪಿದೆ ಉತ್ತಲಿ ಬ್ಯಾರಿಗೇಟ್ ಪಿದೆ ಉತ್ತಲಿ ಆ ರಡ್ಡು ಜೋಕ್ಲ ಕುಡಂಜಿ ಬಾಲೆ ಉಂಡು ಅಲ್ಪ ಉಲೈ ಪೋನ್ನ ಓ ಅಣ್ಣ ಆ ಬಾಲೆ ಕೊಂಚ ಪಲ್ಲೆ ಅಲ್ಪ ಇತ್ತನಾಗ್ಲು ಟಿ ಶರ್ಟ್ ಬಾರ್ದನ ಬಾಲೆ ಬುಟಾಣಿ ರೆಡ್ ಪಲ್ದಕ್ಕಲ್ಲ ಬುಟಾಣಿ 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 ಅಡಿಗೆ ಅಡಿಗೆ ಉಂತೋಡು ಎರುಪತ್ರಗಳು ಮಾತ್ರ ಮಂಜೊಟ್ಟು ಉಂತೋಡಣ್ಣ ಅಲ್ಲಿ ಮಂಜೊಟ್ಟು ಉಂತದು ಉಪ್ಪುನಕಲ್ ಒಂಜಿ ವಿನಂತಿ ಮಾಡ್ತಲ್ಲ ಬತ್ತೇರು ನಮ್ಮ ಬೊಲ್ದು ಮುಂಡಾಸದ ಸ್ವಯಂ ಸೇವಕರು ದಯಮಲ್ತ ಅವಳು ಅನಗತ್ಯವಾದ ಬೇಲೆ ಇಜ್ಜಂದೆ ಖಾಲಿ ಫೋಟೋ ದೆಪ್ಪ್ಯಾರನ ಪಾತೆರಿಯರ್ನ ಉಂತುನಕಲು ಅಣ್ಣ ಮಂಜೊಟ್ಟು ಪಿದಾಯ ಬಲೆ ನಿಕ್ಕಲು ಮಂಜೊಟ್ಟು ಪಿದಾಯ ಬಲೆ ನಿಕ್ಕಲು ಬತ್ತೇರಲ್ಲ ಪಂಚೂರು ಪಿದಾಯ ಕಡಪುಡ್ಲ ಅಣ್ಣ ನಿಕ್ಕಲು ಮಂಜೊಟ್ಟು ಪಿದಾಯ ಬಲೆ ಏರು ಸರಿ ಪಂಪೇರಾರು ಹಲೋ ಓ ಗಂತಕ್ಕೆ ಬತ್ತಿನ ಬಕ್ಕ ಇರ್ಲಿ ಗಟ್ಟಿ ಮಲ್ತು ಉಂತವ್ರು ಉಂತವಡು ದಾದಂದು ಏತ್ ಪುರ್ತಾತ ನಲ್ಲ ನನ್ನ ತಡ ಮನ್ಪುಣ ಸರಿಯತ್ತ ನಮ್ಮ ಸರಿ ಮಂತ ನಡಿ ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟುಡು ಗೌರವಾನ್ವಿತ ಕೃಷ್ಣಪ್ಪ ನಿವೃತ್ತ ಅರಣ್ಯಾಧಿಕಾರಿ ಮೇರೆ ಪಾಲು ಪಡೆತಿರು ಅರೆಗೆ ಕಂಬಲ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದುಲ್ಲ ಅಣ್ಣ ಏರ್ಲ ಪ್ಲಾಸ್ಮನ್ ಪೊರ್ಚಿ ಫೋಟೋಗ್ರಾಫರ್ ಇತ್ತಾರ ಬರಿಕ ಬೋಲಿ ಫ್ಲಾಶ್ ಬೋರ್ಡ್ ಜಿತ್ತಿನ ಫೆಡ್ ಲೈಟ್ ಮಾಡ್ದೆ ಅವು ಯಾವ ಆಯ್ತಾ ಲೈಟ್ ಯಾವ వీడియోగ్రాఫింగ్ మనుపులే అండ్ పట దిప్పున ప్లాస్ పాడు జాతి బలి ಕೊಳಚೂರು ಕೊಂಡೊಟ್ಟದಾಗಲೇ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ ನಿಲಯದಾಗಲೇ ಚೆನ್ನೈ ಕರೆಕ್ಟ್ ಹಲೋ ಈ ಸುತ್ತೂರು ಬಿಡ್ರಾನೆ ಬರೋಡು ಈ ಸುತ್ತೂರಿತ್ತು ಬಿಡ್ರಾನೆ ಬಾ ಬುಟ್ರಾನೆ ಬರೋಡು ಆ ಜೋಕ್ಲೇನ್ ಒಂತೆ ಪಿರೇ ಉತ್ತಲೆ ಅಣ್ಣ ಆ ಬ್ಯಾರಿಕೇಡ್ ಉಲೈ ಬೈದಿನ ಜೋಕ್ಲೇನ್ ಮಾತು ಪಿದಲೆ ಪಡು ಅಲ್ಪ ಏರ್ ಮಾತ ಪೋಷಕರನ್ನ ಗುಲ್ಲಾರ ಆ ಜೋಕ್ಲೇನ್ ಹಂಚಿಲಿ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬಲುದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲೆ ಕೋಟಿ ಕರೆತ್ತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ರಡನೇ ನಂಬರ್ದಿರ್ಲು
30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕುಟ್ಟಡು ಭಾಗವಹಿಸಾಯನ ಬಲದುಮಲಿ ಭಾಗದ 18 ಜತೆರ್ಲೆಡೆ ಸುರತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ 2ನೇ ನಂಬರ್ದಿರ್ಲು ನಿಖಿಲಿಗೆ ಹೊರಗೆ ಬಂದ ಹೊರನೇನ ಹೊರ ತಾಟಿ ಬೊಟ್ಟಲೇನ ಹೊರ ಅಭಿನಂದನೆ ಕೊರಕಾಗ್ಲಿಗೆ ಫೈನಲ್ ಪ್ರವೇಶ ಮಲ್ದನಿರ್ಲು ಫೈನಲ್ ಪ್ರವೇಶ ಮಲ್ದನ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಿ ನಿಗಡೇನಾರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರಿ ಇಂಬೆರೆಗಳನ್ನು ತಾಟಿ ಬೊಟ್ಲಿ 13-26 14-26 ಬೆಲ್ಲಾರೆ ತಗೊಳ್ಳೋಲಾರು ಬೆಲ್ಲಾರೆ ಓಲಾರಿ ಬೆಲ್ಲಾರೆ ತಕ್ಕಲು ಭಲೆ ಅಣ್ಣ ಬೆಲ್ಲಾರಿ ದಕ್ಕಲ್ ಬಲೆ ದಾದಾ ಎಕಾಡ್ಲೆ ಎತ್ತ ಬಂತಂಡು ಮತ್ತೆ ಬರೀಕ ಪುತ್ತೂರು ಸರ್ವದಕ್ಕಲ್ಲ ಪುನಃ ಬೆಲೆ ಗೊತ್ತಾಗಲ್ಲ ಅಣ್ಣ ನಾವೆಡ್ದಿಲ್ಲ ಸಾಲದಾಗಲಿ ನಿಗಲ ಸೆಮಿಫೈನಲ್ ಸಾಲು ಎಕಡೆ ಪಂತಂಗಳು ಬಲ್ಲುದ ಮಲ್ಲ ಒಂಜಿ ಸಾಲದ ಬೆರಿಕೆ ನಾವೆಡ್ದಲ್ಲಿ ಭಾಗದ ಸೆಮಿಫೈನಲ್ ಸಾಲ ತೆರಿಪಾದ ಮತ್ತೆ ಇರೇ ಗೊತ್ತೇ ಜೋಡ ಎಕಡೆ ಎರು ಲೆಪರಿಜ್ಜ ಬತ್ತರ ಬತ್ತಿಜರನ್ ತುವರಜ್ಜ ಪ್ರಕಾಶರ ನೇ ಓ ಬೆಲ್ಲಾರದ ಉಳ್ಳೇರು ಕರೆಕ್ಟ್ ಹಾ ನಮ್ಮ ಲೆಕ್ಕ ಬಾಡ್ನ ಏರು ಅಲ್ಲಿ ಗೇಟ್ ತಲ್ಪ ಉಂಡು ಒಂದು ಆಟ ಕೇಳಗೆ ಇರ್ಲು ಅಲ್ಪ ಅಂದೆ ಬತ್ತೇರು ಬತ್ತೇರು ಬನ್ಪೇರು ಸುರತ್ ಕಲ್ಲಗುಲ್ಲೇರಾ ಸೋತ್ಕ ತಗೊಳ್ಳೇರು ಅಣ್ಣ ಬಲೆ ಬೆಲ್ಲಾರಿ ತಕ್ಕಲ್ ಬಲೆ ಅಣ್ಣ ನಿಕ್ಲೆ ಬೆಲ್ಲಾರ ತಕ್ಕಲ್ ಬರ್ಪಾರ ಹೊರ ಬಲೆ ಎತ್ತೆ ಬೆಲ್ಲಾರೆ ಕೊಂಟಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನೆಲ್ಲ ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನೆಲ್ಲಿಗೆ ಚೆನ್ನೈ ಕರೆ ಬೆಲ್ಲಾರೆ ಕೊಂಟಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟ 1 ನಂಬರ್ದಲ್ಲಿ ಕಟ್ಪಾಡಿಸಿ ಕರಬರೋಡು ಹಲೋ ಭಾಗವಹಿಸಾದ 80 ರಾಜ 2 ಜೊತೆ ನಾಯರ್ದಲ್ಲಿ ಭಾಗಡು ಸುರೋತ ಸೆಮಿಫೈನಲ್ ಪ್ರವೇಶ ಮಂದಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಉಳ್ಳೇರು ಬೆಲ್ಲಾರ ಕೊಂಟಪಣಿ ಗೊತ್ತು ತಾಕಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ದಾಖಲೆ ಪಲ್ಲೆ ಅವು ಸುರತ್ಕಲ್ ಪಾಂಚಜನ್ಯದ ಎಲ್ಲೇನು ಗಿಡವನಾರ್ನ ಪುರುಲ್ ಅವು ಪೂರ್ತಿ ಪುದಾರ ಕೇಳನೆ ಅಲ್ಪ ನಕ್ರೆ ಗಿರೀಶ್ ಅಂತ ಕೊರಿ ರೆಕಡೆ ನೋಡಿ ಪಂಡ್ಯರ ಇಂಕ ಮದತ್ ಬೋಂಡು ಅಂದೆ ನಕ್ರೆ ಗಿರೀಶ ನಕ್ರೆ ಪಾಂಡಿ ಬಿಟ್ಟು ಇನ್ನ ಪುದಾರ ಒಂದು ಪಂಡ್ಯ ಇಜ್ಜಿಗೆ ನಕ್ರೆ ಗಿರೀಶ್ ಇಂದೆ ಆತೇನಾ ನಕ್ರೆ ಮಾಣಿಬೆಟ್ಟು ಮಾಣಿಬೆಟ್ಟ ಪಾಂಡಿ ಬೆಟ್ಟ ನಕ್ರೆ ನಡಿಬೆಟ್ಟು ಗಿರೀಶೇರು ಬೆಲ್ಲಾರ ಕೊಂಟಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ 1 ನಂಬರ್ದ ನಾಯರ್ದ ಇಲ್ಲಿ ಗಿಡವನಾರು ಬಾರಾಡಿ ಲತೇಶರು ಕೋಟಿಕಾಟಿಪ್ಪನ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ನಾಯರ್ದಲ್ಲಿ ಭಾಗದ ಎಲ್ಲಿ ಗಿಡವನಾರು ನಕ್ರೆ ನಡಿಬೆಟ್ಟು ಗಿರೀಶೇರು ಕಟ್ಪಾಡಿ ಶೇಖರ್ ಈ ತರಕ್ಕೆ ಬರೋಡು ಅಲ್ಲ ಗಿಡವನಾರ ದಯ ಬರೋಡು ಅಕ್ಕಲಿಗಾಗತ್ತೆ ಉಂಡು ಭಾಗವಹಿಸನ ನಾವೆಡ್ದಲ್ಲಿ ಭಾಗದ 82 ಜೊತೆ ಇರಲಿ ಸೆಮಿಫೈನಲ್ ಪ್ರವೇಶ ಮಲ್ತಿದ್ದು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರಡಿ ತಯಾರ ಒಂದುಲೇರಿ ಬೆಳ್ಳಾರೆ ಕುಂಟಿಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ 1 ನಂಬರ್ ತೆರಲು ಚೆನ್ನೈ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನೆರಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನೆರಲಿಗೆ ಚೆನ್ನೈ ಕರೆ ಬೆಳ್ಳಾರೆ ಕುಂಟಿಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ 1 ನಂಬರ್ದಲ್ಲಿ ಬಾರಾಡಿ ಲತೇಶರ್ ಬೆಳ್ಳಾರೆ ಕುಂಟಿಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ 1 ನಂಬರ್ದಲ್ಲಿ ಗಿಡವಿರು ನಕ್ರೆ ನಡುಬಟ್ಟು ಗಿರೀಶರೇ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನೆರಲಿ ಗಿಡವಿರು ನಾವೇರ್ಪುರ ಪಕರ್ ದಾಂಡೆ ಓ ನಾವೇರ್ಪುರ ಪಕರ್ ದಾಂಡ ಒಂಜಿ ಪಾದ ದಾಖಲು ಪಗಾರ್ದೇರು ಪಿರೊಂಜಿ ಪಾದ ದಾಖಲು ಪಗಾರ ರೊಲ್ಲೇರು
ഒരു സന്ദർഭപുരം ആവുന്നുണ്ട് ಅಂದ ನೆತ್ತ ಬೇರೇಕ್ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರನೆಲ್ಲ ಆತ್ಮೀಯ ಪುಣಚ ಕಂಬಳ ಬಯಲು ಗುತ್ತು ಅಭಿಮಾನಿಗಳೇ, ಕಿಯಾರ ರಂಜಿತ್ ರೈಕು ಮುಪ್ಪನೇ ಎರಡನೇ ವರ್ಷದ ನಂಬರ್ದಲ್ಲಿ ಪುತ್ತೂರು ಕೋಟಿ ಚಿನ್ನಯ್ಯ ಜೋಡುಕರೆ ಕಂಬಳ ಹಾಗೆ ಬರ್ತೀರಾ? ಅಕ್ಲ ಬರೋಡು ಕಿಸಾನ್ ಘಟಕದ ಪುತ್ತೂರು ತಾಲೂಕು ಅಧ್ಯಕ್ಷರೇ ಗೌರವಾನ್ವಿತ SP ಮುರಳೀಧರ್ ಕೆಮ್ಮಾರ ಮೇರೆ ಪಾಲು ಪಡೆತೀರಿ ಅರೆಗೆ ಕಂಬಳ ಕೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ನಾಯಕ ವಿಭಾಗದ ಸುರೂತ ಸೆಮಿಫೈನಲ್ ಸಾಲ್ ಫೈನಲ್ ಪ್ರವೇಶ ಮಂಪರ ಸ್ಪರ್ಧೆ ಬೆಲ್ಲಾರ ಕೊಂಟಿಪುಣಿ ಗುತ್ತು ದಕ್ಕಲು ಚೆನ್ನೈ ಕೆರೆಟ್ ಕೋಟಿ ಕೆರೆಟ್ ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲು ಅಣ್ಣ ನಾವೇಡ್ದಲ್ಲಿ ಭಾಗಡ ನಾನು ಒಂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪನು ಐತ ಬೆರಿಕೆ ಬಲದ ಮಲ್ಲ ಕೊಡೊಂಜಿ ಸೆಮಿಫೈನಲ್ ದ ಸಾಲು ಸೆಮಿಫೈನಲ್ ದ ಅಕೇರಿತ ಸಾಲ್ದಿರಲ್ಲ ನನಗೆ ತಯಾರಾವಡು ಯರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಒಂಜನ ನಂಬರ್ದಲ್ಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲ ತಯಾರಾವಡು ಶ್ರೀಯುತ ಕೇಶವ್ ನಾಯ್ಕೆರೆ ದರ್ಬೆದ ಕಿರಣ್ ಎಂಟರ್ಪ್ರೈಸಸ್ ದ ಮಾಲಕೆರೆ ಪುತ್ತೂರ್ದ ನಮ್ಮ ಕೂಟೋಡು ನಮ್ಮೊಟ್ಟಿಗೆ ಇತ್ತೊಂದು ಮಿತ ಚಾವಡ್ ಉಪಸ್ಥಿತರುಳ್ಳೇರು ಶ್ರೀಯುತ ಕೇಶವ್ ನಾಯ್ಕೆರೆನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಣ್ಣ ಬಲಿ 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 ರಡ್ಡು ಬಲ್ದಕ್ಲ ಬಲಿ ರಡ್ಡು ಬಲ್ದಕ್ಲ ಬಿಡ್ರಣ ಬಲಿ ಜಾಗ್ರತೆ ಗಂತಿಗೆ ಬಲಿ ರಡ್ಡು ಬಲ್ದಕ್ಲ ಅಣ್ಣ ನಿಖಲ್ ಬಲೆ ಪುತ್ತೂರು ಸರ್ವೆ ಬಟ್ಟೆ ಆಡಿದಕ್ಕೆಲ್ಲ ಪುನಃ ಬಯಲ ಗುತ್ತದಕ್ಕೆಲ್ಲ ಬರಡು ಬತ್ತಾರಾ ಬಲೆ ಆಯ್ತಾ ಬಿರೇಕ್ ಯರ್ಮಾಲ್ ರೋಹಿತ್ ಹೆಗ್ಡರ್ ಒಂದೇ ನಂಬರ್ದಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲ ಯರ್ಮಾಲ್ ದಕ್ಕಲ್ಲ ಮಿಜಾರು ಪ್ರಸಾದ ನಿಲಯದಕ್ಕೆಲ್ಲ ಬರಡು ಅಡೆ ಉಂತಲಿ ಪಿರಬಲೆ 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 ಬುಡ್ರಾಣೆ ಪಿರಬಲೆ ಅಡೆ ಉಂತಲೆ ಅಣ್ಣ ಕ್ಯಾಮರಾ ತಗಲ ಇಂಚೂರು ನಿಪಿರ ಬಲ್ಲೆ ನಿಗಲೆ ಇಡೆ ಬಲ್ಲೆ ನಿಗಲೆ ಅವಳು ಬೋರ್ಚಿ ಮಂಜಟಿ ಬಲ್ಲೆ ಕ್ಯಾಮರಾಮ್ಯಾನ್ दादा ना दादा पल्ले कोटे करता दादा बली रट्ट पत्तकल बिट्रे बरो जाग्रत मंत्र रट्ट पत्तकल जाग्रत मंत्र बिट्रे बरोಡು ಬೆಲ್ಲಾರೆ ಕೊಂಟಪುಣಿ ಗುತ್ತು ದಕ್ಕಲು ಚೆನ್ನೈ ಕೆರೆಟ್ ಕೋಟಿ ಕೆರೆಟ್ ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲು ಅಡೆ ಉಂತಲೆ ಬರ್ತಾರೆ ಬೆಳ್ಳಾರ ಕೊಟ್ಟಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕಾರ್ಯ ಪೂಜಾರನಲ್ಲೂ ಕೋಟಿ ಕರೆಕ್ಟ್ ನಾವೆಡ್ದಲ್ಲಿ ಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲೆ ಚೆನ್ನೈ ಕರೆತ ಬೆಳ್ಳಾರೆ ಕೊಟ್ಟಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂದನೇ ನಂಬರ್ದಿರ್ಲು ಭಾಗವಹಿಸನ್ನ ನಾವರದಲ್ಲಿ ಭಾಗದ 82 ಜೊತೆರ್ಲೆಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಬೆಳ್ಳಾರೆ ಕೊಟ್ಟಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂದನೇ ನಂಬರ್ದಿರ್ಲು 1268 1354 ಫೈನಲ್ ಪ್ರವೇಶ
ಪ್ರವೇಶ ಮಲ್ದರ ಬೆಳ್ಳಾರೆ ಕುಟುಂಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಏನಿಗೆ ಏನಾರೆ ಬಾರಾಡಿ ನಟೇಶರ್ ಇಮೇರೆಗಳನ್ನು ತಾಟಿ ಬೊಟ್ಲೆ ಹಾ ಐನ್ ಪನ್ನೊಂದು ಇಪ್ಪೋಡ ಕರೆಕ್ಟ್ ತಾರೊಂದುಳ್ಳರು ಭಾಗವಹಿಸಾದನ ನಾಯದಲ್ಲಿ ವಿಭಾಗದ 82 ಜೊತೆ ಇರಲಡು ಪಿರುಂಡಿ ಸೆಮಿಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಭಂಡಾರನೆಲ್ಲು ಚೆನ್ನೈ ಕರೆಕ್ಟ್ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಭಂಡಾರನ ನಾಯದಲ್ಲಿ ಇಲ್ಲಿಗೆ ಕೋಟಿ ಕರೆಕ್ಟ್ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದ ಇರ್ಲೇನ ನಾಯದಲ್ಲಿ ಗಿಡವನಾರು ಬಟ್ಕಲ ಶಂಕರ್ ಚೆನ್ನೈ ಕಾಟಪ್ಪನ ಪುತ್ತೂರು ಸರ್ವೆ ಬಿಟ್ಟಾಡಿ ಕಿಶೋರ್ ಭಂಡಾರನ ನಾಯದ ಇಲ್ಲಿ ಗಿಡವನಾರು ಕಕ್ಕೆಪ್ಪದ ಉಪ್ಪೆರಂಗಾಳು ಕೃತಿಕ್ ಗೌಡಿಯರು ನಿಗಲ ಬ್ಯಾರಿಗೇಟ್ ನೆಲ್ದಿ ತಿರ್ತಿವಿ ನಿಭಾರ್ ಜಾರನೆ ಯಾವಣ್ಣ ಹೈನಿ ಬುರ್ದು ಅಂತಾರ ನಿಗಲಿಗ ಬಜಡ ನಿರ್ಮಾಣ ದಕ್ಕಲ ವಿಚಾರ ದಕ್ಕಲ ಬರಡು ಕೆವಿ ವಕೀಲರ ಬಲದಮಲ ವಿಭಾಗದ ಕುಡುನಿ ಸೆಮಿಫೈನಲ್ ಸಾಲು ನಿರ್ಮಾಣ ದಕ್ಕಲ ಮಿಜಾರ್ ದಕ್ಕಲ ಬರಡು ಅನೇಕ ಕೆಲಸ ಕಾರ್ಯನ ಮಲ್ತೊಂದು ಬೇತೆ ಬೇತೆ ಮರ್ಗಿಲ್ಡ್ ಸಾಧನೆ ಮಲ್ತನ ವಕೀಲರ ಸಂಘದ ಅಧ್ಯಕ್ಷರು ಮನೋಹರರೇನು ಪ್ರೀತಿಪೂರ್ವಕವಾದ 30ನೇ ವರ್ಷದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ವಸಂತ್ ಕುಮಾರ್ ರೈಕಲು ಅವರಿಗೆ ಶಾಲ್ದ ಮಾನದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳು ಚೆನ್ನೈ ಕರೆಕ್ಟ್ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲೂ ಕೋಟಿಕರೆ ಪುಣಚ ಬೈಲಗುತ್ತು ದಗ್ಲಿಗೆ ಚೆನ್ನೈ ಕರೆ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ದಗ್ಲಿಗೆ ಕಕ್ಕೆಬದ ಪೆರಂಗಾಳು ಕೃತಿಕ್ ಗೌಡ್ರು ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳಿಂಗಿಡಬೇರೆ ಬಡ್ಕಲ ಶಂಕರ್ ಪುಣಚ ಬೈಲಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲಿ ಎಂಗಿಡಬೇರೆ ನಾವೆರದಲ್ಲಿ ಭಾಗವಹಿಸನೆ 82 ಜೊತೆಲಿ ಕುಡಂಜಿ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕ್ರೆಡಿಟ್ ತಯಾರ ಹೊಂದಲೇರು ಹರಸಾಹಸ ಮಲ್ಪನಾಗಲಿ ನಾವೆರದಲ್ಲಿ ಭಾಗಡೆ ಫೈನಲ್ ಪ್ರವೇಶ ಮಲ್ಪನ ಬಂದ ಸಾಹಸ ಮಲ್ತದ ಹರಸಾಹಸ ಮಲ್ತದೆ ಬರ್ಬನಾಗಲಿ 82 ಜೊತೆರ್ಲು 182 ಜೊತೆರ್ಲು ಸ್ವಲ್ಪ 105 ಮಿತ್ತು ಜೊತೆ ಭಾಗವಹಿಸವನಂಚಿನ ನಾವೆರದಲ್ಲಿ ಭಾಗ ಅತೆ ಕಡಲ್ ಮಿಂದಿಲ ಕಂದಂ ಪನ್ಪ ಅಂದು ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳು ಚೆನ್ನೈ ಕರೆಕ್ಟ್ ಪುಣಚ ಬೈಲ ಗುತ್ತು ಕಿಯಾರ ರಂಜಿತ್ ರೈಕಲ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ನಾಯಿರ್ದ ಎಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲು ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಪುತ್ತೂರು ಸರ್ವೆ ಗೋ ನೆತ್ತ ಬೆರೀತ ಸಾಲದಾಗ್ಲಿ ಬರ್ತೀರಾ ಬೆಲ್ ನೆತ್ತ ಬೆರಿತಕ್ಕಲ ಎರ್ಮಾಲ್ ದಕ್ಕಲ ಮಿಜಾರ್ ದಕ್ಕಲ ಬರಡು ಬತ್ತಿಜೇರು ನಲ್ಲ ಬತ್ತಿಜೇರ ಅಣ್ಣ ಎರ್ಮಾಲ್ದಾಗ್ಲ ಮಿಜಾರ್ದಾಗ್ಲ ನೆತ್ತ ಬೆರಿಕೆ ನಿಗ್ಲಿಗೆ ಸಾಲು ಸೆಮಿಫೈನಲ್ ಅಕೇರ್ದ ಸಾಲು ನಿಗ್ಲಾನೆ ಹೊರಿದಿನಿ ನಿಗ್ಲಿ ತಯಾರಾದ ಬರೋಡನ ಸಾಕಾರ ಕೊರಡು ಕಕ್ಕೆಪದ ಉಪೆರಂಗಾವಲು ಕೃತಿಕ್ ಗೌಡಿಯರು ಪುತ್ತೂರು ಸರ್ವೆ ಬಟ್ಟಿ ಆಡಿ ಕಿಶೋರ್ ಭಂಡಾರ ನಿರ್ಲಿಂಗಡಬೇರಿ ಬಟ್ಕಲ ಶಂಕರ್ ಪುಣಚ ಬೈಲ ಗೊತ್ತು ಕಿಯಾರ ರಂಜಿತ್ ರೈಕುಲ 2 ನಂಬರ್ದಲ್ಲಿ ಲಿಂಗಡಬೇರಿ 2 ಪದ್ದಕಲ ಬಿಟ್ರೆ ಜಾಗ್ರತೆ ಮಂತ ನೋಡು ವರ ಉಂತಾಲಿ ಪಿರಬಲೆ 2 ಪದ್ದಕಲ ಪಿರಬಲೆ 2 ಪದ್ದಕಲ ಬಿಟ್ರೆ ಬಡು ಜಾಗ್ರತೆ ಮಂತ ನೋಡು ಅಣ್ಣ ಎರ್ಮಾಲ್ ದಕ್ಕಲ್ಲ ಮಿಜಾರ್ ದಕ್ಕಲ್ಲ ಬರಡು ಬತ್ತಾರ ಅಂಡಾಡಿ ಸೆಮಿಫೈನಲ್ ಸಾಲು ಮುಗಿಂಡು ಫೈನಲ್ ಪ್ರವೇಶ ಮಂತನಕ್ಲ ಮಾತೆಲ್ಲ ತಯಾರಾವಡು
ರಡ್ಡ ಪಾಲ್ ದಾಖಲ ಜಾಗ್ರತ ಮಂತೋಡು ರಡ್ಡ ಪಾಲ್ ದಾಖಲ ಬಿಟ್ರನೆ ಬರಡು ರಡ್ಡ ಪಾಲ್ ದಾಖಲ ಗಂತಡೆ ಉಂತಾಡು ಇರ್ಲೇನು ಗಂತಡೆ ಉಂತಾಡು ಸಹಕಾರ ಮಂತ ಕೊರಡು ನಿಕ್ಲು ರಡ್ಡ ಪಾಲ್ ದಾಖಲ ಬಲೆ ರಡ್ಡ ಪಾಲ್ ದಾಖಲ ಬಲೆ ಹಲೋ ಓ ಓ ಈ ಸಾಲ ಮುಗಿ ಕೂಡಲೇ ಸೆಮಿಫೈನಲ್ ಒಂಜಿ ಸಾಲ ಮಾತ್ರ ಬಾಕಿ ಅಂದ್ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ತಯಾರಾವಡು ಹೌದೌದು ಬಲ್ಲುದಿಲ್ಲಿ ವಿಭಾಗದಾಗಲಿ ನಾವಿರ್ದ ಮಲ್ಲ ವಿಭಾಗದಾಗಲಿ ಅಡ್ಡಪಾಲ್ಯದ ವಿಭಾಗದಾಗಲಿ ತಯಾರಾವಡು ఉంతాల పండగ ఉంతాడు దాయకు దుంపోపారు ఎరుంతు జా బలి బలి రెడ్డ బద్దకల బలి ಪುತ್ತೂರು ಸರ್ವೆ ಪಟ್ಟಾಡಿ ಕಿಶೋರ್ ಭಂಡಾರಿ ನೆಲು ಚೆನ್ನೈ ಕರೆಕ್ಟ್ ಪುಣಚ ಬೈಲಗುತ್ತು ಕಿಯಾರಕ್ಕೆ ರಂಜಿತ್ ರೈಕೊನ ಎರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ನಾಯರ್ದಲ್ಲಿ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಉಂತಳೆ ಪನೆಗೆ ಉಂತಳೆ ದಾಯ ಪತ್ತೊಂದು ಪೋಪಾರು ಹೌದಾನೆ ಐಕ ಕನ್ನಡ ಬಂದ್ರವನಿ ನಿಲ್ಲಿಸಿ ಒಳ್ಳೆ ಪಾಲ್ ದಾಖಲೆ ಉಂತನಗ ಉಂತ ಮುಗುಳು ಬರ್ಪುಜಾರ ಏಕರೆ ತಾಕಲು ಅವು ಕೋಡೆಡ್ದ ಬೊಕ್ಕ ಕೇಂದ್ರ ಕೆಂದಿತ ಮದತ್ ಬೋತು ನಂದಾಗ್ಲಿ ಉಂತಲೆಂದು ಪಂಡ ಏನನ ಏನದೇರು ಅಂಜಾದಿ ಪುಣ ಗಿತ್ತ ದಾಯ ಪೂರ್ಣ ಬರೋದು ಗೊತ್ತಾಗ್ಜತ ಹಿರಿನಾತಿಗೆ ಪಾತಿರೊಂದುಲ್ಲ ಪಾತಿರ್ಲಿ ಅಣ್ಣ ಎರ್ಮಾಲ್ ದಾಖಲೆ ಮಿಜಾರ್ ದಾಖಲೆ ಬಲೆ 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 ನಲ್ಲ ಬತ್ತಿಜಾರ ಬತ್ತಿಜೇರಿ ಬತ್ತಿಜೇರಿ ಬಲೆ ರಡ್ಡ ಬದಕಲ ಬಲೆ ಗಂತಡು ಉಂತಾಲೆ ಮನೆಗೆ ತುಂಬಿಕೊಂಡು ದೋಪಾರು ಮಾರ ನಿಗ್ಲಿ ಹಲೋ ಓ ಓ ಸಂದರ್ಭ ಬಿಡ್ತೀರಿ ಅಂದ ಇತ್ತೆ ಸಂದರ್ಭ ಮುಗಿನ ಸಂದರ್ಭ ಮುಗಿತ ಬುಟಣಿ ದಾದೆ ದುಂಬು ಉಪ್ಪೇರ ದಾದ ಕತೆ ದಾದ ಒಂದು ರಡ್ಡ ಪಾದಗಳ ಒಟ್ಟಿಗೆ ಬತ್ತೆ ಗಂತು ಉಂತುಲತ್ತೆ ಇಚ ಒಂಜಿ ಪಾದದಲ್ಲಿ ಲೆತ್ತೊನ್ಗ ಒಂಜಿ ಪಾದಕಲ್ಲ ಉಂತುಲೆ ಗಂತುಡು ಉಂತುಲೆ ರಡ್ಡ ಪಾದಕಲ್ಲ ಹಲೋ ಓ ಇತ್ತೆ ದಾದ ಸಮಸ್ಯೆ ಉಳ್ಳೇರು ಸಮಸ್ಯೆ ದಾಲೆ ಜೆರ್ಲುಂತು ಬಾ ನಿಘಂಟು ಖಂಡಿತ ಉಂತುಂಡು ఒకదాయి బుడు చేరపండ ಪುತ್ತೂರು ಸರ್ವೆ ಬೊಟ್ಟಾಡಿದಾಗಲೇ ಚೆನ್ನೈ ಕರೆಕ್ಟ್ ಪುಣಚ ಬೈಲ ಗುತ್ತದಾಗಲೇ ಕೋಟಿ ಕರೆಕ್ಟ್ ನಾವಿರದಲ್ಲಿ ಭಾಗದ ಕೊಡಂಜಿ ಸೆಮಿಫೈನಲ್ ದ ಸಾಲ
ಚೆನ್ನೈ ಕರೆತ್ತ ಯಾವ ಕೃತಿಕ ಚೆನ್ನೈ ಕರೆತ್ತ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳು ಭಾಗವಹಿಸಿನ ನಾವರದಲ್ಲಿ ಭಾಗದ 82 ಜತೆರಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳು ಫೈನಲ್ ಪ್ರವೇಶ ಮಲ್ದನ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರ ನೆರಳಿನ ಗಿಡನಾರೆ ಕಕ್ಕಬದ ಪರಿಂಗಾಳು ಕೃತಿಕ್ ಗೌಡ್ರು ಮದತ್ ನಿಗಲು ತಾಟಿಲ ಚಪ್ಪಾಲೆ ಎಲ್ಲ ಹುಡುಗಿ ಎಲ್ಲ ಪ್ರಾಯದ ಜಾವನಿ 13.07 ಚೆನ್ನೈ ಕರೆತ 13.31 ಕೋಟಿ ಕರೆತ ಅಣ್ಣ ಎರ್ಮಾಲ್ ದಕ್ಕಲ್ಲ ಮಿಜಾರ್ ದಕ್ಕಲ್ಲ ಕರೆಕ್ಟ್ ಬೈಜಾರ್ ಕತೆ ತಾನೆಂದು ಗೊತ್ತುಜ್ಜಿ ಸೆಮಿಫೈನಲ್ ಸಾಲು ಬರ್ಪಾರೆ ಹಲೋ ಓ ನಾವರದಲ್ಲಿ ಭಾಗದ ಫೈನಲ್ ಕರೆದಪ್ಪರೆ ಬೆಳ್ಳಾರಿ ಕುಂಟೆಪ್ಪನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರಲ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಭಂಡಾರಲ್ಲ ಬರೋಡನ ಎರ್ಮಾಲ್ ದಕ್ಕಲ್ಲ ಮಿಜಾರ್ ದಕ್ಕಲ್ಲ ಬರ್ಪಾರೆ ಕರೆಗಾಲಿ ಓ ಕರೆಗಾಲಿ ಕರೆಕಾಲಿ ಅತ ಸಚ್ಚೇರೆ ಓ ಅಣ್ಣ ಅತ್ತೆ ಈ ಪೊರ್ತುರ್ಲು ಒಂಜಿ ಮಕ್ಕಳು ಬರದೆ ಕರೆ ಕಾಲಿಯ ಅವಳ ಅಕೇರಿದ ಸೆಮಿಫೈನಲ್ ದ ಸಾಲು ರಂಜನ್ರೆ ಮೊಗಲು ಬರೋಡ್ಚ ಅದು ಏರಿಗ ನಮ್ಮ ದಾಯಿಗ ಓಡದ ಕಮಲ ಮಲ್ಪಡಿ ಇತ ಈತ್ ಪೊರ್ತು ಮುಟ್ಟ ಸೆಮಿಫೈನಲ್ ದ ಪ್ರತಿ ಒಂದು ಸಾಲದಾಗಲ ಬತ್ತದೇರು ಬರೋಡತ್ತಣ್ಣ ಎರ್ಮಾಲ್ ದಗಲ ಅಣ್ಣ ಮಿಜಾರ್ ದಗಲ ಇನ್ನೊಂಜಿ ಕಮನ ಎರ್ಲು ತಯಾರ ಒಂದುಲ್ಲನ ಅತ್ತ ನನ್ನ ಎರ್ಲೆ ನನಗೆ 11 ಬಾರ ಒಂದುಲ್ಲ ಏನಂದು ಗೊತ್ತಾ ಒಂದು 1000 ಜನ ಕಂಬಳ ತಗೊಂಡುಲ್ಲೇರಿ ಬೊಕ್ಕ ಈತ್ ಟಿವಿಲಿ ಬರೋದು ನಮ್ಮ ಸಾಲು ಪೂರ ಬದಲಾವಣೆ ಮಂತುಂಡೆ ಕಡೆ ಬದಲಾವಣೆ ಮಾಡ್ಕೊಂಡು ತಯಾರ ಅದಿಪ್ಪೋಡು ಎಂಚಿನವಿ ಬರೋಡತ್ತಾಕಲು ಬರೋಡು ಅಣ್ಣ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಬಲದ ಮಲೆ ಭಾಗದಾಗಲಿ ಎರ್ಮಾಲ್ ದಗಲ ಮಿಜಾರ್ ದಗಲ ನಿಗಲ ಕೂಡ್ಲೆ ಕರೆಕ್ಟ್ ಬರೋಡು ಎರ್ಮಾಲ್ ದಕ್ಕಲ್ಲ ಮಿಜಾರ್ ಪ್ರಸಾದ್ ದಕ್ಕಲ್ಲ ಪಲ್ಲೆತೆ ಓ ಪ್ರಕಾಶರೇ ಓ ಕಮಲಡ ವಿಶೇಷ ರೀತಿಯ ಅಭಿಮಾನಗಳು ಕಮಲ ನೀತಿಲ್ಲ ಜೋಕಲ್ಲ ತೂಪೇರು ಅತ್ತೆ ಪ್ರಾಯದಾಗಲ ತೂಪೇರು ಅಂದ್ ಮಲಮಲ್ಲ ಉದ್ಯೋಗಿ ನಗಲ ತೂಪೇರು ಉದ್ಯಮ ಮಲ್ತೊಂದಿತ್ ನಗಲ ತೂಪೇರು ವಿದ್ಯೆಡೆ ಉನ್ನತ ಮಟ್ಟದ ಏನ್ ನಗಲ ತೂಪೇರು ವಿದ್ಯಾಭ್ಯಾಸ ಮಲ್ತೊಂದಿತ್ ನಗಲ ತೂಪೇರು ಕೃಷಿಕರ ನಗಲ ಕಮಲನ್ ತೂಪೇರು ಪ್ರೀತಿ ಮಲ್ಪೇರು ಮಾತ ವರ್ಗದಕ್ಕಲ್ಲ ತೂಪೇರು ಬೊಕ ಕಮಲಡೆ ಎರುತೆ ಯಜಮಾನರನ ಅಭಿಮಾನಿ ಬಳಗದಾಗಲು ಎರ್ಲಿನ ಅಭಿಮಾನಿ ಬಳಗದಾಗಲು ಎರ್ಲಿನ ಗಿಡವನಗಲ ಅಭಿಮಾನಿ ಬಳಗದಾಗಲು ಈತು ಜನ ಕಮಲನು ತೂವಂದುಲ್ಲೇರು ಅಂಚಾದಿಪ್ಪನಗ ಅಗ್ಲ ಏನು ತೂಪರಿಕೆ ಉಂಡ ಭಂಗ ಮಲ್ತಂದ ಅಂಡ ಅಗ್ಲಿಗೆ ಮಸ್ತ್ ಬೇಜಾರ ಒಂದ ನಿರಾಶಾ ಪೂಜಾ ಈತ್ ಜನ ಮೂಲ ಬತ್ತದ ತೂವಂದುಲ್ಲೇರು ಪ್ರತ್ಯಕ್ಷವಾದ ಅಗ್ಲಿಗೆ ಬೇಜಾರ ಪೂಜಾ ಕರೆ ಕಾಲಿ ದೀನ್ ತೂವರಂದೇ ಬತ್ತದ ನಗಲೆ ಕರೆಗಾಲಿ ದೀತಿನ ಇಂತು ವರ ಬತ್ತದ ನತ್ತತೆ ಒಂದು ಪೊರ್ಲ ಎರ್ಲು ಪಾರ್ನ ಪೊರ್ಲುನು ತುವರ ಬತ್ತದ ನತ್ತ ಅತ್ತ ಐಕ್ಕೆ ಅಗ್ಲಿಗ್ಲ ನಿರಾಶೆ ಅವರ ಬಲ್ಲಿ ಅಂದ್ ನಮ್ಮ ಪುರ್ತುಕು ಸರಿಯಾದ ಎರ್ಲಿನ 11 ಕರೆಕ್ ಬರೋಡು ಅತೆ ಪುರ್ತುಕು ಸರಿಯಾದ ಸ್ಪರ್ಧೆನ ಪ್ರಾರಂಭ ಮಲ್ಪೊಡು ಎರಡ ಬತ್ತು ಪಂಡೇರಿ ರಡ್ಡು ಸಾಲಿ ಎಂಗ್ಲಿಗೆ ಆಬುಜಿ ಒತ್ತೊನ್ಗ
ಅತ್ತೆ ಆಂಡ ರಡ್ಡು ಸಾಲದ ಲೇಟ್ ಆದ ಬಿಡ್ತಿರತ್ತ ಅಲ್ಲ ಬೇಗ ಬಿಡ್ತಿದ್ದಾರೆ ಅಂದು ರಡ್ಡು ಸಾಲದ ಸಮಯದ ಮಗ್ಲಿ ಮರ ಕಟ್ಟುದೊಲ್ಲಿ ಕಟ್ಟದ ಪೂಜಾ ಕರಿಸುಂದದೊಲ್ಲಿ ಖಂಡಿತ ತೂಪು ನಕಲೆ ಒಂಜಿ ನ್ಯಾಯ ಕೊಡತ್ತೆ ನಮ್ಮಲ್ಲ ಇನ್ನು ಈ ದಾದೆ ಗೊತ್ತುಂಡೆ ಕಮಲ ಪನ್ಪನ ಒಂಜಿ ವಿಶೇಷವಾಗಿ ನೆಂಚಿನ ಕ್ರೀಡೆ ಅಂದು ಆರಾಧನೆ ಉಂಡು ಧಾರ್ಮಿಕತೆ ಉಂಡು ಮನೋರಂಜನೆ ಉಂಡು ಪ್ರತಿ ಒಂಜಿ ಭಾಗಲ್ಲ ಈ ಕಮಲಾಡು ಉಂಡು ಹಾ ಈ ಕಮಲದ ಜನಕುಲು ಎಂಚ ಅಂದ ಪಂಡ ಹಾ ಎರ್ಲೇನು ಪ್ರೀತಿ ಮಲ್ತದ ಆ ಎರ್ಲೆಗೆ ಸನ್ಮಾನ ಮಲ್ಪನಾಗ್ಲಿ ಕಮಲದ ಅಭಿಮಾನಿಲು ಹಾ ಇನಿ ವಿಶೇಷವಾದ ಸಾಧನೆ ಮಲ್ತನಂಚಿನ ಎರ್ಲೆಗೆ ಸನ್ಮಾನ ಮಲ್ಪನಾಗ್ಲಿ ಕಮಲದ ಅಭಿಮಾನಿಲು ಅಂತೆ ಕೋಡೆದ ದಿನ ತಾನೇ ಕೊಳಚೋರು ಕೊಂಡಿದ್ದ ಕಮಲ ಸಾಮ್ರಾಟ್ ಅಂದು ಚೆನ್ನಾಗಿ ಸನ್ಮಾನ ಕಾರ್ಯಕ್ರಮ ಐತನು ಆತನು ಇಂಚ ಅವಿಯೇತು ಎರ್ಲೆಗೆ ಮಾತ್ರ ಸನ್ಮಾನ ಕಾರ್ಯಕ್ರಮ ಆತನು ಅತ್ತೆ ಎರ್ಲೆಗೆ ಸನ್ಮಾನ ನಮ್ಮ ಮಲ್ಪು ಅಂದಂಡ ನಮ್ಮ ಐಕ ಬುದ್ಧಿ ಕಲ್ಪದ ನಮ್ಮ ಸನ್ಮಾನ ಮಲ್ಪನತೆ ಅಂದ ಅಂದ ಅಂದ. ನಮ್ಮನ ಬುದ್ಧಿ ಒಡೆಬೋತುಂಡು ಒಂಜಿ ಸಾಧನೆ ಮಂತನಾಗ ಸನ್ಮಾನ ಆಪುಂಡು ಹಾ ಒಂಜಿ ಸಾಧನೆ ಮಂತನ ಇರುಕ್ಕು ಸನ್ಮಾನ ಆಪುಂಡು ಬೊಕ ಅತ್ತೆ ಮುರಣದ ಕಂಬ್ಲೋಡು ರಡ್ಡು ಇರ್ಲಿಕ್ಕೆ ಸನ್ಮಾನ ಆತನು ಬೋಳದ ಗೊತ್ತದ ಬೊಲ್ಲಾಗ್ಲ ಹಾ ಚೆನ್ನಾಗಲ ಸನ್ಮಾನ ಚೆನ್ನಾಗ್ಲ ಸನ್ಮಾನ ಆತನು ಚೆನ್ನಾಗಿ ಸನ್ಮಾನ ಮಲ್ಪರ ಅರಡ ಕೇನ್ನಗಾರ ಪನ್ಪೇರಿ ದಾದೊಂದು ಪಂಡ ಚೆನ್ನೆ ಬಂಜಿಗೆ ತಿನ್ಪುಜೆ ಚೆನ್ನಾಗಿತ್ತೆ ಒಂತೆ ಆರೋಗ್ಯದ ಸಮಸ್ಯೆಲ್ಲ ಅತ್ತೆ ಹೆಂಗ್ಲು ಎಂಚ ಪತ್ತೊಂದು ಬರ್ಮು ಮನ್ಪನ ಬೇಜಾರನ್ನು ವ್ಯಕ್ತಪಡಿಸೋವೇರು ಅಂದ ಆಂಡಲ ಅಭಿಮಾನಿಗಳ ಕೋರಿಕೆದ ಮಿತ್ತ ಆ ಚೆನ್ನನ್ನು ಕಡಪಡುವೇರು ಖಂಡಿತ ಇನಿ ಮಾತ ಇರ್ಲಿಗ್ಲ ಒರೇರಿ ಅಭಿಮಾನಿಗಳು ಒಳ್ಳೆರು ಒಳ್ಳೆಯರು ಹಾ ಅಂಚಾದಿಪ್ಪಡಾಗ ನಮ್ಮ ಎರ್ಲೆಗ್ ಬುದ್ಧಿ ಕಲ್ಪ ನಮ್ಮ ಬುದ್ಧಿವಂತೇರು ಸಚ್ಚೇರೆ ಓ ಅಣ್ಣ ಈತ ಪೊರ್ತ ನಮ್ಮ ಪಂತ ಜರಕಲೆ ಬಣ್ಣ ದಾರಿ ಬೋಡದ ಇಂಚಾಪುನಿ ಅವೇ ಮುರಾಣಿ ರಂಜನ್ರೆ. ಮೀಟಿಂಗ್ ಬಗ್ಗೆ ಆತಂದು ಎರ್ಲ ನಕಲ್ ದಾಯ ತಾಡ ಮಲ್ಪುನಿ ರಂಜನ್ರೆ ಓ ಎಕಡೆ ಬತ್ತು ಬಂಡೇರು ನಾವೇರ್ದಿಲ್ಲ ವಿಭಾಗದ ಅಡ್ಡ ಸಾಲ ಇತ್ತಂದ ಇಂಗ್ಲಿ ತಯಾರು ಮಲ್ಪಾರ ಆಬುಜೆ ಐಕ ಅಡ್ಡಬಲದ ಒಂಜಿ ಸಾಲು ಮಲ್ಪಲೆ ಎಂದು ಬಂಡೇರು ಅಂಡ್ ಅಡ್ಡಬಲದ ಸಾಲು ಮಲ್ಪಾರ ಪೋಣುಂದಂಡ ಅಡ್ಡಬಲದ ಸಾಲು ದುಮ್ಮು ಎಂಗ್ಲು ಮಲ್ಪ ಬಂಡೇರು ಅಡ್ಡಬಲದ ಸಾಲು ದುಮ್ಮು ಮಲ್ಪಾರ ಪೋಂಡ ಬೊಕ್ಕೊಂಜಿ ಬಾಲ್ದಾಗ್ಲಿ ತಯಾರಾದಿಜ್ಜಾಂಡು ಐಕೆ ಅಡ್ಡಬಲದ ಸಾಲು ಶುರು ಮಲ್ತದ ಐದು ಬೊಕ್ಕ ಮೊಗ್ಲೇನು ಬಲದ ಮಲ್ಲ ಸಾಲು ಮಲ್ತೀನಿ ಇದು ಯಜಮಾನ್ ಐದು ಬೊಕ್ಕ ರಡ್ಡೆ ನಾವೇರ್ದಲ್ಲಿ ಸಾಲ ಬಾರಿ ಬೇಕಾದಲ್ಲ ಬುಡ್ತುಜೇರು ಅಂದು ಅಗಲಿಗೆ ಮರ ಸುಂದರ ಹತ್ತ ಪೊರ್ತು ಆ ಸಾಲು ಹಿಡಿತನು ಅಂದು ಆಂಡಲ ತಯಾರಾದ ಬತ್ತುಜೇರು ಅತ ಅವತ್ತು ಈತ ಇರ್ಮಾಲ್ದಾಗ್ಲ ಕತ್ತಿದಾನೆ ಇರ್ಮಾಲ್ದಾಗ್ಲ ಬರ್ತಾರೆ ಎರ್ಮಾಲ್ದಕಲ್ಲ ಬತ್ತೀಜೇರು ಏತ ಪ್ರೀತಿ ಮಲ್ತೋನ್ವಾ ಏತ ಒಂಜಿ ಪೊರ್ಲುಡ ಆವಡ ಆಲೋಚನೆ ಮಲ್ತೋನ್ವಾ ಎರ್ಮಾಲ್ದಕಲ್ಲ ಬರ್ಪಲೆ ಪಲೆ ರಂಜನ್ರೆ ನಿಜಾರ್ದಕಲ್ಲ ಬರೋಡು ಪನೋಡು ರಂಜನ್ರೆ ಎರ್ಮಾಲ್ದಕಲ್ಲ ಬರೋಡು ಕಂಬಳ ಕೂಟದ ಇರ್ಲೇನು ಯಜಮಾನ್ರಲ್ಲ ಪಂಡ ಇರ್ಲೇನು ಮಸ್ತ್ ಪ್ರೀತಿ ಮಲ್ಪನಾಗ್ಲಿ ಇನ್ನು ಕಂಬಳ ಒಂಜಿ ಕಡಿಟ ಆವೊಂದು ನಂಡ ಇರ್ಲನಗ ಯಜಮಾನ್ರನಗಲ ಪಾಲು ಮಲ್ಲ ಖಂಡಿತ ಆಗ್ಲಿ ಮಲ್ತೊಂದಿತ್ತ ನಂಚಿನ ಉದ್ಯಮದ ಸಂಪಾದನದಾದ ಉಂಡ ಅವೇನು ಇರ್ಲೆ ಖರ್ಚು ಮಲ್ತದ ಆ ಇರ್ಲೇನು ಬಾರಿ ಪೊರ್ಲು ಮಾತ್ರ ತಾಂಕುವೇರು ಅತೆ ಹಾ ಇನ್ನು ಎರ್ಲು ಕಮಲ ಕೊಟ್ಟಡು ಭಾಗವಹಿಸವಣದಂಡ ಐತ ಪಿರೌಡು ಶ್ರಮ ಎರ್ಲೇನ ಯಜಮಾನರ ನಗಲ ಮುಂಡು ಖಂಡಿತ ದಾದಾನೊಂಜಿ ಕೇಳನೆ ದಾದಾನೊಂಜಿ ಪನ್ನಡತ್ತದ ಆಯ್ತು ಅವೇನು ಪನ್ನೋಡು ಆಂಡ ಕೇಳೊಂದು ಉಪ್ಪುವೇರು ಇನಿ ಕಮಲೋಗ ಬರ್ನಾಗ ಐತ ಒಟ್ಟು ಬತ್ತನಗ್ಲಿ ಏರುಲ್ಲೇರ ಅಗ್ಲಿ ಹೆಚ್ಚಿನ ಮುತುವರ್ಜಿ ವಹಿಸವಡು ಅತೆ ನಮ್ಮ ಲೆಪ್ಪರ ಲೆಪ್ಪಿ ಲೆಕ್ಕ ಮಲ್ಪರ ಬಲ್ಲಿ ಎರ್ಲೇನು ಮತ್ತೊಂದು ಪೋಡು ಅಗ್ಲಿ ಆಲೋಚನೆ ಮಲ್ತನು ಮಲ್ಪೋಡು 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 30ನೇ ವರ್ಷದ ಪುತ್ತೂರು ಕೋಟಿ ಚಿನ್ನಯ್ಯ ಜೋಡುಕರೆ ಕಂಬಲ ಕೂಟದ ಈ ಸಾಮಾಜಿಕ ನಾಯಕರಾದ ಶ್ರೀ ನವೀನ್ ರೈ ಬೆಳ್ತಂಗಡಿ ಮೇರೆ ಪಾಲು ಪಡೆತೇರೆ ಅಲ್ಲಿಗೆ ಪುತ್ತೂರು ಕೋಟಿ ಚಿನ್ನಯ್ಯ ಜೋಡುಕರೆ ಕಂಬಳದ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ ಅಣ್ಣ ಎರ್ಮಾಲ್ದಾಗ್ಲ ಬತ್ತಿಜಾರೆ ಮಿಜಾರ್ದಾಗ್ಲ ಬತ್ತಿಜಾರು ಮಿಜಾರ್ದಾಗ್ಲ ಗಂಡ ಒಂಜಿ ಸಾಲು ಇತ್ತನು ಎರ್ಮಾಲ್ದಾಗ್ಲ ತಾನೆ ಅಗ್ಲಿ ಬತ್ತಿಜಾರಿಂದ ಮಗ್ಳು ಬತ್ತಿಜಾರು ಅಂದ್ ದಾಲ ಪನೋಡು ಹತ್ತಾಗ್ಲು ಬತ್ತದು ಬರುಂದಿಲ್ಲ ಅಂದ್ರೆ ಪನೋಡು ಹತ್ತಂದ ದಾದಾಲ ಒಂದು ವಿಷಯ ಪನೋಡೆ ಈತ ಜಂತ ಎದುರುಡು ಈ ನಮ್ನ ಕರೆ ಕಾಲಿದೆ ಪಣ ಸರಿಯಾ ಜನಕ್ಕಲು ಬುರಪಿತಾಡೊಂದುಳ್ಳೇರು ಮಿಜಾರ್ ದಕ್ಲು ಬತ್ತೇರಿ
ಸಸ್ಯರೇ ಇರ್ಮಲ್ದಾಗ್ಲ ಬರೋದಿಲ್ಲ ಇಲ್ಲೇರಾ ಅಣ್ಣ ಇರ್ಮಲ್ದಾಗ್ಲಿ ಕೂಡಲೇ ಹತ್ತರಕ್ಕೆ ಬೋಡು ಮಗಳು ಬರ್ತಾರ ವಿಚಾರದಾಗ್ಲಿ ಕರೆಕ್ಟ್ ಉಳ್ಳೇರತ್ತೆ ಎಂಗ್ಲಿಗೆ ಸಮಸ್ಯೆ ಉಂಟೊಂದು ಪನ್ಯಾಗ್ಲೇ ಬೇಗ ಬರ್ತೀರಿ ಬಲ್ಲು ಗಿಚ್ಚದ ಕೊರಡು ಪಟಕ್ಕ ಬರೋಡು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಮುಂದಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ನಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿಕರೆ ಮಿಜಾರ್ದಾಗ್ಲಿಗೆ ಚೆನ್ನೈ ಕರೆಗೆ ಎರ್ಮಾಳ್ದಾಗ್ಲಿಗೆ ಚೆನ್ನೈ ಕರೆಕ್ಟ್ ಪುನಃ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಮುಂದಿನ ನಂಬರ್ದಲ್ಲಿ ಎನ್ಗಿಡ ಅವನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೇರು ಕೋಟಿಕರೆ ಟಿಪ್ಪಣ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಎನ್ಗಿಡ ಅವನಾರು ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರು ನಮ್ಮ ಏಪಲ ಕಮ್ಮಳದೊಂಜಿ ತಿಂಗಳು ದುಂಬೇಶ್ವರ ಮಾಲ್ವೇರು ಉಪಾಧ್ಯಕ್ಷರಾದ ನಮ್ಮೊಟ್ಟಿಗೆ ಒಪ್ಪುನಾರು ಆರೆ ನಮ್ಮ ಮನಸ್ಸು ಉಲಾಯ್ದ ಬಿನ್ನೆ ಇಲ್ಲದ ಉಲಾಯ್ದ ಬಿನ್ನೆ
ಬಲ್ಲದ ಮಲ್ಲ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ 1 ನಂಬರ್ದಲ್ಲೂ ಚೆನ್ನೈ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 2 ನಂಬರ್ದಲ್ಲೂ ಕೋಟಿಕರೆ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ 1 ನಂಬರ್ದಲ್ಲಿ ಪುತ್ತೂರದ 30ನೇ ವರ್ಷದ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ 1 ನಂಬರ್ದಲ್ಲಿ ಅಂಗಡಬೇರು ವಿಚಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ವಿಚಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 2 ನಂಬರ್ದ ಬಲದ ಮಲ್ಲ ಅಂಗಡಬೇರು ಬಲದ ಮಲ್ಲ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ ಸಾಲು ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಎರ್ಮಾಲ್ ದಾಖಲೆಗಳ ವಿಚಾರ ಪ್ರಸಾದ ನಿಲಯ ದಾಖಲೆಗಳ ಚಟುವಟಿಕೆ ನಮ್ಮೊಟ್ಟಿಗೆ ಅರೇನು ಪ್ರೀತಿ ಕೊಡೋರ ಸ್ವಾಗತ ಮಲ್ತೊಂದುಲ್ಲ ನಿರಂಜನ್ ರೈಕ್ಲ ಪಲ್ಲಣ್ಣ ಈ ಸಾಲ ಬತ್ತಿ ಕೂಡ್ಲೆ ಅವು ಸರಿ ಬತ್ತೇರಲ್ಲ ಬತ್ತೇರಿ ಈ ಸಾಲ ಬತ್ತಿ ಕೂಡ್ಲೆ ನಮ್ಮ ಕಮಲ ಸಮಿತಿದ ಪದಾಧಿಕಾರನಾಗಲಿ ಸರ್ವ ಸದಸ್ಯರನಾಗಲಿ ಮಾತ್ರ ತಯಾರಾದಿಪೋಡು ಚಂದ್ರಣ್ಣೆ ತಯಾರಾದುಲ್ಲೇರು ಅಧ್ಯಕ್ಷರೇ ಒರಿನ ಪದಾಧಿಕಾರನಾಗಲಿ ಪೂರ ಮುಂಡಾಸ ಕಟ್ಟೊಂದುಲ್ಲೇರು ರಂಪುಡು ಕರೆಗೆ ಜಪಣ ಅಂಚಿನ ಕಾರ್ಯಕ್ರಮ ಸ್ವಯಂ ಸೇವಕರ ಆ ರಂಪುಡು ಎಂಚ ಕೋಡೆ ಕಂಬಳ ಉದಿಪನಾಥನ ರಂಪುಡು ಅವೇ 5-2 ಜನ ಜಾಸ್ತಿ ಬೋಡು ಅದೇ ಪಲ್ಲೆ ಸಚ್ಚರೆ ಅಂಚ ಕರೆಕ್ ಜಪರ ಅಗ್ಲ ತಯಾರಾದಿಪೋಡು ಅದೇ ಒಂದು ವಿಶೇಷವಾದ ಸ್ವರ ಮಾಧುರ್ಯ ಅಂದೆ ಬ್ಯಾಂಡದ ಪದಾರ್ ಗೊತ್ತು ಜಿಂಕ್ ಅಗ್ಲ ಬ್ಯಾಂಡದ ಸ್ವರ ಹಬ್ಬರಡು ನಲಿಕೆದ ಸಂಭ್ರಮಡು ಅಂದೆ ಈ ಕೋಡಿರ್ದು ಆ ಕೋಡಿ ಮುಟ್ಟ ಎತ್ತು ನಂಚಿನ ಒಂಜಿ ಬಾರಿ ಪೊರ್ಲುದ ನೆರನಿಗೆ ಎಂಪನ್ಪನಮ BS ಬ್ಯಾಂಡ್ ದಕ್ಕಲೆ ಎಂಕಲ ಗಂಗಾಧರ ನೆಕ್ಕಿಲಾಡಿ ಮೇರ್ನ ನೇತೃತ್ವದ ಬ್ಯಾಂಡ್ ಅದೇ ಅಂದೆ 30 ವರ್ಷದ ಈ ಕಮಲೋತ್ಸವ ಅಂದೆ ಬಾರಿ ಪೊರ್ಲುಡು ಆಚರಣೆ ಆತಂಡು ಅಂದು ಮಾಲಿಂಗೇಶ್ವರನ ದಯಟ್ಟು ಬಾರಿ ಪೊರ್ಲುಡು ನಡತೊಂದು ಬರ್ತಂದು ಅದೇ ಅಂದು ಸನ್ಮಾನ್ಯ ಮುತ್ತಪ್ಪ ರೈಕಲ್ನ ಸಾರಥ್ಯಡು ಆರಂಭ ಆಯ್ನಂಚಿನ ಕಮಲೋತ್ಸವ ಜಯಂತ ರೈಕಲ್ನ ಸಾರಥ್ಯದ ಆರಂಭ ಆಯ್ನ ಕಮಲೋತ್ಸವ ಅದೇ ಅಂದು ಮುತ್ತಪ್ಪ ರೈಕಲ್ನ ಸಾರಥ್ಯ ನಾತ್ ರಂಗ್ ಕೊರೊಂದು ಬರ್ತಂದು ಜಯಂತ ರೈಕಲ್ನ ಸಾರಥ್ಯಡ ಆಣಿದ ದಿನ ಆರಂಭ ಅದು ಅಂದು ಮುತ್ತಪ್ಪ ರೈಲ್ನ ಮುತಾಲಿಕ್ಕಿಡಿದ ಮುಖಾಂತರ ಆ ಕಮಲ 5 ಬೊಕ್ಕ ರಂಗಿ ಏರ್ಕದು ವಿನಯ್ ಕುಮಾರ್ ಸುರಕೇರ್ನ ಗೌರವ ಅಧ್ಯಕ್ಷತೆ ಅಂದು ಇತ್ತೆ ಚಂದ್ರರಾಜ್ ಶೆಟ್ಟರ್ನ ಅಧ್ಯಕ್ಷತೆ ಅಂದು ಕಮಲೋತ್ಸವ 30ನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಲ್ತದ್ದು ಬಾರಿ ಅದ್ದೂರಿಡಿ ಪ್ರಾರಂಭ ಅಂದು ಪುತ್ತೂರ್ಲ ಇನಿ ಜಾತ್ರೆದ ಒಂಜಿ ಸಂಭ್ರಮದ ಲೆಕ್ಕನೆ ಮೂಡ್ದು ಬರೋನು ಕೋಡೆ ತೂದುಪ್ಪಾರಿ ಖಂಡಿತ ಅಂದು ಸಿನಿಮಾ ನಟಿಯರ ನಗಲಿ ಎಪ್ಪಡಾದು ಈ ಕಮಲೋತ್ಸವನ ಆಚರಣೆ ಮಲ್ತೊಂದು ಇಪ್ಪನಾಗ್ಲಿ ಪುತ್ತೂರು ಕಮಲದಾಗ ಅಂದು ವಿಶೇಷ ಬುಡ್ಬರ ವಿಶೇಷವನೆಂಚಿನ ಬಿಡಿ ಮಾರ್ದು ಬಿಡಿ ಮಾರ್ದನ್ನು ತೂವರ್ದನ್ನ ಪುತ್ತೂರದ ಕಮಲ ಬರೋಡು ಒಂಜಿ ಬರೋಡು ಪುತ್ತೂರು ಜಾತ್ರೆಗೆ ಬರೋಡು ಇಲ್ಲ ಜಾತ್ರೆ ಬರೋಡು ಪುತ್ತೂರದ ಬಿಡಿ ತೋಡ ಜಾತ್ರೆ ಬಾರಿ ಮಲ್ಲ ಬಿಡಿ ಅದೇ ಅದೇ ಬಿಡಿ ಮಾರ್ದದಲ್ಲ ಹಬ್ಬರ ಅಂದು ಇಂಚಿತ್ತಿನ ರಂಗು ದೋಕುಲಿಡಿ ಮಿನ್ಕು ನಂಚನ ಕಂಬಳ ಪುತ್ತೂರದ ಕಂಬಳ ಒಂದು ದಾಯಂದು ಪಣ್ಣನಾಡ ಸತೀಶರೇ ಪಲ್ಲೆನ ತುಳುನಾಡದ ಆ ಪರಂಪರೆ ಒರಿದು ಬರೋಡು ಒಂದು ವೈಭೋಗ ಬೋಡದತ್ತು ಖಂಡಿತ ಬದಲತ್ತು ಒಂದು ತುಳುನಾಡ ಸಂಸ್ಕೃತಿ ಇಂಚಿ ಇತ್ತನಿಗೆ ನನ್ನ ಜೋಕ್ಲೆ ತೆರಿದು ಬರೋಡು ಇರೆಗಡೆ ಪಂಡರು ಅದೇ ಪುತ್ತೂರದ ಕಮಲ ನಡಪೊಡಂದ ಪ್ರಶ್ನಾ ಚಿಂತನದ ಪ್ರಕಾರವಾದಲ್ಲ ಪುತ್ತೂರದ ಕಮಲ ನಡಪೊಡೆ ಪಂಪುನಂಚಿನ ಅವು ಚಿಂತನೆ ಮೂಡಿದು ಬರ್ತೀನಿ ಚಿಂತನೆ ಅವು ದೇವರನಪ್ಪನೆ ಅಂದು ಆ ದೇವರನ ಅಭಯದ ಪ್ರಕಾರವಾದಲ್ಲಿ ಈ ಕಮಲ ನಡತೊಂದುಂಡು ಅಂದು ಮಣ್ಣೆತ್ತಿ ಖಂಡಿತವಾದಿಲ್ಲ ಇನಿ ಮೂಜಿ ಕನ್ನದ ಉಲ್ಲಯ ಎಂದು ಪನ್ಪ ಅಂದು ಲಿಂಗಡು ಉದಿತು ಬತ್ತನಂಚಿನ ದೇವೇರು ಮಹಾಲಿಂಗೇಶ್ವರ ದೇವೇರು ಅಂದು ಆ ಮಹಾಲಿಂಗೇಶ್ವರ ದೇವರನ ಪುಣ್ಯ ಸಾನ್ನಿಧ್ಯ ಬಾಕ್ಯಾಡ್ದ ಕನ್ನಡು ಈ ಕಮಲೋತ್ಸವ ನಡತೊಂದುಂಡು ದೇವರ ಮಾರು ಕನ್ನಡು ಈ ಕಮಲೋತ್ಸವ ನಡತೊಂದುಂಡು ಕಮಲ ತೂವೋಡಂದಲ್ಲ ನಮಕೊಂದು ಯೋಗ ಪನ್ಪಣ ಬೋಡು ಕಮಲಡು ಪಾಲ್ಪಡೋಡಂದಲ್ಲ ನಮಕೊಂದು ಯೋಗ ಭಾಗ್ಯ ಬೋಡು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಹಲೋ ಓ ಬಳ್ಳು ಕಿಚ್ಚಾದ ಕೊರತು ಗಂತಕ್ಕೆ ಬರ್ತೀರಾ ಕಿಚ್ಚಾದ ಕೊರತು ಗಂತ ಬತ್ತಾತಂದು ನಾನು
ಅವರ ಪಿರವರ ಒಂತಾರುಂಡು ಕುಡೋರು ಅಂತಾರು ಸಂದರ್ಭ ಬಡಿತಾರಗಳು ಹಾ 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 ಸೆಮಿಫೈನಲ್ದ ಸ್ಪರ್ಧೆ ಬಲೆ ಬಲೆ ಪಿರಬಲೆ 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 ಎರ್ಮಾಲ್ ರೋಹಿತ್ ಹೆಗ್ಡೆರ 1 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಮಿಜಾರು ಪ್ರಸಾದನ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಚಟ್ನ 2 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಬಲ್ಲದ ಮಲ್ಲ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸಾಲು ಎರ್ಮಾಲ್ ದಕ್ಕಲ್ಲ ಮಿಜಾರ್ ದಕ್ಕಲ್ಲ ಹಲೋ ಓ ಓ ಓ ಗಂತಕ್ಕೆ ಬತ್ತು ಉತ್ತೀರ ಕೊಡೋರ ಬರ ಉಂಟು ದಾಂಡು ಬೊಕ್ಕ ನಾನ ಅನಿತ ಬುಡ್ರಾಣಿ ಇರ್ದಾನೆ ಆತು ಮೇಲ್ಲೋಡು ಸಂದರ್ಭ ಇರತ್ತೆ ಕೊಡೋಣ ಅಂದ ಹಾ ಹಾ ಅಂಚ ಆ ಸಂದರ್ಭ ಅನ್ನಕ್ಕೆ ಪಾತಿರ ಬಲ್ಯತೆ ಸಂದರ್ಭ ನಗನವಾದಾಯ ಪಾತಿರ್ನು ಅವಳು ಅಂಜ ಅಂದು ಅಂದು ಪನೋಡು ಸ್ವಾಭಾವಿಕ ಸಂದರ್ಭ ಅಂದು ಕೆಲವು ಸರಿ ಐತಾತಿಗೆ ಆ ಒಂದಿ ಪುಂಡತೆ ಕೆಲವು ಸರಿ ಅಂಬಿ ಪಣ್ಣಗ ಪಡ್ಕೆ ಆಯ್ಪನಾಗ ಪಾತಿರ ನನ್ನ ಮೇಮಿನಿ ಮುಟ್ಟು ನನ್ನ ವಡೆಗೆ ಉಂತವನು ಅಂಬಿ ಪಣ್ಣಲು ಉಂತವನು ಪಡ್ಕೆ ಆಯ್ಪನಲು ಉಂತವನು ಕಾತೆ ಹೈಕ್ ಪಾತಿರ ಬಲ್ಲಿ ಮನಿ ಪಲ್ಲಿ ಪಲ್ಲಿ ಬಲ್ಲಿ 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 ಅಣ್ಣ ಅಂತ ಪಿರಬಲೆ ಅಲ್ಪ ನೀ ಕೋಟಿ ಕಟ್ಟಲ್ಪ ಬಾರ್ ತುಂಬ ತರತೆ ಪಿರಬಲೆ ಪಿರಬಲೆ ಹೌದಾಯ್ ಆತದಾಯ್ ಪಿರಪ್ಪೋಲೆ ಆ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 1 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಮಿಜಾರು ಪ್ರಸಾದ್ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಎರಡು ಪದಕ ಬಲಿ ಬುಡ್ರನ್ ಬರಂದುಲ್ಲ ಇರತ್ತೆ ಬುಡ್ರಾಣಿ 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 ಎರ್ಮಾಳ್ ದಗ್ಲಿ ಚೆನ್ನೈ ಕರೆಕ್ಟ್ ಮಿಜಾರ್ ದಗ್ಲಿ ಕೋಟಿ ಕರೆಕ್ಟ್ ಬಲೆ ಪಿರಬಲೆ ರೆಡ್ ಪಾಲ್ ದಕ್ಕಲ ಪಿರಬಲೆ ರೆಡ್ ಪಾಲ್ ದಕ್ಕಲ ಬುಡ್ರಾಣಿ ಬರಡು ರೆಡ್ ಪಾಲ್ ದಕ್ಕಲ ಬುಡ್ರಾಣಿ ಬರಡು ಬಲಿ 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 ಹಲೋ ಓ ಓ ದಾದಂಡು ಗಂತ ಬತ್ತ ಉಂತೀರಿ ಅಪ್ಪಣ್ಣೆ ದಾನೆ ಬನ್ನೊಂದುಲ್ಲೇರಿ ಅಪ್ಪನ್ನೆ ವರ ಪಂಪುಜೀರು ವರೈತೆ ಗಂತ ಬತ್ತ ಸರಿ ಉಂತೊಡಗಲು 5 ಬೊಕ್ಕ ರೆಡ್ ಪಾಲ್ ದಕ್ಕಲ ಅಂಚನೆ ಬತ್ತ ಉಂತೋಡು ಬುಟ್ರಾಣಿ
ಅಂದ ಐತವರ ಉಂತೇರೆ ಮಾತ್ರ ಬನ್ನಿ ಇತ್ತವರ ಉಂತಲ್ಲಿ ಅಲ್ಲೇ ಅಂಚೆ ಉಂತೋಡು ಹಾ ಅಪ್ಪಣ್ಣ ಪಂಪಿನ ಜಗತ್ತುಂಡಿರಿ ಎಂಚ ಅಲ್ಲೇ ಅಂಚೆ ಉಂತೋಡು ಹ್ಮ್ ನನ್ನೊಂದು ಸತಿ ಬಂದಾಗ ಎಂಚು ಉಂತು ನೀರೇ ಗೊತ್ತುಂಡು ಬಲೆ ಬಲೆ ಯರಮಾಳ್ ರೋಹಿತ್ ಹೆಗ್ಡೆ ಒಂದನೇ ನಂಬರ್ ದೇರು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ ದೇರುಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರು ಯರಮಾಳ್ ರೋಹಿತ್ ಹೆಗ್ಡೆನ ಒಂದನೇ ನಂಬರ್ದ ಬಲ್ಲದ ಮಲ್ಲೇರನ ಗಿಡವಿರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ ದೇರಿನ ಗಿಡವಿರು ಹಲೋ ಈ ಕಂಬಳ ಏತು ತಡ ಅಣ್ಣ ಒಂದು 5 ಗಂಟೆಗೆ ಮುಗಿ ಹೊಡಿತಂದು ಅಂದು ತಡ ಆಯ್ರ ಕಾರಣದಾದ ನಮ್ಮ ಒಂಜಿಯಾನು ನೆನಪು ಮಲ್ಪಡ್ದಾಯ ಬಂಡ ಕಂಬಳ ತಡ ಆಪನೇನು ಆ ಒಂದು ಲೆಕ್ಕ ಮಲ್ಪೋಡು ಪನ್ಪನೇಕ ಅಡ್ವೆ ನನ್ನಿ ಕೊರಡು ಜತಿ ಇರ್ಲಿಕ್ಕೆ ಚಾನ್ಸ್ ಕೊರ್ದು ಕಂಬಳನ್ನು ಬೇಗ ಮುಗಿಪೇರ ಒಂಜಿ ಪ್ರಯತ್ನ ಬತ್ತ ಕರಿನ ಕುಡ್ಲದ ಕಂಬಳ ಅಂಚಿನ ಒಂಜಿ ಪ್ರಯತ್ನ ಆಂಡು ಆ ರಡ್ಡು ಕಂಬಳದ ಪ್ರಯತ್ನದ ವ್ಯವಸ್ಥೆ ಸುಮಾರು ಜನ ಇರ್ಲೆ ಯಜಮಾನರು ಬಂಡೇರು ಜತಿ ಸುತ್ತುದೇ ಚಾನ್ಸ್ ಕೊರಂಡ ಒಂತೆ ತೊಂದರೆ ಆಪುಂಡು ಬುಡುಪಿನ ಇರು ಎಂಕ್ಲು ಗಿಡ ಆಪುಂಡು ವರ ರಡ್ನೇ ಸರ್ತಿ ಟೈಮಿಂಗ್ ಸರಿ ಆಪುಂಡು ಅಂತ ಪಣ್ಪುನ ಅಭಿಪ್ರಾಯ ಬತ್ತಂದು ಅಪಗ ಕಂಬಳ ಅಂದ ಪಣ್ಪುನ ಇರ್ಲಿನ ವ್ಯವಸ್ಥೆ ಇರ್ಲಿಕ್ಕೆ ಪೂರಕವಾದ ದಾನ ಮಲ್ಪಡು ಪಣ್ಣೇನು ಪುತ್ತೂರದ ಕಂಬಳ ಅಂಚಿನ ಒಂದು ವ್ಯವಸ್ಥೆ ಯಾರು ಬಲ್ಲಿ ತೊಂದರೆ ಆತನತ್ತ ತೊಂದರೆ ಯಾರೇ ಬಲ್ಲಿ ಪಣ್ಪುನಕ್ಕೆ ಚಾನ್ಸ್ ಮಾತ್ರ ರಡ್ನೇ ಸುತ್ತರೆ ಕೊರಿಯ ಕಂಬಳ ಬೇಗ ಮುಗಿ ಪರ್ಯಾಂಡ ಆತ ಜತೆ ಅಪ್ಪಗ ಸುಧಾರಣೆ ಏರ್ ಮಲ್ಪಡು ಅಕ್ಕಲೆ ಮಲ್ಪಡ್ಚ ಅತ್ತ ಅಂದು ಒಂದು ರಡ್ನೇ ದಿನ ಈತ ಮಾತ್ರ ಲೈಟ್ ಬತ್ತವನ ಅಗತ್ಯ ಇತ್ತಡ ಖಂಡಿತ ಅಗತ್ಯ ಇಜ್ಜತಿ ಕಂಬಳ ಮಲ್ಪವನಕ್ಲಿಗೆ ಈತ ಹೊರೆ ಆತ ಡಿಸೀಲ್ ಕೂಡ ಆರ್ಕೆ ಭಟ್ರು ಕೂಡ ಅಂತ ಹೆಚ್ಚನೆ ಕೇಳುವಿರ ಕೇಳ ತಪ್ಪಾಗ್ತದೆ ಒಂದು ಮಾತ ಬೋಡ ಅಗತ್ಯ ಜಿ ಅಂಚ ಆತ ಉಡುಪೇರಿಂದ ಓಕೆ ಇಜಿಂದ ಪಾತಿರ್ಲಿ ಬರ್ಪಿ ವರ್ಷದ ಬೊಕ್ಕ 14 ಜೊತೆ ಇರಲಿನ ಸಿಲೆಕ್ಷನ್ ಅವು ಬಾರಿ ಎಡ್ಡೆ ಸಿಲೆಕ್ಷನ್ ಕೂಟ ಮಲ್ಪನು ನೀಟು ಓಲ್ ತೊಂದರೆ ಆಪನ್ ಪಂಡ ಕಂಬಳಗ ಸಂಪೂರ್ಣ ಸಾಕಾರ ಕೊರ್ಪನೆ ನಾವಿರ್ದು ಎಲ್ಲೇ ಇರ್ಲತ್ತ ಇನ್ನು ಸೀನಿಯರ್ ಇರ್ಲು ಬರ್ಪ ಅಂದ್ ಬಂಡ ಎಲ್ಲೇ ಹಿಡಿದು ಸೀನಿಯರ್ ಬರ್ಪಿ ನಾವು ಆ ಎಲ್ಲೇ ಇರ್ಲಿಕ್ಕೆ ಸಮಸ್ಯೆ ಆಪುಂಡು ವೈಟ್ ಪಾರ್ನ ಎಡ್ಡೆ ಪ್ರತಿಭೆ ಇರ್ಲು ಇಪ್ಪ ಅವೇ ಅಕ್ಲೆಗೆ ತೊಂದರೆ ಆಪುಂಡು ಪಣ್ಪಿನೆಕ್ ಮಲ್ಪಡ ಬೊಡ್ಚ ಅಂದ್ ಪಣ್ಣು ಜಿಜ್ಞಾಸೆ ಎಲ್ಲ ಉಂಡು ಖಂಡಿತ ಉಂಡು ಅಂಚ ಒಂದು ವೇಳೆ ಅಂಚ ಆಪುಜಿನ್ ಪಂಡ ನಲ್ಲ ಐಕ ಕೂಡೊಂಜಿ ವ್ಯವಸ್ಥೆ ಉಂಡು ಒಂಜಿ ದಿನ ನಾಯರದ ಕೂಟ ನಾಯರದ ಎಲ್ಲಿ ನಾಯರದ ಮಲ್ಲ ಅಡ್ಡಪಲಾಯಿ ಆಯ್ತು ಮನದಾನಿ ಕಾಂಡೆ ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲ ಕಣಪಲಾಯಿ ರಡ್ಡು ದಿನ ಕಂಬಳ ಆಪಣ ನಿಗಂಟ ಆಯ್ಬೊಕ್ಕ ಈ ಲೈಟಿಂಗ್ ಕೊರ್ಪಿನ ದುಡ್ಡಾಣ್ಲ ಒರಿವತ್ತ ರಾತ್ರಿ ಬರೋ ಜಪ್ಪುಲತ್ತಿ ಬೊಕ್ಕ ರಾತ್ರಿ ಇರ್ ಕೋಡೆ ಜೆತ್ತು ಜರ ಬೊಕ್ಕ ಜಪ್ಪು ನಕುಲ್ ಜಪ್ಪುವೇರೆ ಅತೆ ಕಂಬಳ ಹಿತ್ತಿನಲ್ಲ ಜಪ್ಪುವೇರು ಜಿನ್ಲ ಜಪ್ಪುವೇರು ಅಂಡ ಕಂಬಳದ ಈ ವ್ಯವಸ್ಥೆಗೆ ಪೂರಕವಾದ ನಮ್ಮ ದಾದ ಮಲ್ಪಡು ಬಂಡ ಒಂಜ ಆ ವ್ಯವಸ್ಥೆಗೆ ನಮ್ಮ ಮರ್ಜಿ ಆವಡು ಇಜಿನ ಈ ವ್ಯವಸ್ಥೆ ಸುಧಾರಣೆ ಆವಡು ಸುಧಾರಣೆ ಆಪಜ ಬಂಡ ಅವು ಎಡ್ಡೆತ್ತ ಅಂದು ಸುಧಾರಣೆ ಆಪಜ ಉದ್ದೇಶಕ್ಕೆ ನಮ್ಮ ಆವೇಣ ಮನ್ಪುನು ಇನಿ ಕಂಬಳ ಪಂಡ ಖಾಲಿ ಕರಾವಳಿ ಜಿಲ್ಲೆದ ಕಂಬಳ ಹತ್ತು ರಾಷ್ಟ್ರವ್ಯಾಪಿ ಪ್ರಪಂಚದ ಮೂಲೆ ಮೂಲೆಡು ದಂಚಿನ ಊರುಡು ಕಂಬಳ ತೂದು ನಂಗೆ ಫೋನ್ ಮಲ್ಪನಕ್ಲು ಉಳ್ಳೇರು ಅಣ್ಣ ವಾಯ್ಸ್ ಏನೊಂದು ಒಂಜಿ ಪಂಡ್ಲೆಂದು UK ಓಲು USA ಓಲು 14 ಕಡಲ ಅಂಚಿ ಬೋಡೆ ಆತು ದೂರೋಡು ಈ ಕಂಬಳ ತೂಪನ ವೀಕ್ಷಕರು ಉಳ್ಳೇರು ಅಕಲೆಗೆ ನಮ್ಮ ನ್ಯಾಯ ಕೊರಡ ಬೊಡ್ಚ ರಡ್ಡು ದಿನ ಓ ಹೌದಾಲೆ ಜವ ಆತಜಿಂದ ಪಂಪೇರು ನಂಗೆ ಗೊತ್ತಿತ್ತು ಅಂದ ರಡ್ಡು ದಿನ ನಿದ್ರೆ ಕಜ್ಜಿರ್ದು ರಜೆ ಪಾಡ್ದು ಆಫೀಸಿಗೆ ರಜೆ ಪಾಡ್ದು ಕಂಬಳ ತೂಪನ ಜವಣಿ ಉಳ್ಳೇರು ಇತ್ತ ರಡ್ಡು ಪಾದಕ್ಲ ಪಿರ ಬತ್ತದು ಗಂತಲೆ ಉಂತಾಡು ಬುಡ್ಡಣ ಬರಡು ನಮ್ಮ ಪಾತರಜ್ಜಿ ಏರ್ಲ ಬಲಿ ಬಲಿ ಪಿರಬೋಯ್ರಾ ಪಿರಬೋಯ್ರಾ ಪಿರಬೋದಿತ್ತ ಬುಡ್ಡಣ ರಾಜವಣ್ಣ ಪೋಂದುಲ್ಲೇರಾ ಬೈಕ್ ಮೈಕ್ ಬಂದ್ ಮಲ್ಬಲಿ ಬಂದ್ ಪಾತಿರ್ ರಡ್ಡು ಪಾತಕ್ಲ ಬಲಿ
ಬಲೆ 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 ಅಡೆಗೆ ಉಂಟಲೆ ఓహో ఎంచినాడు పండు దాపేది దానే అండి రపక్క తిరిగిండు ఎరు రపక్క తిరుగునత్తు ಓ ಮೂಲ ಅಪ್ಪೇನಕ್ಕಳು ಸುಮಾರು ಜನ ಉಳ್ಳೇರು ಅಂದಿತ ಅಟ್ಟಲಿಗೆ ಮಿತ್ತು ಇರು ಓಹೋ ಒಂದು ಪಣ್ಣಗ ಸುಮಾರು ಜನದ ನಾಳೆ ಆಮೇಕೆ ದಾನ್ನ ಒಂದು ಕತೆ ಆಂಡ್ ಬಣ್ಣ ಲೆಕ್ಕ ದಾಯಿ ಗೊತ್ತುಂಡೇರೆಗ ಒಂದು ಅಕಲೇನು ಉದ್ದೇಶದ ಪಣ್ಣೊಂದು ಇಪ್ಪುನತ್ತಿ ಆನು ಈ ಪೊರ್ತುಡ್ಲ ಆ ಪೊಂಜವನಕಲು ಈ ಕಂಬಳದ ಮೋಕೆಡು ಆ ಕಂಬಳಂತೂ ಒಂದು ಉಳ್ಳೇರತ್ತೆ ನಮ್ಮ ಕೆಲವು ಸರ್ತಿ ಬಾರಿ ಕಠೋರವಾದ ಕಠಿಣವಾದ ಪಾತಿರುವ ದಾಯಿ ಪಾತಿರುವ ಒಂದು ಬಂಡ ಎರ್ಲೆನಕಲು ಇದೆಲ್ಲ ಬೇಜಾರು ಪಣ್ಪಿನ ಹತ್ತವು ಈ ಪ್ರೇಕ್ಷಕ ವರ್ಗ ಅಂತ ಪಣ್ಪನಕಲು ಮುಕ್ಕಲು ಇಜ್ಜೆರಡ ಎಲ್ಲ ಬೈಯಡ ಬಡಿ ಬಲೆ ಇರು ಒಂಜಿ ಮನುಷ್ಯ ಮೂಲಿಪ್ಪುಜಿ ಬಿಕೋ ಒಂದು ಪಣ್ಣ ಲೆಕ್ಕ ತೋಜುಂಡು ಒಂಜಿ ಗಮ್ಮತ್ತು ಮಲ್ತಿನ ಇಲ್ಲಲ್ಲಿ ಬಿನ್ನೇರು ಮತ್ತ ಬೋಯ್ಪಕ ಎಂಚೆ ಇಪ್ಪುಂಡ ಅಂಚಿನ ಪರಿಸ್ಥಿತಿ ಕರೆತ ಬರಿಟಿ ಇಪ್ಪುಂಡು ಇನಿ ತಡ ಅಂಡಲ್ಲ ಸಂಭ್ರಮ ಲೆಕ್ಕ ಉಲ್ಲ ದಾಯಿ ಈತ ಜನ ಆ ಜೋಕ್ಲಿನ 19 ಗಮ್ಮತ್ತು ಮಲ್ಪಿರದೆ ಒಂದು ಕಂಬಳದ ಸಂಸ್ಕೃತಿ ಪಣ್ಯಾನ ಅಂಚಂದು ಕಂಬಳ 24 ಗಂಟೆ ಮುಗಿಯೋಡು ಒಂದು ಪಣ್ಪಿನ ಅಭಿಲಾಷೆ ಮಾತಿರಕ್ಕೆ ಬೋರ್ಡು ಒಂದು ಪಣ್ಪನು నేను ఏర అర్థం అవుతాడు పండ యాన కూడా కూడా పణొందిప్పును ಒಂದೇ ವಿಷಯ ಎರ್ಲ ಯಜಮಾನರನಕ್ಲಿ ಏರೆಲ್ಲ ದೂರ ಜಾನ್ ಖಂಡಿತ ಒಟ್ಟಿಗೆ ಇತ್ತಿನ ಪರಿಚಾರಕ ವರ್ಗ ಅತ್ತಂಡ ಇನಿ ಕಂಬಳ ಉಂತುಂಡ ಯಾನು ಬ್ಯಾಂಗ್ಳೂರು ಉದಯ ಟಿವಿಡ ಆ ಕಾಲೋಡು ಪಂತೆ ಕಂಬಳ ನಿಷೇಧ ಆಯ್ನಪ್ಪಗ ಕಂಬಳ ನಿಷೇಧ ಆಂಡ ಒಂಜಿ 5,000 ಕುಟುಂಬದ ಕಲೆಗೆ ಆ ಇಲ್ಲದಕ್ಕೆ ನಿರ್ವಹಣೆ ಮಲ್ಪರೆ ಕಷ್ಟ ಆಪುಂಡು ಕಂಬಳನೇ ನಮ್ಮದು ಬದುಕುನಕ್ಲುಳ್ಳೇರು ಬಿಡ್ಬೇರಾ ಬಿಡ್ಬೇರ ಪಣೋಡ್ ಸೇರಲ್ಲ ಬಿಡ್ಬೇರ ಅಂದ ಇತ್ತೆ ದೀಪ ದಿನ ಆಯ್ನಾತೇನಾ ಹಲೋ ತಾನೆ ಬುಟ್ರಿಗೆ ಬರೋದಿಲ್ಲ ಬುಟ್ರನೆ ಬರೋದಿಲ್ಲ ಬಿಡ್ತಾರೆ ಎರ್ಮಾಳದಕ್ಕಳು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಬಿಜಾರು ಪ್ರಸಾದ್ ನಿಲಯದಕ್ಕಳು ಚೆನ್ನೈ ಕರೆತ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 1 ನಂಬರ್ 30ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೊಟ್ಟೋಡು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸಿದ 12 ಜೊತೆ ಇರಲಿ ನಾನು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ 13:30 13:64 ಫೈನಲ್ ಪ್ರವೇಶ ಮಲ್ದಿನ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 1 ನಂಬರ್ ಗಿಡ ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಚಪ್ಪಾಳೆ ಕೊಂಡು ಮಾತಾರಲ್ಲ ಅವು ನಿಖಿಲಗೆಡ್ಡೆ ಎರ್ಲು ಪಾರ್ ಬೈದ ಹಲೋ ಓ ಬಲ್ಲದ ಮಲ್ಲ ಫೈನಲ್ ಕರೆದೆ ಪೆರೆ ಕೊಳಚೂರು ಕೊಂಡು ಸುಕುಮಾರ್ ಶೆಟ್ರಲ್ಲ ಈ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಬರೋಡು ಹಲೋ ಭಾರಿ ವರ್ಷದ ಪೀರವದ ಕತೆ ಎಂದು
ಒಂಜಿ ಕಾಲಡು నేను ನೆನಪು ಮಲ್ಪೋಡು ಎಂಚ ಎರ್ಮಾಳ್ ರೋಹಿತ್ ಹೆಗ್ಡೇರು ಕಕ್ಕೆ ಪದ ಪುಣಿಕಿದ ಅಡಿತೆ ಇರಲಿ ದೆತ್ತೊಂಡೇರು ಬಾರಿ ಪಾರೊಂದಿತ್ತು ನೇರ್ಲು ಅನೇಕ ಬಹುಮಾನ ಪಡೆ ನೇರ್ಲು ಅವೇ ಸಂದರ್ಭಡು ಕಕ್ಕೆ ಪದ ಪೆರಂಗಾಲ್ದ ಇರ್ಲೇನು ಸುಕುಮಾರ್ ಶೆಟ್ಟರ್ಗೆ ತೊಂಡೇರು ಆ ಪುರ್ತುರ್ಗೆ ಮಾತ್ರ ಫೈನಲ್ ಬರ್ಪಿನ ಒಂದು ಸಂಗತಿ ಎರ್ಮಾಳ್ ಕೊಂಡೊಟ್ಟು ಇಂಜನೆ ಇತ್ತು 30ನೇ ವರ್ಷದ ಕಂಬಳಡು ಇನ್ನು ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ಲ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ಲ ಫೈನಲ್ ಬೈದೇರು ಒಂದು ದಾಯ ಕಂಬಳದ ಇತಿಹಾಸ ಪನೋಡು ಒಂದು ಬಂಡ ದಾಯಿಗೆ ಕಂಬಳ ಅಂದ್ ಬಂಡ ಕಂಬಳದ ಆಯ್ನನೇ ಒಂದು ಸಂಗತಿ ಉಂಡು ಖಂಡಿತ ಈತ ಮಾತ ನಂಗೆ ನೆಂಟೇರು ಇಸ್ತೇರು ದೋಸ್ತಿಲ್ ಮಾತ ತಿಕ್ಕದೇರು ಬಂಡ ಅವು ಕಂಬಳ ಕೊರ್ತನ ಕೊಡುಗೆ ದುಡ್ಡು ಸಂಪಾದನೆ ಮಲ್ಪನ ಸಂಗತಿಲ್ ಮಾತ ಬೇತೆ ಅಂಡ ಗೆಳೆತನ ಸ್ನೇಹತನ ಎಂದು ಮಾತ ಎಂಚು ಅಂದ್ ಬಂಡ ಗೊತ್ತಿಜ್ಜದೇನೆ ಕುಟುಂಬದಕ್ಕಲು ಆಪೇರು ಕುಟುಂಬದಾಂತರಕ್ಕಲು ಕುಟುಂಬದಕ್ಕಲು ಆಪೇರು ಅದೇ ಆ ಇಲ್ಲದಕ್ಕಲು ಪೂರ ಅವು ದಾಯಿಗ ಆಪೇರು ಅಂದ್ ಬಂಡ ಈ ಕಂಬಳದ ಸೆಳೆತ ಕಂಬಳದ ಒಂಜಿ ಎಡ್ಡೆಪ್ಪು ಮನುಷ್ಯನ ಮಾತ ಇತ್ತು ಎಂಕಲೆ ಕಾಂತಾರ ಸಿನಿಮಾದ ಬಗ್ಗೆ ರಾಜೀವ್ ಶೆಟ್ಟರ್ಗೆ ದಾಲ ಪಣೋಲಿ ಅಂಡ ಕಾಂತಾರ ಕಂಬಳಗೆ ಪೋಯರೆ ರಾಜೀವ್ ಶೆಟ್ಟರ್ಗೆ ಬೇಸ್ಮೆಂಟ್ ಫೌಂಡೇಶನ್ ಬಂಡ ಕಂಬಳ ಅದೇ ಆ ಕಂಬಳದ ಮುಖಾಂತರದ ಅನ್ನೋ ಒಂಜಿ ಅವಕಾಶ ಮಾತ ಬತ್ತಂಡು ಆ ಸಿನಿಮಾದ ಅನ್ನ ಉಂಡು ನಮ್ಮ ಆಕ್ಟಿಂಗ್ ಮಲ್ತ ಆಯ್ನತ್ತು ಇಟ್ಟು ಸುಮಾರು ಜನ ಆಕ್ಟಿಂಗ್ ಮಲ್ತೇರು ಎಡ್ಡೆಡ್ ಆಕ್ಟರ್ ನಕ್ಲು ಮತ್ತೆ ಇತ್ತೇರು ಅದೇ ಎಂಕಲೆಗೆ ಆ ಫಿಲ್ಮ್ ಒಂಜಿ ಅವಕಾಶ ತಿಕ್ಕಣದ್ ಬಣ್ಣಕ್ಕೆ ಇನ್ನು ಸುಮಾರು ಜನ ಪಂಪಿರು ಒಯ್ಟೆ ನಡತೊಂದು ಪೋನಾಗ ನಮಕ್ ಒಂಜಿ ನಾಚಿಕೆ ಆಯ್ಲಿಕ್ಕೆ ಆಪುಣು ಸಾವು ಅದು ಕಾಂತಾರಡಿತ್ತೇರು ಅದೇ ಅಂದವು ಸತ್ಯನೇ ಬಾರಿ ಖುಷಿ ದಾಯಗಂದು ಪಂಡ ದಾಯಿಗೆ ನಮ್ಮ ಸಂಸ್ಕೃತಿನ ಬುಳೆಪೋವನು ಅಂಚಿತನ ಒಂಜಿ ಸಿನಿಮಾವು ಕಂಬಳ ದೈವ ಬಹಳ ಪ್ರಾಮುಖ್ಯವಾದ ದೈವ ಆರಾಧನೆ ಯಾನು ಸುಮಾರು ಸರ್ತಿ ಅವಕಾಶಗಳು ತಿಕ್ಕನಾಗ ನೇನು ಅಂತ ಪಣ್ಪೆ ದೇವರು ಒಂದು ಮಾತ ನಮ್ಮ ನಂಬಿಕೆದ ಸೊತ್ತುಲು ನಂಬಿಕೆ ಏನ್ ಪಣ್ಪನು ಇನಿ ಪುತ್ತೂರದ ಜಾತ್ರೆ ಏನ್ ಪಂಡ ಇಡೀ 7 ಹತ್ತೂರು ಸೀಮೆಯ ಒಡೆಯ ಪತ್ತೂರ್ಗು ಮಾಲಿಂಗೇಶ್ವರ ದೇವರು ಒಡೆ ಆತ್ಮೀಯ ಕಂಬಲಾಭಿಮಾನಿಲೆ ಒಂದು ಪ್ರಕಟಣೆ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಎದುರದ ಸಭಾಭವನದ ಎದುರು 6271 ನಂಬರ್ದ ಕಾವೇರಿ ಪಿಕಪ್ ವಾಹನ ಒಂಜಿ ಅಡ್ಡ ಉಂತುದನ್ನು ಎರ್ಲಿನ ಗಾಡಿಯವು ದಯದೀತು ಐದೊಂದು ಅಲ್ಪಡ್ದು ತೆರವುಗೊಳಿಸೋಡು ಆ ಗಾಡಿಗೆ ಪೋಯರ ಒಂದುಜ್ಜಿ ದಯದೀರ್ದು ಸಹಕಾರ ಮಲ್ಪಡು ಪಡೆದ ವಿನಂತಿ 6271 ನಂಬರ್ದ ಕಾವೇರಿ ಪಿಕಪ್ ವಾಹನ ನೇಮಾಕ್ಷರೇ ಅವು ಉಂತುದಿನ ಕೊಣತು ಉಂತಾಯಿನಿ ಡ್ರೈವರ್ ಅಂದ ಇತ್ತೆ ಅರಿಜ್ಯರೆ ಬಂಡ ಇರೋ ಇತ್ತೆ ಬಣ್ಣ ಕೇಳುವತ್ತ ಈರೋರ ಪಂಡಗೆಂಡು ಯಾನ್ ಮಾಡ್ಬೋದು ಈರು ಬಂಡಿ ಬೋಕ ಸ್ವಾಮಿ ದೈವ ಒಂಜಿ ಬಂಡ್ರಲೆಪ್ಪ ಎಂಕಲ ನೇಮಾಕ್ಷರು ಈತ ವರ್ಷದ ಕಂಬಳ ಮಾತ ಆನಗ ಆ ಕಾಲೋಡು ಮೈಕಡು ಜೀಪುಡುಕುಲೊಂದು ಪುತ್ತೂರದ ಕಂಬಳದ ಕತೆ ಪಾತಿರ ಹೊಂದಿತ್ತೇರು ಅಂದ ಇನಿ ಮಾತ ಪೊಸತ್ತ ಆಯಾಮಲು ಬತ್ತ ಒಂದು ರೆಕಾರ್ಡಿಂಗ್ ಮಲ್ತದು ನೇಮಾಕ್ಷರನ ಎಕಡೆ ಅವರ ಪಂಡೆ ಕನ್ನಡ ಶಬ್ದಲು ಇಂಚವಣ ಪುಸ್ತಕಗಳು ಬರೆಯಲೆಕ್ಕ ಏನ ನೇಮಾಕ್ಷರನ ಪಲ್ಲೆ ರಾಜಣ್ಣ ನಿರಂಜನ್ ರೈಕ್ಲೆ ಯಾನ್ ದಾಯಿ ನೇನು ಪನೋಡು ಪಂಡ ಒಂಜಿ ಕಂಬಳದ ವ್ಯವಸ್ಥೆ ಇಡು ಎಲ್ಲೆಲ್ಲ ಕಿಂಚಿತ್ ಮಲ್ಲ ಬೇಲೆ ಮಲ್ಪೊಡುಂದತ್ತು ಅಂದಪ್ಪ ಸ್ವಾಮಿ ನಿಷ್ಠೆಡ್ ಮಲ್ಪುನ ಕೆಲಸಲೆಗ್ ಅಂದಿ ದೇವರೊಂದು ಅನುಗ್ರಹ ಮಲ್ಪಿರೊಂದು ಲೆಕ್ಕ ಅನುಗ್ರಹ ಮಲ್ದೇರಣ್ಣ ಮಲ್ತಿರತ್ತ ಮಲ್ತೀರಿ ಆರು ದುಂಬುದು ಬಾರಿ ಪೊರ್ಲು ಆತೀರು ಅಂದ ಬುಕ್ಕ ಸುಮಾರು 6 ಇಂಚಿನ ಪುರ ಇನ್ನೊಂದಿರ ಈ ಜಾಗಿಡ ಪುರ ನೆರವೇರು ಕ್ಷಣಕ್ಕಲು ಬತ್ತ ಬುಕ್ಕ ಒಂಜಿ ಮಲ್ಲ ದುಡ್ಡುದ ದಲ ಮಲ್ಲ ಆತ ನಿರಂಜನ್ ರೈಕ್ಲೆ ದುಡ್ಡೇ ಮಲ್ಲ ಸಂಗತಿ ಅತ್ತು ಮಲ್ಲ ಸಂಗತಿ ದುಡ್ಡು ಸಂಗತಿ ನಿನ್ನ ಪೋಯಿ ದುಡ್ಡು ಸಂಗತಿ ಅತ್ತು ಅಣ್ಣ ದುಡ್ಡು ಸಂಗತಿಲ್ಲ ದುಡ್ಡು ಸಂಗತಿ ಅತ್ತು ದುಡ್ಡು ಸಂಗತಿ ಅದು ಬೋರ್ಡು ಕನ್ನ ಬೋಡತ್ತೆ ದುಡ್ಡೇ ಬೋಡತ್ತಿ ಬೋಡು ಸಂಗತಿ ಅತ್ತು ಮಾತ್ರ ಅತ್ತು ಅಂಡ ಅವು ಸಂಗತಿ ಏರೆಗೆ ಅತ್ತಂದು ಬಂಡ ಯಾನ್ ಎಕಡೋರ ಪಂಡೆ ದುಡ್ಡು ಏತಲ ಉಂಡು ಅಂದು ನೆಮ್ಮದಿ ಇಜ್ಜಿನ ದುಡ್ಡು ದಾಯಿಗೆ ದುಡ್ಡು ಅವು 5 ಒಂತೆ ದುಡ್ಡು ಇತ್ತೊಂದು
ನೆಮ್ಮದಿ ಪುಣ ಎಡ್ಡೆತ್ತ ಹೊಸ ಇಲ್ಲು ಕಟ್ಟೊಂದು ಮತ್ತೆ ನನ್ನ ಇಲ್ಲು ಕೆಲ್ ಮತ್ತೆ ಆವಡು ಅಂಚಿನ ಒಂದು ಬದುಕು ಎಡ್ಡೆತ್ತ ಈ ಜನ ಸುಮಾರು ತುಂಬೆ ಇಲ್ಲಿ ಕಟ್ಟದ ನನ್ನ ನಾವು ಕೂಡ ಇತ್ತೆ 4 ಕಲ್ಲುಕೊಂಡು ಬರ್ಪಣ ಬೇರೆ 4 ವರ್ಷ ತುಂಬೆ ಕಟ್ಟದೆ ದುಡ್ಡು ಅರ್ಥ ಮಾತಲ್ಲ ನಿರಂಜನ್ ರೇಖಲೆ ಒಂಜಿ ಎಂಚ ದಯಪಂಡ ಈರು ಯಾನ್ ಪಾತಿರು ನಿನ್ನ ಈತ ಸಭೆ ಕೆಬಿಕರ್ ಒಂದು ಲೇರು ಅಂದಪ್ಪ ನಮ್ಮ ದಾಯಿ ಒಂದೊಂಜಿ ಸಂತೋಷ ದಾಯ ಪಂಪಿನ ಬಂಡ ದುಡ್ಡೇ ಮಲ್ಲ ಸಂಗತಿ ಅತ್ತು ದುಡ್ಡು ಸಂಗತಿಲ್ಲ ದುಡ್ಡು ಸಂಗತಿಲ್ಲ ಬದುಕೇರೆ ದುಡ್ಡು ಬೋಡು ಅಂಡ ಏತಲ ದುಡ್ಡು ಒಂದು ಬದುಕಿಜ್ಜನ್ನ ಬದುಕು ನೆಮ್ಮದಿ ಜನರ ಬದುಕು ಆ ದುಡ್ಡು ದಾಯಿ ಶಾಂತಿ ಜನರ ಬದುಕು ದಾಯಿ ಅಂದು ಮನುಷ್ಯಗ ತಿಂದ್ರೆ ಬೋಡು ತೊಡು ಇಪ್ಪುನಗ ಅಂದು ವ್ಯವಸ್ಥೆ ಇಜ್ಜಿ ಅಂದು ಕೂಲಿ ಇಜ್ಜಿ ಕೂಲಿ ಪುನಃ ಕಡ್ಲೆ ಜನ ಲೆಕ್ಕ ಅವು ಪಂಜಿ ಬಂತನಿಗೆ ದಾಡೆ ಗಟ್ಟಿ ಅನಾಗ ಮಣ್ಣು ಮೆದು ಇಜ್ಜಿ ಓ ಪಂಜಿದ ಗಾದೆವು ಕೂಲಿ ಪುನಗ ಮಣ್ಣಿಜ್ಜಿ ಮಣ್ಣಿ ಪುನಗ ಕೂಲಿ ಇಜ್ಜಿ ಅಂತ ಅದೇ ಈ ಪಂಜಿಗೆ ದಾಡೆ ಬರ್ಪಿನಿ ಪೌಂಡ ಇರಿ ಅರೆಗಾಲೋಡು ಎಡ್ಡೆ ಕೊಟ್ಟಾಣ ದೊಂಬುದಪ್ಪಗ ಈಗ ದಾಡೆ ಬರ್ಪಿನಿ ಅದಾಗ ಭೂಮಿಗೆ ಅರಿಪರೆ ಅಬ್ಜೇಕ್ ಅಂದ ಅಂಚ ದಾಡೆ ಪುನಗ ಮಣ್ಣಿಜ್ಜಿ ಮಣ್ಣಿ ಪುನಗ ದಾಡೆ ಇಜ್ಜಿ ಇಂದ ಪಂಜಿದ ವ್ಯತ್ಯೆಯನ್ನು ಪಣ್ತಿನೆವು ಅಂದಂದು ಇನ್ನಿಲ್ಲ ಈ ಗಾದೆ ಮಾತು ಗಾದೆ ಪಾತೆರ ಮಾತು ಸುಳ್ಳಾದರೂ ಗಾದೆ ಸುಳ್ಳಾಗದು ಬಾರಿ ಪಿರಾಕದ ಪಿರವಗು ಪೋಲೆ ನಿರಂಜನ್ ರೇಖಲೆ ಆನಿ ವಾಸ್ತು ಮಾತ ಇಜ್ಜಾಂಡು ದುಂಬು ವಾಸ್ತು ಏರಿಗಿತ್ತಂದು ವಸ್ತುವೇ ಇಜ್ಜಾಂಡು ವಾಸ್ತು ಏಪ ಆಂಡಲ ಆನಿ ಸುತ್ತಮುತ್ತಲ ಇಲ್ಲು ಇತ್ತ ಅಂದು ಚಾವಡಿಯಿಂದ ಇತ್ತಂಡು ಅಂದು ಅಡ್ಪಿಲ್ಲಿಂದ ಇತ್ತಂಡು ಅಂದು ಕೈಸಾಲೆ ಇತ್ತಂಡು ಅಂದು ಒಂದು ಮಾತ ವಾಸ್ತು ಎದುರು ಜಾಲದ ಎದುರು ಗುವೇಲ್ ಇತ್ತಂಡು ಅಂದು ಒಂದು ಮಾತ ವಾಸ್ತು ಪ್ರಕಾರನೇ ಇತ್ತಂಡು ಅಂದಪ್ಪ ಇನಿ ವಾಸ್ತುದ ಪಿರೋಡು ಪೋಯಿನಕ್ಕಲು ಅರೆ ಮರಲಿರ್ಲಿಕ್ಕೆ ಆತಿರತ್ತ ಯಾನ್ ಪಂಪಿನಿ ವಾಸ್ತು ದೂರ ಒಂದಿಜ್ಜಿ ಯಾನು ನಾವು ದೂರ ಇಜ್ಜಿ ಅಂಡ ವಾಸ್ತು ನಮ್ಮ ಅಂದು ಪಲ್ಲೆಣ್ಣ ಅಣ್ಣ ಪೂರ ಕೆಂಪು ಮುಂಡಾಸದ ಮುರಣಿ ಮಾತು ಕೋಡೆ ಏರು ಮಾತು ಇತ್ತಾರೆ ಸ್ವಯಂ ಸೇವಕರು ನಮ್ಮ ತಯಾರದು ఇప్పుడు ಅಧ್ಯಕ್ಷರು ಪಣ್ಣೊಂದುಲ್ಲೇರು ಪೈನಂತೆಲ್ಲೂ ಕರೆಕ್ಟ್ ಅಪ್ಪ ನಮ್ಮ ಮಾವತ್ತು ಜಪ್ಪೆರಂಡು ದಯಮಲ್ತ ನಿಖಿಲ್ ತಯಾರದು ఇప్పుడు ಮುಂಡಾಸ್ ಕಟ್ಟದು ಅಣ್ಣ ಇಂಗ್ಲ ಕೋಶಾಧಿಕಾರಿ ಈಶ್ವರ ಭಟ್ರು ಈಶ್ವರಣ್ಣ ನಿಮ್ಮನ್ನು ಕರೀತಾರಣ್ಣ ಇಲ್ಲಿ ಬನ್ನಿ ಹಲೋ ರಾಜವಣ್ಣ ಓ ಪಲ್ಲೆಣ್ಣ ಫೈನಲ್ ತಕ್ಕಲು ಮಜ್ಜೊಟ್ಟಿಗೆ ಬರೋಡು ಇನ್ನು ಆಂಡ ಪುರ ಸೆಮಿ ಮಾತಾಂಡ ಎಕ್ಕಡೆ ಅದಂಡು ಓ ರಾಮ್ ಏರ್ಲ ಪಣ್ತೀನಿ ಜಿ ಸೆಮಿ ಮಾತಾಂಡ ಯಾರಂಚೆ ಈರೆಗೆ ಬಂಡೆ ಬಲೆ ಲಿಪ್ಪಲಿಂದ ಎಣ್ಣ ಮಾಡ್ಬಿಡ್ಣ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದ ನೇರ್ಲು ತಡಮಲ್ ಪಂದೆ ಬಲೆ ಅಣ್ಣ ಎಂಕೆಂಚ ಬಂಡ ಪುತ್ತೂರು ಮಂಡ ಒಂದು ಕುಟುಂಬದ ಇಲ್ಲೆಡೆ ಬತ್ತಲೆ ಕಾಪುಂಡು ಎಲ್ಲೆ ಪುಲ್ಯ ಮುಟ್ಟಾಡ್ಲಿ ಅಂದಾಲ ತರಬೇತಿ ಹೊಡಿಜ್ಜಿ ಮುರಾಣಿ ಜಪ್ಪುದ ಕಂಬಳದ ಸುದ್ದಿ ಬರ್ತನೆ ಎಂಕ್ಲು ಮನುಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ರು ನಿರ್ಮಾಣಿ ಬಿಡುಗಡೆ ಇತ್ತಾರ ಇತ್ತೆ ಅವು ಪಾತಿರ್ನಾಗ ಇಂಚಿನ ಅಂದ್ಪಂಡ ರೈಕ್ಲೆ ಪುತ್ತೂರದ ಇನ್ವಿಟೇಷನ್ ಬಾರಿ ಸೋಕೊಂಡು ಬಂದಿರು ಆಮಂತ್ರಣ ಪತ್ರಿಕೆ ಬಾರಿ ಸೋಕೊಂಡು ಪುತ್ತೂರ್ದ ಐಕೆ ಏನ್ ಬಂಡೆ ನಮ್ಮ ಕಂಬಳತ್ತ ಪುತ್ತೂರದ ಸೋಕಿಪ್ಪಂದೆ ಪುತ್ತೂರು ನಮ್ಮ ಕಂಬಳತ್ತ ಅಲ್ಲ ಅನಿಲ್ ಶೆಟ್ಟರ ಪಂಡೆ ಪುತ್ತೂರು ಕಂಬಳ ನಮ್ಮ ಸೋಕಿಪ್ಪಂದೆ ಆಯ್ತು ಬೆರಿಕಿ ಬರೀಟಿದ್ನ ಏರೋ ಪಂಡೀರು ಎಲ್ಲಂಜಿ ನಮ್ಮ ಜಪ್ಪುದ ಕಂಬಳದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಐಕೆ ಏನ್ ಬಂಡೆ ಆಮಂತ್ರಣ ಪತ್ರ ಬಿಡುಗಡೆ ನಮ್ಮ ಕಂಬಳತ್ತೆ ಏನಡ ಪಣ್ಣಂದೆ ನಿಕ್ಲು ಏರಿಯಾ ಬಿಡುಗಡೆ ಮಾಡ್ಕೊಂಡು ಬಂಡೆ ಅಪ್ಪಗ ಅನಿಲನ್ನೇ ಮಾಡ್ಪುಣು ಇರು ಒಯ್ನು ಮಾತ ಕಂಬಳ ವಹಿಸೊಂದರು ವಹಿಸೊಣ್ಣ ವಿಷಯ ಆಯ್ತು ಸುಧಣ್ಣ ನಮಕ್ ದಾದ ಅಂದ್ಪಂಡ ಕಂಬಳ ಅಂದ್ಪಂಡ ಗೊತ್ತಿಜ್ಜಂದೇನೆ ಸ್ವರ್ಗೀಯ ದಿವಾಕರ್ ರೈಕಲ್ನ ಒಂಜಿ ಎನ್ನ ಕಂಬಳ ಕ್ಷೇತ್ರದ ಗುರುಕುಲು ಆರ್ನ ಮುಖಾಂತರ ಕಂಬಳಕ್ಕೆ ಬತ್ತಿ ಬೊಕ್ಕ ಈ ಕಂಬಳದ ಪೀರಪಾಯರು ಸಾಧಿ ತೋಜನ ಲೆಕ್ಕ ಒಂಜಿ ಪರಿಸ್ಥಿತಿ ಆತಂದ್ರು ನೆಕ್ ಕಾರಣ ಏರು ಮಂಡ ಸುಕುಮಾರ್ ಶೆಟ್ರು ಆರ್ನ ಪಾತೆರದ ಏನನ್ನ ಪೋಯರ ಬಲ್ಲಿಂದ ಪಣ್ಪುನತ್ತಾರು ಕಂಬಳದ ಕೆಸರು ರಟ್ಟಿ ಬೊಕ್ಕ ಪೀರ ಪೋಯರ ಆಪು ಇಂದು ಅನಿವಾರ್ಯತೆ ಉಂಡು ಆರು ಪಣ್ಪುನು ಅಂಚ ರಾಜಣ್ಣ ಓ ದಿವಾಕರ್ ರೈಕಲ್ ಬಗ್ಗೆ ಇತ್ತದ ಹೊಸಬ್ಬೇರಿಗೆ ಹೊಸ ಜವಣಿಯರಿಗೆ ಹೊಸ ಪ್ರೇಕ್ಷಕರಿಗೆ ಗೊತ್ತಿಪ್ಪಂದು
ಅಂಡ ದಿವಾಕರ್ ರೈಕಲ್ಲೇಕಂತ ಒಂಜಿ ಪ್ರತಿಭೆ ಅವು ಕಂಬಳ ಕ್ಷೇತ್ರಕ್ಕೆ ಬೋಡಿತ್ತನಂತ ಈ ಜನ ಒಂಜಿ ಇಜ್ಜಾಂದಿ ಬೊಕ್ಕ ಐತ ಮಹತ್ವ ಗೊತ್ತಾಪಿನಿ ದಿವಾಕರ್ ರೈಕಲ್ ನಂಜಿ ಪಾತೆರದ ಪೊರ್ಲು ಆ ಸ್ವರ ಅವು ನಮ್ಮ 1% ಐತ ಬೈಜಿ ಆ ಒಂಜಿ ಕಮಾಂಡಿಂಗ್ ವಾಯ್ಸ್ ಅವು ಇರಗೆ ಮೈಕ್ ದೆತ್ತಂದು ಹಲೋ ಒಂದು ಪಂಡಗ ಎದುರ್ದ ಇವರ ಎಲರ್ಟ್ ಆವಡು ಅಂಚಿತ್ತನ ಒಂಜಿ ಸ್ವರ ಇತ್ತನ ಅಂಚಿನ ದಿವಾಕರ್ ರೈಕುಲು ಭಾಗವತಿಗೆ ಮಲ್ಪಂಡ ಭಾಗವತಿಗೆ ಸೈ ಇಜ್ಜಿ ಸಿನಿಮಾದ ಮಧ್ಯೋಗಲ ತಯಾರು ಇಜ್ಜಂದ್ರ ಕ್ಷೇತ್ರ ಒರಿ ತೀರ್ಪುಗಾರ ಏನ್ ಪಂಪನಾಯಿ ಮಾತಾ ರಂಗುಡ್ಲಾಗ ಅನುಭವ ಬೋಡು ಒಂದು ಎನ್ನ ಒಂಜಿ ಅಭಿಲಾಷೆ ಇಪ್ಪುನು ಖಂಡಿತ ಸಿನಿಮಾ ರಂಗ ಅಂತ ಪಂಪನ ಐತ ವಿಚಾರಲು ಅಂತೆ ಬೋಡು ನಾಟಕ ರಂಗ ಐತ ವಿಚಾರಲು ಅಂತೆ ಬೋಡು ಕಂಬಳದ ಗೊತ್ತುಂಡೆ ಅವು ಅಗತ್ಯದವು ಪ್ರಪಂಚೋಡ್ ನಡಪುನ ಬೇತೆ ಬೇತೆ ಸ್ತರತ ಸಂಗತಿಲು ಮಾತ ಗೊತ್ತು ಬೋಡಾಗ ಕಂಬಳದ ಪಂಪನ ಒಂಜಿ ಮಾಧ್ಯಮ ಕ್ಷೇತ್ರ ಲೆಕ್ಕ ಈರಡ ನಮೂಜಿ ಕಂಬಳದ ಮುರಡಿ ಅಡ್ಡದ ಕಂಬಳ ಖರೀದು ಬಹುಮಾನ ವಿತರಣೆ ಆದ ತಿರ್ತು ಜಪ್ಪನಾಗ ಅವು ನಿಜವಾದ್ಲ ಏನು ಮುರಡಿ ಕುಳ್ಳದ ಕಂಬಳ ಪಂಡೆ ಸುಧಣ್ಣ ಇರ್ಲ ಇತ್ತಾರೆ ಅನ್ನೋ ಒಟ್ಟಿಗೂ ಆ ಹುಡುಗಿ ಇಲ್ಲಡೆ ಪೋತಿನ ಬತ್ತದು ಪಿರ ಬತ್ತದು ನಮ್ಮನ್ನು ಎಡ್ಡೆ ಅಭಿಮಾನಿ ಪಂಪನ ವಿಷಯ ಬೇತೆ ಎಂಕು ಖುಷಿಯಾಯಿನ ಸಂಗತಿ ದಾದ ಪಂಡ ಈರ್ನ ಪಾತೆರಕ್ಕೆ ಒಂಜಿ 2 ಜನ ಪರ್ಪುನೇ ಬಿಡ್ತೀರ ಪಂಡೀರು ನೇಡ್ದು ಮಲ್ಲ ಸೌಭಾಗ್ಯ ನಂಗೆ ದಾದ ಬೋಡ್ ಪಂಡ್ಲಿ 2 ಕುಟುಂಬನ ಎಡ್ಡೆ ಮಲ್ತೇನೆ ಒಂಜಿ ಸೌಭಾಗ್ಯ ಒಂಜಿ ಎಡ್ಡೆ ಪುನಂಕ್ ಬತ್ತನ ಇಜ್ಜ ಮನಪೂರ್ವಕವಾದ ಅತ್ತ ಸತ್ಯ ಮಾತೇನೆ ಓಲು ಅಡ್ಡವೆ ನಂದಿಕೂರು ಅವಳು ಒಂಜಿ ನಂಕ್ ಮಾತ ಈ ಜನಕ್ಕಳು ಮಾತ ನಮ್ಮೊಟ್ಟಿಗೆ ಸ್ಪಂದನ ಆಪಿರೋದು ಬಂಡ ಅವು ಮಾತ ಈ ಕಂಬಳ ಕೊಡ್ತೀನೋ ಕೊಡುಗೆ ನಂಕ್ ಆ ವ್ಯಕ್ತಿ ಲೈವ್ ಇತ್ತ ಮಾತೇನು ಇಲ್ಲ ಕೇಳುದಿಪ್ಪೇನು ಖಂಡಿತ ಅಲ್ಲ ಚೋಡ ಯಾರು ಹಿಂದಿವಲ್ಲ ಹೇಗೆ ಏನೋ ಇರು ತುಳುತ್ತಾರ ಉಬಾರು ತುಳು ಬರ್ಪುಣ ತುಳು ಬರ್ಪುಳಕ್ಕೆ ಇದ್ದಾರೆ ಇದು ಬರ್ಪುಣ ಏತಲ್ಲ ಕೈ ಕೊರ್ಪುಣದೆ ತುಳು ಬತ್ತಂಡು ಅಂಚ ಕಂಬಳ ಕ್ಷೇತ್ರ ಪರಿಚಯ ಆವುಪ್ಪುನಂಚಿನ ಕ್ಷೇತ್ರ ಒಂಜಿ ಸರ್ತಿ ಕಾಸರಗೋಡು ಸ್ವಲ್ಪ ಉಳೈ ಉಡೆಗೆ ಕೊಂಚ ಇಲ್ಲೋ ಕೆಲ್ ಪೋಯಿರೈತಂದು ಯಾನು ಸಾದಿ ಗೊತ್ತುಜಿ ಪೋಂದುಲ್ಲೆ ಒಂಜಿ ಬಸ್ ಸ್ಟ್ಯಾಂಡ್ ಏರೋ ಕುಲೊಂದಿತ್ತೀರು ಅಲ್ಪ ಒಂದು ಸಾದಿಕೆ ಗಂದು ಉಂತಾಯಿ ಅಪ್ಪಗ ಒರಿ ಬತ್ತು ಬಂಡಿ ಅಣ್ಣ ಎನ್ನ ಗುರ್ತ ಜೀರಿ ಇಜ್ಜಣ್ಣ ಯಾ ಎಂಕಿನ್ನ ಗುರ್ತ ಉಂಡು ಅಂದ ಇತ್ತೆ ದೂರ ಹೋಗು ನೀರು ಯಾನು ಇಂಚ ಬೋಡು ಬರ್ಪೇನು ಗಾಡಿ ಇಲ್ಲಿ ತುಂಬ ಸಾದಿ ತುಪ್ಪ ಒಂಜಿನ ಕಾರ್ಯಕ್ರಮ ಅಂಡು ನಮ್ಮಕ್ ಏತು ಖುಷಿ ಆಪಣ ಪಂಡ ಓಲೋ ಒಂಜಿ ಕುಲೊಂದು ನಮ್ಮನ್ ತೂದು ನಂಗೆ ಈತ ಮಾತ ವ್ಯವಸ್ಥೆ ಮಲ್ಪ ಪಂಡ ಕಂಬಳ ಕ್ಷೇತ್ರ ಕೊರ್ನ ಕೊಡುಗೆ ಏನ್ ಪಂಪು ನಾವು ಕಂಬಳ ಈನಗೆ ಈನ ಮಿತ್ತ ಏತು ಜನಕ್ಕೆ ಅಭಿಮಾನ ಉಂಡು ಈನೆ ಗೊತ್ತಿದ್ದಂತೆ ಈನೆ ಗೊತ್ತಿತ್ತದು ಪುತ್ತೂರು ಈತ ಜನನು ಈರೆಗೆ ಜೋಸ್ತಿ ಕತೆ ಅವಳದಿತ್ತಲ್ಲ ಖಂಡಿತಲ್ಲ ಅವು ಏಕೆ ಮೂಲ ಕಾರಣನೇ ಕಂಬಳ ಅವು ಎನ್ನ ಆಸ್ತಿ ಅವು ಈಗ ಪೂರ ಈನೊಟ್ಟಿಗೆ ಮಸ್ತ್ ಜನರು ಜವನೇರು ಬಾರಿ ಏಕೆ ಪೂರ ಪರಿಚಯ ಅವಳದಿತ್ತ ಈ ಪುತ್ತೂರು ಕಂಬಳದವರ ಆತ ಅಂದ ಸುಧಣ್ಣ ಫೈನಲ್ ಪ್ರವೇಶ ಯಜಮಾನ ಗಮನಿಸ ಬಲಿ ಕೊಳಚೂರ್ಕೊಂಡು ಸುಕುಮಾರ್ ಶೆಟ್ಟರ್ 2 ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ರಮಲ್ ರೋಹಿತ್ ಹೆಗ್ಡೆ 1 ನಂಬರ್ ಬಲ್ಲದಲ್ಲಿಯ ನೂಜಿಪ್ಪಾಡಿ ಅಮರ್ನಿಲಯ ಪ್ರಣಾಮ್ ಕುಮಾರ್ಲ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಅಂದ್ರಲ್ಲ ಅಡ್ಡಪಲ ಇದೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ 2 ನಂಬರ್ ನಾರಾಯ್ ಯುವರಾಜ್ ಅಂದ್ರ ನಾವಿರದಮಲ್ಲ ಪುತ್ತೂರು ಸರೋವರ ಅವಿಶ್ ಹರೀಶ್ ಶಾಂತಿಯರ್ಲ ಮೊಗರ್ಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ 2 ನಂಬರ್ ನಾಗರದಲ್ಲಿ ಬೆಳ್ಳಾರೆ ಕುಂಟುಬಿಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ 1 ನಂಬರ್ ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಬಂಡಾರ್ಲ ಬಲಿ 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 ತಡಮಲ್ ಬಡ್ಜಿ ಬೋಡ್ತನ ತಡಾತನು ಫೈನಲ್ ಪ್ರವೇಶ ಮಂತ್ರ ಬಲಿ ಅಂಚನೆ ಕಮಲ ಸಮಿತಿ ಅಧ್ಯಕ್ಷರು ಚಂದ್ರಾಸಣ್ಣಿ
ಒಟ್ಟಿಗೆ ಈ ಕಮಲ ಕ್ಷೇತ್ರ ನಕ್ಷತ್ರದ ಮುಂಡಾಸ್ತ ತೂಲೆ ಪಿರವಾದ ಅಣ್ಣ ಪೋಲೆ ನಿಕ್ಲೋರ ಬಲೆ ಮಾತೆರ್ಲ ಬಲೆ ಹೊರ ಮಂಜೋಟಿ ಬೋದು ನಮ್ಮಲೆಪ್ಪುಗೆ ಇರಲಿ ನಕ್ಲೇನೆ ಪೋಲೆ ನಮ್ಮ ಕಂಪಲ ನಮ್ಮಲೆಪ್ಪು ನೀ ಮಾತೆರ್ಲ ಬಲೆ ಅಂದು ಅಂದು ಬಾರಿ ಪೊರ್ನುಡೆ ಫೈನಲ್ ನೆಲಬತ್ತೇರಿ ಕರೆಕೆ ಜಪ್ಪಡದ ಕೊರುಡು ಇಂಕಲ ಪದಾಧಿಕಾರಿನಕಲು ಜಿನ್ನಪ್ಪ ಪೂಜಾರ್ಲು ಎದುರುಡುಲ್ಲೇರು ಈಶ್ವರ ಭಟ್ರು ಮುಂಡಾಸ್ ಕಟ್ಟೋನುಲ್ಲೇರು పోనులేరా ఓ శివరాం ఆల్వేరే పిదరందులేరు ವಿಕ್ರಮ್ ಶೆಟ್ರೆ ಮಂಜೋಡಿ ನಿರ್ವಹಣೆದಾರಲ್ಲ ಪೂರ ಜವಾಬ್ದಾರಿ ಮೆಲಾಣೆ ಪಂಚಡು ಪಂಚಾಯತಿ ಅಂತ ಬರೋಂದುಳ್ಳೇರು ಪೂರಲ್ಲ ಒರಿ ಧೀರಾಜ್ ಗೌಡ್ರು ತುಡಿತೋಡುಳ್ಳೇರು ಗಣೇಶ್ ರಾಜರು ಮುಕ್ಕೊರೆ ಮುಂಡಸ್ ಕಟ್ಟೋಂದುಳ್ಳೇರು ಅನ್ನ ಪೂರ ಪೂರ ಪೋಲೆಣ್ಣ ಇಂಚ ಪೋಡು ಇಂಚಪೋದು ಮಂಜೂರು ಜುಲೈ ಪೊಕ್ಕೋಡು ನಿಖಿಲ್ ಮಂಜೂರು ಜುಲೈ ಪೊಕ್ಕೋಡು ಬ್ಯಾಂಡ್ ತಕ್ಲು ಬರುವೇರು ಅಕ್ಲೆಲ್ಲ ಪೋವಾಯರು ರಾಜು ಬ್ಯಾಂಡ್ ತಕ್ಲು ಇದ್ದಾರ ಅವಳು ಉಳ್ಳೇರು ಉಳ್ಳೇರು ಮುಕ್ಳಿಗೆ ಬ್ಯಾಂಡ್ ಓಡಿಗೆ ಮುಕ್ಳು ವರಿಯಾರ ಹೊರ ಸುರ್ಮಲ್ಪಲಿ ಮುಕ್ಳು ಬ್ಯಾಂಡ್ ಬರ್ಪುಣಾಕಲು ಅಂದಪ್ಪ ಅವು ಮತ್ತೆ ಕ್ರಮ ಇಂಚೊಂಡು ಬಂಡ ಇಂಚ ಇತ್ತೆ ದಿನೇಶ್ ಪಿ ಅವರು ಬರ್ತಾರೆ ಬ್ಯಾಂಡ್ ಬುಡ್ಚಿ ದಿನೇಶ್ ಪಿ ಅವರು ಬರ್ತೀರಾ ಬೊಕ ಓಲೇರಿ ಮೂಲ್ತೂಲೆ ನಕ್ಷತ್ರ ಓ ದೇವರೇ ಬ್ಯಾಂಡ್ ಪಂಪುಣ ಎಂಚ ಗೊತ್ತುಂಡಿರೇಗ ಎಂಚನ್ನ ಚಾಲನೆಗಿತ್ತೆ ಒಂದು ಸ್ಪೋರ್ಟ್ಸ್ ಉಡು ರೆಡಿ ಸ್ಯಾಟ್ ಗೋ ಒಂದು ಪಂಡ ಒಂಜಿ ವಿಸಿಲ್ ಉರುಪುಜಾರ ಉರಿಪುಡು ಅಂಚ ಬ್ಯಾಂಡ್ ದಕ್ಕಲು ಐನು ಶುರು ಮಲ್ಪೋಡು ಅಂದ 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 ಕೊಡಿ ಬೇರೆ ಕಂಗಣ್ಣ ಎಸ್ ಮಂಜುಟ್ಟಿಡೆ ಫೋಟೋ ಸೆಷನ್ ಆವೊಂದುಂಡು ಅಧ್ಯಕ್ಷರನೊಟ್ಟಿಗೆ ಪುಲ ಸೆಲೆಬ್ರಿಟಿ ಲೆಕ್ಕ ಮಾತ್ರ ಸೇರೋದುಲ್ಲೇರು ಇಂದೊಂದೇ ಪುತ್ತೂರ್ದ ಕೂಟ ಆಕಾಶವೇ ಬೀಳಲಿ ಮೇಲೆ ನಾನೆಂದು ನಿನ್ನವನೇ ಒಂದು ದಾಯ ಸಾತ್ ಕೊರ್ಜು ಮಾಡ ಒರಿಯೇ ಪುನಃ ಹಾಗಾಗಿ ನೋಟಬೇಕೆ ಒಡನಾಡಿ ನಾನಿರುವೆ ಒಲವಿನ ಹೂಹಾಸುವೆ ಸಂತ ಪದ್ಯ ಆಕಾಶವೇ ಬೀಳಲಿ ಮೇಲೆ ಅಂದಪ್ಪ ಮುಕುಲ್ದಾಲ ಬಲಿಪಾಯರು ಆಕಾಶತ್ತು ಇಂಚಿನ ಮೂರ್ನಲ ಬಲಿಪಾಯರು ತುಲೆ ಜವನಿರನ ಒಂಜಿ ಸ್ಪಿರಿಟ್ ತುಲೆ ರಾಜವಣ್ಣ ಯಾನ ಮುಕುಲು ಈತ್ಪಡ್ತು ಈ ಮಾತಿಗೆ ದೇವರೇ ಸಾಕ್ಷಿ ಎಂದರು ನಿನ್ನ ಅಣ್ಣ ಎರ್ಲು ಬರಡು ಎರ್ಲು ಬರಂದೆ ಕಡೆಗೆ ಜಪ್ಪೊಡ್ಚಿ ಅಂದು ಎರ್ಲು ಬರಡು ಅಣ್ಣ ಫೈನಲ್ ಪ್ರವೇಶ ಮಾತ್ರ ಎರ್ಲು ಮಕ್ಕಳು ಬಲೆ ಅಣ್ಣ ಇನ್ನು ಪುತ್ತೂರು ಕಂಬಳ ಹೊರ ಚಪ್ಪಾಳೆ ಕೊರಲೆ ಮಾತಿರಲ್ಲ ನಾನೊಂದು 25 ಜನ ಬರೋಲ್ಲ ಅಣ್ಣ ಅವರ ಫೋನ್ ನಿಕ್ಕಿಲ್ಲ ಇನ್ನು ಪುತ್ತೂರು ಕಂಬಳ ಅಣ್ಣ ಶಾಲು ಬೋಂಡ ಕೊರಲೆ ಕೆಂಪುದ ಮುಂಡಾಸು ಇಲ್ಲೊಂದು ಕೆಂಪುದ ಮುಂಡಾಸು ಕಟ್ಟೋಣ ಕೆಂಪುದ ಮುಂಡಾಸು ಕಟ್ಟು ನೋಡು ವಸಂತ ಇಲ್ಲೊಂದು ಕೆಂಪುದ ಮುಂಡ ಸಾಡೆ ಮುಟ್ಟಾನ ಕಟ್ಟು ನೋಡು ಬರೋದಿಲ್ಲೇರು 25 ಜನ ತಯಾರಾವೊಂದುಲ್ಲೇರು ರಾಜು ಅಣ್ಣ ನಾನು ಪಿರಾವುಡ್ ಉಳ್ಳೇರು ನೇಮಾಕ್ಷ ಇದ್ದಾನೆ ಪಿರಾವತ್ತನ ಇದು అలా ఎర్ర ఒకరు బలే దాద మలుతుందో నీకులు ఈరోజు ఉండదు చెప్పలే
ಪೃಥ್ವಿರಾಜ್ ಸಿಎ ನಮ್ಮ ಪೃಥ್ವಿರಾಜರವರು ಈ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಒಂದು ಓರ್ವ ಚಾರ್ಟರ್ಡ್ ಅಕೌಂಟೆಂಟ್ ಆಗಿ ನಮ್ಮೆಲ್ಲರಿಗೂ ಅಣ್ಣ ಫೈನಲ್ ಪ್ರವೇಶ ಮಂದಿರಗಳು ಕೊಳಚೂರು ಕೊಂಡೂರು ಕುಲ್ಬಲೆ ಯರ್ಮಳದ ಕುಲ್ಬಲೆ ನೂಜಿಪಾಡಿ ಅಂಬರ ನಿಲಯ ನಿಟ್ಟೆಪರಪಾಡಿ ಬೋಳಾರ ನಾರಾವಿ ಪುತ್ತೂರು ಸರೋವರ ಮೊಗರಗುತ್ತು ಬೆಳ್ಳಾರೆ ಕೊಂಡುಪುಡಿ ಗೊತ್ತು ಪುತ್ತೂರು ಸರ್ವೆ ಬಲೆ ಅಣ್ಣ ಬಲೆ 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 ಬಲೆ. ಪೃಥ್ವಿರಾಜ್ ಅವರಿಗೆ ಪ್ರೀತಿಯ ಸ್ವಾಗತವನ್ನ ಪುತ್ತೂರು ಕಂಬಳ ಸಮಿತಿಯ ಪರವಾಗಿ ಗಂಗಣ್ಣ ಸ್ವಾಗತಿಸುತ್ತಿದ್ದೇನೆ. ಬಲೆ ಸಚಿನ್ ಸರೋಳಿ ಸುದರ್ಶನ್ ನಾಯ್ಕ್ ಕಂಪ ಪ್ರೇಮಾನಂದ್ ನಾಯ್ಕರು ಆ ತರೆಟಿ ಏರ್ ಮಾತ ಆ ಒಂದು ಗೇಟದ ವ್ಯವಸ್ಥೆ ಮಾಡ್ತಾನೆ ಧೀರಜ್ ನಾಯ್ಕರು ಗೌಡ್ರು ಬಲೆ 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 ಒಂದು ಮಾತ ಎಂಚಿನ ಒಂದು ಕೆಂಡ ಯಾನ್ ಏಪಲ ನೇನು ಪಣಪೆ ನನ್ನಲ ಪಣಪೆ ನನ್ನ ನೂದ್ದಿನ ಅಣ್ಣ ಪಣಪೆ ಪುತ್ತೂರು ಕಂಬಳ ಇಂಚ ಅಂತ ಪಂಡ ಕಂಬಳ ಸುಮಾರಿಗೆ 8 ಜನ ವಾಲಂಟಿಯರ್ಸ್ ಇತ್ತಾರ ಸ್ವಯಂ ಕೆಂಪು ಮುಂಡ ತಗಲು ಇತ್ತಾರ ಎಂಗಳ ಚೆರೆ ಮಾಡೋದು ಮತ್ತೆ ಮಾತೇರ್ಲ ಕಂಬಳ ಮುಗಿನ ಎಟ್ಲ ಇಪ್ಪ ಇರಾಕಲು ಉಂಡಲ್ಲಿ ಚೆರಿಮಣ್ಣು ಉಲ್ಲ ಉಲ್ಲ ಆಯ್ ಒಣಸ್ಕೊಡ್ತು ಅಂಚ ಪುದರ್ ಚೇಂಜ್ ಮಲ್ಪಡತಿ ಅಂಚ ಅವು ಚೆರಿಮಣ್ಣು ಪಂಡ ರೈಕ್ಲೆ ಚೆರಿಮಣ್ಣು ಪಂಡ ಸುಮಾರು ಜನಕ್ಕೆ ವಿಷಯ ಗೊತ್ತುಜ್ಜಿ ಪನೋಡ್ಚಿ ಆಹಾ ಅಯ್ನ ಪಣ್ಣೇರವಲ್ಲಿ ಏಟ್ರ ಪಂಡ್ರವಲ್ಲಿ ಗೊತ್ತಾಯಿರಲಿ ಅಂಡ ಇರ್ಲು ಬತ್ತು ಜರತಿ ನನ್ನಲ್ಲ ನಾಳೆ ಬತ್ತು ಜರತಣ್ಣ ಅಣ್ಣ ಫೈನಲ್ ಪ್ರವೇಶ ಮಂದಿರಗಳು ದಮ್ಮಯ್ಯ ಹೊರ ಬರ್ಪರ ಯಾನ್ ಇನಿ ಮುಟ್ಟ ಕಂಬಳ ದಮ್ಮಯ್ಯ ಪಾಡ್ತಿಜಿ ಬಲೆ ಬಲೆದಾಯಕನ್ ಬಂಡ ಈತ ಜನ ಈತ ಮೋಕೆಡ್ ಫೈನಲ್ ಇರ್ಲೇನು ಜಪಡಾಯರೆ ಎಲ್ಲೆಲ್ಲ ಜೋಕ್ಲು ಹಿಡಿದು ಮತ್ತೆ ಮಲ್ಲ ಮಲ್ಲ ಹಿರಿಯೋಕಲು ಮತ್ತೆ ಉಳ್ಳೇರು ಅದು ಬಿಡ್ಲಿಲ್ಲ ಬಿದ್ರೆ ನಾವು ಇಲ್ಲ ಗಂಗಣ್ಣ ನಾನೊಂದು ಪದ್ಯ ಇರಕ್ಕೆ ಸುಲಭ ಪಾಪನ ರೂಪಲೆ ಗಡಿಬಿಟ್ಟ ಲೇ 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 ಗಾ ಲೇ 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 ಗಾ ಲೇ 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 ಪಾಡುಗ ಅಮ್ಮ ಲೇ ಲೇ ಪಾಡುಗ ಕಿಸಟಿತ್ತಿನ ಮೊಬೈಲ್ ಉಲೈದೀಕ ಕಿಸಟೊಂಚೆ ಕಾಸಿತ್ತಿನ ಬೇಟೆರ್ಲ ಕೊರ್ಲೆ ಕ್ಲಾಪ್ ले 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 गा ले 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 गा ले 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 गा नमा ले ले पाड़गा ಈ ಸಂಭ್ರಮದ ಕ್ಷಣಕ್ಕೂ ನಮ್ಮ ಮಾತು ಸಾಕ್ಷಿಲ ಹೊಡೋಣ ಫೈನಲ್ ಪ್ರವೇಶ ಮಂದಿರ ಇರಲು ಕರೆಕ್ಟ್ ತಯಾರಾದ ಬರೋದು
ಮೈಕಲ್ ಜಾಕ್ಸನ್ ನ ಶಿಷ್ಯರ ಮಾತ ಉಲ್ಲೇರ್ ತೂಲೆ ಅಣ್ಣ ಫೈನಲ್ ಪ್ರವೇಶ ಮಾತ್ರ ಬರ್ಪುಜಾರ ದಾದ ಕತೆ ಒಂದು ದಾಯ ತಡ ಮಲ್ಪರನ್ನು ಗೊತ್ತಿದ್ದೆ ಬಾರಿ ಪೊರ್ತುಕು ಸೆಮಿಫೈನಲ್ ಸಾಧನಗಳು ಉಳ್ಳಾರ ನಿಕೋಲಾಂಡ್ಲ ಬಲೆ ಹೊರ ಜೋರ ಚಪ್ಪಾಳೆ ಕೊಡ್ರೆ ಸೈಕಲ್ ಜಾಕ್ಸನ್ಗೆ ఇట్ట అంటుకు వస్తుంది ಗಂಗಣ್ಣ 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 ಒಂದು ನಿಮಿಷ ಗಂಗಣ್ಣ ದೇವಿದಾಸ್ ಕಾಪಿ ಕಟ್ಟರು ಪಣಲೇಕ ಎಂಚಿನ ಪ್ರತಿಭೆಲ್ಲ ಅವಕಾಶ ಕೊರಿಯರು ಪೋಡಿಗೆ ಹಾಕೊಂಡು ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನಕಲ್ ಬಲೆ ಈ ನಮ್ಮನೆ ಬಂಜು ಪರಿಸ್ಥಿತಿ ಇದು ಉಮೇದ್ರ ಉಳ್ಳೇರು ನಿಕಲ್ ದಾಯ ತಡ ಮಲ್ತೊಂಡು ಗೊತ್ತುಜ್ಜಿ ಹೊರ ಬರ್ಪರ ಸೂಪರ್ ಡ್ಯಾನ್ಸ್ ಮಗ ನಿನ್ನ ಪುದಾರ ಎಂಚಿನ ఆయన పుదర్ బండి లేరా అన్న ఫైనల్ ప్రవేశం మంత్రం ఎర్లి నిజమాంటున్నా 2019 ಬರ್ಪಾರ ఆయన పుదర్ బండి లేప ఎట్టే పుదర్ ಈಗ ವಿನಂತಿ ಮಾಡ್ತೊಂದಲ್ಲ ಎಟ್టే పుదర్ ದಿದಿಪ್ಪಿರ 123 ಜತೆಯರ್ಲು ಕೂಡಿನ ಸೇರಿದಿನ ಕೂಟ ನಮ್ಮ ಫೈನಲ್ ಪ್ರವೇಶ ಮಂತ್ರಗಳಣ್ಣ ಬಲ್ಲೆ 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 ಬಲ್ಲ ಬಲ್ಲೆ ಸುರುಕ್ ಬಲ್ಲೆ ನಿಕುಲ್ ಬತ್ತ ಎರಡು ಬೇಕಾದಾಗ ಬರ್ಪುಜೇರಿ ಪೂರ ತಯಾರು ಉಳ್ಳೇರಿ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ 10 ನಂಬರ್ ದೇರ್ಲು ಎರ್ಮಾಳ್ ರೋಹಿತ್ ಹೆಗ್ಡೆ 1 ನಂಬರ್ ದೇರ್ಲು ನೋಜಿಪಾಡಿ ಅಂಬರ್ ನಿಲಯ ಪ್ರಭಾತ್ ಕುಮಾರ್ ನೇರ್ಲು ನಿಟ್ಟೆಪುರಪಾಡಿ ಸುರೇಶ್ ಕೋಟ್ಯಾನ್ ನೇರ್ಲು ಅಡ್ಡಪಲಾಯದ ಬೋಡಾರ್ ತ್ರಿಶಾಲ್ ಕೆ ಪೂಜಾರ್ ನೇರ್ಲು ನಾರಾ ಯುವರಾಜ್ ಜೈನ್ ನೇರ್ಲು ನಾಯರದ ಮಲ್ಲ ಪುತ್ತೂರು ಸರೋವರ ಹರೀಶ್ ಶಾಂತಿ ನೇರ್ಲು ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ 10 ನಂಬರ್ ದೇರ್ಲು ನಾವರದೆಲ್ಲ ಬೆಳ್ಳಾರೆ ಕೊಂಡುಪಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ 1 ನಂಬರ್ ದೇರ್ಲು ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಭಂಡಾರ್ ನೇರ್ಲು ಬಲೆಣ್ಣ ಬಲೆ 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 ಮಾತ ಗಮ್ಮತ್ತು ಬೊಕ್ಕೊಂಜಿ ಕೊಡೊಂಜಿ ಮಾತಲ ಉಂಡು ಒಂಜಿ ತೂಲೆ ಒಂಜಿ ಪೊಣ್ಣು ಜೋಕುಲು ಎಲ್ಲೆಲ್ಲೇ ಬಾಲೆಲು ಮಾತ ಕರೆಗೆ ಜಪ್ಪನ ಸಂಭ್ರಮ ಆಚರಣೆ ಮಲ್ಪನ ಈ ಪರಿಸ್ಥಿತಿ ನಮಲ ಒಂಚೂರು ಸಾಕಾರ ಕೊರೋಡತ್ತ ಬಲೆ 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 ಅಂಗಣ್ಣ ನನ್ನೊಂಜಿ ಬಾರಿ ನಲ್ಕೆದ ಪದ್ಯ ಅವಡು ಇತ್ತೆ ಪೂರ ಅಕುಲು ನಲ್ಪನ ಪೆಟ್ಟೆ ಎಂಚೆ ಪೊಡು ಮಂಡ ಇರೆಗೆ ಸಾತ್ಯ ಅನ್ಕೋರ್ಪೆ जरा मुझको बता दे हवा हवा ये हवा खुशबू लुटा दे यहाँ कुली खिड़की बता दे एक बार मिला दे यार मिला दे दिलदार मिला दे यार मिला दे दिलदार मिला दे
हवा हवा ये हवा खुशबू लुटा दे, यहाँ कुली है कुली झुल तू बता दे, अब मुझको मिलेगा जरा मुझको मिला दे. ಮೂಲೋರಿ ಬಂದಿರಿ ಅಲ್ಪಲ್ಪ ಪತ್ತಾದೆ ಇತ್ತಜ್ ಪರ್ಪಾದೆ. நல்த்து நல்த்து நல்த்துது மொபைல் இருக்குது. ಅಣ್ಣ ಫೈನಲ್ ಪ್ರವೇಶ ಬಂದ್ರೆ ಇರಲ್ಲ ಬಲೆ ದಾದ ಕಥೆ ಎಂದು ಅಣ್ಣ ಮಠತ್ತ ಬಿಟ್ಟು ದಾಮೋದರ ಶೆಟ್ಟರ್ನ ಮೊಬೈಲ್ ಮುಲ್ಕೊಂಡಣ ಇರ್ಬತ್ತು ಪತ್ತೊಂದು ಪೋಡು ಮಂಡತ್ತ ಬಿಟ್ಟು ದಾಮೋದರ್ ಶೆಟ್ಟರ್ನ ಮೊಬೈಲ್ ಮುಲ್ಕೊಂಡಣ ಕೌಂಟ್ರೋಡು 10-19 ಪೋಡು ಅಣ್ಣ ಬಲ್ಲ ಮಲ್ಲೇರದಕ್ಲು ಬತ್ತೀರಾ ಕೊಳಚೂರು ಕೊಂಡೋಡ್ದಕ್ಲು ಎರ್ಮಾಳದಕ್ಲು ಬತ್ತೀರಾ ಎರ್ಮಾಳದಕ್ಲು ಕೊಳಚೂರು ಕೊಂಡೋಡ್ದಕ್ಲು ಬಲೇನ
ಸೂಪರ್ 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 ಬಂಗಾರ ಬಾಲೆ ಅಣ್ಣ ಬಲ್ಲ ಬಲ್ಲ ಇರೋದು ಬಲೆ ಬತ್ತಾರ ಬಲ್ಲ ಬಲ್ಲ ಇರೋ ಬತ್ತಾರ ಗಲ್ಲೇಗ ಟೈಗರ್ಸ್ ಇಲ್ಲಿಂದಕ್ಕೆ ಈ ವರ್ಷ ಪುತ್ತೂರು ಆತನು ಬಾರಿ ಪೊರ್ಲದ ಆ ಹುಡುಗಿ ಉಲ್ಲೆತಾಯನವರ ತೂಲೆ ಕಲ್ಲೇಗ ಟೈಗರ್ಸ್ ಫಿಲಿಂದಲಿಕೆ ನಿಂತಿನ ಹುಡುಗಿ ಹೊರ ಜೋರಾದ ಚಪ್ಪಾಳೆ ಕೊರಲ ಹೇಗೆ ಏತು ಪೊರ್ಲು ಅವು ನೀರು ಕರೆ ದಾಲ ಗುತ್ತು ಜಾಗ ಇಲ್ಲಿ ನಲಿಕೆದ ಮಿತ್ತು ಇತ್ತಿನ ಒಂಜಿ ಮೋಕೆ ಆ ಬಾಲೆ ಮಲ್ತೊಂದುಲ್ಲೆ ಒಂದು ಮಾತ್ರ ಪ್ರತಿಭೆಲು ಡ್ಯಾನ್ಸ್ ಮಾತೆರ್ಲ ಮಲ್ಪೇರ ಅಂಡ ಆ ಡ್ಯಾನ್ಸ್ ಒಂಜಿ ಅರ್ಥಗರ್ಭಿತವಾಯಿನ ಒಂಜಿ ಶಕ್ತಿ ಉಂಡು ಒಲೆ ತುಲೆ ಆ ಹೊರ ಚಪ್ಪಾಳೆ ಕೊಡಲಿ ಅಕ್ಕರಗಲೆ ಹೊರ ಬ್ಯೂಟಿಫುಲ್ ಸೂಪರ್ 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 ಎಲ್ಲ ನೋಟದಿಲ್ಲ ಖಾಲಿ ಆಪಲ್ ಅದು ನೋಟದಿಲ್ಲ ಬಲ್ಲ ಬಲ್ಲಿರು ಬರ್ತೀರ ಬಲ್ಲ ಬಲ್ಲಿರು ಬರ್ತೀರ ಅಣ್ಣ ಬಲ್ಲ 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 ಬೈಜರಿಗೆ
ಬಲ್ಲ ಬಲ್ಲ ಬರ್ತೀರಾ ಗಂಗಣ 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 ಒಂದು ನಿಮಿಷ ಬ್ಯಾಂಡ್ ಒಂದು ನಿಮಿಷ ಬಲ್ಲ ಬಲ್ಲ ಬರ್ತೀರಾ ಗಂಗಣ ಇತ್ತೆ ಒಂಜಿ ಈ ನಲಿಪುರಗಳು ಸುಮಾರು ಜನ ಉಳ್ಳೇರು ಖಾಲಿ ಕೊಟ್ರು ಬಾಟ್ಲಿ ಹಂಗೆ ಲೈಫು ಆಚೆಗೆ ಹಾಕ ಒಳ್ಳೆ ವೈಫು ಆಪಣ ಆಪಣ ಮಲ್ಪಿ ಭಾರಿ ಸೋಕು ನಲಿಪಿರ ರಾಜು ಅಣ್ಣ ಓ ಒಕ್ಕ ನೆನಪು ಮಲ್ಪೊಡ್ಚಿಂದು ಅಣ್ಣ ಬಲ್ಲ ಬಲ್ಲೇರು ಬಲೆ ಅಣ್ಣ ದಾಯ ತಡ ಮಲ್ಪಡ್ದು ಏರಿಗೆಲ್ಲ ಗೊತ್ತು ಜಾತಿ ಹೊರ ಬರ್ಬರ ಬಾಯ್ ತುಂಬ ಬೀರು ಉಳಿದಾಗ್ಲಿ ಉಳಿದಾಗ್ಲಿ ಬಾರೋ ನನ್ ಮಕ್ಕಳ ತವರು ಹೆಣ್ಮಕ್ಳ ತವರು ಗಂಡ್ ಮಕ್ಕಳ ತವರು ಖಾಲಿ ಕೊಟ್ರು ಬಾಟ್ಲಿ ಹಂಗೆ ಲೈಫು ಆಚೆಗಾಕ ಒಳ್ಳೆ ವೈಫು ಎಲ್ಲ ಬರ್ತಾರ ಬಲ್ಲ ಮಲ್ಲೇರ್ಲು ಬರ್ತಾರ ಬಲ್ಲದ ಮಲ್ಲೇರ್ಲು ಬರ್ತಾರ ಇಜ್ಜ ನಲ್ಲ ಬೈಜಾರ ಅಣ್ಣ ಬಲ್ಲ ಮಲ್ಲೇರ್ಲು ಹಾಕಲು ದಾದ ಕತೆ ಎಂದು ಒಂದು ದಾದ ನಿರ್ಮಲದಲ್ಲಿ ಬರ್ತೀರಿ ಏರ್ ಬರ್ತೀರಿ ನಿರ್ಮಲದಲ್ಲಿ ಮುಂದೆ ಬತ್ತ ಹಾ ನೋಡವ್ವ ತಂಗಿ ಓಡಗನ ಕೋಳಿ ನುಂಗಿತ್ತ ಓಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಇವ್ರದೆಲ್ಲ ಪರಿಸೇರಿ ನೋಡಿಲ್ಲ ಬಿಲಿರಂಗದ ಪಂಪನ ಒಂದು ಕಾರ್ಯಕ್ರಮನು ಈ ಪುತ್ತೂರದ ಮಂಡಳಿ ಶಕುಂತಲಾ ಟಿ ಶೆಟ್ಟರ್ನ ಒಂದು ನೇತೃತ್ವ ಚಂದ್ರಾಸಣ್ಣನ ಒಂದು ಅಧ್ಯಕ್ಷತೆ ಪಿಲಿರಂಗದ ಪಂಪನ ಕಾರ್ಯಕ್ರಮ ಮಲ್ದ ಕಲ್ಲೇಗ ಫ್ರೆಂಡ್ಸ್ ಪಿಲಿ ನಲ್ಕಿದ ಇತ್ತೆರಾಯ್ತು ಈ ಜೋಕಲ್ ಮಾತ ಆ ಕಲ್ಲೇಗ ಪಿಲಿ ನಲ್ಕಿದ ತಂಡೋಡಿತ್ತು ನಕಲು ಇದು ಅವು ಕಲ್ಲೇಗತ್ತ ವಾಸನ ಕಲ್ಲೇಗ ಮತ್ತೊಂದು ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಟೈಗರ್ಸ್
ಕರ್ಮಲ ಟೈಗರ್ಸ್ ಮೇ ಮಲ್ಲ ಟೈಗರ್ ಟೈಗರ್ಸ್ ದ ನಿಜವಾದ ಒಂಜಿ ಅಣ್ಣ ಏರಲ್ಲ ಒಂಜಿ ಕರೆಕ್ಟ್ ದಂಡೆ ನೋಟುದಿಲ್ಲ ಬಗ್ಗೆ ಸೇಲ್ ಬಗ್ಗೆ ದೆಪ್ಪಡಿಗೆ ಅವರ ಕಿಸೆ ಏರಲ್ಲಿ ದುಡ್ಡು ಇಜ್ಜ ಸೂಪರ್ ರಜೆಲ್ಲ ಪೂರ ಬರ್ತಾರಾ ಮನೆಯಲ್ಲಿ ಬಂದ್ರೆ ಒಳ್ಳೆಯದು ಅಣ್ಣ ಬರ್ತೇನೆ ಅವು ಚಡ್ಡೆ ಒಂದು ಗಟ್ಟಿ ಬರ್ತದೆ ಏತು ಜಾಗ್ರತೆ ತುಲೆ ಮಲ್ಲೆಲ್ಲ ಬರ್ತೀರಾ ಮಾತೆಲ್ಲ ಬರ್ತೀರಾ ಕೊಳತೂರು ಬೈಜಾರ ಅಣ್ಣ ಕೊಳತೂರ್ಕೊಂಡು ತಕ್ಕಲ್ ಬಲೆ ಬರೋದಿಲ್ಲ ರೀ ಹೊರ ಬ್ಯಾಂಡ್ ಉಂಟಲ್ಲ ಹೊರ ಬ್ಯಾಂಡ್ ಕೊಳತೂರ್ಕೊಂಡು ತಗೊಳ್ ಬರ್ತೀರಾ ಅಣ್ಣ ಕೊಳತೂರ್ಕೊಂಡು ತಗೊಳ್ ಬಲೆ ಈತ ಪೊರ್ತು ಕಾತೊಂದಿಲ್ಲ ಈ ಜೋಕುಲು ಮಾತು ಬಾರಿ ಬಾರಿ ಪೊರುದ ನಿನ್ನ ಪುದರಂಜ ಮಗ ಪೊಣೈ ಮಂಜಲ್ ಪಡ್ಪು ನಗರದ ಒಂದು ಹುಡುಗಿ ಬಾರಿ ಪೊರ್ಲದ ಪಿಲಿ ಡ್ಯಾನ್ಸ್ ಮಾಡ್ತದೆ ವಾವಾ ನಮ್ಮನೆ ನೋಟು ಮಾತದ ಎತ್ತೀರಿ ಏತಾನ ಮಗ ಒಟ್ಟಿಗೆ ಏತಾನ ದುಡ್ಡು ಲೆಕ್ಕ ಮಾಡ್ತಾನ 540 ಆ ಬೊಕ್ಕ ಚಂದ್ರಣ್ಣ ಮಾತ್ರ 500 ದಿನ ಬೊಕ್ಕ 5 ದಿನ ಓ ಕತೆ ಆಂಡ್ಲ ಮಲ್ಲೆ ಆಂಡಲ ಆ ಬಾಲೆರೆ ಈತ ಪೊರ್ಲದು ಡ್ಯಾನ್ಸ್ ಮಲ್ತಿ ಈತ ಪೊರ್ತು ಎರಲು ಬತ್ತಜಿನ್ಲ ನಂಗೆ ದಾಲ ಬೇಜಾರಾತಜಿ ಈ ಪ್ರತಿಭೆ ಮಾತ ಬುಳೆಯೋಳು ಪಿಲಿ ನಲ್ಕೆ ಬಂಡ ಎಲ್ಲಿ ವಿಷಯ ಎತ್ತವು ಆ ಬಾಲೆಗೊಂದು ಜೋರದ ಚಪ್ಪಾಳೆ ಕೊರ್ಲೆ ಮಾಲಿಂಗೇಶ್ವರ ದೇವರು ఆయన నల్లాత ఆయన ప్రతిభ ಬೆಳಗುಲೆಕ ಆಶೀರ್ವಾದ ಮಲ್ಪಡು ನಲ್ಲಾದ ಮಗ ಖಾಲಿ ದುಡ್ಡು ತೆಪ್ಪನ ವಿಷಯ ಮಾತ್ರ ಪಿಲಿ ನಲ್ಕೆಡಿ ಬಾರಿ ಮಲ್ಲ ಸಂಗತಿ ಅವಡು ನನ್ನೊಂಜಿ ಕಾಲೋಡು ಪಿಲಿ ರಂಗ್ ಪುತ್ತೂಡು ನಡ್ತಂದೇ ಇಪ್ಪುಂಡು ಈ ಒಂಜಿ ದಿನ ಬೊಕ್ಕದಕಲೆ ಪಿಲಿ ನಲ್ಕೆ ಎಂಚ ಅಂದ ಪಂಡು ಕೊರಪುನ ಪ್ರಣಯ ಆವಡಿ ಅವಂದ
ಅವು ಮಗ ಪಂಕ ಈ ಸ್ಟೇಜಿಗೆ ಬಲ ಬೊಕ್ಕ ಬಹುಮಾನ ವಿತರಣೆ ಅನಗ ಸ್ಟೇಜಿಗೆ ಬಲ ನಿನ್ನ ಮೂಜಿ ಟೀಮುದಲ್ಲ ಪುದರ್ ಪಂಕ ಈ ಬಾರಿ ಮಲ್ಲ ಸಂಗತಿ ಯಾನ್ ನಿನ್ನ ಎದುರು ಬಾರಿ ಎಲ್ಲಿ ಅಂದ ಈ ಪೊಂಜವು ತುಲ ಈ ಈತ ಮಲ್ಲ ಪೊಂಜವು ನಿನ್ನ ಡ್ಯಾನ್ಸ್ ತೂ ಒಂದಿತ್ತು ಪ್ರತೀಕ್ಷಾ ಅಂತೇಳಿ ಒಬ್ಬ ಬಾಲೆ ಇಲ್ಲಿ ಆ ಡ್ಯಾನ್ಸ್ ಅನ್ನು ನೋಡ್ತಾ ಇದ್ಲು. ತುಂಬಾ ನಾನು ಹೆಂಗ್ಸು ಅಂತ ಹೇಳಿದೆ, ತಮಾಷೆಗೆ ಹೇಳಿದೆ ಬಿಟ್ರೆ ಈ ಮಗು ಅದನ್ನ ನೋಡ್ತಾ ಇದೆ. ಇದೆಲ್ಲ ದೇವರ ತರ ನಾವು ನೋಡುವಂತ ಮಗು ಇದು. ದೇವರೇ ಇಲ್ಲಿ ಮಾಲಿಂಗೇಶ್ವರ ದೇವರೇ ಇಲ್ಲಿ ಬಂದು ನಿಂತಾಗಿ ನೋಡಿದ ಆಗಿದೆ ನಮ್ಗೆ. ನಿಜವಾಗ್ಲೂ ಇದು ದೇವರ ಕಂಬಳ ಅನ್ನೋದಕ್ಕೆ ಬಾಬಾ ದೇವರು ಚೆನ್ನಾಗಿಟ್ಟಿರ್ಲಿ. ಎರ್ಲು ಬತ್ತಿಜೀರಕ್ಲು ಮೂಲು ಪಿಲ್ಲಿನಲ್ಲಿ ಗಿಡ ಹಾಕ್ಲಿ ಕುಸಿಟ್ಟು ಕೊಳಚೂರ್ದಾಕ್ಲು ಬತ್ತಾರಾ ಬತ್ತಾರಾ 30ನೇ ವರ್ಷದ ಪುತ್ತೂರದ ಕೋಟಿ ಜನ ಜೋಡುಕರೆ ಕಮಲ ಕೂಟಗೂ ಫೈನಲ್ ಪ್ರವೇಶ ಮಲ್ತರು ಕರೆಕ್ಟ್ ಜತ್ತೊಂದಿಲ್ಲ ಅನ್ನ ವಾಲಂಟಿಯರ್ಸ್ ಪೂರ ತೀರ್ಥ ಬಲೆ ಕೆಂಪು ಮುಂಡಾಸಕ್ಲು ಮಾತ್ರ ತೀರ್ಥ ಬಲೆ ಕರೆಕ್ಟ್ ಬಲೆ ಕೊಳತೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ದಲ್ಲೂ ಕೆಂಪು ಮುಂಡಾಸಕ್ಲು ಪೂರ ಕರೆಕ್ಟ್ ಜಪ್ಪಲೆ ಕೆಂಪು ಮುಂಡಾಸಕ್ಲು ಪೂರ ಕರೆಕ್ಟ್ ಜಪ್ಪಲೆ ಎರಲೇಡ್ ಎದುರು ಪೋಲೆ ಪೂರ ಕೆಂಪು ಮುಂಡಾಸ್ಲ ಎರಲೇಡ್ ಎದುರು ಪೋಲೆ ಬಲ್ಲದೆಲ್ಲ ನೂಜಿಪ್ಪಾಡಿ ಅಂಬರ್ನಿಲೆ ಪ್ರಣಾಮ್ ಕುಮಾರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಿತ್ಯಪರಪಾಡಿ ಸುರೇಶ್ ಕೋಟಿ ಅಂದ್ರನೇರ್ಲು ಕೆಂಪು ಮುಂಡಾಸಕ್ಲು ಮಾತ್ರ ಕರೆಕ್ಟ್ ಜಪ್ಪಡು ಅಣ್ಣ ಅಲ್ಪ ಉಂಟು ನಾವು ಮಾತಾಡಲ್ಲ ಕೆಂಪು ಮುಂಡಾಸಕ್ಲು ಇಜಿನ ಮುಂಡಾಸ್ ಗಿಚ್ಚಾವಡು ಇಜಿನ ಕರೆಕ್ಟ್ ಜಪ್ಪಡು ಬಲೆ ಪೂರ ತೀರ್ಥ ಬಲೆ ಕರೆಕ್ಟ್ ಜಪ್ಪಲೆ ಮಿತ್ತ ದಂಡೆಡ ಪಾರೆ ಜೇರ್ಲ ದಂಡೆಡ ಏರಲ್ಲ ಪೋಯರ್ಲ ಈ ಪೊರ್ತುಡು ನೆನಪು ಮಲ್ಪಡು ನಮ್ಮ ಮತ ಕಂಬಳಗೆ ಬತ್ತನ ಸಂದರ್ಭ ನೂಜಿಪಾಡಿ ಕೇಚಪ್ಪಯ್ಯರ್ನ ಎರಲು ಕರೆಕ್ಟ್ ಇತ್ತ ಇನಿ ನೂಜಿಪಾಡಿ ಅದ ಎರಲು ಇನಿ ಉಲ್ಲ ಅಂದ ಪಂಡ ಇಡೀ ಕುಟುಂಬದಕ್ಕಲು ಮಾತ ಒಟ್ಟುಗಾದು ಈ ಕಂಬಳಗ ಪಾಲ್ಪಡೆ ಒಂದಿಪ್ಪನ ಒಂಜಿ ವಿಶೇಷವಾದ ಸಂದರ್ಭ ನೂಜಿಪಾಡಿ ಅಂಬರ್ನೆಲೆ ಪ್ರಣಾಮ್ ಕುಮಾರ್ನೆಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಿತ್ಯಪರಪಾಡಿ ಸುರೇಶ್ ಕೋಟಿ ಅಂದ್ರೆಲ್ಲು ಎದುರ್ಲೆತ್ತೊಂಡ್ಲೆ ಇರ್ಲಿ ಬಾಕಿ ತಗ್ಲಿ ಪೂರ ಜಪ್ಪಾಡು ಒಂಚೂರು ಸುರೇಶ್ ಒಂಚೂರು ಎದುರ್ಲೆತ್ತೊಂಡ್ರೆ ಇರ್ಲಿ ಅಡುಗೆ ಮಾಯ್ತು ಉಂಡ ಇದ್ದತ್ತ ಒಂದು ಎದುರ್ಲೆತ್ತೊಂದು ಇರ್ಲಿಕ್ಕೆ ನೀರು ಪಾಡ್ಲಿ ಬಕ್ಕದಾಗ್ಲ ಜಪ್ಪಾಡತ್ತ ಅಡ್ಡಪ್ಪಲ ಇದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ 2ನೇ ನಂಬರ್ ಇರಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ನಾರಾಬಿ ಯುವರಾಜ್ ಜೈನರ ಇರಲು ಕುಂತಲೇನು ಒಂಚೂರು ಎದುರು ಪಾಡಕ್ಕೆ ದೇಶು ಡ್ಯಾನ್ಸ್ ಏಜಿ ಅಂತ ಎದುರು ಅಂತಲೇ ನಾವರದಮಲ್ಲ ಪುತ್ತೂರು ಸರೋವರ ಅವೀಶ್ ಹರೀಶ್ ಶಾಂತಿರ್ನಿರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ 2ನೇ ನಂಬರ್ ಇರಲು ಗಮ್ಮತ್ ಮಲ್ಪಲೆ ಖುಷಿ ಮಲ್ಪಲೆ ಕಂಬಳ ಫೈನಲ್ ಪ್ರವೇಶ ಮಲ್ಪನ ಬಂಡ ಮಲ್ಲ ಸ್ಪರ್ಧೆ ಆ ಪೊರ್ತದ ಅವಿಸ್ಮರಣೀಯ ಕ್ಷಣಕ್ಕೂ ಮಾತ ನಮ್ಮ ಏನು ಅನುಭವಿಪಡು ಖುಷಿ ಪಡೆಯೋಡು
ಮತ್ತೆ ಅನ್ನೊಣ್ಣೆ ತುಂಡು ದಾನೆ ಮಾಡಿಬಿರ ಈಗ ಅನ್ನೊಣ್ಣೆ ಟಿವಿ ತಗೊಂಡಿಪ್ಪಿರಿ ದೆಪ್ಪ ಇನ್ನು ಇನ್ನೊಂದು ಪತ್ತೊಂದು ಅಂದ ನಾಗರದಲ್ಲಿಯ ಬೆಳ್ಳಾರಿ ಕುಂಟುಪುಡಿ ಮತ್ತು ಪ್ರಮೋದ್ ಶೆಟ್ಟರ್ ಸುರೇಶ್ ಶೆಟ್ಟರ್ 1 ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪುತ್ತೂರು ಸರ್ವೆ ಮುಟ್ಟಾಡಿ ಕಿಶೋರ್ ಭಂಡಾರ್ನೆಲ್ಲು ಬಲೇನ ನಾಯರ್ ಎಲ್ಲಿ ನೋಡ್ಲಿ ಬಲೆ ಒಂದು ಒಂತೆ ಬರಿಯ ಪೋವಂದ ಈ ಶ್ರೀಕಾಂತ್ ಆಯ್ನದು ಬರಿಯ ಪೋಂದು ಮೆಲ್ಲ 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 ಅಣ್ಣ ಮಂಜೋಟಿ ಹಿಡಿತನಕ್ಲು ಮಾತ ಇರ್ಲು ಜೊತೆ ಕರೆಕ್ ನಿಕ್ಲು ಯಾಕಡೆ ಓಲ್ ಮಾತ ಇತ್ತಾರ ಅಡೆಗೆ ಪಿರಪೋಡು ಕರೇರಿ ಪೇರಿದಕ್ಲು ಉಮೇಶ್ ಕರ್ಕೆರ್ರೆ ಕರೇರಿ ಪೇರಿ ಜಾವಡು ಮುಲ್ಪ ಮಾತ ಇತ್ತನಕ್ಲು ಇತನೇಟ ಮುಲ್ಪ ಮಾತ ಇತ್ತರ ಬಾರಿ ಪೊರ್ಲುಡು ಸಂಭ್ರಮ ಆಚರಣೆ ಮಲ್ದ ಮುಳ್ಳು ಇತ್ತನಕ್ಲು ಒಂದೇ ಹೆಚ್ಚಿಗೆ ಇತ್ತನಕ್ಲು ಮಂಜೊಟ್ಟಿದಾಗ್ಲು ಮಾತಿರ್ಲಿ ಪಿರಪೋಡು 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 ನನ್ನ ಕಂಬಳ ಯಥಾಸ್ಥಿತಿ ಫೈನಲ್ ಇರೋ ಜಪ್ಪನಾಗ ಮಾತ ಖುಷಿ ಪಡೆ ಪುನಂಚಿನ ಒಂದು ನಲಿಕೆಯಲ್ಲಿ ಮಾತ ಕರೆಕ್ಟ್ ಆಂಡ್ ಇರ್ಲಿನ ಯಜಮಾನರ ಕಲೆಗೆ ಫೈನಲ್ ಪ್ರವೇಶ ಮಲ್ತಿನ ಸಂಭ್ರಮ ಕಂಬಳದ ವ್ಯವಸ್ಥೆದ ಕಲೆಗೆ ಕಂಬಳ ತಡ ಆಂಡಲ ಕಂಬಳ ಪೊರ್ಲುಡು ಆಂಡ್ ಪಣ್ಪನ ಒಂಜಿ ವಿಶೇಷವಾಯಿನ ಆತ್ಮತೃಪ್ತಿ ನಿರ್ಮಾತ ನಮ್ಮ ಅನ್ಬಯಿದ್ದಾಂಡ್ ಅಂಚ ಮಂಜೋಟಿ ಹಿಡಿತನಕ್ಲು ಮಾತ ನಿಂಗ ಪುಚ್ಚೇರಿ ರಂಗ ಇಲ್ಲ ಪುಚ್ಚೇರಿ ರಂಗ ಎಲ್ಲ ಪೆರಗ್ಬೋಣು ರಾಜೋಣ ಓ ಕರೆಕ್ಟ್ ಬರ್ಪಣೆ ನೀರನ್ನು ಬಂದ್ ಮಲ್ಪಡು ಜಾಸ್ತಿ ಉಂಟು ಕರೆಕ್ಟ್ ನೀರು ರಾಜೋಣ ಹಲೋ ಓ ಪನ್ಲಿ ಕರೆಕ್ಟ್ ಬರ್ಪಣೆ ನೀರನ್ನು ಬಂದ್ ಮಲ್ಪಡಲ್ಪ ಕರೆಕ್ಟ್ ಬಲ್ಪನ ನೀರನ್ನು ಬಂದು ಮಲ್ಪನ ವಿಷಯ ಹತ್ತು ಅವು ಬಂದ ಆತಂಡ್ ಎರ್ಲು ಆಮೇಲೆ ಬಂದಾಗ ನೀರು ಜಾಸ್ತಿ ಹಾಪಣು ಕೂಡ ಲೆವೆಲ್ಗೆ ಬರ್ಪಣು ಎರ್ಲೂರ ಬಂದಾಗ ನೀರದ ಹೊರೆತ ಅಂಚ ಮೂಲು ಮಂಜೊಟ್ಟಿ ನನೊಂಜಿ ಪುತ್ತೂರದ ಕಂಬಳದ ವಿಶೇಷದಾದ ಪಡ್ಡ ಕಂಬಳದ ಕರೆ ಫೈನಲ್ ಗಾನಗ ಮಂಜೊಟ್ಟಿದ ಮೈ ಏರೊಂದು ಬರ್ಪೇನ ಒಂಜಿ ಪ್ರತೀತಿ ಒಂದು ಮಾಲಿಂಗೇಶ್ವರ ದೇವರನ ಪ್ರಸಾದ ಅಂಚಾದು ನೀರು ಇರೆಗೆ ಸರಿ ಹಾಪುಂಡು ಅವಿತ್ ಎರ್ಲು ಬಂದಾಗ ಹೊರ ನೀರು ಆಮೇಲೆ ಹೋಗ್ಕೊಂಡು ಮಂಜೊಟ್ಟಿ ಸ್ವಲ್ಪ ನೀರು ಇಜ್ಜಿ ಅಂದ ಎರ್ಲು ಅಡೆ ಎತ್ತಿ ಕೂಡಲೇ ಪೂರ ಸಮ ಹಾಪುಂಡು ಅಣ್ಣ ಮಂಜೊಟ್ಟಿ ಇರ್ತನಕ್ಲು ಪಿರಪೈರ ಬಣ್ಣತಿ ನಿಕ್ಲು ಅವಳೇ ಉಂತೊಂದಾರು ಮಾತಿರ್ಲ ಪಕ್ಕಳೆ ಪೂರ ಪಿರಗಾಡ್ಬಿಡ್ಲಿ ಮುಲ್ಪಾಜಿ ಅಡೆಮುಂಟ ಮಾತ್ರ ಇಂಚಿಗೆ ಜಾವ
ಹಲೋ ಓ ಓ ಮೂಲು ಹಲೋ ಫಿಲಿಂ ನಲ್ಕೆ ಮಲ್ತೈತೆ ಹುಡುಗಿ ಆ ಆಯನ ಬಗ್ಗೆ ಆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಕಾರ್ಕಳದಕ್ಕಲು ವಿಡಿಯೋ ತೂವೊಂದುಲ್ಲರಿಗೆ ಟಿವಿ ತೂವೊಂದುಲ್ಲರಿಗೆ ಅಕ್ಕಲು ಪೂನದ ಅಕ್ಕಲಿಗೆ ಎನ್ನ ಅಣ್ಣನ ಮಗಲು ಪೂರ್ಣಡಿಪುನ ಅಕ್ಕಲಿಗೆ ಫೋನ್ ಮಲ್ತದ್ದು ಎಂಕುಲೊಂದು ಅಭಿನಂದನೆ ಪಂಡ್ರೆ ಪಂಡಿರ್ಗೆ ಅಂಚ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆದಾಗಲು ಕಂಬಳಡು ಪಾಲು ಪಡೆ ಪೋನಕಲು ಅಕ್ಕಲು ಪೂರ ತೂದು ನೇನು ವಿಶೇಷವಾದ ಒಂದು ಆಚರಣೆ ಮಲ್ದೇರಿ ಮಾತೆರೆಗಳೊಂದು ಅಭಿನಂದನೆ ಪಣ್ಲಿ ಲೆಪ್ಲಿ ಲೆಪ್ಲಿ ಬಲ ಬಲಮಾ ಬಲ ಬಲ ಬಲಮಾ ಬಲ ಬಲ ನನವೆಲ್ಲವಲ್ಲ ಬಾಯಿ ಬಿಡ್ತುಡು ಕೊರ್ಲಿ ಆಕೆರೆಜ್ಜಿ ಆಕೆರೆಜ್ಜಿ ಓ ಅಲ್ಪ ಪಿರಬಹುದು ಆಜನ ಗಿಡಲಿ ಮೂಲೊಂದು ಹುಡುಗನ ಸಮಸ್ಯೆ ಮುಂಡಾಸು ಕಟ್ಲೆ ಉಂಡ ತರೆ ಸಮಾಜಿ ಕಟ್ಟು ನೋಡಿ ಹಲೋ ಹಲೋ ಶುರು ಕೇರ್ ಬಿಡ್ಪೇರಿಗೆ ಬಲ್ಲದ ಮಲ್ಲ ಇರಲಿ ನಕ್ಲು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ ದಿರ್ಲು ಚೆನ್ನೈ ಕಿರಟುಲ ಕೋಟಿ ಕಿರಟು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ವಿಜಯ ನಂಬರ್ ದಿರ್ಲಲ್ಲ ಬರೀಕ್ ನಾವ್ರದ ಮಲ್ಲ ಇರ್ಲನ ಸಾಲ್ ಕರೇರಿ ಪೀರಿಯಡ್ ಅಮಸನ ಒಲ್ಲ ಮಲ್ತರಡಿ ಅವು ಚೆನ್ನೈ ಕೆಡದವ್ರಪ್ಪನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಅಡ್ಡ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಂಗ್ ಬೇರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್ ಕೋಟಿ ಕೆಡದವ್ರಪ್ಪನ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ವಿಜಯ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಂಗ್ ಬೇರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಬಲ್ಲದ ಮಲ್ಲ ಇಬ್ಬರು 12 ಜೊತೆಯರ್ಲು ಕೂಟೋಡು ಭಾಗವಹಿಸಾದ ರಡ್ಡು ಜೊತೆಯರ್ಲು ಫೈನಲ್ ಪ್ರವೇಶ ಮಲ್ತದೆ ಒಂಜನೇ ಎರಡನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟಾರ ಒಂದುಳಿರು ಚೆನ್ನೈ ಕೆರೆಟ್ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಲ್ಲ ಕೋಟಿ ಕೆರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ವಿಜಯ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಲ್ಲ ಬಾರಿ ಪೊರ್ಲು ಎಂಜಿನ ಕೆಂಡ ಕರೆ ರಿಪೇರಿ ಮಲ್ಪನ ಉರುಂಬಿ ಇದ ಜವಣೀರು ರಡ್ಡು ಕರೆಕ್ಟ್ ಬರೀ ಇಟ್ಲ ರಡ್ಡು ಸರ್ತಿ ಇತ್ತನ ಪ್ಲಾಸ್ಟಿಕ್ ಮಾತ ಪೆಜ್ಜಿದು ಸ್ವಚ್ಛತೆದ ಬಗ್ಗೆಲ್ಲ ಕರೆ ರಿಪೇರಿದ ಬಗ್ಗೆಲ್ಲ ಬಾರಿ ಪೊರ್ಲುಡು ಕೆಲಸ ಮಲ್ತಿನಕ್ಲು ಪುತ್ತೂರದ ಕಂಬಳ ಇಂಚ ಅಂತ ಪಂಡ ಒಂದು ಜವಾಬ್ದಾರಿ ಕೊರೋಣ ಇನ್ನು ಬಾರಿ ಪೊರ್ಲುಡು ಆ ಜವಾಬ್ದಾರಿನ ಲೆಕ್ಕಾಚಾರ ಪಡೊಂದು ಕೆಲಸ ಮಲ್ಪನಕ್ಲು ಆಮೇಟು ಗಂತಡಿತ್ತಿನ ಒಂಜಿ ವರ್ಗ ಉಂಡು ಆ ತಂಡಲ ಅಂಚೆನೆ ಗಂತ ಬಿಡುದು ಈ ಮೇಕ್ ಬರ ಇರು ಇನಿ ಮುಲ್ಪ ಮಂಜುಟ್ಟಿ ರಿಪೇರಿದ ಒಂದು ತಂಡ ಉಂಡು ಅಕುಲು ಬೇತೆ ವ್ಯವಸ್ಥೆಗೆ ಪೋರೆ ಎಂಚೆಂಚ ಮಾತ ಜವಾಬ್ದಾರಿ ಕೊರ್ತುನ ಐನ್ ಬಾರಿ ಪೊರ್ಲುಡು ಮಲ್ಪುನ ಅಂಚಿತ್ತನ ಒಂಜಿ ಕಟ್ಟಾಳು ಜವಣೇರು ಪುತ್ತೂರದ ಕಂಬಳ ಉಳ್ಳೇರು ಪುತ್ತೂರದ ಕಂಬಳದ ಯಶಸ್ಸಿಗೆ ಇನ್ನು ಈತು ಜನ ಜವಣೇರ್ಲ ಕೆಲಸ ಮಲ್ತನಕ್ಲು ಪ್ರಾಮಾಣಿಕವಾದ ಕೆಲಸ ಮಲ್ತನಕ್ಲು ಅಕಲೆಗೆ ದೇವರು ಸದ್ಬುದ್ಧಿ ಕೊರಡು ಆರೋಗ್ಯ ಕೊರಡು ದುಡ್ಡು ಅದೊಟ್ಟು ಕೊರಡು ಅದೊಟ್ಟು ಅದೊಟ್ಟು ಇದನ್ನ ಲೋಕದಿವಾಯರ್ನಿಗಳು ದೇವರ ದುಡ್ಡು ಕೇಂದ್ರ ಬಲ್ಲಿಗೆ ಆರೋಗ್ಯ ಕೊರ್ಲಿ ಚೈತನ್ಯ ಕೊರ್ಲಿ ಬೆಂದು ತಿನ್ಪ ಆರೋಗ್ಯ ದೇವರ ಕೇಂದ್ರಕ್ಕೆ ದುಡ್ಡು ಕೇಂದ್ರ ಬಲ್ಲಿ ಅವು ಕೇಂದ್ರಗಳು ಮಾತ್ರ ದಾನಕ್ಕೆ ತೀರ್ ಪಣ್ಪಣ್ ಬಿಡ್ಚೇನಿ ಅಣ್ಣ ಅಲ್ಪ ಚೂರು ದಂಡೆ ಎತ್ತಿನಾಗ್ಲು ಒಂಚೂರು ಪೇರಂತಲೇನ ದಂಡದ ಮಿತ್ತೆತ್ತಿನಾಗ್ಲು ದುಡ್ಡು ಕೊರ್ಪುಂಡ ಬಾಕಿದ ಮಾತ ಇತ್ತದ ದುಡ್ಡು ಕೊರ್ಪುಂಡ ಕೊರಡು ದೇವರು ಆತ ಬುದ್ಧಿ ಜಾರಿಗೆ ಮೊಗ ನಮ್ಮುಣಿದ ದೇವರಂದು ಹಲೋ ಹಲೋ ನಮ್ಮ ತಾಯರಾಯ ಬಿಡ್ಪೌಂಡ ಈ ಸನೋಟ್ ಇತ್ತೇನೆ ಬಿಡ್ಪಾವಲಿ ರತ್ನಾಕರ್ ಎಸ್ ಅಣ್ಣ ಜೋಕಲು ಅಣ್ಣ ಯೋ ಅಣ್ಣ ಮುಲ್ಪ ಒಂಚೂರು ಆ ಕೊಂಬುದಾರನ ಪಿರ ಉಂಟು ನಕಲು ಮಾತ್ರ ಒಂಚೂರು ಪಿರಪಲ್ಲಿ ಮುಲ್ಪ ಸೆನ್ಸಾರ್ ಉಂಡು ಒಂಚೂರು ರಗಳೆ ಹಾಪುಂಡು ದೈದಿದೆ ಮಾತಿರಲ್ಲ ನಿಖಲ್ ಮಾತ ಪ್ರೇಕ್ಷಕರು ದಾದ ಉಲ್ಲರ ನಿಖಲ್ ಮಾತ ಕಂಬಳದ ಆಸ್ತಿ ಅಂಡ ಕಂಬಳದ ವ್ಯವಸ್ಥೆಗೋಸ್ಕರ ನಿಖಲ್ ಪಿರಪೋಯರ ಪಂಪ ತಪ್ಪು ಎನ್ನರೆ ಬಲ್ಲಿ ನಿಖಲ್ ಮಾತ ಇತ್ತಿನೆಟ್ಟು ಈ ಕಂಬಳ ಕೊಂಚ ಶೋಭೆ ಬತ್ತಂಡು ಈ ಕಂಬಳಗ ಐಸಿರ ಜಾಸ್ತಿ ಆಂಡು ನಿಖಲ್ ಮಾತ ನಮ್ಮಕ್ಕಳು ಅಂಡ ಪಿರ ಉಂತೆರೆ ಪಣ್ಣಗ ಮರ್ಯಾದಿರಿ ಪಿರ ಉಂತೆರನ ನಿಖಲೆಗಳ ಗೌರವ ಪಂಪಿನ ಎಂಕ್ಲೆಗಳ ಗೌರವ ಉಂಡು ತೆರೆಯನು ಆತಿ ಕುರ್ಚರ್ನ ಎಂಕುಲ್ದಾರ ಮಲ್ಪೆರೆ ಅಪ್ಪಜಿ ಕಂಬಳ ಸುಸೂತ್ರವಾದ ನಡಪು ಒಂಜಿ ದೃಷ್ಟಿಕೋನ ಇತ್ತಂಡ
ಕಂಬಳಡು ಈ ಪೊರ್ತುಡ್ಲ ಪುತ್ತೂರು ಈತ ಜನ ಉಲ್ಲಾರ ಪಂಡ ಒಂದು ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ ಮಹಿಮೆ ಇನಿ ಒಂದೇ ಕಂಬಳದ ಕರೆಕ್ಟ್ ಪುತ್ತೂರದ ಬಿಡಿ ಹಾಪುಂಡು ಅಂಡ ಕರೆಕ್ಟ್ ದಾಲ ತೊಂದರೆ ಆತುಜಿ ಇನಿ ಎಕಡೆ ಎಂಕಲ ಸುದರ್ಶನ್ ನಾಯಕ್ ಕಂಪ ಬಂಡೇರು ಪುತ್ತೂರದ ಕರೆ ಫೈನಲ್ಗೆ ಬಂದಾಗ ಎದುರದ ಮೈ ಏರೊಂದು ಬರ್ಪುಣಿಗೆ ಒಂದು ಉನ್ನತಿದ ಲಕ್ಷಣ ಅಂದು ಮನುಷ್ಯ ಜೀವನಡು ಎಂಚ ಎತ್ತರಿಗೆ ಏರೊಂದು ಪೋಡು ಆಸೆ ಮಲ್ಪೇನ ಪುತ್ತೂರದ ಒಂದು ಕಂಬಳದ ಬಹುಮಾನ ಅಂದ್ ಪಂಡಲ ಅವು ಜೀವನದ ಉನ್ನತಿಯಿಂದ ಲೆಕ್ಕ ಅಂಚಾದ ಕರೆ ಮಾತ ಏರೊಂದು ಬರ್ಪುಣು ಮಾಲಿಂಗೇಶ್ವರನ ಎದುರಿಗೆ ಇರಲು ಪಾರು ಬರ್ಪನ ಒಂದು ಕಾಲೋಡು ಅಡ್ಡ ಕರೆ ಐತಿನ ಮಾತ ಗೊತ್ತಾಯಿ ಬೊಕ್ಕ ಇನಿ ಮುಡಾಯಿ ಪಡ್ಡಾಯಿ ಕರೆ ಆತನು ತೆನ್ಕಾಯಿ ಬಡಕಾಯಿ ಕರೆ ಐತನ ಕಾಲೋಡ್ಲ ನಮ್ಮ ಬೈದ ಇನಿ ಮುಡಾಯಿ ಪಡ್ಡಾಯಿ ಕರೆ ಆಪನ ಈ ಕಾಲೋಡ್ಲ ನಮ್ಮ ಉಲ್ಲ ದಾಯ ಎಂದು ಪಂಡ ಒಂದು ದೇವರನ ಸೇವೆ ಮಾಲಿಂಗೇಶ್ವರ ದೇವರನ ಸೇವೆ ಎಂದು ಪಂಡದು ಈತ ಮಾತ ಜವಣಿರ ಮೂಲು ಈತ ಮಾತ ಪ್ರಾಯದಕ್ಕಳು ಜವಣಿರ ಬಂಡ ಅಪ್ಪಗೆ ಏನ್ಲ ಜವಣಿ ಐತಿ ಎಂಕ್ಲ ಪ್ರಾಯ ಆತು ನನ್ನ ಪಂಡ್ರೆ ಮನಸ್ಸು ಉಪ್ಪು ಜಾತಿ ಅಂಚ ಇತ್ತೆಲ್ಲ ಬಾರಿ ಎಡ್ಡೆ ಮನಸ್ಸು ಕೆಲಸ ಮಲ್ಪನ ಜವಣಿರ ಮೂಲು ಉಳ್ಳೇರು ಒಂದು ಪೂರ ಮಾಲಿಂಗೇಶ್ವರ ದೇವರನ ಸೇವೆ ಎಂದು ಮಲ್ಪನ ಕುಲಿಪುನ ಮೂಲು ಅಂಚ ಅದು ಪುತ್ತೂರು ಕಂಬಳ ಇಡೀ ಜಿಲ್ಲೆ ಬೇತೆ ಬೇತೆ ಜಾಗೆಟ್ ನಡಪನ ಕಂಬಳಗ ತುಲನೆ ಮಲ್ಪನಾಗ ಪುತ್ತೂರದ ಕಂಬಳಗ ಒಂಜಿ ವಿಶೇಷವಾಯಿನ ಒಂಜಿ ಗೌರವ ಉಂಡು ದಾಯಗೊಂದು ಬಂಡ ಮೂಲು ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಅವತ್ತು ಮಾಲಿಂಗೇಶ್ವರ ದೇವರು ಮೂಲ ಮಾತೆತ್ತಲ ಅಧ್ಯಕ್ಷರು ಆರು ಕೊರ್ತಿನ ದಾದ ಪ್ರಸಾದ ಉಂಡ ಐನ್ ನಮ್ಮ ಮುಲ್ಪಡದು ಪತ್ತೊಂದು ಪೋಪ ಅಂಚ ಅದು ಈ ಜಾಗೆಡ್ ಮಾತ ಎಡ್ಡೆ ಬೇಲೆ ಮಲ್ಪಡೊಂದು ಇಪ್ಪುನು ಯಾನು ಎಕಡೆ ಪಡೊಂದಿತ್ತೆ ಆರಾಧನೆ ಪಣ್ಪುನು ಎಂಜಾಯ್ ಪಡೊಂದು ಬಂಡ ಕಂಬಳಲ್ಲ ಒಂದು ಆರಾಧನೆ ಕಂಬಳ ಕ್ಷೇತ್ರಡು ಗೊತ್ತುದಂತೆ ತಪ್ಪಲಾದಿ ಪೋದಿಪ್ಪ ಉದ್ದೇಶಪೂರ್ವಕ ತಪ್ಪು ಮಲ್ಪೆರೆ ಬಲ್ಲಿ ಮಲ್ತನಾಗಿ ಉಳಿಗಾಲಲ್ಲ ಇಜ್ಜಿ ಭವಿಷ್ಯ ಇಜ್ಜಿ ಪಣ್ಪುನ ಪ್ರತೀತಿ ಮಾತ ಕಂಬಳದ ಕರೆಟ್ಲ ಉಂಡು ಕಂಬಳದ ಕರೆ ಎಂಚ ಅಂದ್ ಪಂಡ ದೇವರನ ನಡೆ ಇತ್ತು ಲೆಕ್ಕವು ಅವಳು ಏರು ಪೊರ್ಲುಡು ಇಪ್ಪೇನ ఆయన ಭವಿಷ್ಯ ಎಡ್ಡೆ ಆಪುಂಡು ಆತ್ಮೀಯ ಕಂಬಲಾಭಿಮಾನಿಲೆ 30ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಲ ಕೂಟಗೂ ಮುಂಬೈದ ಉದ್ಯಮಿಲು ಶ್ರೀಯುತ ಗಂಗಾಧರ್ ಪೂಜಾರಿ ಪೊಲಲಿ ಮೇರೆ ಪಾಲ್ಪಡೆತೀರಿ ಅವರಿಗೆ ಪುತ್ತೂರು ಕಂಬಲಾಕೂಟದ ಸುಕುಮಾರ್ ಶೆಟ್ಟರ್ ಅಡ್ಡ ನಂಬರ್ ಚೆನ್ನೈ ಕೆರಟುಲ್ಲ ಕೋಟಿ ಕೆರಟು ಎರ್ಮಾಲ್ ರೋಹಿತ್ ತೆಗ್ಡರ್ ವಿಜಯ ನಂಬರ್ದ ಬಲದ ಮಲ್ಲ ಇರಲಿಲ್ಲ ಹಲೋ ಓ ಕರಿ ವರ್ಷ ಬಲ್ಲಮಲ್ಲು ವಿಭಾಗದ ಒಂಜನೇ 2ನೇ ಬಹುಮಾನ ಪಡೆಯಿನ ಇರ್ಲಿನಕ್ಲೆಗೆ ಮಾಣಿ ಸಂಜೀವ್ ಶೆಟ್ಟರ್ನ ಒಂದು ನೆನೆಪಡು ಆರನ ಸುಪುತ್ರೆ ಮಾಣಿ ನಾಗಣ್ಣೆ ನಮ್ಮ ಮಾತ ಮಾಣಿ ನಾಗುಂದು ಬಂಡನೆ ಬಾರಿ ಪುದರ್ದಾರ ಮಾಣಿ ನಾಗು ಸ್ವರ್ಗೀಯ ಸಂಜೀವ್ ಶೆಟ್ಟರ್ನ ಸುಪುತ್ರೆ ಮಾಣಿ ನಾಗಣ್ಣೆ 10,000 5,000 ವಿಶೇಷವಾದ ಬಹುಮಾನ ಕರಿ ಸರ್ತಿ ಕೊಡ್ತೀರಿ ಅವು ದಾಯ ನೆನಪು ಮಲ್ಪಡೋದು ಪಂಡ ದಾಯಿಗೆ ಅಂದಂದು ಮಾತ ವಿಭಾಗಗಳು